ಹರಿ ಹರಿ ಓಂ ಶ್ರೀರಾಮ್ ಹರಿ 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 शुक्लां भरदरं विष्णुं शशिवर्णं चतुर्भुजं प्रसन्नवदनं ध्यायेत् सर्वविघ्नोपशान्तये। या देवी सर्वभूतेषु मातृरूपेण संस्थिता नमस्तस्यै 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 नमो पूज्याय राघवेन्द्राय सत्यधर्मरताय च भजतां कल्पवृक्षाय नमतां कामधेनवे। वसुदेवसुतं देवं कंसचाणूरमर्दनं देवकी परमानन्दं कृष्णं वन्दे जगद्गुरुम् कृष्णं वन्दे जगद्गुरुम्। बोलो पंडरीनाथ महाराज की जय। जय जय गणनाथ जय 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 गणनाथ जय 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 गणनाथ जय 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 गणनाथ जय वंदे गणनाथ गणनाथ मुदल वंदे गणनाथ ವೇಗಗಳ ಕಳೆ ಗಣನಾಥ ಬಂದ
जय गणनाथ जय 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 गणनाथ जय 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 गणनाथ जय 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 गणनाथ जय जय मंगल मूर्ति गुरु रंग विठलन पद मंगल मूर्ति गुरु रंग विठलन पद बज पे देवा गणनाथ बजी पे देवा गणनाथ जय गणनाथ जय जय गणनाथ जय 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 गणनाथ जय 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 गणनाथ जय जय वंदे बेले गणनाथ गणनाथ वंदे निनागे गणनाथ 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 सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके देवी नारायणे नमोस्तुते नारायणे नमोस्तुते नारायणे नमोस्तुते नारायणी नमोस्तुते पाली सेवर मालया भ्रमरी पाली सेवर मालया चरण पल्लव कुसुमवा वरद हस्तद पुष्पवा उडिय मल्लिगे करद तावरी वर प्रसादದ ಮಾಲೆಯ रे वर
ಹೊರೆಯ ಭಾರವ ಹಿಡುವಲೆಂದೇ ತುಂಬಿರುಪದಿ ಬಂದೆಯ ಕಟಿಲ ಕಣ್ಮಣಿ ಮಧು ಮನ್ಮೋಹೆ ಕಟಿಲ ಕಣ್ಮಣಿ ಮಧು ಮನೋನ್ಮಣಿ ನಾಡಿಗಳ ಹೂಗಳ ಕನ್ನ ಮಹಿಮ ಪ್ರಸಾದವಾ ನಾಡಿಗಳ ಹೂಗಳ ಕನ್ನ ಮಹಿಮ ಪ್ರಸಾದವ ಗುಡಿಯ ಸೇವಂತಿ ಕರದ ನಂದಿನಿ ವರ ಪ್ರಸಾದ ಮಾಲೆಯ ಪಾಲಿಸೆ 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 ವರ ಮಾಲೆಯ ರಾಮರೇ ಪಾಲಿದೆ ವರ ಮಾಲೆಯ ಪಾಲಿದೆ ವರ ಮಾಲೆಯ ರಾಮರೇ ಪಾಲಿದೆ ವರ ಮಾಲೆಯ ನಾರಾಯಣ ನಾರಾಯಣ उदित भले स्वामी नरवरा उदित भले स्वामी जगत गे नारायण स्वामी नारायण ओ उदित भले स्वामी नरवरा उदित भले नारायण ನಾರಾಯಣ ಗುರು ಸ್ವಾಮಿ ಓ
ಎಲ್ಲೆಲ್ಲೂ ನಿನ್ನನೆ ಕಾಣುವೆ ಎಲ್ಲರಮ್ಮ ಎಲ್ಲಮ್ಮ ಬಲ್ಲಿದರಿಗೆ ಭಾಗ್ಯದೇವಿ ಪುಲ್ಲನಯನೆ ಕಾಯಮ್ಮ ಎಲ್ಲೆಲ್ಲೂ ನಿನ್ನನೆ ಕಾಣುವೆ ಎಲ್ಲರಮ್ಮ ಎಲ್ಲಮ್ಮ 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 ಬಲ್ಲಿದರಿಗೆ ಭಾಗ್ಯದೇವಿ ಪುಲ್ಲನಯನೆ ಕಾಯಮ್ಮ ಬಲ್ಲಿದರಿಗೆ ಭಾಗ್ಯದೇವಿ ಪುಲ್ಲನಯನೆ ಕಾಯಮ್ಮ ಎಲ್ಲೆಲ್ಲೂ ನಿನ್ನನೆ ಕಾಣುವೆ ಎಲ್ಲರಮ್ಮ ಎಲ್ಲಮ್ಮ ಎಲ್ಲೆಲ್ಲೂ ನಿನ್ನನೆ ಕಾಣುವೆ ಎಲ್ಲರಮ್ಮ ಎಲ್ಲಮ್ಮ ಶರಣಾಶ್ರಿತ ಜನ ರಕ್ಷಕಿಯೇ ನಿರುಪಮಹಿಮ ಮಾನ್ವಿತಳೇ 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 ಮೊರೆಯಿಡುವೆ ಕರ ಮುಗಿವೆ ಪರಿಪಾಲಿಸು ನೀ ಬಾಬಾ ಮೊರೆಯಿಡುವೆ ಕರ ಮುಗಿವೆ ಪರಿಪಾಲಿಸು ನೀ ಬಾಬಾ ಸುರಜನರಿವು ವರ್ಣಿತಲೇ ವರವ ನೀಡಿ ಪೊರೆಯೇ ತಾಯೇ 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 ಮೊರೆಯಿಡುವೆ ಕರ ಮುಗಿವೆ ಪರಿಪಾಲಿಸು ನೀ ಬಾಬಾ ಎಲ್ಲೆಲ್ಲೂ ನಿನ್ನನೆ ಕಾಣುವೆ ಎಲ್ಲರಮ್ಮ ಎಲ್ಲಮ್ಮ ಎಲ್ಲೆಲ್ಲೂ ನಿನ್ನನೆ ಕಾಣುವೆ ಎಲ್ಲರಮ್ಮ ಎಲ್ಲಮ್ಮ ಮಾಧವ ಹರಿವೇದ ವ್ಯಾಸರ ದಾಸನ ನೀ ಕಾಯುವುದಮ್ಮ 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 ಸಾಧು ಸಂತರನು ನೀ ಮೋದದಲ್ಲಿ ಪೊರೆಯುವುದಮ್ಮ ಸಾಧು ಸಂತರನು ನೀ ಮೋದದಲ್ಲಿ ಪೊರೆಯುವುದಮ್ಮ ಆದರದಲ್ಲಿ ಧ್ಯಾನ ಭಕುತಿ ನೀ ದಯದಲ್ಲಿ ನೀಡಮ್ಮ ಆದರದಲ್ಲಿ ಧ್ಯಾನ ಭಕುತಿ ಹೃದಯದಲ್ಲಿ ನೀಡಮ್ಮ ಆದರದಲ್ಲಿ ಧ್ಯಾನ ಭಕುತಿ ನೀ ದಯದಲ್ಲಿ ನೀಡಮ್ಮ ಆದರದಲ್ಲಿ ಧ್ಯಾನ ಭಕುತಿ ಹೃದಯದಲ್ಲಿ ನೀಡಮ್ಮ ಸಾಧುಗಳ ಸಂತರನು ಮೋದದಲ್ಲಿ ನೀ ಪೊರೆಯುವುದಮ್ಮ ಎಲ್ಲೆಲ್ಲೂ ನಿನ್ನನೆ ಕಾಣುವೆ ಎಲ್ಲರಮ್ಮ ಎಲ್ಲಮ್ಮ ಎಲ್ಲೆಲ್ಲೂ ನಿನ್ನನೆ ಕಾಣುವೆ ಎಲ್ಲರಮ್ಮ ಎಲ್ಲಮ್ಮ ಬಲ್ಲಿದರಿಗೆ ಭಾಗ್ಯದೇವಿ ಪುಲ್ಲನಯನೆ ಕಾಯಮ್ಮ ಬಲ್ಲಿದರಿಗೆ ಭಾಗ್ಯದೇವಿ ಪುಲ್ಲನಯನೆ ಕಾಯಮ್ಮ ಎಲ್ಲೆಲ್ಲೂ ನಿನ್ನನೆ ಕಾಣುವೆ ಎಲ್ಲರಮ್ಮ ಎಲ್ಲಮ್ಮ ಎಲ್ಲೆಲ್ಲೂ
ಎಲ್ಲರಮ್ಮ ಎಲ್ಲಮ್ಮ ಎಲ್ಲೆಲ್ಲೂ ನಿನ್ನನೆ ಕಾಣುವೆ ಎಲ್ಲರಮ್ಮ ಎಲ್ಲಮ್ಮ ಎಲ್ಲೆಲ್ಲೂ ನಿನ್ನನೆ ಕಾಣುವೆ ಎಲ್ಲರಮ್ಮ ಎಲ್ಲಮ್ಮ ಎಲ್ಲರಮ್ಮ ಎಲ್ಲಮ್ಮ ಶ್ರೀ ಅನಂತ ಮಧುಸೂದನ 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 ಪದ್ಮನಾಭ ನಾರಾಯಣ ಶ್ರೀ ಅನಂತ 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 ಮಧುಸೂದನ ಪದ್ಮನಾಭ ನಾರಾಯಣ ಜಗದ್ವ್ಯಾಪಕ ಜನಾರ್ದನ ಜಗದ್ವ್ಯಾಪಕ ಜನಾರ್ದನ ಆನಂದ
ಪದ್ಮನಾಭ ನಾರಾಯಣ ನಿನ್ನ ನಂಬಿದೆ ಜಗನ್ಮೋಹನ ದಯ ನೀಡಿ ಸಲಹೋ ಕೃಷ್ಣ ನಿನ್ನ ನಂಬಿದೆ ಜಗನ್ಮೋಹನ ದಯ ನೀಡಿ ಸಲಹೋ ಜಗನ್ಮೋಹನ ದಯ ನೀಡಿ ಸಲಹೋ ಕೃಷ್ಣ ನಿನ್ನ ನಂಬಿದೆ ಜಗನ್ಮೋಹನ ದಯ ನೀಡಿ ಸಲಹೋ ನಿನ್ನ ನಂಬಿದೆ ಜಗನ್ಮೋಹನ ದಯ ನೀಡಿ ಸಲಹೋ ಕೃಷ್ಣ ಸಪ್ತ ಸ್ವರದಲ್ಲಿ ಸುಸ್ವರ ಕೊಳಲನ್ನು ಭಕ್ತಿಯ ಸುದೆಯನ್ನು ಕೇಳಿಸುವ ಸಪ್ತ ಸ್ವರದಲ್ಲಿ ಸುಸ್ವರ ಕೊಳಲನ್ನು ಭಕ್ತಿಯ ಸುದೆಯನ್ನು ಕೇಳಿಸುವ ನಿನ್ನ ನಂಬಿದೆ ಜಗನ್ಮೋಹನ ದಯ ನೀಡಿ ಸಲಹೋ ನಿನ್ನ ನಂಬಿದೆ ಜಗನ್ಮೋಹನ ದಯ ನೀಡಿ ಸಲಹೋ ಕೃಷ್ಣ ಗೋಲದೊಡೆಯನೆ ಗೋಪಾಲ ಕೃಷ್ಣನೇ ಗೋಕುಲದೊಡೆಯನೆ ಗೋಪಾಲ ಕೃಷ್ಣನೇ ಒಂದು ಬಳಗ ನೀನೇ ಮುರಳಿ ಮನೋಹರನೇ ಬಂದು ಬಡಗಾಡಿಲೆ ಮುರಳಿ ಮನೋಹರನೇ ಮೋಕ್ಷದ ಭಿಕ್ಷೆಯ ಯಾಚಕ ನಾನಲ್ಲ ಮೋಕ್ಷದ ಭಿಕ್ಷೆಯ ಯಾಚಕ ನಾನಲ್ಲ ಮೋಕ್ಷದ ಭಿಕ್ಷೆಯ ಯಾಚಕ ನಾನಲ್ಲ ಮೋಕ್ಷದ ಭಿಕ್ಷೆಯ ಯಾಚಕ ನಾನಲ್ಲ ಸ್ವರದಲ್ಲಿ ಸುಸ್ವರ ಕೊಳಲ ಭಕ್ತಿ ಸುದೆಯನ್ನು ಕೇಳಿಸುವ ಸಪ್ತ ಸ್ವರದಲ್ಲಿ ಸುಸ್ವರ ಕೊಳಲನು ಭಕ್ತಿಯ ಸುದೆಯನ್ನು ಕೇಳಿಸುವ ನಿನ್ನ ನಂಬಿದೆ ಜಗನ್ಮೋಹನ ದಯ ನೀಡಿ ಸಲಹೋ ನಿನ್ನ ನಂಬಿದೆ ಜಗನ್ಮೋಹನ ಜಯ ನೀಡಿ ಸಲಹೋ ಕೃಷ್ಣ
ಕಳೆದುಕೊಂಡೆ ಹಲವು ವರುಷ ಕಳೆದುಕೊಂಡೆ ಹಲವು ವರುಷ ಸೇವೆಗೈಯದೆ ಸೇವೆಗೈಯದೆ ರಾಮ ಸೇವೆಗೈಯದೆ ತಪ್ಪು ಮಾಡಿದೆ ನೋಡ ತಪ್ಪು ಮಾಡಿದೆ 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 ಹಲವು ವರ್ಷ ಕಳೆದುಕೊಂಡೆ ಹಲವು ವರುಷ ಸೇವೆಗೈಯದೆ ತಪ್ಪು ಮಾಡಿದೆ ತಪ್ಪು ಮಾಡಿದೆ ತಪ್ಪು ಮಾಡಿದೆ ತಪ್ಪು ಮಾಡಿದೆ ಹರಿಸಿದೆ ಚಿತ್ತ ಹರಿಸಿದೆ ಹರಿಸಿದೆ ಚಿತ್ತ ಹರಿಸಿದೆ ಎತ್ತಲೆಲ್ಲೋ ಕತ್ತಲೆನಿಸಿ ನಿನ್ನ ಸ್ಮರಿಸಿದೆ ಮತ್ತೆ ಕಲೆಲ್ಲೋ ಕತ್ತಲೆನಿಸಿ ಹಿಂದ ಹರಿಸಿದೆ ನಿನ್ನ ಸ್ಮರಿಸಿದೆ ರಾಮ ನಿನ್ನ ಸ್ಮರಿಸಿದೆ ನಿನ್ನ ಸ್ಮರಿಸಿದೆ ನಿನ್ನ ಸ್ಮರಿಸಿದೆ ತಪ್ಪು ಮಾಡಿದೆ ತಪ್ಪು ಮಾಡಿದೆ ತಪ್ಪು ಮಾಡಿದೆ ರಾಮ ತಪ್ಪು ಮಾಡಿದೆ ರಾಮ ನಾಳೆಗೆ ವರಿಗೆಗಿಲ್ಲ ಸತ್ಯ ಹೇಳುವೆ ನಾಳೆಗೆ ವರಿಗೆಯಿಲ್ಲ ಸತ್ಯ ಹೇಳುವೆ ನಾಳೆಗೆ ವರಿಗೆಯಿಲ್ಲ ಸತ್ಯ ಹೇಳುವೆ ನಾಳೆ ಎನ್ನುವ ಚಿಂತೆಯಿಂದ ಸತ್ಯ ಹೇಳುವೆ ತಪ್ಪಿನಿಂದ ಕಳೆದ ಕಾಲ ಮರಳಿ ಬೇಡುವೆ ಮತ್ತೆ ತಪ್ಪಿನಿಂದ ಕಳೆದ ಕಾಲ ಮರಳಿ ಬೇಡುವೆ
ತಪ್ಪು ಮಾಡಿದೆನೋ ರಾಮ ತಪ್ಪು ಮಾಡಿದೆನೋ ರಾಮ ಕಳೆದುಕೊಂಡೆ ಹಲವು ವರ್ಷ ಸೇವೆಗೈಯದೆ ಕಳೆದುಕೊಂಡೆ ಹಲವು ವರ್ಷ ಸೇವೆಗೈಯದೆ ತಪ್ಪು ಮಾಡಿದೆನೋ ರಾಮ ತಪ್ಪು ಮಾಡಿದೆನೋ ತಪ್ಪು ಮಾಡಿದೆನೋ ರಾಮ ರಾಮ ತಪ್ಪು ಮಾಡಿದೆನೋ ರಾಮ ತಪ್ಪು ಮಾಡಿದೆನೋ ತಪ್ಪು ಮಾಡಿದೆನೋ ಶರಣು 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 ಅಯ್ಯಪ್ಪ ಶರಣು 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 ಕಾಲ ಬಂದಿದ್ದು ಕಾರ್ತಿಕ ಬಂದು ಇರುಮುಡಿ ಕಟ್ಟುವ ಸಮಯ ಬಂದಿದ್ದು ಸ್ವಾಮಿ ಕಾಣುವ ಆಸೆ ಬಂತಲ್ಲೋ ಭಕ್ತಿ ಬಂದಿದ್ದು ಎದೆಯು ತುಂಬಿದು ಮೇಘ ಬಂದಿದ್ದು ಮಳೆಯು ತಂದು ಯಾತ್ರೆಗೆ ಹೊರಡು ವೇಳೆ ಬಂತಲ್ಲೋ ಕನ್ನಿ ಮೂಲ ಗಣಪತಿ ನಮ್ಮ ಜೊತೆಗೆ ಬರಬೇಕು ಭಗವಾನ್ ಶರಣು ಭಗವತಿ ಶರಣು ಶಬರಿ ಯಾತ್ರೆ ಶುಭರುವೆ ಶರಣು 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 ಭಗವಾನ್ ಶರಣು ಭಗವತಿ ಶರಣು ಶಬರಿ ಯಾತ್ರೆ ಶುಭರುವೆ ಶರಣು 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 ಎಲ್ಲೋ ಒಂದು ಕನಸಿನ ಲೋಕ ಅಲ್ಲಿ ಕಂಡೆ ಪವಿತ್ರ ಪಾದ ಯಾರೆಂದು ನೋಡುವ ತುಂಬುತ್ತಿದೆ ಜೀವ ಬಯಸುತ್ತಿದೆ ಗೆಲುವ
ಭಕ್ತಿ ಬಂದ್ರಿ ಎದೆಯು ತುಂಬಿದು ಮೇಘ ಬಂದಿತು ಮಳೆಯು ತಂದು ಯಾತ್ರೆಗೆ ಹೊರಟು ವೇಳೆ ಬಂತಲ್ಲೋ ಕನ್ನಿ ಮೂಲ ಗಣಪತಿ ನಮ್ಮ ಜೊತೆಗೆ ಬರಬೇಕು ಭಗವಾನ್ ಶರಣು ಭಗವತಿ ಶರಣು ಶಬರಿಯ ಸುಖವನ್ನುವೆ ಶರಣು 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 ಭಗವಾನ್ ಶರಣು ಭಗವತಿ ಶರಣು ಶಬರಿಯ ಸುಖವನ್ನುವೆ ಶರಣು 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 ಅಯ್ಯಪ್ಪ ಶರಣು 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 ಹೋಗಿಗೆ ಶರಣು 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 ಅಯ್ಯಪ್ಪ ಶರಣು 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 ಅಯ್ಯಪ್ಪ ಶರಣು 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 ಅಯ್ಯಪ್ಪ ಶರಣು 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 ವೇಣುನಾದ ಪ್ರಿಯ ಗೋಪಾಲ ಕೃಷ್ಣ ವೇಣುನಾದ ವಿನೋದ ಮುಕುಂದ ಗಾನ ವಿನೋದ ಶೃಂಗಾರ ಗೋಪಾಲ ಗಾನ ವಿನೋದ ಶೃಂಗಾರ ಗೋಪಾಲ ವೇಣುನಾದ ಪ್ರಿಯ ಗೋಪಾಲ ವೇಣುನಾದ ಪ್ರಿಯ ಗೋಪಾಲ ವೇಣುನಾದ ಪ್ರಿಯ ಗೋಪಾಲ ವೇಣುನಾದ ಪ್ರಿಯ
ವಿಶ್ವನಾಥ ಮಂಜುನಾಥ ಜಗನ್ನಾಥ ವಿಶ್ವನಾಥ ಧರ್ಮಸ್ಥಳಾಧೀಶ ಶರಣಂ ಜಗದೀಶ ಪರಮೇಶ
ಬಪ್ಪನಾಡುದ ದೇವಿ ತುರ್ಗೆ ಬತ್ತೆರು ಬ್ರಹ್ಮರ ತಾಯರಂದು ದೇವಿ ಬತ್ತೆರು ಬಪ್ಪನಾಡುದ ದೇವಿ ತುರ್ಗೆ ಬತ್ತೆರು ಬ್ರಹ್ಮರ ತಾಯರಂದು ದೇವಿ ಬತ್ತೆರು ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತೆರು ಬ್ರಹ್ಮರ ತಾಯರಂದು ದೇವಿ ಬತ್ತೆರು ಮಾತಾ ಧರ್ಮದ ಕುಲ ಮಾತಾ ಭಕ್ತರ ಸೇಡ ಮಾತಾ ಧರ್ಮದ ಕುಲ ಮಾತಾ ಭಕ್ತರ ಸೇಡ ರತನ ವೈಭುಗ ಬ್ರಹ್ಮ ರತನ ವೈಭುಗ ದೇವಿರಾಜ್ ಮರಡೆ ಬಲ್ಪುಗ ರತನ ವೈಭುಗ ಬ್ರಹ್ಮ ರತನ ವೈಭುಗ ದೇವಿರಾಜ್ ಮರಡೆ ಬಲ್ಪುಗ ಮುಲ್ಕಿ ಸೀಮೆದ ಭಕ್ತರ ಸೇಡ ಮಲ್ಲಿಗೆ ಪೂಡ ಸಿಂಗಾರ ಮಲ್ಪುವೆರ ಮುಲ್ಕಿ ಸೀಮೆದ ಭಕ್ತರ ಸೇಡ ಮಲ್ಲಿಗೆ ಪೂಡ ಸಿಂಗಾರ ಮಲ್ಪುವೆ ಕರುಜನ ಕೊರಡಮ್ಮ ದುರ್ಗಾಂಬಿಕೆ ಕರುಡಿದೀದು ಕಾಪೊಡಮ್ಮ ಜಗದಂಬಿಕೆ ಕರುಜನ ಕೊರಡಮ್ಮ ದುರ್ಗಾಂಬಿಕೆ ಕರುಡಿದೀದು ಕಾಪೊಡಮ್ಮ ಜಗದಂಬಿಕೆ ಬಪ್ಪನಾಡದ ದೇವಿ ದುರ್ಗೆ ಬತ್ತೆರು ಬ್ರಹ್ಮರ ತಾಯರಂಗ ದೇವಿ ಬತ್ತೆರು ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತೆರು ಬ್ರಹ್ಮರ ತಾಯರಂದು ದೇವಿ ಬತ್ತೆರು ಶಾಂಭವಿ ತೀರ್ಥಡು ದೇವಿಯ ಯಾತ್ರೆ ಭಕ್ತರ ಪಾಲ್ಗು ಒಲ್ಲದ ಜಾತ್ರೆ ಶಾಂಭವಿ ತೀರ್ಥಡು ದೇವಿಯ ಯಾತ್ರೆ ಭಕ್ತರ ಪಾಲ್ಗು ಒಲ್ಲದ ಜಾತ್ರೆ ಕಣ್ಣಾರೆ ನೋಡು ದೇವಿ ಜಾತ್ರೆನು ಕೈ ಮುಗಿದು ನಟ್ಟನುಡು ಪುಣ್ಯ ಬರಲೆನು ಕಣ್ಣಾರೆ ನೋಡು ದೇವಿ ಜಾತ್ರೆನು ಕೈ ಮುಗಿದು ನಟ್ಟನುಡು ಪುಣ್ಯ ಬರಲೆನು ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತೆರು ಬ್ರಹ್ಮರ ತಾಯರಂಗ ದೇವಿ ಬತ್ತೆರು ಬಪ್ಪನಾಡುದ ದೇವಿ ದುರ್ಗೆ ಬತ್ತೆರು ಬ್ರಹ್ಮರ ತಾಯರಂಗ ದೇವಿ ಬತ್ತೆರು ಮಾತಾ ಧರ್ಮದ ಕುಲ ಮಾತಾ ಭಕ್ತರ ಸೇಡ ಮಾತಾ ಧರ್ಮದ ಕುಲ ಮಾತಾ ಭಕ್ತರ ಸೇಡ ರತನ ವೈಭುಗ ಬ್ರಹ್ಮ ರತನ ವೈಭುಗ ದೇವಿನ ಹೊರಡೆ ಬಲ್ಪುಗ ರತನ ವೈಭುಗ ಬ್ರಹ್ಮ ರತನ ವೈಭುಗ ದೇವಿನ ಹೊರಡೆ ಬಲ್ಪುಗ ದೇವಿನ ಹೊರಡೆ ಬಲ್ಪುಗ ದೇವಿನ ಹೊರಡೆ ಬಲ್ಪುಗ ದೇವಿನ ಹೊರಡೆ ಬಲ್ಪುಗ ಹರಿ ಹರಿ ಓಂ ಹರಿ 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 ಓಂ ಹರಿ ಕನ್ನಿಮೂಲ ಗಣಪತಿ ಭಗವಾನೇ ಶರಣಂ ಶರಣು ಸ್ಕಂದನೆ ಶೃಂಗಾರ ವೇಳನೆ ಶರಣಂ ಶರಣು ಅಮ್ಮ ಮಾಲಿಕಪುರ ತಮ್ಮನೆ ಶರಣು ಅಂಗ 18 படிமேல் வாழும் எங்களையப்ப சுவாமியே ಶರಣಮಯ್ಯಪ್ಪ ഇരുമുടിതാങ്കി ഒരു മനതാങ്കി ഗുരുവിനവേ ബന്ധോ ഇരുവിனை தீர்க்கும் அந்த யமனை எல்லும்
உன்னை திருவடியை காண வந்தோ பள்ளி கட்டி ശബരിമലയ്ക്ക് கல்லும் முள்ளும் കാലികമെത്ത് சுவாமி അയ്യപ്പോ சுவாமி சரணம் അയ്യപ്പ ശരണം கட்டி ശബരിമലയ്ക്ക് கல்லும் முள்ளும் കാലികമെത്ത് சுவாமி അയ്യപ്പോ சுவாமி சரணம் അയ്യപ്പ ശരണം பள்ளி கட்டி சபரிமலைக்கு கல்லும் முள்ளும் காலிக்கமிட்டு സ്വാമിയേ അയ്യപ്പോ അയ്യപ്പോ സ്വാമിയേ സ്വാമിയേ അയ്യപ്പോ അയ്യപ്പോ സ്വാമിയേ நெய்யபிஷேகம் சுவாமிக்கு கற்பூர தீபம் സ്വാമിക്ക് ஐயப்பமார்கள் கூடி கொண்டு ஐயனை நாடி நம்பிடுவார் ശബരിമലയ്ക്ക് ചെന്നിടുവാൻ സ്വാമിയേ അയ്യപ്പോ അയ്യപ്പോ സ്വാമിയേ സ്വാമിയേ അയ്യപ്പോ അയ്യപ്പോ സ്വാമിയേ கார்த்திக மாதம் மாலையணிந்து நேர்த்தியாகவே கமிழ்ந்து விரதவிருந்து விரதவிருந்து காற்று சாரதிய மைந்தனே உன்னை பார்க்க வேண்டிய தவம் இருந்த பார்த்தசாரதிய மைந்தனே இது பார்த்த வேண்டிய தவமிருந்து திருமுடியெடுத்து எருமேலி வந்து வருமனதாகி பேட்டை துள்ளி அருண அன்பனாவரதும் ஐயனே அருமலையேறிடுவார் சுவாமியே ஐயப்போ ஐயப்போ சுவாமியே சுவாமியே ஐயப்போ ஐயப்போ சுவாமியே அழுதானதியம் நேரும் போது ஐயர மகனை முத்திச் செல்வான் வழிகாட்டிடவே வந்திடுவாய் அவன் புலியேறி வந்திடுவான் ஐயப்பன் துளியேறே வந்திடுவார் கரிமலையேற்றும் கடினம் கடினம் கரிபூலி வாகனம் நடவான் கரிமலை இறங்க வந்தவடனே பெருநதி பம்பை கண்டிடுவான் சுவாமியே ஐயப்போ ஐயப்போ சுவாமியே சுவாமியே ஐயப்போ ஐயப்போ சுவாமியே கங்கை நதியும் பொன்னே நதியும் பம்பை நீராடி சங்கர மகனை நம்பிடுவான் சங்கரவெந்தி ஏறுவான் சங்கரவெள்ளி ஏறிடுவார் திருமலையெங்கும் சிவபாலன் வேண்டிடுவான் காலமெல்லாம் நமக்கே அருகாவலதாயிருப்பான் வேகபலந்தா பாதவரந்தா வேகபலந்தா பாதவரந்தா வேகபலந்தா எந்தாவனை வேகத்தில் தந்திடுவார் பாதபலந்தா எந்தாவனை பாதை காட்டிடுவார் நல்ல பாதை காட்டிடுவார் சுவாமியே ஐயப்போ ஐயப்போ சுவாமியே சுவாமியே ஐயப்போ ஐயப்போ சுவாமியே சபரி பீட்டமே வந்திடுவார் சபரி அன்னையே மயங்கிடுவார் கரங்குத்தியாலே கன்னிமார்கள் கரத்தனை கூட்டி துணி நடவார் சபரிமலையுடனே நடந்திடுவார் அந்த 18 படி மீது ஏறிடுவார் கதியென்று அவனை சரணடைவார் மதிமுகம் கண்டை மயங்கிடுவார் ஐயன துதிக்கையில தன்னைய மறந்திடுவார் பள்ளி கட்டி
ಅಯ್ಯಪ್ಪೋ சுவாமி சரணம் ಅಯ್ಯಪ್ಪ ಶರಣಂ கொல்லி கட்டி கவரிமலைக்கு கல்லும் முள்ளும் காலுக்கு மெத்தை ಸ್ವಾಮಿಯೇ ಅಯ್ಯಪ್ಪೋ ಅಯ್ಯಪ್ಪೋ ಸ್ವಾಮಿಯೇ ಸ್ವಾಮಿಯೇ ಅಯ್ಯಪ್ಪೋ ಅಯ್ಯಪ್ಪೋ ಸ್ವಾಮಿಯೇ சரணம் சரணம் ஐயப்பா ಸ್ವಾಮಿ ಶರಣಂ ಅಯ್ಯಪ್ಪ சரணம் சரணம் ஐயப்பா ಸ್ವಾಮಿ ಶರಣಂ ಅಯ್ಯಪ್ಪ சரணம் ஐயப்பா ಸ್ವಾಮಿ ಶರಣಂ ಅಯ್ಯಪ್ಪ ಶರಣಂ ಶರಣಂ ಅಯ್ಯಪ್ಪ ಸ್ವಾಮಿ ಶರಣಂ ಅಯ್ಯಪ್ಪ சுவாமி சரணம் ஐயப்பா ಸ್ವಾಮಿ ಶರಣಂ ಅಯ್ಯಪ್ಪ ಸ್ವಾಮಿ ಶರಣಂ என்னையப்பா ಎಂದು ನಿನ್ನ ಮೊರೆಯ ಹೊಕ್ಕೆ ವೆಂಕಟೇಶನೇ ಎಂದು ನಿನ್ನ ಮೊರೆಯ ಹೊಕ್ಕೆ ವೆಂಕಟೇಶನೇ ಶೇಷಗಿರಿಯ ವಾಸ ಶೇಷ ದೋಷರಹಿತ ಶೇಷಗಿರಿಯ ವಾಸ ಶೇಷ ದೋಷರಹಿತ ಯೇಸು ದೀನದ ನಿನ್ನ ಪಾದ ದಾಸನು ನಾನೇ. ಯೇಸು ದೀನದ ನಿನ್ನ ಪಾದ ದಾಸನು ನಾನೇ. ಕ್ಲೇಶ ದೈಸದಿಂದ
नमस्ते सदा वत्सले मातृभूमे नमस्ते सदा वत्सले मातृभूमे त्वया हि विभो मे सुखं वर्धितो महामङ्गले पुण्यभूमे त्वदर्थे पतद्वेषकारो नमस्ते नमस्ते पतद्वेषकायो नमस्ते नमस्ते ನಮಸ್ಕಾರವು ಭಾರತಾಂಬೆಯ ಪುಣ್ಯ ಮಣ್ಣಿಗೆ ರಾಮಕೃಷ್ಣರು ಅವತರಿಸಿರುವ ಭವ್ಯ ನಾಡಿಗೆ ನಮಸ್ಕಾರವು ಭಾರತಾಂಬೆಯ ಪುಣ್ಯ ಮಣ್ಣಿಗೆ ನಮಸ್ಕಾರವು ಭಾರತಾಂಬೆಯ ಪುಣ್ಯ ಮಣ್ಣಿಗೆ ರಾಮಕೃಷ್ಣರು ಅವತರಿಸಿರುವ ಭವ್ಯ ಮಣ್ಣಿಗೆ ರಾಮಕೃಷ್ಣರು ಅವತರಿಸಿರುವ ಪುಣ್ಯ ಮಣ್ಣಿಗೆ ಜಯ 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 ಭಾರತಾಂಬೆ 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 ಮಾತ ಸೀತೆಯು ಜನಿಸಿದ ಪವಿತ್ರ ಮಣ್ಣಿಗೆ ಪತಿವ್ರತ ಮಾತಾ ಮಾತೆಯು ಜನಿಸಿದ ಪವಿತ್ರ ಮಣ್ಣಿಗೆ ಮರ್ಯಾದ ಪುರುಷೋತ್ತಮ ಶ್ರೀರಾಮರ ರಾಮರಾಜಕ್ಕೆ ಮರ್ಯಾದ ಪುರುಷೋತ್ತಮ ಶ್ರೀರಾಮರ ರಾಮರಾಜಕ್ಕೆ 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 ಜಯ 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 ಭಾರತಾಂಬೆ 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 ಭಕ್ತಾಗ್ರೇಸರ ಆಂಜನೇಯನ ಭಕ್ತಿಯ ಮಣ್ಣಿಗೆ ಭಕ್ತಾಂಬೇತರ ಆಂಜನೇಯನ ಭಕ್ತಿಯ ಮಣ್ಣಿಗೆ ಸಾಧು ಸಂತರ ತಪಬಲದ ಶಕ್ತಿಯ ಮಣ್ಣಿಗೆ ಸಾಧು ಸಂತರ ತಪಬಲದ ಶಕ್ತಿಯ ಮಣ್ಣಿಗೆ ಶಕ್ತಿಯ ಮಣ್ಣಿಗೆ ಶಕ್ತಿಯ ಮಣ್ಣಿಗೆ ಜಯ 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 ಭಾರತಾಂಬೆ ಜಯ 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 ಭಾರತಾಂಬೆ ಜಯ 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 ಭಾರತಾಂಬೆ ಜಯ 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 ಭಾರತಾಂಬೆ
ಚಿತ್ರಮಂದಿಗೆ ಜಯ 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 ಭಾರತಾಂಬೆ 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 ಜಯ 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 ಭಾರತಾಂಬೆ ಗಂಡ ಮಾಡಿದ ಪುಣ್ಯ ಹೆಂಡತಿಗೆ ಸಮಪಾಲು ಹೆಂಡತಿ ಮಾಡಿದ ಪುಣ್ಯ ಗಂಡನಿಗೆ ಇಲ್ಲ ಗಂಡ ಮಾಡಿದ ಪಾಪ ಹೆಂಡತಿಯದಲ್ಲ ಗಂಡ ಮಾಡಿದ ಪಾಪ ಹೆಂಡತಿಯದಲ್ಲ ಹೆಂಡತಿ ಮಾಡಿದ ಪಾಪ ಗಂಡನಿಗೆ ಎಲ್ಲ ಕೋಳ ರಕ್ಷಕ ಜನಾನಲ್ಲ ವಿಠಲ ನೀ ಗಂಡನ ಹೆಂಡತೆ ವಿಠಲ ವಿಠಲ ನೀ ಮಾಯೆಯೊಳಗೋ ನಿಲ್ದೊಳ
ಲಕ್ಷ್ಮೀ ಇಲ್ಲೇ ಕೊಲ್ಲಾಪುರದಲ್ಲಿ ಬಾರೆ ಇಲ್ಲೇ ನಿಲ್ಲೇ ಕೊಲ್ಲಾಪುರದಲ್ಲಿ ಇಲ್ಲೇ ಬಾರೆಗೆ ಗಲ್ಲು शान्ताकारं भुजगशयनं पद्मनाभं सुरेशं विश्वाधारं गगनसदृश्यं मेघवर्णं शुभाङ्गं लक्ष्मीकान्तं कमलनयनं योगिरुध्यानगम्यं वन्दे विष्णुं वावयहरं सर्वलोकैक्यनाथं नमो पुण्डरीकवरद पाण्डुरङ्गा हरिविठ्ठल जय पार्वती पते हर महादेव जय जय रघुवीर समर्थ की जय।
ಶ್ರೀ ಮಹಾಗಣಪತಿಯವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಗೋವಿಂದ ಶ್ರೀ ದುರ್ಗಾ ಪರಮೇಶ್ವರಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಶ್ರೀಮಂತರಾಜ ಗುಳಿಗದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಗೋವಿಂದ ಶ್ರೀಮದ್ರಮಾ ರಮಣ ಗೋವಿಂದ ಗೋವಿಂದ ಹಸತೋ ಮಾ ಸದ್ಗಮಯ ತಮಸೋ ಮಾ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾ ಅಮೃತಂ ಗಮಯ Check, check. Check. Testing, hello. Check. Testing, hello. Hello. ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರ ಕರ್ಣ ವಿಲಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ ಪಾದ ನಮಸ್ತೆ ಪಾದ ನಮಸ್ತೆ. ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡು ಮನೆ ಬಂದಲೆ ಪ್ರತಿ ವರ್ಷದ ಲಕನೆ ಈ ವರ್ಷಲ ಆಟಿ ತಿಂಗಳು ನಡಪು ನಂಚುತ್ತಿನ ಆಟಿ ದುಂಡಿ ದಿನತ ಈ ಪುರ್ಲ ಲೆಸಗು ಬತ್ತು ಸೇರಿ ನಂಚುತ್ತಿನ ಊರ ಪರ ಊರದ ಮಾತ ಬಿನ್ನೇರೇನು ಭಕ್ತರೇನು ಮಾತೇರೆಲ್ಲ ಮೋಕೆಡು ಆ ಎದುಕೊನೊಂದುಲ ಕಾರ್ಯಕ್ರಮನ ಸುರುಮಂತದುಲ ಬಂದಲೆ ಸವೆತ ಲೇಸಡು ಪಾಲು ಪಡೆಪ ನಂಚುತ್ತಿನ ಬಿನ್ನೇರ್ ನಕಲು ನಮ್ಮನ್ನು ಸೇರೊಂದೇರು ಇನ್ನಿತ ಆಟಿ ಡುಂಜಿ ದಿನತ ಆಟಿ ತಿಂಗೊಲ್ದ ಪಿರಾಕದ ಉಜಾತ ತೆನಸುಲು ಐತ ಒಟ್ಟಿಗೆ ಆಚಾರ ವಿಚಾರದ ಬಗೆತ ಉಜಾತ ನೆಂಪು ಪುಟ್ಟ ಅವನು ಚಿತ್ತಿನ ಕಾರ್ಯಕ್ರಮ ಸುಮಾರು ವರ್ಷದಿಂದ ಮಾತೇನಲ್ಲ ಒಟ್ಟು ಸೇರಿಗೆಡೆ ನಡುತ್ತೊಂದು ಬರೊಂದುಂಡು ಕ್ಷೇತ್ರದ ಧರ್ಮದರ್ಶಿಲು ಶ್ರೀಯುತ ಸತೀಶ್ ಪೂಜಾರಿ ಬಂದಲೆ ಮೇರ್ನ ನೇತೃತ್ವಡು ಇದೀಗ ನಗ 2024 ಆಟಿ ಡೊಂಜಿ ದಿನತ ಕಾರ್ಯಕ್ರಮಗ ನಮ್ಮ ಮಾತ ಬತ್ತು ಸೇರೊಂದ ಇರಿತ ಸಭೆತ ಲೇಸಿಡು ನಗ ಮಾತರಿಗಳ ಆಶೀರ್ವಚನ ಮಲ್ಪೆರವುಲೇರು ಶ್ರೀಕ್ಷೇತ್ರ ಕೇಮಾರು ನೇತ ಸಾಂದೀಪನ ಸಾಧನಾಶ್ರಮದ ಶ್ರೀ ಶ್ರೀ ಈಶಾ ವಿಠಲದಾಸ ಸ್ವಾಮೀಜಿಲು ಒಂದೇ ಪುರ್ತುಡೆ ನಮ್ಮನೆ ಸೇರೋರವುಲೇರು ಇದೊಟ್ಟಿಗೆ ಮಲ್ಲ ಬಿನ್ನೇರಾದ ನಮ್ಮೊಟ್ಟಿಗೆ ಪಾಲು ಪಡೆಪನಕಲು ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಶ್ರೀಯುತ ಸುಧೀರ್ ಶೆಟ್ಟಿ ಕನ್ನೂರು ಅಂಜನೆ ಮಲ್ಲ ಬಿನ್ನೇರಾದ ನಮ್ಮೊಟ್ಟಿಗೆ ಉಲಾಲ ಬ್ಲಾಕ್ ಕಾಂಗ್ರೆಸ್ ದತ್ತ ಒತ್ತುಗುರ್ಕಾರ್ಲು ಹಿಂದುಳಿದ ವರ್ಗಗಳ ವಿಭಾಗ ಬಕ ಯುವ ಉದ್ಯಮಿಲು ಬೆಂಗಳೂರದ ಯುವ ಉದ್ಯಮಿಲು ಶ್ರೀಯುತ ಪ್ರಕಾಶ್ ಕುಂಪಲ ಪಂಚನಾಡಿದ ಕಾರ್ಪೊರೇಟರ್ ಶ್ರೀಮತಿ ಸಂಗೀತ ಆರ್ ನಾಯಕ್ ತುಳು ಚಿತ್ರ ರಂಗಭೂಮಿದ ರಚನೆ ಚಿತ್ರರಂಗದ ನಿರ್ದೇಶಕರು ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ದೈಜಿ ವರ್ಲ್ಡ್ ಮಾಧ್ಯಮ ಸಂಸ್ಥೆಗಳ ಸಂಸ್ಥಾಪಕರು ಶ್ರೀಯುತ ವಾಲ್ಟಲ್ ನಂದಲಿಕೆ ರಂಗಭೂಮಿ ಬಕ ಚಲನಚಿತ್ರದ ಹಿರಿಯ ನಟಿ ಶ್ರೀಮತಿ ಸರೋಜಿನಿ ಶೆಟ್ಟಿ ಶಕ್ತಿನಗರ ಶ್ರೀಮತಿ ನನ್ನಮ್ಮ ಕವಿತಾ ರಾವ್ ಮುಲ್ಲಕಾಡು ಸಮಾಜ ಸೇವಕರು ಶ್ರೀಯುತ ಮೋಹನ್ ಪಚ್ಚನಾಡಿ ಜುಮಾದಿ ಬಂಟ ದೇವಸ್ಥಾನ ಬಂದಲೆ ನೇತ ಶ್ರೀಯುತ ಜಗದೀಶ್ ಮುಂಡ ಪೂಜಾರಿ ಮೊಗಲ್ಮಾತ ಸಭೆ ತಲೆಸಿಲು ಪಾಲು ಪಡೆಪನಕಲ ಬಿನ್ನೇರು
ದದೀದು ಯಾನ ಕ್ಷೇತ್ರದ ಧರ್ಮದರ್ಶಿಲು ಅಂಚನೆ ನಮ್ಮ ಕ್ಷೇತ್ರದ ಪದುಕೇರ್ನಕಲ್ಡ ಭಿನ್ನ ಇತ್ತೊಂದುಲ್ಲ ಮಾತ ಸಭ್ಯತಲಿ ಸಿಡು ಪಾಲು ಪಡೆಪನ ಚಿತ್ತಿನ ಭಿನ್ನೇರಿನ ಈ ಮಿತ್ತ ಚಾವಡಿಗೆಲು ತೊಂದು ಬರಡು ಪಂದಕೇನೊಂದುಲ್ಲ ಸತೀಶನ ಅಂಜನೆ ಧರ್ಮದರ್ಶಿಲು ಅಂಚನೆ ಮಾತ ನಮ್ಮ ಪದುಕೇರ್ನಕಲು ಒಟ್ಟು ಕೈ ಸೇರಾದೆ ಸಭ್ಯತಲಿ ಸಿಡು ಪಾಲು ತೊಂದು ಚಿತ್ತಿನ ಮಾತ ಭಿನ್ನೇರ್ನಕುಲ್ಲ ಮಿತ್ತ ಚಾವಡಿ ಬರಡು ಪಂದ ಭಿನ್ನ ಇತ್ತೊಂದುಲ್ಲ ಬಂದಲದ ಪುಣ್ಯದ ಮನ್ನಡು ನೆಲವೂರಿನ ಚಿತ್ತಿನ ಮಾಂತ ಸತ್ಯ ದೈವಲೇನ ಉಡಲೋರ್ಮೆ ಸುಗಿತನೊಂದು ಈ ಊರುಡು ನೆಲವಂತದು ನಮ್ಮ ಮಾತ ಕಾಪುನ ಚಿತ್ತಿನ ಮಾತ ಸತ್ಯ ದೈವ ದೇವೇರಿನ ಪಾದಾಗ ನಿಟ್ಟಪ್ಪ ಢನ ಬೂರೊಂದು ಪಂಡಿಪಾತ್ಯರ ದೊಂಡೆಡಾಡುಂದಾಂಡ ಪಲಿಪುನ ಚಿತ್ತಿನ ಕಾರ್ಣಿಕದ ಮಣ್ಣು ಮೂಡು ಮನೆತ ಶ್ರೀಮಂತ ರಾಜಗುಳಿಗನ ಸಾನ್ನಿಧ್ಯ ಇಂಚಿತಿನ ಸಾನ್ನಿಧ್ಯಗೆ ಕಷ್ಟ ಬಂದು ಬತ್ತಿನಕ್ಲೆಗೆ ಅಕಲ್ನ ಕಷ್ಟನ ಪರಿಹಾರವನ್ನು ಪುನಃಚಿತ್ತಿನ ಆ ಗುಂಡೊಡಿತಿನ ಚಿತ್ತಿನ ಮಮಲ್ಲ ಸತ್ಯ ಶ್ರೀಮಂತ ರಾಜಗುಳಿಗನ ಪಾದ ಪುಡ್ಯನೊಂದು ಇರಿತ ಆಟಿಡೊಂಜಿ ದಿನತ ಈ ಪುರ್ಲುದ ಲೇಸಿನ ಸುರುಮಲ್ತೊಂದುಲ ಬಂದುಲ ಓಲೆ ದಚ್ಚಿದ ಮೋಕೆದ ಲಿಪ್ಪುಗು ಕೂಡು ಬೆರೆಸರ ಬತ್ತು ಸೇರಿನ ಚಿತ್ತಿನ ಬಿನ್ನೇರ್ನಕುಲು ಮಿತ್ತ ಚಾವಡಿಡುಲೇರೆ ಅಂಜನೆ ಭಕ್ತೇರ್ನಕುಲು ಊರದ ಪರ ಊರದ ಮಾತ ಬಂದುಲು ಇನ್ನಿನಿಗುಲು ಮಾತ ಬತ್ತು ಸೇರೊಂದರೆ ಇನ್ನಿತ ಈ ಒಂಜಿ ಆಟಿಡೊಂಜಿ ದಿನತ ಈ ಪುರ್ಲುದ ಲೆಸ್ ಪುರ್ಲುಡೆ ಕೋಡಿ ಇಟ್ಟದು ಕಾಂಡೇರ್ದು ಬಯ್ಯದವರ ಮುಟ್ಟ ಕಾರ್ಯಕ್ರಮ ನಿರಂತರವಾದ ನಡಪೆರವುಂಡು ಮಾತ ಕಾರ್ಯಕ್ರಮಲ ಪುರ್ಲುಡೆ ಕೋಡಿ ಎತ್ತುಡು ಪನ್ಪುನ ಚಿತ್ತಿನ ದಿಟ್ಟಿಡೆ ನಮನ ಮಿಂಚಿನ ಶ್ರೀಮಂತ ರಾಜಗುಲಿ ಗಂಜಿನ ಮಾತ ಪರಿವಾರ ದೈವ ದೇವೆರಡ ಸುರುತ್ತ ಪೂಜನೆ ಕೈಕೋನ್ನ ಚಿತ್ತಿನ ಆನೆ ಮೋನೆದ ಸ್ವಾಮಿ ವಿಘ್ನ ವಿನಾಶಕ ದೇವೇರ್ನಲ ಅನುವನ್ನು ನಟ್ಟೊನೊಂದು ಸುರುಕಾದ ಪ್ರಾರ್ಥನೆದ ದೇವೇರ್ನ ಸುಗಿಪುದ ಹೊರಟು ಈ ಒಂಜಿ ಲೇಸನ ಸುರು ಮಲ್ತೊಂದುಲ್ಲ ನಮ್ಮ ಸುಧಾಕರ್ ಅಂಚನ್ ಮೇರೆ ವೇದಿಕೆಗೆ ಬತ್ತದೆ ಈ ಒಂಜಿ ದೇವೇರ್ನ ಸುಗಿಪು ಮಲ್ತು ಕೊರಿಯರ ಬಲ್ಲೇರು ಮಾತೆರ್ಲ ಲಕ್ಕದು ಅಂತದು ಆ ದೇವೇರ್ನ ಸುಗಿಪುಡು ಪಾಲ್ದೆತ್ತೋನಗ प्रथमं वक्रतुण्डं च एकदन्तं द्वितीयतं तृतीयं कृष्णपिङ्गाक्ष गजवक्रचतुर्दथं लम्बोदरं पञ्चमं च षष्ठमं विकटमेव च सप्तमं विघ्नराजेन्द्रं धूम्रवर्णतथाष्टमं नवमं बालचन्द्रं च दशमं सिद्धिविनायकम् एकादशं गणपतिं द्वादशं तु गजाननं द्वादशैतानि नामानि त्रिसन्ध्यस्फटे नरः न च विघ्नभयं तस्य सर्वसिद्धिकरं प्रभो ಭಕ್ತಾದಿಗಳೇ ಏನೊಂಜಿ ಏನಂತೀವಿ ಕೋಡೆ ಮುಟ್ಟೆಯಾನು ಬಾರಿ ಒಂಜಿ ಅನಾರೋಗ್ಯಡು ಇಲ್ಲಡ ಜಿತ್ತಿತ್ತೆ ಇನಿ ಕೋಡೆ ಶ್ರೀಮಂತ ರಾಜಗಳಿಗೆ ಒಂಜಿ ಪ್ರಸಾದ ಪತಂದು ಪೋಯಿ ಒಕ್ಕ ಇವೊಂಜಿ ಆಟಿದ ದಿನಟ್ಟೊಂಜಿ ಪಾಲ್ಪಡೆ ಪೇಲಕ ಶ್ರೀಮಂತ ರಾಜಗಳಿಗೆ ಆಶೀರ್ವಾದ ಗೊತ್ತೆ ಶ್ರೀಮಂತ ರಾಜಗಳಿಗೆ ವಂದನೆ ಸಮ್ಮೇಲು ಸುಧಾಕರನ ನನ್ನ ವೇದಿಕೆಡು ವಿತ್ತ ಚಾವಡಿಡು ಬಿನ್ನೇರ್ ನಕ್ಲು ಲೇರೆ ಮಕ್ಳು ಮಾತಿರಲ್ಲ ಇಲೇಸಗೆ ಮೋಕೆಡು ಎದುಕೊಂದು ಅಕ್ಲೆ ಒಂಜಿ ಪುರ್ಪನ ಬೆಪ್ಪುದ ಶಾಲನ ಪೊದೆಪ್ಪುನವು ನಮ್ಮ ಕರ್ತವ್ಯ ಆ ಒಂಜಿ ನಿಲೆಟೆ ನಮ್ಮ ಈ ಕ್ಷೇತ್ರದಾರು ಅಂಚನೆ ಅತಿಥಿ ಪತ್ರಿಕೆದ ಮಾಲಕೆರು ಶ್ರೀಯುತ ಬಾಲಕೃಷ್ಣನೇ ನಮ್ಮ ಒಟ್ಟಿಗುಲೇರು ಹಾರು ಮಿತ್ತ ಚಾವಡಿಗೆ ಬರ್ತದೆ
ಬತ್ತಿ ಬಿನ್ನೇದೇನು ಮಾತೇರಲ್ಲ ಮೋಕಿಡು ಎದಕ್ಕೂ ನೋಡು ಪಂಡದು ಭಿನ್ನಾಯ್ತು ಅಂದಲ್ಲ. ಆತ್ಮೀಯರೇ, ನಮ್ಮ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರೋಡು ವರ್ಷ ಪೂರ್ತಿ ಬೇತೆ ಬೇತೆ ಕಾರ್ಯಕ್ರಮ ಪಾಲ್ದೈತನು. ಅವಟ್ಟು ವಿಶೇಷವಾದ ತಿಂಗೋಲು ಪ್ರತಿ ತಿಂಗೋಲು ಬುಡಂದೆ ನಡಪು ನಂಚಿನ ಪರಕೆದ ಕೋಲಡು ಇಡೀ ನಮ್ಮ ಕ್ಷೇತ್ರದ ಸಾನ್ನಿಧ್ಯದ ವಿಶೇಷ ಪರಿಚಯ ನಮಗೆ ತಿಕ್ಕೊಂಡು ಆನಿದ ದಿನ ಕಾಂಡೆ ನಮ್ಮ ಕ್ಷೇತ್ರೋಡು ಕಾರಣಿಕ ಮೇರೆ ಒಂದು ಪುನಂಚಿನ ಶ್ರೀಮಂತ ರಾಜಗುಳಿಗನ ಬಾರಿ ಪುರ್ಲುದ ಅಬ್ಬರದ ಗಗ್ಗರ ಸೇವೆ ಮಧ್ಯಾಹ್ನದ ಪೊರ್ತುಗು ಈ ಸಾನ್ನಿಧ್ಯೋಡು ಕ್ಷೇತ್ರದ ಭಕ್ತಿಪೂರ್ವಕವಾದ ಬರ್ಪಿನಂಚಿನ ಒಂಜಿ 400-500 ಜನಕ್ಕೆ ಬಾರಿ ಪುರ್ಲುದ ಭೋಜನ ಅನ್ನ ಸಂತರ್ಪಣದ ವ್ಯವಸ್ಥೆ ಅವಿರ್ದು ಬೊಕ್ಕ ರಾತ್ರದ ಪೊರ್ತುಗು ದೇವರಿಗೊಂಜಿ ಬಾರಿ ಪುರ್ಲುದ ದೀಪಾಲಂಕಾರ ಸೇವೆ ಗುಳಿಗದ ಇವಾಗ ಬಾರಿ ಪ್ರಿಯವಾಯಿನಂಚಿನ ದೀಪಾಲಂಕಾರ ಸೇವೆ ಅವು ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಧರ್ಮದರ್ಶಿಲಾಯಿನಂಚಿನ ನಮ್ಮ ಮಾತೇರ್ನಲ ಆತ್ಮೀಯರಾಯಿನಂಚಿನ ಸತೀಶ್ ಬಂದಲೇರ ನೇತೃತ್ವ ನಡಪುನಂಚಿನ ಒಂದು ಬಾರಿ ಕಾರ್ಯಕ್ರಮ ಹೊಂಡ ಇಡೀ ಮಂಗಳೂರು ನಗರೋಡೆ ಬಾರಿ ಅತ್ಯಪೂರ್ವವಾಯಿನಂಚಿನ ದೀಪಾಲಂಕಾರ ಸೇವೆ ಪನ್ಪಿನಂಚಿನ ಪುಗಾರ್ತಿನ ಪಾತ್ರರಾಯಿನಂಚಿನ ಮಲ್ಲ ಕ್ಷೇತ್ರ ನಮ್ಮ ಈ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಅವಿರ್ದು ಬೊಕ್ಕ ದೈವಲೆಗೊಂಜಿ ಬಾರಿ ಪುರ್ಲುದ ಒಂದು ಅಗೆಲ್ ಸೇವೆ ಬಾರಿ ಪೊರ್ಲುದ ಅಗೆಲ್ ಸೇವೆ ಮಾತ ಜನಕುಲ್ಲ ಸೇರೊಂದು ಆ ಪೊರ್ತುಡ್ಲ ಒಂಜಿ ಒನಸು ಮಲ್ಪುನಂಚಿನ ಬಾರಿ ಪೊರ್ಲುದ ಕ್ಷೇತ್ರಾದಿನಿ ಶ್ರೀಮಂತ ರಾಜರುಗಳಿಗೆ ಕ್ಷೇತ್ರ ಪುಗಾರ್ತಿಯನ್ನು ಪಡೆಯೊಂದುಂಡು ಐತೊಟ್ಟಿಗೆ ವಾರ್ಷಿಕವಾದ ನಡಪುನಂಚಿನ ಒಂಜಿ ವರ್ಷಾವಧಿ ಕೋಲದ ಪೊರ್ಲು ಮೂಜಿ ದಿನ ನಿರಂತರವಾದ ನಮ್ಮ ತೂವೊಂದುಲ್ಲ ಕ್ಷೇತ್ರಡ್ ಸತ್ಯದೇವತೆ ಅಪ್ಪೆನ ಒಂಜಿ ಕೋಲದ ಪೊರ್ಲು ಕಲ್ಲುಟ್ಟಿ ಬೊಕ್ಕ ಪಂಜುರ್ಲಿ ದೈವಲೆದ ಕೋಲದ ಪೊರ್ಲು ಅವೆ ತೊಟ್ಟಿಗೆ ವಿಶೇಷವಾದ ಕೆಲವು ಕ್ಷೇತ್ರಡು ತುಳುನಾಡು ಆರಾಧನೆ ಪಡೆಯುವಂಚಿನ ಕುಪ್ಪೆಟ್ಟು ಪಂಜುರ್ಲಿ ದೈವದ ವಿಶೇಷವಾಯಿನಂಚಿನ ಕೋಲದ ಸೇವೆಲ್ಲ ಅಮೂಲ್ ನಡಪುಂಡು ಆಯ್ತೊಟ್ಟಿಗೆ ನಮ್ಮ ಅಪ್ಪೆನ ಸಾನ್ನಿಧ್ಯ ಅಂತೂಪ ಯಾನ್ ಎಕಡೆ ಪಂಡಿ ಲೆಕ್ಕನೆ ಅನ್ನಪೂರ್ಣೇಶ್ವರಿ ಅಪ್ಪೆನ ಮೂಲ ಸಾನ್ನಿಧ್ಯ ಉಂಡು ದಯಪಂಡ ನಮ್ಮ ನಿರಂತರವಾದ ಅನ್ನಪ್ರಸಾದ ಮೂಲ ಸ್ವೀಕಾರ ಮಲ್ತಂದುಲ್ಲ ಆಯ್ತ ಪ್ರತೀಕವಾದ ಕ್ಷೇತ್ರೋಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪೆಗೆ ನವರಾತ್ರಿದ ಉತ್ಸವದ ಬಾರಿ ಪೊರ್ಲುದ ಸೇವೆಲ ನಡಪುನಂಚಿನ ಈ ಸಾನ್ನಿಧ್ಯೋಡು ಈ ಜಾಗೇಡು ಉಪ್ಪುನನೇ ನಮ್ಮ ಪೂರ್ವಜನ್ಮದ ಸುಕೃತದ ಫಲ ಪಂಪಿನಂಚಿನ ಪಾತಿರನ್ನು ಉಪ್ಪನೊಂದು ಈ ಒಂಜಿ ಸ್ವಾಗತ ಮಲ್ಪುನಂಚಿನ ಮಲ್ಲ ಜವಾಬ್ದಾರಿಯನ್ನು ಕೊಡ್ತೇವೆ. ಮಂಗಳೂರು ಮಹಾನಗರ ಪಾಲಿಕೆದ ಮಹಾಪೌರರು ಸೇರಿದು ಮಲಮಲ್ಲ ಕ್ಷೇತ್ರದ ಗಣ್ಯರುಲೇರು ಅದಾಂಡ್ಲ ತಪ್ಪಾತಂಡ ಮಾಪ್ ಮಲ್ಪೊಡು ಸುರುಕೆ ವಿನಂತಿ ಮಲ್ತೊಂದು ಆತ್ಮೀಯರೇ ಇನ್ನಿತ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಗೌರವಾನ್ವಿತ ಮಹಾಪೌರರುಲೇರು ಬಾರಿ ನಿರಂತರ ಏಪತ್ತುಂಡಲ ಬಾರಿ ಹಸನ್ಮುಖಿಯಾರು ಒವೇ ರೀತಿದಂಚಿನ ಟೆನ್ಷನ್ ಇಜ್ಜಾರು ಈಗ ದಯಪಂಡ ಆರು ಬಾರಿ ನಿಷ್ಕಲ್ಮಶ ಬೊಕ ಬಾರಿ ಒಂಜಿ ಉತ್ತಮ ವ್ಯಕ್ತಿತ್ವದ ವ್ಯಕ್ತಿ ಈ ದಾದ ವಿಚಾರಕ್ಕೆ ಪೋಂಡಲ್ಲ ದಾದ ವಿಷಯದ ಬಗ್ಗೆ ಎರಡು ನಮ್ಮ ಮನವಿ ಮಲ್ಪೆರೆ ಪೋಂಡಲ್ಲ ನಮಗೆ ನಿರಂತರವಾದ ಐಕೆ ಓವು ಬೋರ್ಡ್ ವ್ಯವಸ್ಥೆಯನ್ನು ಮಲ್ತೊಂದು ನಮ್ಮ ಮಾತೇನಲ್ಲ ವಿಶೇಷವಾದ ಇನ್ನೇನು ಮಂಗಳೂರು ನಗರನೇ ಅವ್ರನ್ನ ಕೈಟುಂಡು ಅಂಚಿನ ಓಲ್ತು ಏರು ಬತ್ತದರ್ನ ಮೇಯರ್ನ ಆ ಕೊಠಡಿ ನಮ್ಮ ಮನವಿ ಮಲ್ಪೋನ ಆ ವಿಚಾರನು ಆಯ್ನಾತು ಬೇಗ ಕೆಲವು ಸರ್ತಿ ಅಪ್ಪಗನೆ ದಯಪಂಡಾರೆ ಗೊತ್ತುಂಡು ಕರಿನ ಒಂಜಿ ವರ್ಷ ನಮ್ಮ ಕೊಪ್ಪಲಗಾಡದ ಅಯ್ಯಪ್ಪ ಸ್ವಾಮಿನ ಸಾನ್ನಿಧ್ಯ ಅಡಿತಿನಂಚಿನ ಒಂಜಿ ಸಮಸ್ಯೆನ ಅಪ್ಪಗನೆ ಆರ್ನ PN ಲೆತ್ತದ ಆತು ಬೇಗ ಸಮಸ್ಯೆನ ಪರಿಹಾರ ಮಲ್ಪನಂಚಿನ ಮಲ್ಲ ವ್ಯಕ್ತಿತ್ವ ರಾಜಕಾರಣಡು ಭಾರಿ ಶುದ್ಧ ವ್ಯಕ್ತಿತ್ವ ಅರ್ನ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದಲ್ಲ ಮಲ್ಲ ಅಭಿಮಾನಿ ಬೊಕ ಭಕ್ತೇರ್ಲ ಅಂದೆ ಇನ್ನು ನಮ್ಮ ಮೋಕೆದ ಲೆಪ್ಪುಗು ಓಕೊರ್ದು ಅರ್ನ ಮಸ್ತ್ ಕಾರ್ಯಕ್ರಮ ಉಂಡು ಕುಡ್ಲಾಡು ಅವೇನು ಪೂರ ಒಂಚೂರು ಬರಿಕದಿದ್ದು ನಮ್ಮೊಟ್ಟಿಗೆ ಪುರ್ತುಗು ಸಮಯದ ಪಾಲ್ದೇತನೊಂದುಲ್ಲೇರು ನಮ್ಮ ಗೌರವಾನ್ವಿತ ಮೇಯರ್ ಸುಧೀರ್ ಶೆಟ್ಟಿ ಮೇರೇನು ನಮ್ಮ ಮಾತೇರ್ಲ ಬರೋದು ಜೋರಾದವರೇ ತಾಟಿ ಪಟ್ಟದು ಆತ್ಮೀಯವಾದ ಸಭೆಗೆ ಎತ್ಕೊಂಡು ವಿನಂತಿ ಮಲ್ಪ ಕೇಮಾರು ಮಠದ ಪೂಜ್ಯ ಸ್ವಾಮೀಜಿಲು ಶ್ರೀ ಶ್ರೀ ಈಶ ವಿಠಲರಾಸ ಸ್ವಾಮೀಜಿ ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮದ ಪಾಲ್ದೆತ್ತೊಂಡ್ರೆ ಬರೊಂದುಲ್ಲೇರು ಅರೇನು ನಮ್ಮ ಮಾತೇರ್ಲು ಹೊರಲ್ಲ ಹಾಕೋದೊಂದು ಗೌರವಪೂರ್ವಕವಾದ ಈ ಒಂಜಿ ಸಭಾಂಗಣದ ಅಂಚಿ ಸ್ವಾಗತ ಮಲ್ಪೊಂಡು ವಿನಂತಿ ಮಲ್ಪ
ಸುಧಾಕರ್ ಅಂಚನ್ ಹೃದಯ ಮಲ್ತವರು ಇಡಿ ಬರೋಡು ಸುಧಾಕರ್ ಅಂಚನ್. ಆತ್ಮೀಯರೇ, ನಮ್ಮೊಟ್ಟಿಗೆ ಪೂಜ್ಯ ಈಶ ವಿಠಲದಾಸ ಸ್ವಾಮೀಜಿಲ್ಲರು ಕರಿನ ವರ್ಷಲ ನಮ್ಮ ಈ ಸಭೆಗೆ ಬರ್ತದೆ ನಮಗೆ ಆಶೀರ್ವಾದ ಮಲ್ತಿನಂಚಿನ ಗುರೂಜಿ ಯಾರು ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಬಗ್ಗೆ ಬೊಕ್ಕ ವಿಶೇಷವಾದ ಸತೀಶ್ ಬಂದಲೇರ್ನ ಬಗ್ಗೆ ನಮ್ಮ ಧರ್ಮದರ್ಶಿಲನ ಬಗ್ಗೆ ಬೊಕ್ಕ ನಮ್ಮ ಊರ್ದ ಬಗ್ಗೆ ಭಾರಿ ಅಭಿಮಾನದಿದ್ದು ನಿರಂತರವಾದ ಕ್ಷೇತ್ರದ ಬೆಳವಣಿಗೆ ಸಲಹೆ ಸೂಚನೆ ಮಾರ್ಗದರ್ಶನ ಮಲ್ಪುನಾರು. ನಮ್ಮ ಮಾತೇರ್ನೆಲ್ಲ ಗೌರವಗೂ ಪಾತ್ರ ಏನಂಚಿನ ನಮ್ಮ ಮಾತೆಲ್ಲ ತಗ್ಗಾದ ವಂದನೆ ಮಲ್ಪನಂಚಿನ ಪೂಜ್ಯ ಸ್ವಾಮೀಜಿಲೇನು ನಮ್ಮ ಮಾತೇರ್ನೆಲ್ಲ ಪರವಾದ ಆತ್ಮೀಯವಾದಿ ಸಭೆಗೆ ಎತ್ಕೊನೊಂದುಲ್ಲ. ಮೇರೆಗೆ ಸತೀಶ್ ಬಂದಲೆ ಬೊಕ್ಕ ಶ್ರೀಮತಿ ಗೀತಾ ದಂಪತಿ ನಕುಲು ವೇದಿಕೆಗೆ ಬರ್ತದೆ. ಅವರಿಗೆ ಫಲಪುಷ್ಪಲೆನ ಕೊರ್ದು ಗೌರವ ಮಲ್ಪಡೊಂದು ಪ್ರಾರ್ಥನೆ ಮಲ್ಪ. ಮಂಗಳೂರು ಮಹಾನಗರ ಪಾಲಿಕೆದ ಪೂಜ್ಯ ಮಹಾಪೌರರಿಗೆ ನಮ್ಮ ಮಾತೆಲ್ಲ ಪರವಾದ ಆತ್ಮೀಯವಾದ ಎತ್ಕೊನೋದಿಲ್ಲ. ಮೆರೆಗ್ಲ ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿ ಸತೀಶ್ ಬಂದಲೇರು ಬರ್ತದೆ ಶಾಲನು ಪದೇ ಪಾದೆ ಗುಲಾಬಿ ಪುರ್ಪನ ಕುರಿತು ಕಾರ್ಯಕ್ರಮಗೂ ಎತ್ಕೊನೋಡೊಂದು ಕೇಳೋಣ. ಅಂಚನೆ ನಮ್ಮೊಟ್ಟಿಗೆ ಶ್ರೀದೇವಿ ಕ್ಯಾಟರ್ಸ್ ಮಾಲಕೆರೆ ಬಾಲಕೃಷ್ಣನೇ ನಮ್ಮೊಟ್ಟಿಗೆ ರೆಡಿದೆ ವೇದಿಕೆಡು ಬಿನ್ನೇರದು ಪೋಡು ಬಾಲಕೃಷ್ಣನೇ ಮಿತ್ತ ಚವಡಿ ಬೋರ್ಡು ಬಂದು ವಿನಾಯ್ತು ಅಂದಿಲ್ಲ. ನಮ್ಮ ಸಭೆಟ್ ಜಯಾನಂದ ಅಂಚನುಲೇರು ಕರಿನ ಸರ್ತಿದ್ದ ಮೇಯರ್ ನಮ್ಮ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಬಗ್ಗೆ ಭಾರಿ ಅಭಿಮಾನ ಒಪ್ಪುನಾರು. ಎಂಚಿನ ಬೋರ್ಡು ಈ ಕ್ಷೇತ್ರ ಕೆಲಸ ಅವಿನರ್ನ ಮೇಯರ್ ಅವದಿಡು ಆಯ್ನತ್ತು ಬೇಗ ಕ್ಷಿಪ್ರಗತಿಡು ಮಲ್ಪಾದ ಕೊರ್ದಿನಾರು. ಕದ್ರಿ ಪದವು ಕ್ಷೇತ್ರದ ಅಭಿವೃದ್ಧಿದ ಹರಿಕಾರ್ಲಾದ ಪುನಂಚಿನ ಜಯಾನಂದ ಅಂಚನ್ರೆಲ್ಲ ನಮ್ಮ ಮಾತೇರ್ನ ಪರವಾದ ಆತ್ಮೀಯವಾದ ಎತ್ಕೊನೊಂದಿಲ್ಲ. ಮೇರೆಗೆ ಮನೋಹರ್ ಪೂಜಾರಿ ದಯಮಲ್ತ ಬರ್ತದೆ ಶಾಲನ ಪದೇ ಪಾದೆ ಪುರ್ಪನ ಕುರಿದು ಕಾರ್ಯಕ್ರಮಗೂ ಎತ್ಕೊಳ್ಳೋದು ಕೇಳನು. ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ದ ಉಪಾಧ್ಯಕ್ಷರು ಹಿಂದುಳಿದ ವರ್ಗ ಬೊಕ್ಕ ಯುವ ಉದ್ಯಮಿ ಲೈನಂಚಿನ ಪ್ರಕಾಶ್ ಕುಂಪಲ ನಮ್ಮೊಟ್ಟಿಗೆ ಸಭಾವೇದಿಕೆಡು ಉಪಸ್ಥಿತರಿರುವರು. ಧರ್ಮ ಕ್ಷೇತ್ರದ ಕೆಲಸ ಕಾರ್ಯಕ್ರಮ ಇತ್ತಂದಲ್ಲ ಅವು ಜಾಗೆ ಊಂದತ್ತು ಎನ್ನ ಊರು ಪರ ಊರೊಂದು ಭೇದ ಮಲ್ಪಂದೆ ಆ ಕ್ಷೇತ್ರಗದಾದ ಸಲಹೆ ಬೋರ್ಡು ಸಹಕಾರ ಬೋರ್ಡು ವಿಶೇಷವಾದ ಪಣವುದ ಸಹಕಾರನ ಕೊರೊಂದು ಕ್ಷೇತ್ರದ ಅಭಿವೃದ್ಧಿಗೆ ಕೆಲಸ ಮಲ್ತಂದು ಪುನಂಚಿನ ಪ್ರಕಾಶ್ ಕುಂಪಲ ಮೇರೆನು ನಮ್ಮ ಮಾತೇನಲ್ಲ ಪರವಾದ ಆತ್ಮೀಯವಾದಿ ಸಭೆಗೆ ಎತ್ಕೊನೊಂದಿಲ್ಲ. ಮೇರೆಗೆ ಆಕೃತ್ ದಯಮಾಲ್ತ ಬರೋಡು ಬತ್ತದ ಶಾಲನ ಪದೇ ಪಾದೆ ಪುರ್ಪನ ಕೊರ್ದು ಕಾರ್ಯಕ್ರಮಗೂ ಎತ್ಕೊನೊಡೊಂದು ಕೇಳೋಣ. ನಮ್ಮೊಟ್ಟಿಗೆ ಪಚ್ಚನಾಡಿ ವಾರ್ಡ್ದ ಚಿರಪರಿಚಿತ ఒక ಭಾರಿ ಆತ್ಮೀಯವಾಯಿನಂಚಿನ ನಗರ ಪಾಲಿಕೆ ಸದಸ್ಯರು ಸಂಗೀತ ನಾಯಕುಲ್ಲೇರು ಅನ್ನ ಬಗ್ಗೆ ಏನು ವಿಶೇಷವಾದಲ್ಲ ಪನಡೊಂದಿಜ್ಜಿ ಕ್ಷೇತ್ರದ ದಾದ ಸಮಸ್ಯೆ ಇತ್ತಂಡಲ್ಲ ದಾದ ದೂರದುಮಾನ ಇತ್ತಂಡಲ್ಲ ಸುರುಕಾದ ಬತ್ತದು ಆ ಸಮಸ್ಯೆ ನಿವಾರಣೆ ಮಾಡ್ತಾನೆ ಒಟ್ಟಿಗೆ ವಿಶೇಷವಾದ ನಂಜಿ ಬಾಂಧವ್ಯ ದೀಪಿನಂಚಿನ ವ್ಯಕ್ತಿತ್ವ ಇಡೀ ಕುಡ್ಲಗೆ ಮಾದರಿಂದ ಅನ್ಪನ್ಪೆ ದಯಪಂಡ ಏರು ದಾದ ಪಾತಿರಂಡಲ್ಲ ಆಕ್ಲೊಟ್ಟಿಗೆ ಭಾರಿ ಆತ್ಮೀಯತೆಡು ನಗರ ಪಾಲಿಕೆ ಸದಸ್ಯರಿಗೆ ಮಾದರಿ ಆಪಿನ ರೀತಿಡು ಕೆಲಸ ಮಲ್ತೊಂದು ಪುನಂಚಿನ ಈ ಪಚ್ಚನಾಡಿ ವಾರ್ಡ್ದ ನಗರ ಪಾಲಿಕೆದ ವಾರ್ಡ್ದ ಅಭಿವೃದ್ಧಿ ಹರಿಕಾರ್ಲಾನಂಚಿನ ಸಂಗೀತ ನಾಯಕ ಮೇರೆ ನಮ್ಮ ಈ ಕಾರ್ಯಕ್ರಮದ ಸಭೆತ ಅಧ್ಯಕ್ಷತೆಯನ್ನು ವಹಿಸೊಂದುಲೇರು ಅಧ್ಯಕ್ಷ ಸ್ಥಾನಗಾರಿಗೆ ಆತ್ಮೀಯವಾದ ಎತ್ಕೊನೊಂದಿಲ್ಲ ಮೇರೆಗೆ ಶ್ರೀಮತಿ ಗೀತಾ ಸತೀಶ್ ಬಂದಲೆ ದಯಮಲ್ತು ಬರೋಡು
ಗೀತಾ ಸತೀಶ್ ಬಂದಲೆ ಮೇರೆ ಬರ್ತದೆ ಅರೆಗೆ ಶಾಲನ ಪದೇ ಪಾದೆ ಕುರ್ಪಾನ ಕೊರದು ಎತ್ಕೊಂಡು ಕೇಳೋಣ. ಕೆಲವಾರು ವರ್ಷದ ದುಂಬು ಒರಿಯರ್ದೊರಿ ಅಸಲ್ ನಾಟಕ ಬತ್ತಿತ್ತನು ಅವಿತ ನೆನೆಪಾನಾಗ ಕುಡೊಂಜಿ ಪುದಾರ ನೆನೆಪಾಪಿಂದ ಅದಕ್ಕೆಂಡ ವಿಜಯಕುಮಾರ್ ಕೊಡಿಯಲ್ವೇಲು ಅರ್ನ ನೇತೃತ್ವಡು ಅರ್ನ ಮಾರ್ಗದರ್ಶನಡು ಅರ್ನ ನಿರ್ದೇಶನಡು ಬತ್ತಿನಂಚಿನ ಆ ನಾಟಕ ಇದಕ್ಕೆ ಪಿಕ್ಚರ್ ಅದೆಲ್ಲ ಬದಲಾವಣೆ ಆಗ್ತದೆ. ಆಂಡ ಇನಿಕಲ ಮರಪಿನಂಚಿನ ಸಂಭಾಷಣೆಲು ನಮಗಿತ್ತೆಲ್ಲ ತಿಳಿಕೆ ಬರ್ಬೋದು ಒರಿಯರ್ದರಿ ಅಸಲ್ ನಾಟಕ ಎನ್ನು ನಗನೆ ತಿಳಿಕೆ ಬರ್ಬೋದು ಅಂಚಿನ ಮಸ್ತ್ ನಾಟಕಲೇನು ತುಳು ರಂಗಭೂಮಿ ಕೊರ್ದು ಬೇತೆ ಬೇತೆ ಚಲನಚಿತ್ರಗೆ ಕೊರ್ನಂಚಿನ ಬೇತೆ ಬೇತೆ ತುಳು ಚಲನಚಿತ್ರನ ಕೊರ್ದು ಇಡೀ ತುಳು ರಂಗಭೂಮಿನ ఒక ವಿಶೇಷವಾದ ತುಳು ಭಾಷೆನ ಪ್ರಪಂಚದ ಎತ್ತರಗುಬ್ಬುಳೆ ನಂಚಿನ ನಮ್ಮ ಊರ್ದ ನಮ್ಮ ಮಂಗಳೂರು ನಗರದ ಮಾತಿರ್ನಲ ಆತ್ಮೀಯರ ನಂಚಿನ ವಿಜಯಕುಮಾರ್ ಕೊಡಿಯಲ್ಬೆಲ್ ಕಲಾ ಸಂಭ್ರಮ ಕುಡ್ಲ ತಂಡದ ಪ್ರಮುಖರು ಮೇರ್ಲ ನಮ್ಮ ಈ ಕಾರ್ಯಕ್ರಮಡು ಉಪಸ್ಥಿತರಲ್ಲಿ ಅದನ್ನು ವಿಶೇಷವಾದ ನಮ್ಮ ಈ ಸಭೆಗೆ ಎತ್ಕೊನೊಂದಿಲ್ಲ ಮೇರೆಗೆ ಹರೀಶ್ ಆಲದ ಪದವು ದಯಮಲ್ತ ಬರೋಡು ಹರೀಶ್ ಆಲದ ಪದವು ಕ್ಷೇತ್ರದ ಕೆಲಸ ಮಲ್ತೊಂದು ಪುನಂಚಿನ ರಂಗಭೂಮಿ ಬೊಕ್ಕ ಚಲನಚಿತ್ರ ನಟೇರ್ಲ ಅಂದು ಹರೀಶ್ ಆಲದ ಪದವು ಪತದು ಶಾಲನ ಪದ ಪಾಡನ್ನು ಕೇಳೋಣ. ಶಿವಣ್ಣನ ನೆನಪು ಮಲ್ಪನಾಗ ಶಿವದೂತೆಗಳಿಗೆಲ್ಲ ನಮ್ಮವರ ನೆನಪು ಮಲ್ಪೋಡು ಇನಿ ಮಸ್ತ್ ಪ್ರದರ್ಶನ ಸಾರೋಗು ಮುಟ್ಟ ಉಪ್ಪುನಂಚಿನ ಪ್ರದರ್ಶನ ಕೊರ್ನಂಚಿನ ಒಂದು ನಾಟಕದ ಪ್ರಮುಖ ಇರ್ಲಂದು ಅರೇನು ವಿಶೇಷವಾದ ಎತ್ಕೊಂಡೊಂದು ಆದ್ಮೇಲೆ ನನ್ನ ದುಂಬಾಗ ವಾಲ್ಟರ್ ನಂದಳಿಕೆ ಒಳ್ಳೆಯರು ದೈಜಿ ವರ್ಲ್ಡ್ ಚಾನಲ್ ನಮ್ಮ ತೂಪ ಬೇತೆ ಬೇತೆ ಮಲ್ಲ ಚಾನಲ್ ಉಂಡು ಐಟು ನಮ್ಮ ಬರೆಯರಂತ ಕಮ್ಮಿ ಸಾಧ್ಯತೆ ಆಂಡ ನಮ್ಮಂಚಿನ ಕಲೆಗಳ ಒಂದು ವೇದಿಕೆಯನ್ನು ಕೊಡ್ತೀನಿ ಮೀಡಿಯಾದ ಮುಖಾಂತರ ವೇದಿಕೆಯನ್ನು ಕೊಡ್ತೀನಿ ಇರೋದು ಕೆಂಡ ಅವು ವಾಲ್ಟರ್ ನಂದಳಿಕೆ ದೈಜಿ ವರ್ಲ್ಡ್ ಸಂಸ್ಥೆದ ಮುಖಾಂತರವಾದ ಐಟ್ಲ ವಿಶೇಷವಾದ ಆರೇ ನಟನೆ ಮಲ್ತೊಂದು ಇನ್ನು ತುಳು ರಂಗಭೂಮಿದ ಮಾಣಿಕ್ಯದಂತ ಒಂಚೆ ಉಪ್ಪುನಂಚಿನ ಅರವಿಂದ ಬೋಳಾರ್ ನಟಿಗೆ ಸೇರೊಂದು ಇಡೀ ಮಂಗಳೂರು ಮಾತ್ರ ತಂದೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರ ಪ್ರಪಂಚದ ತುಳುವೇರು ಪೂರ್ಲ ತೆಲಿಪು ನಲ್ಪ ಮಲ್ಲ ಕೆಲಸ ಮಲ್ತೊಂದು ಉಪ್ಪುನಂಚಿನ ದೈಜಿ ವರ್ಲ್ಡ್ ಸಂಸ್ಥೆದ ಸಂಸ್ಥಾಪಕರಂಚಿನ ವಾಲ್ಟರ್ ನಂದಳಿಕೆ ನಮ್ಮಟ್ಟಿಗೆ ಒಳ್ಳೆಯರು ಬೊಕ್ಕ ಸರ್ ಇದಕ್ಕೆ ವಿಶೇಷವಾದ ಈ ಪೊರ್ತುಳಿಯನ ಗೌರವ ಕೊರೊಂದಲೆ ದಯಂದು ಪಂಡ ಎಂಕಲ್ನ ಭಾರಿ ಅಚ್ಚುಮೆಚ್ಚಿನ ಎಂಕಲ ಬಾಲ್ಯಕಾಲದ ಶಿಕ್ಷಕಿ ಇಂದಿರಾ ಟೀಚರ್ನ ಕೂಡ ಎಂಕ್ಲೆಗೆ ತೂಪಾದ ಕೊಡ್ತಾರೆ ಇನ್ನ ಚಾನಲ್ದ ಮುಖಾಂತರವಾದ ಅರೇನು ಕುಡೋರ ತೂಪಿನಂಚಿನ ಭಾಗ್ಯಂ ಕೊರ್ನಂಚಿನ ಇರೆಗೆ ವಿಶೇಷವಾದ ಈ ಸಂದರ್ಭದ ಸೊಲ್ಮಿಲೆನ್ ಸಂದೈತ ಮಲ್ತೊಂದು ದೀಕ್ಷಿತ್ ದಯಮಲ್ತ ಬರೋಡು ದೀಕ್ಷಿತ್ ಬರ್ತದೆ ವಾಲ್ಟರ್ ನಂದಳಿಕೆ ಮೇರೆಗೆ ಶಾಲನ ಪದೇ ಪಾದ ಕೊರ್ಪನ ಕೊರದೆ ಎತ್ಕೊಂಡು ಕೇಳೋಣ. ಸರೋಜಿನಿ ಶೆಟ್ಟಿ ಸಭಾವೇದಿಕೆಡು ಲೇರು ಅರ್ನ ಪರಿಚಯ ಉಂಡ ಅಂದಕ್ಕೆಂಡ ಒಂತ ಜನಕ್ಲಿಗೆ ಒಂತೆ ಬೆಚ್ಚಾವು ದಯಪಂಡ ಅರ್ನ ಪರಿಚಯ ಇಜ್ಜಂದಿನಕಲು ತುಳುನಾಡ್ಡೆ ಇರಲ ಇಜ್ಜೇರು ತುಳು ರಂಗಭೂಮಿ ಬೊಕ್ಕ ಚಲನಚಿತ್ರ ಕ್ಷೇತ್ರಡು ಕರಿನ 40 ವರ್ಷದ ಮಿತ್ತು ಸೇವೆಯನ್ನು ಮಲ್ತೊಂದು ವಿಶೇಷವಾದ ಅರ್ನ ಆ ಕಲಾ ಪ್ರತಿಭೆಗೆ ಪೂರಕವಾದ ಅರೆಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಆಯ್ತೊಟ್ಟಿಗೆ ವೀರರಾಣಿ ಹಬ್ಬಕ್ಕ ಪ್ರಶಸ್ತಿ ಇಂಚಿನ ಮಲಮಲ್ಲ ಪ್ರಶಸ್ತಿಲು ಬೈದಂದು ಆಯ್ತೊಟ್ಟಿಗೆ ಅರ್ನ ಕಟೀಲ್ದಪ್ಪೆ ಉಳ್ಳಾಲ್ದಿ ಪಂಪಿನ ನಾಟಕೂಡ ಉಳ್ಳಾಲ್ದಿನ ಪಾತ್ರದ ಮುಖಾಂತರವಾದ ನನಲಾತ ಅಪ್ಪೆನ ಮಿತ್ತು ನಮಕ ಭಕ್ತಿ ಪುಟ್ಟು ನಲ್ಪ ಮಲ್ಲ ರೀತಿದ ಪುರ್ಲ ಕಂಠದ ಒಂಜಿ ನಟನೆ ಮಲ್ತದೆ ಆ ಭಕ್ತಿ ಸಾಗರುಡು ನಮ್ಮನ್ನು ತೇಲು ನೆಕ್ಕ ಮಲ್ತಿನಂಚಿನ ನಮ್ಮ ಮಾತೇರ್ನಲ ಆತ್ಮೀಯರು ವಿಶೇಷವಾದ ಶ್ರೀಮಂತ ರಾಜಗುಳಿಗೆ ಕ್ಷೇತ್ರ ದಾದ ಕಾರ್ಯಕ್ರಮಲ ಉಪ್ಪು ಆಯ್ಕೆ ತಪ್ಪಂದೆ ಪಾಲ್ದೇತೊಂದಂಚಿನ ಸರೋಜಿನಿ ಶೆಟ್ಟಿ ಮೇರೆ ನಮ್ಮ ಮಾತೇರ್ನಲ ಬರೋದು ಆತ್ಮೀಯವಾದ ಈ ಸಭೆಗೆ ಎತ್ಕೊಂಡೊಂದಿಲ್ಲ ಮೇರೆಗೆ ಶ್ರೀಮತಿ ಶೋಭಾ ಬಾಲಕೃಷ್ಣ ದಯಮಲ್ತ ವೇದಿಕೆ ಬರೋಡು ಶೋಭಾ ಬಾಲಕೃಷ್ಣ ಮೇರೆ ಬರ್ತದೆ ಸರೋಜಿನಿ ಶೆಟ್ಟಿ ಮೇರೇನು ಶಾಲನ ಪದೇ ಪಾದ ಪುರ್ಪನ ಕೊರದು ಸಭೆಗೆ ಆತ್ಮೀಯವಾದ ಎತ್ಕೊಂಡು ಕೇಳೋಣ. ವರುಣದೇವಿಯರು ಒಂದೇ ದಿನ ದೆಂಗದ ಕೊಲ್ದಿತ್ತೆ 2 ದಿನ
ಇನಿ ಆಟಿದ ನೆನೆಪು ಮಲ್ಪೆರೆ ಆಟಿದ ವರ್ಷ ಎಂಚೆತ್ತಿನದು ಗೊತ್ತು ಮಲ್ಪೆರೆ ಆ ನಮ್ಮನೆ ಬರೋಂದುಲ್ಲೆ ಪಂಡ ಈ ಕಾರ್ಯಕ್ರಮಕ್ಕೆ ಪೂರಕವಾದ ಬರ್ಸ ಬರೋಂಡು ಎಂಗುಲು ಎನ್ನುವ ಅಂಡ ಎಂಕ್ಲಿಗಂತೆ ಈ ಕಾರ್ಯಕ್ರಮನ ಪೊರ್ಲು ಮಲ್ಪೆರೆ ಇನ್ನು ಅನುಗ್ರಹ ಬೋಡೊಂದು ವರುಣದೇವರ ನಟ್ಟೊಂದು ಆತ್ಮೀಯರೇ ನಮ್ಮೊಟ್ಟಿಗೆ ಸಭಾವೇದಿಕೆಡೆ ಬಿನ್ನೆರಾದ ನನ್ನಮ್ಮ ಕವಿತಾರಾವ್ ಉಲ್ಲೇರು ಆರೇನು ತೂನಾಗನೆ ನನ್ನಮ್ಮ ಬನ್ಕ ಅಂತ ತೋಜುಂಡು ಪಂಡ ಆ ದೇಕಿ ಒಂಜಿ ಅಮ್ಮನ ರೀತಿದ ಒಂಜಿ ಐನಿ ಸಭಾವೇದಿಕಡ ನಮಕ್ ಮಾತಾಡಲಿಕ್ಕೆ ತೋಜುದು ಬರಂದುಲ್ಲೇರು ಮುಲ್ಲಕಾಡ್ದ ನಿವಾಸಿ ಅರ್ನ ಒಟ್ಟಿಗೆ ದೇವೇರ್ಲೊಲ್ಲೇರು ಅರ್ನ ಕೈಟ್ ಒಂಜಿ ವಿಗ್ರಹಲ ಉಂಡು ಅರ್ನಲ ಅರ್ನ ಕೈಟುಪ್ಪುನ ದೇವೇರ್ನಲ ನಮಕ್ ಮಾತೆರೆಗ್ಲ ಅನುಗ್ರಹ ಉಪ್ಪಡ ಪನ್ಪಿರೆಂಚಿನ ಪ್ರಾರ್ಥನೆ ಮಲ್ತೊಂದು ಅರೇನ ಆತ್ಮೀಯವಾದಿ ಸಭೆಗೆ ನಮ್ಮ ಮಾತೇನಲ್ಲ ಪರವಾದ ಎತ್ಕೊನೊಂದುಲ್ಲ ಮೇರೆಗೆ ನಯನ ಮನೋಹರ್ ದಯಮಲ್ತ ಬರೋಡು ನಯನ ಮನೋಹರ್ ಮೇರೆ ಬರ್ತದೆ ನನ್ನಮ್ಮ ಕವಿತಾರಾವ್ ಮೇರೇನೆ ಶಾಲನ ಪೊದೆ ಪಾದೆ ಪೂರ್ಪನ ಕೊರ್ದು ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಕೇಳೋಣ. ಆತ್ಮೀಯರೇ, ನಮ್ಮೊಟ್ಟಿಗೆ ಮೋಹನ್ ಪಚ್ಚನಾಡಿಯಲ್ಲೇರು ಶ್ರೀದೇವಿ ಫ್ರೆಂಡ್ ಸರ್ಕಲ್ ನಮ್ಮ ನಿರೆಕಾರ್ಯತ ಸಂಘಟನೆ ದೇವಿನಗರಡು ಉಪ್ಪುನಂಚಿನ ಶ್ರೀದೇವಿ ಫ್ರೆಂಡ್ ಸರ್ಕಲ್ದ ಗೌರವಾಧ್ಯಕ್ಷರ್ಲಂದು ఒక ವಿಶೇಷವಾದ ಸಮಾಜ ಸೇವೆದ ಬಗ್ಗೆ ವಿಶೇಷವಾದ ಆಸಕ್ತಿ ಉಪ್ಪುನಾರು ಸಮಾಜ ಸೇವೆಯನ್ನು ನಾನು ಉಸಿರಂದು ಪಂಪಿನ ರೀತಿಡ್ ಮಲ್ತೊಂದು ಬಡ ವರ್ಗದ ಜನಕ್ಲೆಗೆ ಐಕ್ ಬೋಡ್ತಿನಂಚಿನ ಅನುಕೂಲ ಮಲ್ಪುನಂಚಿನ ಒಂಜಿ ಮಲ್ಲ ವ್ಯಕ್ತಿತ್ವರ್ನ ಇನಿ ಮೋಹನ್ ಪಚ್ಚನಾಡಿ ನಮ್ಮೊಟ್ಟಿಗೆ ಸಭಾ ವೇದಿಕೆಡು ಉಪಸ್ಥಿತಿರುಲೇರು ಅರೆಲ್ಲ ನಮ್ಮ ಮಾತೇನಲ್ಲ ಪರವಾದ ಆತ್ಮೀಯವಾದ ಈ ಸಭೆಗೆ ಎತ್ಕೊನೊಂದಿಲ್ಲ ಧನ್ಪಾಲ್ ದಯಮಲ್ತ ಬರೋಡು ಧನ್ಪಾಲ್ ರೀ ಬರ್ತದೆ ಮೋಹನ್ ಪಚ್ಚನಾಡಿ ಮೇರೆಗೆ ಶಾಲನ ಪದೇ ಪಾದೆ ಪುರ್ಪನ ಕೊರ್ದು ಕಾರ್ಯಕ್ರಮಕ್ಕೆ ಎತ್ಕೊಳೋದಕ್ಕೆ ಏನೋ ಇನಿ ಕುಡ್ಲಾಡೊಂಜಿ ರುಚಿಕರವಾಯಿನಂಚಿನ ತಿಂಡಿ ತಿನಸು ತಿಕ್ಕೊಡುಂದಂಡ ನಂಗೆ ಬಾರಿ ಮುಟ್ಟದ ಕೈತ್ತಲ್ದ ಕ್ಯಾಟ್ರಿಂಗು ಒಂದು ಕೆಂಡ ಶ್ರೀದೇವಿ ಕ್ಯಾಟ್ರರ್ಸ್. ಶ್ರೀದೇವಿ ಕ್ಯಾಟ್ರಸ್ದ ಮಾಲಕೆರೆನಂಚಿನ ಬಾಲಕೃಷ್ಣ ಕುಕ್ಯಾನ್ ನಮ್ಮೊಟ್ಟಿಗೆ ಸಭಾವೇದಿಕೆಡು ಉಪಸ್ಥಿತರುಲೇರು ಕಾಲಿಯರ್ನ ಉದ್ಯಮ ಮಾತ್ರತ್ತೆ ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರಗಳ ಕೆಲಸ ಮಲ್ತಿನಾರು ಬಂದಲೆ ಜುಮಾದಿ ಬಂಟ ದೈವಸ್ಥಾನದ ಅಧ್ಯಕ್ಷರು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಕ್ಯಾಟ್ರಿಂಗ್ ಮಾಲಕಿಯರ್ನ ಸಂಘದ ಗೌರವ ಸಲಹೆಗಾರರು ಕದ್ರಿ ಹಿಲ್ಸ್ ಲಯನ್ಸ್ ಕ್ಲಬ್ದ ಸದಸ್ಯರು ಐಟೊಟ್ಟಿಗೆ ವಿಶೇಷವಾದ ಅರೆ ಕುಡೊಂಜಿ ಸ್ವಾಮೀಜಿ ಅರೆ ಕುಡೊಂಜಿ ಎಂಕುಲು ಸ್ಥಾನವನ್ನು ಕೊರ್ತ ದಯಪಂಡ ಎಂಕ್ಲೆಗೆ ಎರಡು ಧೈರ್ಯ ಉಂಡು ನಮ್ಮ ಮೂಲೆ ಪಚ್ಚನಾಡಿದು ಶ್ರೀರಾಮ ಮಂದಿರ ಒಂಜಿ ಜೀರ್ಣೋದ್ಧಾರ ಒಂದುಂಡು 54 ವರ್ಷದ ದುಂಬುದ ಶ್ರೀರಾಮ ಮಂದಿರ ಜೀರ್ಣೋದ್ಧಾರದ ಆ ಸಮಿತಿಗೆ ಆರು ಗೌರವಾಧ್ಯಕ್ಷರು ಅದಲ ಕೆಲಸನ ಮಲ್ತೊಂದುಲ್ಲೇರು ಅಂಚಿನ ಧರ್ಮ ಸೇವೆ ನಿರಂತರವಾದ ಕೆಲಸ ಮಲ್ತೊಂದು ಪುನಂಚಿನ ನಮ್ಮ ಆತ್ಮೀಯರಾದಚ್ಚಿನ ಬಾಲಕೃಷ್ಣ ಕುಕ್ಯಾನ್ ಮೇರೇನು ನಮ್ಮ ಮಾತೇನಲ್ಲ ಪರವಾದ ಆತ್ಮೀಯವಾದಿ ಸಭೆಗೆ ಎತ್ಕೊನೊಂದಿಲ್ಲ ಮೇರೆಗೆ ಪ್ರಕಾಶ್ ಗಟ್ಟಿ ದಯಮಲ್ತ ಬತ್ತದು ಶಾಲನ ಪದೇ ಪಾದೆ ಪುರ್ಪನ ಕೊರ್ದು ಕಾರ್ಯಕ್ರಮಗೂ ಎತ್ಕೊಳೋದಕ್ಕೆ ಏನೋ ಆತ್ಮೀಯರೇ, ನಮ್ಮ ಶೇಖರ್ ಪೂಜಾರ್ಲು ನಮ್ಮೊಟ್ಟಿಗೆ ಉಳ್ಳೇರು ಏಪಲೆಂಕುಲು ಅತಿಥಿ ಆಲೆ ಎಂದು ಬಂದಾಗ ಬುರ್ಚಿ ಆನ ಎದುರೆಗುಲ್ಲು ಎಂದು ಬನ್ಪಿನಾರು ಆತ ಸರಳ ವ್ಯಕ್ತಿತ್ವ ಅಂಡ ಆನ ಯೋಗ್ಯತೆ ವೇದಿಕೆಗೆ ಗುಲ್ಲವಡೊಂದು ಎಂಕಲ್ಲ ಮನಸ್ಸು ಇನ್ನು ಶೇಖರ್ ಪೂಜಾರ್ಲು ಫಲ್ಗುನಿ ಕನ್ಸ್ಟ್ರಕ್ಷನ್ಸ್ದ ಮಾಲಕೇರು ಮಲ್ಲ ಕ್ರಿಕೆಟ್ ಪಟುಲ ಅಂದು ವಿಶೇಷವಾದ ಪಚ್ಚನಾಡಿ ಪರಿಸರದ ಆದ ಕಾರ್ಯಕ್ರಮ ಆಪುಂಡಲ ಅರೇನು ಬುಡ್ದ ಆಪುಜಿ ಪಂಡ ಆತ ರೀತಿದ ಸಹಕಾರ ಮಲ್ಪುನಾರು ಶೇಖರ್ ಪೂಜಾರ್ಲು ನಮ್ಮ ಕ್ಷೇತ್ರದ ಮಲ್ಲ ಭಕ್ತೇರ್ಲ ಅಂದು
ಫಲ್ಗುಣಿ ಕನ್ಸ್ಟ್ರಕ್ಷನ್ಸ್ದ ಮಾಲಕರ ನೆಂಚಿನ ಶೇಖರ್ ಪೂಜಾರ್ಲೆಲ್ಲ ನಮ್ಮ ಮಾತೇರ್ನಲ್ಲ ಪರವಾದ ಆತ್ಮೀಯವಾದಿ ಸಭೆಗೆ ಎತ್ಕೊಂಡೊಂದಿಲ್ಲ ಮೇರೆಗೆ ಸಂಜೀವ ಕುಂದರ್ದೆ ಮತ್ತು ಬತ್ತದ ಶಾಲನ ಪದೇ ಪಾದ ಪುರ್ಪನ ಕೊರದು ಎತ್ಕೊಂಡೋದಕ್ಕೆ ಏನನು ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಲೆಕ್ಕನೆ ನಮ್ಮ ಪಚ್ಚನಾಡಿನ ವಿಶೇಷವಾದ ಸಾನ್ನಿಧ್ಯ ಹೊಡೀತದೆ. ಈ ಭಾಗದ ಜನಕ್ಲೇನ ಆಶೀರ್ವಾದ ಮಲ್ತೊಂದು ಪುನಂಚಿನ ಕ್ಷೇತ್ರ ಬಂದಲೆ ಶ್ರೀ ಜುಮಾದಿ ಬಂಟ ಕ್ಷೇತ್ರ. ಈ ಕ್ಷೇತ್ರದ ಮುಂಡ ಪೂಜಾರಿ ಜಗದೀಶ್ ಪೂಜಾರಿ ನಮ್ಮೊಟ್ಟಿಗೆ ಸಭಾವೇದಿಕೆಡು ಉಪಸ್ಥಿತರಿರುವರು. ಕ್ಷೇತ್ರದ ಚೈತನ್ಯ ಹೆಚ್ಚಾಪಿನಲ್ಪ ನಿರಂತರವಾದ ಕೆಲಸ ಮಲ್ತೊಂದು ಆ ಸಾನ್ನಿಧ್ಯೋಡು ನಮ್ಮ ಮಾತೆರೆಗ್ಲ ಬಾರಿ ಎಡ್ಡೆ ರೀತಿಯ ಆಶೀರ್ವಾದ ತಿಕ್ಕುನಲ್ಪ ಕೆಲಸ ಮಲ್ತೊಂದು ಪುನಂಚಿನ ಜಗದೀಶ್ ಮುಂಡ ಪೂಜಾರಿ ಮೇರೆಲ್ಲ ಆತ್ಮೀಯವಾದ ಸಭೆಗೆ ಎತ್ಕೊಳೋದಿಲ್ಲ. ಹರೀಶ್ ಪೂಜಾರಿ ಎಂಕಲ್ಲ ಕ್ಷೇತ್ರದ ಮಧ್ಯಸ್ಥರು ದಯಮಲ್ತದೆ ಸಭಾವೇದಿಕೆ ಬರೋಡು. ಜಗದೀಶ್ ಪೂಜಾರಿ ಮೇರೆಗೆ ಶಾಲನ ಪದೇ ಪಾದ ಪುರ್ಪನ ಕೊರದು ಎತ್ಕೊಂಡೊಂದು ಪ್ರಾರ್ಥನೆ ಮಲ್ಪ. ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರಡು ನಿರಂತರ ಆಪಿನಂಚಿನ ಕಾರ್ಯಕ್ರಮದ ಚಾಲಕ ಬಕ ಪ್ರೇರಕ ಶಕ್ತಿ ಎಂಕಲ ಸತೀಶ್ ಅಣ್ಣಿ. ಇನ್ನು ಯಾರನ್ನ ಕಾರ್ಯಕ್ರಮಡು ಪುಣೆ ಎಂಕಲ ನಮಕ್ಕೆ ಒಂಜಿ ಹೆಮ್ಮೆದ ವಿಚಾರ ಅಂದು ಯಾನೆನ್ನು ದಯಪಂಡ ತುಳು ರಂಗಭೂಮಿ ಕಮ್ಮಿ ಪಂಡದ ಒಂಜಿ 7,7 ನಾಟಕಡು ನಟನೆ ಮಂದಿನಂಚಿನ ಮಲ್ಲ ಕಲಾವಿದೆಯಾರು ಅವತ್ತ ಒಟ್ಟಿಗೆ ಬೇತೆ ಬೇತೆ ಪ್ರಖ್ಯಾತಿ ಆಯ್ನಂಚಿನ ತುಳು ಚಲನಚಿತ್ರಡ್ಲ ಮಲ್ಲ ರೀತಿದಾರನ ಮನೋಜ್ಞವಾದ ನಟನ ಮುಖಾಂತರವಾದ ವಿಶೇಷವಾದ ಹಾಸ್ಯ ಪಾತ್ರಗೂ ಜೀವನ ಕುರಿದು ನಮ್ಮ ಬಂದಲೆದ ಪುದರ್ನಲ್ಲ ಇಡೀ ಪ್ರಪಂಚಗೂ ಎತ್ತರಗೂ ಬುಲೆಪೈನಾರು ನಮ್ಮ ಸತೀಶ್ ಅಣ್ಣೆ ಆಯ್ತು. ಒಟ್ಟಿಗೆ ಇತ್ತೆಯರಿಗೆ ರಂಗಭೂಮಿಗೆ ಚಲನಚಿತ್ರಗೂ ಕೆಲಸ ಮಲ್ಪರೆಗ ಸಮಯ ಇಜ್ಜಿ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರಡ ಕಾಂಡೆ ಬತ್ತಂಡ ಅವ್ರನ್ನ ಕೆಲಸ ಮುಗಿಯೋನು ಬಯ್ಯದ ಬರ್ತುಗು ಐದು ಬೊಕ್ಕ ಕೂಡ ಬೇತೆ ಬೇತೆ ಕಡೆ ನಡಪುನಂಚಿನ ಧಾರ್ಮಿಕ ಕಾರ್ಯಕ್ರಮಗೂ ಅವರಿಗೆ ವಿಶೇಷವಾದ ಆಹ್ವಾನ ಒಪ್ಪುಂಡು. ಅಂಚಾದ ರಂಗಭೂಮಿನ ಬುಡಿಯರು ಚಲನಚಿತ್ರ ಕ್ಷೇತ್ರನ ಬುಡಿಯರು ಆ ಕ್ಷೇತ್ರ ಒಂಚೂರು ಬಡವಾಂಡಿಂದ ಆರು ಬುಡ್ದೊಂದು ಎಂಕುಲೆ ಎನ್ನುವ ಆಂಡ ಧರ್ಮಕ್ಷೇತ್ರ ಬಾರಿ ಮಲ್ಲ ಮಟ್ಟದ ಬೆಳವಣಿಗೆ ಒಂದುಂಡು. ಸತೀಶ್ ಅಣ್ಣನ ನಮ್ಮ ಮಾತೇರ್ನಲ ಪರವಾದ ನಮಗೆ ಈ ಕಾರ್ಯಕ್ರಮ ನಿರಂತರವಾದ ಕೊರೊಂದು ಪುನಂಚಿನ ಸತೀಶ್ ಅಣ್ಣ ಕೊರ ಜೋರಾದ ತಾಟಿ ಪಟ್ಟುದು ನಮ್ಮ ಗೌರವ ಮಲ್ತೊಂದು ಆತ್ಮೀಯವಾದ ಅರೇನು ಸಭೆಗೆ ಎತ್ಕೊನೊಂದಿಲ್ಲ ಮೇರೆಗೆ ಎಂಕ್ಲೆಗೆ ಕನ್ಫ್ಯೂಷನ್ ಏರ್ಪಾಡ್ನೊಂದು ಸ್ವಾಮೀಜಿಯೇ ಅರೆಗೊಂಜಿ ಶಾಲನ ಪದೇ ಪಾದ ಆಶೀರ್ವಾದ ಮಲ್ಪೊಡೊಂದು ಒಂಜಿ ಎಂಕಲ ಮಾತೇರ್ನಲ ಪರವಾದ ಪ್ರಾರ್ಥನೆ ಮಲ್ಪ. ಆತ್ಮೀಯರೇ ವೇದಿಕೆ ತಿನ್ನಕ್ಲೆಗಾಂಡು ತಿರ್ತು ನಮಕ್ ಪ್ರೋಗ್ರಾಮ್ ಆಯ್ಬೇಕೊಂಜಿ 25-30 ಬಗೆತ ತಿಂಡಿ ದಿನಸ ಉಂಡು. ಆ ತುಳುನಾಡದ ನಮ್ಮ ಆಟಿಡ ಮಲ್ಪನಂಚಿನ ಬೆತೆ ಬೇತೆ ತಿಂಡಿ ದಿನಸನ ಬಾರಿ ಪುರ್ಲುಡು ಕಾಂಡೆ ಬೇಗ ಲಕ್ಕದು 10 ಗಂಟೆದ ಪುರ್ತುಗಿಡ ಎತ್ತೈನಂಚಿನ ಬೊಕ್ಕ ನನಲ ಕನ ಒಂದು ಪುನಂಚಿನ ಮಾತೆ ಅಪ್ಪಲ್ಲಿಗೆ ಎಂಗ್ಲ ಕ್ಷೇತ್ರದ ಪರವಾದ ವಿಶೇಷವಾದ ಎತ್ಕೊನೊಂದಿಲ್ಲ ಈ ಕಾರ್ಯಕ್ರಮಕ್ಕೆ ಅವೆತ ಒಟ್ಟಿಗೆ ಚೆಂಡೆದ ಒಟ್ಟಿಗೆ ಸಾಕಾರ ಮಲ್ತೊಂದು ಪುನಂಚಿನ ಮಾತ ಬಿನ್ನೆರೇನು ಚೆಂಡೆ ಬುಟ್ಟುದು ಬಾರಿ ಆತ್ಮೀಯವಾದ ಸ್ವಾಗತ ಮಲ್ತಿನಂಚಿನ ಶ್ರೀದೇವಿ ಚೆಂಡೆ ಸಟದ ರಿತೀಶ್ ಬೊಕಾರ್ನ ಮಾತ ತಂಡದಕ್ಲೆ ಹಿಂಗೆ ಆತ್ಮೀಯವಾದ ಈ ಸಭೆಗೆ ಎತ್ಕೊನೊಂದಿಲ್ಲ. ಆತ್ಮೀಯರೇ ನಮ್ಮೊಟ್ಟಿಗೆ ಕೊಂಬುನು ಉಡ್ತೊಂದು ತುಳುನಾಡು ಕೊಂಬುನು ಬಿಡ್ದು ಕಾರ್ಯಕ್ರಮ ಇಜ್ಜಿ ಪಂಡ ಐಕ ಇತ್ತಿನಂಚಿನ ಮಾನ್ಯತೆ ಅಂಚಿನ ಕೊಂಬುನು ಉಡ್ತೊಂದು ಸಾಕಾರ ಮಲ್ತೊಂದು ಪಂಜಿನ ಪೊಳಲಿ ಕ್ಷೇತ್ರದ ಪೊಳಲಿದ ಜಾಗಿರ್ದ ಬೈದಿನಂಚಿನ ರವಿ ಬೆಂಜನ ಪದವು ಮೆರೆಗ್ಲ ನಮ್ಮ ಮಾತೇರ್ನಲ ಪರವಾದ ಆತ್ಮೀಯವಾದ ಸಭೆಗೆ ಎತ್ಕೊನೊಂದಿಲ್ಲ. ಇನ್ನಿತ ಪೊರ್ಲುದ ಪ್ರಾರ್ಥನೆದ ಮುಖಾಂತರವಾದ ಕಾರ್ಯಕ್ರಮ ಶುರು ಮಲ್ತಿನಂಚಿನ ಸುಧಾಕರ್ ಅಂಚನ ಮೇರೆಗೆ ನಮ್ಮ ಮಾತಿನ ಪಲ ಸೋಲ್ಮೇಲು ಆತ್ಮೀಯರೇ ನಮ್ಮೊಟ್ಟಿಗೆ ಬಾರಿ ಪೊರ್ಲುದ ಭಜನಾ ಸಂಕೀರ್ಣ ನಡಪಾದ್ಕೊರ್ನಂಚಿನ ಶ್ರೀ ಸನ್ನಿಧಿ ಅಯ್ಯಪ್ಪ ಭಕ್ತವೃಂದದ ಮಾತ ಸದಸ್ಯರೆಗ್ಲ ಆತ್ಮೀಯವಾದಿ ಎತ್ಕೊನೊಂದು ವಿಶೇಷವಾದ ಇನ್ನಿತ ಕಾರ್ಯಕ್ರಮದ ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತೊಂದು ಪುನಂಚಿನ ಮಂಗಳೂರು ನಗರದ ಎಡ್ಡೆ ಪುಗರ್ತೆದ ನಿರೂಪಕರಾದ ಪುನಂಚಿನ ಲಕ್ಷ್ಮೀಶ ಸುವರ್ಣರ್ಲ ನಮ್ಮ ಮಾತೆನ್ಲ ಪರವಾದ ಆತ್ಮೀಯವಾದ ಎತ್ಕೊನೊಂದು ಆ ಸೌಂಡುದ ಅಣ್ಣನ ಪುದರ್ ಎಂಕ ಗೊತ್ತುಜ್ಜಿ ಆಂಡ ಸೌಂಡು ಮಾತ್ರ ಎಡ್ಡೆ ಉಂಡು ಮಾತೆರೆಗ್ಲ ಎತ್ತೊಂದುಂಡು ಅಣ್ಣ ನಿಕ್ಲೆಗೆ 2 ಜನಕ್ಲ
ಜಯಂತಿಯರಿಗೆ ಬಕಾರ್ನ ಬಳಗದಕ್ಲೆ ವಿಶೇಷವಾದ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎತ್ಕೊಂಡೊಂದು ಬೇತೆ ಬೇತೆ ಮೀಡಿಯಾದಕ್ಕಲು ಬೈದೇರು ತೋಜುಂಡು V4 ಒಂಜಿ ತೋಜೊಂದುಂಡು ಎಂಕ್ ಬಾಕಿದ ಏರು ಪೂರ ಮಾಧ್ಯಮ ಮಿತ್ರರು ಬೈದೇರು ಅಕ್ಲೆಗೆ ಮಾತೆರೆಗ್ಲ ಆತ್ಮೀಯವಾದ ಈ ಸಭೆಗೆ ಎತ್ಕೊಂಡೊಂದು ಉಪಸ್ಥಿತರು ನಿಕುಲು ಸುರೂರ್ದು ಲಾಸ್ಟ್ ಮುಟ್ಟ ನಮ್ಮ ಹೆಜ್ಜಿಂಡ ಈ ಕಾರ್ಯಕ್ರಮ ಪುರ್ಲಾದ ನಡಪೆರ ಸಾಧ್ಯ ಹೆಜ್ಜಿ ಆಂಡ ನಿಖಲ್ನ ಉಪಸ್ಥಿತಿಲ್ಲ ಮಾರಿ ಪುರ್ಲುಡು ಗೌರವ ಮಲ್ತೊಂದು ನಿಕ್ಲೆಗ್ಲ ಆತ್ಮೀಯವಾದ ಈ ಸಭೆಗೆ ಎತ್ಕೊಂಡೊಂದಿಲ್ಲ ಎಂಕಲ ಅಣ್ಣೆ ಒಂಜಿ ಛಾಯಾಗ್ರಾಹಕರು ಅರೆಗ್ಲ ವಿಶೇಷವಾದ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡೊಂದು ಇನ್ನು ಸಭೆಟ್ ಗೌರವ ಪುರಸ್ಕಾರಗೂ ಪಾತ್ರ ಪಿನಂಚಿನ ಬೇತೆ ಬೇತೆ ಕ್ಷೇತ್ರದ ಸಾಧಕರೆಲ್ಲ ವಿಶೇಷವಾದ ಈ ಸಭೆಗೆ ಎತ್ಕೊಂಡೊಂದು ಎಂಕೊಂಜಿ ಮೂಲ ಅವಕಾಶ ಕೊರ್ನೆಗೆ ವಿಶೇಷವಾದ ನಿಕ್ಲೆಗೆ ಮಾತೆರೆಗ್ಲ ಒಂಜಿ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದು ಸತೀಶ್ ಅಣ್ಣಗೆ ಎಂಕಲ ಕ್ಷೇತ್ರದ ಮಲ್ಲ ಭಕ್ತರಂಚಿನ ಶಂಕರ್ ಶೆಟ್ರು ದಯಮಲ್ತು ಬರೋಡು ಒಂಜಿ ಶಾಲನು ಪದೆ ಪೋಡು ಶಂಕರ್ ಶೆಟ್ರು ಎಂಕಲ ಈ ಕ್ಷೇತ್ರ ಆರಂಭ ಆಪಿನಂಚಿನ ಪೊರ್ತುಡ್ದು ನಿರಂತರವಾದ ನಮಕ ಸಹಕಾರ ಮಲ್ಪುನಾರು ನಮ್ಮ ಈ ಭಾಗದ ಬಾರಿ ಪುಗರ್ತೆದ ಶಂಕರ್ ಶೆಟ್ರು ಇನಿ ನಮ್ಮೊಟ್ಟಿಗೆ ಉಪಸ್ಥಿತರುಲೇರು ಸತೀಶ್ ಅಣ್ಣಗೆ ವಿಶೇಷವಾದ ಶಾಲನು ಪದೆ ಪಾದ ಗೌರವ ಮಲ್ಪಡೊಂದು ಪ್ರಾರ್ಥನೆ ಮಲ್ಪ ಮಾತೆರೆಗ್ಲ ಸೊಲ್ಮೇಲು ಆತ್ಮೀಯ ರೀತಿಯ ಕಾರ್ಯಕ್ರಮ ದುಮ್ಮುಕೊ ನೋಡೊಂದು ಲಕ್ಷ್ಮೀಶ ಸುವರ್ಣರದು ಪ್ರಾರ್ಥನೆ ಮಲ್ಪ ಸೊಲ್ಮೇಲು ಬಾಲಕೃಷ್ಣನ ಮಾತೆರೆಲ್ಲ ಬಾರಿ ಪೊರ್ಲುಡು ಅತಿ ಪಿರ್ತಿಡ ಮೋಕೆಡು ಎದುಕೊನಿಯಾರು ಪಿರೇಗ್ಲ ಸೊಲ್ಮೇನು ಸಂದಾಯಿತ ಮಲ್ತೊಂದು ಬದಲೇ ಲೇಸನ್ ಬುಗನೊಂದುಲ ಸಮಾಜನ ಬಿನ್ಯಾರ್ನಕುಲು ಬೇತೆ ಬೇತೆ ಕಾರ್ಯಕ್ರಮ ಉಂಡು ಹಡಲ ಪುರ್ಸೊತ್ತು ಮಲ್ತೊಂದು ನಮ್ಮ ಒಟ್ಟುಗುಲೇರೆ ಸೊ ಜಾದೆ ಐನತ್ತು ಬೇಗ ಕಾರ್ಯಕ್ರಮನ ಮುಗಿಪುನ ಚಿತ್ತಿನ ಪ್ರಯತ್ನ ಖಂಡಿತವಾದ್ಲ ಮನ್ಪುವ ಐದೊಟ್ಟಿಗೆ ಇನ್ನಿತ ಈ ಒಂಜಿ ಪೊರ್ಲುದ ಆಟಿಡೊಂಜಿ ದಿನತ ಈ ಕಾರ್ಯಕ್ರಮ ಪೊರ್ಲುಡೆ ಕೋಡಿ ಎತ್ತೊಡು ಕಬಿದಿ ಮಬ್ಬು ಮಯಕೊಡಾಂಡ ನಂಗೆ ಬುಲ್ಪುದ ತರ್ಜಿಮೆ ತೋಜೋಡಿಗೆ ನಚ್ಚುತ್ತಿನ ಬುಲ್ಪುನು ಅರ್ಲಾವು ನಮುಖೇನ ಕೊಂಚಿದ ಸನಾದಿಗೆನ ಅರ್ಲಾವು ನಮುಖೇನ ಮಿತ್ತ ಚವಡದ ಮಾತ ಬಿನ್ನೇರ್ನಾಗ ಐತೊಟ್ಟಿಗೆ ಪರಮಪೂಜ್ಯ ಸ್ವಾಮೀಜಿ ಲಡಲ ಭಿನ್ನ ಐತೊಂದು ಮಾತೇರ್ನಲ ಒಟ್ಟು ಕೈ ಸೇರಿಗಿಡ ಆ ಕಂಚಿದ ಸಾನಾದಿಗದ ನಿನೆ ಅರ್ಲಾದ ಇನ್ನದ ಈ ಒಂಜಿ ಪುರ್ಲುದ ಆಟಿಡೊಂಜಿ ದಿನತ ಈ ಕಾರ್ಯಕ್ರಮನ ಇಂಗ್ಲಿಗೆ ಉದೀಪನ ಮಲ್ತು ಕೊರಡು ಐತ ಒಟ್ಟಿಗೆ ಉದೀಪನ ದೀಪ ಉದೀಪನ ಆಯ್ನೆ ಇರ್ದಬಕ ಸ್ವಾಮೀಜಿನ ದಿವ್ಯ ಆಸ್ತಡ್ ಅಲ್ಪ ಕಲಸ ಬಾರದ ತಾರದ ಪೂ ಉಂಡು ಅವೇನು ಸ್ವಾಮೀಜಿಲು ಅರ್ಲಾವು ನಮಕೇನ ಈ ಕಾರ್ಯಕ್ರಮ ನಿಗ್ಲಿಗೆ ಉದೀಪನ ಮಲ್ತು ಕೊರಡು ಪಂದು ಭಿನ್ನ ಇತ್ತೊಂದುಲ್ಲ ನಿರಂತರವಾದ ಧಾರ್ಮಿಕ ಕ್ಷೇತ್ರ ಅಂದು ಕಾರುಣಿಕದ ಪುಣ್ಯದ ಮಣ್ಣು ಅಂದು ಬಂದಲ
ಕಲಸ ಬಾರಡು ಉಪುನ ಚಿತ್ತಿನ ತಾರದ ಪೂ ಉಂಡು ಅವೇನೆ ಸ್ವಾಮೀಜಿಲು ಅರ್ಲಾವುದ ಮುಖೇನ ಇನಿತ ಈ ಲೇಸುಲ ಆತೆ ಗೆಲ್ಮೆನ ತೂಡು ಪನ್ಪುನ ಚಿತ್ತಿನ ಅಂಗ್ ಅರಿಕೆನೆ ಪರಮ ಪೂಜ್ಯ ಸ್ವಾಮೀಜಿಲೆಡ ಮಲ್ತೊಂದುಲ ಕಂಚಿದ ಸಾನಾದಿಗೆದ ನೀನೇ ಅರ್ಲಾದು ಹೊರಗೆ ಮಾತಿರ್ಲವರ ಒಂತಲೆ ಒಂಜಿಗಳಿಗೆ ಕಂಚಿದ ಸಾನಾದಿಗೆದ ನೀನೇ ಅರ್ಲಾದು ಇಲೇಸನ ಉದೀಪನ ಮಲ್ತು ಕೊರ್ದು ಐತ ಒಟ್ಟಿಗೆ ಕಲಸ ಬಾರದ ತಾರದ ಒಂದು ಹರ್ಲಾದ ಕೊರ್ನ ಚಿತ್ತಿನ ಪರಮಪೂಜ್ಯ ಸ್ವಾಮೀಜಿಲೆ ಗಂಜನೆ ಮಿತ್ತ ಚಾವಡು ಚಿತ್ತಿನ ಮಾತ ಬಿನೇರೆಗೆ ಉಜಯ ಪಾತೆರಡು ಸುಲ್ಮೇನೆ ಸಂದಾಯಿತ ಮಲ್ತೊಂದುಲ್ಲ ಬಂದುಲೆ ಸುಲ್ಮೇಲು ಕಾರಣಿಕದ ಜಾಗ ಎಕಡೆ ಪಡಿಲಕನೆ ಕಾರಣಿಕದ ಪುಣ್ಯದ ಮಣ್ಣು ಬಂದಲ ಕ್ಷೇತ್ರ ಶ್ರೀಮಂತ ರಾಜಗುಲಿಗನ ಕ್ಷೇತ್ರ ಬಹುಶಃ ಸುಧಾಕರನ ಕಡೆ ಸುರುಮನ್ ಮನೆಗನೆ ಪಂಡೇರಿ ಯಾನಿನಿ ಬರ್ಪುನ ಎತ್ತು ಅಂಡಲ ಮೂಲ ಪ್ರಾರ್ಥನೆ ಮಲ್ತು ಪೋಯ್ನೇರ್ದವರು ಇನ್ನಿತೊಂಜಿ ಆಟಿದೊಂಜಿ ದಿನ ಟೆಂಗ್ ಪಾಲು ಪಡ್ಯಾರ ಆಟ ಪಡೆದು ಬಹುಶಃ ಇಂಚಿ ದಿನ ಸುಮಾರು ನಿದರ್ಶನ ನಮ್ಮ ತೂತ ಒಂಜಿ ಶಾಲೆಡು ಲಕ್ಕದ ಪೋಯಿನ ಚಿತ್ತಿನ ಸುಮಾರು ವಸ್ತುನು ಬೇತ ಕಟ್ಟು ಕಂಪ್ಲೇಂಟ್ ಕೊಂಡಲ ಬೇತ ಕಟ್ಟು ದೂರು ಕೊಂಡಲ ಐಕ್ ವಿಮೂರ್ತಿ ಆಯ್ಜಿ ಅಂಚ ಇಡೀ ಆ ಅಧ್ಯಾಪಕ ವೃಂದದ ಕುಲು ಶ್ರೀಮಂತ ರಾಜಗುಲಿಗ ನಡೆ ಬತ್ತದ ಸತೀಶ್ ಅನ್ನಡ ಇಂಚೆಂಚ ದೂರು ಪನ್ನಗ ನಿಗುಲು ಐನಾಥ ಬೇಗ ನಿಕ್ಲೆಗೆ ನೇಟೆ ಪರಿಹಾರ ತಿಕ್ಕೊಂಡು ಬನ್ಪುನ ಚಿತ್ತಿನ ಒಂಜಿ ಪುರ್ಸಾದನ ಕೊರ್ನೇರ್ದವರು ಅಕುಲು ಈ ಕ್ಷೇತ್ರಗೆ ಬೆರಿಪಾರ್ದು ಪೋರ್ದು ಒಂಜಿ 5 ಕಿಲೋಮೀಟರ್ಲ ಪೋದು ಪೈರು ಆತು ಪೋರ್ತಾನ ಅಕ್ಲೆಗೆ ಶಾಲೆರ್ದು ಫೋನ್ ಬತ್ತನಿಗೆ ಒಂಜಿ ಮಾಸ್ಟ್ರಿಗೆ ತಿಕ್ಕಿದು ಬೋತಿನ ಚಿತ್ತಿನ ಸಾಮಾನ್ ತಿಕ್ಕಂಡೈತೆ ಒಟ್ಟಿಗೆ ಏರು ಕಂಡದೆ ಆಯಲ ತಿಕ್ಕಿಯೇ ಪಂಡದ ಅಕ್ಕುಲು ಪೋಯಿನಕ್ಕುಲು ಕೂಡ ಪೀರ ಬತ್ತದ ಕೈ ಮುಗಿದು ಪೋತೇರಿ ಈ ಚಿತ್ತಿನ ಸಾರ ನಿದರ್ಶನ ನಮ್ಮ ಕನ್ನ ದುಂಬ ತಿಕ್ಕಡುಂಡು ದಯಪನಗ ಈ ಪಾತೆರ ದಯಪನ್ವನಗ ಗುಂಡದ ಉಲೈಡು ಕುಲೊಂದು ನಂಗೆ ಮಾತೆರೆಗಳ ಆ ಪುರ್ಪದ ಪಾತೆರಡು ಪರಿಹಾರ ಮಲ್ಪುನ ಚಿತ್ತಿನ ಸಮಸ್ಯೆನ ಪರಿಹಾರ ಮಲ್ಪುನ ಚಿತ್ತಿನ ಮಮಲ್ಲ ಕಾರಣಿಕದ ಶಕ್ತಿ ಗುಂಡದ ಉಲೈದ ಶ್ರೀಮಂತ ರಾಜಗುಳಿಗೆ ಅಂಚಿತ್ತಿನ ಆ ಪುರ್ಪದ ಶಕ್ತಿಗೆ ಸ್ವರ ಏರಿಕೆ ಎನ್ನಗ ಅವು ಈ ಕ್ಷೇತ್ರದ ಧರ್ಮದರ್ಶಿಲು ಸತೀಶ್ ಪೂಜಾರಿ ಬಂದ ಬಹುಶಃ ಮೇಲ ಕೈತ ಪ್ರಸಾದಡು ಸುಮಾರು ಜನಕ್ಕೆ ಎಡ್ಡ ಆತಂಡು ಅಂಚಿತ್ತಿನ ಕಾರಣಿಕದ ಕ್ಷೇತ್ರದ ಬಗೆಟ್ ಈ ಆಟಿದೊಂಜಿ ದಿನ ಖಾಲಿ ಆಟಿದ ಒಂಜಿ ದಿನ ಮಾತ್ರ ವರ್ಷದ ಸುಮಾರು ದಿನಲ ಬೇತೆ ಕಾರ್ಯಕ್ರಮ ಖಾಲಿ ಧಾರ್ಮಿಕ ಮಾತ್ರ ಈ ಕ್ಷೇತ್ರಡ್ ಏನಾಡಲ ಪಾಪದ ಕುಲ್ ಬತ್ತೇರ್ನಾಡ ಬಂಗಂಡು ಬತ್ತೇರ್ನಾಡ ಮದಿಮೆಂದು ಬತ್ತೇರ್ನಾಡ ಕೈದೇರ್ತದ ಕೊರ್ಪುನ ಚಿತ್ತಿನ ಮಮಲ್ಲ ಕೈ ನಮ್ಮ ಸತೀಶ್ ಅನ್ನನ ಅಜಾದೆ ಇಂಚಿತ್ತಿನ ಈ ಕಾರ್ಯಕ್ರಮದ ಬಗೆಟ್ ಒಂಜಾತೆ ಪ್ರಾಸ್ತಾವಿಕದ ರಡ್ಡು ಪಾತೆರಗೆ ಸ್ವರ ಔಡು ಪಂಡದು ಯಾನೆ ಸತೀಶ್ ಪೂಜಾರಿ ಬಂದಳ ಮೇಡ ಧರ್ಮದರ್ಶಿಲಡ ಭಿನ್ನಾಯ್ತೊಂದುಲ್ಲೆ ಮಾಗನಿನ ಕಾಪುನಂಚಿತ್ತನ ಕದ್ರಿ ಮಂಜುನಾಥ ದೇವರೇ ಅಂಚೆ ಕುಡುಪು ಅನಂತ ಪದ್ಮನಾಭ ದೇವರೇ ಗ್ರಾಮದ ಧರ್ಮದೈವ ನಂಚಿತ್ತನ ಜುಮಾದಿ ಬಂಟ ಪಿಲ್ಚಂಡಿ ಅಂಚನೆ ನಾಗದೇವರು ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಭೈರವೆ ಕುಪ್ಪೆಟ್ಟು ಪಂಜುರ್ಲಿ ಅಂಚನೆ ಕುಟುಂಬದ ಸತ್ಯ ಕಲ್ಲುಟ್ಟಿ ಪಂಜುರ್ಲಿ ಮಂತ್ರದೇವತೆ ಕಲ್ಲುಟ್ಟಿ ಹಿರಿಯ ಸತ್ಯದೇವತೆ ಇನಿ ಕಾರ್ಣಿಕದ ನಮ್ಮ ದೈವ ನಮ್ಮ ಮಾತೆರ್ಲ ಆರಾಧನೆ ಮಲ್ಪಣ ಚಿತ್ತನ ಶ್ರೀಮಂತ ರಾಜಗುಳಿಗೆ ಇನಿ ಏರೇನು ಮಾತ ಯಾನ ಪ್ರೀತಿಡಿ ಲೈದೇನ ಅಕುಲ್ ಮಾತೆರ್ಲಿ ನೀ ವೇದಿಕೆಡುಲ್ಲೇರು ಇನಿ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಡು ಮಾತ ಬಿನ್ನೇರ್ನ ಕುಲ್ಕುಲ್ದೇರು ಇನಿ ಸ್ವಾಮೀಜಿ ದಾದನ ಏರ್ನನ ಒಂಜಿ ಅರ್ನಂಜಿ ಜವನೇರ್ನ ಕಾರ್ಯಕ್ರಮ ಎತ್ತನು ಪಾಪ ಎನ್ನೊಂಜಿ ಪ್ರೀತಿ ದೀದು ಆ ಕಾರ್ಯಕ್ರಮನು ಬೊಕ್ಕೊಂಜಿ ಐತಾರಗು ದೀದು ಇನಿ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಗು ಬೈದೇರಿಂದು ಎನ್ನ ಪುಣ್ಯ ಅಂದು ಪನೊಡಿಯಾನ ಅರ್ನ ಮಠಕ್ಕೂ ಬೋದಿತ್ತೆ ಮಸ್ತ್ ಆ ಒಂಜಿ ಸಾಲಿಗ್ರಾಮ ಕಲ್ಲು ಆ ದೇವಿನ ಆರಾಧನೆ ಆ ಶಕ್ತಿಲನ ಆರಾಧನೆ ಅವಳು ತೂಪುನನೆ ಒಂಜಿ ವಿಶೇಷವಾದುಂಡು ಎನ್ಮನೂದು ವರ್ಷ ಒರ್ಮನೂದು ವರ್ಷ 700 ವರ್ಷದ ಮೂರ್ತಿನ ತೂವೋಡುಂದಾಂಡ ನಮ್ಮ ಸ್ವಾಮೀಜಿಲ್ಲ ಮಠಕ್ಕೆ ಪೋಡು ಭಾರಿ ಸಂತೋಷ ಅಂಡ ಆರೆ ಮುರಣಿಯಾನ ಪಂಡೆ
ಸ್ವಾಮೀಜಿ ಇಂಚಿನ ದಿನ ಆತಂಡು ಇರ್ ಬರೋಡೆ ಪಂದು ಎಂಕೊಂಜಿ ಬಯ್ಯಗ್ ಕಾಲ್ ಮಲ್ಪುಲೆ ಎಂದು ಪಂಡೇರು 6 ಜವಣ್ಣೆರಡ ಪಾತೆರ್ದು ಬಯ್ಯಗ್ ಕಾಲ್ ಮಲ್ಪನಗೆ ಯಾನು ಬರ್ಪೆ ಅಂದು ಪನ್ಪುನಂಚಿತ್ತನ ಬಲು ಭಾಷೆನ ಕೊರಿಯರು ಭಾರಿ ಸಂತೋಷ ಅಂಡ್ ಅಂಚನೆ ವೇದಿಕೆ ಡಿತ್ತಿನಂಚಿತ್ತನ ನಮ್ಮ ಈ ವರ್ಷದ ಮೇಯರ್ ಸುಧಿರಣ್ಣೆ ಅರೆನೆ ಯಾನು ದುಂಬುರು ದಿಂಚಿಲ ತೂವೊಂದಿತ್ತೆ ಅಂಚಾದು ಇನಿ ಪ್ರೀತಿ ದೀದಿ ನಮ್ಮ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಗೂ ಬೈದೇರು ಅಂಚನೆ ನಮ್ಮ ಕಾರ್ಪೊರೇಟರ್ ಸಂಗೀತಕ್ಕ ಇನಿ ನಮ್ಮ ಇಡೀ ನಮ್ಮ ಪಚ್ಚನಾಡಿಡು ಮಸ್ತ್ ಬೇಲೆ ಆತಿನಿ ಏರ್ನಕ್ಕೆ ಎನ್ನಗ ಅವು ನಮ್ಮ ಸಂಗೀತಕ್ಕ ಭಾರಿ ಸಂತೋಷ ಆಪುಂಡು ಇನ್ನಿಲ್ಲಂಚನೆ ಪಾಪಾರ್ನೊಂಜಿ ಕಾರ್ಯಕ್ರಮ ಇತ್ತಂಡು ಆ ಕಾರ್ಯಕ್ರಮನ ಮಾತ ಒಂತ ಅಡೆ ಮಾತ ಬುರ್ದು ನಮ್ಮ ಕ್ಷೇತ್ರಕ್ಕೂ ಬೈದೇರು ಅಂಚನೆ ನಮ್ಮ ಪ್ರಕಾಶನ್ನಿ ಅರ್ನಮುರನೊಂಜಿ ದೇವಸ್ಥಾನಕ್ಕೂ ಪೋಯೆಯಾನು ಭಾರಿ ಶೋಕುದ ದೇವಸ್ಥಾನ ಚಾಮುಂಡೇಶ್ವರಿ ದೇವಸ್ಥಾನ ಆ ಗೋಪುರನು ಭಾರಿ ಪೊರ್ಲುಡು ಕಟ್ಟದೇರು ಅಡೆಗೆ ಭಾರಿ ಮಲ್ಲೊಂಜಿ ಸ್ವಾಮೀಜಿನಿ ಲೆಪಡಾದೇರು ಸಾವಿರ ಜನ ಆನಿ ಭಕ್ತಿರ್ನಕುಲು ಬತ್ತಿತ್ತೇರು ಆರು ಈ ಪಾಪದಕಲಿಗೆ ಮಸ್ತ್ ಪಾಪದಕಲಿಗೆ ಅನುದಾನ ಕೊಡ್ತಿನಾರು ದಾದನ ಎನ್ನ ಆಕ್ರೀತ್ ಪಂಡೇರು ಇಂಚಿಂಚಿನ ಒಂಜಿ ಎಂಗಲ್ನ ಪ್ರಕಾಶನ್ ಎಂದುಲ್ಲೇರು ಅರ್ನ ಇಲ್ಲಡೆ ಪೋಯಿ ಬಂದು 6 ಪಾಪ ಬೆಂಗಳೂರು ಏತಾ ಬೇಲೆ ಬುರ್ದು ನಿತ್ತಾತ ದಿನಟು ಫ್ಲೈಟ್ ಹಿಡ್ದು ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಕ್ಕೂ ಬತ್ತೇರು ಸಂತೋಷವು ಅಂಚನೆ ನಮ್ಮ ವಾಲ್ಟರನ್ನಿ ಅರೇನು ಇತ್ತೆಯಾನ ಅರೇನು ಪುಗರೋಡೊಂದೇ ಮಾತ ನಿಕುಲೆ ಪುಗರುವಾರು ಬೊಂಬೈ ದುಬೈ ಮಸ್ಕತ್ ಬ್ಯಾರಿನ್ ಕತಾರ್ ಕುವೇಟ್ ತಿಕೆ ಎಲ್ಲಂಜಿ ಸಿಂಗಾಪುರ ಹೋಗ್ಯಾರ ನಮ್ಮ ಎಂಕಲ್ನೊಂಜಿ ಬಾರಿ ಮಲ್ಲೊಂಜಿ ಕುದ್ಯದರೇನು ಪತ್ತೊಂದು ಆರು ಸಿಂಗಾಪುರ ಹೋಗ್ಯಾರ ಅರವಿಂದ ಅನ್ನೆಲೆ ಎಲ್ಲ 14 ವರ್ಷ ನಿರಂತರವಾದ ಚಾಪರ್ಕ ತಂಡೋಡು ಬೆಂತ ದುಬೈ ಮಸ್ಕತ್ ಬ್ಯಾರಿನ್ ಕತಾರ್ ಕುವೇಟ್ ಅವಳು ಪೂರ ಪ್ರದರ್ಶನ ಮಲ್ಪುನಾಗ ಅಂಚಿನ ಮಲ್ಲ ನಟನೊಟ್ಟಿಗೆ ಯಾನು ಆ್ಯಕ್ಟಿಂಗ್ ಮಲ್ದೆ ಇತ್ತೆ ಆ ಮಲ್ಲ ನಟನೊಟ್ಟಿಗೆ ನಮ್ಮ ವಾಲ್ಟರನ್ನೇ ಮಲ್ತೊಂದಿಲ್ಲೇರು 6 ಮಲ್ಪಂದಿನ ಪಾತ್ರ ಅಜ್ಜಿ ಪೂರ ಮಲ್ತದ ಆತನು ಜೋಕುಲಾರೇನು ತೂನಾಗೆತ್ತೆ ತಿಳಿಪುವೇರು ಅಂಚ ವಾಲ್ಟರನ್ನಿ 3 ವರ್ಷದಿಂಚಿ ಆಯ್ಜಿ ಬರ್ರೆ ಏಪಲ ಪನೊಂದಿತ್ತೆ ಪಾಪ ಆರಿಜಿನ ಇನಿ ಈ ವರ್ಷ ಸತ್ತೇನೆಗೆ ಈ ವರ್ಷ ಬರ್ಪೇನೆ ಬಂದು ನಿಘಂಟು ಮಲ್ತದ್ದು ಸುರುಕು ಬೈದಿನ ಅತಿಥಿ ಭಂಡಾರ್ ಅವು ಭಾರಿ ಸಂತೋಷ ಅಂಚನೆ ಎನ್ನ ಒಂಜಿ ಪ್ರೀತಿದ ಎಲ್ಲಿರ್ದಿಂಚಿಲ್ಲ ಎನ್ನ ತೂಪುನ ಜಂತನ್ನಿ ಅರೆನೆ ಯಾನು ಪುಗಾರೋಡೊಂದಿಜ್ಜಿ ಪೋಯ್ಸತಿ ಪೂರ ಪುಗಾರ್ದಾತು ಅರ್ಮೇರಾದಿತ್ತೇರು ಅರು ಪ್ರತಿ ಒಂಜಿ ನಮ್ಮ ವಾ ಸೇವೆನಗ ಸಸ್ಸ ನಿಕ್ ದಾದಾವಡೊಂದು ಕೇನು ನಂಚಿತ್ತನ ಮಲ್ಲ ವ್ಯಕ್ತಿ ಏರಿಕೆ ಎನ್ನಗಾರ್ ಅರ್ನೊಟ್ಟಿಗೆ ಬರೀ ಇಟ್ಟು ಕುಲ್ದೇರು ಶೇಖರನ್ನೇ ಮಲ್ಲ ಬೇಲೆ ಮಲ್ತು ಕೊಡ್ತೀನಿ ಒಂಜಿ ಶೇಖರನ್ನೇ ಎನ್ನ ಇಲ್ಲಿ ಇಡೀ ಕಟ್ಟಾದು ಕೊಡ್ತೀನಿ ಶೇಖರನ್ನೇ ಅವತ್ತಂದೆ ಜುಮಾದಿ ಬಂಟನ ಗೋಪುರ ಅವಿದೊಕ್ಕ ದೇವಿನ ಗುಡಿ ನಾಗದೇವಿಯರ್ನ ಮಾತ ಶೇಖರನ್ನೇ ಕಟ್ಟದು ಕೊಡ್ತೀನಿ ಅವು ಭಾರಿ ಮಲ್ಲೊಂದು ಸಂತೋಷ ನಮ್ಮ ಅಂಗನದ ಮಲ್ಲ ಭಕ್ತಿರ್ಲಂದಾರು ಅಂಚನೆ ನಮ್ಮ ಮೋಹನ್ ಪಚ್ಚನಾಡಿ ಆರು ಸಮಾಜ ಸೇವೆದ ಮಲ್ಲ ವ್ಯಕ್ತಿ ಏರಿಕೆ ಎನ್ನಗ ಮೋಹನ್ ಪಚ್ಚನಾಡಿ ಎಂಗಲ ಸಂಬಂಧಲಂದು ಆರು ವಾ ಕೆಲಸ ಆಪುಣ ಅಂಡಲ ಎಂಕಲ್ನ ಕ್ಷೇತ್ರಗೂ ಬತ್ತದು ದಾದಾವೋಡು ನನಗೂ ದಾದಾವೋಡೊಂದು ಕೇನು ನಂಚಿತ್ತನ ಮಲ್ಲ ವ್ಯಕ್ತಿ ನಮ್ಮ ಮೋಹನ್ ಪಚ್ಚನಾಡಿ ಅಂಚನೆ ನಮ್ಮ ಬಾಲಕೃಷ್ಣೆ ಆಯಡ ಪನೊಡೊಂದಿಜ್ಜಿ ಅವು ಈ ಏಪವು ಕೇನ್ನೆ ಎನ್ನ ಮಲ್ಲ ಬೆನ್ನೆಲುಬು ಏರಿಕೆ ಎನ್ನಗ ಬಾಲಕೃಷ್ಣ ನಮ್ಮ ದೇವಿ ಕ್ಯಾಟ್ರಿಂಗ್ ದೈತೆ ಮಾಮಲ್ಲ ಪುದರ್ದ ಕ್ಯಾಟ್ರಿಂಗ್ ಏರಿಕೆ ಎನ್ನಗ ದೇವಿ ಕ್ಯಾಟ್ರಿಂಗ್ ಎಂಗಲ್ನ ಪಪ್ಪನ ಪಲಯನ ಮಗೆಯಾರು ಏಪಲ ಎನ್ನ ಪಿರವಡೆಪ್ಪುನಾರು ಅಂಚನೆ ನಮ್ಮ ಮುಂಡ ಪೂಜಾರಿ ಜುಮಾದಿ ಬಂಟನ ಜುಮಾದಿ ಪೂಜಾರಿ ಹಿರಿಯಕಲ್ನ ಆಶೀರ್ವಾದಡು ಅರೆಗೆ ಇನಿತಾತ ದಿನಟು ಜುಮಾದಿನ ಒಂಜಿ ಪಟ್ಟ ತಿಕ್ಕದಂಡು ಅವೇನು ಭಾರಿ ಪೊರ್ಲುಡು ಭಾರಿ ನಿಷ್ಠೆಡು ಭಾರಿ ಭಕ್ತಿಡು ಮಲ್ತೊಂದು ಪುನಂಚಿತ್ತನ ಎಂಕಲ್ನ ಗ್ರಾಮದ ಪೂಜಾರಿ ಮುಂಡ ಪೂಜಾರಿ ಪ್ರತಿ ಎಂಕಲ್ನ ಸಂಕ್ರಾಂತಿಗೆ 6 ಬತ್ತದು ಏಪಲ ಎಂಕಲ್ನ ಸಂಕ್ರಾಂತಿ ಕೋಲೋಗು ಮಾತ ಬತ್ತದು ಆಶೀರ್ವಾದ ಮಲ್ಪನಾರು ಅಂಚನೆ ನಮ್ಮ ಸರೋಜಿನಕ್ಕ ಪಾಪ ಪೋಯಿ ವರ್ಷ ಬರ್ರೆ ಜರೆಗೆ
ಅರ್ನೊಂಜಿ ಕಾರು ಒಂಜಿ ಬೇನೆಲಕದಿತ್ತಂಡು ಆಪರೇಷನ್ ಆದಿತ್ತಂಡು ಶ್ರೀಮಂತ ರಾಜಗುಳಿಗನ ಒಂಜಿ ಪ್ರಸಾದ ಯಾನು ಕೊರಿಯೆ ಪ್ರಾರ್ಥನೆ ಮಲ್ತೆ ಇನಿ ಶ್ರೀಮಂತ ರಾಜಗುಳಿಗೆ ಆ ಒಂದಿನ ಕಾರು ಬೇನೇನು ಗುಣಮುಖಿ ಮಲ್ತದಿನಿ ವೇದಿಕೆಗೆ ತಂದು ಬೈದೆ ಯಾನು ಸುರೂಕು ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಪಿಕ್ಚರ್ ತೂತಿನ ಬಂಡಾರ್ ಅರ್ನ ಒಂಜಿ ಪಿಕ್ಚರ್ ಇನಿ ನಿರಂತರವಾದ ನಾಟಕ ರಂಗಾವಡು ಸಿನಿಮಾ ರಂಗಾವಡು ಮಾತ ಆ ರಂಗಭೂಮಿಡು ಚಾಕರಿ ಮಲ್ಪುನಾರ್ ಬೊಕ್ಕ ಶ್ರೀಮಂತ ರಾಜಗುಳಿಗನ ಭಾರೀ ಮಲ್ಲೊಂಜಿ ಭಕ್ತಿ ಏಪಲ ಬತ್ತದು ಪ್ರಾರ್ಥನೆ ಇಡೀ ಕುಟುಂಬನೇ ಬೈದು ನರ್ನ ಇತ್ತೆ ನಿಖಲೆ ಗೊತ್ತುಪ್ಪು ಭಾರಿ ಪುದರ್ದ ನಾಟಕವು ಕೆನ್ನಗ ಶಿವದೂತಗುಳಿಗೆ ಅವಿತ್ತೆ ಕನ್ನಡೋಡು ಒಂದುಂಡು ಬೆಂಗಳೂರುಡು ಬತ್ತದು ಬುಕ್ಕಿಂಗ್ ಮಲ್ಪೇರಿ ಮುರಣಿ ದಾಲಜಿ 4 ಶೋ 5 ಶೋ ಕೊರ್ದುಲ ನನಲ ಮೂಜಿ ನಾಟಕ ಬುಕ್ಕಿಂಗ್ ಒಂದುಂಡು ಶಿವದೂತಗುಳಿಗೆ ಇನಿ ಸುರುಕು ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಕ್ಕೆ ಬತ್ತದು ರಕ್ಷೆಡು ಇನಿ ಶಿವದೂತ ಗುಳಿಗೆ ಅರೆಗೆ ರಕ್ಷ ಕವಚ ಆದುಂಡು ಅರೆಗೆ ಆ ಗುಳಿಗನ ಆಶೀರ್ವಾದಡು ಒಂಜಿ ಗ್ರಾನಿರ್ಮಾಣ ಒಂದುಂಡು ಅಂಚನೆ ನಿರಂತರವಾದ ಅಂಚಿನನೆ ಅರೆಗೆ ನಾಟಕೊಡು ಬರೆಪುನಂಚಿತ್ತಿನ ಶಕ್ತಿನ ಕೊರಡು ಅಂಚನೆ ಪುದರ್ ಬರ್ಪುನಂಚಿತ್ತಿನ ಶಕ್ತಿನ ಕೊರಡು ಪಂದು ಯಾನು ಶ್ರೀಮಂತ ರಾಜಗುಳಿಗೆ ಏಪಲ ಪ್ರಾರ್ಥನೆ ಮಲ್ತೊಂದುಪ್ಪೆ ನಿಕುಲು ತೂದುಪ್ಪರ್ ಎನ್ನಂಜಿ ಅಮ್ಮ ಆರು ದೇವಿನ ಆರಾಧನೆ ಮಲ್ಪುನು ನಾಂಡ ಯಾನೆ ಗುಳಿಗನ ಆರಾಧನೆ ಮಲ್ಪುನು ಉಲ್ಲಾಲ್ ದಿನ ಮಲ್ಲ ಬಾಲೆ ಏರಿಕೆ ಎನ್ನಗ ಗುಳಿಗೆ ಅಂಚಾದು ಅರ್ನ ಇಲ್ಲಗಲ ಪೋದಿತ್ತೆ ಮುರಣಿ ಎಂಕ್ ಮಲ್ಲ ಒಂಜಿ ದೇವಸ್ಥಾನಗೂ ಹೋಗಿಲ್ಲ ಕಾಂಡು ಭಾರಿ ಒಂಜಿ ಪೊರ್ಲು ಆರಾಧನೆ ಮಲ್ತೇರು ಆತ್ ಸ್ವಚ್ಛೊಡು ದೀತಿನಂಚಿತ್ತಿನ ಆ ದೇವೇರ್ನ ಪೂಜೆ ಆರಾಧನೆ ಮಲ್ಪುನಂಚಿತ್ತಿನ ಎಂಕಲೊಂಜಿ ಅಮ್ಮ ಅಂಚೆನೆ ಮಾತಾಡತ್ತ ಅಂಚೆ ಎನ್ನ ಪ್ರೀತಿ ದೀದ್ ಬೈದಾರು ನಿರಂತರ ಈ ವರ್ಷ ಅರಿಕೋರೋಡೊಂದಿತ್ತಂಡು ಎಲ್ಲಂಜಿ ನಮ್ಮ ಏಪ್ರಿಲ್ ಶ್ರೀಮಂತ ರಾಜಗುಳಿಗನ ಪ್ರತಿಷ್ಠಾಪನೆ ಆದ 16ನೇ ವರ್ಷ ಎಲ್ಲಂಜಿ ಪುನರ್ ಪ್ರತಿಷ್ಠಾಪನೆ ಬ್ರಹ್ಮಕಲಶೋತ್ಸವ ಉಂಡು ಅಂಚಾದ ಅರಿನ ಕೊರುಪುನ ಇನಿ ಎಲ್ಲಂಜಿದ ಮಲ್ಲ ಕಾರ್ಯಕ್ರಮಕ್ಕೂ ಕೊರಡೊಂದುಂಡು ಅಂಚಾದ ಎಲ್ಲಂಜಿದ ಏಪ್ರಿಲ್ದ 4, 5, 6, 7 ತಾರೀಕಿಗೆ ವಿಜೃಂಭಣೆಡು ಶ್ರೀಮಂತ ರಾಜಗುಳಿಗಗೆ ಬ್ರಹ್ಮ ಕಲಶಾಭಿಷೇಕ ಉಂಡು ಪ್ರತಿಷ್ಠಾಪನೆ ಉಂಡು ಐಕೆ ನಿಕುಲು ಮಾತೆರ್ಲ ಬರೋಡು ಏನನ ಪ್ರೀತಿ ದೀದು ಇನಿ ಮಸ್ತ್ ಜನ ಬರಿಯರೆತ್ತನಿ ಈ ಒಂಜಿ ವರ್ಷ ಕೋಡೆಂಡಲ ಬೋಲ್ಕಿರಿತ್ತನಿ ಇನಿ ವರ್ಷ ಬರೋಂದುಂಡು ಅಂಚಾದ ಎನ್ನ ಮಾತ ಶ್ರೀಮಂತ ರಾಜಗುಳಿಗನ ಭಕ್ತಿಯರ ಮಾತ ಬೈದೇರು ಭಾರಿ ಸಂತೋಷ ಅಂಚನೆ ಎಲ್ಲಂಜಿಗೆಲ್ಲ ಎಲ್ಲಂಜಿ ಏಪ್ರಿಲ್ ನಡಪುನಂಚಿತ್ತನ ಈ ಬ್ರಹ್ಮಕಲಶೋಗುಲ ನಿಕುಲು ಬಲೆ ಅವತ್ತಂದೆ ಇನಿ ಕಣ್ಣು ನಮಕ್ ಅಂಗವಿಕಲರಿಗೆ ಅಂಚನೆ ಎಜುಕೇಷನ್ ಅಂಚನೆ ಮಿಲಿಟ್ರಿಡ್ ರಿಟೈರ್ಡ್ ಆತಿನ ಇನಿ ಕಾರ್ಗಿಲ್ ಯುದ್ಧ ಜಯ ಅದು ಇನಿ 25ನೇ ವರ್ಷ ಅಂಚಾದ 2 ಜನಕ್ಕೂ ಸನ್ಮಾನ ಕಾರ್ಯಕ್ರಮ ಉಂಡು ಭಾರೀ ಪಿರಾಕದ ಒಂಜಿ ಯಕ್ಷಗಾನದ ನಮ್ಮ ಕಟೀಲ್ ಮೇಲದ ಭಾರೀ ಪಿರಾಕದ ಪಾಪ ಅವಲೆ ಕುಲ್ವೆ ಬಂಡೇರು ಅಂಚ ಭಾರೀ ಪಿರಾಕದ ಇನಿ ಉಲ್ಲಾಲ್ ದಿನ ನಿರಂತರವಾದ ಎತೆ ವರ್ಷ ಸೇವ್ ಮಲ್ತಿನಿ ಏರಿಕೆ ಎನ್ನಗಾವು ನಮ್ಮ ಅಣ್ಣೆ ಆರು ಭಾರೀ ಪ್ರಾಯದಾರು ಹಾಸ್ಯ ಪಾತ್ರೋಡು ಮಿಂಚಿದಿನಾರು ಎತೇ ಮೇಲೋಡು ಸೇವ್ ಮಲ್ದಿನಾರು ಇನಿ ಯಾನು ಲೆಪ್ಪುಗು ಓ ಕೊರ್ದು ಬೈದೇರು ಅರೆಗಲ ಶ್ರೀಮಂತ ರಾಜಗುಳಿಗೆ ಏಲಿಗೆಡು ಉಂತಾವಡು ಅಂಚನೆ ಎಲ್ಲಂಜಿ ನಡಪುನಂಚಿತ್ತನ ಬ್ರಹ್ಮಕಲಶೋಗು ಮಾತೆರ್ಲ ಬತ್ತದು ಮೂಲಾಪುನಂಚಿತ್ತನ ಸೇವೆದ ಆ ಬ್ರಹ್ಮಕಲಶೋತ್ಸವದ ಆ ಪುನರ್ ಪ್ರತಿಷ್ಠಾಪನದ ಪ್ರಸಾದದ ತೊಂದು ಪೋಡ್ ಪಂದ್ಯನ್ನ 2 ಪಾತೆರ ಮುಗಿಪೆ ನಮಸ್ತೆ. ಸುಲ್ಮೇಲು ಪ್ರಸ್ತಾವಿಕದ ಹೊರಟು ಈ ಕ್ಷೇತ್ರದ ಬಗೆಟ್ ಲೇಸದ ಬಗೆಟ್ ಜಾತ ಹೆಡ್ಡೆಪ್ಪನು ಬೈಕಿನ ಜೊತಿನ ಸತೀಶ್ ಪೂಜಾರಿ ಬಂದಲ ಮೇರೆಗೆ ಸಲ್ಮೇನ ಸಂದಾಯಿತ ಮಲ್ತಂದು ನನ್ನ ದುಂಬಗೆ ವೇದಿಕೆಡೆ ಬಿನ್ನೆರಾದ ಶಿವದೂತ ಗುಳಿಗೆ ಪುನಶ್ಚಿತ್ತಿನ ನಾಟಕ ಹಿಡಿ ಲೋಕೋರ್ಮೇಲ ಪುಗಾರ್ತಿನ ಪಡೆಯೊಂದು ಯಶಸ್ವಿಯಾದ ಪ್ರದರ್ಶನ ತೋಂದು ಪುನಶ್ಚಿತ್ತಿನ ಆ ನಾಟಕದ ಸೃಷ್ಟಿಕರ್ತೇರು ನಮ್ಮ ವಿಜಯನ್ನೇ ವೇದಿಕೆಡುಲೇರು ವಿಜಯನ್ನೇ ಈ ಲೇಸದ ಬಗೆಟ್ ರಡ್ಡು ಎಡ್ಡೆಪ್ಪನು ಬೈಕೊಡು ಬಂದು ಭಿನ್ನಾಯ್ತು ಅಂದುಲ್ಲ ಕಾರ್ಯಕ್ರಮ ಮಾಡ ಬೇತೆ ಮುಂಜಿ ಕಾರ್ಯಕ್ರಮ ತುರ್ತು ಕಾರ್ಯಕ್ರಮ ಪೋಯಾರೆತ್ತಿ ನೇರ್ದವು ಸುರುಕು ಒಂಜಿ ವಿಜಯನ್ನೇ ಪಾತೇರ್ದು ಅದಕ್ಕೊಂಜಿ ರಡ್ಡು ಜನಕ್ಕೆ ಒಂಜಿ ಸಕಾಯ ಕೊರ್ರಡು ಐನು ಮಂತದ ಇರ್ಬಿದವಡು ಬಂದು ವಿನಯ
ಪೂಜ್ಯ ಸ್ವಾಮೀಜಿಲಿನ ಪಾದಗೋವಂದನೆ ಮಲ್ತೊಂದು ಶ್ರೀಮಂತ ರಾಜಗುಳಿಗ ಅಂಚನ ವೇದಿಕೆ ಪುನಃ ಪೂರ ಗಣ್ಯ ಬಿನ್ನರಿಗೆ ಮೂಲ ಸೇರಿದಿನ ಭಕ್ತಾಭಿಮಾನಿಗಳಿಗೆ ಪೂರರಿಗಳ ವಂದನೆಗಳು. ಕಾಲ ಬದಲಾತಂದ್ರೆ ಜನಕುಲು ಹಾಳ ಒಂದುಲ್ಲರಿಂದ ನಮ್ಮ ಹಿರಿಯ ಕುಲ್ ಪನ್ಪೇರು ಕಾಲ ಬದಲಾವೊಂದುಂಡು ಆಂಡ ಪೂರ ಜನಕುಲ್ ಹಾಳಾತಜರಿ ನೀ ತುಳುನಾಡು ಅಲ್ಪಲ್ಪ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಆಚಾರ ವಿಚಾರನು ನೆನಪು ಮಲ್ಪನಂಚಿನ ಮಗತ್ತು ಪಾಡಿನಂಚಿನ ಕಾರ್ಯಕ್ರಮಗಳು ಅಲ್ಪಲ್ಪ ಬೇತೆ ಬೇತೆ ಸಂಘಟನೆ ಹಿಡಿದು ದೇವಸ್ಥಾನ ಹಿಡಿದು ನಡತೊಂದುಂಡು ಪನ್ಪಿನ ಮಸ್ತ್ ಕುಸಿತ ವಿಷಯ. ಈ ನಿಟ್ಟಿಡು ಶ್ರೀಮಂತ ರಾಜಗೋಳಿಗ ಕ್ಷೇತ್ರ ಪ್ರತಿ ವರ್ಷಲ ಆಟಿಡೊಂಜಿ ದಿನ ಪನ್ಪುನೊಂಜಿ ಅದ್ಭುತ ಕಾರ್ಯಕ್ರಮ ಆಪೊಂದುಂಡು. ಈತ ವರ್ಷಲ ಇಂಕ ಬರ್ರಾಯ್ಜಿ ಪ್ರತಿ ವರ್ಷ ಈ ದಿನ ಮುಂಬೈದ ಗಣೇಶ್ ಪುರಿ ಡುಪ್ಪು ಮೂಜಿ ದಿನ ಅಂಡ ಈ ವರ್ಷ ಒಂದು ದಿನ ಅಂದ್ಮಂಡ ಓಲ್ ಪೂರ ಪೋಯರಾದ ಅವು ಪೂರ ಕಾಂಡ 7 ಗಂಟೆ ಹಿಡಿದು ಶುರು ಮಲ್ದೆ ಬಂಟ್ವಾಳ ನಿತ್ಯಾನಂದ ಮಂದಿರ ಭಟ್ಕಳ ಒಂದು ಬಡ್ಡಗಟ್ಟೆ ನಿತ್ಯಾನಂದ ಮಂದಿರ ಜಪೋ ಒಂದಿಲ್ಲ ರಾತ್ರಿ ಮುಟ್ಟ ಉಂಡು ಶ್ರೀಮಂತ ರಾಜಗೋಳಿಗ ನಡೆ ಬರೋಡೆ ದಾದ ಅಂದ್ಮಂಡ ಸಕ್ಷಣ್ಯ ಪಂಡಿಲಕ ಶ್ರೀಮಂತ ಗುಳಿಗನ ನಾಟಕ ಮಲ್ಪುನಾಗ ಮಸ್ತ್ ಜನ ಪೋಡಿಗೆ ಕಟ್ಟ ಇರೋ ಮಲ್ಪುನ ಪೊಡ್ಚಿ ಇಂದ್ಮಂಡು ಮಲ್ಪುಲೆಂದು ಧೈರ್ಯ ಕೊಡ್ತೀನಿ ಈ ಕ್ಷೇತ್ರ ಡಿಂಗ್ ಅಂಚಾದ ಇಡೆ ಬರೋಡೆ ಯಾನು ಎಪ್ಪಲ ಬರೋಂದುಪ್ಪ ಬರೋಡೆ ನಿಕ್ಲೇನು ಮಾತ್ರ ತೂಪುನ ಅಂಚಿನ ಒಂಜಿ ಅವಕಾಶ ತಿಕ್ಕದುಂಡು ಈ ವೇದಿಕೆಡು ಎಂಕ್ ಸಾಧನೆಯನ್ನು ಮಲ್ದೆ ಅಂಡ ಎನ್ನ ಸಾಧನೆಗೆ ಕಾರಣಕರ್ತರ ಇನ್ನು ಮಸ್ತ್ ಜನಕ್ಕುಲು ಈ ವೇದಿಕೆಡು ಉಳ್ಳರು ಕುಟುಂಬ ಪನ್ಪುನ ನಾಟಕ ತೂದುಪಾರು ನಿಕ್ಕುಲು ಮಸ್ತ್ ಯಶಸ್ಸಾತಿನ ನಾಟಕ ಸುಮಾರು ಒಂಜಿ 500 ಪ್ರದರ್ಶನ ಮಿತ್ತು ಪೋಯಿನ ನಾಟಕ. ಪೂಜ್ಯ ಕೇಮಾರ್ ಸ್ವಾಮೀಜಿಲು ಒಂಜಿ ವೇದಿಕೆಡು ಸುಮಾರು ಒಂಜಿ 20 ವರ್ಷದ ದುಂಬು ಕೂಡು ಕುಟುಂಬದ ಬಗ್ಗೆ ಸಂಸ್ಕಾರದ ಬಗ್ಗೆ ಸಂಸ್ಕೃತಿದ ಬಗ್ಗೆ ಸ್ವದೇಶಿ ಆಂದೋಲನದ ಬಗ್ಗೆ ಒಂಜಿ ಭಾಷಣ ಮಲ್ತಿತ್ತೇರು. ಆ ಭಾಷಣನೇ ಕುಟುಂಬ ನಾಟಕ ಬರೆಯರೆ ಎಂಕ ಸ್ಫೂರ್ತಿ ಆಂಡು ಆ ನಾಟಕದ ಲೇಖಕ್ಕೆ ಯಾನಂದಂಡ ಐಕ ಕಾರಣಕರ್ತೆ ಪೂಜ್ಯ ಸ್ವಾಮೀಜಿಲು ಜಯಾನಂದ ಅಂಚಂಡ್ರು ಮಕ್ಕಳು ಪೂರ ಎನ್ನ ರಂಗಭೂಮಿದ ಸೇವೆಗೆ ಎಂಕ ಸಹಕಾರ ಕೊಡ್ತೀನಕುಲು ಎಂಕ ಇನಿ ಪರಿಚಯ ಆತನಕುಲ್ಲ ಪೂರ ಸಂತೋಷ ಮಾತಾಡಿಗಳು ಪ್ರಕಾಶ್ ಅಣ್ಣ ಏನು ಪುದರ್ಕೆ ಅಂದ ಇರ್ನ ತೂಯಿನಿ ಸಂಗೀತಕ್ಕೆ ನನ್ನ ನಾಟಕಕ್ಕೆ ಮಲ್ಲ ಮಟ್ಟದ ಪ್ರೋತ್ಸಾಹ ಕೊಡ್ತಾರೆ. ಮಲ್ಲ ಮಟ್ಟದ ಜನ ಸೇರದ ಅರ್ನ ಕ್ಷೇತ್ರೋಡ ಎಂಕ ನಾಟಕನ ಮಲ್ಪನಂಚಿನ ಅವಕಾಶ ಕೊಡ್ತೇರು. ಬೇತೆ ಬೇತೆ ಕಡೆ ನಾಟಕ ತೂವೊಂದುಲ್ಲೇರು. ಸುಧೀರ್ ಅಣ್ಣಂತೂ ಎನ್ನ ಮಸ್ತ್ ದುಂಬುದ ಒಂಜಿ ಮಾರ್ಗದರ್ಶಕ ಒಂಜಿ ಆತ್ಮೀಯರು. ವಾಲ್ಟರ್ ನೊಂದಳಿಕೆ ಒರಿಯರ್ದೊರಿ ಅಸಲ್ ಸುರು ಒಂಜಿ ಹಿಟ್ ಆನಾಗ ಅಡೆ ಮುಟ್ಟ ಸಿನಿಮಾದ ಒಂಜಿ ಮಸ್ತ್ ಆಮೆ ನಡಿಗೆ ಇಡ್ಪೋಂದಿತ್ತನು ಒಂಜಿ ಕಾಲ್ ಬತ್ತನು ಎಂಕ ಹಿರಿಯನ್ನ ಆಫೀಸ್ಗೆ ಬರೋಡು ಯಾನು ವಾಲ್ಟರ್ ನೊಂದಳಿಕೆ ಪಾತೇನು ಒಂದು ಅಲ್ಪಡ್ದು ಒಂಜಿ ಪರಿಚಯ ಪುದರ್ಕೆಂದಿತ್ತೆ. ಬಟ್ ಎನ್ನ ಸಿನಿಮಾ ಒಂಜಿ ಹಿಟ್ ಆಯ್ನಕ್ಕೆ ಎಂಕ ಲೆತ್ತಿದಾರನ ಒಂಜಿ ಆಫೀಸರ್ ಸನ್ಮಾನ ಮಲ್ತದೆ ಅರ್ನ ಲೆಕ್ಕಡ ಒಂಜಿ ಕಾಣಿಕೆಲ್ಲ ಕೊಡ್ತೇರೋ ಒಂಜಿ ಅನ್ನೊಂಜಿ ನೆನಪಂದಿನ ಒಂದು ದಯಪಂಡ ಒಂಜಿ ಚಿತ್ರರಂಗಡು ಒಂಜಿ ಆನಾಗ ಸಕ್ಸಸ್ ಆನಾಗ ತಿಕ್ಕದಿನ ಸುರುತ ಸನ್ಮಾನ ಎಂಕ ವಾಲ್ಟರ್ ನೊಂದಳಿಕೆನ ಅಂಚನೆ ಅಮ್ಮನ ಬಗ್ಗೆ ಕೇಂಡೆ ಮಸ್ತ್ ಖುಷಿ ಆಂಡ್ ಬೊಕ್ಕೊಂಜಿ ಒಂಡೇರು ಮೇರೆಗೆ ಏರ್ನಲ್ಲ ಗುರ್ತೈಜಿ ಎಂಕ ಗುರ್ತಾನೆ ಇಜ್ಜಿ ಸರೋಜಿನ ಅಕ್ಕ ನಂದು ಮನ್ಪಿನಿ ಆನ್ಲ ಏರ್ಲ ಎಪ್ಪಲ ಲಡಾಯಿ ಮಲ್ತೊಂದು ಪೂನ್ ಆರೆಗೆ ಮಂಡ ಎನ್ನ ಮಿತ್ತೊಂಜಿ ಕೋಪ ಎನ್ನ ನಾಟಕೊಡು ಸಿನಿಮಾಡು ಮಸ್ತಾರು ಕಮ್ಮಿ ಮಲ್ದಿ ನಿಂದು ಅಂಡ ಎನ್ನ ಸುರುತ ಸಿನಿಮಾಡು ಬರವುದ ಬಂಡ ಸಲಿಡಾರ ಅಭಿನಯ ಮಲ್ದಿರ ಅದ್ಭುತ ಅಭಿನಯ ಮಲ್ದಿರ ಕಡಲ ಮಗೆ ಚಿತ್ರರಂಗಕ್ಕೆ ಒರಿಯರ್ದೊರಿ ಅಸಲ್ ತಿರುವು ಕೊಡ್ತೀನಿ ನಾಣ್ಲ ಕಮರ್ಷಿಯಲ್ ತಿರುವು ಮಲ್ಲ ಮಟ್ಟಡು ಕೊಡ್ತೀನಿ ಕಡಲ ಮಗೆ ಐಟ್ಲ ಎಡ್ಡೆ ರೋಲ್ ಮಲ್ದಿರ ಅಣ್ಣನ ಸ್ವಾರ್ಥ ಬಿಡ್ತಿಜಿ ಕುಡಲ ಮಲ್ಪೊಡಿಗೆ ಪಿಕ್ಚರ್ ಟ್ರೈ ಮಲ್ವಾಗ ಓಕ ಸತೀಶ್ ಅಣ್ಣೆ ಎನ್ನ ನಾಟಕೊಡು ಅಭಿನಯ ಮಲ್ಪನಂಚಿನ ಅವಕಾಶ ತಿಕ್ಕದಿಜಿ ಸಿನಿಮಾಡು ಅವಕಾಶ ಆನಗಾರೆಗೆ ಮಲ್ಪರೆ ಆತಜಿ ನನ್ನ ಏಪ ಸಾಧ್ಯತೆ ಉಂಡಂದು ಗೊತ್ತಿಜಿ ಶ್ರೀಮಂತ ರಾಜಗೋಳಿಗೆ ಪನೋಡು ಅಂಚಿನ ಯಾರ ಚಿತ್ರರಂಗ ದೂರ ಆಪುಜೇರು ಒಂಜಿ ಅದ್ಭುತ ಪಾತ್ರ ಮಲ್ತದೆ ಅರ್ನ ಸಮಯ ಹೊಂದಾಣಿಕೆ ಮಲ್ತದೆ ಅರೇನು ಒಂದ್ಸಲ ಕುಡೋರ ಚಿತ್ರರಂಗ ಕನಕ ಎನ್ನೋ ಒಂಜಿ ಆಸೆ ಉಂಡು ಸಣ್ಣ ಒಂಜಿ ಚಿತ್ರರಂಗ ದೂರ ಇರಲ ಬಲ್ಲಿರಿ ಈತ ಜಂತ ಪರಿಚಯ ಇಡೀ ಬರ್ಪುನಂಚಿನ ಜನಕ್ಲೆ ಪೂರ್ರೆಗ್ಲ ರಡ್ಡು ಉಂದು ಒಂಜಿ ರಾಜಗೋಳಿಗನ ಒಂಜಿ ಆರಾಧಕ್ಕೆ ಪನ್ಪನ ಬೊಕ್ಕೊಂಜಿ ಸತೀಶಣ್ಣನ ತೂಪುನೊಂಜಿ ಜೋಕುಲುಲ್ಲೇರು ಆಕುಲ ಆರಾಧನೆ ಬೊಕ್ಕ ಸುರು ಸತೀಶಣ್ಣನ ಸ್ಕ್ರೀನ್ಡು ತೂತಿನ ಏರೆಗಾವಿಯ ಕಿರಿಕಿರಿ ತೂತಿನ ಒಂಜಿ ಆ ಒಂಜಿ ಖುಷಿಟ್ಲ ತೂಪಿನ ಕುಲೇರು ಚಿತ್ರರಂಗಲ ಆ ಒಂಜಿ ದೇವರನ ಆರಾಧನೆನೆ ಇಂಚ ಈ ಸಂದರ್ಭಡಿ ನಾನು ಮಸ್ತ್ ಪಾತೆರುಜಿ 12 ಗಂಟೆ ಕುಡೋಜಿ ಕಾರ್ಯಕ್ರಮಕ್ಕೆ ಹೋಗಿರಂಡು ನಾನು ಒಂಚೂರು ದುಂಬು ಪೋಪಿನಕ್ಕೆ ಮಾತಾಡಲು ಕ್ಷಮೆಗೆ ಅನ್ನೊಂದು ಈ ಅದ್ಭುತ ಕಾರ್ಯಕ್ರಮಕ್ಕೆ ಎಂಕಲ ಭಾಗವಹಿಸರ ಅವಕಾಶ ಮಲ್ತು ಕೊರ್ನೆಕ್ಕೆ ಶ್ರೀಮಂತ ರಾಜಗೋಳಿಗ ಕ್ಷೇತ್ರದ ಸತೀಶ್ ಬಂದಲೆ ಯಾನು ಸತೀಶ್ ಪೂಜಾರಿ ಬಂದಲೆ ಮನ್ಪೋಜಿ ಯಾನು ಶೆಟ್ಟಿ ಕಟ್ಟು ಮಲ್ದೆ ಅಂಚೆನೆ ಅವ್ರು ಪೂಜಾರಿಲ ಕಟ್ಟು ಮಲ್ಪೋಡು ದಯವಾಣಿಗ್ಲು ಸತೀಶ್ ಬಂದಲಕ್ಕೆ ಅಂದ್ರೆ ಖುಷಿ ಆಪುಂಡು ಸತೀಶ್ ಪೂಜಾರಿ ಬಂದಲೆ ಬಡ್ಚೇವು ಎಂಕೆ ಯಾನು ವಿಜಯಕುಮಾರ್ ಕೊಡಿಯಲ್ಬೇಲ್ ವಿಜಯಕುಮಾರ್ ಶೆಟ್ಟಿ ಕೊಡಿಯಲ್ಬೇಲ್ ಎಂಕಲ ಇಷ್ಟ ಇಜ್ಜಿ ದಯವಂಡ ಇನ್ನು ಯಾನ್ ಅವಡು ಸತೀಶ್ ಅಣ್ಣೆ ಅವರು ಎಂಕುಲ್ ಪೂರ ಎಂಕುಲು ಸಮಾಜದ ಆಸ್ತಿಲು ಪ್ರಾಪರ್ಟಿಲು ನನ್ನ ಎಂಕುಲು ಜಾತಿ ನೈತೊಟ್ಟಿಗೆ ಅಂಟೈರ್ನೇ ಬಲ್ಲಿ ಸತೀಶಣ್ಣ ಬಡ್ಚಿ ನಿರೂಪಕರನ ಮಿತಿ ಯಾನು ಬಕ್ಕ ನೆರ್ರೆ ಉಂಡಾರೆ ಫೋನ್ ಮಲ್ತದ್ದು ಊರ ವರಿಟ್ಟು ಪಡ್ ಸತೀಶ್ ಬಂದಲೆ ಅವು ಕೇಂದ್ರ ಖುಷಿ ಆಪುಂಡು ಪೂಜಾರಿ ಬಂದಾಗ ವಿಜಯಕುಮಾರ್ನ ನಾಟೊಂದು ಶೆಟ್ಟಿ ಬನ್ನ ನಿಕ್ಲೆಗೆ ಹರಟಾ ಪೂಜಾ ಅಂಚೆನೆ ಬಡ್ಚವು ಸಾರಿ ಅನ್ ತತ್ತು ಬಾತೇರಿ ಅಂದಂಡ ತಪ್ಪಾದಿತ್ತಲ್ಲ ಕ್ಷಮೆ ಮಲ್ಪುಲೆ ಮಾತರೆಗ್ಲ ಆಟಿದ
ಆಟಿ ಒಂಜಿ ದಿನದ ಶುಭಾಶಯಲು ನಮಸ್ಕಾರ ಮಾತಾಡಿ ಸೊಲ್ಮೆಲು ವಿಜಯನ ಒಂಜಿ 2 ನಿಮಿಷ ಇರುವಂತೋಡು ಬಂದು ಇಡ ಭಿನ್ನಯ ಇನಿ ಪಡಿಲಕ್ಕನೆ ನಮ್ಮ ಖಾಲಿ ಆಟಿದ ಒಂಜಿ ದಿನ ಮಾತ್ರ ಐತ ಒಟ್ಟಿಗೆ ಬರವು ಕಲ್ಪನಂಚಿತ್ತಿನ ಕಲ್ಪಾರ್ತಿನ ಕ್ಲೇಗಲ ಒಂಜಿ ಸಹಾಯ ಮಲ್ಪನಂಚಿತ್ತಿನ ಒಂಜಿ ಉಂಡು ಐತ ಒಟ್ಟಿಗೆ ಅಶ್ವತ್ಥರಿಗೆ ಸಹಾಯಾರ್ಥವಾದ ಅಕ್ಲೇಗಲ ಒಂಜಾತ್ ಸಹಾಯನ ಮಲ್ಪನಂಚಿತ್ತಿನವು ಐನಿತ ಒಂಜಿ ಲೇಸಿಡ್ ನಮ್ಮ ಅಟ್ಟನೆ ಮಲ್ತೊಂದ ಆ ಪ್ರಕಾರ ಇನಿ ಸುರುಕಾದ ಯಾನೆ 2 ಜನ ಅಸಕ್ತ ನಕ್ಲೆಗೆ ಒಂಜಿ ಸಖಾಯ ಮಲ್ಪುನಂಚಿತ್ತಿನವು ಒಂಜಿ ಸುರುಕಾದ ಸ್ವೀಡಲ್ ಲೋಬೋ ಜೀವನ್ ನಗರ ಪಚ್ಚನಾಡಿ ತೆದಿದ ಮಿತ್ತ ಚಾವಡಿಗೆ ಬರಡು ಅರೆಗೆ ಆರ್ನ ಜೀವನಗೆ ಬೋಡಾದು ಒಂಜಿ ಎಲ್ಯ ಇನ್ನಿತ ಒಂಜಿ ಲೇಸದ ಮುಖೇನ ಒಂಜಿ ಎಲ್ಯ ಬಲ ಜಿಂಜಾವು ನಂಚಿತ್ತಿನ ಪ್ರಯತ್ನ ಎಂಕಲ ಕೈದ ಅವೊಂದುಂಡು ಸ್ವೀಡಲ್ ಲೋಬೋ ಜೀವನ್ ನಗರ ಪಚ್ಚನಾಡಿ ದೈದಿದ್ದಾರೆ ಮಿತ್ತ ಚಾವಡಿ ಬರಡು ಉಲ್ಲೆರ ಬಲೆ ಕೊಡಂಜಿ ಆಶ್ರಯ ಕಾಲೋನಿ ಪಚ್ಚನಾಡಿದ ತನುಶ್ರೀ ಕುಲಾಲ್ ದೈದಿದ ಮಿತ ಚಾವಡಿ ಬರಡು ಸ್ವೀಡನ್ ಲೋಬೋ ದೇವೇರ್ನ ಬಾಲೆ ಇನ್ನಿತ ಈ ಒಂದು ಆಟಿದ ದಿನಟ್ಟು ನಮ್ಮೊಟ್ಟುಗುಲ್ಲೇರಿ ಅಂಚನೆ ತನುಶ್ರೀ ಕುಲಾಲ್ ಆಶ್ರಯ ಕಾಲೋನಿ ತನುಶ್ರೀ ಕುಲಾಲ್ ಆಶ್ರಯ ಕಾಲೋನಿದ ಮಗಳು 2 ಜನ ಮಿತ ಚಾವಡಿ ಬರ್ತದೆ ದೇವೇರ್ನ 2 ಜೋಕುಲು ಈ ಒಂಜಿ ಲೇಸಿಡ್ ಪಾಲು ಪಡೆಯೊಂದುಲ್ಲೇರಿ ಅಕ್ಲೆಗೆ ಸಹಾಯಾರ್ಥವಾದ ಇಡೀ ಸನ್ನೆ ಹಂಚನೆ ಮಾತ ಬಿನೇರ್ನಕ್ಲು ಒಂಜಿ ಗೌರವ ನಕ್ಲೆಗೆ ಸಂದಾದ ಆ ಒಂಜಿ ಸಖಾಯನ ಮಲ್ಪೋಡು ಪಂದ ಭಿನ್ನ ಆಯ್ತು ಒಂದಿಲ್ಲ ವಿಜಯನ ಬನ್ನಿ ಸೊಲ್ಮೇಲು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ವಿಜಯನ್ನೇ ಬೇತ ಲೇಸದ ನಿಮಿತ್ತ ಪಿದಾಡೊಂದು ಲೇರು ಹರೆಗೊಂಜಿ ನಿಂಪುದ ಕಾಣಿಕೆ ಒಂಜಿ ನಿಂಪುದ ಕಾಣಿಕೆನ ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಲು ಸತೀಶ್ ಬಂದಲ ಮೇರು ಕೊರಡು ಪಂದ್ ಭಿನ್ನ ಆಯ್ತು ಒಂದಿಲ್ಲ ಇನಿದ ಲೇಸಿಡ್ ಪುರ್ಸೊತ್ತು ಕೊರದು ಪಾಲು ಪಡೆಯಿನ ಚಿತ್ತಿನ ವಿಜಯ್ ಕುಮಾರ್ ಕೋಡಿಯಲ್ ಬೈಲು ಬೇರೆಗೆ ಸುಲ್ಮಿನ ಸಂದಾಯಿತ ಮಲ್ತೋದುಲ್ಲ ಬಂದುಲ್ಲ ಸೊಲ್ಮೇಲು ಅಂಜನೆ ನನ್ನ ದುಂಬಗ್ ನಮ್ಮೊಟ್ಟಿಗೆ ಬಿನ್ನೆರಾದ ಮಂಗಳೂರು ಮಹಾನಗರ ಪಾಲಿಕೆದ ಡುಬ ಕುಡ್ಲದ ಸುರುತ ಪ್ರಥಮ ಪ್ರಜೆ ಸುಧೀರ್ ಶೆಟ್ಟಿ ಕನೂರು ಸುಧೀರನ್ನೇ ನಮ್ಮೊಟ್ಟುಗುಲೇರಿ ಸುಧೀರನ್ನ ಲೇಸದ ಬಗೆಟ್ 2 ಪಾತೆರಗ್ ಸ್ವರ ಅವಡು
ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಲು ನಡಪು ನಂಜಿನ ಆಟಿಡ ಒಂಜಿ ದಿನತ ಈ ಕಾರ್ಯಕ್ರಮದ ವೇದಿಕೆಡ್ ನಂಗೆ ಆಶೀರ್ವಚನ ಮಲ್ಪೆರೆ ಬೈದಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಈಶಾ ವಿಠಲದಾಸ ಸ್ವಾಮೀಜಿನ ಪಾದ ಪದ್ಮಲೆಗಳು ತರದಗ್ಗಾದ ನಮಸ್ಕಾರ ಮಲ್ತೊಂದು ಈ ಕ್ಷೇತ್ರದ ಮಾತ ದೈವದೇವರಿಗೆ ಪ್ರಾರ್ಥನೆಯನ್ನು ಮಲ್ತೊಂದು ವೇದಿಕೆಡು ಪುನಃ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಐನ ಜಯಾನಂದ್ ಅಂಚಂಡ್ರೆ, ಈ ಕಾರ್ಯಕ್ರಮದ ಅಧ್ಯಕ್ಷರು, ಈ ಭಾಗದ ಮಹಾನಗರ ಪಾಲಿಕೆದ ಸದಸ್ಯರು, ಎನ್ನ ಸಹೋದರಿ ಸಂಗೀತ ಆರ್ ನಾಯ್ಕರೆ, ಅಂಜನೆ ವೇದಿಕೆಡು ಪುನಃ ಪ್ರಕಾಶ್ ಕುಂಪಲ, ಇತ್ತೆ ಎಡ್ಡೆಪ್ಪದ ಪಾತೆರ್ದು ನಿರ್ಗಮನಾಯನ ನಮ್ಮ ಮಾತೇರ್ನಲ ಪ್ರೀತಿದ ವಿಜಯಕುಮಾರ್ ಕೊಡಿಯಾಲ್ ಬೆಳ್ರೆ, ದೈಜಿ ವರ್ಲ್ಡ್ದ ಸಂಸ್ಥಾಪಕರು ನಮ್ಮ ಮಾತೇರ್ನಲ ಪ್ರೀತಿದ ವಾಲ್ಟರ್ ನಂದಲಿಕೆ, ರಂಗಭೂಮಿ ಬೊಕ್ಕ ಚಲನಚಿತ್ರದ ಹಿರಿಯ ನಟಿ ಐನ ಶ್ರೀಮತಿ ಸರೋಜಿನಿ ಶೆಟ್ರೆ, ನನ್ನಮ್ಮ ಕವಿತಾ ರಾಯರೆ, ಮೋಹನ್ ಪಚ್ಚನಾಡಿ, ಅಂಚನೆ ಬಾಲಕೃಷ್ಣ ಕುಕ್ಯಾಂಡ್ರೆ, ಶೇಖರ್ ಪೂಜಾರ್ರೆ, ಜಗದೀಶ್ ಮುಂಡ ಪೂಜಾರ್ಲೆ ಸೇರಿದ ನಂಜಿನ ಮಾತ ಬಂಧು ಭಗಿನಿಯರೇ ಅಪ್ಪೆನಗಲೆ, ಸತೀಶಣ್ಣನ ಈ ಒಂಜಿ ವಿಶೇಷವಾದ ಆರು ಧರ್ಮದರ್ಶಿಯಾದ ಈ ಕ್ಷೇತ್ರದ ಸರ್ವತೋಮುಖ ಅಭಿವೃದ್ಧಿ ಮಲ್ಪುನ ಒಟ್ಟುಗು ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಮಾತೆರ್ಲ ಭಕ್ತರು ಬತ್ತದ ಈ ಜಾಗಡ್ ಪ್ರಾರ್ಥನೆ ಮಲ್ತದ ಅಕಲ್ನ ಎಂಚಿನ ಕಷ್ಟ ಉಂಡ ಆ ಕಷ್ಟ ಕಾರ್ಪಣ್ಯವನ್ನು ಪೂರ ಈ ಜಾಗೆಡ್ ಬತ್ತದ ಪ್ರಾರ್ಥನೆ ಮಲ್ಪನಾಗ ಅಕಲ್ನ ಪರಿಹಾರ ಅದು ಇನಿ ಮಸ್ತ್ ಭಕ್ತರ್ನ ಒಂಜಿ ಕ್ಷೇತ್ರ ಅದು ಈ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಆತಂಡು ಪಣಿಯರ ತಪ್ಪ ಬಂದು ನಮ್ಮ ಹಿರಿಯರ ನಕಲು ಆಟಿ ಪಂಡಂದಾಂಡ ಭಾರಿ ಕಷ್ಟದ ದಿನಗೆ ನಮ್ಮ ತುಳುನಾಡು ಮೂಜಿ ನಮೂನೆದ ಬುಲೆ ಕುಲ್ಲೆನು ಹಿಂದ ನಮ್ಮ ಹಿರಿಯರ ನಕಲು ಮಲ್ತೊಂದು ಬೈದೇರು ಅವು ಏನೆಲ್ಲ ಸುಗ್ಗಿ ಕೊಳಕ್ಕೆ ಬಂಡದು ಹಿರಿಯರ ನಕಲು ಆ ಸಂದರ್ಭಡು ಗೇಣಿ ಕೊರ್ದು ಕೃಷಿ ಮಲ್ಪುನಂಜನ ಆ ಕಾಲಘಟ್ಟಡು ಆಟಿ ಪಂಡಂದಾಂಡ ಭಾರಿ ಬಂಗೋಡು ಆ ತೊಜಂಕದ ಕಜಿಪು ಮಲ್ತದು, ಗುಜ್ಜೆದ ಕಜಿಪು ಮಲ್ತದು, ದಿನದ ದಿನ ಮಸ್ತ್ ಕತೆಕುಲು ನಮ್ಮ ಹಿರಿಯರ ನಕಲು ಪಂತಿನೇನು ನಮ್ಮ ಮಾತಾರ್ಲ ಕೇಂದ ಆಂಡ ಇನಿ ಕಾಲ ಬದಲಾತಂಡು ಇನಿತ ಜೋಕುಲೆಗೆ ಕಂಡ ಬಂಡ ದಾದಂದು ಗೊತ್ತುಜ್ಜಿ, ದಪ್ಪುನು ಪಂಡ ದಾದಂದು ಗೊತ್ತುಜ್ಜಿ, ನೇಜಿ ನಡ್ಪಿನಿ ಪಂಡಂದಾಂಡ ದಾದಂದು ಗೊತ್ತುಜ್ಜಿ, ಈ ಅರಿ ಒಯ್ಟ್ ತಿಕ್ಕುನು ಪಂಡಂದಾಂಡಲ ನಮ್ಮ ಜೋಕುಲೆ ಗೊತ್ತುಜ್ಜಿ. ಇನಿ ಅಲ್ಪ ಅಲ್ಪ ನಮ್ಮ ತುಳುನಾಡು ಆಟಿಡೊಂಜಿ ದಿನ ಪನ್ಪಿನ ಕಾರ್ಯಕ್ರಮದ ಮುಖಾಂತರ ನಮ್ಮ ತುಳುನಾಡದ ಆಟಿಡು ಮಲ್ತೊಂದಿತ್ತಿನ ಓಪುರ ಆಹಾರ ವಸ್ತುಂಡ ಐನು ಮಾತೆರ್ಲ ಮಾತ ಇಲ್ಲಡು ಮಲ್ತೊಂದು ಬತ್ತದು ಮೂಲು ಮಧ್ಯಾಹ್ನ ಒಟ್ಟಿಗೆ ಕುಲುದು ತಿಂಪಿನಂಜಿನ ವಿನೂತನವೈನ ಕಾರ್ಯಕ್ರಮ ಈ ಸತೀಶಣ್ಣನ ಮುಖಾಂತರ ಇನಿ ಆತನು ಐಕೆ ಮಾತ ಭಾಗ್ಯಾಯಿನ ಮಾತೆರೆಗ್ಲ ಈ ಸಂದರ್ಭಡು ಅಭಿನಂದನೆ ಸಲ್ಲಿಸ ಬಂದುಲೆ ನಮ್ಮ ತುಳುನಾಡದ ಸನಾತನವೈನ ಸಂಸ್ಕೃತಿ ಎಂಚಿನೊಂಡ ಆ ಸಂಸ್ಕೃತಿನ ಒರಿಪವನಂಜನ ಕೆಲಸ ಇಂಚಿನ ಆ ಒಂಜಿ ಧರ್ಮಕ್ಷೇತ್ರದ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಮುಖಾಂತರ ಸತೀಶಣ್ಣನ ಮುಖಾಂತರ ಆ ಒಂದುಂಡು ಇಂಚನೆ ಮಸ್ತ್ ಕಡೆಟ್ ಇನಿ ಕಾಂಡ ಇನಿ ರಡ್ನೇ ಕಾರ್ಯಕ್ರಮ ನನ್ನೊಂಜಿ ಕಾರ್ಯಕ್ರಮ ಆಟಿಡೊಂಜಿ ದಿನ ಕಾರ್ಯಕ್ರಮಗಳ ಎಂಕ್ಲ ಫೈರಂಡು 12 ಗಂಟೆಗೆ ಬರ್ರೆ ಬಂತೇರು ಸತೀಶಣ್ಣೆ 10 ಗಂಟೆಗೆ ಇಡೆಗೆ ಬರ್ರೆ ಬಂತೇರು 10 ಗಂಟೆಗೆ ಸರಿಯಾದ ಸಮಯಗೂ ಬೈದೆ ಆಂಡ ಪ್ರಾರಂಭ ನಗ ಒಂಜಾತು ಲೇಟ್ ಆಂಡ್ ಅಂಚಾದುಪ್ನಾಗ ಕುಡೊಂಜಿ ಕಾರ್ಯಕ್ರಮಗೂ ಪೋಯರೆತ್ತಿನ ಹಿಡ್ದಾತ್ರ ನಮ್ಮ ತುಳುನಾಡದ ಈ ಒಂಜಿ ಸನಾತನವೈನ ಪರಂಪರೆನ ಒರಿಪವನಂಜನ ಅತ್ತೆ ಸ್ವಾಮಿಲು ನಂಗೆ ಆಶೀರ್ವಚನಲ್ಲ ಮಲ್ಪೆರಲ್ಲೇರು ಅಂಚಾದುಪ್ನಾಗ ಐನು ಒರಿಪವನಂಜನ
ಅಂತೆಯೇ ನಮ್ಮ ಬೊಳೆಪವನಂಜನ ದುಂಬುದ ಪೀಳಿಗೆಗೆ ತೆರಿಪವನಂಜನ ಕೆಲಸ ನಮ್ಮ ಮಾತೆರ್ಲ ಒಟ್ಟಾದ ಮಲ್ಪುಗ ತುಳುನಾಡು ಪಂಡಂದಾಂಡ ಒಂಜಿ ಕುಟುಂಬ ಪದ್ಧತಿ ಇತ್ತೆ ಕುಟುಂಬದ ವಿಚಾರವನ್ನು ಪಂಡೇರು ನಮ್ಮ ಕುಟುಂಬಡು ವಾ ರೀತಿಯಾದ ಬೂತೊಗು ಅಂಚೆನೆ ಬೇತೆ ಬೇತೆ ರೀತಿದ ನಮ್ಮ ಕಾರ್ಯಕ್ರಮ ಮಲ್ತೊಂದು ಬೈದನ ಅಂಚೆ ಅದು ಅಂಚೆನೆ ಇನಿ ನಮ್ಮ ಈ ಕ್ಷೇತ್ರ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರಡು ಬೇತೆ ಬೇತೆ ರೀತಿದ ಅವಲ ಜೋಕುಲು ವಿಶೇಷವಾದ ಮಸ್ತ್ ಅಂಕ ಪಡೆತಿನ ಜೋಕುಲೆಗ್ ಬೊಕ ವಿಕಲಚೇತನ ಜೋಕುಲೆಗ್ ಅವತ್ತಂದೆ ಕಾರ್ಗಿಲ್ ಯುದ್ಧೋಡು ಆ ಒಂಜಿ ಆ ಸಂದರ್ಭಡು ಆ ದೇಶಕ್ಕೋಸ್ಕರ ತನ್ನ ಸೇವೆಯನ್ನು ಮಲ್ದಿನಂಜಿನ ಆ ಒಂಜಿ ಸೈನಿಕರಿಗೆಲ್ಲ ಇನಿ ವಿಶೇಷವಾಯಿನ ಅಭಿನಂದನೆ ಕೊರ್ಪಿನ ಕಾರ್ಯಕ್ರಮಗಳನ್ನ ನಿಕುಲು ಮಲ್ತೊಂದು ಬೈದಾರೆ ಬಂದುಲೆ ಮಂಗಳೂರು ಮಹಾನಗರ ಪಾಲಿಕೆಲ್ಲ ಎಲ್ಲಂಜಿ 25ನೇ ತಾರೀಕು ದಾನಿ ಕಾರ್ಗಿಲ್ ವಿಜಯೋತ್ಸವದ 25ನೇ ವರ್ಷದ ಕಾರ್ಯಕ್ರಮದ ನಿಮಿತ್ತ ಎಂಕುಲ್ಲ ಅಕ್ಲೇನು ಒಂಜಿ ಅಭಿನಂದನೆ ಮಲ್ಪನ ಕಾರ್ಯಕ್ರಮ ಐತ ಒಟ್ಟುಗು ಏರು ಆ ಒಂಜಿ ಸೈನ್ಯೋಡು ಆ ದೇಶಕ್ಕೋಸ್ಕರ ಪ್ರಾಣಾರ್ಪಣೆ ಮಲ್ದೆರ ಅಕ್ಲೆಗೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಕರಿನ ವರ್ಷದ ಆ ಒಂಜಿ 2 ಜನಕ್ಕೂ 5 ಲಕ್ಷ ರೂಪಾಯಿದ ವಿಶೇಷವಾಯಿನ ಆ ಒಂಜಿ ಅನುದಾನನ ಕೊರ್ಪಿನ ಜನಲ ಕೆಲಸ ಮಂಗಳೂರು ಮಹಾನಗರ ಪಾಲಿಕೆದ ಮುಖಾಂತರ ಎಂಕುಲು ಈ ಸರ್ತಿ ಮಲ್ತೊಂದುಲ್ಲ ಪನ್ಪಿನ ಈ ಸಂದರ್ಭಡು ವಿಶೇಷವಾದ ನಿಕಲ್ಡ ಪಣ್ಣೊಂದು ಇಂಚಿನ ಆ ಒಂಜಿ ಧಾರ್ಮಿಕವಾಯಿನ ಶೈಕ್ಷಣಿಕವಾಯಿನ ಅಂಜನೆ ಸಾಮಾಜಿಕವಾಯಿನ ಈ ಕಾರ್ಯಲು ಆ ಶ್ರೀಮಂತ ಗುಳಿಗ ಕ್ಷೇತ್ರದ ಮುಖಾಂತರ ಆವಡ್ ಇನಿ ನಮ್ಮ ಧರ್ಮದರ್ಶಿ ಆಯ್ನ ನಮ್ಮ ಮಾತೆರ್ನಲ ಪ್ರೀತಿದ ಸತೀಶಣ್ಣೆ ಬರ್ಪಿನ ವರ್ಷ ಬ್ರಹ್ಮಕಲಶೋತ್ಸವ ಮಲ್ಪೋಡು ಪನ್ಪಿನ ಒಂಜಿ ಸಂಕಲ್ಪನು ಆರು ಮಲ್ದೇರು ಅಂಚೆ ಅದು ಆ ಸಂಕಲ್ಪಲ ಆ ರಾಜ ಆ ಒಂಜಿ ದೈವದ ಮುಖಾಂತರ ನಮ್ಮ ಶ್ರೀಮಂತ ರಾಜಗುಳಿಗನ ಮುಖಾಂತರ ಅವು ಆವಾಡು ಈ ಕ್ಷೇತ್ರ ಒಂಜಿ ಪುಣ್ಯ ಕ್ಷೇತ್ರ ಅದು ಲಕ್ಷಾಂತರ ಜನಕುಲು ಬರ್ತದೆ ಮುಲ್ಪ ಅಕ್ಕಲ್ನ ಇಂಚಿನ ಕಷ್ಟ ಉಂಡ ಕಷ್ಟ ಪೂರ ದೈವದ ಮುಖಾಂತರ ಅಕ್ಕಲಿಗೆ ಸಿದ್ಧಿಯಾದ ಅಕ್ಕಲ್ನ ಜೀವನ ಪರಿಪೂರ್ಣ ಆದ ನಂಗೆ ದೇವೇರು ಕೋರ್ತಿನ ಈ ಮಾನವ ಜನ್ಮಡು ಒಂಜಾತೆ ನಮ್ಮ ಸಮಾಜಮುಖಿ ಆಯ್ನ ಕೆಲಸ ನಮ್ಮ ಮಾತೆರ್ಲ ಒಟ್ಟಾದ ಮಲ್ಪುಗ ಪನ್ಪಿನ ಪಾತೆರನು ಪಣ್ಣೊಂದು ಕೂಡ ಈ ಕಾರ್ಯಕ್ರಮಗೂ ಯಾನು ಶುಭನು ಆರೈಕೆ ಮಲ್ತದೆ ಎನ್ನ 2 ಪಾತೆರ ಮುಕ್ತಾಯ ಮಲ್ಪೆ ಜೈ ಹಿಂದ್ ಜೈ ತುಳುನಾಡು ಸೊಲ್ಮೇಲು ಸುಧೀರಣ್ಣ ಒಂಜಿ 2 ನಿಮಿಷ ಪೊರ್ತು ಹೆಂಗ್ಲೊಟ್ಟಿಗೆ ಉಪ್ಪೋಡು ಒಂಜಿ ವಿಶೇಷವಾದ ಚಿತ್ತಿನ ಮಾನಾದಿಗೆ ಈ ಚಾವಡಿಡ್ ನಡಪೆರೆ ಉಂಡು ಈ ಸರ್ತಿದ SLCದ ಪರೀಕ್ಷೆಡ್ 80% ಮಾರ್ಕ್ ದೆತ್ತಿನ ಚಿತ್ತಿನ ವೈಷ್ಣವಿ 540 ಮಾರ್ಕ್ ಸೈಂಟ್ ಲಾರೆನ್ಸ್ ಆಂಗ್ಲ ಮಾಧ್ಯಮ ಶಾಲೆದ ವಿದ್ಯಾರ್ಥಿನಿ ವೈಷ್ಣವಿ ಮೇರೆ 80% 540 ಮಾರ್ಕ್ ದೆತ್ತಿನೇರ್ದವರ ಇನ್ನಿತ ಒಂಜಿ ಲೇಸಿಡ್ ಅರೇನೆ ಮಾನಾದಿಗೆ ಮಲ್ಪೆರವಲ್ಲ ವೈಷ್ಣವಿ ಮೇರ್ನ ಪಗತೆಗೆ ಅರೆಗೆ ಜನ್ಮ ಕೋರ್ನ ಚಿತ್ತಿನ ಅರ್ನ ಅಮ್ಮ ದೈದಿದೆ ಮಿತ್ತ ಚಾವಡಿಗೆ ಬರುಡು ಪಂದು ಭಿನ್ನಾಯ್ತು ಅಂದಿಲ್ಲ ವೈಷ್ಣವಿ ಮೇರ್ನ ಅಮ್ಮ ಕವನ ವೈಷ್ಣವಿ ಮೇರ್ನ ಅಮ್ಮ ಹುಲ್ಲರ ಕವನ ಅಂದ ಕವನ ಸರಿ ಕವನ SLCಡ್ 80% ಮಾರ್ಕ್ ಎತ್ತಿನ ಚಿತ್ತಿನ ಕವನ ಮೇರೆ 96 ಓಲೇರಾರು ಬರೆದು ಕೊಡ್ತೀನಾರು ಬರೆತೀನಾರು ಒಡೆ ಬೇರು ಅರ್ಲ ಇಚ್ಚಾರ ಓಕೆ ಕವನ 96%ಗೆ ಅಜದವರ ಜೋರಾದ ತಾಟಿ ಬಟ್ಲೆ ಬಂದಲೆ ಹಾಕ್ಲೆಗೆ ಬರಿಯರ ಅವೊಂದು ಇಜ್ಜಿ 6 ಅಲ್ಪನೆ ಉಲ್ಲೆ ರಂಜೂರ್ ಕೈತಿರ್ಪಲೆ ಆರೇಲೆ ಹೌದು ನಮ್ಮ ದೈದಿದ ವೇದಿಕೆಗೆ ಬರ್ತದೆ ಇವೊಂಜಿ ಮಾನಾದಿಗೇನ ದೇತ ನೋಡು ಕವನ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮನೆ ಬಂದಲೆ ಪಚ್ಚನಾಡಿ ಮಂಗಳೂರು ಕ್ಷೇತ್ರದಲ್ಲಿ ಆಯೋಜಿಸಲಾದ ಆಟಿಡುಂಜಿ ದಿನ ಕಾರ್ಯಕ್ರಮ ಮತ್ತು 2023-24ನೇ ಸಾಲಿನ SSLC ಪರೀಕ್ಷೆಯಲ್ಲಿ 601 ಅಂಕವನ್ನ ಗಳಿಸಿ ಉತ್ತೀರ್ಣರಾಗಿ ಸಾಧನೆಗೈದಿರುವ ಪಚ್ಚನಾಡಿ ವೈದ್ಯನಾಥ ನಗರ ನಿವಾಸಿ ಶ್ರೀಯುತ ಮೋಹನ್ BC ಮತ್ತು ಶ್ರೀಮತಿ ಭವ್ಯ ದಂಪತಿಗಳ ಸುಪುತ್ರಿ ಕುಮಾರಿ ಕವನ ಇವರಿಗೆ ಪ್ರೀತ್ಯಾಧಾರಗಳಿಂದ ನೀಡಲಾದ ಪ್ರಶಂಸಾ ಪತ್ರ. ನಿಮ್ಮ ಶೈಕ್ಷಣಿಕ ಬದುಕು ಇನ್ನಷ್ಟು ಉಜ್ವಲವಾಗಲಿ, ನಿಮ್ಮ ಸಾಧನೆಯಿಂದ ನಮ್ಮ ಗ್ರಾಮದ ಕೀರ್ತಿ ಜಗದಗಲ ಪಸರಿಸುವಂತಾಗಲಿ ಎಂದು ಹಾರೈಸುವ
ಶ್ರೀಮಂತ ಸತೀಶ್ ಬಂದಲೆ ಧರ್ಮದರ್ಶಿಗಳು ಶ್ರೀಮಂತ ರಾಜಗುಲಿಗ ಕ್ಷೇತ್ರ ಮೂಡು ಮನೆ ಗೊತ್ತು ಬಂದಲೆ ಒಂಜಿ ಮಾನಾದಿಗೆ ಅಣ್ಣನಡ ಕುಡೊಂಜಿ ಮಾನಾದಿಗೆ ನಡಪೆರೆ ಉಂಡು ಸೆಕೆಂಡ್ PUC 551 ಮಾರ್ಕ್ ದೆತ್ತಿನ ಚಿತ್ತಿನ ಶೇಕಡ 93.16% ಮಾರ್ಕ್ ದೆತ್ತಿನ ಚಿತ್ತಿನ MGC ಬೋಂದೇಲ್ ನೇತ ವಿದ್ಯಾರ್ಥಿನಿ ಭೂಮಿಕಾ ಮೇರ್ನ ಪರವಾದ ಮೇರ್ನ ಅಮ್ಮ ದೈದಿದ ವೇದಿಕೆಗೆ ಬರಡು ಕವನ ಮೇರ್ನ ಅಮ್ಮ ವೇದಿಕೆಡುಲೇರೆ ಅಂಚನೆ ಭೂಮಿಕಾ ಮೇರ್ನ ಪರವಾದ ಆರ್ನ ಅಮ್ಮ ವೇದಿಕೆಡುಲೇರೆ ಮೇರ್ನ ಒಂಜಿ ಪ್ರಶಂಸನ ಪತ್ರ ಶ್ರೀಮಂತ ರಾಜಗುಲಿಗ ಕ್ಷೇತ್ರ ಮೂಡು ಮನೆಗುಟ್ಟು ಬಂದಲೆ ಕ್ಷೇತ್ರದಲ್ಲಿ ಆಯೋಜಿಸಲಾದ ಆಟಿದೊಂಜಿ ದಿನ ಕಾರ್ಯಕ್ರಮ ಮತ್ತು 2023-24 ಸಾಲಿನ ದ್ವಿತೀಯ PUC ಪರೀಕ್ಷೆಯಲ್ಲಿ 559 93.16 ಅಂಕ ಗಳಿಸಿ ಉತ್ತೀರ್ಣರಾಗಿ ಸಾಧನೆಗೈದಿರುವ ಪಚ್ಚನಾಡಿ ಕಾರ್ಮಿಕ ನಗರದ ನಿವಾಸಿಗಳಾದ ದೇವದಾಸ್ ಕುಲಾಲ್ ಮತ್ತು ಶ್ರೀಮತಿ ಮಮತಾ ದಂಪತಿಗಳ ಸುಪುತ್ರಿ ಕುಮಾರಿ ಭೂಮಿಕಾ ಇವರಿಗೆ ಪ್ರೀತ್ಯಾಧಾರಗಳಿಂದ ನೀಡಲಾದ ಪ್ರಶಂಸಾ ಪತ್ರ. ನಿಮ್ಮ ಶೈಕ್ಷಣಿಕ ಬದುಕು ಇನ್ನಷ್ಟು ಉಜ್ವಲವಾಗಲಿ, ನಿಮ್ಮ ಸಾಧನೆಯಿಂದ ನಮ್ಮ ಗ್ರಾಮದ ಕೀರ್ತಿ ಜಗದಗಲ ಪಸರಿಸುವಂತಾಗಲೆಂದು ಹಾರೈಸುವ ಶ್ರೀಯುತ ಸತೀಶ್ ಬಂದಲೆ ಧರ್ಮದರ್ಶಿಗಳು. ಮಿತ್ತ ಚಾವಡ್ಡು ಪುನಚಿತ್ತಿನ ಮಾತ ಭಿನ್ನ ನಕಲು ಒಟ್ಟು ಕೈ ಸೇರಾದೆ ಕವನ ಬೊಕ ಭೂಮಿಕಾ ಮುಕಲ್ನ ಪರವಾದ ಅಕಲ್ನ ಅಪ್ಪೆನಕ್ಲೆಗೆ ಈ ಒಂಜಿ ಮಾನಾದಿಗೆನ ನಡುಪುರದು ಕೊರಡು ಕವನ ಭೂಮಿಕಾ ಮುಕಲ್ನ ದುಮ್ಮುದ ವಿದ್ಯಾಭ್ಯಾಸದ ಭವಿಷ್ಯ ಉಜ್ವಲವಾದ ಬೆಳಗಾಡು. ಸೊನ್ನೆಲು ಕವನ ಬೊಕ ಭೂಮಿಕಾ ಬಗೆನ ಪೆನಕ್ಲೆ ಕಂಚಿನಕ್ಲೆಗಲ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದು ನನ್ನರ ದುಂಬಗೆ ಈ ಗ್ರಾಮದ ಈ ಊರಿಗೂ ಕೊಡಲಾತ ಪುಗರ್ತೇಲು ನಿಕ್ಲೇದ ಬರ್ಪಿಲ ಕಾವಡನ್ ಪನ್ಪನ ಚಿತ್ತಿನ ಇಟ್ಟೆಪ್ಪುನು ಈ ಪೊರ್ತುಡು ಬೈಕೊಂದು ನಮ್ಮ ಸುಧೀರನ್ನೇ ಸುಧೀರ್ ಶೆಟ್ಟಿ ಕಣ್ಣೂರು ಈ ಒಂಜಿ ನಮ್ಮ ಕುಡ್ಲದ ಸುರುತ ಪ್ರಜೆ ಮೇಯರ್ ಬೇತ ಕಾರ್ಯದ ನಿಮಿತ್ತ ಅಗತೊಂದುಲೇರು ಹಜಾದ ಅರ್ನ ಉಡಲಿಡು ಈ ಲೇಸದ ನೆಂಪು ಯಪ್ಪಲ ಒಪ್ಪಡು ಅನ ಉಡಲಿಡು ಯಪ್ಪಲ ಒಪ್ಪೋಡು ಬಂದು ಚಿತ್ತಿನ ಅಂಗಡಿ ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಲು ಸತೀಶ್ ಬಂದಲ ಮೇರೆ ಒಂಜಿ ನೆಂಪುದ ಕಾಣಿಕೆನೆ ಸಂದಾದ ಅರೇನೆ ಈ ಲೇಸರ್ದು ಕಡಪುರ್ದು ಕೊರಡು ಪಂದ ಭಿನ್ನಾಯ್ತೊಂದುಲ್ಲ ಸೊಲ್ಬೆಲು ನನ್ನ ದುಂಬಗೆ ಗುಡಲ ಮನಾದಿಗೆ ನಡಪೆರೆ ಉಂಡು 5 ದುಂಬು ಬಹುಶಃ ನಮ್ಮ ಬಾಕಿದ ಕುಲ್ ಪಾತೇರ್ನಾಗ ಕೆಲವೇರು ಗಂಟೆ ಮೊಬೈಲ್ ದಾದಾಂಡಲು ಒಂದು ಉಪ್ಪೇರಂಡ ಮೇರು ಪಾತೇರ್ನಾಗ ಮಾತ್ರ ಮಾತೇರ್ಲ ಕೆವಿ ಕೊಂಡೆ ಮಲ್ತದಕ್ಕೆ ಏನು ಇರ್ದ ಬನ್ನಗಾರು ಪಾತೇರ್ನ ಚಿತ್ತಿನ ಪಾತೇರ ಮಾತೆರೆಗಳ ಅರ್ಥ ಪಿಲಕ ಉಂಡು ಐತ ಒಟ್ಟಿಗೆ ಮಾತೇರ್ನಲ್ಲ ಉಡಲು ಮುಟ್ಟುಲಕ ಉಂಡು ಬಹುಶಃ ಪ್ರತಿ ವರ್ಷಲ ಈ ಕ್ಷೇತ್ರಕ್ಕೆ ಬರ್ತದೆ ಈಗಲೇ ಮಾತೆರೆಗಳ ಆಶೀರ್ವಚನದ ಒಟ್ಟುಗೂ ಮಲ್ಪುನ ಚಿತ್ತಿನ ಕೇಮಾರದ ಸ್ವಾಮೀಜಿಲು ಅರ್ನ ಪಾದಗ ಕುಡರ ಪುಡ್ಯ ಬೂರೋನೊಂದು ಹುಷಾರು ಯಪ್ಪಲ ಪಣಿಯರುಂಡು ಯಾನೆ ಲಾಸ್ಟ್ ಮುಟ್ಟ ಒಂದು ನನಗೆ ದಲ ಬೇಲೆ ಇಜ್ಜಿಂದತ್ತೆ ಅಂಚದ ಆರು ಪಾತೇರ್ದ ಅವಡೆ ಆವು ಸ್ವಾಮೀಜಿ ಆವು
ಬಹುಶಃ ರಡ್ಡೆ ಪಾತೆರ ಏಪಲ ಉಂಡು ಸೆಲ್ಗೆ ರಡ್ಡ ಅರ್ಥ ಉಂಡಿಗೆ ಒಂಜಿ ಮೊಬೈಲ್ ಒಂಜಿ ಜೈಲು ಬಂಡದು ಈ ಜೈಲಿಗೆ ಪೋಯಿನ ವೀರ ಬರ್ಬೇಕು ಅಂಡ್ ಮೊಬೈಲ್ ಪೋಯಿನ ಪೂರ್ಣ ವರ ವೀರ ಬರ್ಪುಜೆಗೆ ಅಂಚಾದ ಸ್ವಾಮೀಜಿ ಬಂದ್ಬಿಡ ಪಾತೆರ ಬಹುಶಃ ಪಾತೆರಗೆ ನಮ್ಮ ಕೆಬಿ ಆಯರಬುಲ್ಲ ಐರ್ದು ತುಂಬು ನಮ್ಮೊಟ್ಟಿಗೆ ವಾಲ್ಟರ್ ಸರ್ ಉಲೇರು ದೈಜಿ ವರ್ಲ್ಡ್ದ ಸಂಸ್ಥಾಪಕರು ವಾಲ್ಟರ್ ಸರ್ ಈ ಒಂಜಿ ಲೇಸದ ಬಗೆಟ್ ಬಹುಶಃ ತುಳು ಕನ್ನಡ ಚಿತ್ರನಟ ಯಾದಲ ಒಂಜಿ ಗುರುತಿಸುವಲ್ಲಿ ವಾಲ್ಟರ್ ಸರ್ ಒಂಜಿ ಲೇಸದ ಬಗೆಟ್ ರಡ್ಡೆ ಬೈ ಕೊಡು. ಎನ್ನ ಜೀವನೋಡು ಯಾನ್ ಅತಿ ಹೆಚ್ಚಿ ಗೌರವ ಕೊರುಪಿನ ಬಹುಶಃ ಬಾರಿ ಮುಟ್ಟೋಡು ಆತ್ಮೀಯತೆಡು ಏಪಲ ಪಾತಿರ್ರೆ ಅಥವಾ ಅರೆಗೆ ಸಿಕ್ಕರೆ ಖುಷಿಯಾದ ಒಂಜಿ ಧಾರ್ಮಿಕ ಗುರು ಏರಾಂಡಲ ಇತ್ತಂಡ ಅವು ಶ್ರೀ ಶ್ರೀ ಈಶಾ ವಿಠಲದಾಸ ಸ್ವಾಮೀಜಿ ಯಾನ್ ಧಾರ್ಮಿಕ ಗುರು ದಾಯಕ್ ಪಂಡ್ಬೆ ಬಂಡ ಎನ್ನ ಜೀವನೋಡು ಎಂಕ್ ಮಾನವೀಯತೆ ಸುರು ಎನ್ನ ಧರ್ಮ ಬೊಕ್ಕ ಅಂಚ ಮಾತ ಧರ್ಮದ ಧರ್ಮ ಗುರುಕುಲಕ್ಕೆ ಯಾನು ಬಾರಿ ಮುಟ್ಟೋಡು ಯಾನ್ ತೂಪೆ ಅಂಡ ಕೇಮಾರು ಸ್ವಾಮೀಜಿನ ಕರೀನ ಒಂಜಿ ಇರುವ ವರ್ಷೋಡು ದಿಂಚಿ ಯಾನ್ ಈತು ಮುಟ್ಟೋಡು ತೂತೇನ ಆರು ಕೇವಲ ಧಾರ್ಮಿಕ ಗುರು ಮಾತ್ರ ಅತ್ತು ನಮ್ಮ ಮಾತೆರೆಕ್ಲ ಸಾಂಸ್ಕೃತಿಕ ಗುರು ಸಾಮಾಜಿಕ ಗುರು ಬೊಕ್ಕ ಮಾನವೀಯತೆದ ಒಂಜಿ ಪ್ರತೀಕ ಬಣ್ಣದ ಈ ಪೊರ್ತುಡು ಯಾನ್ ಉಡಲ್ ದಿಂಜಿ ದಿನ ಉಡಲಿಡು ಯಾನ್ ಪಣಂದುಲ್ಲೆ ವೇದಿಕೆ ಎಡಿತಿನ ಮಾತ ಗಣ್ಯರೆ ಯಾನ್ ಏರ್ನಲ ಪುದರ್ಗೆ ಪರೆ ಪೋಪುಜಿ ದಯ ಪಂಡ ಸುಮಾರು ಸಮಯ ಪೋಪುಂಡು ಮೂಲಿತ್ತಿನ ಮಾತ ಶ್ರೀ ರಾಜ ಗುಳಿಗ ಭಕ್ತಾಭಿಮಾನಿಲೆ ಮೂಜಿ ವರ್ಷದ ದುಂಬು ಸತೀಶ್ ಅಣ್ಣೆ ನಾನು ಒಂದೇ ಕಾರ್ಯಕ್ರಮಗಳು ಎತ್ತಿತ್ತೇರು ಅಕೇರಿದ ಸಮಯೋಡು ಎಂಕಲ್ನ ಕುಟುಂಬದ ಒಂದು ಅರ್ಜೆಂಟ್ ಕಾರ್ಯಕ್ರಮ ಐತಂದು ಬರ್ರೆ ಐಜಿ ಐಡ್ದು ಬೊಕ್ಕ ನನೊಂಜಿ ವರ್ಷಲ್ ಎತ್ತೇರು 2022 ಅವೇ ದಿನ ಯಾನು ಡೆಂಗು ಆದ ಹಾಸ್ಪಿಟಲ್ಗೆ ಅಡ್ಮಿಟ್ ಆಯೇ ಬರ್ರೆ ಐಜಿ ಕರೀನ ವರ್ಷಲ್ ಎತ್ತೇರು ಮೂಜಿ ದಿನ ದುಂಬು ಅರ್ಜೆಂಟ್ ಆದ ದುಬೈ ಬೋಡಾಂಡು ಅವಲ ತತ್ತುಂಡು ಯಾ ನಿನ್ನೆಯ ನನ್ನ ಜನ್ಮಗಳು ಎಪ್ಪಯರು ಮೇರು ಮಣಿದು ಕೂಡ ಈ ವರ್ಷಲ್ ಎತ್ತೇರು ಅಂಡ ಇನಿ ಆಕ್ಚುಲಿ ಎಂಕ್ 10:30 ಗಂಟೆಗೆ ಓಷನ್ ಪರ್ಲ್ ಹೋಟೆಲ್ ಒಂಜಿ ಪ್ರಶಸ್ತಿ ಯಾನ್ ಗೆತ್ತೊಂಡ್ರೆ ಪೋವಡಿತ್ತುಂಡು ಅವಳು ಕೈಕೊರಿಯೆ ಕಾರಣ ಇಂಚಿನ ಬಂಡ ಶ್ರೀ ರಾಜ ಗುಳಿಗನ ಸಾನ್ನಿಧ್ಯೋಡು ಆರ್ನ ಆಶೀರ್ವಾದ ಗೆತೊನ್ನಾತು ಮಲ್ಲ ಅವು ಪ್ರಶಸ್ತಿ ಅತ್ತು ಒಂದು ಎಂಕ್ ದಿಕ್ಕಿನ ಮಲ್ಲ ಪ್ರಶಸ್ತಿ ಬಿನ್ನೇರ್ ಪಂಡೇರು ಇನಿ ಮಸ್ತ್ ಕಾರ್ಯಕ್ರಮ ಉಂಡು ಅಂದು ಒಂಜಿ ಬೆಲ್ಮನಡ್ ಕಾರ್ಯಕ್ರಮ ಇತ್ತಂಡು ನಾನು ಒಂಜಿ ಪೆರಂಪಳ್ಳಿ ಇಡಿತ್ತಂಡು ಅವಳು ಪೋಪಿನ ಅಗತ್ಯ ಇಜ್ಜಿ ದಯ ಪಂಡ ದಿನಕ್ಕೂ ಒಂಜೇ ಕಾರ್ಯಕ್ರಮಕ್ಕೆ ಬೋಂಡಾಯ ಅವು ಪೂರ ಕಡೆಟ್ಲ ಆಟಿಡ್ ಒಂಜಿ ದಿನ ಮಲ್ಪುನ್ ಈ ಕಾರ್ಯಕ್ರಮಡು ಬಹುಶಃ ನಮ್ಮ ಮೇಯರ್ಲ ಪಂಡೇರು ವಿಜಯಣ್ಣೆಲ ಪಂಡೇರು ಈ ನಮ್ಮ ಸಂಪ್ರದಾಯ ಎಂಚಿನ ಒಂದು ಆಟಿಡೊಂಜಿ ದಿನ ಒಂದು ಕಷ್ಟದ ಟೈಮ್ ಪಂಡ ಎಂಚ ಪಂಡ ಕೆಲವರು ಕಾಸು ಕೊರ್ಪುಜೇರು ಪಿದಾಯಿ ಕೊರ್ರೆ ಬಾಕಿ ಇತ್ತಿನ ಕುಲ್ಲಕ್ಲ ಆಟಿ ಪೋವಾಡು ಪಂಪೇರು ಕರ್ರೆ ಕಾಸುಂಡು ಅಂಡ ಒಂಜಿ ನೆಪ ಆಟಿ ಪೋವಾಡು ಬಣದು ಕೊರ್ಪುಜೇರು ಬಣದು ಕರಿನ ವರ್ಷ ಯಾನ್ ಉಪ್ಪಳಕ್ಕೆ ಹೋದು ಕಾಸರಗೋಡದ ಉಪ್ಪಳಕ್ಕೆ ಹೋದು ಆಟಿ ಕಳಿಂಜನ ಒಂಜಿ ಕಾರ್ಯಕ್ರಮ ಮಲ್ದಿತ್ತೆ ಈ ಕಳಿಂಜ ಮುಲ್ಪ ತಿಕ್ಕುನ ಬಾರಿ ಕಷ್ಟ ಅತೆ ಮುಲ್ಪ ಏರಂಡಲ್ಲ ತಿಕ್ಕುವೆರ ಬಾರಿ ಕಮ್ಮಿ ಅವು ಪೋದು ಅಕಲ್ಡ ತಿಕ್ಕದು ವಿಡಿಯೋ ಮಲ್ತದ ಕಾರ್ಯಕ್ರಮ ಹಿಂಗ್ ಮಸ್ತ್ ಫೋನ್ ಬತ್ತಿತ್ತು ಇತ್ತೆಲ್ಲ ಕಳಿಂಜ ಉಲ್ಲೇರ ಆಟಿದ ಕಳಿಂಜ ಉಂಡಾವಣದು ಅವು ಒಂಜಿ ಜನಕುಲೆ ಕೊರುಪಿನ ಒಂಜಿ ಭಾಗ್ಯ ಹಿಂಗ್ ಕರಿನ ವರ್ಷ ತಿಗದಿತ್ತನ್ ಅಂಚನೆ ಬೇತೆ ಬೇತೆ ಕಾರ್ಯಕ್ರಮ ದಿಕ್ಕಂಡು ಆಂಡ ಇನಿ ಯಾನ್ ಜಾಸ್ತಿ ಪಾತೆರ ಪೂಜಿ ದಯಪಂಡ ನಮ್ಮ ಮಾತೆರ್ಲ ಸ್ವಾಮೀಜಿನ ಪಾತೆರಕು ಕಾತೊಂದುಲ್ಲ ಬಂದುಲೆ ನಮ್ಮ ಜೀವನಡು ನಮ್ಮ ಖುಷಿಟ್ಟು ಉಪ್ಪೊಡಂಡ ಖಾಲಿ ರಡ್ಡೆ ವಿಷಯ ಯಾವ್ಗೆ ಖಾಲಿ ರಡ್ಡೆ ವಿಷಯ ಒಂಜಿ ಸಂತೃಪ್ತಿ ನನೊಂಜಿ ಮಾನವೀಯತೆ ಮಸ್ತ್ ಜನಟ ಒಂದು ಉಪ್ಪುಜಿ ಆಂಡ ಈ ಸಂತೃಪ್ತಿಲ ಮಾನವೀಯತೆ ಎಲ್ಲ ಒಟ್ಟುಗುಪ್ಪುನ ಕೆಲವು ಜನಕ್ಲೆಟ್ಟು ಎನ್ನ ಆತ್ಮೀಯರಾಯಿನ ಸತೀಶ್ ಅಣ್ಣೆವರಿಯೇ ಸತೀಶ್ ಬಂದಲೆವರಿಯೇ ಆರು ನಾಟಕ ಮಲ್ತೊಂದುಪ್ಪುನಾಗ ಫಿಲ್ಮ್ ಉಡುಪ್ಪುನಾಗ ಅವೇತೋ ಜನಕುಲೆಕ್ ತೆಲ್ಪಾದು ಮನಸ್ಸಿಗೆ ನೆಮ್ಮದಿ ಕೊಡ್ತೇರು ಖುಷಿ ಕೊಡ್ತೇರು ಅರೇನ್ ತೂನಗನೆ ತೆಲಿಕೆ ಬರ್ಪುಂಡು ಏತ್ ಕಷ್ಟ ಇತ್ತಂಡಲ್ಲ ಪೋಂದಿತ್ತಂಡು ಏತ್ ಬೇಜಾರ ಇತ್ತಂಡಲ್ಲ ಪೋಂದಿತ್ತಂಡು ಅಂಡ ಏಪ ಆರು ಶ್ರೀ ರಾಜ ಗುಳಿಗನ ಸೇವೆಕ್
ಬತ್ತೆರ ಆ ದಿನ ನಮಕ್ ಮಾತ ಬೇಜಾರಾತ ದಯಪಂಡ ನಾಟಕ ಡಿಜ್ಜರ್ ಪಿಕ್ಚರ್ ಡಿಜ್ಜರ್ ಬಣದು ಅಂಡ ಆ ಸೇವೆಡ್ಲ ಆರು ಮಾತೆರೆಕ್ಲ ನೆಮ್ಮದಿ ಕೊರ್ಪೇರು ಖುಷಿ ಕೊರ್ಪೇರು ಆಶೀರ್ವಾದ ಕೊರ್ಪೇರು ಅಂಚಾದು ಈತ್ ಚಮತ್ಕಾರ ಈ ಒಂಜಿ ಪುಣ್ಯಕ್ಷೇತ್ರಡು ನಡತಂದುಂಡು ಆರ್ನ ಮಾನವೀಯತೆದ ಬಗ್ಗೆ ಪಂಪಿನ ಮಂದಂಡ ಕೊರೋನಾದ ಟೈಮ್ ಯಾನ್ ತೂತಿನಿ ಮಾತೆರ್ಲ ಇಲ್ಲದೊಲ್ಲ ಕುಲೊಂದು ಉಪ್ಪನಾಗ ಸತೀಶ್ ಅಣ್ಣ ಎಂಕಲ್ನ ಆಫೀಸಿಗೆ ಪ್ರತಿದಿನ ಬರೊಂದಿತ್ತೇರು ಬತ್ತದು ನಮ್ಮ ಕ್ಷೇತ್ರದ ಆ ಇಲ್ಲಡ್ ಅರೆಕ್ ಮೆರೆಕ್ ಪೂರ ಕಷ್ಟ ಉಂಡು ನಮ್ಮ ಹೆಲ್ಪ್ ಮಲ್ಪೋಡು ಮನದು ಆ ಟೈಮುಡು ಆರೆನ ಬಗ್ಗೆ ಎಂಕ್ ಪಂಡ ಮಾನವೀಯತೆ ಆರ್ನ ಸಮಾಜ ಸೇವೆದ ಬಗ್ಗೆ ಹೆಚ್ಚಿ ಗೊತ್ತಿತ್ತಜಿ ಅಂಡ ಆ ದಿನ ಗೊತ್ತಾಂಡು ಈ ಒಂಜಿ ವ್ಯಕ್ತಿಡ ಎಂಚಿನ ನಾವು ವಿಶೇಷತೆ ಉಂಡು ಆ ವಿಶೇಷತೆಗೋಸ್ಕರ ಬಹುಶಃ ಗುಳಿಗ ಅರೆಕ್ ಆತ್ ಆಶೀರ್ವಾದ ಕೊರತೇರು ನನಾತ್ ಅರೆಕ್ ಆರೋಗ್ಯ ಎಡ್ಡೆ ಕೊರಡು ಜನಸೇವೆ ಮಲ್ಪು ನಂಚಿನ ಭಾಗ್ಯ ಬೊಕ್ಕ ಅವಕಾಶ ನನಾತ್ ಕೊರಡು ಬಣದು ಇನ್ನು ನಿಕಲ್ನ ಮಾತೆರ್ನ ಪರವಾದಿ ಅನ್ಕೇನೊಂದುಲ್ಲೆ ವೇದಿಕೆ ಸಂಗೀತಕ್ಕ ಉಲ್ಲೇರು ಆರ್ಯನ್ನ ಬಾರಿ ಒಂಜಿ ಫೇವರೇಟ್ ಕಾರ್ಪೊರೇಟರ್ ದಯಪಂಡ ಏಪಲ ಓಲ್ಲ ತುಕ್ಕೆಡ್ ಬಾರಿ ಒಂಜಿ ಸುಪರ್ಲುಡು ತೆಲುಪುವೇರಾರು ಆ ಒಂಜಿ ರಡ್ನೆ ವಿಷಯ ಎಂಕ ಆರ್ನ ಎದುರೇ ಈ ಒಂಜಿ ವಿಷಯ ಪನೋಡು ಎನ್ನಡು ತಪ್ಪು ಇತ್ತಂಡ ಮಾಪ್ ಮಲ್ಪುಲೆ ದಯಪಂಡ ಯಾನ್ ಬೋಂದೆಲ್ದ ನಿವಾಸ ಇತ್ತೆ 2016 ಯಾನು ಸುರುಕು ಬೋಂದೆಲ್ಡ್ ಇಲ್ಲಿಗೆ ತಂದು ಬನ್ನಗ ಯಾನ್ ಸತ್ಯ ಬನ್ಪೆ ನಿಖಲೆಗ್ ಜಾಸ್ತಿ ಗೊತ್ತುಪ್ಪು ಅಲ್ಪ ದಾಯ ಗೆತೋನಿಯನ ಮಣದಾದಿತ್ತು ದಯಪಂಡ ಅವು ಒಂಜಿ ಪಚ್ಚನಾಡಿದ ಒಂದು ಪೂರ ಸ್ಮೆಲ್ ಬರೋಂದಿತ್ತು ಮುಲ್ಪ ಮಾತ್ರ ಇಡೀ ಒಂಜಿ ವಠಾರೋಡು ಪೂರ ಬರೋಂದಿತ್ತು ಯಾನ್ ಇಲ್ಲಡೆರ್ಲ ಬಿನ್ನೆರ್ ಬನ್ನಗಲ್ಲ ಬಾರಿ ಎಂಕ್ ಒಂಚು ಮಜುಗರ ಒಂದಿತ್ತು ನಿಕ್ಲೆಗ್ ಗೊತ್ತುಪ್ಪು ಮಾತ ಅಂಡ ಅವು ಕ್ರಮೇಣ ಏಪ ಮೇರ್ ಕಾರ್ಪೊರೇಟರ್ ಆಯರ ಏಪ ಮುನ್ಸಿಪಾಲಿಟಿಗೆ ಕಾರ್ ದಿಯರ ಆರ್ನ ಒಂಜಿ ಸಾಧನೆಡ್ ಒಂದು ಇನಿ 90% ಫಿನಿಶ್ ಆತಂಡು ಅವು ಏರ್ ಮಲ್ದಿನ ಕಾರ್ಯ ಇಂಚಿನ ದಾಲ ಗೊತ್ತುಜಿ ಅಂಡ ಆರು ಕಾರ್ಪೊರೇಟರ್ ಆದ ಬತ್ತದು ಈತೊಂಜಿ ಮಸ್ತ್ ಕೆಲಸ ಮಲ್ತೇರು ಬಣ್ಣದ ಪಂಡೇರು ಯಾನ್ ಅರೆಕ್ ಈ ಒಂಜಿ ಸಂದರ್ಭಡು ಮಲ್ಲ ಧನ್ಯವಾದ ಕೊರೊಂದುಲ್ಲೆ ಬೊಕ್ಕ ಶ್ರೀಮಂತ ಗುಳಿಗ ಮೇರಡ ಯಾನ್ ನಟ್ಟೊಂದುಲ್ಲೆ ಬರ್ಪಿ ವರ್ಷ ಆರೇ ಕುಡ್ಲದ ಮೇಯರ್ ಅವಾರ್ಡ್ ಸರೋಜಿನಕ್ಕ ಉಲ್ಲೇರು ಆರು ಬಾರಿ ಹಿರಿಯರು ನಾಟಕೊಡು ಆರ್ನ ಮಲ್ಲ ಯಾನ್ ಅಭಿಮಾನಿ ಆರ್ನೊಟ್ಟುಕು ಇನಿ ವೇದಿಕೆ ಕೊಲ್ಲುನ ಅವಕಾಶ ತಿಕ್ಕೊಂಡು ನನ್ನಮ್ಮ ನಾವು ನಿಮ್ಮನ್ನು ನೋಡೋದು ಫಸ್ಟ್ ಟೈಮ್ ಅಮ್ಮ ನನಗೆ ಗೊತ್ತಿಲ್ಲ ನಿಮ್ಮ ಬಗ್ಗೆ ಜಾಸ್ತಿ ಗೊತ್ತಿರಲಿಲ್ಲ ಆದರೆ ನಿಮ್ಮನ್ನು ನೋಡಿ ತುಂಬ ಖುಷಿಯಾಯಿತು ನಿಮ್ಮ ಮನೆ ದೇವಸ್ಥಾನದಾಗೆ ಉಂಟಂತ ಹೇಳಿದರು ಅವಕಾಶ ಸಿಕ್ಕಿದ್ರೆ ಖಂಡಿತ ಒಮ್ಮೆ ಭೇಟಿ ಮಾಡಬೇಕು ನನಗೆ ವೇದಿಕೆ ಮಾತೆರೆಕ್ಲ ಶ್ರೀದೇವಿ ಕೇಟ್ರ ಆರ್ನ ಮರಣಿ ಒಂಜಿ ಕಿರಿಕಿರಿ ಜೋಡಿಲು ನಮ್ಮ ಶೂಟ್ ಮಲ್ದ ನಾನೊಂಜಿ 2 ವಾರೋಡು ಅವು ಎಪಿಸೋಡ್ ಬತ್ತು ಆರ್ನ ಒಂಜಿ ಕೇಟ್ರಿಂಗ್ ದ ವ್ಯವಸ್ಥೆಡ್ ನಮ್ಮ ಒಂಜಿ ಕಾರ್ಯಕ್ರಮ ಮಲ್ದ ಆತ್ಮೀಯರೇ ಇನಿ ಸತೀಶ್ ಅಣ್ಣಕ್ ಯಾನ್ ಧನ್ಯವಾದ ಪಣೊಂದುಲ್ಲೆ ಕೃತಜ್ಞತೆ ಕೊರೊಂದುಲ್ಲೆ ಈ ಒಂಜಿ ಅವಕಾಶನು ಎಂಕ್ ಕೊರ್ತೇರು ಈ ಒಂಜಿ ಪುಣ್ಯಕ್ಷೇತ್ರಕ್ಕೆ ಬತ್ತದು ಖಂಡಿತವಾದ ಯಾನ್ಲ ಎನ್ನ ಒಂಜಿ ಜೀವನಡು ನೆನಪು ದೀಪಿನ ದಿನ ಬಣದ ಯಾನ್ ಎನ್ನುವೆ ನಿಕ್ಲೆ ಮಾತೆರೆಕ್ಲ ಎಡ್ಡೆ ಅವಾರ್ಡ್ ಶ್ರೀಮಂತ ರಾಜ ಗುಳಿಗನ ಆಶೀರ್ವಾದ ನಮ್ಮ ಮಾತೆರೆಕ್ಲ ಉಪ್ಪಡು ಬೊಕ್ಕ ನಮ್ಮ ಮಾತೆರೆಡ್ಲ ರಡ್ಡು ವಿಷಯ ಉಪ್ಪಡು ಒಂಜಿ ಸಂತೃಪ್ತಿ ಒಂಜಿ ಮಾನವೀಯತೆ ಒಂದಿತ್ತಿಂದ ನಮ್ಮ ಏಪಲ ಖುಷಿ ಟುಪ್ಪುವ ಜೈ ಹಿಂದ್ ಸಮೇಲು ಶುಭತ ವಾಲ್ಟರ್ ನಂದಲಿಕೆ ಸರ್ ಲೇಸದ ಬಗೆಟ್ ಜಾತೆ ಎಡ್ಡೆಪ್ಪುನು ಬಯಕಿಯಾರೆ ಸಲ್ಮೇನ್ ಸಂದಾಯಿತ ಮಲ್ತೊಂದುಲ ಒಂಜಿ ಸ್ವಾಮಿಲೆ ಒಂಜಿ ಮಾನಾದಿಗೆ ಉಂಡ ವಾಯ್ಬೊಕ್ಕ ಸ್ವಾಮೀಜಿದ ಆಶೀರ್ವಚನ ದಂಚಿ ಬಿದ್ದಾಡ್ಗ ಮೂಜಿ ವಿಶೇಷವಾಯಿನ ವ್ಯಕ್ತಿನಗಳಿಗೆ ಮಾನಾದಿಗೆ ನಡಪೆರೆ ಉಂಡು ಐಟೆ ಸುರೂತ ಮಾನಾದಿಗೆದ ಪೀಠ ರೆಡಿ ಮನ್ಪ್ಲೆ ಸುರೂತ ಮಾನಾದಿಗೆ ದೆತೊನ್ನಾರು ನಮ್ಮ ಕರಾವಳಿದ ತುಳುನಾಡದ ಗಂಡು ಕಲೆ ಎಂದು ಬಂದ ಯಕ್ಷಗಾನ ಈ ಯಕ್ಷಗಾನ ಕ್ಷೇತ್ರಡ್ ಸಾಧನೆ ಮಲ್ತಿನ ಚಿತ್ತಿನ ತೂರ್ಮಿನ ಚಿತ್ತಿನ ಹಿರಿಯರಿ ಬಹುಶಃ ಪುದರ್ ಸುಮಾರು ಜನಕ್ಕೆ ಗೊತ್ತುಂಡು ಅರ್ನ ಪಾತ್ರ ನಮ್ಮ ಯಕ್ಷಗಾನಡು ತೂತ ಹಾಸ್ಯಗಾರರಾದ ಯಕ್ಷಗಾನಡು ಪುಗಾರ್ತಿನ ಪಡೆಯಿನ ಚಿತ್ತಿನ ನೆಲ್ಲಿಕಟ್ಟ ನಾರಾಯಣರೇ ಧೈರ್ಯದ ಹಿರಿಯರೇ ಅವರ ಜೋರದ ತಾಟಿನ ಉಲ್ಪೆ ಎದುಕೊನಗ ಬಂದಲ ಸಾಧಾರಣ ಸುಮಾರು 25 ವರ್ಷದಲ್ಲ ಜಾಸ್ತಿ ತಾರೆ ಮುಟ್ಟಾರು ಯಕ್ಷಗಾನಡು ಬನ್ನಗಾರಿಕೆ ಮಲ್ತಿನಾರು
ಇನಿಕಾನಗ ಸ್ವಲ್ಪ ವರ್ಷದಲ್ಲ ಮಿತ್ 14 ವರ್ಷದನ್ನಾರು ಯಕ್ಷಗಾನಗ ಪಾದಾರ್ಪಣೆ ಮಲ್ತಿನಾರೆ ಅಜಿಪತ್ತ ಐನಿ ಎಲ್ಪ ವರ್ಷ ಮುಟ್ಟದನ್ನಾರು ಬಣ್ಣಗಾರಿಕೆ ಮಲ್ತಿನಾರೆ ಬಹುಶಃ ಯಕ್ಷಗಾನದ ಕ್ಷೇತ್ರ ಒಂದೊಂಜಿ ಮಸ್ತ್ ವಿರಾಳ ನಂಕ ತಿಕ್ಕುಣಂಚೆತ್ತಿನಾರೆ ಇನಿ ನಮ್ಮ ನಡುಟು ಒಲೆರೆ ಆರೆ ಅರೆಗೆ ಮಾನಾದಿಗೆ ನಡುಪುಟ್ರೆ ಉಂಡು ಆರ್ನ ಒಂಜಿ ಮಾನಾದಿಗೆದ ಓಲೆನೆ ನಿಖಲ್ನ ಕೆಬಿಕ್ ಪಾಡೊಂದುಲ್ಲ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮನೆ ಗೊತ್ತು ಬಂದೋಲೆ ಪಚ್ಚನಾಡಿ ಕ್ಷೇತ್ರದಲ್ಲಿ ಆಯೋಜಿಸಲಾದ ಆಟಿಡೊಂಜಿ ದಿನ ಕಾರ್ಯಕ್ರಮದಲ್ಲಿ ಕರಾವಳಿಯ ಗಂಡು ಕಲೆ ಯಕ್ಷಗಾನದ ಸಾಂಪ್ರದಾಯಿಕ ಹಾಸ್ಯ ವೇಷಕ್ಕೆ ಹೊಸ ಜೀವಕಲೆ ತುಂಬಿ ಅದರಲ್ಲಿನ ಸೊಬಗನ್ನ ಲೋಕಮುಖಕ್ಕೆ ಪರಿಚಯಿಸಿದ ಹಿರಿಯ ಕಲಾವಿದರಾದ ನೆಲ್ಲಿಕಟ್ಟೆ ನಾರಾಯಣ ಹಾಸ್ಯಗಾರ ಇವರಿಗೆ ಗೌರವಾಧಾರಗಳಿಂದ ನೀಡಲಾದ ಸನ್ಮಾನ ಪತ್ರ. ಯಕ್ಷಗಾನ ಕರಾವಳಿಯ ಗಂಡು ಕಲೆ, ಆಕರ್ಷಕ ವೇಷಭೂಷಣ, ಸುಶ್ರಾವ್ಯ ಸಂಗೀತ, ಭಾಗವತಿಕೆ, ಮೈನವಿರೇಳಿಸುವ ನೃತ್ಯ ಮತ್ತು ಸ್ಪಷ್ಟ ಅರ್ಥಗರ್ಭಿತ ಮಾತುಗಾರಿಕೆಯ ಸಮ್ಮಿಲನವಾಗಿರುವ ಈ ಕಲೆಯಲ್ಲಿ ಪ್ರಖ್ಯಾತಿ ಗಳಿಸುವುದು ಸುಲಭದ ಮಾತೇನಲ್ಲ. ಆದರೆ ಇದೆಲ್ಲವನ್ನ ಮೀರಿ ಪರಿಶ್ರಮದಿಂದ ಮತ್ತು ತಮ್ಮದೇ ವಿಶಿಷ್ಟ ಪೂರ್ಣ ನಟನೆಯಿಂದ ಮಾತುಗಾರಿಕೆಯಿಂದ ರಂಗದಲ್ಲಿ ಮಿಂಚಿರುವ ತಾವು ಇಂದಿಗೆ ಯಕ್ಷಗಾನದ ಬಾಣಂಗಳದ ಮಿನುಗು ನಕ್ಷತ್ರದಂತೆ ಕಂಗೊಳಿಸುತ್ತಿದ್ದೀರಿ. ಕಾಸರಗೋಡು ಕೃಷ್ಣ ಚೆಟ್ಟಿಯಾರ್ ಮತ್ತು ಶ್ರೀಮತಿ ಮಾನು ದಂಪತಿಗಳ ಕೋರನಾಗಿ ಮುದ್ದಿನ ಮಗನಾಗಿ ಜನಿಸಿದ ತಾವು ಪ್ರಾಥಮಿಕ ವಿದ್ಯಾಭ್ಯಾಸದ ಬಳಿಕ ಯಕ್ಷರಂಗದ ದಿಗ್ಗಜರಾದ ಕುರಿಯ ವಿಠಲ್ ಶಾಸ್ತ್ರಿ, ಬನ್ನದ ಕೊಟ್ಯಪ್ಪು, ಕುಂಜಪ್ಪು ಹಾಸ್ಯಗಾರ ಇವರ ಗರಡಿಯಲ್ಲಿ ಸಮರ್ಥ ಯಕ್ಷ ಕಲಾವಿದರಾಗಿ ಬೆಳೆದು ಕಟೀಲು ಮೇಳದಲ್ಲಿ ಸರಿಸುಮಾರು 40 ವರ್ಷಗಳ ಕಾಲ ಪ್ರಧಾನ ಹಾಸ್ಯಗಾರನಾಗಿ ಸೇವೆಯನ್ನ ಸಲ್ಲಿಸಿರುವಂಥದ್ದು ನಿಮ್ಮೊಳಗಿನ ಅಪರೂಪದ ಕಲಾ ನೈಪುಣ್ಯಕ್ಕೆ ಹಿಡಿದ ಕೈಗನ್ನಡಿಯಾಗಿದೆ. ತಮ್ಮ ಸುದೀರ್ಘ 60 ವರ್ಷಗಳ ನಿರಂತರ ಯಕ್ಷಗಾನ ಪಯಣದ ಸಾರ್ಥಕತೆಗೆ ಮುಕಟುಪ್ರಾಯದಂತೆ ಕರ್ನಾಟಕ ರಾಜ್ಯದ ಸಚಿವರಾಗಿದ್ದ ಅಮರನಾಥ್ ಶೆಟ್ಟಿಯವರು ಹಾಸ್ಯ ರಸಾಬ್ದಿ ಭರತ ಚಂದ್ರಪೂರ್ಣ ಎಂಬ ಬಿರುದನ್ನಿಟ್ಟು ಗೌರವಿಸಿರುವುದು ನಿಮ್ಮ ನೈಜ ಕಲಾ ಜೀವನಕ್ಕೆ ದೊರೆತ ಕಲಾಮಾತೆಯ ಅನುಗ್ರಹ ಎಂದರೆ ಅತಿಶಯೋಕ್ತಿಯಾಗಲಾರದು. ಪ್ರತಿಷ್ಠಿತ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಯ ಗರಿಮೆಗೂ ತಾವು ಪಾತ್ರವಾಗಿರುವುದು ಸಹಸ್ರ ಸಂಖ್ಯೆಯಲ್ಲಿ ನಿಮ್ಮ ಅಭಿಮಾನಿಗಳ ಪಾಲಿಗೆ ರಸದೌತಣವಾಗಿದೆ ಎನ್ನಬಹುದು. ಕಲಾ ಸೇವೆಯಲ್ಲಿ ನೀವು ಸಾಗಿ ಬಂದ ದಾರಿ ಯುವ ಕಲಾವಿದರಿಗೆ ಸ್ಫೂರ್ತಿದಾಯಕವಾಗಲಿ. ಯಕ್ಷಲೋಕ ನಿಮ್ಮಂತಹ ಹಿರಿಯರ ಆಶೀರ್ವಾದ, ಕಲಾಮಾತೆಯ ಅನುಗ್ರಹದಿಂದ ಚಿರಾಯುವಾಗಲಿ ಎಂದು ಪ್ರಾರ್ಥಿಸುತ್ತಾ ಯಕ್ಷ ದಿಗ್ಗಜರಾದ ನಿಮ್ಮ ಬಾಳು ಸುಖಮಯವಾಗಿರಲಿ. ಶ್ರೀ ದೇವರ ಅನುಗ್ರಹ ಆಶೀರ್ವಾದ ಸದಾ ನಿಮಗೆ ದೊರೆಯುವಂತಾಗಲಿ ಎಂದು ಪ್ರಾರ್ಥಿಸುತ್ತಾ ಈ ಸನ್ಮಾನವನ್ನ ನಡೆಸ್ತಾ ಇದ್ದೀವಿ. ಧರ್ಮದರ್ಶಿಗಳು ಸತೀಶ್ ಬಂದಲೆ, ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಬನೆ. ಬಹುಶಃ ಅಜಿಪ ವರ್ಷದ ಮಿತ್ತೆ ಬಣ್ಣಗಾರಿಕೆ ಮಲ್ತಿನಾರೆ ಇನ್ನಿತ ದಿನ ನಮ್ಮೊಟ್ಟುಗುಳ್ಳೇರು ನೆಲ್ಲಿಗಟ್ಟೆ ನಾರಾಯಣ ಹಾಸ್ಯಗಾರ ಮೆನಗೆ ಮಾನಾದಿಗೆ ಮಲ್ಪೆರವುಲ್ಲ ಐತ ಒಟ್ಟಿಗೆ ಕುಡಂಜಿ 2 ಜನ ಉಳ್ಳೇರೆ ಅಕ್ಲೆಲ್ಲ ವೇದಿಕೆ ದಂಚಿ ಲೆತ್ತೊಂದು ಒಟ್ಟಿಗೆ ಮಾನಾದಿಗೆ ನಡ್ಬಿಟ್ರವುಲ್ಲ. ಬಹುಶಃ ಎಲ್ಲಂಜಿ 20 ಆಜಿನ ತಾರೀಕಿಗೆ 20 ಆಜಿನ ತಾರೀಕು ನನ್ನ ಒಂಜಿ ವಾರ ಬುಡ್ನ ನಮಕ್ ಮಾಚರೆಗಳ ಕುಶಿತ ಒಂಜಿ ಮಮಲ್ಲ ಸಂಗತಿದಾದ ಬನ್ನಗ 25 ವರ್ಷ ಆಪುಂಡು ಕಾರ್ಗಿಲ್ ನಮ್ಮ ಗೆಂದಿದ ಕಾರ್ಗಿಲ್ ವಿಜಯೋತ್ಸವಕ್ಕೆ 25 ವರ್ಷ ಆಪುಂಡು ಆ ಒಂಜಿ ನಿಂಬರ್ತವಾದ ಇನ್ನಿತ ದಿನ ಈ ಒಂಜಿ ಆಟಿದೊಂಜಿ ದಿನಟೆ 2 ಜನ ಯೋಧೇರ್ನಕ್ಲೆಗೆ ನಮಕ್ ಭಾರತನೇ ನಮ್ಮ ದೇಶನೇ ಗಡಿನ ಕಾತಿನ ಚಿತ್ತಿನ 2 ಜನ ಯೋಧೇರ್ನಕ್ಲೆಗೆ ಮಾನಾದಿಗೆ ಮಲ್ಪೆರವುಲ್ಲ ಐತೆ ಸುರುತ ಯೋಧೇರೆ ಶ್ರೀಯುತ ಭರತ್ ಕುಮಾರ್ ದೈದಿದ್ದಾರೆ ಮಿತ್ತ ಚಾವಡಿಗೆ ಬರುಡು ಭರತ್ ಕುಮಾರ್ ಮಿತ್ತ ಚಾವಡಿಗೆ ಬರುಡು ಪಂದ್ ಅರ್ಡ ಅಭಿನಯ ತಂದುಲ್ಲ ದೇಶನೇ ಕಾತಿನ ಚಿತ್ತಿನ ಯೋಧೇರೆ ಭರತ್ ಕುಮಾರ್ ಮೇನಲ ಮಾನಾದಿಗೆದ ಸನ್ಮಾನದ ಮಾನಾದಿಗೆದ ಓಲೆನೆ ನಿಖಲ್ನ ದುಮ್ಮತಿಕದಿ ಒಂದುಲ್ಲ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮನೆ ಗೊತ್ತು ಬಂದಲೆ ಪಚನಾಡಿ ಕ್ಷೇತ್ರದಲ್ಲಿ ಆಯೋಜಿಸಲಾದ ಆಟಿಡೊಂಜಿ ದಿನ ಕಾರ್ಯಕ್ರಮದಲ್ಲಿ 20 ವರ್ಷಗಳಿಗೂ ಮಿಕ್ಕಿ ದೇಶ ಕಾಯುವ ಕಾಯಕದಲ್ಲಿ ನಿರತರಾಗಿದ್ದ ಭಾರತಾಂಬೆಯ ವೀರ ಸೇನಾನಿ ಭರತ್ ಕುಮಾರ್ ಇವರಿಗೆ ಪ್ರೀತಿ ಆಧಾರದಿಂದ ನೀಡಲಾಗುವ ಸನ್ಮಾನ ಪತ್ರ. ಮಡಿಕೇರಿ ನಿವಾಸಿಗಳಾದ ಕೃಷ್ಣ ಆಚಾರ್ ಮತ್ತು ಶ್ರೀಮತಿ ಕಾವೇರಮ್ಮ ದಂಪತಿಗಳ ಸುಪುತ್ರರಾಗಿ 1959ರಲ್ಲಿ ಜನಿಸಿದ ತಾವು 1979ರಲ್ಲಿ ಮಡಿಕೇರಿಯಲ್ಲಿ ಯುವಕರಿಗಾಗಿ ಭಾರತದ ಸೇನೆ ನಡೆಸಿದ ಸೇರ್ಪಡೆ ರ್ಯಾಲಿಯಲ್ಲಿ ಪಾಲ್ಗೊಂಡು ತಮ್ಮ ಪ್ರಪ್ರಥಮ ಪ್ರಯತ್ನದಲ್ಲೇ ಸೇನಾ ಆಯ್ಕೆಯ ಪ್ರಮುಖರ ಗಮನ ಸೆಳೆದು ಸೇನೆಯ ಸೇವೆಗೆ ಆಯ್ಕೆಯಾಗಿರುವುದು ನಿಮ್ಮ ವಿಶೇಷತೆಯಾಗಿದೆ. ದೇಶದ ಗಡಿ ಕಾಯುವ
ದೇಶದ ಗಡಿ ಕಾಯುವ ಕಾಯಕದಲ್ಲಿ ನಿರತರಾಗುವ ಯೋಧ ದೇಶವಾಸಿಗಳ ಭಯಮುಕ್ತ ಮತ್ತು ನೆಮ್ಮದಿಯ ಜೀವನಕ್ಕೆ ಕಾರಣನಾಗುತ್ತಾನೆ. ಈ ಗೌರವಕ್ಕೆ ಪಾತ್ರರಾಗುವ ವೀರ ಯೋಧರಲ್ಲಿ ಮೇರಿ ಹಿಲ್ನಲ್ಲಿ ವಾಸ್ತವ್ಯ ಹೊಂದಿರುವ ನಮ್ಮೂರ ಯೋಧ ಶ್ರೀಯುತ ಎ.ಕೆ. ಭರತ್ ಕುಮಾರ್ ಕೂಡ ಒಬ್ಬರು. ಭರತ್ ಕುಮಾರ್ ಅವರ ಹುಟ್ಟೂರು ಕೊಡಗು ಜಿಲ್ಲೆಯ ಮಡಿಕೇರಿ ತಾಲೂಕು. ಮಡಿಕೇರಿ ಮೂಲದವರಾಗಿದ್ದ ಫೀಲ್ಡ್ ಮಾರ್ಷಲ್ ಜನರಲ್ ಕಾರ್ಯಪ್ಪನವರ ಆದರ್ಶದಿಂದಲೇ ಭರತ್ ಕುಮಾರ್ ಅವರು ಕೂಡ ಸೇನೆಯ ಯೋಧರಾಗಿ ಸಜ್ಜಾಗಿ ಬಿಟ್ಟರು. ಸೇನಾ ಸೇವೆಗೆ ಆಯ್ಕೆಗೊಂಡ ಆರಂಭದಲ್ಲಿ ಮೊದಲಾಗಿ ಮದ್ರಾಸ್ ಇಂಜಿನಿಯರಿಂಗ್ ಗ್ರೂಪ್ ತಂಡದಲ್ಲಿ ಸೇವೆ ನಿರ್ವಹಿಸಿದ ಬಳಿಕ ನೀವು ಗುಜರಾತ್ನ ಅಹಮದಾಬಾದ್ನಲ್ಲಿರುವ 3ನೇ ಇಂಜಿನಿಯರಿಂಗ್ ರೆಜಿಮೆಂಟ್ಗೆ ಭರ್ತಿಗೊಂಡಿರುತ್ತೀರಾ. ಅಹಮದಾಬಾದ್ನಲ್ಲಿ 3 ವರ್ಷಗಳ ಕಾಲ ಸೇವೆಗೈದ ಬಳಿಕ 1983ರಲ್ಲಿ ಅಸ್ಸಾಂ ರಾಜ್ಯದ ಆಂತರಿಕ ಭದ್ರತಾ ಪಡೆಯಲ್ಲಿ ಕರ್ತವ್ಯ ನಿರ್ವಹಿಸಿದ ಹೆಮ್ಮೆ ನಿಮ್ಮದು. 1989ರಲ್ಲಿ ಶ್ರೀಲಂಕಾ ಸೇನೆ ಮತ್ತು LTTE ಉಗ್ರರ ನಡುವೆ ನಡೆಯುತ್ತಿದ್ದ ಯುದ್ಧ ಸಮಯದಲ್ಲಿ ಭಾರತೀಯ ಸೇನೆಯ ಶಾಂತಿ ಪಾಲನಾ ಪಡೆಯ ಯೋಧರಾಗಿ ಕಾರ್ಯನಿರ್ವಹಿಸಿ ಅಲ್ಲಿ 8 ತಿಂಗಳು ಕರ್ತವ್ಯಗೈದು ಹಿಂದಿರುಗಿದ ನಂತರ ತಮ್ಮ ಸೇವೆಯನ್ನು ಜಮ್ಮು ಕಾಶ್ಮೀರದ ಶ್ರೀನಗರದ ಸೇನೆಯ 262ನೇ ಬಾಂಬ್ ನಿಷ್ಕ್ರಿಯ ದಳದ ಯೋಧರಾಗಿ ಬಳಸಿಕೊಳ್ಳಲಾಯಿತು. ನಿಮ್ಮನ್ನು ಸತತ 8 ವರ್ಷಗಳ ಕಾಲ ಬಾಂಬ್ ನಿಷ್ಕ್ರಿಯ ದಳದ ಸೇನಾನಿಯಾಗಿಯೂ ಸೇವೆ ಸಲ್ಲಿಸಿದ ಕೀರ್ತಿ ನಿಮ್ಮದು. ಗುಜರಾತ್, ಅಸ್ಸಾಂ, ಶ್ರೀಲಂಕಾ, ಜಮ್ಮು ಕಾಶ್ಮೀರ, ಅರುಣಾಚಲ ಪ್ರದೇಶ, ಮಹಾರಾಷ್ಟ್ರ ರಾಜ್ಯಗಳಲ್ಲಿ ಒಟ್ಟು 24 ವರ್ಷಗಳ ಕಾಲ ಸೇವೆಯಲ್ಲಿ ಕರ್ತವ್ಯ ನಿರ್ವಹಿಸಿರುವ ತಮಗೆ ಶ್ರೀಲಂಕಾದಲ್ಲಿ ಶಾಂತಿ ಪಾಲನಾ ಪಡೆಯ ಯೋಧನಾಗಿದ್ದಾಗ LTTE ಯೋಧರೊಂದಿಗೆ ನೇರ ಮುಖಾಮುಖಿಯಲ್ಲಿ ಮತ್ತು ಜಮ್ಮು ಕಾಶ್ಮೀರದ ಶ್ರೀನಗರದ ಉಗ್ರರು ಅಳವಡಿಸಿದ ಬಾಂಬ್ ನಿಷ್ಕ್ರಿಯಗೊಳಿಸುವ ಸಂದರ್ಭದಲ್ಲಿ ಬಾಂಬ್ ಸ್ಫೋಟಗೊಂಡು 3 ವಾರಗಳ ಕಾಲ ಅರೆಪ್ರಜ್ಞಾವಸ್ಥೆಯಲ್ಲಿ ಚಿಕಿತ್ಸೆ ಪಡೆದು ನಂತರ ಪವಾಡ ಸದಸ್ಯರಾಗಿ ಗುಣಮುಖರಾಗಿ ಕಹಿ ನೆನಪುಗಳೊಂದಿಗೆ ಜೊತೆಯಾಗಿರುವುದು ಬೇಸರ ತರಿಸಿದರು. ಕಾರ್ಗಿಲ್ ಯುದ್ಧದ ಸಂದರ್ಭದಲ್ಲಿ ರಾಜಸ್ಥಾನದಲ್ಲಿ ಗಡಿ ಭದ್ರತಾ ಪಡೆಯ ಯೋಧರಾಗಿ ಕರ್ತವ್ಯ ನಿರ್ವಹಿಸಿ ಅನೇಕ ಪ್ರಾಣಾಂತಿಕ ಘಟನೆಗಳ ನಡುವೆಯೂ ಉಗ್ರವಾದಿಗಳು, ಪಾಕಿಸ್ತಾನಿ ಸೈನಿಕರು ಮತ್ತು ದೇಶದ ಗಡಿಯಿಂದ ಹೊರಗಟ್ಟುವ ಮಹತ್ ಕಾರ್ಯದಲ್ಲಿ ಯಶಸ್ಸು ಸಾಧಿಸಿರುವುದು ನಿಮಗೆ ಮತ್ತು ನಮ್ಮೆಲ್ಲರಿಗೂ ಅತಿ ಹೆಚ್ಚಿನ ವಿಚಾರವಾಗಿದೆ. ನಿಮ್ಮಂಥ ಯೋಧರನ್ನ ಈ ಆಟಿನ ಕಾರ್ಯಕ್ರಮದಲ್ಲಿ ಸನ್ಮಾನಿಸಿ ಗೌರವಿಸುವುದು ನಮ್ಮೆಲ್ಲರಿಗೂ ಸಂತೋಷದ ವಿಚಾರವಾಗಿದೆ. ಈ ಮುಖೇನ ಸನ್ಮಾನ ಪತ್ರವನ್ನು ನೀಡ್ತಾ ಇದ್ದೀವಿ. ಧರ್ಮದರ್ಶಿಗಳು ಸತೀಶ್ ಬಂದಲೆ ಬಹುಶಃ ನಮ್ಮ ಭರತ್ ಕುಮಾರ್ ಮೇರ್ನ ಒಂಜಿ ಮಾನಾದಿಗೆದ ಬೋಲೆ ಬಂದುಲೆ ಕುಡಂಜಿ ಮಾನಾದಿಗೆದ ನಡಪೆರಪುನು ಸುಬೇದಾರ್ ಮೇಜರ್ ಶಶಿಧರ್ ಆಳ್ವ ದೈದಿದೆ ಮೇರ್ಲ ಮಿತ ಚವಡಿ ಬರಡು. ಸುಬೇದಾರ್ ಮೇಜರ್ ಶಶಿಧರ್ ಆಳ್ವ ಮೇರಲ ಮೇರ ಮಾನದಿಗೆನೆ ಸುಧಾಕರಂಚನ್ ಮೇರೆ ಓದೋಡು ಬಂದು ಅಭಿನಯ ತಂದುಲ್ಲ. ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮನೆಗುತ್ತು ಬಂದಲೆ ಪಚ್ಚನಾಡಿ ಕ್ಷೇತ್ರದಲ್ಲಿ ಆಯೋಜಿಸಲಾದ ಆಟಿಡೊಂಜಿ ದಿನ ಕಾರ್ಯಕ್ರಮದಲ್ಲಿ ದೇಶ ಸೇವೆಯನ್ನು ಉಸಿರಾಗಿಸಿ ನಿಮ್ಮೆಲ್ಲರ ರಕ್ಷಣೆ ಕಾಯಕದಲ್ಲಿ ನಿರತರಾಗಿದ್ದ ಭಾರತ ಮಾತೆಯ ಮೆಚ್ಚಿನ ಕುವರ ಸುಬೇದಾರ್ ಮೇಜರ್ ಶಶಿಧರ್ ಆಳ್ವ ಇವರಿಗೆ ಪ್ರೀತ್ಯಾದರಗಳಿಂದ ನೀಡಲಾದ ಸನ್ಮಾನ ಪತ್ರ. ರಾಷ್ಟ್ರ ಸೇವೆ, ದೇಶ ಸೇವೆ ಎಂಬ ಲಕ್ಷ್ಯವನ್ನು ಹೊಂದಿ ಏಪ್ರಿಲ್ 1986ರಿಂದ 2016ರವರೆಗೆ 30 ವರ್ಷಗಳ ಸುದೀರ್ಘ ಅವಧಿಯಲ್ಲಿ ಭಾರತೀಯ ಸೇನೆಯಲ್ಲಿ ಅಭೂತಪೂರ್ವ ಸೇವೆ ಸಲ್ಲಿಸಿ ದೇಶಭಕ್ತಿ ಮೆರೆದಿರುವ ಇವರು ಭಾರತೀಯ ಸೇನೆಯಲ್ಲಿ ಅನುದೇಶಿಕ ಶಿಕ್ಷಕರಾಗಿ ಕರ್ತವ್ಯ ನಿರ್ವಹಿಸಿ ಸೇನೆಯ ಸೇವೆಗೆ ಸೇರ್ಪಡೆಯಾದ ಸಾವಿರಾರು ಯುವಕರನ್ನು ಹಾಗೂ ಅಧಿಕಾರಿಗಳನ್ನು ಸುದೃಢ ಸೈನಿಕರಾಗಿ ರೂಪಿಸಿ ಕೀರ್ತಿ ಮೆರೆದಿದ್ದಾರೆ. ತಮ್ಮ 3 ದಶಕಗಳ ಸೇವಾವಧಿಯಲ್ಲಿ ರಾಜಸ್ಥಾನದ ಪೋಖ್ರಾನ್ ಪರಮಾಣು ಸ್ಫೋಟ ಪರೀಕ್ಷೆ, ಜಮ್ಮು ಕಾಶ್ಮೀರದ ಆಪರೇಷನ್ ವಿಜಯ, ಕಾರ್ಗಿಲ್ ಯುದ್ಧ, ಅಸ್ಸಾಂ ಮಣಿಪುರದ ಸೇನಾ ಕಾರ್ಯಾಚರಣೆ, ಜಮ್ಮು ಕಾಶ್ಮೀರದ ಉರಿಯಲ್ಲಿ ನಡೆದ ಆಪರೇಷನ್ ಪರಾಕ್ರಮ್ ಹೀಗೆ ದೇಶದ ಹಲವಾರು ಪ್ರಾಮುಖ್ಯ ಸಂರಕ್ಷಣಾ ಕಾರ್ಯಾಚರಣೆಗಳಲ್ಲಿ ದಿಟ್ಟತನದಿಂದ ಹೋರಾಡಿ ಹೆಮ್ಮೆಯ ದೇಶಭಕ್ತಿ ಮೆರೆದ ಸೇನಾನಿಯಾಗಿರುವ ಇವರು ದೇಶದ ಹಲವು ಸೇನಾ ತರಬೇತಿ ಕೇಂದ್ರಗಳಲ್ಲಿ ಸೇವೆ ಸಲ್ಲಿಸಿ ಭಾರತೀಯ ಸೇನೆಯ ಉತ್ತಮ ಶಿಕ್ಷಕ ಎಂಬ ಗರಿಮೆಗೂ ಪಾತ್ರರಾಗಿದ್ದಾರೆ. ಪತ್ನಿ ಶರ್ಮಿಳಾ ಆಳ್ವ, ಮಗಳು ಅಪೂರ್ವ ಆಳ್ವ ಒಳಗೊಂಡ ಚಿಕ್ಕ ಸಂಸಾರ ಇವರ. ಪ್ರಪಂಚ ಸೇವಾ ನಿವೃತ್ತಿಯ ನಂತರ ವಿಕಾಸ್ ಪದವಿ ಪೂರ್ವ ಕಾಲೇಜಿನಲ್ಲಿ ಆಡಳಿತಾಧಿಕಾರಿಯಾಗಿ ಸೇವೆ ಸಲ್ಲಿಸಿ ಶೈಕ್ಷಣಿಕ ಸೇವೆ, ಪ್ರಸ್ತುತ ಭಾರತ್ ಪೆಟ್ರೋಲಿಯಂ ಮಂಗಳೂರು ವಲಯದ ಆರೋಗ್ಯ, ಸುರಕ್ಷೆ, ಭದ್ರತೆ ಮತ್ತು ಪರಿಸರ ವಿಭಾಗದಲ್ಲಿ ಅಧಿಕಾರಿಯಾಗಿ ಸೇವೆ ಸಲ್ಲಿಸಿರುವುದು ಸದ್ಯ ಇವರ ಕಾಯಕ.
ಭಾರತ ಮಾತೆಯ ರಕ್ಷಣೆ ಕಾರ್ಯದಲ್ಲಿ ನಿರತರಾಗಿ ರಾಷ್ಟ್ರದ ಸುದೃಢತೆಗೆ ಅಮೂಲ್ಯ ಕೊಡುಗೆ ಸಲ್ಲಿಸಿ ಜನಮನ್ನಣೆಗೆ ಪಾತ್ರರಾಗಿರುವ ಇವರಿಗೆ ಶ್ರೀದೇವರ ಅನುಗ್ರಹ ಸದಾ ದೊರೆಯುವಂತಾಗಲಿ ಎಂದು ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನೀಡುತ್ತಿದ್ದೇವೆ. ಸ್ಥಳ ಶ್ರೀಮಂತ ರಾಜಗೌಡ ಕ್ಷೇತ್ರ ಪ್ರಾಂಗಣ, ಸತೀಶ್ ಬಂದರೆ ಧರ್ಮದರ್ಶಿಗಳು. ಸದಲು ಮೊದಲಂದು ಮೂಜಿ ಜನ ವಿಶೇಷವಾದ ಚಿತ್ರ ವ್ಯಕ್ತಿನಗಳು ಒಂಜಿ ಯಕ್ಷಗಾನ ಕ್ಷೇತ್ರದ ಸಾಧನೆ ಮಾಡ್ತಿದ್ದ ಸಾಧಕರು ಶ್ರೌತ ನೆಲ್ಲಿಕಟ್ಟೆ ನಾರಾಯಣರು ಕೊಡೊಂಜಿ ಯೋಧರು ಭರತ್ ಕುಮಾರ್ ಕೊಡೊಂಜಿ ಮೇಜರ್ ಸುಬೇದಾರ್ ಮೇಜರ್ ಶಶಿಧರ್ ಆಳ್ವ ಮೂಜಿ ಜನಕ್ಲ ಮಿತ್ತ ಚಾವಡಿದ ಮಾತ ಭಿನ್ನಕಲ ಒಟ್ಟು ಕೈ ಸೇರಾದ ಮಾನಾದಿಗೆನೆ ನಡಪುರ್ದು ಕೊಡು ಪಂದು ಭಿನ್ನ ಇತ್ತೊಂದಿಲ್ಲ. ಬೇತೆ ಬೇತೆ ಕ್ಷೇತ್ರ ಸಾಧನೆ ಮಲ್ತಿನ ಚಿತ್ತಿನ ಸಾಧಕಿಯರ್ನಕಲು ಯಕ್ಷಗಾನ ಕ್ಷೇತ್ರ ಮಾನದಿಗೆ ಕೈ ಸೇರಾಯಿನ ಚಿತ್ತಿನ ಮಾನದಿಗೆ ಕೈ ಸೇರಾಯಿನ ಚಿತ್ತಿನ ಮಾತ ವಿನಯರ್ ನಕ್ಲೆಗಳ ಸೋಲೈತಿದೆ ಸೊಲ್ಮೇಲೆ ಸದಾಯ್ತ ಮಲ್ತೊಂದಿಲ್ಲ. ಮೂಜಿ ಜನಗಳ ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದ ಹಚ್ಚನೆ ಮಾತ ದೈವ ದೇವಿಯನ್ನ ಅನುಗ್ರಹ ಆಶೀರ್ವಾದ ಕಲಾ ವಿತ್ತು ಪಡಪನ ಚಿತ್ರ ಪುರಿ ಪೊರ್ತುಡು ಸದಾಯ್ತ ಮಲ್ತೊಂದಿಲ್ಲ ಬಂದುಲೆ ನಮ್ಮ ದೇಶನ ನಮ್ಮ ಗಡಿನ ಕಾಪುನ ಚಿತ್ತಿನ ಮಾತ ಯೋಧರ್ನ ಕ್ಲೆಗಲ ಶ್ರೀಮಂತ ರಾಜಗುಳಿಗ ರಚನೆ ಮಾತ ದೈವ ದೇವರ್ನ ಅನುಗ್ರಹ ಆಶೀರ್ವಾದ ಪಡ ಅದೇ ದೇಶನ ಕಾಪುನ ಚಿತ್ತಿನ ಶಕ್ತಿ ನನ್ನಲಾದ ಅಕ್ಲೆಗೆ ತಿಕ್ಕುಲಕ ಆವಡು ಪನ್ಪನ ಚಿತ್ತಿನ ಡೆಪುನಿ ಪೊರ್ತುಡು ಸಂದಾಯ್ತ ಮಲ್ತೊಂದಿಲ್ಲ. ನನ್ನ ಅದು ಮಗೆ ವೇದಿಕೆಡೆ ನಮ್ಮೊಟ್ಟಿಗೆ ಪರಮಪೂಜ್ಯ ಸ್ವಾಮಿ ಚಿಲುಲೇರೆ ಅವ್ರನ್ನ ಆಶೀರ್ವಾದಗನ ಮಾತ ಕಿವಿ ಅವಡು ಪಡೆದು ಭಿನ್ನೈತೊಂದು ಪರಮಪೂಜ್ಯ ಸ್ವಾಮೀಜಿಲೇನ ಎದ್ಕೊನಂತಲ್ಲ ಸ್ವಾಮೀಜಿಲೇನ್ ಗುರುಭ್ಯೋ ನಮಃ. ಯೋಂತ ಪ್ರವಿಶ್ಯ ಮಮ ವಾಚಮಿಮಾಂ ಚ ಪ್ರಸುಪ್ತಾಂ ಸಂಜೀವಯತ್ ಅಖಿಲ ಶಕ್ತಿಧರ ಸ್ವಧಾಮ್ನ ಅನ್ಯಂಚ ಹಸ್ತ ಚರಣ ಶ್ರವಣತ್ವಗಾದೀನ್ ಪ್ರಾಣನ್ನಮೋ ಭಗವತೆ ಪುರುಷಾಯ ತುಭ್ಯಂ. ಮೂಕಾಂಬಿಕಾ ಕೃಪಾಲೋಕಾತ್ ಆಕಾಂಕ್ಷಿಕ ಫಲಪ್ರದ ಮೂಕಾನ್ ಕೃತಮೇ ಶತ್ರುಂ ಏಕಾಂತಿಕ ಜನಪ್ರಿಯ. ಯಾನಿಡೆಗ್ 4ನೇ ಸರ್ತಿ ಬರ್ತೀನಿ. 3ನೇ ಸರ್ತಿ ಆಟಿದ ಕಾರ್ಯಕ್ರಮಕ್ಕೆ ಬತ್ತೆ. ನನ್ನ ಮಸ್ತ್ ಪ್ರೀತಿ ಇಲ್ಲೇ ಇದ್ದಾರೆ. ಏನು ಈ ಕಾರ್ಯಕ್ರಮಕ್ಕೆ ಹೇಗೆ ಬರ್ತೀನಿ ಬಂದಾಗ ಒಂಜಿನೇ ಅದು ಇಂಕ್
ಸಮಾಜ ಸೇವೆ ಮಲ್ಪನ ಅಕಲ್ ಬಂದಾಗ ಭಾರಿ ಇಷ್ಟ ಹಿಂಗೆ ಮಸ್ತ್ ಬಡವರಿಗೇರು ಸ್ಪಂದನ ಅಲ್ಪೇರು ಅಕಲ್ ಬಂದ ಹಿಂಗೆ ಭಾರಿ ಮೋಕೆ ಹಿಂಗೆ ಮಸ್ತ್ ಪ್ರೀತಿ ಬೊಕ್ಕ ನನೊಂಜಿ ಎಂಚಿನ ಬನ್ನ ಏರೇನು ತೆಲ್ಪವೇರು ಅಗಲ್ ಬಂದಾಗ ಹಿಂಗೆ ಭಾರಿ ಪ್ರೀತಿ ಜನಕ್ಕಲು ಊರುಡು ಪುರ ಬುಲ್ಪವನಗಲು ಜಾಸ್ತಿ ಇಲ್ಲೇರು ತೆಲ್ಪವನಗಲು ಕಮ್ಮಿ ಇಲ್ಲೇರು ಅಂಚ ತೆಲ್ಪವನಗಲು ಬಂದ ಹಿಂಗೆ ಭಾರಿ ಮಸ್ತ್ ಮೋಕೆ ಐಕಾತ್ರ ಇಡೇ ಬರ್ಪಿನಿ ಕರಿ ಸರ್ತಿಲ ಕೊರೋನಾದ ಟೈಮ್ ಡುಪ್ಪು ಪ್ರತಿ ಸರ್ತಿಲ ಬಡವರಿಗೆ ಪುರ ಅರಿ ಕೊಡ್ದು ತನ್ನ ಜೋಕ್ಲೆಗ್ ಎಜುಕೇಷನ್ಗೆ ಸಪೋರ್ಟ್ ಮಂತದು ಇತ್ತ ರಡ್ಡು ಜೋಕ್ಲೆಗ್ ಅಗಲೆಗ್ಲ ಒಂಜಿ ಸಹಾಯ ಮಂತಾರೆ ಅವು ನೇಪಲ ಪನದುಪ್ಪೆ ನಮ್ಮ ನೊಂದ ಜನಕ್ಲೆಗ್ ಬಡ ಜನಕ್ಲೆಗ್ ಮಲ್ದಿನ ಹಂಚಿತಿನ ಸೇವೆ ನೂದೆಟ್ಟು ದೇವರಿಗೆ ಪೋಪುಂಡು ಒಂದು ಬಂಡದ ನೇಪಲ ಪನದುಪ್ಪೆ ಅವು ಭಾರಿ ಎಂಕ್ ಇಷ್ಟವಾಯಿನ ಹಂಚಿತಿನ ಕೆಲಸ ಐಕಾತ್ರ ಏನಿಡೆಗೆ ಬರ್ಪಿನ ಹಂಚಿತ್ತಿ ನಾವು ವಿಜಯನ್ನೆತ್ತೊಂಜಿ ಪಾತೆರ ಪಂಡಿರು ಸಮಾಜ ಹಾಳಾತುಜಿ ಎಂದು ಮಾಡೋದು ಖಂಡಿತವಾದ ಸಮಾಜ ಹಾಳಾತುಜಿ ದೇವನೊಂಜೇನು ದುಂಬೊಂಜಿ ಕತೆ ಬಂದಂತೆ 22 ವರ್ಷ ದುಂಬು ರಡ್ಡು ಜನ ಪ್ರಾಯದಾಗಲು ಅಪ್ಪೆಮ್ಮೆ ಒಟ್ಟುಗ ಒಂದು ತೇರಿಗೆ ಒಟ್ಟುಗಾನಾಗ ಬೊಕ್ಕೊರಿಯಾನ ಪಂಡೇರಿಗೆ ಯಾರು ದೋಸ್ತಿಡ ತೂಲ ಮಾರ ನಿನ್ನ ಮಗೆ ಹಾಳಾತೆ ಮಾರ ದಾಲ ಪ್ರೇಜನಜ್ಜಿ ಆಯೆ ಪೂರ ಹಾಳಾತೆ ಆಯೆ ಆಯೆ ಬಾರಿಗೆ ಬುರ ಪೋದು ಗಂಗಸರ ಬುರ ಪರ್ಪೆ ಬಂಡೇರಿ ಆತನಗೆ ಮೇನ ಅಮ್ಮೇರು ಪಂಡೇರಿಗೆ ಇಜ್ಜಪ್ಪ ಎನ್ನ ಮಗೆ ಆತ ಆಲಾವರೆ ಸಾಧ್ಯ ಇಜ್ಜಿ ಆಯ ಆಲಾತಜೆ ಪೂರ್ತಿ ಬಂಡ್ರಿ ಇಜ್ಜಿ ಆಜಿ ಗಂಟೆಗೆ ಬಲ ಈ ಬಾರ್ಡುಲ್ಲೆ ಪೋಯಿ ಎಲ್ಲ ಬಂಡೇರಿಗೆ ಮನದಾನಿ ಪೋನಾಗ ಉಂಬೆ ಬಾರ್ದ ಕೈತಾಲು ಪೋಯರು ಅಮ್ಮೇರು ತೂವರೆ ಅಂತ ಚೆಕ್ ಮಲ್ಪರೆ ಬಂಡದು ಆತನಗೊಂಬೆ ದೂರೋಡು ಅಮ್ಮೇರು ಬರ್ಪಿನ ತೂದು ಉಂಬೆ ಬಾಟ್ಲಿ ಗ್ಲಾಸ್ ಟೇಬಲ್ ಪೂರ ದಕ್ಕದು ಪಿರಾವ್ದ ಬಾಕಿಲ್ ಬಲ್ಪರ್ಸರು ಮಲ್ತೆಗೆ ಆತನಗೆ ಅಮ್ಮೇರು ಪಂಡೇರಿಗೆ ಆಡ ತುಲ ಎನ್ನ ಮಗೆ ಆತ ಆಲ ಆತಜಿ ಆಯ ಪೂರ ಆಲ ಆತನೇನು ಎದುರುಡೆ ಪಾಡ್ದ್ವಿ ಬಾಟ್ಲಿ ಬುಡ್ದು ಬಲ್ತೆ ಅತ್ತ ಎನ್ನ ಆತನೆಲ್ಲ ಪೋಡಿಗೆ ಅಂಡತ್ತ ಅಂದು ಬಂಡೆಗೆ ಅಂಚ ಸಮಾಜ ಅಲ್ಲ ಪೂರ್ತಿ ಆಲ ಆತಜಿ ಜವನರಿಗೆ ಒಂಜಿ ಚೂರು ನಮ್ಮ ಸಪೋರ್ಟ್ ಮಾಡ್ಬೋಡು ಮಸ್ತ್ ಎನ್ನ ಅವು ಮಲ್ಪನ ಕೆಲಸ ಬಕ್ಕ ಇಂಕ್ ಅತ್ಯಂತ ಎನ್ನ ಆತ್ಮೀಯ ವಾಲ್ಟರಲ್ಲೇರು ಬಹುಶಃ ಇತ್ತೆ ಮಾತೇರು ನಮ್ಮನ್ನು ಕಾರ್ಯಕ್ರಮದಲ್ಲಿ ಇಪ್ಪೇರು ಇಂಟ್ರೊಡ್ಯೂಸ್ ಮನ್ಪೇರು ಒಂಜಿ 10 ವರ್ಷ ದುಮ್ಮಿ ಅಂಕಲ್ ಏನು ಏರ್ಲ ಕೇನ್ನಾಗುಲೆತ್ತಿದ್ದಾರೆ ಅದಾಗ ವೆಬ್ಸೈಟ್ ಏನಾನು ಮಲ್ಲ ಮಲ್ತು ದಾಲದ ಅಂತೀನಿ ಏನು 40 ಇಜ್ಜಿ ನಾನು ಏನೋ ಕಿಂಟಾಲ್ ಗಟ್ಲೆ ಮಲ್ತದ ಪ್ರಚಾರ ಮಲ್ದಿನ ವಾಲ್ಟರ್ ನಂದಲಿಕ್ಕೆ ಬಹುಶಃ ಇನ್ನು ಓಡೆ ಬೋಂಡಲ್ಲ ಅವೇನೇ ಮನ್ಪಿನಿ ಜನಕ್ಕುಲು ಅಂಚ ಹಿಂಗೆ ಮಸ್ತ್ ಸಪೋರ್ಟ್ ಮಲ್ದೇರೆ ಆಯ್ತ ಮಿತ್ತೆ ನಾನು ದುಬೈಲೇ ತುಂಬೋಯರು ಏನು ನಿಜ ಬಂದ್ಬೇನೆ ಏನು ಕೈ ಮುಗಿದಿಂದ ಬಂದಾಗ ದುಬೈದು ಬಂದಾಗ ಮೇರೆಗೆ ನನ್ನ ಲಡಾಯಿ ಅದು ಬತ್ತಿದ್ರೆ ಯಾವಂದೇವನು ಹಿಂಗೆ ಗೊತ್ತಾಂತಿನ ಊರು ಹಿಂಗೆ ಏನಂದೆ ಗೊತ್ತು ಚೆಂಕ್ ಏನಾನು ದುಬೈಡು ವಿಮಾನಲ್ಲೇ ತುಂಬೋದು ಏನಾನು ಬಹುಶಃ ದುಬೈಡು ಫಸ್ಟ್ ವೆಲ್ಕಮ್ ಮಲ್ದಿನಿ ಏನಾನು ಫಸ್ಟ್ ಪ್ರೀತಿ ಕಡೆ ಮುಟ್ಟಲ ತೂತೀನಿ ವಾಲ್ಟರ್ ನಂದರಿಕೆಲ್ಲ ಫ್ರಾಂಕ್ ಫೆರ್ನಾಂಡಿಸ್ಲ ಏನು ಇಡೀ ಎಂಕ ಒಂಜಿ ದುಬೈದ ಒಂಜಿ ಕ್ರಿಶ್ಚಿಯನ್ ಸಮಾಜ ಎಂಕ ಒಂಜಿ ಮಸ್ತ್ ಸಪೋರ್ಟ್ ಮಂದನೆ ಎನಕ ಇರಿಕ್ಲ ನೆನಪುಂಡು ಎಂಕ ಫ್ರಾಂಕ್ ಫೆರ್ನಾಂಡಿಸ್ ಏನಾರ್ನ ಏನೋ ಕಾರ್ ಆಯ್ತಾ ಪುದರ್ಲ ಮಲ್ಲ ರೇಂಜ್ ರೋವರ್ ಆಯ್ತಾ ಕಾರ್ಲ ಎಂಡ ಇಜ್ಜದ ಅಂಚೆ ಹಿಂಗೆ ಗೊತ್ತಿಜ್ಜಿ ಆ ಕಾರ್ಡ್ ಲೆತಂಬೋದೆ ನಾನು ಮಸ್ತ್ ಮೋಕೆ ಮಂದೇರು ಮಸ್ತ್ ಪ್ರೀತಿ ಆಯ್ತ ಮಿತ್ ಈ ಯತಿಶ್ರೇಷ್ಠರ್ ಒಂದೊಂಜಿ ಕಾರ್ಯಕ್ರಮ ಮಂದೆ ಎಂಕ ಮಸ್ತ್ ಇಷ್ಟವಾಯಿನಕ ಮಾತ ಸ್ವಾಮೀಜಿನಗಲ ಇಂಟ್ರೊಡ್ಯೂಸ್ ಮಂತದ್ದು ಇನಿ ಎಂಕಲೇನು ಮಾತ ಕಡೆಟ್ಲ ಇಡೀ ವರ್ಲ್ಡ್ಗೆ ಮುಟ್ಟವನಂಚಿತನ ಕೆಲಸ ಇನಿ ಯತಿಶ್ರೇಷ್ಠರ್ ಅಂದು ಬಾಡ್ದು ವಾಲ್ಟರ್ ನಂದಲಿಕ್ಕೆ ಮಂದೇರು ಐತರಿಡ ಸಂಸ್ಕೃತಿದ ಪ್ರಚಾರ ಬಹುಶಃ ಇನಿ ಏತು ಜನಕ್ಕೆ ತೆಲ್ಪವೇರು ನಮ್ಮ ಇನಿ ಒಂಜಿ ದೈಜಿ ವರ್ಲ್ಡ್ ನಮ್ಮ ತುಳುನಾಡದ ಒಂಜಿ ಧ್ವನಿ ನಮ್ಮ ಒಂಜಿ ಹೃದಯ ಎತ್ತಿನ ಲೆಕ್ಕವು ಹೆಂಗೆ ಮಸ್ತ್ ಹೆಂಗೆ ಖುಷಿ ಆಣೆ ಮಸ್ತ್ ಸಂತೋಷ ನನಾತು ಜನಕ್ಲೆಗ್ ಇರು ತೆಲ್ಪವನ ಹಂಚಿತಿನ ಪ್ರಯತ್ನ ಮನ್ಪ್ಲೆ ದೇವನ್ನ ದೇವರಿಗೆ ಅವು ಇಷ್ಟವಾಯಿನ ಹಂಚಿತಿನ ಕೆಲಸ ಮಸ್ತ್ ಆನಂದವಾಯಿನ ಇನಿ ಎಡ್ಡೆ ಒಂಜಿ ಪರ್ವಕಾಲ ನಮ್ಮ ಸೇರ್ದ ಇನಿ ಗುರು ಪೂರ್ಣಿಮೆದ ಒಂಜಿ ಪೊರ್ತು ನಮ್ಮ ಸೇರ್ದ ಇನಿ ಗುರು ಪೂರ್ಣಿಮೆ ನಂಗೆ ಗುರು ದ್ಯಾಗ್ ಬೋರ್ಡು ಅಂತ ಅನ್ಪಿನೇಕೆ ನೇಪಲ ಪನೊಂದುಪ್ಪೆ ನಮಕ್ ತುಲೆ ಗೂಗುಲ್ಡ್ ಪೂರ ತಿಕ್ಕುಂಡು ಗೂಗುಲ್ ಪೂರಲ ದಿಕ್ಕುಂಡು ದಾಲ ತಿಕ್ಕಂದು ಆಟಂಬ ಮೆಂಚ ಮಲ್ಪುಂಡಲ್ಲ ಗೂಗುಲ್ ಪೋಂಡ ದಿಕ್ಕುಂಡು ಅಂಡ ಗೂಗುಲ್ ತಿಕ್ಕಂದಿನ ಒಂಜಿ ಮಾತ್ರ ಗೂಗುಲ್ ಪನ್ಪುಜಿ ಈ ಏರ್ ಎಂದು ಬಂದು ಗೂಗುಲ್ ಪನ್ಪುಜಿ ಹೂ ಆಮ್ ಐ ಯಾನ್ ಏರ್ ಎಂದು ಗೂಗುಲ್ ಪನ್ಪುಜಿ ಅವೇನು ಪನ್ಪಿನ ಅಂಚಿತ್ ನಾವು ಗುರು ಆಯ್ನೆರ್ದ ಅವರ ಇನಿ ಗುರು ಪೂರ್ಣಿಮೆ ಗುರು ಏರ್ ಬಣ್ಣ ನಂಗೆ ಮಧ್ವಾಚಾರ್ಯ ಪನ್ಪೇರು ನಾರಾಯಣಂ ಸುರಗುರುಂ ಜಗದೇಕನಾಥಂ ಪನ್ಪೇರು ನಾರಾಯಣನೇ ಈ ಜಗತ್ತಿಗೆ ಗುರು ಪನ್ಪೇರು DVG ಒಂದು ಕಡೆ ಪನ್ಪೇರು ಗುರುವಿಲ್ಲವೆಂದೆನ ಬೇಡ ಜಗವೇ ಜಗದ್ಗುರು ಅರಿಮಿತ್ರ
ವಿಭುಭೃತ್ಯ ಸತಿಪುತ್ರ ವರ್ಗ ಪರಿಪರಿಯ ಪಾಠಗಳ ಕಳಿಸುತ್ತಿರ್ಪರು ನಿನಗೆ ಅರಿತುಕೊಳ್ಳಲು ಅನುವಾಗು ಮರುಳ ಮುನಿಯ ಅಂದು ಒಂಜಿ ಕರೆಕ್ಟ್ DVG ಪನ್ಪೇರು ನಮಕ್ ಬುಡೇದಿ ಜೋಕುಲು ಸಮಾಜ ನಂಗೆ ಬೋಡಾಯ್ನತ್ ಪೆಟ್ಟು ಕೊಡ್ದು ನಂಗೆ ಕಲ್ಪವರಿಗೆ ಅವು ನಮಕ್ ಗುರು ಒಂದು ಪನ್ಪಿನಂಚಿತ್ತಿನ ಪಾತೆರ ಅಂಚಿನಿ ಗುರು ಪೂರ್ಣಿಮೆನಿಗೆಲೆ ಮಾತೆರೆಗಿಲ ಎಡ್ಡೆ ಆವಡು ಇನಿ ಆಟಿದ ಕಾರ್ಯಕ್ರಮ ಮನ ಮಲ್ತೊಂದಿಲ್ಲ ಏತ್ ಒಂಜಿ ಎಡ್ಡೆ ಒಂಜಿ ನಮ್ಮ ರಿಚುವಲ್ ಒಂದೊಂದು ಏತ್ ಸಂಪ್ರದಾಯ ಏತ್ ರಿಚ್ ಸಂಸ್ಕೃತಿ ಇನಿತುಲೆ ಒಂಜಿ ಆಟಿದ ಟೈಮ್ಡ್ ಏತ್ ಜನ ನಮ್ಮ ಒಟ್ಟಾಪ ಒಂಜಿ ಆಟಿಗೆ ಬಲಸುನು ಒಂದು ಬಂಡದು ಉಂಡು ತುಲೆ ಒಂಜಿ ಏತ್ ಮಲ್ಲ ಪರಿಕಲ್ಪನೆ ನಮ್ಮ ಹಿರಿಯಾಗಲೇ ಬಲಸುನು ಬಂಡು ಏತ್ ಜನ ಈ ನಮ್ಮ ಹಿರಿಯಾಗಲೆಗೆ ಸೈತ್ಯರಂದಲ್ಲ ಆಗಲ್ಲ ಆತ್ಮ ಜೀವ ಉಂಡು ಬಂಡದು ನಮ್ಮ ಬಲಸುನು ಅಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ಏತ್ ಮಲ್ಲ ಅವ್ರು ಐತ ಬಗ್ಗೆ ನಂಗೆ ಗೊತ್ತುಜಿ ನಂಗೆ ತುಲೆ ಅವು ಏಪ ಅರ್ಥ ಅಂಡು ಬಂದಾಗ ಶಹಜಾನ್ ಆಯನು ಔರಂಗಜೇಬೆ ದೆತ್ತು ಜೈಲ್ ಬಾಡಿಗೆ ಅಗಲು 4 ಜನ ಜೋಕುಲ ದಾರ ಸೂಜ ಮುರದ ಔರಂಗಜೇಬ ಅಂದ್ಮಂಡು ಮೊಗಲ ಪರಂಪರೆನೇ ಅಂಚೆನೆ ಅಮ್ಮೆರೆನ್ ದೆತ್ತು ಜೈಲ್ ಬಾಡು ಮಗೆ ಅವಳು ಔರಂಗಜೇಬೆ ಶಾಜಾನ್ಗೆ ಸರಿ ಕಟ್ಟದ ಆಹಾರ ಫುಡ್ ಕೊರೊಂದಿತ್ತು ಜೇಗೆ ಫುಡ್ ಕೊರಂದೆಪ್ಪನಾಗ ಅವಳು ಶಹಜಾನ್ ಒಂಜಿ ಉದ್ಗಾರದೆಪ್ಪೆ ಅಯ್ಯೋ ಭಾರತೀಯ ಸಂಸ್ಕೃತಿ ಏತ್ ಮಲ್ಲ ಸಂಸ್ಕೃತಿ ಈ ಮುಲ್ತ ಭಾರತ ದೇಶದ ಜನಕ್ಕಲು ತನ್ನ ಅಪ್ಪೆಮ್ಮೆ ಸೈತಿ ಬೊಕ್ಕಲ ಅಪ್ಪೆಮ್ಮನ ಆತ್ಮ ಜೀವ ಉಂಡೊಂದು ವರ್ಷಗೊಂಜಿ ಸತಿ ಬಲಸುವೆಗೆ ಎನ್ನಮಗೆ ಜೋಡುಪುನಗನೆ ಎಂಕ್ ನುಪ್ಪು ಕೊರ್ಪು ಜೆತ್ತ ಅಂದು ಬಣದ ಆಗ ಅದಗ ಗೊತ್ತಾಂಡಿಗೆ ಏತ್ ಮಲ್ಲ ಒಂಜಿ ರಿಚ್ ಸಂಸ್ಕೃತಿ ಅವೇ ನಮ್ಮ ಒರಿಪಾವುನಂಚಿತ್ತಿನ ಮಲ್ಲ ಬೇಲೆ ನಮ್ಮ ಇನಿ ಮಲ್ಪೊಡು ತುಲೆ ಇನಿ ಆಟಿ ಪನ್ಪಿನಂಚಿತ್ತಿನ ಒಂಜಿ ಕೃಷಿ ಆಧಾರಿತವಾಯಿನಂಚಿತ್ತಿನ ಸಂಸ್ಕೃತಿ ಕೃಷಿ ನೆಟ್ಟು ಕೃಷಿ ಪ್ರಧಾನ ಸರ್ದಾರ್ ವಲ್ಲಭಾಯ್ ಪಟೇಲ್ ಅವರಿಗೆ ಕೇನ್ವೇರು ವಾಟ್ ಈಸ್ ಯುವರ್ ಕಲ್ಚರ್ ಅಂದ್ ಕೇನ್ವೇರು ಆತನಗ ಸರ್ದಾರ್ ವಲ್ಲಭಾಯ್ ಪಟೇಲ್ ಪನ್ಪೇರು ಬ್ರಿಟಿಷ್ ಅಧಿಕಾರಿಗೆ ಅವರ್ ಕಲ್ಚರ್ ಈಸ್ ಅಗ್ರಿಕಲ್ಚರ್ ಪನ್ಪೇರು ಅಗ್ರಿಕಲ್ಚರ್ ನಮ್ಮ ಸಂಸ್ಕೃತಿ ಆವಡು ಪನ್ಪಿನ ಪಾತೆರೋನು ಪನ್ಪೇರು ಸರ್ದಾರ್ ವಲ್ಲಭಾಯ್ ಪಟೇಲ್ ಆಂಡ ಇನಿ ಅಗ್ರಿಕಲ್ಚರ್ ಸಂಸ್ಕೃತಿ ಉಂಡ ನಿಗಲು ಮರಣ್ಯಾತೆ ತುಯ್ಯಾರು ಬೆಂಗಳೂರ್ದಂಜಿ ಮಾಲ್ಗೋರಿ ರೈತೆ ಪೋನಾಗ ಪಕಿರಪ್ಪೇನ್ ಪನ್ಪಿನಾಕಿ ರೈತೆ ಪೋನಾಗ ಆಯನ ಮುಂದು ಒಂಜಿ ಲುಂಗಿ ತುತ್ತಿದೆ ಮನ ಪಿದಾಯ ಗಡಬುಡಿಯರು ಎಂಚಿನ ಸಂಸ್ಕೃತಿ ಏತ್ ಒಂಜಿ ವಿಕೃತಿ ತುಲೆ ಮಾಲ್ದಾಗಲೇ ಪೂರ ಅರ್ಧ ಚಡ್ಡಿ ವಾಡ್ದಿನಾಗಲು ಪರಿಬಾರಿ ದಿನ ಪೂರ ಕುಂಟು ವಾಡ್ದಿನ ನಟ್ಟುನಾಗುಲು ಪೂರ ಓಡಿ ಎಡ್ಡೆಂತಿನಾಗುಲು ಆಗಲೇ ಗಾಬುಜಿ ಬಾರಿ ಕಾದರವೇನು ಖಂಡನೆ ಮಲ್ತದಕ್ಕೆ ಕೇಸ್ ಮಾಲ್ಪೋಡು ಬಂದಿರಿ ಏನು ಕಾದರ್ಗೆ ವೈಯಕ್ತಿಕ ನೆಲೆ ಅಭಿನಂದನೆ ಕೊರಪೆ ನಾವು ಮಸ್ತ್ ಖುಷಿಯಾನೆ ದಯ ಬಂದಾಗ ನಮ್ಮ ಇನಿ ರೈತಾಗ ಬೊಕ್ಕ ಯೋಧರೆಗೆ ಮೂಲ ಯೋಧರೆಗೆ ಸನ್ಮಾನ ಮಲ್ತಾರೆ ರೈತಾಗ ಬೊಕ್ಕ ಯೋಧರೆಗೆ ಅಪಮಾನ ಅನ್ನಂದ ಅವು ನಮ್ಮ ದೇಶಗೂ ನಮ್ಮ ಜನ ಇಡೀ ಸಮಾಜಗ ಆಯ್ನಂಚಿತ್ತಿನ ಅಪಮಾನ ನಮಕ್ ಅವೇ ನಮ್ಮ ಏಪಲ ಬುಡಿಯರಲ್ಲಿ ಸೈಸರೆ ಬಲ್ಲಿ ದ್ಯಾಬ ಯೋಧೆ ನಮ್ಮ ದೇಶವನ್ನು ಕಾತನಂದ ಇನಿ ಯೋಧನ್ ಕಾಪುನೇ ರೈತೆ ಫುಡ್ ಕೊರ್ದು ಇನಿ ನಂಗೆ ಅರಿತ ಬಗ್ಗೆ ನಂಗೆ ವ್ಯಾಲ್ಯೂ ಗೊತ್ತುಜಿ ಫುಡ್ದ ಬಗ್ಗೆ ನಂಗೆ ಗೊತ್ತುಜಿ ನಂಗೆ ಫುಡ್ ಬಗ್ಗೆ ನಮ್ಮ ಇನಿ ದಕ್ಕುವ ವೇಸ್ಟ್ ಮಲ್ಪುವ ಅನ್ನನ ಆಹಾರ ಪನ್ಪಿನಚ್ಚೆತ್ತಿ ನಾವು ಈ ಅನ್ನಂ ಬ್ರಹ್ಮೇತಿ ವೇಜಾನ ಅನ್ನನ್ ದೇವರೇನು ನಮ್ಮ ದೇವರು ನಮ್ಮ ನುಪ್ಪುನು ದೇವರಿಂದ ಬಂಡದ ನಮ್ಮ ತು ಒಂದಿತ್ತ ಅಂಚಿತ್ತಿನ ಸಂಸ್ಕೃತಿ ನಮ್ಮ ನಮ್ಮ ಇನಿ ಅವೇನು ನಮ್ಮ ಇನಿ ದಾದ ಮಲ್ಪ ಬನ್ನಾಗ ಇನಿ ಆಯ್ಕ ಕೃಷಿಕರಿಗೆ ಫುಡ್ ಕೊರ್ಪಿನಾಗಲೇ ಪೂರ ನಮ್ಮ ಸಪೋರ್ಟ್ ಮಲ್ಪುನ ಅಂಚಿತ್ತಿನ ಮಲ್ಲ ಬೇಲೆ ಇನಿ ನಮ್ಮ ಮಲ್ಪುನಂಚಿತ್ತಿನ ಕೆಲಸ ಮಲ್ಪೋಡು ನಿಮಗೆ ಅಂಚ ಭಾರಿ ಪ್ರಾಮುಖ್ಯವಾಯಿನಂಚಿತನೆ ನಾ ಅತ್ಯಂತ ಆತ್ಮೀಯ MLA ಬರತೇರು ಕುಲ್ಲೆ ಬೊಕ್ಕ ಅನ್ಪುಗ ಅಂಚೆ ಇನಿ ನಮ್ಮ ಭಾರಿ ಪ್ರಾಮುಖ್ಯವಾಯಿನಂಚಿತ್ತಿ ನಾವು ದಾದ ಬಂದಾಗ ರೈತರಿಗೆ ಬೊಕ್ಕ ಯೋಧರಿಗೆ ಸನ್ಮಾನ ಮಲ್ಪುನಂಚಿತ್ತಿನ ಮಲ್ಲ ಬೇಲೆ ಇನಿ ಮನ್ಪೋಣು ಕುಲ್ಲೆ ಅಂಚ ಇನಿತುಲೆ ಬಜಿ ಒಂಜಿ ಲುಂಗಿ ಪಾಡ್ದಿನೆಟ್ಟು ಅತ್ರ ಪರತ್ತು ಕುಂಟು ಪಾಡ್ದಿನೆಟ್ಟು ಇನಿ ಮಾಲ್ದಾಗುಲು ಎಂಚಿನ ಏನು ಬುಡಿಯರ ಅಂಚನೆ ಮಲ್ಪುಣದನ ಮರಣಿ ಅವಸ್ಥೆ ಆಯ್ತು ನಿಗುಲು ತೂತಾರ ನಿಗುಲು ಆಯ್ ಒರಿ ಅಂಬಾನಿನ ಮದ್ಮೆಗೋರಿ ಬತ್ತೆಗೋರಿ ಜಸ್ಟಿನ ಬೈಬಾರ್ ಬಂಡದು ಮೇ ಹಂಗೆ ಮಾಡ್ದಿಜಿ ಬನಿಯಾನ್ 100 ರೂಪಾಯಿದ ಒಂದು 40 ರೂಪಾಯಿದ ಚಡ್ಡಿ ನಿಗುಲು ತೂತಾರ ಸೋಷಿಯಲ್ ಮೀಡಿಯಾ ಒಂದು 200 ರೂಪಾಯಿದ ಪೈಜಾಮ್ ಮೇ ಎನ್ಪ ಕೊಟ್ಟೆ ತಂದು ಹೋಯ್ ಮರಲಿಲ್ಲ ಮೊಗಲ್ವರ ನಂಗೆ ಆದರ್ಶ ಉರಿಸೇವು ಈ ಜೋಕ್ಲೆಗೆ ಮಂಡ ಸಮ ಉಂಡ ಅಂತ ಗೊತ್ತಾಗ ಏರ್ನ ಹೀರೋ ಏರ್ರಿ ನಮ್ಮ ಜೀವನದ ಜನಕ್ಕೆ ಏರಿ ರೋಲ್ ಮಾಡೆಲ್ ಅವು ಗೊತ್ತು ಜನ ಈ ಪೂರ ಪಿಕ್ಚರ್ ಆ್ಯಕ್ಟ್ನಾಗಲೇ ಮಾಡರ್ ಮ್ಯಾನ್ನಾಗಲೇನು ಗಾಂಜಾ ವೈಪ್ನಾಗಲೇನು ಕಲ್ವೇರೇನು ಪೂರ ಮೊಗಲ ಹೀರೋ ಅಲ್ಪನು ಆಯ್ತಾ ಬದಲ್ಲ ನಮ್ಮ ಸುಭಾಷ್ ಚಂದ್ರ ಬೋಸ್ ರಮಣ ಮಹರ್ಷಿಲು ರಾಮಕೃಷ್ಣ ಪರಮಹಂಸರು ಶ್ರೀಧರ ಸ್ವಾಮಿಲು ಇಂಚಿತ್ತಿನ ಮಲಮಲ್ಲ ಜನಕ್ಕಲೇನು ಈಶ್ವರ್ ಸಂದ ವಿದ್ಯಾಸಾಗರ್ ಇಂಚಿತ್ತಿನ ಮಲಮಲ್ಲ ಜನಕ್ಕಲೇನು ನಮ್ಮ ಒಂಜಿ ಉಂದು ಮಾಲ್ಪೋಡು ಮದರ್ ತೆರೇಸಾ ಹಿಂಗೆ ಮಸ್ತ್ ಖುಷಿಗಾರ್ ಮದರ್ ತೆರೇಸಾ ಒಂಜಿ ಪಾತೆರನ್ನು ಬಂದ್ಪೇರು ಹಿಂಗೆ ಮಸ್ತ್ ಖುಷಿ ಕೊರ್ನಿ ಅಂಚದ್ ಯಾನ್ ಶ್ರೀಮಂತನ ಇಲ್ಲದ ಎಂಕ್
ಕಂಬಳಿ ಅವರ ಇಷ್ಟಜ್ಜಿ ಯಾನು ಬಡವನ ಕಣ್ಣೀರು ಒರಸು ನಂಚಿತ್ತಿನ ಒಂಜಿ ಎಂಕ್ 12 ಅವರ ಕರವಸ್ತ್ರ ಅವರ ಇಷ್ಟ ಉಂಡು ಪನ್ಪಿನ ಮದರ್ ತೆರೇಸಾ ಎಂಕ ಅವು ಅವೇನು ಬರ ಜೋಕ್ಲೆಗೆ ಅವೇನು ಕಲ್ಪವನ ಕೆಲಸ ಅಲ್ಪೋಡು ಇನಿ ನಮ್ಮ ಅಂಚಿನ ಮಹಾತ್ಮೇರ್ನ ಭೂಮಿ ಅಂಚಿತ್ತಿನ ರಮಣ ಮಹರ್ಷಿಲು ರಾಮಕೃಷ್ಣ ಪರಮಾಚಾರ್ಯರು ಶಂಕರರು ಮಧ್ವಾಚಾರ್ಯರು ವಾದಿರಾಜರು ಜ್ಞಾನೇಶ್ವರರು ನಿತ್ಯಾನಂದರು ಇಂಚಿನ ಮಹಾತ್ಮೇರು ನಡದಿನಂಚಿತ್ತಿನ ಭೂಮಿ ನಮ್ಮ ಇನಿ ನಡತ್ತೊಂದಿಲ್ಲ ಅವೇ ನಮ್ಮ ಪುಣ್ಯ ನಮ್ಮ ಅವು ಐದು ಮಲ್ಲ ಪುಣ್ಯದ ಊಡ್ ನಂಗೆ ಉನೇನು ನಮ್ಮ ಮಲ್ಪುನಂಚಿತ್ತಿನ ಮಲ್ಲ ಕೆಲಸ ಅಲ್ಪೋಡು ನಮ್ಮನ ನಮ್ಮನ ಸಂಸ್ಕೃತಿ ಇರ್ಪಾವನ ಕೆಲಸ ಮಲ್ಪಲಿ ನಮ್ಮನ ಜೋಕ್ಲೆಗೆ ಪೂರ ಭಗವದ್ಗೀತೆ ರಾಮಾಯಣ ಮಹಾಭಾರತ ಕೊರ್ಪಿನಂಚಿತ್ತಿನ ಕೆಲಸ ಅಲ್ವೇ ನಮ್ಮ ಧರ್ಮದಾದ ಪನ ಇನಿ ತುಲೆ ಆಟಿದ ಆಚರಣೆ ಮಲ್ತಾರೆ ನೆಟ್ಟು ದಾದ ಬನ ನಮ್ಮನ ಧರ್ಮದಾದ ನಮ್ಮನ ಸಂಸ್ಕೃತಿದಾದ ಒಂದು ಜೋಕ್ಲೆ ಕಲ್ಪವನ ಕೆಲಸ ಮಲ್ಪಲಿ ತುಲೆ ಒಂದು ಎಲ್ಲೇ ಕತೆ ಬಂದು ಉಂತವನ ಪ್ರಯತ್ನ ಅಲ್ಪೆ ಒರಿ ಕುಡ್ಲಾಡು ಒರಿ ರೈಲ್ ಪತ್ತರೆ ಬೋಯರ್ಗೆ ಡೆಲ್ಲಿ ಪೋಪಿನಾರ್ ಇನ್ನು ದುಂಪನೊಂತೆ ಡೆಲ್ಲಿ ಪೋದಾನಾಗ ಒರಿ ಮೇರ್ನೊಟ್ಟು ಒರಿ ಬಾರೊಂದು ತೆಗೆವ್ರಿ ಆಯ ಮೇರೆನೇ ಫಾಲೋ ಮಲ್ತೊಂದುತ್ತೆ ಮೇರೆಗೆ ದಾದನ ಡೌಟ್ ಬರ್ತನೆ ಮಲ್ಲ ಕೋಟ್ಯಾಧಿಪತಿ ಯಾರು ಪೋಯರು ಟ್ರೈನ್ ಮತ್ತು ಪರಿಚಯ ಮಲ್ತೊಂಡೆ ಗುರ್ತ ಮಲ್ತೊಂದು ದಾದ ಮಲ್ತೆ ಬಂದಾಗ ಯಾಲ್ಲ ಇರ್ನ ಒಟ್ಟಿಗೆ ರೂಮುಡು ಕುಲ್ಲುವೆ ಬಂದು ಡೆಲ್ಲಿ ಹೋದು ರೂಮುಡು ಕುಲ್ಲಿಯೇ ಒಟ್ಟಿಗೆ ಎಂಚಿನೇಕ ಕುಲ್ದೀನ್ ಬಂದಾಗ ಕುಡ್ಲಾಡ ಮೇರೆ ಟಿಕೆಟ್ ತೆಪ್ಪನಾಗ ಮೇರ್ನ ಬ್ಯಾಗ್ಡ್ 1000 ಗಟ್ಲೆ ದುಡ್ಡು ಲಕ್ಷ ಗಟ್ಲೆ ಉನೇನೊಂಜ ಹಾಕಗ ಅನ್ಪಂಡದು ಪೋಯ್ ಯಾರನ್ನೊಟ್ಟಿಗೆ ಡೆಲ್ಲಿಗೆ ಪೋಯ್ ಡೆಲ್ಲಿ ಹೋದ ಒಂಜೇ ರೂಮ್ ಉಡಿತೇರು ಬಯ್ಯನಾಗ ಲೆಕ್ಕವಾಡಿಯಗೆ ಬಯ್ಯನಾಗ ಮೇರು ಜೆಪ್ಪುನಾಗ ಆ ದುಡ್ಡು ಲಕ್ಕ ಓಡು ಅಂತ ಪಂಡದ ಆಲೋಚನೆ ಅಲ್ತಿ ಬಯ್ಯನಾಗ ಜೆಪ್ಪು ಹೊಡ್ದು ತುಂಬು ಮೇರೆ ಆಯಡ ಪಂಡೇರಿಗೆ ಎಂಕೊಂದು ಚಾ ಪತಾಲ ರಾತ್ರಿ ಚಾ ಬರ್ಜಿನ ನಿದ್ರೆ ಅರ್ಪುಜಿಂದ 10 ರೂಪಾಯಿ ಕೊಟ್ಟು ಪಿದಾಯ ಕಡಪುಡಿಯರು ಪಿದಾಯಿ ಪೋಯಿ ಪಿರಬತ್ತು ಜೆತ್ತೇರು 14 ಗಂಟೆ ಲಕ್ಕದು ಬ್ಯಾಗ್ ಪೆಟ್ಟಿಗೆ ಪೂರ ನಾಡುವೆ ಕಾಸಿಜ್ಜಿ ಮಂಡೆ ಚಾಪುಣ ಬ್ಯಾಗ್ ತೂಕ ಮಲ್ಲೆತ್ತಿ ಎಲ್ಲ ತೂಕ ಅಂತ ಬಂದು ಕಾಂಡೆ ಬಲ್ಪುಗು ಕುಡೊಂಜಿ 10 ರೂಪಾಯಿ ಕೊಡ್ತು ಚಾ ಕಲ್ಲ ಬಂದು ಕಡಪುಡಿಯರಿಗೆ ಚಾ ಪತ್ತೊಂದು ಬಂದಾಗ ಮೇರೆ ದುಡ್ಡಿಗೆ ಅಂತೊಂದು ಇಲ್ಲಿರಿಗೆ ಭಾರಿ ಶಾಕ್ ಕಾಂಡಿಗೆ ಯಾನು ರಾತ್ರಿ ಪೂರ ನಾಡಿಯೇ ದುಡ್ಡು ದಿಕ್ಕಿಜಿ ಮೇರೆ ದುಡ್ಡು ಹೊಲ್ದಿತ್ತೇರಿ ಇನಿ ರಾತ್ರಿ ದೆಪ್ಪುಗ ಅಂದ ಮನದಾನ ರಾತ್ರಿ ದೆತ್ತು ಜೆತ್ತಿರಿಗೆ ಜೆಪ್ಪರ್ದು ಬಂಡೇರಿಗೆ 10 ರೂಪಾಯಿ ಒಂದು ಚಾ ಪತ್ತಲ್ಲ ಅಂದ ಪಿರಾಗಡ ಬುಡಿಯರಿಗೆ 19 ರಾತ್ರಿ ಒಟ್ಟು ಜೆತ್ತೇರು 16 ಗಂಟೆ ರಾತ್ರಿಗೆ ಏತು ನಾಡ್ನಲ್ಲ ದುಡ್ಡುಜ್ಜಿ ಕಾಂಡೆ ಬಲ್ಪುಗು ಚಾಕತ್ ಬಂದ ಮೇರೆ ದುಡ್ಡಿಗೆ ಅಂತೊಂದುಲ್ಲೇರು ಇಂಚನೆ 10-15 ದಿನ ಅಂಡಿಗೆ ಮಂಡೆ ವೆಚ್ಚಾದ ದನಿಡ ಬಂಡೇರಿಗೆ ಯಾನೇ ಮಲ್ಲ ಕಲ್ವೇ ಮಾರ್ಯಾರೆ ಏನಾರ್ಥ ಮಲ್ಲ ಕಲ್ವೇ ಇರ್ರಿ ಅನ್ನೇ ಮಾರ ದುಡ್ಡು ಅಲ್ದಿ ಪಾರು ಮಾರ ಈತ ನಾಡ್ನಲ್ಲ ಬಂದಾಗ ಆತನ 6 ಬಂಡೇರಿಗೆ ಇನಿ ನನ್ನ ಬಯ್ಯನಾಗ ಚಾಕಂಡ್ರೆ ಕಡಪುಡು ಅಂತೇತ ಅದಕ್ಕೆ ನಾ ಪೂರ ಲಕ್ಷ ಗಟ್ಟಲೆ ದುಡ್ಡುಲ ನಿನ್ನ ಪೆಟ್ಟಿಗೆದಲ್ಲ ಅದಿ ಒಂದುತ್ತೆ ಯಾನೆ ಬೊಕ್ಕ ಕಾಂಡೆ ಬೋಲ್ಪು ನಿನ್ನ ಪೆಟ್ಟಿಗೆ ಇರ್ದೆ ಅಂತೆತ್ತು ಅಂತ ಈ ಕುಡ್ಲಾರ್ದು ಮಿತಾರ್ನಾಗನೇ ಗೊತ್ತುತ್ತು ನಿಂಗೆ ಕಲ್ವೇ ಬಂದಾಗ ಮೇನ ಪೆಟ್ಟಿಗೆ ಅಂತ ತೂತೀನಿ ಇಜ್ಜಿ ಊರ್ದಾಗಲ್ಲ ಪೆಟ್ಟಿಗೆನೆ ಚಕ್ ಮಾಲ್ಪರೆ ಬೋತೀನಿ ಒಂದು ಅವು ಬಾರಿ ನಮನ ಪೆಟ್ಟಿಗೆ ಏನು ಚಕ್ ಮಾಲ್ಪುನ ಅಂಚಿತ್ತಿನ ಅವೇನೇ ಭಗವದ್ಗೀತಾ ಪನ್ಪಿನಿ ಶ್ರೇಯಾನ್ ಸ್ವಧರ್ಮೋ ವಿಗುಣಃ ಪರಧರ್ಮ ಸ್ವನುಷ್ಠಿತ ಸ್ವಧರ್ಮೇ ನಿಧನಂ ಶ್ರೇಯ ಅಂದ್ ಭಗವದ್ಗೀತೆ ಪನ್ಪುಣು ಇಟ್ ಈಸ್ ಗುಡ್ ಟು ಡೈ ಇನ್ ಯುವರ್ ಓನ್ ಧರ್ಮ ಪನ್ಪುಣು ಭಗವದ್ಗೀತೆ ಪನ್ಪುಣು ಈ ನಿನ್ನ ಧರ್ಮೋಡು ಜೀವನ ಮಲ್ಪಲ ಈ ಬೊಕ್ಕ ಪರಧರ್ಮೋ ಭಯಾವಹ ಈ ಬೊಕ್ಕೊಂಜಿ ಧರ್ಮನು ತೂರ್ಚಿನ್ ಪನ್ಪಿನ ಪಾತೆರನು ಭಗವದ್ಗೀತೆ ಪನ್ಪುಣು ಅಂಚ ನಮ್ಮ ಮಾತೆರ್ಲ ನಮನ ಧರ್ಮನು ಮತ್ತು ತೂಪಿನ ಪ್ರಯತ್ನ ಮಲ್ಪುಗ ಜೋಕುಲೆಗೆ ಪಾಸಿಟಿವ್ ಕೊರ್ಲೆ ಜೋಕುಲೆಗೆ ಕೇವಲ ಮೊಬೈಲ್ ದೆತ್ತು ಕೊರ್ಪಿಗೆ ಮಾತ್ರ ಹತ್ತು ಜೋಕುಲ್ನ ಕೈಟಿ ಭಗವದ್ಗೀತೆ ನಮ್ಮನ ಸಂಸ್ಕೃತಿ ಕೊರ್ಲೆ ಯಾನ್ ಮರಣಿಯರ ಪಂಡಿನಿ ಮೊಬೈಲ್ದ ಅವಂತರ ಒಡೆ ಮುಟ್ಟ ಆತನು ಬಂದಾಗ ಮರಣಿ ಎಂಕಲ್ ನಂಜಿ ಬೊಂಬಾಯ್ದ ಮಲ್ಲ ಶೇಟ್ ಬತ್ತೇರು 6 ಕೋಟಿಗಟ್ಟಲೆ ಕಾಸು ತಿನ್ನಾರು ಒಂಜಿ ದಿನ ರಾತ್ರಿ ಡಾನಾರು ಪನ ಪಬ್ಲಿಕ್ ಮಲ್ಪರೆ ಓಡ್ಚಿಂದು ನಾರು ಪನ್ನಿ ಎಂಕ್ ನಾ 6 ಮರಣಿ 6ನ ಬುಡೇದಿ ರಾತ್ರಿ 16 ಗಂಟೆ ರಾತ್ರಿಗೆ ಅಬತರ ಗುಟ್ಟಿಯರಿಗೆ ಏನವನ್ನ ಇರ್ನ ಫೋನ್ ಕೊರ್ಲಿ ಬಂಡದು ಬ್ಯಾಗ್ ಬಂದ ಬ್ಯೂಟಿ ಪಾರ್ಲರ್ದವರೆಗೆ ಫೋನ್ ಮಲ್ತಲ್ಲಿಗೆ ಫೋನ್ ಮಾಡ್ತದೆ ಅರ್ಜೆಂಟ್ ದಿನ ಬ್ಯಾಗ್ ಭೇಟಿಗೆ ಪತ್ತೊಂದ್ವಲ್ಲ ಅವನು 12 ಗಂಟೆ ರಾತ್ರಿಗೆ ಮೊಲೇನು ಪೂರ ಅಲಂಕಾರ ಮಾಡ್ತಿದ್ದು ಪೂರ ತೂವರೆ ಬಣ್ಣ ದಾದ ಬಂದಾಗ ಮೋಲು ಫೇಸ್ ಲಾಕ್ ಮಲ್ದಾರ ಉದೇಕ್ ಮೊಬೈಲಿಗೆ ಅವು ಓಪನೇ ಆಪೂಜಿ ಮೊಲ್ಲ ಅಲಂಕಾರ ಇಜ್ಜಿನ ನಂಚೆ ಆತನ ಪರಿಸ್ಥಿತಿ ಅಡೆ ಮುಟ್ಟದ ಒಂಜಿ ಪರಿಸ್ಥಿತಿ ಆತನು ಒಡ್ಡೆ ಮುಟ್ಟ ಆತನು ಉನೇನು ಬರ ಜೋಕ್ಲೆ ಬುಡ್ದು ಜೋಕ್ಲೆ ಪಾಸಿಟಿವ್ ಕಲ್ಪಾಲಿ ಜೋಕ್ಲೆ ಪಾಸಿಟಿವ್ ತುಲೆ ಎಂಚ ಪಾಸಿಟಿವ್ ಪಂಡು ಉನೇನು ಉಂತವನ ಪ್ರಯತ್ನ ಮಲ್ಪೇನು ಉನೇನು ಪಂಡದು ಎನ್ನ ಶಾಲೆಡ ಆತಿನ ಒಂಜಿನ ಕೆಲಸ ಒಂದು ನಿಗುಲು ಏರ್ಲ ವೇಸ್ಟ್ ಎನ್ನೋರ್ಚಿ ಏನು ಎಕಡೆ ಪನ್ಲೆಕ್ಕ ಜಸ್ಟಿನ್ ಬೈಬರ್ ಲೆಕ್ಕ ತುಲೆ 300-400 ರೂಪಾಯಿ ಇನ್ವೆಸ್ಟ್ ಮಾಡ್ತಿದ್ದು ಕೋಟಿಗಟ್ಟಲೆ ಕೊನೆ ಅವು ಬಂಡೆ ಅವು ತಾಕತ್ತವು ಅವು ವಿಷಯ ತುಲೆ ಎನ್ನ ಸ್ಕೂಲ್ ಡುಪ್ಪುನಾಗ ಹೈಸ್ಕೂಲ್ ಡುಪ್ಪುನಾಗ ಒರಿ ಮಾಸ್ಟರ್ಗೆ ಭಾರಿ ಅಧಿಕ ಸಂಘ ಜೋಕ್ಲೇಬರ್ ಅಡ್ಡ ಬುದಾರ್ ದೀಪಿನಿ ಒರಿ ಪಾಪ ಎನ್ನೊಟ್ಟಿಗೂ ಬಡವೆತ್ತಿ
ದಾಲ ಕಲ್ಪರೆ ಉಸಾರಿಜ್ಜಿ 0 ಮಾರ್ಕ್ ದೆಪ್ಪುನೆ ಮೇರ ಕೋಳಿ ಮೊಟ್ಟೆ ವನ್ಪಿಂಗ್ ಬೊಕ್ಕರಿಯನ್ನ ಬರಿಟ್ಟೆ ಆಗ ಈ ದಾಲ ಪ್ರಯೋಜನ ಕಾಯ್ಕಂಜಿ ಮೇಪರೆ ಪೋ ವನ್ಪಿಂಗ್ ಬೊಕ್ಕರಿಯ ಮನಂತೇರು ದಾಲ ನಿಕ್ಕೆ ವಿದ್ಯೆ ಪತ್ತುಜಿ ಕಲ್ಲು ದರ್ಪರೆ ಬೋಲ ಅಂತ ನಿಗುಲು ಪಂಡ ನಂಬಾಯರ್ ಮರನಂಜಿ ಬಾರಿ ಮಲ್ಲ ಬ್ರಹ್ಮ ಕಲಸ ಆ ಬ್ರಹ್ಮ ಕಲಸೋಡು ಸುರು ಏರು ಮೇರು ಪಂತೇರು ತುಲೆ ಕೋಳಿ ಮೊಟ್ಟೆ ಬಂಡು ಇಮೆ ಗೌರವ ಅಧ್ಯಕ್ಷ ಐತಿ ಎನ್ನ ಕ್ಲಾಸ್ಮೇಟ್ ಯಾನ್ ಫಸ್ಟ್ ಕ್ಲಾಸ್ ಉಮೆ ಕೋಳಿ ಮೊಟ್ಟೆ ಎನ್ನ ಆಶೀರ್ವಚನ ಆತಿನ ಘಟನೆ ಪನೋಡ್ಚಿ ಪೂರ ಪಬ್ಲಿಕ್ ಪೋಡ್ಚಿ ಹೋಗ್ತಾರೆ ಎನ್ನ ಆಶೀರ್ವಚನ ಅಂಡು ವಾಲ್ಟರ್ ಅನ್ನ ಬರತ್ತೇರು ಸತ್ಯ ಒಂದು ಎನ್ನ ಆಶೀರ್ವಚನ ಆದ ಪೂರ ಆದನಾಗ ಎಂಕೇಂಡಿ ಅತ್ತು ಮಾರೆ ಈ ಒಂದು ಗರ್ಭಗುಡಿ ಇವರು ನಮ್ಮನೆ ಮಲ್ದೀನಿ ವಂಡಿ ಆಮಂಡಿ ಇದು ಕಾಸು ಎಂಚ ಮಲ್ತ ಮಾರೆ ಇತ್ತೆ ನಮ್ಮ ಬಾರಿ ಮಲ್ಲ ಕೋರ್ದ ಫಾರ್ಮಿ ಎಂಡಿ ನಿಕ್ಕೆ ಏರು ಐಡಿಯಾ ಕೊಡ್ರಿ ನಾವು ಟೀಚರ್ ಪನ್ನಂತಿರದಿ ಕೋಳಿ ಮೊಟ್ಟೆ ನೆಟ್ಟೆ ಒಂಜಿ ಐಡಿಯಾ ವಾಡ್ನಿ ಕೋಟಿ ಗಟ್ಲೆ ಕಾಸು ಈ ನಂಬರ್ ಬರತನ್ನ ಯಾನ್ ಜತ್ತೊಂದು ಬನ್ನ ಪಂಡೆ ಯಾನ್ ಫಸ್ಟ್ ಕ್ಲಾಸ್ ಆಯ 0 ಆಯ ಮಂಡೆ ಸ್ವಾಮಿಲ ಖರ್ಚಿಗಿದಲ್ಲ ಕಮ್ಮಿ ಅಂಡ ಪನ್ಲೇವೆ ಯಾನೆ ಕೊರ್ಪೇರಿ ಈಗ ಒಂದು ಆತಿನ ನನರಿಯ ಪನಂತೇರು ಈ ಕೈಕಂಜಿ ಮೇಪರೆ ಬೋಲ ಇನಿ ಆಡ ಕೆಂಡ ಮರಣಿ ತೂಪೆ ನರ್ದು ಮಲ್ಲ ಗಾಡಿ ನೇಲ ಗಾಡಿ ಹಿಡಿದು ತಿರ್ಗೊಂದಿಲ್ಲ ಯಾನ್ ಕೆಂಡ ಆಡ ಒಂದು ಒಲ್ತು ಮಾರ ನಿಕ್ಕು ಅವು ಯಾನ್ ನೇಲ ಒಂಜಿ 1000 ಫಾರ್ಮ್ ಅಲ್ದಿ ಪೆತ್ತ ಕಾಯ್ಕಂಜಿ ತೆಕ್ಕು ಬೋಡೈನತ್ ಕಾಸು ಕುಡರಿಯ ಬನಂತೇರು ಕಲ್ಲು ದರ್ಪರೆ ಬೋಲ ಅಂತ ಬೇತುಲೆ ನಿಖಿಲ್ ಪಂಡ ನಂಬಾಯರ್ ಡೊನೇಷನ್ ಕೊಡ್ದು ಮರಣಿ ಕುಡ್ಲಾಡ ದಿಕ್ಕಿ ಇಂಕ್ ಡೊನೇಷನ್ ಕೊಡ್ದು ಡಾಕ್ಟರ್ ಕಲ್ತದು ವಾರ್ಡ್ ಮಾಸ್ಟರ್ ಕಲ್ಲು ದರ್ಪರೆ ಪೋಡುವಂತೇರ ಆ ಮಾಸ್ಟರ್ನೆ ಕಿಡ್ನಿದ ಕರ್ಲು ದರ್ತಿ ಮರ ತೂಲೆ ಆಲೋಚನೆ ಅಲ್ಲೇ ಪಾಸಿಟಿವ್ ಒಂದೇ ಪಾಸಿಟಿವ್ ದೇತೊನ್ನೆ ಹೆಂಗೆ ಬೆಚ್ಚ ಪಾತೆರ್ನ ಪೊರ್ತತ್ ಏನು ಅತ್ಯಂತ ಆತ್ಮೀಯ ಬರತೇರ್ಲೇರು ಹೆಂಗೆ ಮಸ್ತ್ ಏನು ಮತ್ತೆ ಮಸ್ತ್ ಮೋಕೆ ದೀತಿನಾರು ಸಂಗೀತಾರ್ನ ಅಲ್ಲೇರು ಮಸ್ತ್ ಅಕ್ಕಲ್ಲೇರು ನಿಗಲ್ ಮಾತು ವೇದಿಕೆ ಜಯಾನಂದೇರು ನಮ್ಮ ಪೋಯ್ಸರ್ತಿಲ್ಲ ಇತ್ತೇರು ನಮ್ಮ ಬಾರಿ ಒಕ್ಕ ಪಚ್ಚನಾಡಿದಾರೆ ಹಿಂಗೆ ಮಸ್ತ್ ಸಂತೋಷ ಅಂಡಾರು ಪಚ್ಚನಾಡಿದ ಮಸ್ತ್ ಎಡ್ಡ ಸಂಗೀತ ಅಕ್ಕ ನಾನು ಅಭಿನಂದನೆ ಮಲ್ಪೆ ನನ್ನಲ್ಲೊಂತೆ ವಾಸನೆ ಕಮ್ಮಿ ಬರ್ಪ್ಲೆಕ್ಕ ಮಲ್ಪೊಡಿ ಇರು ದಯಪನ್ನಾಗ ಒಂತೆ ಬರ್ಪುಡು ಎಂಕ್ ಏಪಲರ ಬರ್ಪಿನಿ అని ಇಂಚಿ ಬಣ್ಣ ಕೊಂಚ ಚೂರು ಘಾಟ್ ಬರೊಂದು ಉಪ್ಪುಂಡು ಅಂಚ ನನ್ನಲ ಅಂತೆ ಕಮ್ಮಿ ಮಲ್ ಬೇಜಾರು ಅನ್ಪೋದಿ ಕುಸಾಲಿ ನಮ್ಮಾರು ಅಂಚ ಬಂದೆ ಅಂಚೆ ನನ್ನಲ ಅಂತೆ ಕಮ್ಮಿ ಆಪ್ಲೆಕ್ಕ ಮಲ್ಪ್ಲೆ ನಿಗಿಲ್ ಮಾತ ಖುಷಿ ಟುಪ್ಲೆ ಈ ಶ್ರೀಮಂತ ರಾಜ ಗುಳಿಗ ಕ್ಷೇತ್ರ ನಾನಾತು ಫೇಮಸ್ ಅವಾರ್ಡ್ ಎಂಬನ್ಪೆ ಒವ್ವು ಅವಾರ್ಡ್ ಆಜಿಂದಾಂಡಲ ಏನು ಒಂಜಿ ಪಾನ್ಪಿನಿ ಏರು ಕಣನೀರುಡು ಬತ್ತೇರ ಏರು ಬಡವುಡು ಬತ್ತೇರ ಅತ್ರ ಏರು ಜೋಕುಲು ವಿದ್ಯೆ ಎಜುಕೇಷನ್ಗೆ ದುಡ್ಡು ಕೊರ್ಲೇನು ಬತ್ತೇರ ಅತ್ ನನ್ನ ಏರನ್ನ ಕಷ್ಟೊಡ್ತಿನಾಗಲೇನು ವರಸು ನಂಚಿತಿನ ಕಣ್ಣೀರು ವರಸಿನ ಕ್ಷೇತ್ರ ಅವಾರ್ಡ್ ಮನೆ ನಮ್ಮನ ಭಗವತಿ ಮೂಕಾಂಬಿಕೆಡ ಪಣದನ್ನ ಪಾತಿನ ಕೃಷ್ಣಾರ್ಪಣ ಅಲ್ಪೆ ಕೃಷ್ಣಾರ್ಪಣ ಸೊನ್ಮೇಲು ಪಾತೆರದ ಹೊರಟು ಮಾತೆನಲ ಕನ್ನಡ ಪೈನ ಚುತ್ತಿನ ಬಜಿ ಪುರ್ಲುದ ಪಾತೆರಗೆ ಸ್ವಾಮೀಜಿಲೆ ಕೂಡ ಸುಲ್ಮೇನು ಸಂದಾಯಿತ ಮಲ್ತಂದು ಬಂದುಲೆ ನಮ್ಮೊಟ್ಟಿಗೆ ಇನ್ನಿತ ಇವನಿ ಮೋಕೆದ ಲಿಪ್ಪುಗೂ ನಮ್ಮೊಟ್ಟಿಗೆ ಪುರ್ಸೊತ್ತು ಇಜ್ಜಿನಾಡಲ ಪುರ್ಸೊತ್ತು ಮಲ್ತೊಂದು ನಮ್ಮೊಟ್ಟಿಗೆ ಬತ್ತ ಸೇರಿ ನಚ್ಚಿತ್ತಿನ ಮಂಗಳೂರು ವಿತ್ತನ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಸನ್ಮಾನ್ಯ ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ ಭರತನ್ನೇ ನಮ್ಮ ಒಟ್ಟುಗೊಳ್ಳೆರೆ ನಮ್ಮ ಮಾತಿನ ಪರವಾದ ಅರೇನು ಮೋಕೆಡು ಎದುಕೊಂದೊಂದಿಲ್ಲ ನಮ್ಮ ಕ್ಷೇತ್ರದ ರತನ್ ಬಂದಲ ಮೇರೆ ಮಿತ್ತ ಚಾವಡಿಗೆ ಬರ್ತದೆ ಅರೆಗೆ ಒಂಜಿ ಪುರ್ಪಾನು ಬಕ ಶಾಲನ್ನು ಪಡೆಯುತ್ತದೆ ಈ ಲೇಸಿಗೆ ಮೋಕೆಡು ಎದುಕೊಂಡು ಬಂದ ಕೇನೊಂದಿಲ್ಲ ಶ್ರೀಮತ ರತನ್ ಬಂದಲ ಮೇರೆ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಮೇರೆಗೆ ಶಾಲೆ ಬಕ ಪುರ್ಪಾನು ಕೊರ್ದು ಮೋಕೆಡು ಎದುಕೊಂದೊಂದಿಲ್ಲ ಸಲ್ಮೇಲು ನನ್ನ ದುಮ್ಮಗ ನಮ್ಮೊಟ್ಟಿಗೆ ಬಿನ್ನೇರಾದ ಬೆಂಗಳೂರದ ಉದ್ಯಮಿಲು ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ನೇತ ಹಿಂದುಳಿದ ವಿಭಾಗದ ಉಪಾಧ್ಯಕ್ಷರು ಶ್ರೀಯುತ ಪ್ರಕಾಶ್ ಕುಂಪಾಲ ಮೇರುಲೇರೆ ಅರೆ ಲೇಸದ ಬಗೆಟ್ಗೆ ರಡ್ಡು ಹೆಡ್ಡೆಪ್ಪನು ಬೈಕೊಡು ಬಂದು ಭಿನ್ನಾಯ್ತು ಅಂದಿಲ್ಲ ಈ ಮನ್ನದ ಮಂತ್ರ ಶ್ರೀಮಂತ ರಾಜಗುಳಿಗೆ ದೇವರನ್ನ ಎನ್ನೊಂದು ಅಂಚನೆ ವೇದಿಕೆ ರೀತಿನ ಈಶಾ ವಿಠಲ್ ದಾಸ್ ಸ್ವಾಮೀಜಿಗಳ ವಂದನೆ ಪಂದಿತ್ತು ಅಂಚನೆ ಭರತ್ ಶೆಟ್ಟಿ ಶಾಸಕರುಗಳ ಅಂಚನೆ ಇತ್ತ ಮುಲ್ಪ ವೇದಿಕೆ ರೀತಿನ ಪೂರ ಮಲ್ಲ ಮಲ್ಲ ಗಣ್ಯ ವ್ಯಕ್ತಿ ನಕ್ಲುಗಳ ಏನಂಜು ವಂದನೆ ಪಂದು ಯಾನು ಸತೀಶನ್ನೇ ಲಾಸ್ಟ್ ಐತಾರ ಬತ್ತಿತ್ತು ಐತಾರ ಯಾನು ಆ ದಿನ ಏತ್ 7 ಗಂಟೆಗೆ ಫ್ಲೈಟ್ ಹೆಂಗೆ ಒಂದು ಈ ಫಂಕ್ಷನ್ ಉಂಡು ಇರು ಬರೋಡೆ ಅಂಚೆ ಹೆಂಗೆ ನಿತೇಶ್ ಬಂದಿದ್ದಾರೆ ನನ್ನ ಸ್ನೇಹಿತರು
ಒಂಜಿ ಪ್ರೋಗ್ರಾಮ್ ಉಂಡು ಬರೋಡೆ ಬಂದು ಯಾನು ಜಾಸ್ತಿ ಇಡೆ ಬರ್ಪುಜಿ ಯಾನು ಬತ್ತನ ಒಂಜಿ ರಡ್ಡೆ ಎಲೆಕ್ಷನ್ಗೆ ಹೊರ ಬತ್ತು ಪೋಪೆ ಒಂಜಿ MLA ಎಲೆಕ್ಷನ್ಗೆ ಒಂಜಿ MP ಎಲೆಕ್ಷನ್ ಆತೆ ರಡ್ಡೆ ಸಲ ಆಯ್ತು ಬತ್ತನ ಒಂಜಿ ಮುಗ್ಲ CPL ಕೋಸ್ಟಲ್ ಉಡ್ದು ಅಕ್ಲೊಂಜಿ ಕ್ರಿಕೆಟ್ ಮ್ಯಾಚ್ ಇಪ್ಪುಂಡು ಐಕೊಂಜಿ ಏನೋ ಟೀಮ್ ದೆಪ್ಪೆರ ಒಂಜಿ ಪನ್ಪೇರು ಐಕೊಂಜಿ ಹೊರ ಬತ್ತು ಪೋಪೆ ಆ ಬತ್ತ ಕಮ್ಮಿ ಬರ್ಪು ನಾನು ಕುಡ್ಲಾಗ ಎನ್ನ ದಾದಿತ್ತಿನ ಉದ್ಯಮ ಪೂರ ಬ್ಯಾಂಗ್ಳೂರು ಅಂಚ ಒಂದು ಸತೀಶನ್ನೆ ಬಂಡ್ಯರು ಇಡೀಗೆ ಬರೋಡೆ ಬಂದು ಎಂಕೊಂದು ದಾದ ಗೊತ್ತಿಜ್ಜಿ ಸತ್ಯ ಅನ್ಪೆ ಈ ದೇವರ ನೆದೋಡು ಅಂತ ಬಂದ್ಪುನು ಒಂದೇ 3 ವರ್ಷ ದುಂಬು ಎಂಕೊಂಜಿ ಕಷ್ಟ ಬತ್ತಿತ್ತು ನನ್ನೊಂಜಿ ಬಿಲ್ ಒಂಜಿ ರಿಲೀಸ್ ಆದ ಮಸ್ತ್ ಕಷ್ಟ ಇತ್ತೆ ಅಪ್ಪಾಗ ಆ ಟೈಮುಡು ಎನ್ನ ಸ್ನೇಹಿತೆ ಏರ್ ಪಂಡ್ಯರ ಸ್ನೇಹಿತೆ ನಿತೇಶ್ ಒಂದು ಸತ್ಯದ ಬಾತ್ಯಾರ ಸುಳ್ಳು ಬಂದ್ಬುಜಿ ಒಂದೇ ನಿತೇಶ್ ಏನಲ್ಲಿ ಇಡೀ ಈ ದೇವಸ್ಥಾನ ಸೀದಾ ಏರ್ಪೋರ್ಟ್ ಲತ್ತಿನ ಜತ್ತಿನ ಸೀದಾನೆ ಇಡೇ ಬತ್ತೆ ಸನ್ನಿಧಾನ ಅಪ್ಪಾಗ ಆ ರಿಜ್ಜಾನ್ ಮಧ್ಯಾಹ್ನ ಬರ್ತು ಬತ್ತೀನಿ ಮೋಸ್ಟ್ಲಿ ಮಧ್ಯಾಹ್ನ ಬಣ್ಣಾಗ ಒಂಜಿ ದೇವರ ಕೈ ಮುಗಿದು ಪೋತೇನ್ ಕೈ ಮುಗಿದು ಪೋದಾದಕ್ಕ ಒಂಜಿ ಆಜಿ ತಿಂಗೋಲ್ಡು ಎಡ್ಡೆ ಎನ್ನ ಬಿಲ್ ರಿಲೀಸ್ ಆಂಡು ಪೂರ ಆಂಡು ಆಂಡ ಈ ಸನ್ನಿಧಾನಕ್ಕೆ ರಿಟರ್ನ್ ಬೈಚಿ ಸತ್ಯ ಈ ಸನ್ನಿಧಾನ ಆ ದೇವೇರೇ ಆರ್ನ ಕಡಪೇರಂದು ಇಂಕ ಆ ಒಂದುಂಡು ದೇಪಂಡ ಈ 3 ವರ್ಷ ಬಿಡ್ದಕ್ಕೆ ಈ ಸನ್ನಿಧಾನಗೆ 2ನೇ ಸಲ ಬರ್ಪುಂಡ ಆ ದೇವೇರೇ ಏನು ದಾದನ ಒಂಜಿ ಅನ್ನ ನಟದುಪ್ಪೆ ಅವು ಕೊಲ್ಲಾ ಬಂದು ಇಡೆ ಬರಲಾ ಬಂದಕ್ಕೆ ಯಾನು ಎನ್ನೊಂದಿಲ್ಲ ಆ ದೇವೇರೇ ನಾನು ಇಡಲಿ 5 ದಿನ ಬಂದು ಎಂಕ ಆ ಒಂದು ನನ್ನ ಆತ ಈತ ರಾಜಗುಲಿಗೆ ಆತ ಶಕ್ತಿ ಉಂಡು ಬಂದು ನೆಟ್ಟೆ ಎಂಕ ಎನ್ನ ವಿಷಯ ಎಂಕ ಗೊತ್ತಾಂಡು ಈ ಸನ್ನಿಧಾನ ಈತೆ ಬಂಡನೆ ಅಂಚನೆ ಎಂಕೊಂಜಿ ನೆಟ್ಟೊಂಜಿ ಈ ಆಟಿಗೊಂಜಿ ದಿನ ಈ ಪ್ರೋಗ್ರಾಮ್ ಭಾರಿ ಕಮ್ಮಿ ಕುಡ್ಲಡ್ ಆಪುನ ಇತ್ತೆ ಪೂರ ಮೊಬೈಲ್ ಪೂರ ಬತ್ತದಾಗ ಪೂರ ಮೊಬೈಲ್ಡೆ ತೂಪೇರು ಇತ್ತೆ ಪಬ್ಬು ಮಾಲ್ ಪೂರ ಅಡೆಗೆ ಬೋಪೇರು ಒಲ ಈ ಆಟಿಗೊಂದು ದಿನ ಬಂಡ ಬರ್ಪುನು ಕಮ್ಮಿ ಬರ್ಪುನು ಇಂಚಿನ ಪ್ರೋಗ್ರಾಮ್ ಪೂರ ಕರೆಕ್ಟ್ ಆವಡು ಬಂದು ಎನ್ನೊಂಜಿ ಕಾಣಿಕೆ ಲೆಕ್ಕ ಪನ್ಪುನೇನು ಅಂಚನೆ ಈ ಸನ್ನಿಧಾನ ಬ್ರಹ್ಮ ಕಲಸ ಉಂಡು ಬಂಡೇರು ಅಂಚನೆ ಸತೀಶನ್ನ ಈ ಬ್ರಹ್ಮ ಕಲಸಾಗ ಎನ್ನಾರ್ದು ಎಡ್ಡೆ ರೀತಿದ ಇರೆಗು ಸಹಾಯ ಮನ್ಪೆ ಬಂದು ಈ ವೇದಿಕೆ ಬರಂದುಲ್ಲ ಈರೆಗೆ ಖಂಡಿತ ಅದು ಈರೆಗೇನ ಏನು ಛತ್ರದ ವಾಲ್ ಕಟ್ಟೋದು ಬರಂದುಲ್ಲೇರು ದೇಕ್ ಬಂದ ದಾಲ ಶಾಶ್ವತಿಜ್ಜಿ ಎಲ್ಲ ಏನು ಸಹಿತನ ದುಡ್ಡು ಪೂರ ಮೂಳೆ ಬುಡ್ದು ಬೋಡು ದಾಲ ಕೊನೆಯರ ದಾಲೆಜ್ಜಿ ಮುಪ್ಪುನ ಯಾನು ಏನಿದ್ದೀನಿ ಈತೆ ಜಾತಿ ಇಜ್ಜಿ ಅನ್ನ ಯಾನು ಏನಿದ್ರೆ ಅಡ್ಡೆ ಜಾತಿ ಒಂದು ಹೆಣ್ಣು ಜಾತಿ ಒಂದು ಗಂಡು ಜಾತಿ ದೇಪಂಡ ರೋಡು ಬೂಡ್ದುಪ್ಪುನಗ ಸೈನಾಗಲ್ಲ ಆ ಹಿಂದೂ ಆವಡು ಮುಸ್ಲಿಂ ಆವಡು ಕ್ರಿಶ್ಚಿಯನ್ ಆವಡು ಅಪ್ಪಾಗ ಆ ಜಾತಿ ತೂಪುಜೆ ದೇಪಂಡ ಆ ಜಾನಿಡ ఆయన ಬದುಕೋಡು ಒಂದು ಬಂದು ತೂಪಿ ರಾತ ತಂದೆ ಆ ಜಾತಿ ಬರ್ಪುಜಿ ಅಪ್ಪಾಗ ಉಪ್ಪು ಅಡ್ಡೇ ಜಾತಿ ಒಂದು ಗಂಡು ಜಾತಿ ಒಂದು ಹೆಣ್ಣು ಜಾತಿ ಆ ಜಾತಿ ಆ ಎನ್ನದು ಯಾನು ಎನ್ನ ಮನಸ್ಸು ಪನ್ಪುಂಡ ಆ ಭಾವನೆ ಎನ್ನದು ಯಾನು ಈ ಪಾಡೊಂದುಲ್ಲ ದೇಪಂಡ ಹೆಂಗೆ ಅಂಚನೆ ನೆಟ್ಟಿತ್ತೆ ಏನಿತ್ತು ತೂಯ ವೇದಿಕೆ ಮಾರ್ಕ್ಸ್ ತೆತ್ತಿನಾಕ್ಲಿಗೆ ಪೂರ ಮಾರ್ಕ್ಸ್ ತೆತ್ತಿನಾಕ್ಲ ಮಕ್ಕ ಅಂಗವಿಕಲಗೆ ಒಂದು ಹೆಲ್ಪ್ ಮಾಡ್ತೀನಿ ಸತೀಶನ್ನ ದಾನ ಮಲ್ಲಸ್ತಿಗೆ ಅಂತ ಪನ್ಪುಣತ್ತು ಎನ್ನಾರ್ದು ಯಾನೊಂಜಿ ಒಂಜಿ ಧನ ಸಹಾಯ ಒಂಜಿ ಮನ್ಪೆ ಆಕ್ಳಿಗೊಂಜಿ ಎತ್ತಾಲೆ ದೇಪಂಡ ಯಾನು ಪ್ರತಿ ಎನ್ನ ಉಳ್ಳಲ ಕ್ಷೇತ್ರ ಆಡ್ಲ ಎನ್ನ ಇಲ್ಲದ ಬಾಕಿಲು ಬಂದಾಗ ಅವು BJP ಅಂದು ಕಾಂಗ್ರೆಸ್ ಬಂದು ಯಾನು ತೂಪುಜಿ ನಿಕ್ಲೆ ಎಲ್ಲ ಏನು ಕೇಂದ್ರ ಗೊತ್ತಾಪು ನಾನು ಪಕ್ಷ ಬಂದು ಯಾನು ಏಪಲ ತೂತಿಜಿ ಆ ಬಾಕಿಲಿಗೆ BJP ಆವಡ ಕಾಂಗ್ರೆಸ್ ಓ ಪಕ್ಷ ಬತ್ತನಲ್ಲ ಆ ಪಕ್ಷ ತೂಪುಜಿ ಯಾನು ತೂಪುನು ಒಂಜೆ ಆ ಕಷ್ಟಡುಲ್ಲೆನ ಆ ಎಲ್ಲ ಸುಖಡುಪ್ಪೆನ ಆ ಒಂಜಿ ಮಾತ ತೂಪುನು ದೇಪಂಡ ಎಂಕ ಅವೇ ಮುಖ್ಯ ಪಕ್ಷ ಯಾನು ಇನಿ ಪೋವೆ ಎಲ್ಲ ಉಪ್ಪೆ ಅಂತ ಹೆಂಗೆ ಗ್ಯಾರಂಟಿ ಜಾಂಡ ಎಲ್ಲ ಪನಪೆ ಪ್ರಕಾಶನ ಒಂಜಿ ಟೈಮ್ ಇತ್ತೇರೆ ಒಂಜಿ ಹೆಲ್ಪ್ ಮಾಡ್ತೀರ ಅವೇ ಹೆಂಗೆ ಯಾರು ಏನ ಜೋಕುಲು ಕೊರೋನ ಯಾರು ಅಂಚೆ ಎನ್ನದು ನಾನು ಬದುಕಿದ್ದೇನೆ ಅಂಚನೆ ಎನ್ನದು ಏತ ಹಾಕೊಂಡು ಈ ರಾಜಗುಲಿಗ ಕ್ಷೇತ್ರಾಗ ಖಂಡಿತ ನಾನು ಸಹಾಯ ಮನ್ಪೆ ಈರೆಗೆ ಓಲ ಟೆನ್ಷನ್ ತೋರಿಸಿ ದಾದ ಹೆಲ್ಪ್ ಇತ್ತಂದಲ್ಲ ಎನ್ನಡೆ ಬಲೆ ಖಂಡಿತ ಈ ಕ್ಷೇತ್ರಾಗ ಖಂಡಿತ ಹೆಲ್ಪ್ ಮನ್ಪೆ ಬಂದು ನಾನು ಖಂಡಿತ ಮನ್ಪೆ ಆ ಭಾರಿ ಶೋಕದ ದೇವಸ್ಥಾನ ಆವಡು ಭಾರಿ ಏನೊಂಜಿ ನೆಟ್ಲ ಮಲಮಲ ಕಾರ್ಯಕ್ರಮ ಆವಡು ಇದೊಂದು ಕರ್ನಾಟಕಲ ಗೊತ್ತು ಚರಿತ್ರೆ ಆವಡು ಬಂದೆ ಅನ್ನೊಂದು ಏನೊಂದಿಲ್ಲ ಒಂಜಿ ಕುಡ್ಲಗೊಂದತ್ತು ಇದು ಕರ್ನಾಟಕಗೆ ಚರಿತ್ರೆ ಆವಡು ಈ ದೇವಸ್ಥಾನ ಬಂದೇನು ಕೊರ್ನೇಕ ಒಂಜಿ 2-4 ಪಾತೆರ ಕೊರ್ನೇಕ ಶ್ರೀಮತ ರಾಜಗುಲಿಗ ಕ್ಷೇತ್ರದ ಪೂರ ಸದಸ್ಯರ ಧನ್ಯವಾದ ಬಂದು ಮುಗಿತು ಸಭೆಲು ಪ್ರಕಾಶನ ಯುವ ಉದ್ಯಮಿಲು ಸಮಾಜ ಸೇವಕರು ದಲ್ಲಾತೆ ಸಮಾಜಮುಖಿ ಸೇವೆ ಹಿರಿಯರ್ದು ಅಪಿಲ ಕಾವಾಡು ಬರೋದು ಕುಡದ ಸುಲ್ಮೇನ ಸಂದಾಯಿತ ಮೊಲ್ತದ್ದು ನಮ್ಮೊಟ್ಟಿಗೆ ಅಭಿನಯರಾದ ನಮ್ಮ ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಧರ್ಮವನ್ನು ಉರಿಪೇರ ಧರ್ಮವನ್ನು ಗುರಿಪೋಡು ಮುನ್ನೆಚ್ಚಿನ ಪುರ್ಮಾಟ ಮನ್ಪೊಂದು ಪುನಚಿತ್ತಿನ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಭರತನ್ನೇ ಈ ಲೇಸದ ಬಗ್ಗೆ ಡೆಪ್ಪನು ಬಯಕೋಡು ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರ ಆಪನಂಚಿನ ಆಟಿಡೊಂಜಿ ದಿನ ಕಾರ್ಯಕ್ರಮದ ಶ್ರೀ ವಿಠಲದಾಸ ಸ್ವಾಮೀಜಿನ ಪಾದಗ ಅಡ್ಡಬೋರೊಂದು ಅಂಚನೆ ವೇದಿಕೆ ಉಪ್ಪುನಂಚಿನ ಮಾತ ಅತಿಥಿಲೆ
ಸೇರಿದೊಪ್ಪನಂಚಿನ ಎನ್ನ ಮಾತ ಬಂಧು ಭಗಿನಿಯರ ಈಶ ವಿಠ್ಠಲದಾಸ ಸ್ವಾಮೀಜಿನ ಪಾತೆರಾಯಿ ಬೋಕ ನಮ್ಮ ಏರ್ಲಿ ಏತ್ ಪಾತ್ರಂಡಲ್ಲ ಆತ ಎನರ್ಜಿಲ ಬರ್ಪುಜ್ಜಿ ಈಗ ಅರ್ಥಲ ಬರ ದುಂಬುಗಾದ ಶ್ರೀಮಂತ ರಾಜಗೋಳಿಕೆ ಕ್ಷೇತ್ರದ ಸತೀಶ್ ಬಂದೆಲ್ಲರ್ನ ಒಂಜಿ ಸಾರಥ್ಯಡ್ ಕಾರ್ಯಕ್ರಮ ಆವೊಂದುಂಡು ಈ ಇಡೀ ಟೀಮ್ಗೆ ತಂಡಗೆ ಏನು ಅಭಿನಂದನೆ ಪನ್ಪೆ ಆಟೊಂಜಿ ದಿನ ಇತ್ತೆ ಒಂಜೇ ದಿನಕ್ಕೆ ಸೀಮಿತ ಆತಂಡಿತ್ತೆ ಅವು ಏರ್ನ ಮಿಸ್ಟೇಕ್ಲತ್ತ ಏರ್ಲ ವಂಚ ಸಮಾಜ ಚೇಂಜ್ ಆವೊಂದು ಪುನಂಚಿನ ಸಮಯದ ಸಹಜವಾದ ಕ್ರಿಯೆ ಅಂಡಲ ಆಟಿಡ್ ದಾದ ತಿನ್ನೋಡು ದಾದ ತಿಂಡ್ರೆ ಬಲ್ಲಿ ಪನ್ಪನ ನಮ್ಮ ವಿಷಯ ನಮ್ಮ ಹಿರಿಯರು ಪನ್ನೊಂದಿತ್ತಿನ ಸೈಂಟಿಫಿಕಲಿ ಪ್ರೂವನ್ ಈ ಟೈಮ್ಡು ಒಂದೇ ತಿವೋಡು ಈ ವೆದರ್ಡ್ ಈ ಜಾಗಡ್ ಈ ಮಣ್ಣದ ಅಸ್ಮಿತೆಗೆ ಒಂದೇ ಒಣಸೆ ಎಡ್ಡೆ ಒಂದು ಎಡ್ಡೆ ಹತ್ತು ಪನ್ಪುನಂಚಿನ ವಿಷಯನಕ್ಲ ಹಿರಿಯರು ಪನ್ನೊಂದು ಬೈದರು ಇತ್ತೆ ನಮ್ಮ ಒಂಜಿ ದಿನಕ್ಕೆ ಸೀಮಿತ ಆದ ಅಟ್ಲೀಸ್ಟ್ ಒಂಜಿ ನೆನಪಂಡಲ್ಲ ಅಪ್ಪು ಜನಕ್ಲ ಇಂಚಿಂಚಿನ ಅರ್ಧ ವರ್ಷ ನಂಗೆ ಅವು ಎಂಚ ಮಲ್ಪುನಲ್ಲ ಗೊತ್ತುಪ್ಪನ್ ಇತ್ತೆ ಪುರ ತಿನ್ಪುನ ವಸ್ತುದಾದಂಡು ಆಟಿಡ್ ಅವು ಇಂಚ ಮಲ್ಪುನ ಬಂದ ನಂಗೆ ಗೊತ್ತುಪ್ಪನ್ ಒಂದು ಒಂತೆ ದುಂಬುಗು ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಪರಂಪರೆ ದಾದ ಪನ್ಪ ಒಂದು ಉರಿಯೋಡ ಅಂಡ ಒಂದು ಪೂರ ನಮ್ಮ ಕಲ್ಪುನಂಚಿನ ಜನ ಕಲ್ಪಾವನಂಚಿನ ಅಗತ್ಯ ಉಂಟು ಏರ್ ಕಲ್ಪಾವನು ಅವು ಪ್ರಶ್ನೆ ಬರ್ಪುಂಡು ಇಲ್ಲಡಿತ್ತಿನ ಹಿರಿಯರು ಒಂದೇ ಬಗ್ಗೆ ಗಮನ ಕೊರಂಡ ದಾದನ ಆಯರ ಸಾಧ್ಯತೆ ನೈನ್ ಬುಂಡ ಬೇತೆ ಎರಗ್ಲ ಕಲ್ಪರ ಬುಜ್ಜಿ ಅದಕ್ಕೆ ಕೇಟ್ರಿಂಗ್ ದಕ್ಲ ಪಂಡಲ್ಲ ಅಕ್ಲೆಗ್ಲ ಗೊತ್ತಾವನ್ ಸ್ವಾಮೀಜಿ ಮಸ್ತ್ ವಿಷಯ ಭಾರಿ ಶೋಕಡ ನಮ್ಮ ಎದುರು ಪಂಡೇರು ತೆಲ್ಕೆಲ್ಲ ಬರೋಂದಿತ್ತಂದು ಅಂಡ ಅವ್ರ ಪನ್ಪುನಂಚಿನ ಸೂಕ್ಷ್ಮತೆ ನಂಗೆ ಅರ್ಥ ಅಂಡ ಅವ್ರ ಪಂಡಿನ ವಿಷಯಕ್ಕೊಂದು ಪುರುಷಾರ್ಥ ಸಾಧನೆ ದಾದ ಅವು ಆಯರೇ ಸಾಧ್ಯ ಉಂಡು ಅವ್ರನ್ನ ಕೋಳಿ ಮೊಟ್ಟೆದೆಲ್ಲ ಪಂಡೇರು ಬುಕ್ಕೊಂಜಿ ಒಂದು ಎರಡು ಮೂಜಿ ವಿಷಯ ಪಂಡೇರು ಇತ್ತೆದ ಸಮಾಜಡ್ ನಮ್ಮ ಮಸ್ತ್ ಯೋಚನೆ ಮಲ್ಪುಡು ನಮ್ಮ ಜೋಕ್ಲೇನ್ ಮಸ್ತ್ ಪುಷ್ ಮಲ್ಪ 99% ಆಪುಚ್ಚಿ PUC 95 ತಿಕ್ಕಂಡಲ್ಲ ಸಾಕಾಪುಚ್ಚಿ 95.5 ಬತ್ತಿನ ಎಲ್ಲ ಸೂಸೈಡ್ ಮಲ್ಪುನ ತೂತೆ ದಾಯಿಗೆ ಬಂಡ ಬೊಕ್ಕೋರಿ ನಾ ಈಗ ಸೀಟ್ ತಿಕ್ಕಿದ್ದಿಜ್ಜಿ ನೀಟೆಡ್ ಎಕ್ಸಾಮ್ ಕರೆಕ್ಟ್ ತಿಕ್ಕಿದ್ದಿಜ್ಜಿ ಬಂದ್ಪುನಂಚಿನ ಇತ್ತೆ ಏತೇ ಮಾರ್ಕ್ಸ್ ತಿಕ್ಕೋಡು ನಮ್ಮ ಸ್ಟ್ರೀಟ್ ಸ್ಮಾರ್ಟ್ನೆಸ್ ಅಂತ ಪನ್ಪ ಈ ಜೀವನ ಮಲ್ಪೋಡಾಂಡ ಬೊಕ್ಕದ ಈ ವ್ಯಕ್ತಿನ ನಮ್ಮ ಸಂಬಂಧ ಹೆಂಚೋಂಡು ಆ ರೀತಿಯ ಕಮ್ಯುನಿಕೇಷನ್ ಉಂಡು ಅವು ಕಮ್ಮಿ ಆವೊಂದು ಇತ್ತೆ ಮೊಬೈಲ್ಡ ಜಾಸ್ತಿ ಇರ್ಪಂಡರ ಇಲ್ಲ ಸೋಷಿಯಲ್ ಮೀಡಿಯಾ ಅವು ಒಂದು ಬೊಕ್ಕೊಂಜಿ ಪಂಡ ಪರ್ಸನ್ ಟು ಪರ್ಸನ್ ಕಮ್ಯುನಿಕೇಷನ್ ಕಮ್ಮಿ ಆವೊಂದು ಪರ್ಸನ್ ಟು ಪರ್ಸನ್ ಕಮ್ಯುನಿಕೇಷನ್ ಕಮ್ಮಿ ಅಂಡ ಬಹುಶಃ ಇತ್ತೆ ಪ್ರಕಾಶ್ ಕುಂಪಲ ಪಾತೇರಿ ಇದು ಬಿಸ್ನೆಸ್ ಮ್ಯಾನ್ ಬಿಸ್ನೆಸ್ ಸಕ್ಸಸ್ ಆಡ ಪಾತ್ರ ನನಗೆ ಗೊತ್ತಾವಂದಿತ್ತು ಪರ್ಸನ್ ಟು ಪರ್ಸನ್ ಕಮ್ಯುನಿಕೇಷನ್ ಇತ್ತನ ಮಾತ್ರ ನಂಗೆ ಬಿಸ್ನೆಸ್ ಸಕ್ಸಸ್ ಆಯ್ರ ಸಾಧ್ಯ ಖಾಲಿ ಏನು ಮಾತ್ರ ಸೋಷಿಯಲ್ ಮೀಡಿಯಾ ಪನ್ಪೆ ಅಥವಾ ಇರ 100 ಮ್ಯಾಥ್ಸ್ ತಿಕ್ಕಂಡಲ್ಲ ಇದು ಜೀವನದ ಸಕ್ಸಸ್ಫುಲ್ ಆಯ್ರ ಆಪುಚ್ಚಿ ದ ಮೋಸ್ಟ್ ಸಕ್ಸಸ್ಫುಲ್ ಡಾಕ್ಟರ್ಲ ಒಂಜಿ 2 ಸತಿ ಫೇಲ್ ಆತಿನ ಏತೋ ಡಾಕ್ಟರ್ ನಕ್ಲ ಎಂತೂತೆ ಒಂಜಿ 2 ವರ್ಷ ಫೇಲ್ ಆತಿನ ಡಾಕ್ಟರ್ ನಕ್ಲು ತೂತೆ ಇಂಟರ್ನ್ಯಾಷನಲ್ ಲೆವೆಲ್ ಇತ್ತೆ ಸರ್ಜನ್ಸ್ ಆತೆ ಫೇಲ್ ಆಯ್ಕೊಳ್ಳೆ ಹಾಲಂದತ್ತೆ ಆ ಈ ಗ್ರಾಸ್ಪಿಂಗ್ ಪವರ್ ಏತುಂಡು ಅವು ಮುಖ್ಯ ಮಾರ್ಕ್ಸ್ಡ್ ಜಾಸ್ತಿ ಅನ್ ಉಂದಿ ದಾಯಿ ಪಣಂದುಲೆ ಮಂಡ ಇತ್ತೆ ಕಾಂಡೆ 2 ಮೂಜಿ ಕಡೆ ಉಂದಿ ಜೋಕ್ಲು ವಿಷದೆತ್ತೋ ನೋ ಪೂರ ಎನ್ನಗ ಮಂಡೆ ಬಚ್ಚಾಪುಂಡು ಎಲ್ಲ ಮಾರ್ಕ್ಸ್ ಕಮ್ಮಿ ಅವಳು 85% 95% ತಿಕ್ಕಿನ ಜೋಕ್ಲು ಅವು ಇಲ್ಲದ ಪ್ರೆಷರ್ ಜಾಸ್ತಿ ರ್ಯಾಟ್ ರೇಸ್ ಅವು ಸೀಟ್ ಇಂಜಿನಿಯರಿಂಗ್ ಆಯ್ಜಿ ಕಂಪ್ಯೂಟರ್ಸ್ ಆಯ್ಜಿ ಬೊಕ್ಕೊಂಜಿ ಆಯ್ಜಿ ಒಂದೊಂಜಿ ಆಯ್ಜಿ ನಮ್ಮ ಮಾತಾ ಜೋಕ್ಲೇನ್ ಒಂತೆ ಮೆಂಟಲಿ ಸ್ಟ್ರೆಂಥನ್ ಮಲ್ಪನಂಚಿನ ವ್ಯವಸ್ಥೆ ಪೇರೆಂಟ್ಸ್ ಮಲ್ಪೋಡು ಜೋಕ್ಲೊಂತೆ ವೀಕ್ ಆವೊಂದುಲ್ಲೇರು ಓದುನು ಜಾಸ್ತಿಯೇ ಜಾಗ್ರತೆ ಮಲ್ಪ ನಮ್ಮ ಜೋಕ್ಲೇನ್ ಜಾಸ್ತಿ ತಟ್ಟೊಂದು ಕೊಲ್ವ ಇಡೀ ದಿನ ಒಂದೇತ ಬಗ್ಗೆ ಮಾತ ಗಮನ ಕೊರಲೆ ಒಂದು ಈ ಕಾರ್ಯಕ್ರಮಕ್ಕೆ ಸೂಕ್ತವಾದ ವಿಷಯ ಆಂಡಲ ಸಮಾಜದ ಬಗ್ಗೆ ಒಂತೆ ಪಾತ್ರ ಇರ್ತಾರೆ ನಮ್ಮ ಮನಸ್ಸಲ್ಲಿ ಅವೇ ಎತ್ತನ್ನು ಒಂದು 2 ಮೂಜಿ ಸೀನಾದ ಇತ್ತನ್ನು ಅಂಚಪನೊಂದುಲ್ಲೆ ನಮ್ಮ ಸಮಾಜ ಗಟ್ಟಿಯಾದ ಬೆಳೆಯೋಡಾಂಡ ಒಂಜಿ ನಮ್ಮ ಇತಿಹಾಸದಾದ ಉಂಡು ನಮ್ಮ ಪರಂಪರೆದಾದ ಉಂಡು ಅವು ಇಂಗ್ಲೆ ಗೊತ್ತುಪೋಡು ನಮ್ಮ ಜೋಕ್ಲೆಗೆ ಎನ್ನ ಅಜ್ಜರ ಅಥವಾ ಆಯ್ತ ದುಂಬುದಾರ ವಾ ರೀತಿದ ಸಾಹಸ ಮಲ್ತದೇರು ವಾ ರೀತಿ ಜೀವನ ಮಲ್ತದೆ ವಾ ರೀತಿ ಕಷ್ಟಡ ಸುಖಡ ಎಂಚ ಇತ್ತೇರು ನಮ್ಮ ಪೂರ್ವಜರು ಎಂತ ಇತ್ತೇರು ಒಂದು ವಿಷಯ ನಮ್ಮ ಜೋಕ್ಲೆಗೆ ಗೊತ್ತಾಂಡ ಮಾತ್ರ ಅಕ್ಲೆಗೆ ಇತಿಹಾಸ ಸೃಷ್ಟಿ ಮಲ್ಪರೆ ಆಪುಂಡು ಯು ಶುಡ್ ನೋ ದ ಹಿಸ್ಟ್ರಿ ಟು ಕ್ರಿಯೇಟ್ ಹಿಸ್ಟ್ರಿ ಇತಿಹಾಸ ಗೊತ್ತಿತ್ತಿನ ಇತಿಹಾಸ ಸೃಷ್ಟಿ ಮಲ್ಪನಂಚಿನ ಮಲ್ಲ ವ್ಯಕ್ತಿ ಆಪೆ ಅಂಚನಿಕ್ಲ ಮಾತ ನಮ್ಮ ಪರಂಪರೆದ ಸಂಸ್ಕಾರ ಸಂಸ್ಕೃತಿ ಒಂದು ಪೂರ ಜೋಕ್ಲೆಗೆ ಕಲ್ಪಾವನಂಚಿನ ಪ್ರಯತ್ನ ಮಲ್ಪಲೆ 100%
ಆ ಒಂದು ಬಟ್ ಪ್ರಯತ್ನ ಮಲ್ಪುನ ಅಗತ್ಯ ಖಂಡಿತ ಉಂಡು. ಅಂಚನೆ ಶ್ರೀಮಂತ ರಾಜಗೋಳಿಗ ಕ್ಷೇತ್ರ ಪ್ರತಿ ವರ್ಷಲ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ನಮ್ಮ ಸತ್ಸಣ್ಣ ಮಲ್ತೊಂದು ಪೇರು ನಂಕ್ಲ ಹೆಮ್ಮೆದ ವಿಷಯ. ಎನ್ನ ಕ್ಷೇತ್ರ ಈ ರೀತಿಯ ಒಂಜಿ ಎನ್ನ ಅಸೆಂಬ್ಲಿ ಕ್ಷೇತ್ರ ಈ ರೀತಿಯ ಒಂಜಿ ಸ್ಪಿರಿಚುವಲ್ ಕ್ಷೇತ್ರ ಉಂಡು ಪನ್ಪನ ನನಗೆ ಹೆಮ್ಮೆದ ವಿಷಯ. ಖಂಡಿತ ಇರೆಗೆ ಆ ರೀತಿಯ ಸಹಕಾರ ಬೋರ್ಡ್ ಮಂಡಲ ಶಾಸಕ ಆದ ನಿಕ್ಲೊಟ್ಟಿಗೆ ಉಳ್ಳೇ ಪನ್ಪನ ಪಾತ್ರದೊಟ್ಟಿಗೆ ಮಸ್ತ್ ಜನ ಪಾತ್ರಲ ಉಳ್ಳೇರೆ ಏನೆನ್ನ ಪಾತ್ರ ಮುಗಿಪವೆ ಎಂಕ್ಲಿಗೆ ಇದು ಅಸೆಂಬ್ಲಿ ನಡೆದೊಂದುಂಡು ಅಂಚ ಅದು ಒಂಜಿ ವಾರದ ಕಾರ್ಯಕ್ರಮ ಒಂಜಿ ದಿನಡೆ ಮಲ್ಪಡಪ್ಪುಂಡು ಬೇತೆ ಬೇತೆ ಕಡೆ ಪೋಯರುಂಡು ನಿಕ್ಲಿನ ಪರ್ಮಿಷನ್ ತೆತ್ತೊಂದು ಸ್ವಾಮೀಜಿ ಆವು ಪಂಡ ಎನ್ನುವಂತೆ ಎದುರು ಪೋಪೆ ಬನ್ನೋದು ಎನ್ನ ಪಾತ್ರ ಮುಗಿಪವೆ. ಭಾರತ್ ಮಾತಾ ಕಿ ಜೈ. ಬರ್ತಾನ ಒಂಜಿ 2 ನಿಮಿಷ ಒಂಜಿ ನೆಂಬುದ ಕಾಣಿಕೆನು ನಮ್ಮ ಶಾಸಕರಿಗೆ ಸಂದಾವುಡು ಬಂದಿಗೆ ಅನ್ನೋದಿಲ್ಲ ಅಂಚನೆ ತೊಟ್ಟಿಗೆ ಪ್ರಕಾಶ್ ಕುಂಬಲ ಪ್ರಕಾಶನೆಲ್ಲ ಬೇತೆ ಕಾರ್ಯದ ನಿಮಿತ್ತ ಆಗತ್ತೊಂದುಲ್ಲೇರು ಅರೆಲ್ಲ ಕಡಪುರ್ದು ಕೊರೊಂದಿಲ್ಲ. ಭರತ್ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಮೇರೆಗೆ ನಿಂಬುದ ಕಾಣಿಕೆನೆ ಧರ್ಮದರ್ಶಿಲು ಸಂದಯಿತ ಬಲ್ತೊಂದುಲ್ಲೇರು ಅಂಚನೆ ನನ್ನ ಪರಂ ಪೂಜ್ಯ ಸ್ವಾಮಿ ಚುಲ ತುರ್ತ ಕಾರ್ಯದ ನಿಮಿತ್ತ ಇಲ್ಲೇ ಸೇರಿದು ಆಗತ್ತೊಂದುಲ್ಲೇರು ಅರೆಗ್ಲ ಒಂಜಿ ನಿಂಬುದ ಕಾಣಿಕೆನೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಪ್ರಕಾಶ್ ಕುಂಪಲ ಉದ್ಯಮಿಲು ಅರೆಗ್ಲ ಒಂಜಿ ನೆಂಪುದ ಕಾಣಿಕೆನೆ ಸಂದಾಯಿತ ಮಲ್ತೊಂದುಲ್ಲ. ಸೊಲ್ಮೇಲು ನನ್ನ ದುಮ್ಮಗೆ ಒಂದೇ ಪುರ್ತುನೆ ನನ್ನ ಕಾರ್ಯಕ್ರಮ ಮುಗಿಪೇರವಿಲ್ಲ ಈತ ವೇದಿಕೆಡೆ ನಮ್ಮ ಅಂಜನೆ ವಾಲ್ಟರ್ ಸರ್ಲ ವಾಲ್ಟರ್ ನಂದಲಿ ಕೆಮ್ಮೇರ್ಲ ಲೇಸರ್ದು ಅಗತ್ತೊಂದುಲ್ಲೇರು ದೀಕ್ಷಿತರೆ ಒಂಜಿ ನೆಂಪುದ ಕಾಣಿಕೆ ವಾಲ್ಟರ್ ಸರ್ ಧರ್ಮದರ್ಶಿಲು ಸತ್ಸನ್ನೆ ಮೇರೆಗೆ ವಾಲ್ಟರ್ ಸರ್ ಒಂಜಿ ನೆಂಪುದ ಕಾಣಿಕೆ. ಮೊದಲೇ ನಾನು ಒಂಜಿ 5-10 ನಿಮಿಷದ ಒಳಗೆ ಕಾರ್ಯಕ್ರಮನ ಮುಗಿತಲ್ಲ ಮಲ್ಪುವ ಸಭಾ ಕಾರ್ಯಕ್ರಮನ 5 ಬಕ ನಮ್ಮಾತ ನಿರೀಕ್ಷೆ ಕಾಪನ ಚಿತ್ತಿನ ಕಾರ್ಯಕ್ರಮ ಕನ್ನಡ ತುಳು ಚಲನಚಿತ್ರ ನಟರ ಚಿತ್ತಿನ ಶ್ರೀಯುತ ಉಮೇಶ್ ಮಿಜರ್ ಬಗ ಕೂಟದ ತಿಲಿಕೆದ ಗುಂಚಿಲಿಂಗ್ ಕಾಮಿಡಿ ಕಾರ್ಯಕ್ರಮ ಹಾಸ್ಯ ಪ್ರಹಸನ ಕಾರ್ಯಕ್ರಮ ಈ ವೇದಿಕೆ ನಡೆಪೆರವುಂಡು ಐತ ಒಟ್ಟಿಗೆ ಅದೇ ರೀತಿ ಎಲ್ಲ ಪೋಚಿ ಕಾರ್ಯಕ್ರಮದ ಇತ್ತ ಅಖೇರಿಗೆ ಬಂದಲ ಪ್ರಶಸ್ತಿಲ ನಮ್ಮ ಪ್ರತಿ ವರ್ಷ ಕುರ್ಪನಂಚಿದ್ದೇನೆ ಸಮಾಜದ ಗೌರವತ ಸಾಧಕರನ್ನ ಒಂಜಿ ಗುರ್ತಿಸಾದ ಅಕ್ಲೆಗೆ ಒಂಜಿ ಬಂದಲೆ ಶ್ರೀ ಪ್ರಶಸ್ತಿ ನಮ್ಮ ಕೊರಪ ಬಂದಲೆ ಪ್ರಶಸ್ತಿ ಪಂಪನಂಚಿದ್ದೇನೆ ಕೊರೊಂದು ಬೈದ ಆಮೇಲೆ ಈತ ಒಂದೇ ಬರ್ತುಡು ಕೊರಿಯರಬಲ್ಲ ನನ್ನ ದುಮ್ಮಗೆ ನಮ್ಮೊಟ್ಟಿಗೆ ಸರೋಜಿನಿ ಶೆಟ್ಟರುಲ್ಲೇರೆ ಸರೋಜಿನಿ ಶೆಟ್ಟಿ ಕನ್ನಡ ಹಂಚನೆ ತುಳು ಚಲನಚಿತ್ರ ರಂಗಭೂಮಿದ ಕಲಾವಿದೆ ಇಲ್ಲೇಸಿಗೆ ರಡ್ಡೆಡ್ಡೆ ಪುನಬೈ ಕೊಡು ಬಂದು ಭಿನ್ನೈತಂದಲ್ಲ. ಶ್ರೀಮಂತ ರಾಜಗುಳಿಗ ಅಂಚನೆ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಪರಿವಾರದ ಯೋಲು ನೆಲೆಯಾದ ಉಪ್ಪುನಂಚಿನ ಈ ದಿವ್ಯ ಸನ್ನಿಧಿಡು ಉಪ್ಪುನಂಚಿನ ಮಾತ ಮೂಲ ನಿರಿತಿನಂಚಿನ ವೇದಿಕೆಡು ಪುನ ಎನ್ನ ಆತ್ಮೀಯರ ಎನ್ನ ಗಣ್ಯಾತಿ ಗಣ್ಯರಿಗೂ ಮಾತ ಭಕ್ತಾಭಿಮಾನಿಲೆಗೂ ಎನ್ನ ಮಾಧ್ಯಮದ ಬಂಧುಲೆಗೂ ಎನ್ನ ಉಡಲದಿನ ಸೊಲ್ಮೆ ಸಂದವೆ ಯಾನು ಭಾಷಣಕಾರ್ತಿ ಅತ್ತು ಏನನ್ನು ದಾಯಪನಗ ಭಾಷಣ ಎಡೆಡ್ಡೆ ವಿಚಾರಲೇನು ಸ್ವಾಮಿಲು ಬಾರಿ ಪೊಲೂರು ತೆರ್ಪಾಯರು ನಮ್ಮ ಶಾಸಕರು ತೆರ್ಪಾಯರು ನಂದಳಿಗೆ ಸರ್ ಮಾತೆರ್ಲ ಪಾತೆರ್ನ ಬಾರಿ ಪೊರ್ಲ ಕಂಟಿದ ವಿಚಾರಲು ನಮಗೆ ತೆರಿಪಾಯರು ಅಂಡ ಈ ಕ್ಷೇತ್ರಗೂ ಬರ್ಪಿನಾವು ಬನ್ನಾಗ ಎಂಕ್ ದಾದನ ಮೂಲು ಯಾನಿಯನ್ನ ಅಪ್ಪೆನ ಇಲ್ಲಾಡು ಬರ್ತದ ಕುಲ್ಲು ದೇಪನ್ನೇಕ ಭಾವನೆ ಬರೋಸ ಮನಸ್ಸಿಗೆ ಆ ರೀತಿದ ಒಂಜಿ ಮೋಕೆ ಈ ಕ್ಷೇತ್ರಡು ಯಾಂಕ್ ನೆಕ್ಕ ಕಾರಣದಾದ ಬನ್ನಾಗ ಈ ಕ್ಷೇತ್ರದ ಮುಖ್ಯ ಎತ್ತ ಮೂಲದ ಶಕ್ತಿ ಈ ರೀತಿ ಬೆಳಗುನಂಚಿನ ರೀತಿ ಬೆಳಗೇರೆ ಈತ ಜನಕುಲಿನ ಆಕರ್ಷಣೆ ಮಲ್ತದು ಈ ಕ್ಷೇತ್ರಗೂ ಲೆಪ್ಪೆರೆ ಏತೋ ಅಶಕ್ತರಿನ ಕಷ್ಟಲೇನು ಪೂರ ಪರಿಹಾರ ಮಲ್ಪುನಂಚಿನ ಏತೋ ಬೇನೆಲೆಗ್ ಪರಿಹಾರ ಕೊರ್ಪಿನಂಚಿನ ಶ್ರೀ ಕ್ಷೇತ್ರ
ನೆಕ್ ಕಾರಣ ಈ ಕ್ಷೇತ್ರ ನಡಪಾದುಪ್ಪನ ಧರ್ಮದರ್ಶಿ ಎನ್ನ ಮೌಕ್ಯದ ಮೆಗ್ಗೆ ಸತೀಶ್ ಬಂದಲೆ ఆయన ಒಟ್ಟಿಗೆ ಮಸ್ತ್ ಜನಕುಲು ಏತು ಜನಕುಲು ಪ್ರೀತಿ ఆయన ಮಿತ್ತ ತೋಜವನ ದಾಯಪನಿಗೆ ನಡ ಪಾತೆರ್ನಗೆ ಗೊತ್ತುಂಡು ಆರು ಮಲ್ಪುನ ಎಂಚಿನ ಕೆಲಸ ಅಮ್ಮ ಎಂಚಿನ ಕೆಲಸಕ್ಕೆ ಆರ್ನ ನಿಜವಾದ ಆರ್ನ ಬೊಕ್ಕ ಈ ಕ್ಷೇತ್ರದ ದಾದ ಬಂದು ಬನ್ನಾಗ ಜಾತಿ ಮತ ಭೇದ ಪನ್ಪಿನ ಒಂಜಿ ದಾಲ ಇಜ್ಜಿ ಮಾತೆಲ್ಲ ಸರಿ ಸಮಾನ ಬೊಕ್ಕ ಸತೀಶ್ ಒಂಜಿ ಗಟ್ಟಿ ವಿಷಯಡು ಪಾತೆನ ತುತಿ ಮಾತೆರಡಲ ವಿನಮ್ರತೆ ಎಕಡೆ ಪಂಡೇರಿ ವಿನಮ್ರತೆ ಭಾರಿ ಮುಖ್ಯ ಪಂದ್ ವಾಲ್ಟರ್ ಸರ್ ಪಾತೆರ್ನಾಗ ಆ ಸಂಪೂರ್ಣ ಆ ವಿನಮ್ರತೆನ ಆ ಶ್ರೀಮಂತರಾಜಗಳಿಗೇನೆ ಕೊಡ್ತೀನದಾದನ ಸತೀಶ್ಗೆ ಯಾನು ఆయన ರಂಗಭೂಮಿ ಸಿನಿಮಾ ರಂಗೋಡು ಭಾರಿ ಮುಟ್ಟೋಡ್ತು ಇನಾಲಿ ಯಾನು ಅಪ್ಪಗಲ ಅಂಚೆನೆ ಭಾರಿ ಒಂಜಿ ಸಾತ್ವಿಕ ಭಾರಿ ಒಂಜಿ ಸಮಾಧಾನದ ಒಂಜಿ ಆ ರೀತಿದ ఆయన ಒಂಜಿ ಗುಣಟು ಮೂಲ ಈತ ದಾನ ಧರ್ಮ ಈ ಕ್ಷೇತ್ರ ಈತ ಪುಣ್ಯ ಕೆಲಸೋಲು ಅಶಕ್ತರಿಗೆ ಸಹಾಯಧನ ಈತ ಏತ್ ಈ ನೆಟ್ಟು ಲೆತ್ತದು ಮತ ವಿದ್ಯಾರ್ಥಿಗಳಿಗೆ ನಮ್ಮನ್ನು ದೇಶ ಕಾಪುನ ಸೈನಿಕರು ಅಕಲು ನಮ್ಮ ನಿಜವಾಯಿನ ಹೀರೋನಕಲು ಅಕನೆಲ್ಲ ಲೆತ್ತದು ಮಾನಾದಿಗೆ ಮಲ್ತೇರು ಬೊಕ್ಕ ಯಾನು ಭಾರಿ ಮಲ್ಲ ಒಂಜಿ ಅಭಿಮಾನಿ ನೆಲ್ಲಿಕಟ್ಟೆ ನಾರಾಯಣ ಸರ್ ಉಲ್ಲೇರು ಇರಗೆ ಕೇರಣೊಂದು ಎಂದ್ರೆ ಸರ್ ಯಾನು ಎಲ್ಲಿಯ ಜೋಕುಲು ಪುನಗ ಎನ್ನ ಅಜ್ಜರು ಕಟೀಲು ಮೇಳದ ಆಟ ತುಯರಲ್ಲೇ ತೊಂಬರದಿತ್ತೇರು ಅಪ್ಪಗ ನೆಲ್ಲಿಕಟ್ಟೆ ನಾರಾಯಣ ಈರ್ನ ಹಾಸ್ಯಗೂ ಯಾನು ಈರ್ನ ಅಭಿಮಾನಿ ಸರ್ ಯಾನು ಈರ್ನ ಪಾದಗೂ ಪುಟ್ಯ ಪಾಡುವೆ ಯಾನು ಎಂಕ ಆತ ಈರ್ನ ಮಿತ್ತು ಅಪಾರ ಗೌರವ ಈರ್ನ ಅಭಿಮಾನಿ ಯಾನು ಅಂಚ ಬೊಕ್ಕ ಈ ಆಟಿ ತಿಂಗಳು ಪನಗ ನಂಗೆ ನೆಂಬರ್ಪಿನಿ ಆಟಿದ ಆಚರಣೆ ಮಸ್ತ್ ಕೋಡಿಡು ಆಟಿದ ಗಮ್ಮತ್ತು ಆಟಿದ ಆಚರಣೆ ಆಟಿದ ಮಿನದನ ಆಟಿಡೊಂಜಿ ದಿನ ಈ ರೀತಿ ಮಾತು ಆಚರಣೆ ಮಲ್ಪುಯರು ಬೇತೆ ಬೇತೆ ರೀತಿಯ ಆಚರಣೆ ಮಲ್ಪುಯರು ಹಲವಾರು ಸಂಘ ಸಂಸ್ಥೆಲಿಂಚಿನ ಧಾರ್ಮಿಕ ಕ್ಷೇತ್ರಡು ಎಡೆಡ್ಡೆ ರೀತಿದ ಯಾನು ಮಸ್ತ್ ವರ್ಷದಂಚ ಬರಂದುಲ್ಲೆ ಪೋಯಿನ ವರ್ಷಡು ಹಿಂಗೆ ಬರೆಯರೆ ಆಯ್ಜಿ ಅನ್ನ ಕಾರ್ದ ಆಪರೇಷನ್ ಆದಿತ್ತನ ಸರ್ಜರಿ ಆದಿತ್ತನೆ ಅನ್ನ ಅಂಚಾದ ಹಿಂಗೆ ಬರೆಯರೆ ಆಯ್ಜಿ ಈ ಸರ್ತಿಯನ್ನ ಸತೀಶ್ ಅಕ್ಕೆ ಇರು ಬರೋಡು ಆ ಮೋಕ್ಯದ ఆయన ಲೆಪ್ಪುಗು ಎಂಕ್ ಬರೋಡೆ ಯಾನು ಬರೋಡೆ ಆಡಕ್ಕೆ ಆಟಿಡ ದಿನ ಓವುಂಡು ಬನಗ ಏಪಕ್ಕೇನು ಎಂಕ ಬರೋಡಿಡೆಗೆ ಅಂಚಿನ ಈ ಸ್ವಾಮಿನ ಪುಣ್ಯಕ್ಷೇತ್ರಡು ಯಾನು ಗಿಡೆ ಮುಟ್ಟ ಎಂಕ್ ನಿಜವಾದ ಯಾನು ಒಂಜಿ ಅಂಗವಿಕಲ ಲೆಕ್ಕ ನಡ್ತೊಂದಿತ್ತೇನು ಈ ರೀತಿ ಈತ ಸರಿಯಾದ ಇಡೆ ಬರ್ರೆ ಕಾರಣನೇ ಆ ಸ್ವಾಮಿನ ಒಂಜಿ ಅನುಗ್ರಹ ಯಾನ್ ನಮ್ಮನ ದೈವ ದೇವರ್ಬೇಕು ನಿಕುಲ್ ಮಾತು ಕೊರ್ನಂಚಿನ ಪ್ರೀತಿ ಚಂದ ಏನು ಆಟಿದ ದಿನ ನಗ ನಂಗೆ ನೆನೆಪಾಪಿನಿ ಆಟಿದ ತೆನಸುಲು ಪತ್ರಡ್ಡೆ ಬೊಕ್ಕ ತೇವು ತಜಂಕ್ ಇಂಚಿತಿನ ಮಾತು ನಂಗೆ ಸುರುಕಾದ ಆಟಿ ತಿಂಗಳು ನೆನೆಪಾಪಿನಿ ಆಟಿದ ಅಮಸೆ ಅಲ್ತದ ನಮ್ಮ ಪರ್ಬೋಲು ಆರಂಭ ಆಪುಂಡು ಆಟಿದ ಅಮಸೆ ಬನ್ನಗ ಪಾಲದ ಕೆತ್ತೆ ಬರ್ಪಿನಿ ನಮ್ಮ ಪಾಲದ ಕೆತ್ತೆ ಪರ್ಪನೆ ಅವೆಂಚ ಪಾಲದ ಕೆತ್ತೆ ನಡು ಇರ್ಲಿಡು ಉರ್ಬಿಲಿಡು ಪೋದು ಅಂಚೆನೆ ಪೋದು ಐನು ಕೆತ್ತದ ಕನವಡು ಬಿಸತಿ ಮುಟ್ಟಾಯಿರ ಬಲ್ಲಿ ಕಲ್ಲಿಡು ಕೆತ್ತೋಡು ಐನು ಕಂತದು ಇಲ್ಲಡು ಐತ ಪೂರ ನಿರ್ಮಲ ಕ್ಲೀನ್ ಮಲ್ತದು ಗುದ್ದುದು ಐತ ರಸದೆತ್ತದು ಬೊಕ್ಕೈಕ್ ಬೊಳ್ಳು ಕಲ್ಲು ಬೊಳ್ಳುಳ್ಳಿ ಮಾತ ಪಾಡ್ದ ಐನು ಬೆಚ್ಚ ಮಲ್ತದು ಅವೇನು ಏಪ ಪರೋಡು ನಮ್ಮ ಸೂರ್ಯ ಮೂಡುರೆಕ್ ದುಂಬೇ ನಮ್ಮ ಪರೋಡು ಕತ್ತಲೆಗೆ ಸೂರ್ಯ ಉದಯವೇರೆ ಬೊಕ್ಕ ಎತೋ ಪೊರ್ತುಪ್ಪುಂಡು ಐದು ಎತೋ ದುಮ್ಮು ನಮ್ಮ ಪರಂಡ ಐಟು ಸಾರತ್ತ ಒಂಜಿ ಔಷಧಿಯ ಗುಣಕ್ಕಲು ಉಂಡು ಪನ್ಪೇರು ಇಂದು ವಿಚಾರ 10 ಗಂಟೆಗೆ 8 ಗಂಟೆಗೆ 9 ಗಂಟೆಗೆ ಲಕ್ಕುನು ಮೀಪಿನಿ ಓಂಡು ಕಷಾಯ ಹೌದು ಆಲ ಪ್ರಯೋಜನಜ್ಜಿ ಬೇಗ ಪರಡು ಕತ್ತಲೆಗೆ ಸೂರ್ಯೋದಯಗೆ ದುಂಬೆ ಪರಡು ಐಟ್ ಮಂಡ ನಿಜವಾಯಿನ ಔಷಧಿಯ ಗುಣಕಲು ಉಂಡು ಐಟ್ ಬೊಕ್ಕ ಅವು ಮಸ್ತ್ ಉಷ್ಣ ಪಂಡದು ನಮ್ಮ ಮೆತ್ತದ ಗಂಜು ಮಲ್ಪ ಮಾತೆರೆಗಳ ಗೊತ್ತುಂಡು ನೀನು ಯಾನು ಪನುಡು ಪಂದದಾಲ ಇಚ್ಚಿ ಅಂಡ್ ಆಟಿದ ಈ ದಿನ ಏನಿಟ್ಟ ಹತ್ರ ಯಾನೇನು ಒಂಚೂರು ಪನುಡು ಹಾಕೊಂಡು ಅವೇನು ನಮ್ಮ ತಿನ್ಪ 5 ಬೊಕ್ಕ ಒಂಜೊಂಜಿ ನಾಗರ ಪಂಚಮಿ ಒಂಜೊಂಜಿ ಪರ್ಬೋಲು ಮತ ಆರಂಭ ಹಾಕೊಂಡು ಇನ್ನು ಮತ ನಂಗೆ ಮತ ಸ್ವಾಮಿಲು ಪಂಡೇರಿ ಏತು ಪೊರ್ಲುಡು ತೆರಿಪಾದ ಕೊರಿಯರು ನಮ್ಮ ಇತ್ಯದ ಜೋಕುಲೆಗ್ ಕೆಲವು ಆಚಾರ ಸಂಸ್ಕೃತಿ ಸಂಸ್ಕಾರ ಪನ್ಪಿನ ಭಾರಿ ಕಮ್ಮಿ ತೆರೆದುಂಡು ಮಾತ ಜೋಕುಲಿಗಂತ ಪನ್ಪುಜಿ ಅವೇನು ಮುಖ್ಯವಾದ ತೆರಿಯೋಡು ಇಂಚಿನ ಮಾತ ಆಚರಣೆಗೆ ಜೋಕುಲೆಲ್ಲ ತೊಂಬರೋಡು ನೇನು ಮಾತ ತೂವೋಡು ದಾದ ಇತ್ಯದ ಆಟಿದ ತೆಣಸು ಬಣ್ಣ ದಾದ ಅವೇನು ಇತ್ಯದ ಜೋಕುಲು ಪದ್ರಟ್ಟೆ ಕೊರಂದ ದುದಾದ ಕಜವು ಎಟ್ಟದಾದ ಕಜವು ಕೆನ್ಮ ಪತ್ರಟ್ಟೆ ಕೊರಂದ ಇಂಚಿತಿನ ಮಾತ ತಿನ್ನರೆ ಮಾತ ಜೋಕುಲಿಗೆ ಮಾತ ಇಷ್ಟ ಜೈಕಲಿ ಮಾತ ಈ ಸ್ಪೈಸಿ ಜಂಕ್ ಫುಡ್ ಮಾತ ಅವೇನು ಮಾತ ದಯಮಲ್ತು ನಮ್ಮ ಕೊರಿಯರೆ ಬಲ್ಲಿ ನಮ್ಮ ಜೋಕುಲಿನ ಆರೋಗ್ಯನ ನಮ್ಮ ಮನೆ ಹಾಳು ಮಲ್ತಿಲೆಕ್ಕ ಅಂಚಿನೆ ಇನಿ ಎಂಕ್ ಮಸ್ತ್ ಸಂತೋಷ ಆಪುಂಡು ಮನ್ನಾಗ ಈತ್ ಜನಕುಲು ಈತ್ ಅಭಿಮಾನೋಡು ನಾನು ಈತ್ ಪ್ರೀತಿಡಿ ನಾನು ಇಡೀಗ ಎನ್ನ ಸತೀಶ್ ಎನ್ನ ಶ್ರೀಮತಿ ಮಾತಿರ್ಲ ನಾನು ಈತ ಪ್ರೀತಿಡು ವರ್ಷ
ಏನನ್ನು ಲೆಪ್ಪೆರಿಡೆಗೆ ಈ ರೀತಿ ಯಾನ ಆ ಸ್ವಾಮಿನ ಶ್ರೀಮಂತರಾಜಗಳಿಗಾಗಿ ಯಾನ ತರತಗ್ಗಾದಿ ಯಾನ ಪುಡ್ಯ ಪಾಡುವ ಇಂಕ್ ಮಸ್ತ್ ಏನ ಸತೀಶಗ್ ದೇವೇರು ಯಾನ ಗೀತೆ ಪನ್ಪಿನಿ ಸತೀಶಗ್ ದೇವೇರು 100 ವರ್ಷ ಆರೋಗ್ಯಪೂರ್ಣ ಆಯುಸ್ಸು ಕೊರ್ದು ಈ ಕ್ಷೇತ್ರ ನಲ್ಲಾತ್ ಬೆಳಗದು ಬರ್ಪಿಲೆಕ್ಕ ರಾಜ್ಯ ಮಟ್ಟೋಡು ರಾಷ್ಟ್ರ ಮಟ್ಟ ಮುಟ್ಟ ಈ ಕ್ಷೇತ್ರ ಬೆಳಗುಲೆಕ್ಕ ಆ ಸ್ವಾಮಿನ ಈ ಪರಿವಾರ ದೇವಲ ಅಪ್ಪೆ ದುರ್ಗಾ ಪರಮೇಶ್ವರನ ಅನುಗ್ರಹ ಪೂರ್ಣ ಒದಗದು ಬರಡು ಪಂಡದು ಎನ್ನ ಪಾತ್ರ ಪಂಡದು ಎನ್ನ ಪಾತ್ರ ಉಂತವೆ ಸೊಲ್ಮೇಲು ರಂಗಭೂಮಿ ಚಲನಚಿತ್ರ ನಟಿ ಸರೋಜಿನಿ ಶೆಟ್ರ ಮೇರೆಗೆ ಸುಲ್ಮಿನ ಸಂದೇತ ಮಲ್ತೊಂದು ಬದಲ ಲೇಸದ ಅಕ್ಕೇರಿದಂಚಿ ಬರೋದಿಲ್ಲ ಹಾಗೇರಿಗೆ 2 ಜನತ ಪಾತೆರ ಉಂಡು 5 ಬೊಕ್ಕ ಬಂದಲ ಪ್ರಶಸ್ತಿಲ ನಮ್ಮ ಅನೌನ್ಸ್ ಮಾಡ್ತಾರವಲ್ಲ ಆಯ್ತು ಒಟ್ಟಿಗೆ ಸುಮಾರು ಜನ ಆಟಿದ ಪಿರಾಕದ ತಿಂಡಿ ತೆನಸಲೇನ ಅಲ್ಪ ಕಂತು ದೀತೀರ ಆಯ್ತಾ ತೀರ್ಪು ನನ್ನ ಒಂತೆ ಬುಡ್ದುಡೆ ಗೊರ್ಪ ಆಯ್ತಾ ತೀರ್ಪುಗಾರರ್ನಕ್ಲೆಲ್ಲ ವೇದಿಕೆ ತಂಚಿ ಎದುಕೋನೆರವಲ್ಲ ಈತೆ ಐದುಂಬು ಸುರುಕಾದೆ ನಮ್ಮ ಪಚನಾಡಿದ ಕಾರ್ಪೊರೇಟರ್ ಶ್ರೀಮತಿ ಸಂಗೀತ ಆರ್ ನಾಯಕ್ ಈ ಲೇಸದ ಬಗ್ಗೆ ಕರೆಕ್ಟ್ ಎಡ್ಡೆ ಪುನ್ ಬೈಕ್ ಕೊಡು ಬಂದು ಒಪ್ಪಿನ ಆಯ್ತಂದಲ್ಲ ಗಂಟೆ ರಡ್ಡ ಒಂದು ಬತ್ತಂಡು ಪೂರೆಲ್ಲ ತೂಂದುಲೇರು ನನ್ನೆಲ್ಲ ಪಾತೆರ ಉಂಡ ಮುಕ್ಲೆಗ್ ಬಂದು ಗೊತ್ತಾ ಒಂದು ಜಾಸ್ತಿ ಪಾತೆರುಜಿ ಶಾಸಕರ ಪಣ್ಲೆಕ್ಕ ಸ್ವಾಮೀಜಿಲು ಆಶೀರ್ವಚನ ಇಂಕ್ಲೆಗ್ ಒಂಜಿ ಮಾರ್ಗದರ್ಶನ ಮಲ್ತಿ ಬೊಕ್ಕ ಇಂಕುಲು ಏತು ಪಾತೆರಣ್ಣಲ್ಲ ಆತೆ ಒಂಜಿ 2 ವಿಚಾರలను ಮುಪ್ಪ ಇಪ್ಪನ ಮಾತೆರ್ನ ಗಣ್ಯರ್ನ ಒಂಜಿ ಅನುಮತಿ ದೊತ್ತೊಂದು ಅಂಚನೆ ಈ ಕ್ಷೇತ್ರದ ಆರಾಧ್ಯ ದೈವ ನಮ್ಮ ಮಾತೆರನ್ನು ಕಾಪನಂಚಿನ ಶ್ರೀಮಂತರಾಜಗುಳಿಗ ಈಗ ಅಡ್ಡಪೂರ ಒಂದು 2 ಪಾತೆರಪ್ಪ ನೋಡೊಂದು ಇಚ್ಛೆ ಸ್ವಲ್ಪ ಒಂಜತ್ತಾದ ಈ ಕ್ಷೇತ್ರದ ಬಗ್ಗೆ ಮಸ್ತು ಜನ ಗಣ್ಯರೀತ ಪಂಡೇರು ಈ ಕ್ಷೇತ್ರದ ಕಾರ್ಣಿಕದ ಬಗ್ಗೆ ಖಂಡಿತವಾದ ಮುಲ್ಪ ಒಂಜಿ ಮಮಲ್ಲ ಶಕ್ತಿ ಉಂಡು ಒಂದು ಎಂಕಲ ಅನುಭವ ಆತನು ದಾಲಾ ಕೊರೋಡು ಪಂದು ಏರ್ಲಕೇನು ಜೇರು ಸತೀಶಣ್ಣ ಎಂಕಲ್ನ ಮಲ್ಲ ಆತ್ಮೀಯರು ಏಪಲ ಅಕ್ಕ ಇಡೆಬಲ್ಲೆ ಈ ಕ್ಷೇತ್ರ ಗೌಕೋರ್ಲೆ ಎಂದುಕೋರ್ಲೆ ಅಂಚ ಮಲ್ಪಲೆ ಇಂಚ ಮಲ್ಪಲೆ ಏಪಲ ಕೇಂದ್ರ ಜೇರು ಬತ್ತದು ಅಜ್ಜ ಗುಳಿಗ ಜಗೊಂಜಿ ನಮಸ್ಕಾರ ಮಲ್ಪಲೆ ಎಂದು ನಡಪತ್ತೆ ನೋಡು ಅಂಚನೆ ಅಜ್ಜ ಕಾಪುಲೇ ಪಂದು ಒಂಜಿ ಶುದ್ಧ ಮನಸ್ಸಡು ಓವೇ ಒಂಜಿ ಕಲ್ಮಶ ಇಜ್ಜಂದೆ ಓ ವಿಚಾರ ನಾನು ಅಜ್ಜಡ ನಟದೇನ ಖಂಡಿತವಾದ್ಲವು ಈಡೇರದು ಅಂಚಿನ ಒಂಜಿ ಶಕ್ತಿ ಉತ್ಪನ್ನಂಚಿನ ಕ್ಷೇತ್ರ ಒಂದು ಯಾನ್ಲ ಪನ್ಪೆ ಏರ್ಲ ದಾಲ ಕೊರಡು ಒಂದಿಜ್ಜಿ ಅಂಚಿತ್ನ ಕೆಲವೊಂಜಿ ಆಚಾರ ವಿಚಾರಲು ಅವು ದೈವದ ಬಾಯಿಡ್ ಬತ್ತಂಡ ಮಾತ್ರ ಅತ್ತಂದೆ ಅಜ್ಜ ಏಪಲ ಇಕಲು ಮುಲ್ಪ ಕಾಸು ಕೊರಡು ಒಂದು ಕೊರಡು ದಾಲ ಕೇಂದಿನ ಎಂಕ ಗೊತ್ತುಜಿ ಐಕೆ ಸಾಕ್ಷಿ ಸತೀಶಣ್ಣ ಏಪಲ ಪನ್ಪೇರು ಎತ್ತೋ ವರ್ಷೋಗು ನನ್ನಲ್ಲ ಒಂಜಿ 20 ವರ್ಷೋಗು ಬನ್ನ ನೆನಪು ಆತಕ್ಕೆ ಪ್ರತಿ ತಿಂಗಳು ಕೋಲ ಪರಕೆದ ಕೋಲ ಸ್ವಲ್ಪ ಫಿಕ್ಸ್ ಆತನು ಪಂದ ನೆನಪುಲ ಇಂಕೊಂಡು ಕರಿವರ್ಷ ಇಂಕ್ ಬರ್ರ ಐಜಿ ಇಂಕೊಂಚೂರು ಹುಷಾರ್ಲ ಇತ್ತಜಿ ಅಂಡ್ ಈ ವರ್ಷಡು ಕಾರ್ಯಕ್ರಮ ಮಸ್ತ್ ಇತ್ತು ಏನೊಂಜಿ ವೈಯಕ್ತಿಕ ಇಂಕ್ಲೆ ಒಂಜಿ ಕಾರ್ಯಕ್ರಮಲ್ಲ ಇತ್ತು ಅವೆಲ್ಲ ಯಾನು ಬರಿಕದಿದ್ದು ಮೂಲು ಈ ಸರಿ ಬರೋಡೆ ಪಂದ ಅಜ್ಜನೇ ನನ್ಲೆ ತೊಂದು ಬೈದನು ಯಾನ್ಲ ಖಂಡಿತವಾದ್ಲ ಪನ್ಪೆ ಅಂಚಿನ ಒಂಜಿ ಕ್ಷೇತ್ರ ಮುಲ್ಪ ಬರ್ಪುನಂಚಿನ ಜನಸಾಗರ ಒಂದು ಒವ್ವೊ ಒಂಜಿ 6 ಸತೀಶಣ್ಣ ಪನ್ಪೇರು ಮುಲ್ಪ 6 ಫೇಮಸ್ ಬಂದು ಬರ್ಪುನತ್ತು ಈ ಒಂಜಿ ಕ್ಷೇತ್ರದ ಕಾರ್ಣಿಕ ಹತ್ರ ಮಾತ್ರ ಬರೋಂದುಲ್ಲೇರು ಅಂಚನೆ ಒಂಜಿ 2 ಪಾತ್ರ ಸತೀಶಣ್ಣನ ಬಗ್ಗೆ ದೈವಸ್ಥಾನ ಧಾರ್ಮಿಕ ಕ್ಷೇತ್ರಲು ಕಾರ್ಣಿಕ ಒಂದು ಮಸ್ತ್ ಕಡೆಟುಂಡು ಮಸ್ತ್ ಕಡೆಟು ನಮ್ಮ ತೂಪ ಅಂಡ ಮುಲ್ಪ ಸತೀಶಣ್ಣನ ಒಂಜಿ ನೇತೃತ್ವಡು ಅನೇಕ ಧಾರ್ಮಿಕ ಕಾರ್ಯಕ್ರಮ ಅಂತೂ ಅವಂದೇ ಪುಂಡು ಪರಕೆದ ಕೋಲ ತಿಂಗಳು ಪ್ರತಿ ಅವಂದೇ ಒಪ್ಪುಂಡು 5 ಬೊಕ್ಕದ ಒಂದೆಟ್ಟು ಅಗೆಯಲ್ ಕಾರ್ಯಕ್ರಮಲು ಊರ್ದಕ್ಕಲು ಪೂರ ಸೇರಿದು ಮಲ್ಪೊಂದು ಇನ್ನ ಗಮನಗಳು ಇತ್ತಿನಂಚಿತ್ತನ ವಿಚಾರ ಅವು ಅತ್ತಂದೆ ಸಾಂಸ್ಕೃತಿಕ ಸಾಮಾಜಿಕ ಚಟುವಟಿಕೆಗಳು ಮುಲ್ಪ ಅವಂದೇ ಒಪ್ಪುಂಡು ದಾನಿಲು ಮಸ್ತ್ ಜನ ಬತ್ತದು ಮುಲ್ಪ ಕೊರ್ಪೇರು ಅಂಡಲ ಅಕುಲಾದೆ ಬರ್ಪೇರೆ ಐತೆ ಕೆಲವು ಕ್ಷೇತ್ರಲ್ ತೂಪ ಧಾರ್ಮಿಕ ಕಾರ್ಯಕ್ರಮ ಅವಂದೇ ಪುಂಡು ಅಂಡ ಮುಲ್ಪನ್ ಅಂಪನಂಚಿನ ಒಂಜಿ ಸಮಾಜ ಸೇವೆ ಅಂಚಿನ ಚಟುವಟಿಕೆಯಲು ಬೇತೆ ಕಡೆಟ್ ಆಪುಜಿ ಪನ್ರೆ ಯಾನ್ ಪನ್ಪೆ
ಐಕ್ ಕಾರಣ ಸತೀಶ್ ಅಣ್ಣೆ ಒಂಜಿ ಅಂಚ ಮಲ್ಪೊಡು ಉಂದಾಂಡಲ್ಲ ನಮಕ್ ಮನಸ್ಸುಲ ಬೋಡು ಸತೀಶ್ ಅಣ್ಣೆ ಇಂಚ ಬಂಡ ಒಂಜಿ ಕಷ್ಟೋಡು ಉಲ್ಲೇರು ಇನಿ ತೂಯ ನಮ ರಡ್ಡು ದೇವೇರೆಗ್ ಪ್ರಿಯ ಏನಂಚಿನ ರಡ್ಡು ಜೋಕುಲು ఒక ರಡ್ಡು ವಿದ್ಯೆಡು ಕಲಿಕೆಡು ಮಸ್ತ್ ಹುಷಾರಿತ್ನಂಚಿನ ಜೋಕ್ಲೆಗ್ ಪೂರ ಸನ್ಮಾನ ಮಲ್ತೇರು ಐಕ್ ಮಲ್ಪೊಡು ಉಂದಾಂಡಲ ದಾನಿನಕಲ್ನ ಸಹಕಾರ ಬೋಡು ಅದನ್ನ ಬೆದಬೇತೆ ಕ್ಯಾನ್ಸರ್ ಪೀಡಿತರಿಗೆ ಮುಲ್ಪ ಪನಾವುದ ಅವಕಾಶದಾದ ಇತ್ತುಂಡಾಕಲ್ನ ಟ್ರೀಟ್ಮೆಂಟ್ಗೋಸ್ಕರ ಅವು ಮಲ್ಪುನಂಚಿನಲ್ಲ ಮುಲ್ಪ ಆತುಂಡು ನಿಕ್ಕು ಪೂರ ದಾನಿನಕಲ್ನ ಸಹಕಾರ ಇತ್ತನ್ನ ಮಾತ್ರ ಸಾಧ್ಯ ಸತೀಶ್ ಅಣ್ಣೆ ಅರೆಗು ಪೂದರು ಬರೋಡೊಂದು ಅವ್ನು ಮಲ್ದಿಜೇರು ಇಂಚಿತ್ನ ಇಂಕಲ್ನ ಪರಿಸರೋಡು ಇಂಚಿತ್ನ ಒಂಜಿ ಅಶಕ್ತರು ಉಲ್ಲೇರು ಅಕಲೆಗೆ ಅವಕಾಶ ಉಂಡು ಪಂಡು ಪರ ಊರಿಗೂ ಪೋದು ಈ ವಿಚಾರನು ತೆರಿಪಾದು ದಾನಿನಕಲ್ನ ಮುಖಾಂತರ ದೊತ್ತೊಂದಾರು ಮಲ್ತೊಂದುಲ್ಲೇರತೆ ಒಂದು ಅರ್ನ ಒಂಜಿ ಮನಸ್ಸು ಇಚ್ಛೆನು ಯಾನೊಂಜಿ ಈ ಕಾರ್ಯ ಮನ್ಪೊಡು ಬಂದು ಇಪ್ಪುನ ಒಂಚಿನ ಅರ್ನ ಒಂಜಿ ಇಚ್ಛೆ ಉಂಡತೆ ಅವೆನ್ ತೋಜ್ಪಾವೊಂದುಂಡು ಬಾರಿ ಒಂಜಿ ಎಡ್ಡೆ ಕಾರ್ಯಕ್ರಮಲು 5 ವರ್ಷದ ಇನಿ ಇಂಕ ಗೊತ್ತಾಂಡೆ ಇಂಕ ಗೊತ್ತಿತ್ತಜ್ಜಿ ವಿಚಾರ 5 ವರ್ಷದ ಅಂತ ತೋಂದಿದ್ದು ನನ್ನ ನೆಡ್ದುಂಬಕ್ಕೆ ಏಂದೆ ಅಂಡ ಬತ್ತದು ಗೊತ್ತಜ್ಜಿ ಇಂಕ್ ಮತ್ತು ಒಂಜಿ 10 ವರ್ಷೋಡು ದುಂಬುಡ್ದಲ್ಲ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಇಲ್ಲೇ ಮಟ್ಟುಡ ಅಂಡಲ್ಲ ಮಲ್ತೊಂದೇ ಬೈದೇರು ಊರ್ದ ಒಂಜಿ ಜನಕ್ಲೇನು ಪೊಂಜೋಲೇನೆ ಹಾಕ್ಲೇರ ಇನಿ ಮಸ್ತ್ ಅಕ್ಕೆನ ಹಾಕಲು ಅಡಿಗೆ ಮಲ್ತೊಂದು ಬೈದೇರ್ಲ ಪಂಡೇರು ಮಸ್ತ್ ಖುಷಿ ಆಂಡ್ ಮಲ್ತೊಂದು ಬೈದೇರಂದು ಇನಿ ವಿಚಾರ ಇಂಕ್ ಗೊತ್ತಾಂಡ್ నేను దాయ పనొందుల్ల బಣ್ಣాಗ ಮಸ್ತ್ ಜನ ಇನಿ ಪಂಡೇರು ಸ್ವಾಮೀಜಿಲ್ಲ ಪಂಡೇರು ಇಂಕುಲು ವಾವೊಂಜಿ ಕಾಲಗಟ್ಟೊಡುಲ್ಲ ಅಂದ್ ಪಾಶ್ಚಾತ್ಯ ಸಂಸ್ಕೃತಿದ ಒಲವು ಜಾಸ್ತಿ ಆಗ್ತದೆ ನಮ್ಮ ಸಂಸ್ಕೃತಿ ಸಂಸ್ಕಾರನು ನಮ್ಮ ಮರತದ ಆಪಂದು ಆಟಿದ ದಿನತ ಆಟಿಡೊಂಜಿ ದಿನತ್ ಆಟಿದೊಂಜಿ ತಿಂಗಳದ ವೈಶಿಷ್ಟ್ಯತೆ ಇಂಚ ಬಂಡ ದುಂಬುಗೆ ಕೀಲಿ ಕಟ್ಟದು ಬರ್ಪು ನಂಚಿತ್ನ ಬರ್ಸ ಬಡಪತ್ ಕೃಷಿ ಪ್ರಧಾನ ಐನಂಚಿನ ದೇಶ ಇಂಕಲ್ ಒಂಜಿ ಸಂದರ್ಭಡು ನೇಜಿ ನನ ನಂಡಲ ಬುಲೆ ಆವಂದೆ ಉಪ್ಪುನಗ ಕರಿವರ್ಷ ನನ ದಾದ ಮಲ್ದನ ಅವು ಪೂರ ಅಟ್ಟಲ ಖಾಲಿ ಆಪಿನ ಒಂಚಿನ ಪೊರ್ತುಗೆ ತಿಂಡ್ರೆ ದಾಲ ಇಪ್ಪಂದಿನ ಒಂಜಿ ಸಮಯಡು ಗೆಡ್ಡೆಗೆ ಅನಸಲ ಸೊಪ್ಪು ಆವಡು ಕನಿಲೆ ಪೂಂಬೆ ನಮ್ಮನ್ ದೆತ್ತು ಪೂರ ಒಂದೇನು ದೆತ್ತದ ಪೂರ ತಿನ್ನೊಂದಿತ್ತ ಪನ್ಪೇರು ನೆಕ್ಕೊಂಜಿ ವೈಜ್ಞಾನಿಕವಾಗಿ ಒಂಚಿನೊಂಜಿ ಕಾರಣಲ ಉಂಡು ಆ ಒಂಜಿ ಬರ್ಸದ ಸಂದರ್ಭಡು ನಮ್ಮ ಭೂಮಿಡ್ ಆಯ್ನಂಚಿನ ಬುಲೆಟ್ ಬರ್ಸ ಬಂದಾಗ ನೀರು ಪರತೊಂದು ಬಂದಾಗ ದಾದಾ ನಮಕ್ ದೇಹಗ್ ಬೋಡಾಯಿನಂಚಿತ್ನ ಒಂಜಿ ಖನಿಜಾಂಶ ದಾದ ಉಂಡಲ್ಲ ಅವಲ ಬರ್ಪುಂಡು ಆ ಒಂಜಿ ಶೇಖರಾಯನ ಮಣ್ಣಡ್ ಈ ಒಂಜಿ ತಿನ್ನಸ ಆಪುಂಡತೆ ಅವು ನಮ್ಮ ತಿನ್ನಗ ನಮ್ಮ ಜೀವಗು ನಮ್ಮ ಆರೋಗ್ಯಗು ದಾದ ಬೋಡ ಅವು ಪೂರ ಇಂಕ್ಲೆಗ್ ತಿಕ್ಕೊಂದಿತ್ತನು ಇನಿ ಇಂಕಲ್ನ ಜೋಕ್ಲೆಗೆ ಗೊತ್ತುಂಡು ಹೊರ ತೂಪೇರು ಕನಿಲೆ ಪನ್ನಾಗ ಇಂಕಲು ಖಂಡಿತ ದುಂಬುಗೆ ಮೂಲು ಕಂಡಡು ನೆರೆಕರಡೆ ಇಂಕ್ಲೆಗೆ ತಿಕ್ಕೊಂದಿತ್ತನು ಇತ್ತೆ ಕನಿಲೆ ತಿನ್ನೋಡು ನನ್ನ ನಮ್ಮ ಕಾಸು ಕೊರದೆ ಕನೋಡು ಕನತಂದಾಂಡ ಒಂಜಿ ದಿನ ಒಂಜಿ ಜಾಸ್ತಿ ಆದಿತ್ತಂಡ ದೆತ್ತದಿದ್ದು ಒಂಚೂರು ಸ್ಮೆಲ್ ಬರ್ಪುಂಡು ಒಂಚೂರು ವಾಸನೆ ಇಪ್ಪುಂಡು ಐತ ಘಾಟಿ ಜೋಕುಲ್ಗಿಂಡ ಶೀ ಒಂದು ಇಂಚಿನ ಎಂದಿನ ಏರು ತಿನ್ಪಿ ನಿಂದಕ್ಕೆ ಏನು ವೇರು ಅಂಚಿನ ಒಂಜಿ ಪರಿಸ್ಥಿತಿ ಉಂಡು ಅಣ್ಣ ತರಗತಂದು ಅಂಡ ಕನೆಲ ಉಷ್ಣಗೆ ಐತ ಉಷ್ಣ ಕಮ್ಮಿ ಆವಡು ತಂಪಾವಡು ಪಂದು ಪದೆಂಗಿ ಮುಂಗೆ ಬರ್ಪಾದು ಪಾಡ್ದು ಕಜಿಪ್ ಮಲ್ತು ಕೊರ್ಪುನಲ್ಲ ಉಂಡು ಅಂಡ ಹೆಂಗೆ ಗೊತ್ತುಜಿ ಎಂಕಲ ಇಂಚೋಗು ಗೊತ್ತಾಯ್ನಿ ಕನಿಲೆ ಒಂಜಿ ಒಂದಕ್ಕೆ ಕ್ಯಾನ್ಸರ್ನ ಬರಂದಿ ಲೆಕ್ಕ ತೂಪಿನ ಒಂಚೂರು ಶಕ್ತಿಲ ಕನಿಲೆ ಗುಂಡುಗೆ ಇಂಚಿತ್ನ ತಿನಸಲು ನಮ್ಮ ಏತು ತಿನ್ಪ ಒಂಜಿ ಶಾಸ್ತ್ರೋಗು ಆಟಿದ ಒಂಜಿ ತಿಂಗಳು ಹೊರ ಮಲ್ಪುವ ನಮಕ್ ಪೊಂಜೋಲೆಗ್ಲ ಇಂಕ್ಲೆಗ್ಲ ಐತೆ ಪುರ್ಸೋತು ಇಜ್ಜಿ ದುಂಬು ತೋಜಂಕ ಪೂರ ಕನ್ನಡ ಅಂಡ ಎಂಕುಲೆ ಬರ್ಸ ಬತ್ತನ್ ತೋಜಂಕ ಕೊಡತನ್ ಬಂದು ಇಂಕುಲೆ ಪೋಂದಿತ್ತು ಆಂಡ ಇತ್ತೆ ಇಂಕಲ್ನ ಒತ್ತಡ ಇಂಕಲ್ನ ಬೇಲೆ ಐಕ ಪುರ್ಸೋತಿಜ್ಜಿ ಬರೀಟೆ ಇತ್ತುಂಡಲ ಐನು ಕೊಯ್ತು ಕನಪು ನಂಚಿತ್ನ ಪುರ್ಸೋತು ಇಂಕ್ಲೆಗ್ಲ ಇಜ್ಜಿ ನೆಡ್ದು ದಾದ ಅವೊಂದುಂಡು ಪಂಡ ಭಾರತ ದೇಶ ಒಂಜಿ ಆಚಾರ ವಿಚಾರೋಗು ತನ್ನ ಸಂಸ್ಕೃತಿಗೆ ಗುರುತು ಪಡ್ನಂಚಿನ ದೇಶ ನಮ್ಮ ಭಾರತ ದೇಶ ಅಂಡ ಇನಿತ ದಿನಟು ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಮರತೊಂದುಲ್ಲ ಭಾರತ ಪೋದು ಇಂಡಿಯಾ ಆತುಂಡು ಆ ಇಂಡಿಯನು ಕೂಡ ಭಾರತ ಅಂದು ಪನ್ಪುಲಕ ಪುದರ್ ಕೊರ್ತ ಅಣ್ಣ ನಮ್ಮ ಆಚಾರ ವಿಚಾರಡಿ ಎತ್ತು ಮಲ್ತೊಂದುಲ್ಲ ಭಾರತ ಅಂದೇ ನಮ್ಮ ಇತ್ತ ಪನೊಂದುಲ್ಲ ನಮ್ಮ ನೆಚ್ಚಿನ ಪ್ರಧಾನಮಂತ್ರಿ ಜಿ ನರೇಂದ್ರ ಮೋದಿಜಿಯರು ಕೂಡ ಭಾರತ ಅಂದೇ ಪುದರ್ ಮಲ್ಪಲಕ ನಮ್ಮ ಬಾಯಿಡ್ ಬರ್ಪುಲಕ ಮಲ್ದೇರು ಅಣ್ಣ ನಮ್ಮ ಆಚಾರ ವಿಚಾರಡಿ ಎತ್ತು ಮಲ್ತೊಂದುಲ್ಲ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಪೂರ್ತಿ ಮರತಜ ಎಕಡೆ ಗಣ್ಯರು ಪಂಡೇರು ಮರತಜ ಖಂಡಿತವಾದ್ಲ ಮರತಜ ಆಂಡ ನನಲ
ನಮ್ಮ ಜೋಕ್ಲೆಗ ಗೊತ್ತಾವೋಡು ನಮ್ಮ ವೇಷಭೂಷಣ ಉಪ್ಪೊಡು ತಿಂಡಿ ತಿನಸು ಉಪ್ಪಡು ಓಲ ನಮ್ಮ ಜೋಕ್ಲ ಐತ ಬಗ್ಗೆ ಅಸಡ್ಡೆ ತೋಜಂದಿ ಲೆಕ್ಕ ತೂವಂದಿ ಲೆಕ್ಕ ಮಲ್ಪಂದಿ ಲೆಕ್ಕ ಮಲ್ಪುನ ಒಂಜಿ ಮಲ್ಲ ಜವಾಬ್ದಾರಿ ಇಂಕ್ಲೆಗುಂಡು ಇಜಿಂಡ ಏಪಲ ಒಂಜಿ ಪನ್ಪುನ ಕೇಂದೆ ಹಿಸ್ಟಾರಿಯನ್ಸ್ ಪನ್ಪುನ ಉಂಡು ಆ ದೇಶ ತನ್ನ ಸಂಸ್ಕೃತಿ ಸಂಸ್ಕಾರನ ಮರತುಂಡ ಆ ದೇಶ ಬೇಗ ನಾಶ ಆಪುಂಡಿಗೆ ಒಂದು ಪ್ರೂವನ್ ಫ್ಯಾಕ್ಟ್ ಅಂದ್ ರೋಮ್ ಗ್ರೀಸ್ ಎಂದು ಇಂಕಲು ಸಂಸ್ಕೃತಿನ ತೂಪ ಏತ್ ಇಂಚ ನಾಶ ಆದು ಪೋಂಡು ಅಂಡ ಎತೋ ವರ್ಷ ಇತಿಹಾಸ ಉಪ್ಪುನಂಚಿನ ನಮ್ಮ ಭಾರತ ದೇಶ ಇದರ್ನಟ ನಾಶ ಆತಜಿ ಆ ವಂಚನೆ ಉಪ್ಪೊಡುಂದ ಅಂಡ ನಮ್ಮ ಏತೆ ಕಲ್ತಂಡಲ್ಲ ಏತೆ ದುಂಬತ್ ನಾವು ಬೋಡು ಖಂಡಿತವಾದ್ಲ ಬೋಡು ಆಂಡ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಐತೊಟ್ಟಿಗೆ ಬೋಡು ಸಂಸ್ಕೃತಿ ಸಂಸ್ಕಾರ ದುಂಬು ಐದು ಬೊಕ್ಕ ಒರಿನ ಪೂರ ಅಂದು ಒಂಜಿ ಮನಸ್ಸಿಡು ದೀವೊಂದು ನಮ್ಮ ಮಲ್ತೊಂದು ಪೋಡು ಇನ್ನಿತ್ತ ಒಂಜಿ ದಿನೊಟ್ಟು ನಮ್ಮ ಈ ಕ್ಷೇತ್ರೋಡು ಆಟಿದ ಒಂಜಿ ದಿನ ಕಾರ್ಯಕ್ರಮ ಇಂಚಿನ ಒಂಜಿ ವ್ಯವಸ್ಥೆಗೆ ದುಂಬತ್ತಾದ ಜೋಕ್ಲೆಗೆ ತೆರೆಯೋಡು ಪನ್ಪಿನ ಒಂಜಿ ವಿಚಾರೋಡು ಈ ಒಂಜಿ ಆಟಿಡು ದಿನ ಒಂದೇ ಬರೋಂದುಂಡು ಐತ ಒಂಜಿ ವಿಶೇಷತೆಯನ್ನು ಎಂಕುಲಿಂಕಲ್ನ ಜೋಕ್ಲೆಗ್ ಪನ್ಪುನಂಚಿನ ಕೆಲಸನು ಮಲ್ಪುಗ ಅಂದು ಪನ್ನೊಂದಿಲ್ಲ ಐತೊಟ್ಟಿಗೆ ರಡ್ಡ್ ಇನಿ ಜೋಕ್ಲೆಗ್ ಮುಲ್ಪ ಸನ್ಮಾನ ನಡತನು ಇದ್ದೇಡ್ ಹುಷಾರಿತ್ನಾಗ್ಲ ಅಂಚೆನೆ ನಮ್ಮ ಮಹಾನಗರ ಪಾಲಿಕೆದ ವತಿಡ್ಲ ಕರೀನ ಒಂಜಿ ಬಜೆಟ್ ನಮ್ಮ ಒಂಜಿ ನಿರ್ಧಾರದ ಎತ್ತದು ಘೋಷಣೆ ಮಲ್ದ ಕನ್ನಡ ಮೀಡಿಯಂ ಸ್ಕೂಲು ಸರ್ಕಾರಿ ಅಥವಾ ಅನುದಾನಿತ ಕನ್ನಡ ಮೀಡಿಯಂ ಸ್ಕೂಲುಡು ಕಲ್ತದು 90% ಎಲ್ಲ ಐಡ್ಲ ಜಾಸ್ತಿ ಮಾರ್ಕ್ಸ್ ದಿತ್ತಿನ ವಿದ್ಯಾರ್ಥಿಲೆಗ್ ಕಾರ್ಪೊರೇಷನ್ ಹಿಡ್ದು ಒಂಜಿ ಸಹಾಯಧನ ಅಥವಾ ಸ್ಕಾಲರ್ಶಿಪ್ ಕೊರ್ಪುನಂಚಿತ್ನಲ ಕಾರ್ಯಕ್ರಮ ನಮಲ ಮಲ್ದ ಅಂಚೆ ಏರಾಂಡಲ್ಲ ಇತ್ತುಂಡ ಖಂಡಿತವಾದ್ಲ ಇಕುಲ ಅಪ್ಲೈ ಮಲ್ಪಲೆ ಕಾರ್ಪೊರೇಷನ್ ವತಿದ್ದ ಒಂಜಿನಿಕ್ಲೆಗ್ ಆ ಜೋಕ್ಲೆಡ್ನ ದುಂಬುದ ವಿದ್ಯಾಭ್ಯಾಸಗ್ ಪ್ರೋತ್ಸಾಹ ದನ ತಿಕ್ಕನಂಚಿನ ವ್ಯವಸ್ಥೆ ಎಲ್ಲ ಇಂಕುಲು ಮಲ್ತದು ಕೊರ್ಪಾಂದು ಪನ್ನೊಂದುಲ್ಲ ನನ್ನ ಜಾಸ್ತಿ ಪಾತೆರು ಜಿ ಯಾವೊಂದು ಅವನುಂಟು ತಾಟಿ ಬತ್ತನೆ ಗೊತ್ತಾಂಡು ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಎನನ್ಲ ಲೆತದು ಸತೀಶ್ ಅಣ್ಣ ಎಂಕಲ ಒಂಜಿ ಸಂಭ್ರಮಡು ಪಾಲು ಪಡೆಯೋನ ಒಂಜಿ ಅವಕಾಶ ಮಲ್ತುಕೊಂಡ ಇರೆಗ್ ಧನ್ಯವಾದ ಪನೊಂದು ಅಂಚನೆ ಆಯೋಜಕರು ಮಾತೆರೆಗ್ಲ ಧನ್ಯವಾದ ಪನೊಂದು ಪಾತೆರ್ಲೆಕ್ ಅವಕಾಶ ಮಲ್ತುಕೊರ್ನಗ್ಲ ಧನ್ಯವಾದ ಪನೊಂದು ಎನ್ನ ರಡ್ಡು ಪಾತೆರನ್ನು ಮುಗಿತಂದ್ರೆ ಜೈ ಹಿಂದ್. ಸೊನ್ಮೇಲು ಶ್ರೀಮತಿ ಸಂಗೀತ ಆರ್ ನಾಯಕ್ ಮೇರೆಗೆ ಪಚನಾಡಿ ವಾರ್ಡ್ದ ಕಾರ್ಪೊರೇಟರ್ ಮೊದಲ ಕಾರ್ಯಕ್ರಮದ ಅಕೇರಿದ ಬರೋದಿಲ್ಲ ಅಕೇರಿದ ಒಂಜಿ ಪಾತೆರ ನಮ್ಮ ಮಾಜಿ ಮೇಯರ್ ನಮ್ಮ ಊರುದಾರೆ ನಮ್ಮ ಕ್ಷೇತ್ರಗೆ ಸಂಬಂಧಪಟ್ಟಿನಾರೆ ಜಯನಂದನ್ನೇ ಒಂಜಿ ರೆಡ್ಡು ಪಾತೆರೆಗೆ ಸೋರಾವೋಡು ಐದು ಬೊಕ್ಕ ಮಾತ ಕಾತೊಂದು ಪುನಚಿತ್ತಿನ ಈ ವರ್ಷದ ಬಂದಲ ಪ್ರಶಸ್ತಿ ಏರೆಗೆ ಪಡೆದು ನಮ್ಮ ತೂಕ ಈತ ಜಯನಂದ್ ಅಂಚನ್ ರೆಡ್ಡು ಪಾತೆರ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಈ ಒಂಜಿ ಆಟಿಡೊಂಜಿ ದಿನ ಈ ಒಂಜಿ ಕಾರ್ಯಕ್ರಮದ ಆಯೋಜನೆ ಮಾಡ್ತಿನ ಸತೀಶ್ ಅನ್ನಗ್ಯಾನು ದುಂಬುಗಾದ ಸೊಲ್ಮೇನ್ ಸಂದ ಅಂತಲೇ ಪಂಡ ಆರು ಪ್ರತಿ ವರ್ಷಲ ಈ ಒಂಜಿ ಆಟಿಡೊಂಜಿ ದಿನ ಕಾರ್ಯಕ್ರಮನು ಈ ಪರಿಸರಡು ಮಾದರಿಯಾದ ಈ ಜನಕ್ಲೇನು ಪೂರ ಒಟ್ಟು ಸೇರಂದು ಅವಲ ಈ ಹಿರಿಯರೇನು ಪ್ರತಿಭಾವಂತರೇನು ಒಟ್ಟು ಸೇರದು ಅಕ್ಲೇನು ಪೂರ ಸೇರ್ದು ಮಾನದಿಗೆ ಮಲ್ತೀರು ಅಂಚಾದ ಪುನಗ ಈ ಪರಿಸರಡು ಏರ್ಲ ಮಲ್ತದ್ದು ಉಪ್ಪನ್ನ ಒಂಜಿ ಈ ಒಂಜಿ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡ್ತಿದ್ದೀರಿ ದುಂಬುದ ದಿನಟ್ಟು ಅರೆಗ್ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕೊಂಡು ಇತ್ತುಂಡ ಈ ನಮ್ಮ ಸತೀಶ್ ಬಂದಲೆ ಮೆರೆಗೆ ತಿಕ್ಕೊಡೊಂದು ಈ ಸಂದರ್ಭ ಯಾನ್ ಪನೊಂದುಲ್ಲೆ ದುಂಬು ರಾಜ ಗುಳಿಗ ಸನ್ನಿಧಿಡು ಯಾನ್ ದಾದ ಪನ್ಪಿನ ಮಂಡ ಅರೆ ತಿಕ್ಕುಣು ಒಂದು ಪನ್ಪಿನ ಯಾನ್ ವಿಷಯ ದುಂಬುದಿ ಒಂದು ಎಂಗ್ ಪಾತೆರೆ ಅವಕಾಶ ಕೊರ್ನೆಕ್ ಮಾತೆರ್ಲ ಈ ಸಮಯಡು ಬಡವಡು ಜೋಕುಲು ಮೋನೆಪುರ ಎಲ್ಲಿಯಾದೊಂದು ಉಂಡು ಅಂಚಾದ ಪುರ ಹೆಚ್ಚ ಯಾನ್ ಪಾತೆರಜಿ ಎಂಗ್ ಪಾತೆರ ಅವಕಾಶ ಕೊರ್ನೆಕ್ ಮಾತೆರ್ಗ್ಲ ಈ ಅತಿಥಿ ಈ ನಮ್ಮ ಅತಿಥಿನಕ್ಲೆಗ್ಲ ಪೂರೆಗ್ಲ ಸೇರೊಂದು ಸೊಲ್ಮೇನ್ ಸಂದ ಜೈ ಹಿಂದ್ ಜೈ ಕರ್ನಾಟಕ ಸೊಲ್ಮೇಲು ಜಯನಂದನ ಮೊದಲೇ ನನ್ನ ಆಡು ಖಾಲಿ 2 ನಿಮಿಷ ಕಾರ್ಯಕ್ರಮನ ಮುಗಿತಲ ಮಲ್ಪೆರಬಲ್ಲ ಸುರುಕಾದ ಬಂದಲ ಪ್ರಶಸ್ತಿ 2024 ಏರನ ಮಟ್ಟೆಲ್ ಜಿಂಜಿ ಒಂದು ತೂಕ నేను ನಮ್ಮ ಬಿನ್ನೇರ್ ನಗಲ್ನ ಬಿನ್ನೇರಾದ ಉಪ್ಪನಂಚಿತ್ತಿನ ಶ್ರೀಮತಿ ನನ್ನಮ್ಮ ಕವಿತಾ ರಾವ್ ಮುಲ್ಲಕಾಡು ಮೇರೆ ಒಂಜಿ ಚೀಟ್ ದೇದೇರೆ ಈ ಚೀಟಡ್ ಬೈದಿನ ಪುದರ್ ಸುಜಿತ್ ಪೂಜಾರಿ ಬಂದಲೆ
ಈ ಸರ್ತಿ 2024 ಅನ್ನ ಚೆಂಡೆ ರೆಡಿ ಅದೇ ಸುಜಿತ್ ಪೂಜಾರಿ ಬಂದಲ ಮೇರೆಗುವರ ಜೋರಾದ ತಾಟಿ ಮುಟ್ಟುದು ಅರೆ ಎದುಕೊಡುಗ 2024 ಬಂದಲ ಪ್ರಶಸ್ತಿದ ವಿಜೇತೆಯರು ಸುಜಿತ್ ಪೂಜಾರಿ ಬಂದಲ. ಮಿತ ಚಾವಡಿದ ಮಾತ ಬಿನ್ನೇರ್ನಕಲು ಒಟ್ಟು ಕೈ ಸೇರಾದ ಈ ಒಂಜಿ ಮಾನಾದಿಗೆನೆ ನಡುಪುರದು ಕೊರಡು ಶ್ರೀಮಂತ ರಾಜಗುಳಿಗನ ಈ ಕ್ಷೇತ್ರ ಈ ಸಾನ್ನಿಧ್ಯ ಸುಮಾರು ಬೇಲೆಗೆ ಕೈ ಸೇರವನು ಚಿತ್ತಿನಾರು ಪ್ರತಿಯೊಂದು ಕಾರ್ಯಕ್ರಮ ನಗಲ ಒತ್ತುಗು ಜೊತೆ ಆಪಿನಾರು ಸುಜಿತ್ ಪೂಜಾರಿ ಬಂದಲ ಈ ಸರ್ತಿದ 2024 ಬಂದಲ ಪ್ರಶಸ್ತಿ ಸುಜಿತ್ ಪೂಜಾರಿ ಮೇರ ಮಟ್ಟೆಯಲ್ಲಿ ಸೇರೊಂದುಂಡು. ನಿಂಪುದ ಕಾಣಿಗೆ ಫಲವಸ್ತು ಬೆಪ್ಪುದ ಶಾಲೆ ಪೇಟದ ಹೊರಟು ಮಾನಾದಿಗದ ಓಲೆ ಅರಿನ ಮಟ್ಟೆಲ್ ಜಿಂಜಾವುದಿಲ್ಲ. ಈ ವರ್ಷದ 2024 ಬಂದಲ ಪ್ರಶಸ್ತಿ ಸುಜಿತ್ ಪೂಜಾರಿ ಬಂದಲ. ಸೋಲ್ಮೇಲು ನನ್ನ ಬಂದುಲ ಅಕೇರಿಗೆ ಧನ್ಯವಾದ ಸಮರ್ಪಣೆ ಆಯ್ತಾ ದುಂಬು ಇನಿ ಉಜಾತ್ ಆಟಿದ ತೆನಸುಲೇನು ಆಟಿದ ಪಿರಾಕದ ಕಾಲನ ನೆಂಪು ಮನ್ಪುನಂಚಿತ್ತಿನ ಆನಿದ ಕಾಲದ ತೆನಸುಲೇನು ಪೂರ ನೆಂಪು ಮನ್ಪುನಂಚಿತ್ತಿನ ಒಂಜಿ ಕಾರ್ಯಕ್ರಮಗಳು ಲೇಸಲ ನಮ್ಮ ದಿವೊಂದ ಐಟ್ ಊರದ ಮಾತೆರ್ಲ ಪಾಲು ಪಡೆತೇರೆ ಸುಮಾರು ಬಗೆತ ಐಟ್ ತೆನಸುಲು ಬೈದಂಡು ಐಟ್ ಮೂಜಿ ಜನಕ್ ಇನಾಮು ನಮ್ಮ ಬೊಕ್ಕ ಕೊರಿಯರಬುಲ್ಲ ಆ ಮೂಜಿ ಇನಾಮುನು ಸುಮಾರು ಬೈದಿ ನಂಚಿತ್ತಿನ ತಿಂಡಿ ತಿನಸಲೇನ ಲತ್ತದ ತೂಂಗುದು ಅಜತ್ತದ ಐಟ್ ಎಡ್ಡೆ ಹೂ ಆತನ ಪನ್ಪು ನಂಚಿತ್ತಿನ ತೀರ್ಪು ಕೊರ್ನಕುಲು ಮೂಜಿ ಜನನ ಮೊಟ್ಟುಗುಲೇರೆ ಐಟ್ ಅಕ್ಲೇನೆ ವೇದಿಕೆ ದಂಚಿಲೆತ್ತೊಂದುಲ್ಲ ಸುನಿಲ್ ಕುಮಾರ್ ಜೀವನ್ ಕ್ಯಾಟರ್ಸ್ ನೆತ ಮಾಲಕೇರು ಸುನಿಲ್ ಕುಮಾರ್ ದೆದಿದ ವೇದಿಕೆಗೆ ಬರಡು ಬಂದಕ್ಕೆ ಏನೊಂದುಲ್ಲ ಸುನಿಲ್ ಕುಮಾರ್ ಜೀವನ್ ಕ್ಯಾಟರ್ಸ್ ನೆತ ಮಾಲಕೇರು ಈ ಒಂಜಿ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಇತ್ತಿನಾರೆ ಕುಡೊಂಜಿ ಭಾರತಿ ವಿಜಯ್ SR ಕ್ಯಾಟರ್ಸ್ ನೆತ ಮಾಲಕೆರೆ SR ಕ್ಯಾಟರ್ಸ್ ಭಾರತಿ ವಿಜಯ್ SR ಕ್ಯಾಟರ್ಸ್ ಮಾಲಕೆರೆ ವಿಜಯಣ್ಣನ ಧರ್ಮಪತ್ನಿ ಕುಡಂಜಿ ಬಿಂದು ಕ್ಯಾಟರ್ಸ್ ದೇವಿ ಪ್ರಸಾದ್ ಶೆಟ್ಟಿ ಬಜ್ಬೆ ಬಿಂದು ಕ್ಯಾಟರ್ಸ್ ಬಲೆ ಮೂಜಿ ಜನ ಇನಿತ ಈ ಒಂಜಿ ಆಟಿದ ತೆನಸುಲು ಇಂಚಿನೊಂಡ ಅವೇನೆ ಲತ್ತದ ತೂಕುದು ಎಂಕ್ಲೆಗೆ ಅಜಕ್ಕೆ ಮತ್ತೆ ಕೊರ್ನಗಲು ಮೊದಲ ಈ ಸರ್ತಿಲ ನಂಗೆ ಸುಮಾರು 35 ಬಗೆತ ತೆನಸುಲು ಬೈದಂಡು 35 ಬಗೆಟ್ ಇನಾಮು ತಿಕ್ಕುನಿ ಮೂಜಿ ಜನಕ್ಕೆ ಮಾತ್ರ ಆ ಮೂಜಿ ಜನ ಏರು ಪಡೆದ ತೋಡು ನಡ ಬಯ್ಯ ಮುಟ್ಟ ನಮ ಉಂತೋಡು ಬಯ್ಯ ಮುಟ್ಟದ ಲೇಸಿಡು ನಮ್ಮ ಪಾಲ್ದೆ ತೊನಡು ಮೊದಲೇ ಆ ಕಾರ್ಯಕ್ರಮದ ಅಕೇರಿ ದಿನ ಬರೋದಿಲ್ಲ ಸೊಲ್ಮೇನು ಸಂದಾಯ್ತ ಮಲ್ಪೋಡು ಮಾಡೋದು ಯಾನೆ ನಮ್ಮ ಸುಧಾಕರನ್ ಚನ್ಮೇಡ ಕೇನೊಂದಿಲ್ಲ ಸುಧಾಕರನೇ ಮಿತ್ತ ಚವಡಿಗೆ ಬರ್ತದೆ ಮಾತೆರೆಗಳ ಸೊಲ್ಮೇನು ಸಂದಾಯ್ತ ಮಲ್ಪೋಡು ಅಂಜನೆ ಅಲ್ಪ ಸೊನ್ನೆ ನೆಂಪುದ ಕಾಣಿಕೆ ಮಾತೆರೆಗಳ ಸಂದಾಯ್ತ ಮಲ್ಪೋಡು ಏನಿತ್ತ ಈ ಒಂಜಿ ಆಟಿಡೊಂಜಿ ದಿನದ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಉಪಸ್ಥಿತರಿರ್ತದೆ ನಂಗೆ ಮಾತೆರೆಗಳ ಆಶೀರ್ವಚನ ಮಲ್ತಿನ ಶ್ರೀ ಶ್ರೀ ಈಶ ವಿಠಲದಾಸ್ ಸ್ವಾಮೀಜಿ ಸಾಂದೀಪನ ಸಾಧನ ಮಠ ಕ್ಷೇತ್ರ ಕೇಮಾರು ಮೆರೆಗು ನಮ್ಮ ಕ್ಷೇತ್ರದ ಪರವಾದ ಅಂಚೆನೆ ನಿಕಲ ಸೇರಿದ ನಕಲ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚೆನೆ ನಮ್ಮ ಮಂಗಳೂರು ಉತ್ತರ ವಿಧಾನಸಭೆ ಕ್ಷೇತ್ರದ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಅರೆಗ್ಲ ನಮ್ಮ ಕ್ಷೇತ್ರದ ಪರವಾದ ಅಂಚೆನೆ ಸೇರಿದಿನ ಭಕ್ತರ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದಿಲ್ಲ ಶ್ರೀ ಸುಧೀರ್ ಶೆಟ್ಟಿ ಕಣ್ಣೂರು ಮೇಯರ್ ಮಂಗಳೂರು ಮಹಾನಗರ ಪಾಲಿಕೆ ಮೇರೆಗ್ಲ ನಮ್ಮ ಕ್ಷೇತ್ರದ ಪರವಾದ ಅಂಚನೆ ಭಕ್ತರನ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದಿಲ್ಲ
ಅಂಚನೆ ನನ್ನೂರಿ ಬಿನ್ನೇರು ನಮ್ಮ ಹೆಂಚಿನ ಶ್ರೀ ಜಯಾನಂದ ಅಂಚನ್ ಮಾಜಿ ಮೇಯರ್ ಮಂಗಳೂರು ಮಹಾನಗರ ಪಾಲಿಕೆ ಮೇರೆಗ್ಲ ನಮ್ಮ ಕ್ಷೇತ್ರದ ಪರವಾದ ನಿಖಲ ಮಾತೆರ್ನ ಪರವಾದ ಉಡಲ್ ಇಂಜಿ ಸೊಲ್ಮೇಳ ಸಂದೇತ ಮಲ್ತೊಂದುಲ ಅಂಚನೆ ಶ್ರೀಮತಿ ಸಂಗೀತಾ ನಾಯಕ್ ನಮ್ಮ ಸ್ಥಳೀಯ ಕಾರ್ಪೊರೇಟರ್ ಪಚ್ಚನಾಡಿ ಮೇರ್ಲ ಈ ವೇದಿಕೆ ಅರೆಗ್ಲಯ ನಮ್ಮ ಮಾತೆರ್ನ ಪರವಾದ ಉಡಲ್ ಇಂಜಿ ಸೊಲ್ಮೇಳ ಸಂದೇತ ಮಲ್ತೊಂದುಲೆ ಶ್ರೀ ವಿಜಯಕುಮಾರ್ ಕುಡಿಯಲ್ ಬೈಲ್ ನಿರ್ದೇಶಕರು ಬೊಕ್ಕ ವ್ಯವಸ್ಥಾಪಕರು ಕಲಾ ಸಂಗಮ ಕುಡ್ಲ ಮೇರೆಗ್ಲ ಕ್ಷೇತ್ರದ ಪರವಾದ ಅಂಚನೆ ಸೇರಿದಿನ ಭಕ್ತರನ ಪರವಾದ ಉಡಲ್ ಇಂಜಿ ಸೊಲ್ಮೇಲೆ ಸಂದೇ ತಮ್ಮತಂದುಲ್ಲ ಅಂಚನೆ ಶ್ರೀ ವಾಲ್ಟರ್ ನಂದಳಿಕೆ ಸಂಸ್ಥಾಪಕರು ದೈಜ್ ವರ್ಲ್ಡ್ ಮಾಧ್ಯಮ ಸಂಸ್ಥೆ ಮೇರೆಗ್ಲ ಯಾ ನಮ್ಮ ಕ್ಷೇತ್ರದ ಪರವಾದ ಮಾತೆರ ಸೇರಿದಿನ ಪರವಾದ ಉಡಲ್ ಇಂಜಿ ಸೊಲ್ಮೇಲೆ ಸಂದೇ ತಮ್ಮತಂದುಲ್ಲ ಅಂಚನೆ ರಂಗಭೂಮಿ ಚಲನಚಿತ್ರದ ಹಿರಿಯ ನಟಿ ಶ್ರೀಮತಿ ಸರೋಜಿನಿ ಶೆಟ್ಟಿ ಶಕ್ತಿನಗರ ಮೇರೆಗ್ಲ ನಮ್ಮ ಕ್ಷೇತ್ರದ ಪರವಾದ ಅಂಚನೆ ಮಾತೆರ ಪರವಾದ ಉಡಲ್ ಇಂಜಿ ಸೊಲ್ಮೇಲೆ ಸಂದೇ ತಮ್ಮತಂದುಲ್ಲ ಅಂಚನೆ ಶ್ರೀಮತಿ ನನ್ನಮ್ಮ ಕವಿತಾರಾವ್ ಮುಲ್ಲಕಾಡು ಮೇರೆಗ್ಲ ನಮ್ಮ ಕ್ಷೇತ್ರದ ಪರವಾದ ಸೇರಿದಿನ ಭಕ್ತರ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲೆ ಸಂದಾಯ ತಮ್ಮತೊಂದುಲೆ ಶ್ರೀಯುತ ಮೋಹನ್ ಪಚ್ಚನಾಡಿ ಸಮಾಜ ಸೇವಕರು ಅಂಚನೆ ಶ್ರೀದೇವಿ ಫ್ರೆಂಡ್ ಸರ್ಕಲ್ದ ಗೌರವಾಧ್ಯಕ್ಷರಾದುಲ್ಲೇರು ಅರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ಕ್ಷೇತ್ರದ ಪರವಾದ ಸೊಲ್ಮೇಲೆ ಸಂದಾಯ ತಮ್ಮತೊಂದುಲೆ ಶ್ರೀದೇವಿ ಕೆಟರ್ಸ್ದ ಮಾಲಕರ ಅಂಚಿನ ಶ್ರೀಯುತ ಬಾಲಕೃಷ್ಣ ಕುಕ್ಯಾನ್ ಮೇರೆಗ್ಲ ನಮ್ಮ ಭಕ್ತರ ಪರವಾದ ಕ್ಷೇತ್ರದ ಪರವಾದ ಉಡಲ್ ಇಂಜಿ ಸೊಲ್ಮೇಲೆ ಸಂದೇಹ ತಮ್ಮತೊಂದುಲೆ ಪಲ್ಗುನಿ ಕನ್ಸ್ಟ್ರಕ್ಷನ್ದ ಮಾಲಕರ ಅಂಚಿನ ಶೇಖರ್ ಪೂಜಾರಿ ಮೇರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ಕ್ಷೇತ್ರದ ಪರವಾದ ಸೊಲ್ಮೇಲೆ ಸಂದೇಹ ತಮ್ಮತೊಂದುಲೆ ಜುಮಾದಿ ಬಂಟ ದೇವಸ್ಥಾನ ಬಂದಲೆ ಶ್ರೀ ಜಗದೀಶ್ ಮುಂಡ ಪೂಜಾರಿ ಮೇರೆಗ್ಲ ನಮ್ಮ ಕ್ಷೇತ್ರದ ಪರವಾದ ನಮ್ಮ ಮಾತೆರ್ನ ಪರವಾದ ಉಡಲ್ ಇಂಜಿ ಸೊಲ್ಮೇಲೆ ಸಂದೇಹ ತಮ್ಮತೊಂದುಲೆ ಅಂಚನೆ ಇನ್ನಿತ್ತ ಈ ಒಂದು ಕಾರ್ಯಕ್ರಮಡು ಉಪಸ್ಥಿತರಿರ್ತದೆ ನಮ್ಮ ಈ ಆಟಿಡು ದಿನದ ಮಾಧ್ಯಮ ಚಿತ್ರೀಕರಣ ಮಲ್ತಿನ ಮಾಧ್ಯಮ ಮಿತ್ರಗಳ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದುಲೆ ಅಂಚನೆ ಒಂಜಿ ನಮಕ್ ಸೌಂಡ್ದ ವ್ಯವಸ್ಥೆ ಮಲ್ತಿನಂಚಿನ ಜಯಂತ್ ಬಕ್ಕ ಬಳಗದಕ್ಲಿಗ್ಲ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದುಲೆ ಅಂಚನೆ ಸ್ವಲ್ಪ ಪ್ರತಿ ಕಾರ್ಯಕ್ರಮ ಇತ್ತೊಂದು ಚೆಂಡವಾದನ ಮಲ್ತಿನ ಶ್ರೀದೇವಿ ಚೆಂಡೆ ಬಳಗದಕ್ಲಿಗ್ಲ ನಮ್ಮ ಕ್ಷೇತ್ರದ ಪರವಾದ ಮಾತಿನ ಪರವಾದ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದುಲೆ ಅಂಚನೆ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮವನ್ನು ಸಭೆ ಸುಧಾರಿಕೆ ಮಲ್ತುಕೊರ್ನಂಚಿನ ಲಕ್ಷ್ಮೀ ಸುವರ್ಣ ಮೆರೆಗ್ಲೆ ನಮ್ಮ ಮಾತೆರ್ನ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲನ್ನು ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ನಾನೋರಿ ಶ್ರೀಯುತ ಬಾಲಕೃಷ್ಣ ಅತಿಥಿ ಪತ್ರಿಕೆದ ಸಂಪಾದಕರಿಗೆ ಮೆರೆಗ್ಲ ನಮ್ಮ ಮಾತೆರ್ನ ಪರವಾದಲ ಕ್ಷೇತ್ರದ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲನ್ನು ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ಬಗೆ ಬಗೆ ರೀತಿದ ಆಟಿದ ತೆನಸಲಿನ ತಯಾರು ಮಲ್ತಿನಂಚಿನ ಮಾತ ಅಪ್ಪೆಲ್ಲೆಗ್ಲ ಯಾನು ನಮ್ಮ ಕ್ಷೇತ್ರದ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲಿನ ಸಂದೇಹ ಮಲ್ತೊಂದುಲ್ಲೆ ಅಂಚನೆ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಲ್ತಿನಂಚಿನ ಮಾತೆರಗ್ಲ ಸೊಲ್ಮೇಲಿನ ಸಂದೇಹ ಮಲ್ತೊಂದುಲ್ಲೆ ಅಂಚನೆ ಈ ಕಾರ್ಯಕ್ರಮದ ಉಪಸ್ಥಿತರಿದ್ದು ಈ ಕಾರ್ಯಕ್ರಮವನ್ನು ಪೂರ್ಣ ಮಲ್ತಿನಂಚಿನ ಮಾತೆರಗ್ಲ ಉಡಲ್ದಿಂಜಿ ಸೊಲ್ಮೇಲಿನ ಸಂದೇಹ ಮಲ್ತೊಂದು ಧನ್ಯವಾದ ಸಮರ್ಪಣೆ ಮುಕ್ತಾಯ ಮಲ್ಪೆ ಸೊಲ್ಮೇಲೆ ಸಂದಾಯಿತ ಮಲ್ತಿನ ಚುತ್ತಿನ ಶ್ರೀಯುತ ಸುಧಾಕರ್ ಮೇರೆಗೆ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದು ಮುಂದೆ ಅಲ್ಪ ವನಸದ ಅಟ್ಟನೆ ಆತಡೆ ಪುರ್ತು ಕಡೆಸದಡೆ ಆಡ ವನಸ್ಸು ಮಲ್ತದೆ ಲೈಂಡ್ ಬೋದು ವನಸ್ಸು ಮಲ್ತದೆ ಕೂಡ ಇಡೆಗೆ ಬರ್ತದೆ ಕೊಲ್ಲುಲೆ ದಯ ಬನ್ನಾಗ ನನ್ನ ಒಂದೇ ಪುರ್ತುಡೆ ಮೂಲು ಕನ್ನಡ ಬಕ ತುಳು ಚಲನಚಿತ್ರ ಕಲಾವಿದರು ಕರಾವಳಿ ಭಾಗ ತೂಯಿನ ಚಿತ್ತಿನ ಮುಜಿ ಬಿರ್ಮೆದ ಕಲಾವಿದೆ ಶ್ರೀಯುತ ಉಮೇಶ್ ಮಿಜಾರ್ ಬಕ ಕೂಟದ ಕ್ಲೇರ್ದು ತುಲಿಕೆದ ಗುಂಚಿಲೆ ಹಾಸ್ಯ ಪ್ರಹಸನ ಕಾರ್ಯಕ್ರಮ ಕಾಮಿಡಿ ಶೋ ಮೂಲು ನಡಪೆರಗೊಂಡು ಐತ ಒಟ್ಟಿಗೆ ಖಾಲಿ ನಮ್ಮ ಕೈಟು ಇಲ್ಲಗ ಬೋಪುನತ್ತು ಬಯ್ಯ ಪೋನಗ ಮುಲ್ತುರ್ದು ದಾದಂಡಲ ಕೊನೋಪುನಂಚಿತ್ತಿನ ಮನಸೈತಿನ ಕ್ಲೆಗೆ ಸೀರ ತಿಕ್ಕೊಂಡು ಮುಂಡು ತಿಕ್ಕೊಂಡು ಅಂಗಿ ತಿಕ್ಕೊಂಡು ಇಜ್ಜಿತ್ತಿನ ಮಾತ ವ್ಯವಸ್ಥೆಯಲ್ಲಿ ಉಂಡು ಗೇಮುದ ಹೊರಟು ಸೈಕ್ ಐನ್ ಮಾತ ತಿಕ್ಕೋಡು ನಾಡ ನಿಕುಲು ಬಯ್ಯವರ ಮುಟ್ಟ ನಮ್ಮೊಟ್ಟಿಗೆ ನಿಕುಲು ಜೊತೆ ಆವಡು ಅಜಾದಿ ಅಲ್ಪ ಮನಸ್ಸುದ ಅಟ್ಟನೆ ಆತಂಡು ಬಂದುಲೆ ಮಾತ ವಿನೇರ್ನ ಕುಲ್ಲ ಪೋದು ಅವನಿಗೆ ಲೈಂಡ್ ಪೋದು ಅಲ್ಪ ರಕ್ಷಮನ್ ಪಂದೆ ಲೈಂಡ್ ಪೋದು ಒನಸು ಮಲ್ತದೆ ಮಾತೆರೆಗಳ ಪಿರ ಬತ್ತದ ಮೂಲು ಕುಲ್ದು ಕಾರ್ಯಕ್ರಮನ ತೂಲೆ ಅಜುನೆ ಇವರಿ ಕಾರ್ಯಕ್ರಮನ ಸೀತಪ್ರಸಾಡುತ್ತ ಒಂದು ಪ್ರಚಿತ್ತಿನ ವಿ4 ವಾಹಿನಿದ ಬಗೆನ ಸೀತಪ್ರಸಾಡುತ್ತ ಒಂದು ಪ್ರಚಿತ್ತಿನ ಮಾತ ವೀಕ್ಷಕ ಬಂಧುನೆಲ್ಲ ಬೊಕ್ಕದ ಕಾರ್ಯಕ್ರಮಗಳ ಮೊಕಡೆ ಎದುಕೊಂಡೊಂದುಲ್ಲ ಅಂಜನೆ ಇನ್ನಿತ ಇವರಿ ಪುರ್ಲುದ ಕಾರ್ಯಕ್ರಮಕ್ಕೆ ಸರ್ವ ರೀತಿಯ ಸಹಕಾರ ಕೊಟ್ಟ ಮಾತೆರೆಲ್ಲ ಮೊಕಡೆ ಎದುಕೊಂಡೊಂದು ದರ ಒಂದೇ ಪುರ್ತಡೆ ಕಾರ್ಯಕ್ರಮ ಶುರು ಆಯ್ರೆ ಉಂಡು ಶ್ರೀಯುತ ಉಮೇಶ್ ಮಿಜಾರ್ ಬಕ ಕೂಟದ ತೆಲಿಕೆದ ಗೊಂಚಿಲೆ ಅಜನೆ ಹಿನಿತ ಇವಜಿ ಪುರ್ಲುದ ಕಾರ್ಯಕ್ರಮ ನಂಗೆ ಈ ಕಾರ್ಯಕ್ರಮದ ನಿಂಪು ಮಣದಂಡ ಫೋಟೋತ ಮುಖೇನ ನಿಂಪು ಪುಟ್ಟವನ ಚುತ್ತಿನ ಬೇಲೆನೆ ನಮ್ಮ ಪ್ರವೀಣ್ ಬೇಕಲ್ ಪ್ರವೀಣನ್ನೇ ಮಲ್ತೊಂದುಲೇರು ಅರೆಗಳ ವಿಶೇಷವಾದ ಚುತ್ತಿನ ಸೊಲ್ಮೆನ ಈ ಪೊರ್ತುಡು ಸಂದಾಯಿತ ಮಲ್ತೊಂದು ಮೊದಲ ಅಲ್ಪ ವನಸದ ವ್ಯವಸ್ಥೆ ರೆಡಿ ಉಂಡು ಮಾತೆಲ್ಲ ವನಸಂದೆ ತಂದು ಬತ್ತದ ಕೂಡ ಬತ್ತದ ಕಾರ್ಯಕ್ರಮ ಪಾಲ್ದೆತ್ತು ಬಂದಕ್ಕೆ ಏನೊಂದು
ಉದೀಪನದ ಸಭೆತ ಲೇಸನು ಇಡೆಗೆ ಮುಗಿತಲ ಮಂತದುಲ ಸೊಲ್ವೆಲು.
Check. Mic test. Test. Check. Check. Mic testing. Hard. Test. Hello. Mic check. Check. Testing. Check. Mic. Check. Mic check. Test. Hard. Check. This is mic testing. Check. One. Test. Mic testing. Hall. This is mic test. Check one. Test. Hall. This is mic test. Check one. Test. Hall. Check.
ಬಾರಿ ಪೊರ್ಲ ಪೊಲ್ಲಿಕೆಡು ಸೀಟು ದಿನಚಿನ ಮಾತ ಸರ್ವಧರ್ಮದ ಬಾಂಧವರೇ ಸುರುಕಾದ ಸೋಲೈತಿ ಸೋಲ್ಮೇಲಿನ ಸಂದಾಯ ಮಲ್ತೊಂದು ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ರಿಜಿಸ್ಟರ್ಡ್ ಮೂಡವನ ಒಂದಲೇ ಪಚ್ಚನಾಡಿ ಮುಲ್ತ ಆಟಿ ತಿಂಗೊಲ್ದ ಪ್ರಾಚೀನ ತೆನಸಲು ಅಂಚನೆ ವಿಚೇರಲ ವೈಶಿಷ್ಟ್ಯದ ಅಂಚನೆ ಆಟಿಡೊಂಜು ದಿನ ನಡಪನಂಚನ ಸಾಧಕರಿಗೆ ಸನ್ಮಾನ ಪ್ರತಿಭಾ ಪುರಸ್ಕಾರ ಮಿತ್ತೊರ್ಮೆಡ್ ನಡೆತಂಡು ನನ್ನ ಸಾಂಸ್ಕೃತಿಕ ಮನೋರಂಜನೆ ಕಾರ್ಯಕ್ರಮದ ಅಂಗವಾದ ನಮ್ಮ ಕಲಾವಿದರು ಬೆದ್ರ ಉಮೇಶ್ ಮಿಜಾರ ಸಾರಥ್ಯದ ತೆಲಿಕೆದ ಗೊಂಚಿಲು ಕಾರ್ಯಕ್ರಮ ಶುರು ಆರಂಡು ದೂರ ದೂರಡಿತ್ತಿನ ಮಾತಾ ಸದ್ಭಕ್ತರು ದಯಮಲ್ತದ ವೇದಿಕೆದ ಎದುರುಡು ಓಲಗೌಡು ಪಣದ ಈ ಮುಖ್ಯ ನಾಯಕಲ ಅಭಿನಯ ಮಲ್ತೊಂದುಲ್ಲೆ ಪರಮ ಪವಿತ್ರ ಕ್ಷೇತ್ರ ಮೂಡುಮನೆ ಗುತ್ತು ಬಂದಲೆ ಶ್ರೀಮಂತ ರಾಜಗುಳಿನ ಪಾದಗು ತರತಗ್ಗಾದು ಬೆರಿ ಬಗ್ಗಾದು ಕ್ಷೇತ್ರದ ಧರ್ಮದರ್ಶಿಲ ಏನಂಚನ ಸತೀಶ್ ಪೂಜಾರ್ಲನ ಅನೂಕೇನೊಂದು ಮಾತ ಸದ್ಭಕ್ತರನ್ನು ಮೋಕಿಡಿಯದುಕೊಂದು ಕಾರ್ಯಕ್ರಮನ ಶುರು ಮಲ್ತೊಂದುಲ್ಲ ಬಂದುಲೆ ಬಲತ ಮರ್ಗೆಲ್ಡು ಅನ್ನ ಸಂತರ್ಪಣೆ ನಡತೊಂದುಂಡು ದಯಮಲ್ತದ ಮಾತೇರ್ಲ ಅಲ್ಪಬೋದು ಆಟಿ ತಿಂಗೊಲ್ದ ತೆನಸಲೇನು ಆ ತೆನಸಲೇನು ಸ್ವೀಕಾರ ಮಲ್ಪಡು ಬಂಡದ ಭಿನ್ನ ಮಲ್ತೊಂದೊಟ್ಟಿಗೆ ನಾನು ಒಂದು ಪೊರ್ತಡೆ ನಿಗಲ ನಿರೀಕ್ಷೆದ ನಮ್ಮ ಕಲಾವಿದರು ಬೆದ್ರ ಬಲೆ ತೆಲಿಪಾಲೆ ಖ್ಯಾತಿದ ಚಲನಚಿತ್ರ ನಟೆ ಅಂಚನೆ ರಂಗಭೂಮಿ ನಟೆ ಉಮೇಶ್ ಮಿಜಾರ್ ಮೆರ್ನಕೂಟದ ತಿಲಿಕೆದ ಗೊಂಚಿಲ್ ಕಾರ್ಯಕ್ರಮ ನನ್ನ ಒಂದು ಪೊರ್ತಡೆ ಮಿತ್ತ ಮರ್ಗಿಲ್ ನಡಪರಂಡು ಅಲ್ಪ ಬಗೆ ಬಗೆ ನಮೂನದ ತೆನಸು ಮಲ್ತಿನಕಲ್ನ ಬಾಜಾರನ ಪತ್ತೊಂದು ಅಕ್ಕಲು ತೂದು ಕೊನೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಅಲ್ಪ ಆಟಿಡೊಂದು ದಿನ ಈ ಪೊರ್ತುಡು ಬಗೆ ಬಗೆ ತೆನಸು ಮಲ್ತಿನಂಚಿನ ಪುಂಜೋಲು ಆಂಜೋಲು ಅದು ಪಡೆಯಲ್ಲ ಅಕ್ಕಲಕ್ಕನ ಬಾಜಾರನ ಪತ್ತೊಂದು ಪೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ನೆಟ್ ಕನೆಕ್ಟ್ ಅವು ತೂಲೆ ಮೇಡಮ್
ಒಬ್ಬನೇ ಒಬ್ಬನೇ ಮಂಜುನಾಥನೊಬ್ಬನೇ ಒಬ್ಬನೇ ಮಂಜುನಾಥನೊಬ್ಬನೇ ಒಬ್ಬನೇ ಒಬ್ಬನೇ ಮಂಜುನಾಥನೊಬ್ಬನೇ ಜ್ಞಾನಕ್ಕೂ ಧ್ಯಾನಕ್ಕೂ ಒಬ್ಬನೇ ಭಕ್ತಿಗೂ ಮುಕ್ತಿಗೂ ಒಬ್ಬನೇ ಅವನೊಬ್ಬನೇ ಒಬ್ಬನೇ ಒಬ್ಬನೇ ಮಂಜುನಾಥನೊಬ್ಬನೇ ನೀನೊಂದು ಕಲ್ಲು ಎಂದೆ ನಿನ್ನಲ್ಲೇನೂ ಇಲ್ಲವೆಂದೆ ನೀನೆ ನನ್ನ ಬಳಿಗೆ ಬಂದು ನಿನ್ನಲ್ಲೇನೂ ಇರುವೆನೆಂದೆ ನನ್ನ ಕಣ್ಣ ತೆರೆದು ಒಳಗಣ್ಣ ತೋರಿಸಿದೆ ನನ್ನ ಪಾಪ ತೊಳೆಯಲೆಂದು ಗಂಗೆಯಂತೆ ಭೂಮಿಗಿಳಿದೆ ಹೊರೆಯಲು ತೆರೆಯಲು ಒಬ್ಬನೇ ಹೊರೆಯಲು ನಮ್ಮನು ಒಬ್ಬನೇ ಹರನೊಬ್ಬನೇ ಒಬ್ಬನೇ ಒಬ್ಬನೇ ಮಂಜುನಾಥನೊಬ್ಬನೇ ಇಲ್ಲದನು ಎಂದು ತಂದೆಯಾಗಿ ನೀನು ಬಂದೆ ನಾನು ಅನ್ನೋ ಅಹಂಕಾರ ಸುಟ್ಟು ಭಸ್ಮ ಮಾಡಿದೋನೆ ಮುಂಜಾನೆ ದೀಪ ಮಾಡಿ ಹೊಸ ಜನ್ಮವನ್ನು ತಂದೆ ಅರಿವಿಗೇನು ಗುರುವಾದ ಗುರುಗಳ ಗುರು ಇವನೇ ಸತ್ಯವೂ ನಿತ್ಯವೂ ಒಬ್ಬನೇ ಧರ್ಮವೂ ದೈವವೂ ಒಬ್ಬನೇ ಶಿವನೊಬ್ಬನೇ ಶಂಭೋ ಹರ ಹರ ಮಂಜುನಾಥ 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 ಥ್ಯಾಂಕ್ ಯು
ಥ್ಯಾಂಕ್ ಯು.
ಹಲೋ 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 ಹೃದಯದಲ್ಲಿ ನೀನು ನದಿಯೊಂದು ಓಡಿದೆ, ಹೃದಯದಲ್ಲಿ ನೀನು ನದಿಯೊಂದು ಓಡಿದೆ, ಕಲ ಕಲನೆ ಕಲರವ ಕೇಳಿ ಹೊಸ ಬಯಕೆ ಹೂವು ಅರಳಿ, ಜೊತೆಯಲ್ಲಿ ಪ್ರೇಮ ಗೀತೆ ಹಾಡುವಾಸೆ ಈಗ ಹೃದಯದಲ್ಲಿ ನೀನು ನದಿಯೊಂದು ಓಡಿದೆ. ಬೀಸುವ ತಣ್ಣನೆ ಗಾಳಿಗೆ ಎನ್ನುವ ದುಂಬಿಯ ಹಾಡಿನ ಮೋಡಿಗೆ ಸೋಲುತ್ತಿದೆ, ಹೊಸ ಕನಸು ಕೆಳಗುತ್ತಿದೆ, ಮಾಡುವುದೇ ನೀಗ ಹೃದಯದಲ್ಲಿ ನೀನಿದು ನದಿಯೊಂದು ಓಡಿದೆ. ಎನ್ನುವ ತಾವರೆ ಹೂವಿನ ಕಂಪಿಗೆ ಎನ್ನಿಸಿ ತನುವಲಿ ಓಡುವ ಮಿಂಚಿಗೆ ಮೈ ಬಿಸಿಯು ಏರುತ್ತಿದೆ, ಬಿಸುಗೆ ಹೇಳುತ್ತಿದೆ, ತುಂಬಿದು ಆನಂದ ಹೃದಯದಲ್ಲಿ ನೀನು ನದಿಯೊಂದು ಓಡಿದೆ. ಹೃದಯದಲ್ಲಿ ನೀನಿದು ನದಿಯೊಂದು ಓಡಿದೆ, ಕಲ ಕಲನೆ ಕಲರವ ಇಳಿ ಹೊಸ ಬಯಕೆ ಹೂವು ಅರಳಿ, ಜೊತೆಯಲ್ಲಿ ಪ್ರೇಮ ಗೀತೆ ಹಾಡುವಾಸೆ ಈಗ. ಹೃದಯದಲ್ಲಿ ನೀನು
ನದಿಯೊಂದು ಓಡಿದೆ ಹೃದಯದಲ್ಲಿ ನೀರು ನದಿಯೊಂದು ಓಡಿದೆ. ಥ್ಯಾಂಕ್ ಯು. ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ ಸೇರಿ ನುಡಿವ ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ ಸೇರಿ ನುಡಿವ ನನ್ನ ಬದುಕಲ್ಲಿ ನೀ ಎಂದು ಬೆಳಕಾಗಿರು ನನ್ನ ಉಸಿರಲ್ಲಿ ನೀ ಎಂದು ಉಸಿರಾಗಿರು ನಿನ್ನ ಬಿಡಲಾರೆ ನಾನೆಂದಿಗೂ ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ ಸೇರಿ ನುಡಿವ ನನ್ನ ಬದುಕಲ್ಲಿ ನೀ ಎಂದು ಬೆಳಕಾಗಿರು ನನ್ನ ಉಸಿರಲ್ಲಿ ನೀ ಎಂದು ಉಸಿರಾಗಿರು ನಿನ್ನ ಬಿಡಲಾರೆ ನಾನೆಂದಿಗೂ. ನೆರಳಲ್ಲಿ ಆ ಸೂರ್ಯನೆದುರಲ್ಲಿ ಒಲವಿಂದ ನಾವೀಗ
ಈ ಗಂಗೆ ದಡದಲ್ಲಿ ಒಂದಾಗಿ ಸವಿಯಾದ ಮಾತೊಂದ ನುಡಿವ ಈ ಸಂಜರಂಗಲ್ಲಿ ಈ ತಂಪು ಗಾಳಿಲಿ ಜೊತೆಯಾಗಿ ನಾವೀಗ ಶಂಕರನ ಎದುರಲ್ಲಿ ಇಂಪಾಗಿ ನವಾದ ಮಾತೊಂದ ನುಡಿವ ನೀನೇ ನನ್ನ ಪ್ರಾಣ ನಮ್ಮ ಪ್ರಣಯ ಮಧುರ ಗಾನ ನೀನೇ ನನ್ನ ಪ್ರಾಣ ನಮ್ಮ ಪ್ರಣಯ ಮಧುರ ಗಾನ ನಿನ್ನ ಬಿಡಲಾರೆ ನಾನೆಂದಿಗೂ ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ ಸೇರಿ ನುಡಿವ ಕನಸಲ್ಲಿ ಕಂಡಾಸೆ ಮನಸ್ಸಲ್ಲಿ ಇರುವಾಸೆ ಎಲ್ಲವೂ ಒಂದೇನೆ ನಿನ್ನನ್ನು ಪಡೆವಾಸೆ ಇನ್ನೇನು ಬೇಕಿಲ್ಲ ನನ್ನಾಣಿನಲ್ಲ ಹಗಲಲ್ಲಿ ಕಂಡಾಸೆ ಇರುಳಲ್ಲಿ ಬಂದಾಸೆ ಎಲ್ಲವೂ ಒಂದೇನೆ ನಿನ್ನೊಡನೆ ಇರುವಾಸೆ ಬೇರೇನು ನಾ ಕೇಳೆ ನನ್ನಾಣೆನಲ್ಲೇ ಎಂದು ಹೀಗೆ ಇರುವ ನಾವು ಎಂದೂ ಹೀಗೆ ನಲಿವ ಎಂದು ಹೀಗೆ ಇರುವ ನಾವು ಎಂದೂ ಹೀಗೆ ನಲಿವ ನಿನ್ನ ಬಿಡಲಾರೆ ನಾನೆಂದಿಗೂ ಲಾ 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 ಸೇರಿ ನಡೆವ ಸೇರಿ ನುಡಿವ ನನ್ನ ಬದುಕಲ್ಲಿ ನೀ ಎಂದು ಬೆಳಕಾಗಿರು ನನ್ನ ಉಸಿರಲ್ಲಿ ನೀ ಎಂದು ಉಸಿರಾಗಿರು ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಥ್ಯಾಂಕ್ ಯು. ಆತ್ಮೀಯ ಭಕ್ತಾದಿ ಬಂಧುಲೆ ನಮ್ಮ ಮಾತೆರ್ಲ ಬಾರಿ ಸುಶ್ರಾವ್ಯವಾಯಿನಂಚಿನ ಪೊರ್ಲುದ ಸಂಗೀತವನ್ನು ಕೇಂಡ ಸಂಸ್ಕೃತಿತ ಸೇವೆಂತುಯ್ಯ ನಮ್ಮ ರಾಗ ನೆತ್ತ ಬಗ್ಗೆ ನಮಗೆ ಬಾರಿ ಖುಷಿಯಾಯಿನಂಚಿನ ಒಂಜಿ ಸಂಗೀತದ ಪ್ರದರ್ಶನ ಕೊರ್ನಂಚಿನ ಸಂಗೀತನ ಒಂಜಿ ಪಂಡದ ನಮ್ಮನ್ನು ಮನರಂಜಿಸಿನಂಚಿನ ಮಾತ ಕಲಾವಿದರಿಗೆ ನಮ್ಮ ಮಾತೆರ್ಲರ ಜೋರಾದ ತಾಟಿ ಪುಟ್ಟದು ಅಕ್ಲೆ ಗೌರವ ಮಲ್ಪೋಡು. ಆತ್ಮೀಯರೇ, ನಮಗೆ ಗೊತ್ತುಂಡು 2014ನೇ ಇಸುವಿಡು ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಆರಂಭ ಅಂಡು ಬೇತೆ ಬೇತೆ ಕಾರಣರ್ದು ಮುಲ್ಪ ದೈವದ ಒಂಜಿ ಸಾನ್ನಿಧ್ಯ ಉಂಡು ಪಂಪಿನ ಗೊತ್ತಾಯಿ ಬೊಕ್ಕ ಸತೀಶ್ ಬಂದಲಿರ್ನ ಬೊಕ್ಕ ನಮ್ಮ ಕುಟುಂಬ ಬಂಧುಲಿನ ಒಂಜಿ ನೇತೃತ್ವಡು ಈ ಕ್ಷೇತ್ರದ ಸ್ಥಾಪನೆ ಅಂಡು ಬರ್ಪಿನ ಏಪ್ರಿಲ್ ತಿಂಗಳು ನಮ್ಮ ಬ್ರಹ್ಮ ಕಲಶೋತ್ಸವದ ಸಂದರ್ಭ ಕ್ಷೇತ್ರ ನಿರ್ಮಾಣ ಆದ 16 ವರ್ಷ ಆಪುಂಡು ಅಂಚಾದ ಆ ಬ್ರಹ್ಮ ಕಲಶದ ಸಂದರ್ಭ ನಮ್ಮ ಮಾತೆರ್ಲ ತಯಾರಾಯರುಂಡು ನಮಕ್ ಮಾತೆರೆಗ್ಲ ಬೇತೆ ಬೇತೆ ರೀತಿದ ಒಂಜಿ ವಾರದ ಕಾರ್ಯಕ್ರಮನು ನಮಕ್ ಸತೀಶ್ ಬಂದೆಲ ಆ ಸಂದರ್ಭದ ಕೊರಿಯರಲ್ಲಿರು ಆ ಕಾರ್ಯಕ್ರಮಕ್ಕೂ ನಮ್ಮ ಮಾತೆರ್ಲ ಬೇತೆ ಬೇತೆ ರೀತಿಯ ಸಹಕಾರ ಮಲ್ಪೆರಂಡು ಅದಕ್ಕೆ ಸಂಬಂಧಪಟ್ಟದ್ದು ದುಂಬುದ ದಿನಟು ಬೇತೆ ಬೇತೆ ಕಾರ್ಯಯೋಜನೆಗೋಸ್ಕರ ಪೂರ್ವಭಾವಿ ಸಭೆಗೂ ಪೂರ ನಡಪುಂಡು ಐಕ ಒಂಗ ಅಂಗವಾದ ಬ್ರಹ್ಮ ಕಲಶದ ಅಂಗವಾದ ನಮ್ಮ ಕ್ಷೇತ್ರದೊಂಜಿ ಲಕ್ಕಿಡಿಪ್ಪುದ ಒಂಜಿ ವ್ಯವಸ್ಥೆ ಆತಂಡು ಅವೇನು ನಮ್ಮಂಜಿ ಸಾಂಕೇತಿಕವಾದ ಒಂಜಿ 5 ಜನ ಭಕ್ತ ಬಂಧುಲಿಗೆ ಕುರ್ದು
ಅವೇನೊಂಜಿ ಸುರು ಮಲ್ಪುನಂಚಿನ ಕೆಲಸ ಲಕ್ಕಿಡಿಪು ಪುಸ್ತಕನ ಕೊರ್ಪಿನಂಚಿನ ಕೆಲಸನು ಈ ಪೊರ್ತುಡು ಎಂಕುಲು ಮಲ್ತೊಂದುಲ್ಲ. ಕ್ಷೇತ್ರದ ಧರ್ಮದರ್ಶಿಲು ಎಂಕ್ಲ ಮಾತೇರ್ನಲ್ಲ ಆದರಣೀಯರಾದ ಉಪ್ಪುನಂಚಿನ ಸತೀಶ್ ಬಂದಲೇರು ದಯಮಲ್ತದ ಸಭಾ ವೇದಿಕೆಗೆ ಬರೋಡೊಂದರಡ ಪ್ರಾರ್ಥನೆ ಮಲ್ಪ. ಸತೀಶ್ ಬಂದಲೇರು ಒಂಜಿ 5 ಜನ ಭಕ್ತ ಬಂದುಲೆಗ್ ಸುರುಕಾದ ಈ ಲಕ್ಕಿಡಿಪುದ ಪುಸ್ತಕನ ಕೊರ್ದು ಈ ಒಂಜಿ ಲಕ್ಕಿಡಿಪುನು ನಮ್ಮ ಜನಕ್ಲೆಗೆ ಎತ್ತವನಂಚಿನ ಕೆಲಸಕ್ಕೂ ಚಾಲನೆ ಕೊರಿಯರಲ್ಲೇರು. ಶಂಕರ್ ಶೆಟ್ರು ಕಾರ್ಮಿಕ ನಗರ ದಯಮಲ್ತದ ವೇದಿಕೆಗೆ ಬರೋಡು. ಅಂಚನೆ ಹರೀಶ್ ಪೂಜಾರಿ ನಮ್ಮ ಕ್ಷೇತ್ರದ ಮಧ್ಯಸ್ಥರು ದಯಮಲ್ತ ಸಭಾ ವೇದಿಕೆ ಬರೋದಕ್ಕೆ ಏನೋ. ವೀಣಾ ಸಂಕೋಳಿಗೆ ನಮ್ಮೊಟ್ಟಿಗಲ್ಲಿ ದಯಮಲ್ತ ಆರ್ಲ ವೇದಿಕೆ ಬರೋಡು. ಅಂಚನೆ ಜ್ಯೋತಿ ಶೆಟ್ಟಿ ಕೊಟ್ಟಾರ ದಯಮಲ್ತದ ವೇದಿಕೆ ಬರೋಡು. ಅಂಚನೆ ಭಾಸ್ಕರ್ ಪೂಜಾರಿ ಅಚ್ಚುಕೋಡಿ ದಯಮಲ್ತ ವೀರ್ಲ ವೇದಿಕೆ ಬರೋಡೊಂದು ಪ್ರಾರ್ಥನೆ ಮಲ್ಪ. ಭಾಸ್ಕರ್ ಪೂಜಾರಿ ಅಚ್ಚುಕೋಡಿ. ಅರೆ ಭಾಸ್ಕರ್ ಆತ್ಮೇರೆ ಒಂದೊಂದು ಸಾಂಕೇತಿಕವಾದ ಈ ಲಕ್ಕಿಡಿಪದೊಂದು ಬಿಡುಗಡೆ ಅಂದು ನಮ್ಮ ಎನ್ನೋಲಿ. ಈ ನಮಕ್ ಗೊತ್ತುಂಡು ಬ್ರಹ್ಮಕಲಶೋತ್ಸವದ ಪುರ್ತುಡು ನಮಕ್ ಮಸ್ತ್ ಖರ್ಚು ವೆಚ್ಚ ಉಪ್ಪುಂಡು. ಅಂಚಂದು ನಂಗೆ ಐತ ಬಗ್ಗೆ ಪೋಡಿಗೆಜ್ಜಿ ದಯಪಂಡ ಶ್ರೀಮಂತ ರಾಜಗಳಿಗೆ ನಮ್ಮನ್ನು ಏಪಲ ಬುಡ್ತುಬಾರ್ದಿಜರು ನಿರಂತರವಾದ ಧರ್ಮ ಸಾಂಸ್ಕೃತಿಕ ಶೈಕ್ಷಣಿಕ ಚಟುವಟಿಕೆಗಳು ಈ ಕ್ಷೇತ್ರ ನಡತೊಂದುಂಡು. ಅಂಚದಿಂಗ್ಲೆ ಪೋಡಿಗೆಜ್ಜಿ ಅಂಚಂದತ್ತು ಈ ಒಂಜಿ ಲಕ್ಕಿಡಿಪದ ಮುಖಾಂತರ ಇಡೀ ಊರಿಗೂ ನೆತ್ತ ಒಂಜಿ ಪ್ರಚಾರ ಆಪುಂಡು. ನಮ್ಮ ಬ್ರಹ್ಮಕಲಶದ ಐತ ಉದ್ದೇಶೋಡು ಒಂಜಿ ದೇವರನ ಪ್ರಸಾದ ರೂಪುಡು ಈ ಲಕ್ಕಿಡಿಪುನ ಕೊರ್ಪಿನಂಚಿನ ವ್ಯವಸ್ಥೆ. ಈ 5 ಜನಕ್ಕೆ ನಮ್ಮ ಕ್ಷೇತ್ರದ ಧರ್ಮದರ್ಶನ ಸತೀಶ್ ಬಂದಲೇರು ಈ ಲಕ್ಕಿಡಿಪುನ ಹಸ್ತಾಂತರ ಮಲ್ಪಡೊಂದು ರಡ ವಿನಂತಿ ಮಲ್ಪು. ಆದ್ಮೇಲೆ ಈ 500 ಪುಸ್ತಕದಂಚಿ ಅವು ಸೇಲಾಪಿನಲ್ಪ ಶ್ರೀಮಂತ ರಾಜಗುಳಿಗ ದೈವದ ಅನುಗ್ರಹ ನಮಕ್ ಮುಪ್ಪಾಡು ಪಂಪಿನಂಚಿನ ಪ್ರಾರ್ಥನೆಯನ್ನು ಮಲ್ತೊಂದು ಈ ಒಂಜಿ ಪೊರ್ತುಡು ಎಂಕ್ಲೆಗೆ ಈ ಲಕ್ಕಿಡಿಪುನ ಸ್ವೀಕಾರ ಮಲ್ತಿನಂಚಿನ ಮಾತ ಬಂದುಲೆಗ್ಲ ಸೋಲ್ಮೇಲೆ ಸಂದಾಯ್ತ ಮಲ್ತೊಂದು ದಯಮಲ್ತ ನೀಕುಲು ಸ್ವಸ್ಥಾನಕ್ಕೆ ಪೋಡು. ಆದ್ಮೇಲೆ ನನ್ನ ಒಂಜಿ ಮನವಿ ಉಂಡು. ಏರೆಗೆ ಪುರ ಈ ಪುಸ್ತಕನ ದೆತ್ತನೋಡೊಂದು ಆಸಕ್ತಿ ಉಂಡು. ಶ್ರೀಮಂತ ರಾಜಗುಳಿಗ ದೈವದಂಜಿ ಪ್ರಸಾದ ಪನ್ಪಿನಂಚಿನ ದೃಷ್ಟಿಡೆ ದೆತ್ತೊಂಡ್ರೆ ಆಸಕ್ತಿ ತಿನ್ನಗುಲು ದಯಮಲ್ತ ಸಭಾ ವೇದಿಕೆಗೆ ಬರ್ತದೆ. ಸತೀಶ್ ಬಂದಲ್ಲಿರನ ಕೈಟೆ ಇನ್ನೊಂದು ದೆತ್ತೋನಂಚಿನ ವ್ಯವಸ್ಥೆ ಉಂಡು. ಒಂಜಿ ಪುಸ್ತಕಡ್ 25 ಟಿಕೆಟ್ ಉಂಡು. 100 ರೂಪಾಯಿ ಒಂಜಿ ಪುಸ್ತಕಗೆ ಒಂಜಿ ಟಿಕೆಟ್ಗೆ ಪಂಡ 25 ಪುಸ್ತಕದ 25 ಟಿಕೆಟ್ದ ಒಂಜಿ ಪುಸ್ತಕ 2,500 ರೂಪಾಯಿ ಒಂಜಿ ಪುಸ್ತಕಡು ನಮ್ಮ ಕ್ಷೇತ್ರಕ್ಕೆ ಸೇವೆ ಕೊರ್ಲೆಕ್ಕ ಹಾಕೊಂಡು ನಮ್ಮ ದೇಶಡು ಒಲ್ಲಂದೇನು ಮಾರಾಟ ಮಲ್ಪರ ಅವಕಾಶ ಉಂಡು. ದಯಪಂಡ ಬೇತೆ ಬೇತೆ ಈ ನಮ್ಮ ಕ್ಷೇತ್ರದ ಬಗ್ಗೆ ಮಸ್ತ್ ಜನಕ್ಕೆ ಪರಿಚಯ ಉಂಡು. ನಮ್ಮ ರಾಜ್ಯೋಡು ನಮ್ಮ ದೇಶೋಡು ನಮ್ಮ ಜಿಲ್ಲೆಡು ನಮ್ಮ ನೆರೆಕರೆಟ್ಟು ಒಲ್ಲ ಈ ಲಕ್ಕಿಡಿಪುನ್ ಸೇಲ್ ಮಲ್ಪೊಲಿ ಆಸಕ್ತಿ ತಿನ್ನಕಲು ಬರೋಡೊಂದಕ್ಕೆ ಏನೋ. ನಟರಾಜ್ ಪಚ್ಚನಾಡಿ ಬರೋಂದುಲ್ಲೇರು. ಅಂಚನೆ ಕುಟುಂಬ ಅಕ್ಕೆ ನಮ್ಮೊಟ್ಟಿಗೆ ಟಿಕೆಟ್ ದೆತ್ತು ನೋಡೊಂದು ಬರೋಂದುಲ್ಲೇರು. ಲೀಲಾವತಿ ಟೀಚರ್ಲ ಸಭಾ ವೇದಿಕೆ ಬರೋಂದುಲ್ಲೇರು. ಆಸಕ್ತಿ ತಿನ್ನಕಲು ಬರ್ತದೆ ದೆತ್ತನೊಲಿ ಬೊಕ್ಕಲ ದೆತ್ತೊಂಡ್ರೆ ಅವಕಾಶ ಉಂಡು. ಇತ್ತೆಲ್ಲ ಬತ್ತಂಡ ಇತ್ತೇನೆ ವೇದಿಕೆಡೆ ಕೊರ್ಪಿನಂಚಿನ ವ್ಯವಸ್ಥೆ ಉಂಡು. ಲಕ್ಕಿಡಿಪು ಒಂಜೇಕ್ಕೆ 100 ರೂಪಾಯಿ ಮಾತ್ರ. ಒಂಜಿ ಪುಸ್ತಕಡ್ 25 ಟಿಕೆಟ್ ಉಂಡು. ಅಲ್ಪ ಬುಕ್ ದೆತ್ತೊನ್ನಕುಲು ಅಲ್ಪ ನಮ್ಮ ಒಂಜಿ ಬುಕ್ಕುಡು ಎಂಟ್ರ್ ಮಲ್ಪಡು ಅಲ್ಪ ಕೌಂಟರ್ಗೆ ಪೋದ ಎಂಟ್ರ್ ಮಲ್ಪಡೋದಕ್ಕೆ ಏನೋ ಅಲ್ಪ ಕೌಂಟರ್ ಉಂಡು. ನಮ್ಮ ರಾಜಗುಳಿಗ ಕ್ಷೇತ್ರದ ಸಾನ್ನಿಧ್ಯದ ಬರೀಟೆ ಅಲ್ಪ ಕೌಂಟರ್ದ ವ್ಯವಸ್ಥೆ ಉಂಡು. ಅಡೆಗೆ ಪೋದು ನಿಖಲ್ನ ಪುಸ್ತಕದ ನಂಬರ್ನಂಜಿ ಅಲ್ಪ ಎಂಟ್ರ್ ಮಲ್ಪಡೋದಕ್ಕೆ ಏನೋ. ಪುಸ್ತಕ ಮೂಲು ದೆತ್ತೊಂಡು ಆಯ್ಬೊಕ್ಕ ಸತೀಶ್ ಅಣ್ಣನ ಕೈ ಹಿಡಿದ ಪುಸ್ತಕ ದೆತ್ತೊಂದು ಆಯ್ಬೊಕ್ಕ ಅಲ್ಪ ನಮ್ಮ ಕೌಂಟರ್ಡ್ ಆಯ್ತಾ ಪುಸ್ತಕದ ಸಂಖ್ಯೆನೊಂಜಿ ಅಲ್ಪ ಬರೆಪದ ಪೋಡೊಂದು ಕೇನೋನು ದಯಪಂಡ ನಮಗೆ ಏರೆಗೆ ಪುಸ್ತಕ ಕೊಡ್ತಾ ಅಂದ್ರೆ ಸಬೇಟ್ ಗೊತ್ತಾಪಜಿ ಅಲ್ಪ ಒಂಜಿ ಎಂಟ್ರ್ ಮಲ್ತಂಡ ನಮ್ಮ ಪುಸ್ತಕ ಒಂಜಿ ಉಪ್ಪುಂಡು. ಧನ್ಯವಾದ. ನನ್ನ ಶ್ರೀಮಂತ ರಾಜಗುಳಿಯ ಸಾನ್ನಿಧ್ಯಡೆ ಸತೀಶ್ ಅಣ್ಣೆ ಕೊರ್ಪೇರು ಈ ಪುಸ್ತಕನ.
ನಮ್ಮ ಊರ್ದಾಕಲು ಪರ ಊರ್ದಾಕಲು ಬೇತೆ ಬೇತೆ ಜಾಗಿರ್ದ ಬೈದಿನ ಭಕ್ತ ಬಂಧು ನಕಲು ಇಲ್ಲ ನಮ್ಮ ಊರ್ದಾಕಲ್ನ ಸಹಕಾರ ಎಂಕ್ಲೆ ಖಂಡಿತವಾದ್ಲು ಒಪ್ಪುಂಡು ಇನಿ ಹತ್ತಂದೆಲ್ಲ ದೆತುನುವ ನಮ್ಮ ಪಿತ ಇರ್ದ ಬೈದಿನ ಕುಲ್ಲ ಈ ಒಂಜಿ ಮಲ್ಲ ಕೆಲಸಗೂ ಸಹಕಾರ ಮಲ್ಪುಣಕೇನವ ಸಮಯದಾದಲ ಅರ್ಜೆಂಟ್ ಇಜ್ಜಿ ನಮಕ್ ಆಯ್ನಾತ ಬೇಗ ಬತ್ತಿನಾತ ಎಡ್ಡೆ ಒಂಜಿ ಒಂಜಿ ತಿಂಗಳು 2 ತಿಂಗಳು ಸಮಯ ದೆತುನೊಲಿ ಸಮಸ್ಯೆದಲ್ಲ ಇಜ್ಜಿ ಪುಸ್ತಕ ಪೋಪಿನ ರೀತಿ ತುನಾಗ ಎಂಕುಲು ಪ್ರಿಂಟ್ ಮಲ್ತಿನ ಯಾವ ಜಾಂದು ತೋಜುಂಡು ಅಂಚ ಸೇಲ್ ಒಂದುಂಡು ದಯಮಲ್ತ ದೆತೊಂದು ನಾಕುಲು ಅಲ್ಪ ಕೌಂಟರ್ಡ್ ನಿಕಲ್ನ ಪುಸ್ತಕದ ನಂಬರ್ನೊಂಜಿ ಎಂಟ್ರ್ ಮಲ್ಪೋಡು ಸುರೇಖ ಆಳ್ವ ಮೇರೆ ಐನು ಪುಸ್ತಕ ದೆತೊಂದಿರ ಅದಕ್ಕೆ ಜೋರಾದ ತಾಟಿ ಬಿಟ್ಟದು ನಾವು ಮಾತಿರ್ಲ ಗೌರವ ಮಲ್ಪಡೋದಕ್ಕೆ ಏನೋ ಅಲ್ಪ ದೆತೊಂದು ನಾಕುಲೊಂಜಿ ಎಂಟ್ರಿ ಮಲ್ಪಲೆ ಎಂಕುಲು ಅಂದೇನು ಸುರು ಮಲ್ಪುನಾಗ ಇಂಚ ಸೇಲ ಒಂದೇನು ದಿತ್ತಿಜ ಒಂಜಿ ಸಾಂಕೇತಿಕವಾದ ಮಲ್ಪುಗ ಅಂದೇನು ದಿತ್ತ ಆಟ ನಿಖಲ ಮಾತಿರ್ನಲ್ಲ ಸಹಕಾರೋಡು ಇತ್ತೇನೆ ಒಂಜಿ ನಲ್ಪ ಪುಸ್ತಕ ಆರಾಮೋಡು ಸೇಲ ಒಂದುಂಡು ನನಲ ಆಸಕ್ತಿ ತಿನ್ನಕಲು ಸತೀಶಣ್ಣ ವೇದಿಕೆ ಒಲ್ಲೇರು ಬತ್ತದ ಪ್ರಸಾದ ರೂಪೋಡು ತಿಂಚಿನ ಅಕ್ಕೆಡಿ ಪುಂದೆತ್ತೊಂದು ಸಹಕಾರ ಮಲ್ಪಣಕ್ಕೆ ನಾನು ಎಂಕ್ಲೆ ಸಂಪೂರ್ಣ ವಿಶ್ವಾಸ ಉಂಡು ನಿಖಲು ಆ 25 ಟಿಕೆಟ್ನ ಸೇಲ್ ಮಲ್ತದೆ ಎಂಕ್ಲೆಗೆ ಖಾಲಿ ಪುಸ್ತಕನ ಕಂತದ್ದು ಕೊರ್ಪರಮನೆ ವಿಶ್ವಾಸ ಉಂಡು ಅಂಚಾದ ದಯಮಲ್ತದ ಬೋಡ್ತಿನಂಚಿನ ಮಾತ ಬಂದುಲು ವೇದಿಕೆಗೆ ಬರ್ತದೆ ಪುಸ್ತಕ ಅಂದೆತ್ತು ನೋಡೋದಕ್ಕೆ ಏನೋ ನನ್ನ ಆಸಕ್ತಿ ತಿನ್ನಕಲು ಬೊಕ್ಕ ಕ್ಷೇತ್ರದ ಸಾನ್ನಿಧ್ಯ ಕೊರ್ಪೇರು ಅಡೆಗೆ ಬರ್ತದೆ ಆ ಒಂಜಿ ಅಣ್ಣೆ ಬೇಗ ಬರೋದಿಲ್ಲೇರು ದಯಮಲ್ತ ಬೇಗ ಬರೋಡು ಸೊಲ್ಮೇಲು ನನ್ನ ಅಲ್ಪ ಸಾನ್ನಿಧ್ಯದ ಅಲ್ಪ ಸತೀಶ್ ಅಣ್ಣ ಪೇರು ಅಡೆಗೆ ಬರ್ತದೆ ಪುಸ್ತಕನ ದೆತ್ತ ನೋಡೊಂದು ಪ್ರಾರ್ಥನೆ ಮಲ್ಪ ಶಾನ್ವಿ ಒಂಜಿ ಬಾಲೆ ಬರ್ತದೆ ಒಂಜಿ ಪುಸ್ತಕ ದೆತ್ತೊಂದು ಬೋತುಂಡು ಅಕ್ಲ ಇಲ್ಲದಕ್ಕಲು ಆಯ್ತು ಒಂಜಿ ಪುಸ್ತಕದ ನಂಬರ್ ನಂಜಿ ಅಲ್ಪ ಎಂಟ್ರ್ ಮಲ್ಪೋಡು ಶಾನ್ವಿನ ಇಲ್ಲದಕ್ಕಲು ಅಂದೇ ಒಂಜಿ ಬಾಲೆ ಉಂಟು ಮಲ್ಪ ಶಾನ್ವಿ ಬಂದೆ ಬಾಲೆದ ಇಲ್ಲದಕ್ಕಲು ಏರುಲ್ಲೇರೆ ಬಾಲೆ ಇಂಟ್ರೆಸ್ಟ್ ಬದ್ದೆ ತೊಂದಿನಿ ಕೊರ್ಲೆಪ್ಪ ಮಾತೆರೆಗ್ಲ ಸೊಲ್ಮೇಲು ನನ್ನ ದುಂಬಗ ಪುಸ್ತಕನ ನಮ್ಮ ಸಾನ್ನಿಧ್ಯೋಡು ಕೊರ್ಪ ಅಂದ ಪನೊಂದು ದುಂಬುದ ಕಾರ್ಯಕ್ರಮಕ್ಕೆ ಅನುವು ಮಾಡ್ತಾನೆ ಕೊರೊಂದಲ್ಲ GTS 2210.
ಹಲೋ ಮೈಕ್ ಚೆಕ್ ಹಲೋ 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 ಮಾತರಿಗಳ ಸೊಲ್ಮೇಲೆ ಸಂದಾಯಿತ ಮತ್ತೊಂದು ಸಭಾ ಕಾರ್ಯಕ್ರಮ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾದ ನಮ್ಮ ಕಲಾವಿದರ ಬೆದರೆ ಈ ಕೂಟದ ವೇದಿಕೆಗಳು ಜನಕಲಿಗೆ ಮನೋರಂಜನೆ ಕೊಡದು ಪ್ರಶಂಸೆ ಪಡೆದ ನಮ್ಮ ಕಲಾವಿದರ ಬೆದ್ರ ಈ ಕೂಟದ ಉಮೇಶ್ ಮಿಜಾರ್ ಸಾರಥ್ಯದ ತೆಲಿಕೆದ ಗೊಂಚಲು ಕಾರ್ಯಕ್ರಮಗೂ ಸೇರಿದ ನೆಚ್ಚಿನ ಮಾತ ಭಕ್ತಾದಿನೆಲ್ಲ ಮೋಕೆಡೆ ಎದುಕೊಂಡು ಸುರುಟಾದ ಸಾನ್ನಿಧ್ಯದ ನೆಲೆವಂತದು ಬತ್ತಿಂಚಿ ಭಕ್ತರೆಲ್ಲ ಕಷ್ಟಲೇನ ದೂರ ಮಂತದ್ದು ಇಷ್ಟ ಆಡ್ತಲೇನ ಸಿದ್ಧಿ ಮನ್ಪುನಂಚಿನ ಶ್ರೀಮಂತ ರಾಜಕುಳಿಗ ದೈವದ ಕಾರ್ಗ ಪುಣ್ಯ ಪಡೊಂದು ಅಂಚನೆ ಈ ಕ್ಷೇತ್ರದ ಧರ್ಮದರ್ಶುಲ ನಂಚಿನ ನಮ್ಮ ಮೋಕೆದ ಅಣ್ಣೆ ಸತೀಶ್ ಅಣ್ಣನ ಅನೋಕೆನೊಂದು ದೇವರನ ಶ್ಲೋಕದೊಟ್ಟಿಗೆ ಕಾರ್ಯಕ್ರಮನು ಶುರು ಮಾಡ್ಬಾರೆ ಸೇರ್ತೀನಿ ಮಾತ ಬಿನ್ನೆರಡ ಅನೋಕೆನೊನ್ನ ನಮ್ಮ ಕಲಾವಿದರು ಬಿದ್ರೆ ಈ ಕೂಟದ ಉಮೇಶ್ ಮಿಜಾರ್ ಸಾರಥ್ಯದ ತಿಲಿಕೆದ ಗೊಂಚೇಲ್ ಗಣಪತಿಯೇ ಸಕಲ ವಿಘ್ನನಾಶನೇ ಸುಗಿಪುವಾಗೆಂಕುಲು ನಿತ್ಯ ಈರೇನೆ ಕಲನಿಧಿಯೇ ಶಾರದಾಂಬಿಕೆ ಬೆದ್ರದ ಆಂಜನೇಯನೇ ಮಾರಿಗುಡಿ ಶ್ರೀ ಮಾರಿ ಕಾವ್ಯೆಯೇ ನಲ್ಲೂರುಡು ನೆಲೆಯಾತಿ ಕೂಷ್ಮಾಂಡಿನಿ ದೇವಿ ವರ್ಷಂ ಪ್ರತಿ ನಡುಪುನಂಚಿನ ಆಟಿಡು ದಿನ ನಮ್ಮ ಮಾತೆರೆಗಳ ಗೊತ್ತುಂಡು ಬಹುಶಃ ಈ ಊರುಡ ತಂದೆ ಪರ ಊರ್ದಕ್ಕುಲ್ಲ ಈ ಲೇಸುಗು ಬತ್ತದು ಸೇರೋನ್ವರ ಸೊ ನಂಗೆ ಖುಷಿ ಅವಡು ದಾಂಡ ಪಾತೆರ ಮುಂತಾದ ಜೋರಾದ ಕೈ ತಾಟಿ ಬೊಟ್ಟಿಯಾರ ದಾಂಡ ಕಲಾವಿದರಿಗಳ ಉಮೇದು ಬರ್ಪಡು ಇನ್ನು ತೆಲುಪಾರ ವೈದ್ಯನಂಚಿನ ಎಂಗಲ ಮೋಕೆದ ಕಲಾವಿದರೆ ಅಕಲ ಪೊಲಪು ಮನ್ಪುನ ಕರ್ತವ್ಯ ಬಹುಶಃ ನಿಗ್ಲೆ ಮಾತೆರೆಗಳ ಚಿರಪರಿಚಿತರು ತುಳು ಚಲನಚಿತ್ರ ನಟೆ ಅಂಚನೆ ರಂಗಭೂಮಿದ ಪ್ರಸಿದ್ಧ ಕಲಾವಿದೆ ಉಮೇಶ್ ಮಿಜಾರ್, ನಿತಿನ್ ತುಂಬೆ, ಲಕ್ಷ್ಮೀಶ ಗಂಜಮಠ, ಹರೀಶ್ಚಂದ್ರ ಪೆರಾಡಿ, ಗಾಳಿಪಟ ಹರೀಶ್ ಕಡಂದಲೆ, ಸಂಗೀತ ಒದಗಾದ ಕೊರ್ರಲ್ಲೇರು ಶ್ರೀನಾಥ್ ಮೂಡಬೆದ್ರೆ ಇತ್ತೆ ಮಲ್ಪನಂಚಿನ ಈ ಕುಸಾಲ್ದ ಎಗ್ಗೆಲು ಬಹುಶಃ ನಿಗಳು ಟಿವಿ ಡಾವಡು ಯೂಟ್ಯೂಬ್ ಡಾವಡು ತೂದುಪುನಂಚಿನ ಕುಸಾಲ್ದ ಎಗ್ಗೆಲು ಬಹುಶಃ ಯಕ್ಷಗಾನ ಪಂಡದಾದ ಯಕ್ಷಗಾನದ ಮಹತ್ವ ಪಂಡದಾದ ಒಂಜೆ ಟೈಮಡು ಜನಕಲು ಮನನ ಪಂಡದಂಚಿನ ಬಾರಿ ಪುಗಾರ್ತದ ಕುಸಾಲ್ದ ಎಗ್ಗೆನು ಪತ್ತೊಂದು ನಮ್ಮ ಪುಣ್ಯ ಭೂಮಿದ ಈ ವೇದಿಕೆಡೆ ಬರೊಂದುಲ್ಲೇರು ಉಮೇಶ್ ಮಿಜಾರ್ ಕೂಟ ತೆಲಿಪಾರೆ ನಿಕಲು ರೆಡಿ ಆತಾರ ನಂಡ ತೆಲಿಪಾರ ಕಲಾವಿದ ರೆಡಿ ಅಲ್ಲೇರು ಜೋರೇನ ಕೈತಾಡಿ ಎದ್ಕೊಲ್ಲೆ ಉಮೇಶ್ ಬಿಜಾರ್ ಬೊಕ್ಕ ಕೂಟ ರಕ್ಷಣೆ ಮಲ್ಪಲೆ ಮೆಗ್ಗ ತಸ್ತಮ ಅನ್ನ ತದ್ಭವ ನಮ್ಮ ಉಂತದ ನಂಚಿನ ಮನ್ನೊಮ್ಮೆ ಆమె మన్నత్త సీతారామ దేవిరు కుర్లరి దక్కది ఉండాయి నంచిన మన్న చత్త పరశురామ దేవిరు కొడరి దక్కదిన మన్న పరశురామ దేవిరు కొడరి దక్క నంచిన మన్న ఈ మన్నకు కార్దినಗ ಆಪ್ನಂಚಿನ ಖುಷಿ ಸಂತೋಷ ವಾ ಮನ್ನకు ಕಾರ್ದಿನಗಲ ಇಜ್ಜಿ ಅಂಚಿತ್ತಿನ ಈ ತುಳುನಾಡದ ಮನ್ನಗ ನಮ್ಮ ಕಾರ್ದಿತ ಅಲ್ಲಲ್ಲ ಆ ಮೇಟಿ ತುಂಡ ಉಬರು ಈ ಮೇಟಿ ತುಂಡ ತಿವರು ತೆಣಕಾಯಿಡು ದಾದರು ಪಡ್ಡೈಡು ಬೀದರು ಬಿಡದಿ ನಿತ್ಯಾನಂದಗ ರಂಜಿತ ಓಲಿ ನಂಚಿನ ಪುಣ್ಯದ ಮನ್ನಂಬೆ ಈ ಮಣ್ಣಿಗೆ ನಮ್ಮ ಕಾರ್ದಿ ಹೊಡೆದಂಡ ಕಾರಣದಾನೇ ನಮ್ಮ ಅಪ್ಪಾಜಿ ಆಯನಂಚಿನ ಅಮ್ಮೀರ್ ಗುರುಗುಂಟ ಪಾಳ್ಯ ಗುರುವಪ್ಪಣ್ಣನ ಅಪ್ಪನ ಪ್ರಕಾರ ನಕಲು ನಮ್ಮ ಟ್ರಿಪಲ್ ಬಿ ಪಣ್ಣ
ಬೆಲ್ಮನ್ ಭಾಸ್ಕರ್ ಬೆಲ್ಚಡರ್ನ ಮಗಳಾಯಿನಂಚಿನ ಕರ್ಚಿ ಪೋತಿ ಕನಕಾವಲ್ಲಿಲ್ಲ ಹೊತ್ತು ಪೋತಿ ಪುಷ್ಪಾವಲ್ಲಿಲ್ಲ ತೂದು ಬರಿಯರ ಬಂತಿನತ್ತಲ್ಲ ಒಂಜಿ ದಿನ ನಮ್ಮ ಅಮ್ಮೇರು ನಮ್ಮನ್ನ ಲೆತ್ತಿರ್ ನಮ್ಮ ಜಾಲಡು ಗೊಬ್ಬೊಂದಿತ್ತ ಗೋಳಿ ಗೊಬ್ಬೊಂದಿತ್ತ ಲೆತ್ತದ ಬಂಡೇರು ದಾದ ಜೋಕ್ಲೆ ಪ್ರಾಯ ಪ್ರಬುದ್ಧರ ಥರ್ಮಲ್ಲ ನಿಕಲು ನಿಕಲು ಗೋಲಿ ಗೊಬ್ಬನ ಪ್ರಾಯ ನಿಕಲ್ನ ಪ್ರಾಯ ಬೇತನೇ ಪ್ರಾಯ ನಿಕಲ್ನ ಪ್ರಾಯೋಡು ಯಾನು ದಾದಾದ ಸಾಧನೆ ಬಲ್ದಿರ ಪಂಡದ ಮಾತಾಜಿ ಬಂಡೇರು ಅತ್ತ ಮತ್ತದು ಪಂಡದು ನಮ್ಗೊಂದು ಪಾತಿರದಾದ ಬಂಡೇರು ಪಣ್ಣಗ ಜೋಕ್ಲೆ ನಿಕಲಿಗೆ ಅನುರೂಪವಾಗಿ ನಂಚಿನ ರಡ್ಡು ಪೊಣ್ಣು ಜೋಕ್ಲೆನ ತೂದುವೈದೆ ಕಂಚಿಪೋತಿ ಕನಕವಲ್ಲಿ ಪೊತ್ತುಪೋತಿ ಪುಷ್ಪವಲ್ಲಿ ಇದು ಬಂಡೇರಿ ಅಮ್ಮೇರ ಭಾಗ್ಯರ ಕೆಂಡ ಕಡ ಮಲ್ತಜ ಸೀದಾ ಆ ರಟ್ಟು ಪೊನ್ನುಲಿನ ತೂಡು ಬಂಡದ ಭತ್ತ ಬನ್ನಗನವ ಎಂಚ ಬತ್ತವೇ ಅಮ್ಮೇರ್ನ ಪರ ಪುಷ್ಪಕ ವಿಮಾನಡು ಬತ್ತ ಅಮ್ಮೇರ್ನ ಪರ ಪುಷ್ಪಕ ವಿಮಾನಡು ಬತ್ತ ಗೂಗಲ್ಡ ಸರ್ಚ್ ಮಲ್ತೊಂದು ಬತ್ತ ಬಣ್ಣಗ ಮಿತ್ರದು ಬಣ್ಣಗ ನಮಕೊಂಜಿ ಕಂಟಕ ಎದುರಾಡು ಹೌದಾದ ಕಂಟಕ ಅವು ನಮ್ಮ ವಿಮಾನ ರಿಸರ್ವ್ ಊರ್ದಿನ ಗೊತ್ತಾಂಡು ವಿಮಾನ ರಿಸರ್ವ್ ಬೋರ್ದರು ಬಡದ ಗೊತ್ತಾಂಡು ಪೆಟ್ರೋಲ್ ಟಾಂಕಿ ಖಾಲಿ ಆತರು ಬಡ್ಪಿನ ಉದ್ದೇಶ ಗೊತ್ತಾಂಡು ಟಾಟಾ ಮಾಲ್ತುಜ ರಡ್ಡು ಜನಲ ಮಂಡೇನು ಪಿದಾಯ್ ಪಾರ್ದು ವಿಮಾನದ ಖಂಡಿದ ಉಪ್ಪಿದೆ ಇರ್ತೂಯ ನಿಲ್ಕಿನಾಗ ತೋಜಿನ ನಂಗೆ ಏರ್ನ ಪೆಟ್ರೋಲ್ ಪಂಪು ವಾಸ್ಕೋಡಿಗಾಮನ ಪೆಟ್ರೋಲ್ ಪಂಪು ವಾಸ್ಕೋಡಿಗಾಮೇರ್ನ ಪೆಟ್ರೋಲ್ ಪಂಪು ತಡ ಮಲ್ತುಜ ವಿಮಾನ ಜಪಡಾಯ ಸೈಡ್ ಸ್ಟ್ಯಾಂಡ್ ಹಾಕ್ಯ ರಡ್ಡು ಜನ ತೀರ್ಥ ಜತ್ತ ಪೆಟ್ರೋಲ್ ಟ್ಯಾಂಕ್ ಫುಲ್ ಮಲ್ತ ದುಮ್ಮು ಬಂದಾಗ ಕುಟೊಂಜಿ ಕಂಟಕ ನಂಗೆ ಎದುರಾಡು ಹೌದಾದಮೇ ಕಟ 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 ಕಟ್ಟ ಕಟ್ಟ ದಾದ ಕಂಟಕ ನಮ್ಮ ವಿಮಾನದ ಸೆಂಟರ್ ಬೋಲ್ಟ್ ಬೋತಿನ ಗೊತ್ತಾನೆ ಕುಡೊಂಜಿ ಕಂಟಕ ನಂಗೆ ಎದುರಾಡು ನನ್ನ ಅವಳೆ ಕುಳ್ಳುಂಡ ನಮ್ಮದು ನನ್ನ ದಾಳ ಮಲ್ಪೆರ್ಲಾಪಜಿ ದುಮ್ಮು ಪೋಯರ ಸಾಧ್ಯತೆ ಜತ್ತದು ನಡತೊಂದು ದುಮ್ಮು ಬತ್ತ ಎಂಚಿನ ಪರಿಸರ ಈ ಪರಿಸರ ಅಂತೂ ನಗನಿಕ್ಕೆ ದಾದ ನೆನಪಾಪನು ಈ ಪರಿಸರ ಕೊಂಚ ಪುದರುಂಡು ಗೊತ್ತು ನನಕ್ಕೆ ದಾದವು ಆ ಪಿದೆ ಊರ್ದಕ್ಕಲ್ನ ಸ್ವಿಟ್ಜರ್ಲ್ಯಾಂಡ್ ಊರ್ದಕ್ಕಲ್ನ ಖಜಾವ್ಲ್ಯಾಂಡ್ ಓಂಬೆ ವಾ ಮಂಜೂರು ಅನ್ನೋ ಖಜಾವ್ಲ್ಯಾಂಡ್ ದಾದನೋ ಕಮ್ಮೆನೆ ಬರೊಂದು ಸೆಂಟದ ಲಾರಿಯೇ ತಿರ್ತು ಬೂರ್ದು ಸುವಾಸನೆ ಮಾತಿರಿಗಳ ಸಂಶಯ ಬರ್ಕೊಂಡು ದಾದ ಬಂದಾಗ ಸೆಂಟದ ಲಾರಿ ಆತ ನಿನ್ನ ಮೂಂಕಿನ ಕರ್ತದ ನನ್ನ ದಕ್ಕೋಡು ನಾ ಇಲ್ಲಿ ಅತ್ತು ಈ ತೆಡ್ಡ ಪರಿಸರ ಮಂಜೂರು ಬಾರಿಸೋಕೊಂಡು ಬದುಕೊಂಡಿತ್ತೇನೆ ಅಂಚಿತ್ತಿನ ಅಲ್ಪ ಬತ್ತದ ಖಜಾವನ್ನು ದೊರ್ತದು ಓಡೆ ಮುಟ್ಟ ಎತ್ತೇರು ಬಂದಾಗ ಇನಿ ಮನುಷ್ಯದ ಯೋಗ್ಯತೆ ಜನ್ಲೆ ಕಾತನ ಬೊಮ್ಮಲ್ ಬದುಕ್ಯಾರೆ ಅಂಡ ಕ್ರಮೇಣವಾದವು ಸರಿಯಾವು ದಯಬನಿಗೆ ನಮ್ಮ ಬತ್ತು ಜನ ನಮ್ಮ ಬತ್ತು ಸರಿಯಾವ ಊರ್ದಕ್ಕೂ ದಾದಾಲ್ಪನ ಈ ತೆತ್ತಿದ ಹೊಟ್ಟೆಯನ್ನು ಮತ್ತೆ ಓಲ್ದಕ್ಕೂನು ನಿಜವಾದ ಅವಲಂದ ಅಂಡ ವಾಮಂಜೂರ್ನ ದಯ ಸೆಲೆಕ್ಟ್ ಮಾಡ್ತಾರೆ ಬೇತೆ ಒಲ್ಲೊಂದು ಘಟನೆ ಸೆಲೆಕ್ಟ್ ಮಾಡ್ಕೊಲೆತ್ತ ಅವಿರ ಎಂಚಿನ ನಾವಾಡು ಆ ಒಂದೇನು ಪೂರ ಈ ಪರಿಸರ ಅಂತೂ ಒಂದು ಮೂವತ್ತ ಅಲ್ಲ ಅವಳು ಕಾಡು ತೋಜೊಂದುಂಡು ಈ ಕಾಡು ಮುರ್ಕೋಲು ಪೇರ ಸಾಧ್ಯತೆ ದಾನೆ ಬನ್ಪ ನಿಕ್ಕೊಂಜಿ ಏಪಲೊಂಜಿ ಅಭ್ಯಾಸ ಉಂಡು ಕಾಡು ತೂನಕ ಬೋಟೆ ದೀರ್ಘ ಒಂಜಿ ಮನಸ್ಸಾಪುಣ್ಯಕ್ಕೆ ಅಂದಾತ ಅವನು ಅಂಕಂದ ಈ ಪರಿಸರ ನಮ್ಮ ಅಮ್ಮೇರೆಗಳು ಎತ್ತನು ಬೋಂಟೆ ದೇವರು ಆ ಅಮ್ಮೇರೆ ಒಂಜಿ ಅಭ್ಯಾಸ ಎತ್ತಿಲ್ಲ ಅವು ಅರ್ನ ರಕ್ತ ಒಂದಿಟ್ಟು ನಂಗೆ ಬರ್ತೀನಿ ಅಂದಾತ ಇಂಚಿನ ಅವಡು ಮೂಲ ಪ್ರಾಣಿ ಬಾಧೆ ಪರ ಸಾಧ್ಯತೆ ಉಂಡು ಕಾಡ ಮಲ್ಪನ ಸರಿಯತ್ತು ನಮ್ಮ ಒಂಜಿ ಬಾಯಿ ಬೋಂಟೆ ದೇವರು ದಾನೆ ಅನ್ಪ ಅಲಂಬೆ ನಮ್ಮ ಈ ನಮೂನೆ ಪಾತಿರೊಂದುಲ್ಲ ಆ ಒಂಜಿ ಮುರ್ಗ ಪಿಲಿ ಅವಳೊಂಜಿ ಆ ಬಂಡೇಡ್ ಜೈದಿನ ಪೊರ್ಲು ತುರಂಬೆ ಓಟೆ ಮುಟ್ಟ ಅಂಕಾರಬೆ ಆ ಪ್ರಾಣಿಗೆ ಮುಟ್ಟ ಬಲ್ಲಿ ಪೋದು ಕೆರ್ಕ ಅಲಂಬೆ ಪಿಲಿ ಜೈದಿನೇ ಅವು ಪಿಲಿ ಮಾರ್ನೆ ಅಲ್ಲ ಇತ್ತಿ ಬೀಡಿಗೆ ತಂದು ಒಯ್ಪುನು ಮಾರ್ನೆ ಬೇಸವಾಡ ಜೈದಿನ ಎನ್ನ ಕೈకి ತಿಕ್ಕೊಡು ಎಂಚಿನ ಬೋಂಟೆದಿರು ನಮ್ಮ ಕರ್ತವ್ಯ ಅಂಚ ಅಲಂಬೆ ಆ ಪೂಜಲ್ ದಲ್ಪತುಲಂಬೆ ದಾದನ ಪಂದೊಂದುಂಡು ದಾದ ಮಲ್ಪನ ಸರಿಯತ್ತು ಪಗರಿ ಒಟ್ಟು ಹುಡುಕ ಪಗರಿ ಹೌದಾದವು ಅಕಲಿಗೆ ಒಂದೇ ಕೊಡ್ತಿತ್ತು ಮಾರ ಬೇಟೆ ಕೊಡ್ತಿತ್ತು ಒಂದು ಎಂಚಿಲ್ಲ ಅಕಲೊಂಜಿ ಅಕಲು ಅಕಲು ಇಸ್ಪಿಟ್ಟು ಗೊಬ್ಬರ ಒಂದೇ ಜಾಗ ಸಿಕ್ಕಿದ್ರೆ ಬಂದಾಗ ಎಂಚಿನ ತಡ ಮಲ್ಪ ಸರಿಯತ್ತು ಒಂಜಿ ಬಾಯಿ ಬೋಟ ದೇವ್ರ ನಮ್ಮ ಅಪ್ಪಾಜಿ ಆಯ್ನಂಚಿನ ಅಮ್ಮೇರು ಅಯ್ಯ ಮಾಡಲ್ಲೇರು ಅಯ್ಯೋ ದೇವರೇ ನಮ್ಮ ಅಪ್ಪಾಜಿ ಐಸಿಯುಡುಲ್ಲೇರಬೆ ಬನ್ನಗನೇ ಪನ್ನೊಂತಿರು ಕಿಡ್ನಿ ದಲ್ಪ ಕಲ್ಲುಂಡು ತೋಜುಡು ಕುತ್ತೊಂದುಂಡು ಆತ ಪಕ್ಕಲ ಐಸಿಯುಡು ಬೋದು ಸೆರುಂಡೇರ ಐಸಿಯು ಅತ್ತೆ ಐ ಎಮ್ಮು ಪಂಡ ವಿಡಿಯೋ ಕಾಲ್ ಡುಲ್ಲೇರು ಹೌದು ನಮಸ್ಕಾರ ಅಪ್ಪಾಜಿ ಹೆಂಗನುಂಡು ಅಪ್ಪಾಜಿ ಇಪ್ಪ ಇದು ಕಿಡ್ನಿ ಕಲ್ಲು ಹೆಂಗನುಂಡು ಸುಗಮುಂಡಲ್ಲಿ
ನಿಂಗಲೆ ಬಾಯಿ ದಡ್ಡೋಗು ಏನಕ್ಕೋರು 500 ರೂಪಾಯಿ ಗೂಗಲ್ ಪೇ ಹಾಕುಮು ಉಬ್ಬಿನಿ ಬೇ ಅಂದ್ರೆ ಇತ್ತೇನೆ ಠಾಂತಿಕ್ಕಿ ನನಗೆ ಗೂಗಲ್ ಪೇ ತಡ ಮಾಡ್ಪಣ ಸರಿ ಆಗ್ತದೆ ನಮ್ಮ ಬೇಡ ಮಾತಾಡ್ರು ಓಟ ದೀರ್ಘ ಚಂದನ ಮೋಗಿ ದಾದನ ಒಂದು ಕೆಬಿಕ್ಕು ಭಾರಿ ಸೊಕ್ಕದ ಮಲಯಾಳಿದ ಆಲಾಪನಕ್ಕೆ ಏನೊಂದು ಓಲು ಬೇ ಬೇ ಅಣ್ಣ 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 ಮೆಗ್ಗ ಪಡ್ಡೈದ ಮೇಯ್ಕು ತೂಲ ಪಡ್ಡೈದ ಮೇಕ್ಕೆ ತೂಂದುಲೆ ಕಾಲಿ ಕೊಡ್ಡಿ ಮಾತ್ರ ತೋಜೊಂದು ದಾದೆನು ತೂಂದುಲ್ಲ ಬೇ ದಾದೆನು ತೂಂದುಲ್ಲ ಬೇ ಹಲವೆ ಆ ಕೆರೆತ್ತ ಬರಿಟ್ಟು 2 ಪೀಸುಲು ವಿಹಾರ ಮಲ್ಪುರಂಚಿನ ಪೊರ್ಲುದ ದೃಶ್ಯನು ತೂಲ ಬೇ ಅಣ್ಣ ದೇವರೇ ಒಂಜಿ ನಿಕ್ ಒಂಜಿ ಎಂಕ್ ಕೊಡೊಂದು ಎತ್ತದಂಡ ನಮ್ಮ ಅಮ್ಮೆರೆಗಾತು ಈ ದಾದನೆ ಬಲ್ಲ ಈ ಕಾಡು ಆ ಕೆರೆ ತಲ್ಪ ಆ 2 ಪೀಸುಲು ವಿಹಾರ ಮಲ್ಪಡ್ದಂಡ ಆ 2 ಪೊನ್ನು ಜೋಕುಲು ವಿಹಾರ ಮಲ್ಪಡ್ದಂಡ ಕಾರಣ ದಾದಾದುಪ್ಪು ಒಂದು ವೇಳೆ ಚೊಂಬುವತ್ತೊಂದು ಐ ಕತ್ತು ಒಯ್ಕಲ ನಮ ಮರತ ಅಡ್ಡೊಡುಂತುಗ ಕಾಲಿ ಮರತ ಅಡ್ಡೊಡುಂತುದು ನಿಲ್ಕುಗ
टंग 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 दिल किसी कमेंट्री यार प्यार की गारंटी यार टंग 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 ಹಲೋ ಹೂ ಆರ್ ಯು ಏನಿಗಳು ಒಲ್ಪರ್ದು ಬತ್ತಾರೆ ಬತ್ತಿನಾರು ದೂರೊಡ್ದೆ ಗೊತ್ತರು ಬಾರಿ ಮರ್ಯಾದೆ ಕೊಂಡುಂಬೆ ಮುಟ್ಟಬಲೆ ಮಕ್ಕರು ಒಂದು ಬಚ್ಚೆ ಪೆದಂಬು ನಮ್ಮ ಕಾನ್ಸೆಪ್ಟೇ ಪೆದಂಬುಗೆ ಬೇಕು ಒಂದು ಪೆದಂಬು ಪಂದಗುಲ್ವಾ ಏನ್ ಚಿನ್ನ ಒಡೆಯ ಒಂದು ಪೋದ್ ಪಾತಿರ ಕೊನೆ ಏರಿ ಸತ್ಯ ಪಂಪೆ ನಿನ್ನಂಚಿನ ಒಂಜಿ ಪೊರ್ಲುದ ರೂಪರಾಶಿನಿ ಎನ್ನ ಜನ್ಮ ಕಾಲುಡ್ಲ ತೂಚಿನ ಯಾನಕ್ಕೆ ಆಹಾ ಜರಿತ ಸೀರೆ ತೋಜುಂಡು ಬಾರಿ ಮೆಣುಕೊಂದುಂಡು ಇನ್ನ ಕೆಬಿಟ್ಟು ಎಂಜಿ ನಾವು ಬೆಂಡೋಳೆ ಒಡಿಯೇರ್ಲೆ ಕೊಂಡು ಕೊಂಡ ಆತ ಪೊರ್ಲು ತೋಜುಂಡು ಒಂಜಿ ಆ ದೇವಸ್ಥಾನದ ಒಂಜಿ ಇಂಚ ಭೂಷಣ ನಿನ್ನ ಮೋನೆಗಳ ಹಚ್ಚಿ ಭೂಷಣವಾದುಂಡು ಅಂಚ ಪಂಡರಿ ಅವು ಎಂಜಿ ನಾವು ಪಾಲೆತ್ತ ಪಾಲತ್ತಿ ಕಿರಣ ಕಿರಣ ಹಾ ಕಿರಣ ಕಿರಣ ವಾವ ಬರ್ಚಾವು ಅದು ಕೊಂಡಗೆಟ್ಟು ಬಾರಿ ಪೊರ್ಲದ ಕಿರಣ ದೀತ ಇಂಚಿನ ಜಡೆ ಅವು ಅಡಿಗೆ ತಿತ್ತು ಕೊಂಡ ಕೇರಳ ಆಯ್ತು ಮಿತ್ತು ಬರುವುದ ಆತು ಪೊರ್ಲದ ಜಡೆ ಇನ್ನ ಕಣ್ಣವು ಕಣ್ಣತ್ತು ಬುಕಿಂಚಿನಿ ನಂದು ಪೆಲ್ತಾರಿಗೆ ಒಂದು ಸ್ವೀಟ್ ತಿಂದೆ ಆ ಪೆಲ್ತಾರಿ ಇಂಚಿನ ಆತು ಪೊರ್ಲದ ಕಣ್ಣು ನಿನ್ನ ಆ ಮೂಗು ಗೊಂಜಿ ತಿಕ್ಕ ಒಂದ ಆಯ್ತಾ ಪುದರದ ಆಯ್ತಂದಲ್ಲ ಗೊತ್ತು ಜಿಂಕ್ ಮುಕ್ಕುತಿ ಮೂಗುತಿ ಮೂಗುತಿ ಮುಖದಿಂದ ಬಾರಿ ಪೊರ್ಲದ ರೂಪರಾಶಿ ಎನ್ನ ಕಣ್ಣಿಗೆ ಹೊರಾನಿ ಮೆನ್ಪುರಿ ಹಾಕಿಲೆ ಕಾಂಡು ಏರಿ ಒಲ್ತಾಲು ವಾರಸು ಮಗಲು ವಾ ಊರ್ದ ಪಣ್ಣು ಪುದರ್ ದಾದ ನಿಕ್ ಏತು ಜನ ಅಮ್ಮರ್ಲು ದುಷ್ಟ ಹೆಚ್ಚಿನ ಮರಲು ಮಾತಿರ್ದು ಅಂಚತ್ತು ನಿನ್ನ ಕುಟುಂಬವು ಮಲ್ಲ ಕುಟುಂಬನೇ ಅದು ಕೊಡು ಒಂಜಿ ಅಮ್ಮಿ ಒಂಜಿ ಅಮ್ಮಿ ಅವಾಗಲಂಚಿ ಎಂಕಲಂಚಿ ಅಂಚ ಪಣದಕ್ಕೆ ಬೇತೆ ಬೇತೆ ಅಮ್ಮನ ಕೊತ್ತು ಎಂಕಲ ಅಮ್ಮರ್ಲು ಒರಿ ಅಂದೆ ಎಂಕಲ ಒರಿಯೇನಿ ಯಾಂಚಿಕೇನು ಎನ್ನ ಪರಿಚಯಕ್ಕೆ ಏನಂದುಲ್ಲರಿ ನಿನ್ನ ಪರಿಚಯಕ್ಕೆ ಏನಂದುಲ್ಲ ಇದರಿ ಪಂಪೆಗೇನಿಲಿ ಗಂಜಿಮಠ ಬೂಳುಕೆ ಎಂದರಿ ಈಗ ನನವೆ ಇಜ್ಜಿ ಯಾಕೆ ಎಂದೆ ಕೇಂದರಿ ಅಲ್ಪದ ಅರಸು ಮಗಲಿ ಯಾನಿ ಗಂಜಿಮಠ ಬೂಳ್ದ ಅರಸು ಮಗಲಿ ಅರಸುನ ಪುದರಿಂಚ ಚಟ್ಟಕಾರ ಚೊಟ್ಟರ ಮೇರೆಗೂ ಪುರ್ಸೋತುಡು ಪುಟ್ಟಿನ ಮಗಲೇ ಯಾನಿ ವಹ ಪುರ್ಸೋತು ದೇವರೇ ಪಪ್ಪನ ಪುದರಿಂಚ ಚಟ್ಟಕಾರ ಚೊಟ್ಟೆಯವ್ರ ಮೇಲೆ ಒಲ್ಲ ಚಂದಮಾನಿಯ ಚಟ್ಟಕಾರ ಚೊಟ್ಟವ್ರ ಮೇಲೆ ಅವಡೆ ಪುದರಿಂಚ ಒಂಜಿ ಬಂಡ್ರೋಳ್ಯ ಸೋನಾಕ್ಷಿ ಪಂದೆನ್ನ ಪುದರಿ ಸೋನಾಕ್ಷಿ ಕೇಂದ್ರ ನಮ್ಮ ಏತುಲು ಹಾಕಿದ ಪುದರ್ ದೀತೀರ್ ಪಣಗೆ ಸೋನಾಕ್ಷಿ ಪಂಡ ದೀತೀರ್ ದಾಯಪನಿಗೆ ಸೋನುಡು ಪುಟ್ಟಿನೇರ್ದ ಅವರ ಸೋನಾಕ್ಷಿ ಪಂಡ ದೀತೀರ್ ಒಂಜಿ ವೇಳೆ ಆಟದ ಬುಡುದು ನಂಡ ಆಟ್ಯಾಕ್ಷಿ ಪಂಡ ದೀತೀರ್ ಮೇರೆ ಇಂಚನೆ ಮಲ್ಲು ಮಾತಿರು ಸಿನಿಮಾ ಬಿತ್ತಾಯನು ಲಕೊಂದು ಇಡದ ಮಸ್ತ್ ಪಾತಿರಂಡು ಅವಡ ಪಾತಿರ್ಲಿ ಅಂಚದು ಮರಿಯಲುಡು ಮರಕೆರೆಂಗಿ ತಿನ್ಪಿನಂಚ ಪುರ್ತುಡು ಗುಡ್ ಹ್ಯಾಬಿಟ್ ದೂರೊಳಗಿ ನೀರ್ನಾಯಿನ ತುಯ್ಯೇ ನೀರ್ನಾಯಿ ಐ ಮೀನ್ ವಾಟರ್ ಡಾಗ್ ಮರಳು ನಾಯಿ ನಾಯಿನಾಯ್ತು ನೀರ್ನ ತುಯ್ನಂಚಿನ ಪುರ್ತುಡು ಇನ್ನು ಮೀ ಮಾತ ಇರ್ಮೆನೇರು ಸುರುವಾಂಡು ಓಕೆ ಬಿಡ್ಸುಂಡ ಬಿಡ್ಸದಿಕ್ಕು ಓಡಿ ನಡುಪಾಯಿ ಬಡ್ಡು ಮರ್ಲಮೆ ನಿಜ್ಜನ ನೀರು ತುಯ್ನಂಚಿನ ಪುರ್ತುಡು ನನ್ನ ಕಿದುಕು ಮೀರೇಂದು ಜಪ್ಪುನಗ ದೂರುಡು ನಿಕುಲ್ ಬರ್ಪಿನ ತುಯ್ಯೇ ನಿಕುಲ್ ಬರ್ಪಿನ ತೂದು ಒರಿಜಿನಲ್ ಪೊನ್ನಾಯಿ ನಂಚಿನ ಎಂಕು ಅಲಂಬೆ ಒರಿಜಿನಲ್ಗೆ ಏರೆಗುಂಡು ಏರೆಗಿಜ್ಜಿ ನಿಕ್ಕುಂಡು ಎಂಕಿಜ್ಜಿ ಒರಿಜಿನಲ್ ಪೊನ್ನಾಯಿ ನಂಚಿ ಎಂಕು ನಾಚಿಕೆಡು ದಾಲಬಲ್ಲಿ ಏರ್ ನಿಕುಲು ಇನ್ಸ್ಟಾಗ್ರಾಮ್ ಉಂಡಿ ಫೇಸ್ಬುಕ್ ದ ಪುದರ್ದದಿ ವಾಟ್ಸಪ್ ಇತ್ತಿನ ವಾಟ್ಸಪ್ ದ ನಂಬ್ರ ಕೊರ್ಡೋಲಿಯಾ ಮಾಡನ್ ಪಣ್ಣು ಯಾರು ಬ್ಯಾತರು ಏತ್ ಒರಿಯೇ ಬಾತಿ ಮೊನ್ನೆ ಎನ್ನ ಪುದರ ತತ್ಸಮೆ ಎನ್ನ ಅಣ್ಣನ ಪುದರ ತತ್ವಮೆ ಒಂಜಿ ಟಾಮಿಡು ಮಲಾಟದ ಸಲ್ಮಾನ್ ಖಾನ್ ದಂಡು ಪತ್ತೊಂದು ಯಶವಂತಪುರ ರೈಲ್ವೆ ಸ್ಟೇಷನ್ ಮುತ್ತಿಗೆ ಪಾಡ್ನ ಗಿಡತ್ತಿನಂಚಿನ ಗುರುಗುಂಟಪಾಳ್ಯ ಗುರುಪ್ಪಣ್ಣನ ಜೋಕ್ಲಪ್ಪೇ ಎಂಕುಲು ಇತ್ತ ಗೊತ್ತಾಂಡಿ ನಿಕುಲು ಏರ್ ಬಂದು ಏರು ಆ ಇವರ ಜತಿ ಅನ್ನ ನಾಯಿಯವರ ಜನ 40 ಜನ ಎಂಕಲ್ ನಮ್ಮೇರು ಧೋನಿ ಆಚತ್ತಪ್ಪೆ ಎನ್ನ ಅಮ್ಮೇರ ನೆಂಚಿನ ಪಪ್ಪ ಒಂಜರ ವರ್ಷ ಒಂಜರ ಕಾರಣ ನಂತೂರು ಸರ್ಕಾರ ನಂತೂರು ತಪಸ್ ಮಾಡ್ತೇವೆ ಒಕ್ಕ ಬಚ್ಚಿದ್ರೆ ಕುರ್ಚುಡುಕೊಂತ ತಪಸ್ ಮಾಡ್ತೇವೆ ಬಲ್ಲದೆ ತೊಂಡಲ ಮರಣ ಬರಂದಿನ ನಂಚಿನ ವರನ ಪಡೆದಿನ ಎಂಕಲ್ನ ಪಪ್ಪ ನೀನಂತ ನನಗ
ನಿಂದ ಪಾತಿರ್ದು ಪಸೆನೆ ಆಜಿದ ಪೋಡು ನಾಲೈದಮೆ ನಿಜ ತಸ್ಸಮ ಯಾನು ಒಂಜಿ ಬೇಲೆಡುಪ್ಪುನಗ ಬೇಲಿನ ಒರಿಯೇ ಸುಧಾರ್ಪುನಂಚಿನ ವ್ಯಕ್ತಿತ್ವದಾಯಿ ಅಂಚಾದ ಒಂಜಿ ಬೇಲೆ ಇಂಕ್ ಬೋಡಾದ ಮೂಲ ಸುದುನು ಅಂಚಾದ ಆ ಬೇಲೆ ಎಂಕೆ ಅಂಚು ಎಂಕಡಂಚು ಸಂಭಾಷಣೆ ನಡಪೆರನು ಆ ಪೊರ್ತುಗು ಈ ಪೋದು ಸೀದಾ ಚೌಕಿಡ್ಕೊಳ್ಳು ಅವನು ಅಮ್ಮಡೆ ಪರಂತು ಹೋಗಣಿ ಓ ಸ್ವಾಮಿ ಓ ಮಾಮಿ ದಾದಿ ಯಾಟಿರಿಗೆ ಮಾಮಿ ಲೆಕ್ಕ ತೋಜುವೆನಾ ಯಾಟಿಗೆ ಸ್ವಾಮಿ ಲೆಕ್ಕ ತೋಜುವೆನಾ ಅಯ್ಯೋ ದೇವರೇ ಅವಜು ಪುಗಾರ್ತೆದ ಪಾತ್ರೆಡು ಪನ್ಪಿನಪ್ಪ ಗರ್ತದ ಪಾತ್ರೆರ್ಲ ఆయన దాయ కడపడు పండి గొత్తాండి ఏతు పక్క అర్థం అవుతుండాలి ఆ కీరు కొంచెం పాతిరే పండ్రులియా ఐ లవ్ యూ ఓలా కేందే నిన్ను ఇసినవు ఈ జనకు కొత్తి చాంది సుమన సొడు మరు హే మినారే ఉచ్చుబే రహే హై ఆగే తుమ్హారే आज से दिल पे मेरे राज तुम्हारा सुनो ना सब मर मर हे ये मीनारे कुछ भी नहीं है आगे तुम्हारे ಶಿವ ಶಿವ ಹರ ಹರ ಮಾರ್ಲಿ ವರ ಯಾನೆ ದಾದ ತೂದಲೇ ಸ್ವಾಮಿ ಮಹಾರಾಣಿ ಓಲ್ಲ ದಾಲ ಖರೀದಿ ಜತ್ತ ಸರಿ ಉಂಡತ್ತ ಇಜ್ಜಪ್ಪ ಹೊಸತತಿ ಓಲ್ಲ ಮುಡು ಮಿನಿದಾಲ ಪರಿದಿ ನಂದು ಆ ದಾದರ ಪೆದ ಪಾತಿರದುಲ್ಲಲು ಐಕ ಮಾರ್ಲಿ ಇರ್ಮನಿ ಬನ್ನಿ ಎನ್ನ ಮಹಾರಾಣಿ ಚಂಡಿ ಕುಂಟಡಿ ಪ್ರಂಚಿನ ಪೊರ್ತಕು ಈ ಮೂಲ ಬತ್ತು ಪುಂಡಿ ಬೇಕು ಅನ್ನುಲ್ಲನ ಕುಡಿಯ ಈಲಬಲ ಮಕ್ಕರು ಅತ್ತೆ ಅಲ್ಲ ಪೆದ ಮುಂಡು ಮಣ್ಪುಚ್ దానిది దాని యాని ఈతటి మూడు ఇప్పున పొడుతూ బతుదు ఎన్న మూడు నాలుగు మల్తుందులనా దా ఎండ పెద్ద పత్రచి పెద్ద పత్ర దాన మల్కాదు బతుజి ಮಹಾರಾಣಿ ಈ ರೀತಿ ಎನ್ನ ಪಾತ್ರೆ ಕೇಳುತ್ತಿದ್ದಾರ ಎನ್ನ ಪಾತ್ರೆ ಮೇಲೆ ಕೇಳಿದ್ದಾರೆ ಪಂಡಿತಾಂಡ ಬಲ್ಮಠದ ಆಚೆ ಉಂಟು ಬಲ್ಮಠ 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 ಎನ್ನ ಗನ್ಮಠದು ಮಲ್ಲನ ನಿನ್ನ ಬಲ್ಮಠ ಮಹಾರಾಣಿ ಈ ದಾಲ ಗೋಡಚ್ಚಿ ಆಲ ಪೆದಂ ಪಾತಿಯರ್ಲೆ ಕೊಲ್ಲಲು ಮೇಲುಲಾಗಿವೆ ಈರು ಮೇಲುಲಾಗಿದ ಕೇಸಾಪುಂಡು ಐಕ್ ಮನೆ ಬಂದಕುಲ ಯಾನೆ ಪಾತಿರ್ವೆ ಎಜ್ಜಿ ಯಾನ ಜೀವಡಿಪ್ಪನ ಮಟ್ಟ ನಿಕ್ಲನ ಒಂಜಾವರ ಬುಡಲೆ ಜೀವಡು ಉಪ್ಪುನಗತ್ತ ಬೊಕ್ಕ ತುಕ್ಕ ತಡಬಪ್ಪುಡು ಸರಿಯತ್ತು ಮಹಾರಾಣಿ ಈರ್ ಪಾತಿರ ಚಾನಿ ಜನ ಮೂಲು ಯಾನ್ ಪಾತಿರ್ವಿ ಮೂಲೆಗೆ ಸಾಲಿಗೆ ಬುಡ್ನನೆ ಜಾಸ್ತಿ ಅಂಡು ndadi ಓ ಯಾನ್ ಏರ್ ಬಂದು ಗೊತ್ತುನತ ಈ ಬುಡದ ಮಹಾರಾಣಿ ಪಂಡಿಲಕ ಕೇಳೋಡು ಈ ಬಾ ಮಹಾರಾಣಿ ಅಂತ ಜಾಲ ತೂಪಿದೆ ತಡ ಮಾಡ್ಬುಜಿ ಬಲ ಬೇಕಿದೆ ಕೊರ್ಚೆ ಲಕ್ಷ್ಮೀಶ ಏನಡ ಪೇತಂಬಾದ ಜಾಗ್ರತೆ ಗೊತ್ತಾಡತ್ತ ಯಾನು ಸೀರೆ ಎಕರ್ದಿಂತ ಸೀರೆ ಅಂತ ಕಟ್ಟೊಂದಿತ್ತು ನಲಿಪರೆ ಸೀರೆ ಬೈ ನಿನ್ನಂದ ಎನ್ನ ಬೇಕು ಪೆರಡಿ ಗೊತ್ತಾಂಡು ಬಲಿಪು ಒಬ್ಬೋ ಪೊಣ್ಣು ಪಂಡ ದೊಲ್ಲಾರ್ಪುಂತುಲ ಎಂಬಿ మీ పొన్నుందేనిదే ఏసా కుత్తి బీడి ఉన్నవే లక్ష్మీశేన ఒక కన్ను పుడలే నిన్న తూందుల సువర సన్ని నాకు నీకు సన్ని అయ్యకంటే ఏర్పేరే మోస వంచనే దగ ಅಂಚನಾಡು ಮಾಗ್ಗ ಅರೆ ಇನಿ ಆಟದ ಕೇಳಿದ ಪ್ರಾಕ್ಟೀಸ್ ಆತಾಮೆ ಇನಿ ಒರಿಜಿನಲ್ ಪೊಣ್ಣುಲೇನು ಪಾಡುವಂತ ಬಂತಿನತ್ತ ಆ ಲಕ್ಷ್ಮೀಶೇಲ ಪೆರಾಡಿಲ ಒಲ್ತು ಬತ್ತಿನಬೆ ಸರಿ ಅವ್ನು ಮಲ್ಪನೈ ಇನ್ನ ಈ ಮರ್ಲಿಗೆ ಅಕ್ಲಿನ ನಮ್ಮನೆ ಏಸ ಪಾಡ್ಪ ಈನ ಮರ್ಲಬೆ ಬೊಕ್ಕೆ ಇಂಜಿನ ನುಪುರ ಯಕ್ಷಗಾನದ ಏಸನ್ ಮಾತ ಭಾಷೆಯನ್ನ ಮಿಕ್ಸ್ ಮಲ್ತು ಪಾತ್ರೆ ಎಂಜಿನ ನಾಟಕನ ಯಕ್ಷಗಾನಗೆ ಐತನೇ ಇಂಜಿ ಬೆಲೆ ದುಮ್ಮದ ಕಾಲಡು ಯಕ್ಷಗಾನ ಬಂಡ ಎಂಜೆತ್ತಿನ ಈ ಒಂಜಿ ಆಲೋಚನೆ ಅಲ್ಪು ಟೆಂಟ್ ನಿಲೀಕೆ ಜನ ಮಾತಿರ್ಲ ಊರ್ದಕ್ಕಲು ಒಗ್ಗಟ್ಟಾದ ತುಯರ್ ಬರಂತೀರಿ ತಾಯಿ ಯಕ್ಷಗಾನದ ಮಿತ್ತು ಆತು ಮಮತೆ ಇತ್ತು ಆತು ಪ್ರೀತಿ ಇತ್ತು ಆಡ ಇತ್ತೆ ನಮ್ಮಂಚಿನಕಲು ಹೊಸ ಬೇರು ಬತ್ತದು ಯಕ್ಷಗಾನನು ಹೊಸ ಶೈಲಿ ಬಂಡದು ಲಗಾಡಿದೆ
ನಮಗೆ ಆಲೋಚನೆ ಮಲ್ಪಡು ನಮಗೆ ತುಳುನಾಡದ ಕುಲಾದ ನಮಕ್ಕ ಆಟದ ಬಗ್ಗೆ ಯಕ್ಷಗಾನದ ಬಗ್ಗೆ ಗೊತ್ತು ಆಡ ಅಮೆರಿಕದಂಚಿನ ಮಲ್ಲ ದೇಶ ಅಲ್ಲ ನಮ್ಮ ಭಾರತದ ಒಂಜಿ ಕಲೆನಿಕೆಯನ್ನ ಅಂಡ ಅವು ನಮ್ಮ ತುಳುನಾಡದ ಯಕ್ಷಗಾನನು ಮಾತ್ರ ನಮಗೆ ಜಿನ್ನಲ್ಲ ನಮ್ಮ ಆಟದ ಬಗ್ಗೆ ಪೂರ ತೆರಿ ಅಂದ್ರೆ ನಮ್ಮ ಒಟ್ಟಾರೆ ಅರ್ಧ ಕಲ್ತದ ಬೈದ ಈ ಪಂಪಿನ ಸರಿ ತಪ್ಪು ಅನ್ಪುಜಿ ಅಥವಾ ಈ ಆಟದ ಡ್ರೆಸ್ ಬಾಡುವತ್ತ ನಮ್ಮ ಈ ನಮ್ಮನೆ ಪೂರ ಡ್ರೆಸ್ ಬಾಡುವತ್ತ ಬೆಗರ್ನತ್ತ ಭಯಂಕರ ಬೆಗರ್ನ ನಮಗೆ ಖಾಲಿ 5 ನಿಮಿಷ ಏಸ ಪಾಡಿ ಕೊಡ್ಲಿ ಈ ನಮ್ಮನೆ ಬೆಗರ್ನು ಅಪಗಂಡ ಆಟದ ನಿಜವಾಯಿನ ಕಲಾವಿದರು ಇರತ್ತ ರಾತ್ರಿ 1 ಗಂಟೆ ಇರ್ದು ಪುಲ್ಲಕಂಡ ಆಜಿ ಗಂಟೆ ಮುಟ್ಟ ಆ ರಂಗಸ್ಥಾನ ತುಳುನಾಡದ ಕಲೆಯನ್ನು ಒರಿಪಾರೆ ಆ ನಮ್ಮನೆ ಬಿಗಿನ ದೆಪ್ಪಿರತ್ತ ಅಪಗಂಡ ಅಕ್ಲಿಗೆ ಎತ್ತು ಬೆಗರ್ನು ನಿಜವಾಯಿನ ಕಲಾವಿದೆ ಪಿರಣ್ಯ ಯಕ್ಷಗಾನಾಡು ವಾಟ್ಸಪ್ ಫೇಸ್ಬುಕ್ ಮತ ಒಲ್ತು ಬರ್ಪುನಿ ಮಾರ ಅವೇ ದುಮ್ಮದ ಕಾಲಾಡಿ ಈ ವಾಟ್ಸಪ್ ಫೇಸ್ಬುಕ್ ಇತ್ತುದುಂಡ ಆತಲಾಕದ ಹಂಪೆ ಹಳಬೀಡು ಮತ್ತು ಆಯರತ್ತಿನ ಪನ್ ಮಾತಿರ್ಲ ವಾಟ್ಸಪ್ ಫೇಸ್ಬುಕ್ ಹುಡುಗಲು ಒಂದು ಏನು ಗೊತ್ತು ದುಮ್ಮದ ಹಂಪೆ ಪೂರ ಕಟ್ಟಿದ್ರೆ ಹಳೆಬೀಡು ಪೂರ ಅಕ್ಕಳು ಕಟ್ಟಿದ್ರೆ ಹುಕ್ಕ ಬುಕ್ 2 ಮಿನಿ ವಾಟ್ಸಪ್ ಇತ್ತದ ನಾವು ಏನ ಗ್ರೂಪ್ ಹುಡುಕಿದ್ರು ಈ ನಮ್ಮೇರು ಬಿಡಿ ಪದ್ಮನ್ನ ಗ್ರೂಪ್ ಆ ನಮ್ಮನೆ ಯಕ್ಷಗಾನದ ಬಗ್ಗೆ ಪನಂದಲ್ಲೇ ಮರ್ಯಾಕುಲು ಏರ್ನ ಗ್ರೂಪ್ ಇತ್ತದು ಏರನ್ ಬಂದು ನಮಕ್ ಯಕ್ಷಗಾನದ ಬಗ್ಗೆ ಆಸೆ ಉಂಟು ಆಸಕ್ತಿ ಉಂಟು ನಾವು ಅರ್ಧ ಕಲ್ತದ್ದು ಅರ್ಧ ಮರಲು ಪೂರ್ತಿ ಕಲ್ತದ್ದು ಯಕ್ಷಗಾನದ ರಂಗಸ್ಥಳಕ್ಕೆ ಜಪಗ ಅಪಗಾಯ್ಕ ದಿಕ್ಕುನ ಮರ್ಯಾದೆಯೇ ಬೇಕು ನಾನು ಏನಾನು ಬಿಡೋಡಿ ಬಂದ್ರೆ ಈತ ನಮ್ಮ ಅರ್ಧ ಕಲ್ತು ಬರ್ತೀನಿ ನೆಕ್ಸ್ಟ್ ನಮ್ಮ ಸ್ಟೇಜಿಗೆ ಬಣ್ಣಗ ಪೂರ ಯಕ್ಷಗಾನ ಕಲ್ತದೇ ಬರಡು ಬೇ ತುಳುನಾಡಿನ ಗಂಡು ಮೆಟ್ಟಿನ ಯಕ್ಷಗಾನಕ್ಕೆ ಜಯವಾಗಲಿ ಭಾವಜ ವಿಷಯಕ್ಕೆ ತೆಲುಗದನ ಕೋವಿದ ಗಿರಿಜಯವರ ನಿನಗಿರೋ ಜನರೆಲ್ಲ ಗುಣಯುತ ಬಹುಶಃ ನಿಗ್ಲಿಗೆ ತಿಳಿಪವನಂಚಿನ ಪ್ರಯತ್ನ ಮಾತ್ರ ಕಲಾವಿದರು ಮನಪೆರದ ಮನ್ನಗ ನಮ್ಮ ಮುಲ್ಪ ಕ್ಷೇತ್ರದ ಧರ್ಮದರ್ಶಲ್ಲ ಒಂಜಿ ಮಹಾನ್ ಕಲಾವಿದೆ ಬಹುಶಃ ಅರ್ಣನೆ ಸಾರ ಅಭಿಮಾನಿಯಲ್ಲರೆ ಐತ ಒಟ್ಟಿಗೆ ಇನ್ನಿತ ದಿನ ರಂಗಭೂಮಿದ ಮಸ್ತ್ ಕಲಾವಿದರು ನಮ್ಮದು ಬತ್ತದ ಸೇರೊಂದಲ್ಲಿರೋ ಸುಜಾತ ಕಾದುಪು ಶೋಭಾ ಕಾದುಪು ಅಂಜನೆ ಸ್ವರ ಮನ್ಮತೆ ಪಂತಿನ ನಿರೂಪಕೆ ಕೆಲವು ಮಾತ್ರೆಗಳು ಗೊತ್ತಿತ್ತೇನ ನಮಗೆ ವಿಜಯ ಮಧುರಾಜಲಿ ಈ ಕಾರ್ಯಕ್ರಮ ಬೈದಿರ ಅರ್ನ ಕಜ್ಜದ ನಡುಟು ಬತ್ತ ಸೇರೊಂದರು ಸೈಡ್ ನೆಚ್ಚಿನ ಮಾತ ಬಿನ್ನೆ ನಗಲೆಲ್ಲ ಕೂಡ ಬುಕ್ಕರ ಹತ್ತು ಬೀತಿನ ಮೋಕಡಿ ಎದ್ಕೊಂದು ಈ ಕುಸಲ್ದ ಎಗ್ಗೆದ ನಡುಟು ನೆಕ್ಲಿಗೆ ಒಂಜಿ ಪ್ರೈಸ್ ದೀತೀರ ಸತೀಶ್ ಅಣ್ಣ ಎಂಚ ಮಲ್ಪುಗನೆ ಪೂರ ಜೀದ ನೆಕ್ಲೆಗೆ ಒಂಜಿ ಪುಂಜೋಲೆಗೆ ಒಂಜಿ ಸ್ಪೆಷಲಿ ಆದ ಒಂಜಿ ಪ್ರೈಸ್ ಅಟ್ಟನೆ ಮಲ್ದೇರು ಒಂಜಿ ಸೀರೆ ಬೊಕ್ಕು ಒಂಜಿ ಶಾಲ್ ಒಂದು ಈ ಪವಿತ್ರ ಕ್ಷೇತ್ರ ನಿಕಲ್ನ ಮಟ್ಟೆಲಿ ಬೂರೋದಂಡ ನಂಕಲ ಪರಮ ಭಾಗ್ಯ ಬೋಡು ಅವಿನ ಐತ ನಿಖರವಾಯಿನ ಬೆಲೆ ಪಂಡರಡ ಪ್ರೈಸ್ ಪಂಡರಡ ಆ ನಿಕಲ ಮಟ್ಟೆಲಿ ಬೂರ್ನ ಚಾನ್ಸ್ ಉಂಟು ಎಂಚ ಬರೋಡೆ ನಿಕಲ ಆಯ್ತಾಡ ಪನ್ಪರೆ ಗೀತಾ ಕಾಮೆಂಟ್ ಒಣಸಿತ್ತೇಜ ಪನ್ ಮಾತೆ ರುಜಿಯರ್ ಮಾತೆರ್ಲೆ ಮಾರ್ರೆ ಓಕೆ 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 ಶುಭಕರಣ ಲೆಫ್ಟ್ ಸೈಡ್ ಹಿಡಿದು ತೊನ್ಲೆ ರೈಟ್ ಸೈಡ್ ಆರದು ತೊನ್ವೇರು ಓಕೆ ರೆಡಿ ಇಲ್ಲರತ್ತೆ ಮಾತೇರ್ಲ ಎನ್ನ ಕೈಟು ಬಾರಿ ಪೊರ್ಲ ಗಂಟದ ಒಂಜಿ ಸೀರೆ ಉಂಡು ಬಹುಶಃ ಆಯ್ತಾ ಮಿತ್ತದ ಪ್ಲಾಸ್ಟಿಕ್ ಕವರ್ ಆದುಂಡು ಕಾಟನ್ ಸಿಲ್ಕ್ ಪಂಡದ ಎಂಕಲ ಗೊತ್ತುಜ್ಜಿ ಯಾನಿಕಲ್ನ ಕೈ ತಡೆ ಬರಪೆ ಒಂಜಿ ರೇಟನ್ನು ಪನ್ಲೆ ಸಮೀಪದ ಬೆಲೆ ಏರುಂಡು ಅವು ಅಕಲ ಮಟ್ಟೆಲ್ಗೆ ಸೇರುಂಡು ಓಕೆ ಈ ಕೂಸಲ್ದ ಎಗ್ಗೆ ಇಡೆಗೆ ಮುಗಿದಿಜಿ ಬಹುಶಃ ನಿರಂತರವಾದ ತಿಳಿಪವನಂಚಿನ ಪ್ರಯತ್ನ ನಮ್ಮ ಕಲಾವಿದರು ಬೆದ್ರೆ ಈ ಕೂಟದ ಉಮೇಶ್ ಮಿಜಾರ್ ಬೊಕಾರ್ನ ಕೂಟದ ಕೊಲ್ ಮಲ್ಪೇರು ಐತ ನಡುಟು ನೆಡ್ದು ಜಾಸ್ತಿ ಖುಷಿ ಉಪ್ಪೊಡು ಅಂಡಾಗ ಪೊಂಜೊಲೆಗೆ ಸೀರೆಡ್ದು ಮಲ್ಲ ಆಸ್ತಿ ಬದುಕು ಊಲಜ್ಜಿ ಎನ್ನ ಪ್ರಕಾರ ಸೊ ಒಂದು ನಿಕಲ್ಲ ಕೈತಲ್ ತಿಕ್ಕೊಡು ನಂಡ ಏರೆಗಳ ಒರ್ತಿಗೆ ತಿಕ್ಕರ ಚಾನ್ಸ್ ಉಂಡು ಕರೆಕ್ಟ್ ಐನ ರೇಟ್ ಕೆಲವೆರ್ನ ಭರತನಾಟ್ಯದಲ್ಲ ಕತ್ತಾರೆ ಬಂದೊಂದುಂಡು ಓಕೆ ಬರ್ಪೆ ಪಲ್ಲೆ ಇರ್ನ ಪುದರ್ ಬೊಕ್ಕ ರೇಟ್ ಪನೋಡು ಅಕ್ಕ ರೂಪ ಪ್ರೈಸ್ 650 ರೂಪ 650 ನಾನೇ ಇರಲ್ಲ ಪ್ರಯತ್ನ ಮಲ್ಪುನಕಲು ಪುದರ್ ಬನ್ಲೆ ಶೋಭಾ 550 ರೈಟ್ ಈ ಆ್ಯಪ್ ಮೆಸು ಇರೇತನು ಓಕೆ ಅರ್ನ ಪುದರ್ ಬನ್ಲೆ ಶೋಭಕ್ಕ ಬಂತೇರಿ ಶೋಭಾ ಎ ಬರೆಯಲ್ಲ ರೆಡ್ ಶೋಭಾ ನಕಲು 700 ಬಂತೇರಿ ಶೋಭಾ ಎ ತುಳಸಿ
750 ಓಕೆ ಬೇತೆ ಪುದರ್ ಬನ್ಲೆ ಇರ್ನಲ್ಲ ತುಳಸಿಯ ಏತು ತುಳಸಿದ ಕಟ್ಟೆ ಅನ್ನು ಮಾರ್ರೆ ಓಕೆ ಪನ್ಪೆ ಈ ಮೆಕ್ ಬೊಕ್ಕ ಬರ್ಪೆ ರೈಟ್ ಸೈಡ್ ತೊನ್ವೆ ಓಕೆ ಪನ್ಲೆ ತುಳಸಿ ಅಕ್ಕ ಏತು ಪನ್ನೀರ್ ಎನ್ಮನೋದು ಆಮೇಟ್ ಪುದರ್ ಫಸ್ಟ್ ಬನ್ಲೆ ನಿಗಳು ಪೂರ ಒಟ್ಟು ಟೋಟಲಿ ಪಾತೆರಿ ಎರಡು ಇಂಕೆ ಖಂಡಿತವಾದಲಕ್ಕೇನು ಖಂಡಿತವಾದಲು ಮಾತೆರೆಗಳ ಆದ್ಯತೆ ಉಂಡು ಅಂಚಿ ಬರ್ಪೆ ನೀಕೆಲ್ಲ ಕೈ ತಡಿ ಬತ್ತಿಜಿಂಡಾವ ಓಕೆ ಅಲ್ಪ ಇರೋ ಬಂಡೇರು ಸ್ಪೆಕ್ಸ್ ಪಡ್ತಿನಾರು ಇರ್ನ ಫಸ್ಟ್ ಪುದರ್ ಪನ್ಲೆ ನೇಹ ಸಾರಿ ಮೇಘ ಓಕೆ 1200 ಮೇಘ ಓಕೆ ರೈಟ್ ಇರ್ನ ಪುದರ್ ಪನ್ಲೆ ಎಂಚಿನ ಮಾರ ರಿಪೀಟ್ ಪುದರ್ ಮೇಘ ಏ ಪಾಡ್ಲೆ ಮೇಘ ಓಕೆ 1000 ಖಾಲಿ 350 ಓಕೆ 350 ಪುಷ್ಪಾವತಿ ಏತಿ ಪುಷ್ಪಾವತಿ ಒಂಜಿ ಪುಷ್ಪಾವತಿ ಓಕೆ 850 ಓಕೆ ಬಿಗ್ ಬಾಸ್ ಓಕೆ ವಿಪೋರ್ ಎಸ್ ನಮ್ಮ ರಂಗಭೂಮಿ ಕಲಾವಿದೆ ಒಳ್ಳೆಯರು ಇರ್ನ ಪುದರ್ ಪನ್ಲೆ ಪದ್ಮ 900 ಓಕೆ ಸುಜಾತ ಯವ್ವ ಇಂಚಿನ ಫಿಗರಿ ಸುಜಾತ ಕಪನ್ ಪೇರಿ ಏನ್ ಮಾಡೋದು ದೀಕ್ಷಾ 800 ಪುದರ್ ದೀಪ್ತಿ 800 ಪ್ರೀತಿ ಸಾರಿ 850 ಶೋಭಕ್ಕ ಪಂಡರ ಓಕೆ ಇರ್ನ ಪುದರ್ ಪ್ರಮೀಳಕ್ಕ ಪ್ರಮೀಳ 650 ರಮ 520 ಜಡೆನೆ ಒಂಚೂರು ತಿರುತು ಮನ್ಪುಲಿ ರತಿಯೇ ಪುದರ್ ಪನ್ಲೋಡು ರಜನಿಯೇ 950 ಓಕೆ ರೈಟ್ ಈತ ಆಮೇತ ಮರ್ಗಿಲ್ ಲೆತ್ತೇರ್ ಪುದರ್ ಪನ್ಲೆ ಬರ್ಪೆ ವೈಟ್ ಸೌಮ್ಯ 320 ಸೌಮ್ಯ ಓಕೆ ರೈಟ್ ಪುದರ್ ಪಾವನ 850 ರೈಟ್ ಹೇಳಿ ಓಕೆ ವೀಣಾ 1260 1260 ನಯನ 610 ಪುದರ್ಪ ನೋಡು ಸುಕಲತಾ ಶೆಟ್ಟಿ 650 ಓಕೆ ಈ ಸೈಡ್ ಮ್ಯಾಮ್ ಇರ್ನ ಪುದರ್ ಸುರೇಖಾ 350 ಅಟೆಂಪ್ಟ್ 1 ಬರ ರೈಟ್ ಬರ್ಪೆ ಓ ಪುದರೆ 370 ಹೇಮಾವತಿ 300 ಓಕೆ ಹೇಮಾವತಿ ಬಿ ರಮಣಂದೇರ್ನ ಲವರ್ ಏತ್ 750 ಆಶಾ ಪಂತೇರಿ ಎನ್ಮನುತ್ತ 25 ಎನ್ಮನುತ್ತ 75 ಐವ ಹೆಚ್ಚಲವೇ ಬೇತೆ ಪುದರ್ ಪನ್ಲೆ ಮಮತಕ್ಕ 325 ಬೇಬಿ ಅಕ್ಕ ಬಂತೇರು 500 ತಿರ್ಗಲೇ 550 ಓಕೆ ರೈಟ್ ಅನುರಾಧ 375 ಸುರೇಖಾ 450 ಓಕೆ ರೈಟ್ ಆಣತೆ ಎಸ್ ಈ ಮೇತ ಮರ್ಗಿಲ್ ಬರ್ಕ ಪಿರೋ ದೊಡ್ಡ ಸಿರಿ ಬರ್ಚ ಎಸ್ ಓಕೆ ಅವ್ರು ಬರೆಯೊಂದಿಲ್ಲ ಇರ್ಗೆ ಅಲ್ಪ ಅಂಡ ಬ್ಯಾಕ್ ಸೈಡ್ ಇಡು ಇರ್ನ ಲಕ್ಕದುಂತು ಲೆಕ್ಕ ಲಕ್ಕದುಂತುಲೆ ಪುದರ್ ಬನ್ಲೆ ಒಣಸ್ ಬಂದೆ ಜರ ಗಟ್ಟಿ ಬಾತೇರು ಸಂಗೀತಕ್ಕ ದಾದ ಮುಟ್ಟುತ್ತೀನಿ ಆಜುನದು ಸುರೇಖಾ ಆಳ್ವ ಮುಟ್ಟರೆಜ್ಜಿ 1100 ಸುರೇಖಾ ಆಳ್ವ 1100 625 ಮಮತಾ ಗಣೇಶ್ 625 ಓಕೆ ಎಂಚಿನ ಮಾರ್ರೆ ಒಂಜಿ ಐಸ್ ಕ್ಯಾಂಡ್ ಇದೆ ಲೆತ್ತಿಲ್ಲ ಕಲಿಪ್ಪುನು ಮಾರ್ರೆ ಯಾರು ಮರ್ಯಾದುಂಡಿ ಓಕೆ ಸುರೇಖಾ ಆಳ್ವ ಬಂತೀನಿ 1100 ಅಡ್ದಕ್ಕ ಮಮತಾ ಗಣೇಶ್ ಬನ್ನಿ 625 ಇರ್ನ ಪುದರ್ ಬನ್ಲೆ ಆಮೇಲೆ ಬರ್ರ ಆಪುಜಿ ಎಂಕಲ ಐಕಲ ಆಪುಜಿ ಮೈಕ್ ಸೌಂಡ್ ಇರ್ನ ಪುದರ್ ಬನ್ಲೆ ಅವು ಹಮ್ಮಿಂಗ್ ಬರ್ಪುಂಡು ಪಂಡರ ಓಕೆ ರೈಟ್ ಇರ್ನ ಪುದರ್ ಸುಷ್ಮಾ 890 890 ರೈಟ್
ಪನ್ಲೆ ಎಂಕಾರಿನ ಉಡ್ಡು ನಗನೆ ಅಂದ ಜಾತನ್ ಪುದರ್ ಪನ್ಲೆ ಸೋನಿ 500 ದಟ್ಸ್ ಆಲ್ ಓಕೆ ಪುದರ್ ಅನುಷಾ 570 ಬೇತೇರ್ಲ ಬೊಕ್ಕ ನಿಕುಲ್ ತೀರ್ಥ ಪಿರಾದು ಕುಲನ್ ಎಂಕಲ್ ಪನ್ಪಿನೆಟ್ಟಿತ್ತಾಯ್ ಮರಗಟ್ಟಿ ಅಂಚೆ ಎಂಕನೇ ರೋಡ್ಸಿ ಓಕೆ ರೈಟ್ ಪನ್ಲೆ ಮ್ಯಾಮ್ ಇರ್ನ ಪುದರ್ ಸರೋಜರಾವ್ 810 810 ಪುದರ್ 860 ಮಾಲತ್ಯಕ್ಕ ಎನ್ಮನುತ್ತ ಅಜ್ಬ ಗಟ್ಟಿ ಬಾತಿರ್ಲಿ ಚಂದ್ರವತಿ ಆಜಿರುತ್ತ 25 ಪವಿತ್ರ ವರ್ಮನೋದು ಪುದರೇನೆ ಮೇಘನ 720 ಯಶವಂತಿ ಪುದರ್ 700 ಅಂತ ಬಂತೇರು ಲತಕ್ಕ 750 ಅರೆಡ್ದ 5 ಜಾಸ್ತಿ ನಿಕುಲ್ ಕಾಂಪ್ರಮೈಸ್ ಮನ್ಪುನತೆ ಅಯ್ಯೋ ಬತ್ತ ಎಂಕಲೇರೆಗ್ಲ ಒಂಜೊಂಜಿ ದಿನ ತುತ್ತುಗ ಅಲ್ಲಿ ನಿಜ ಪನ್ನಗಾರ ಅಲ್ಕದ್ ಬುರ್ ತೆಲಿಪೇರು ಐ ನೋ ದಟ್ ಎಸ್ ಬೇತೆ ಅಂಜು ಓಕೆ ಅಂಜಕ್ಕ 725 ಓಕೆ ಗಟ್ಟಿ ಸೆಟ್ರೆ ಪುದರ್ಲಪ ನೋಡು ಅಕ್ಲೆ ಗೊತ್ತಾವಡತ್ತೆ ಹೆಂಗ್ ಗೊತ್ತುಂಡು ಲತಾ ರೈ 775 ನಾಲ್ನೂದು ಪುದರೇನೆ ಉಷಕ್ಕ ಏತ 400 400 ಆಡದೆ ಬುಯ್ತಕ್ಕ ಓಕೆ ಭೂವಿತಕ್ಕ ಬಂದೇರ್ 500 ದಟ್ಸ್ ಆಲ್ ಆಡದೆ ಒಂದಿತ ನಿಜವಾಯಿನ ಬೆಲೆ ಗೊತ್ತೊಬ್ಬನ ಎನ್ನ ಗುರುಕ್ಲೆ ಮಾತ್ರ ಮುಲ್ಪದ ಕ್ಷೇತ್ರದ ಧರ್ಮದರ್ಶಿಲೆ ಮಾತ್ರ ಖಂಡಿತವಾದಲೇ ಎಂಕ್ಲ ಗೊತ್ತು ಜಿ ಎಂಡ ಏಜಿನ ಪಂತೇರ ಕಜ್ಜನ ಏನು ಮಲ್ತೊಂದುಲ್ಲೆ ಪೂರೇರ್ನಲ ಪುದರ್ಲ ಬೊಕ್ಕ ಐತ ಪಂತಿನಂಚಿನ ರೇಟ್ ಅಲ್ಪ ಎಂಗಲ ರೆಡ್ ನಿರಂಜನ ತೊಂದರೆ ಅಕಲ್ ಮಿತ್ತ ಮಾರ್ಗಿಲ್ಗು ಬರೋಡು ದಯಮಲ್ತದೆ ಓಕೆ ನೆತ್ತ ರಿಯಲ್ ರೇಟ್ ಓಕೆ कौन बनेगा करोड़पति से आई सुजाता का पंते जी काली पुदर्लेत्ತೀನಿ ಏರೆ ಹೋಗ್ತೀನಿ ಶಾ ಕೆಲರನ್ನು ಪೂಕು ಒಂದು ಪುತ್ತೆ ನಿಕುಲೆ ಇಮ್ಯಾಜಿನ್ ಮಲ್ಪಲೆ ನೆಕಲ ದತ್ತ ಮರ್ಗಿಲು ಪೋವ ಅತ್ತು ಬಲತ ಮರ್ಗಿಲು ಪೋವ ಇದು ನಿಕಲೆ ಇವತ್ತಿಂದ ನಾನು ಓಕೆ ಆಯ್ತಾ ರಿಯಲ್ ರೇಟ್ ಎಕಡೆ ದಿಂಚಿ ಈತ ಸೈಲೆಂಟ್ ಜಿತ್ತೆ ತುಲಗೆ ಪೂರು ಎಕಡೆ ದಿಂಚಿ ಎಂಗಲು ಮಲ್ಪುನಾಗ ಅಗಲಾತಿಗೆ ಪಾತೇರ್ನು ಇತ್ತೆ ಸೀರೆ ಇತ್ತೆ ದೊಂಡೆ ಹೊರ ಬಗಲ್ ತಿಗಲೆ ಗಟ್ಟಿ ಪತ್ತೊಂದು ಕುಲ್ದ ಓಕೆ ನೆತ್ತ ನಿಜವಾಯಿನ ಬೆಲೆ ಒಂದು ಏರ್ನ ಮಟ್ಟೆಲ್ಗೆ ಸೇರುಡು ಮಾತೆರ್ಲ ನಮ್ಮ ಲಕ್ಕಿದೆ ಅನ್ಲಕ್ಕಿ ಪರ್ಸನ್ ಪಂಡದ ಏರ್ಲ ಹೆಚ್ಚಿ ಬಹುಶಃ ನಮ್ಮ ಒಂಜಿ ರೇಟನ್ನು ಐಡೆಂಟಿಫೈ ಮಲ್ತೊಂದಲ್ಲ ಏರಿಯಾಗೆ ಪೋಪಣೊಂದು ಗೊತ್ತೊಚ್ಚಿ ಅಂಡ ಏರಿಯಾಗೆ ತಿಕ್ಕಂಡಲ್ಲ ನಮ್ಮ ಮಕ್ಳಿಗೆ ತಾಟಿ ಬಟ್ಟು ಸೊಲ್ ಮೇಲೆನೆ ಸಾಯ್ತ ಮಲ್ಪೊಂಡು ನಂಗೆ ತಿಕ್ಕಿಜಿಂದಲ ಮಲ್ ತಿಕ್ಕತಿಜಿ ನಾನ ತಿಕ್ಕೊಡು ಒಡೆ ಅಪ್ಪಳ ಆಟು ಸುಜಾತಕ್ಕ ಪಂತಿನ ಹತ್ರ ಬೊಟ್ಟೆರ ಸುರು ಓಕೆ ರೆಡಿ ಎಸ್ ನೆತ್ತ ನಿಜವಾಯಿನ ರೇಟ್ ಯಾನ್ ಪಂತುಜಿ ಆರು ಅಲ್ಪಾಡ್ದೆ ಹೆಂಗ ಬತ್ತಪ್ಪ 445 445 ಇತ್ತೆ 1100 ಇತ್ತಿ ನಕಲ್ ಬಂದ್ ಪೇರು ಅಂಚರು ಕೈಕ ಕೊರಂದೆ ಮರಗಟ್ಟಿ ಓಕೆ ಅವೇನು 3 ಜನ ಓಕೆ 450 ಪಂತಿನ ಜನ 3 ಜನ ಉಲ್ಲೇರಿಗೆ ಅವ ಪುದಾರ್ನ ಪನ್ಪ ಏರ್ ಪಂತಿನಿಂದ ಓಕೆ ಒಂಜಿ ಆಶಾ ಒಂಜಿ ಸುರೇಖಾ ಪಂಡದು ಒಂಜಿ ಕವಿತಾ ದಯಮಲ್ತದ ಅಕುಲು ಲಕುದುಂತೋಡೋರ ಅರ್ನ ಬುದರೇಜಿನ ಪಂತಿನಿಯರು
ಏರೆಲ್ಲಕದುಂತಲೆಗೆ ಅಕ್ಕಲು ಮೋಡಲ್ಲ ಎಲ್ಲ ತುಪ್ಪಿ ನಾಲ್ ಸೀರೆದ ರೇಟ್ ಇಂಚಕೊಂಡಲ್ಲಪ್ಪ. ಓಕೆ 3 ಜನ ಒಲ್ಪಲ್ಲೇರು. ಆಶಕ್ಕ, ಅಂಚನೆ ಕವಿತಕ್ಕ, ಅಂಚನೆ ಸುರೇಖಕ್ಕ, ರೈಟ್ ಅದೇ ಸರಿ ಅದೇ 3 ಪುಂತಾರ ಅಕಲ್ಲ. ಆ ಚೀಟಿನ ಕೂಡ ಲಾರ್ಡ್ಸ್ ಪಾಡೊಂದುಲ್ಲೇರು ತೀರ್ತು ಬಹುಶಃ ಒಂಜಿ ಪುಣ್ಣು ಮಗಲ್ ಮಿತ್ತು ಮರ ಮಲೆ ಮಗ ಕೊಡ್ತಿ ಬಲೆ. ಓಕೆ ಇರು ಐಟ್ 3 ಚೀಟುಂಡತೆ ಇರೆಗ ಹೂ ಮನಸ್ಸುಂಡು ಎಂಗುಲ್ ಪನ್ಪುಜ ಇರೆಗ ಮನಸ್ಸಿತ್ತಿನ ಚೀಟಿನ ಪೆಜ್ಜಿದು ಅರ್ನ ಕೈಟು ಕೊರ್ಲಿ ಸತೀಶ್ ಅಣ್ಣನ ಕೈಟು. ಇತ್ತೆ ಆ 3 ಜನಕ್ಕೆ ಬೂಕು ಕುಸುರು ಆಗ್ತದೆ. ಆಶಾ ಕೊಲ್ಪಲ್ಲೇರು ಲಕ್ಕದುಂತೊಡೆ ಆಶಾ 4 ಪಂತಿನ ಒಂಜೀರು ಬೊಕ್ಕಂಜೀರು ಲಕ್ಕದುಂತಲ್ಲೇ ಈರು ಕುಲ್ಲಿದೆ ಏನ್ ಪಂತ ಜೊತೆ ಯಾರು ವಿನ್ನರ್ ಕವಿತಕ್ಕೇರು. ಸೊ ಇದೆ ನಿಖಲೆಗೆ ನಮ್ಮ ಜಾಸ್ತಿ ಕ್ಯೂರಿಯಾಸಿಟಿ ಬಡಿ ಹೊರನೆ ಪಂಡ ಐಟ್ ದಾಲ ಪಂಚುಪ್ಪುಜಿ ಟೇಸ್ಟ್ ಉಪ್ಪುಜಿ ಅದೇ ಆಟಿಡೊಂಜಿ ದಿನ ನಮ್ಮ ಈ ಕ್ಷೇತ್ರಡ ಒಂದುಂಡು ಅದು ಸೊ ಮಾತೆರ್ಲ ಬಾರಿ ಒಮ್ಮಸುಡು ಬತ್ತ ಸೇರೊಂದ. ಸೊ ಅದು ಪುನಗ ಆಶಕ್ಕಗೂ ಓಟ್ ಮನ್ಪುನ ಕುಲ್ 8 ಜನ ಉಲ್ಲೇರು ಹೊರ ಕೈ ತೆರ್ಪುಲೆ ಇವ ಇಂಜಿನ ಭಾಗ್ಯ ಮಾರ್ರಿ ಆಶಕ್ಕ ಓಟ್ ಮನ್ಪುನ ಕುಲ್. ಓಕೆ ರೈಟ್ ತಿರ್ತು ಬಡ್ಲೆ ಸುರೇಖಕ್ಕ ಅತ್ತದೆ ಸುರೇಖಕ್ಕ ಅಂತ ಕಾಲ್ವಾಸಿ ಉಲ್ಲೇರು. ಓಕೆ ತಿರ್ತು ಬಡ್ಲೆ ಕವಿತಕ್ಕ ಗೋಟ್ ಮನ್ಪುಲಕ್ಕಲು ಲಗ್ದುಂತುಲೆ ಕವಿತಕ್ಕ ಪೊಂಜೋಲ್ ನಂಜಿಂದ ಪನ್ಪೇನಿ ಎಂಕ್ಲೆ ತಿಕ್ಕತಿ ಎಂಕುಲ್ ದಾಯಕ ಐದೇರ್ಬೋಡು ಹಾಲು ಕೊನೆಜಿನ ಬರಿಕೊಂದಾಡು ಪೊಕ್ಕಡ ಕವಿತಕ್ಕ ಅನ್ಕೊಂಬಿಡಿ ನಮ್ಮ ಅಂಚತ್ತೆ ನಮ್ಮ ಪೂರ ಮಲ್ಲ ಹೃದಯ ದಕ್ಕಲು. ಸೊ ವಿನ್ನರ್ ಈಸ್ ಏರಾದಪ್ಪಿ ಒನ್ ಅಂಡ್ ಓನ್ಲಿ ಕವಿತಕ್ಕ. ಪ್ಲೀಸ್ ಮೂಡಿ ಹ್ಯಾಂಡ್ಸ್ ಕದ ದಯಮಲ್ತದ ಮಿತ್ತ ಮಾರ್ಗ ಎಲ್ಲಿ ಬರೋಡು ಕವಿತಕ್ಕ ಮಿತ್ತ ಬೆಲೆ ಬೆಲೆ ಕವಿತಕ್ಕೆ ಇರ್ಬೇಕ ಕವಿತ ಬಕ್ಕೆ ಏರುಂದು ಕವಿತಕ್ಕ ಓಲೇರು ಬರ್ಚ ಕವಿತಕ್ಕ ಪಂಡೇರು ನೆಟ್ 4 ಬಂತಿನೇರು ಅಕಲ್ ನೆಟ್ಟೆಲ್ಲ ಕನ್ಫ್ಯೂಸ್ ಮಾರ ಆಧಾರ್ ಕಾರ್ಡ್ ಉಂಡೆ ಕವಿತಕ್ಕ ಪಂತಿನಾರು ಏರುಲ್ಲ ಇರ್ತಲೆ ಅಕುಲ್ ಮಿತ್ತ ಮಾರ್ಗೆಲ್ಲ ಬಲೆ ಕವಿತಕ್ಕ ಎನ್ಗೆಂದಿನಿ ಕವಿತ ನೆಟ್ 4 ಪಂತಿನಾರು ಕೊಡ ಚೊರೆ ಮಂತನ ಜಾಗ್ರತೆ ಒಂದು ಸ್ವಚ್ಛ ಸಣ್ಣೆ ಅನೌನ್ಸ್ ಮಂದಿನಿ ಯಾನ ಎಂಕ್ ರೇಟ್ಲ ಗೊತ್ತು ಜೈತ ವೇಟ್ ಉಂತಲೆ ಮುಲ್ಪ ಏರೆಗಲ ಅಸಮಾಧಾನ ಬರಜ್ಜಿ ದಯಪನಗ ಒಂದು ಚೀಟಿಂಗ್ ಅತ್ತೆ. ಸೊ ಎಂಗಲ್ ಮಲ್ದಿನ ಜನ ರೇಟ್ ಬಂತೀನಿ ತುಲೆ ಎಂದ ರೇಟ್ 4 ರೈಟೇ ಅಂದ್ ಇರು ಬರತಿನಾರು ಎಣ್ಣನ್ ಪೆಡ್ತೀನಿ ಪವರ್ ಒಂಜಿ ಆಶಾ 4 ಬಂತೇರಿ ಒಂಜಿ ಕವಿತಾ ಸುರೇಖ ಇಟ್ಟಿಗೆ 4 ಬಂತೆ ನೆಟ್ ರೇಟ್ಲ 4 ತಲ್ಪದಕ್ಲೆ ಕೊರಡಾಪುಂಡೆ ಹೆಜ್ಜತೆ ಅವನ ಅರೆಗೆ ಸಂದೋಡತೆ ಜೋರೇನ ತಾಟಿ ಬೊತ್ತಲೆ ಕವಿತಕ್ಕಾಗ. ಎಸ್ ಅಂಚನೆ ಒಂಜಿ ಮುಂಡುಂಡು ಇತ್ತ ಕೂಡ ರಪ್ಪ ಒಂದು ಇತ್ತೆ ಪೊಂಜೋಲ್ ಪನ್ಪಲ ಕಜ್ಜಿ ಆಂಜೋಲೆ ರೈಟಾ. ಕಾಂತಾರಡ್ ರಿಷಬ್ ಶೆಟ್ರ್ ಸ್ಥಿತಿ ನಂಚಿನ ಒಂಜಿ ಲುಂಗಿ ಪಂಚೆ ಅಂತ ಪನ್ಪೇರು ಆಂಜೋಲೆಗೆ ಮಾತ್ರ ಸಂಬಂಧಪಟ್ಟದುಂಡು. ಒಂದು ಯಾನಿತ್ತ ಬರ್ಪುಜಿ ನಿಕ್ಲೆಗ್ ಏರಿಯ ಪುದರ್ ಕೊರ್ರೆಂಡು ಅಲ್ಪ ಪುದರ್ ಕೊರ್ಲೆ ಪುದರ್ ಪಂಚೆ ಬಾರಿ ಶೋಕದ ಪಂಚೆ ಇತ್ತೆ ಪೊಂಜೋಲ್ನ ಫೋನು ಕಂಡನಲ್ಲಿ ಇತ್ತನ್ನ ಪೋಪುಂಡು ಅಲೇ ಪನ್ಲಿ ಬಾರಿ ಶೋಕುಂಡೆ ಇದು ರೇಟ್ ಪನ್ಲಿ. ಓಕೆ ಪಂಚದ ರೇಟ್ ರೆಡಿ ಆತ ನಾನು ರೆಡಿ ಸಚನ್ನ ಓಕೆ ತೋಲೆ ಕಾಲಿ ಒಂಜಿ ಸೀರೆಡ್ ಒಂಜಿ ಪಂಚೆಡ್ ಮುಗಿದಿಜಿ ಏರ್ಲ ಬೇಜಾರ್ ಮಲ್ಪರೆಜ್ಜಿ ಪೂರೆರಗ್ಲ ಉಂಡು ತೂ ಯಾನ್ ಕಾಲಿ ನಿರೂಪಕ್ಕೆ ಮಾತ್ರ ಅನೌನ್ಸ್ಮೆಂಟ್ ಬಂದ್ಬನ ಹತ್ರ ಆಯ್ತಾ ಡಿಸೈಡ್ ಪೂರದ ತೊನ್ನು ತೀರ್ಪುಗಾರರು ಅಕಲು. ಸೊ ಯಾನ ದಾಲೆಜ್ಜಿ ಎಂಗನೆಂತ ರೇಟ್ಲ ಗೊತ್ತುಜ್ಜಿ ನನಂಜಾತ್ ಸೀರಿಯಲ್ ಉಂಡು ಏರ್ಲ ಬೇಜಾರು ಮನ್ಪರೆಜ್ಜಿ ಒಂಜೆಟ್ಟೆ ಮುಗಿದಿಜ್ಜಿ. ಸೊ ಒಂದೆತ್ತ ರೇಟ್ ನಲ್ಪ ಬರಪೇರು ಒಂದೆತ್ತ ರೇಟ್ ನಿಖರವಾದ ರೇಟ್ ಏರ್ ಪನ್ಪೇರು ಒಂಜಿ ಕುಸಲ್ದ ಎಗ್ಗೆಡ್ದ ಬಕ್ಕ ಪನ್ಪೆ ಬಾರಿ ಪೊರ್ಲ ಗಂಟದ ಕುಡರ ಸಂಸಾರ ಪಂಡದ ದಾದ ಸಂಸಾರದ ನಡುಟು ಎಂಚ ತೆಲಿಪವಲಿ ಪಂಡದು
ಅವೇನು ಇಮ್ಯಾಜಿನ್ ಮಲ್ತದ ಬಾರಿ ಇಷ್ಟು ಪುರ್ಲಗಂಟದ ಕತೆ ಬರ ಪೇರು ಉಮೇಶ್ ಬಿಜಾರ್ ಆ ಕುಸಲ್ದ ಎಗ್ಗಿನ ಇತ್ತೆ ಮಿತ್ತೋರ್ ಮೇಡ್ ಮನ್ಪರ ಬರೋದಲ್ಲಿರು ಕುಡರ ಜೋರೈನ ಕೈ ತಾಟಿಡಿ ಎದುಕೊಲ್ಲಿ ಉಮೇಶ್ ಬಿಜಾರ್ ಬೊಕ್ಕ ಕೂಟ ಬಾಲೆ ಪಂಚಿನಿಲಿಕ್ ತಲಿಪುಲೆ ಬಾಲೆ ತಲಿ ಬಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಾಲೆ ತಲಿ ಬಾಲೆ ತೆಲ್ತ ತೆಲ್ತ ಬೋರಲೆ ಬಾಲೆ ತಲಿ ಬಾಲೆ ಸಂಗಮ ಅನುರಾಗ ಸಂಗಮ ಕಾಣಿ ಮೀರ ಲಿಂಗಮ ಲಿಂಗಮ ಬಂಡದು ಮೊಲ್ಲ ರೀಲ್ಸ್ ಶುರುವಾಂಡು ಆನವರ ಪೊಟ್ಟು ಕೇಳಿಗೆ ಪೂರ್ತಿ ನನಗೆ ಕಾತ ನೆನಪಿಜ್ಜವು ಅಲ್ಲ ಆ ಬೇರೆ ನೆನಪಿಜ್ಜ ಕೂಡ ಲಿಂಗಮ ಲಿಂಗಮ ಕಡೆ ಕತ್ತೆ ಬಂಪೆ ಕೊಡೆದಿ ಬಾಯ್ದಿನ ಹತ್ತಿಲ್ಲಾಡು ಕುಲೆ ಬಾಯ್ದಿಲೆ ಕಾತು ಮುರಾನಿ ಬಂತೀನಿ ಎಂದ ಮಾರಾಯ್ತು ಎಲ್ಲ ಒಂಜಿ ಮದುವೆ ಪೋಯರಂಡು ಎನ್ನ ದೋಸ್ತಿನ ಸಂಜೀವನ ಒಂಜಿ ಪ್ಯಾಂಟ್ ಶರ್ಟ್ಗೆ ಇಸ್ತಿರಿ ಪಾಡ್ತಿಲ್ಲ ಅಂದು ಆ ಪಂಡದ ರೆಂಡು ದಿನ ಮನದಾನಿ ಅನ್ನು ತೂಪೆ ಮೋಲು ಈಸೊಂದು ಉಲ್ಲಲ್ ಟೇಬಲ್ಡು ಇಸ್ತಿರಿ ಪಾಡೊಂದು ಉಲ್ಲಲ್ ಸಮ ತೂಪೆ ಓವೇನು ಕೋಮನೋಗಿ ಇಸ್ತಿರಿ ಪಾಡೋದಿಲ್ಲ ಅವು ಅಜ್ಜೇರ್ನ ಕೋಮನ ಎನ್ನ ಅರೆ ದಾಲ ಸೊತ್ತು ಮಲ್ದಿದ್ದಿತ್ತು ಜೇರು ಅಜ್ಜೇರು ಅವು ಒಂಜಿ ಒರಿದಿತ್ತು ಅವೇನು ನಾನು ಅಟ್ಟೋರ್ದಿದ್ದಿತ್ತೆ ಪುಚ್ಚಕನ ತೀರ್ಥವಾರ್ದಲ್ಲಿ ಅವೇನು ಪತ್ತೊಂದು ಈಸೊಂದು ಉಲ್ಲಲ್ ಆ ಪಂಡ ಮೊಲಿನ ದಾದ ಮನಡು ಮೊಲ್ಲ ಬಗ್ಗೆ ಪಂಡ್ರೆ ಪಂಡ ಮಸ್ತುಂಡು ತಯಾರಿ ಎನ್ನ ಬೊಡಿದಿನ ಮರ್ಯಾದಿನ ಯಾನೆ ತೆತ್ತನ ಎನ್ನನೇ ಮರ್ಯಾದೆ ಹೋಗ್ತಾ ಪೇಪರ್ ಡೆಂಚಿನ ತೂಕ ಎದುರುಗು ದಾಲಜ್ಜಿ ಪಿರೌಡ್ಲೆಜ್ಜಿ ಮೂಲು ಬೆಂಗಿನ ಅಪ್ರಾಪ್ತ ಯುವಕನ ಮೇಲೆ 3 ಹೆಂಗಸರಿಂದ ಅತ್ಯಾಚಾರ ಲಿಂಗಮ ಸಂಕಮ ಸುಂದರಿ ಬಂಧನ ಓ ದೇವರೇ ದುಂಬುಪುರ ಅಂಜೋಲು ಶುರು ಮಲ್ತು ಅಂತೀರಿ ತೆತ್ತೆ ಪೊಂಜೋಲು ಶುರು ಮಲ್ಪೇರು ಒಂಜಿ ಪಾಪದೊಂಜಿ ಆನ್ ಮಗಕ್ಕೆ ಪ್ರಾಗ್ ಬೈಕಿನ ಒಂಜಿ ಆನ್ ಮಗಕ್ಕೆ ಸಾಕಿ ನಡಪರೆ ಗೊತ್ತುಜ್ಜಿ ಪೊಂಜೋಲು ಒಪ್ಪದ್ರು ದುಂಬೆ ಎಂಕಿ ಜಾಸ್ತಿ ಪ್ರಾಯಲೈತಿ ನಿರಕಡತ ಪೊಂಜೆಯಲ್ಲೇ ಗೊತ್ತಣ್ಣ ಗತಿ ಭಾರಿ ಜಾಗ್ರತೆ ಬೋಡಿತ್ತೆ ಕಾಲ ಕಲ್ಜಿಗಾತ ನನ್ನ ಬೇತೆಂಜಿನ ಒಂದು ತೂಕ ಉಪ್ಪಿನ ಅಂಗಡಿಯಲ್ಲಿ ಪಿಂಡ ಬಿಡುವಾಗ ಭಾರಿ ನೂಕು ನುಗ್ಗಲು 20 ಮಂದಿಯ ಸಾವು ಅತಿಯ ಪಿಂಡ ಪುಟ್ರೆ ಪೋನಾಗ ಜ್ಞಾನಮನೆ ಸಾವಂಡ ಪಿರ ಅಕಲ್ನ ಪಿಂಡ ಪುಟ್ರೆ ಪೋನಾಗ ಏತು ಸಾವ వచ్చి ಈ ಸಾವುಡು ಬಲ್ಲಿ ಮಾರ್ರೆ ಚಿಕ್ ನನಗಾದೊಂದು ದೂರು ಯಾನಿ ನಾರಾಯಣಿ ನಾರಾಯಣೇನಾ ಹಾ ಒರ ಮುಟ್ಟೋಲ್ಯಾ ಮುಟ್ಟುಲೆ ಅಂದಿಯ ಕೊಜಲ ಕೊಜಲೆಜ್ಜಿ ಕೊಜಲ ಎತ್ತಿನ ಕಂದೋಡಿಂದು ನಾರಾಯಣ ವಾನಮನದ ಡ್ರೆಸ್ ಮೇಲು ನಿನ್ನ ಹೋದು ಕುಟುಂಬದ ಹಾಕಲು ಒಂದೇ ಈ ಚಿರಾನ ಡ್ರೆಸ್ ಬಲ್ಲದು ಕೊಡ್ತೀನಿ ಅಣ್ಣವ ಲೇವೇ ಈನ ವಾಕಲ್ಲ ಡ್ರೆಸ್ ಪಜ್ಜಿ ಮಾಡ್ತಪ್ಪ ಡ್ರೆಸ್ ಮಾಡ ನಾಚಿಗೆ ಸರಿ ಅವರ ಮಲ್ಲ ಸಂಗತಿ ಅತ್ತು ದಾನೆ ಪುಲ್ಯಗಾಂಡ ದೂರ ಬಿದ್ದಾಡಿ ಆಮೆ ಭೂತೋಗು ಈ ಮಧ್ಯ ನೋಡು ಓಡ್ಬೆ ಬಿಗ್ ಬಜಾರ್ ನಮ್ಮಂಜಿ ಭೂತಾರಾಧನೆ ದೈವಾರಾಧನೆ ಓಡೆ ಮುಟ್ಟ ಎತ್ತಿನ ಬನ್ನಾಗ ಬಿಗ್ ಬಜಾರ್ ಮಾಲ್ಡು ಬರಂಜಿ ಭೂತ ಮಲ್ಪೇರ ಪಿದಾಡಿ ಇರತ್ತಾ ಗ್ರೇಟ್ ಮೇ ದೈವ ದೇವ ಯಾನು ಭೂತ್ ಬಿಚ್ಚಾರ ವೇದ ಮನ್ನಿ ಇಲ್ಲಿ ಬಿಚ್ಚಾರ ಅಂಚಾಳಿಗೆ ಹಂಪಿದಾನಿ ಇತ ಈ ಭೂತ ಬಿಚಾರ ಬಿದಾಡ್ನೆ ಮಾಲ್ ಅವೇ ನಿಕ್ಕೆ ಚುರುಕ್ಕೆ ಪಂಡ್ರೆ ಅಂದ್ಯ ಭೂತ ಮುಂದೆ ಇರಲ್ಲ ಬಂಪೇರ ಮಂಚ ದಾನೆ ಕೂಲಿ ಕಟ್ಟಿ ಮಾಡೋದಿಲ್ಲ ದಾನೆ ಬೇ ಪಂಡ ನಂಬರಿಗೆ ಸೊನ್ನ ಈಗ ಇಲ್ಲಡುಂಡತೆ ದಿನೋಲ ಕೋರಿಜಿನ ಮಟನ್ ಅವು 4 ಮಾಸತೆ ಕುಲ್ಲೆಡ್ದಿಕೊಂಡು ಅಂಚ ಕಡ್ಡಿ ವಾಡ ಮಟನ್ ದೇ ತೊನ್ನಗಲ್ಲ ನಮ್ಮ ಜಾಗ್ರತೆ ಮಲ್ಕೊಡ್ಮೆ ಒಟ್ಟಾರೆ 4 ಮಟನ್ ಲೇನಿ ಗುಲೇದು ಮಟನ್ ಕೂಡ ಕಾಣತ್ತು ಅಪ್ಪಗ ಕೂಲಿ ತಿಕ್ಕೊಂಡಿ ಕೂಲಿ ಕಟ್ಟಿ ಬೋಡಿ ಲಕ್ಕವಟ್ಟಿಗ
ನಿನ್ನ ಬಡೇಟಿ ಮುರಾನ್ ತಿಕ್ಕಿದಾಲ್ ದಾದವಂತಲ್ ಗೊತ್ತುಂಡ ನಿಗುಲು ರಡ್ಡು ವಾರೋಡ್ ದಿಂಚಿ ಉಪ್ಪುಂಚಿನ ಉಂಪಿನಿಗೆ ಸಾವ್ದ ಮಟನ ನಿನ್ನ ಆಯ್ ಮಟನ್ ಕೂಲಿ ಕಡ್ಡಿ ವಾಡನ್ನು ಬಾರು ಬೋಪಿನಿ ಅವನು ಧರ್ಮ ಬಡ್ಸೊಪ್ಪುಲ ಕಡ್ಡಿರೊಂದು ಅವ್ನು ಪತ ಮಾಡ್ತೀನಿ ಕೂಲಿ ಕಡ್ಡಿ ವಾಡ್ನು ಮರವಾಯ್ತ ಮಾಸ ದಿನೊಂದು ಸಣ್ಣ ಮೀರ್ರೆ ಅವೇ ನಾಳೆ ಆತ್ಮಕಲ ಬನ್ನಾಡ ಆನಂದ್ ಬಾಡಿ ಓಲ ಸೀಕ್ರೆಟ್ ಉಂಟುನೆ ಏಪಲ ಪೊಂಜೆರಡು ಪಂಡ್ರೆನೆಲ್ಲಿ ಅವ ಹಾಕಲ್ ಬೊಕ್ಕೋಟ ಪನ್ಪೇರಿ ಅవి ಬಾರಿ ಸೀಕ್ರೆಟ್ ಬೋಡು ಅವ ಅತಿ ಕೇಸವನ್ನ ಅದಾದ ಬೇ ಅಲ್ಲ ಅವೆಲ್ಲ ಬಂಡಲ್ಲ ಮುರಣ್ಣಲ್ಲ ಹಿಂಗ್ ಪೆಟ್ಟು ಬಾರ್ದಿನ ಮುರಣ್ಣಲ್ಲ ಹಿಂಗ್ ಪೆಟ್ಟು ಬಾರ್ದಿನ ಪಂತ ಜಲ ಬಚಾವ್ ಈ ವಿಷಯಗಳ ರೆಡೇ ಜಂಟ ಒಪ್ಪಡು ಒಂಜಿ ಮಗ ಗೊತ್ತಾರ ಬನ್ನಿ ಇರೆಗ್ಲ ಗೊತ್ತಾರ ಬನ್ನಿ ಏರೆಗ್ಲ ಗೊತ್ತಾರ ಬನ್ನಿ ಏರೆ ಎಂಕ ಎಂಕ ಗೊತ್ತಾಪುಜಿ ಪಂತ ಜಲತ ಹೆಂಗ್ ಗೊತ್ತಾಪುಜಿ ಬೇ ಎಂಚಿನ ಒಂಜಿ ಮಂಗೆ ಇತ್ತೆ ಬಾಗಿಲು ಏರೆಗ್ಲ ಗೊತ್ತಾರೆ ಅಲ್ಲಿಗೆ ಆ ಎಂಚಿನ ವಾಡು ಅಲ್ಲಿ ಪಂಡಲಂದೇ ಬತ್ತಗ ನಿಕ್ ಆಲೆಗ್ ಈ ಬೇಕತ್ತೆ ಏನ್ ಬೇಕತ್ತೆ ನರಮಣಿ ಒಂದಿಲ್ಲ ಕತ್ತ ಎಂಚಿನ ದಿನ ತುನ ಖುಷಿ ಹಾಪಿನಿ ಬೇ ಎಂಚಿನ ಜನ ಬೇ ಇದೊಂದು ಮಲ್ಲ ಜನ ಅದು ಬೋಯ್ ಒಂಜಿ ಏಪ ಗಾಲಿಪಾಟ ನೀನೊಂಜಿ ಆ ಭೂತನಾಥೇಶ್ವರ ದೇವಸ್ಥಾನದ ಎದುರು ಒಂಜಿ ರಾಪಾಟ ಅವಿಡದಕ್ಕ ಮಲ್ಲ ಜನ ಬೇ ಇತ್ತ ನಾಲ್ಕು ಕಾಸಲ ಮಲ್ತ ಒಂಜಿ ಮದುವೆ ಬೇತೆಯ ಎನ್ನಂಚಿನ ಎಂಚೆತ್ತದು ಬೇ ಯಾನು ಮಿನಿ ಬಿಲ್ಕುಲ್ ಅಂಚೆ ಮುಟ್ಟನೆ ಹೋತೆ ತಗೇ ಹೋತು ಇಂಚ ಆಯಬೆ ಸೂಪರ್ ಆಯಬೆ ಶೇ ಖುಷಿ ಆಗ್ಬಿಡು ನೀವು ಕೆಸವನ್ನ ಎಂಕಿನ ಅವೇ ಡಾಬಿಸ್ ಎಂಚಿನ ಏಪದುಂಡಲ ಬುಗಾರ್ನು ಬುಗಾರ್ನ ಆಪುಜಿ ಬ್ಯಾಗ್ ಸತ್ಯ ಬಂತ ಕೇಸವನ್ನ ಎನ್ನ ಬುಡದ್ನಾತು ಪೊರ್ಲುಂಡತೆ ಈ ದುನಿಯಾದ ಏರ್ಲಚ್ಚಿ ಅದು ಒರ್ತೆ ಪೊರ್ ಸೂಪರ್ ಅವು ಅಂಚೆನೆ ಬೇ ಮದುವೆ ಅದು 2 ತಿಂಗಳು ಮುಟ್ಟೊಂಡತ್ತ ಬೊಡಿದಿ ಏ ಪೊರ್ಲು 2 ತಿಂಗಳು ಕರಿ ಅಡಿಗೆ ಊರಿ ಹಾಕಲ್ಲ ಬೊಡಿದಿ ಯಾರು ಪ್ರತಿಯೊಂದು ಜ್ಞಾನ ನಾನೇ ಬರನೆ ಹಾಕಿ ಅವು ಬರ್ಚಿ ಕೆಲವು ನೀರಗಾಡ್ತ ಪೊಂಜೋಲು ಇತ್ತಲೆನ್ನ ಮೇಯ್ತೆ ಗೊಬ್ಬು ಜರ ಅಕ್ಕಳು ಮೇಯ್ತು ಗೊಬ್ಬು ನತ್ತವು ಬೊಕ ನಿನ್ನ ಎಲು ಮಿತ್ತು ಬುಡ್ದು ನತ್ತ ಅಂಚೆ ಲೆಕ್ಕ 1 2 ಕುಲ್ಲವರ ಈರಲ್ಲ ನಂಜಿ ಸೈಪಾಡಲ್ಲ ಪೋಪೇನ್ ಎಂಕದೆ ನಂಜಿ ಕೆಲವು ಪೊಣ್ಣುಲು ಎನ್ನಂಚಿನಾಗ ಲೇಪ ತಿಕ್ಕಿವರ್ನಿ ಇತ್ತೆಲ್ಲ ಕಾತು ಸತ್ಯ ಪನ್ಪೆ ನಾರಾಯಣ ಅಯ್ಯಕಾರ್ ತಿಂಚಿ ಒಂಜಿ ಕುದುಕಿಯ ಕಾತೊಂದು ಏಪ ಈ ಕೋರ್ದಕ್ಕೆ ನೀನು ಕೊನೋಪಿನಿ ಅಂಚೆ ಅದು ಅಂಗಿದೆತ್ತು ಮಿನಿ ತಿರ್ಗೊಚ್ಚಿ ಕೋರ್ದಕ್ಕೆ ನಿಂದು ಕುದುಕಿಯ ಪತ್ತೊಂಪು ಆಗಿರ್ತಾವ ಅದೇ ಕೆಲಸ ಅವನಿಗೆ ನನ್ನ ತಾಗಂದ ಎಂಕ ಅವನಿಗೆ ನನ್ನ ತಾಗಂದ ಏರ್ ಬಂಡಿ ತಾಗಂದಂದು ಕಣ್ಣು ಮುಚ್ಚಿದ ಪೋ ಆ ಮಲ್ಲ ಕಮ್ಮ ತಾಗೊಂಡು ಪೋ ರದಮಾತಿರಂದುಲ್ಲೆ ಕಮ್ಮದ ಅವು ಅವು ಒಂದು ಬಣೊಂದು ಸೈಡ ಬುಡ್ಕ ಈನ ಬುಡಿದು ಅಲ್ಲ ಉಲಾಯಿ ಕಾಯ್ತೊಂದು ಉಲ್ಲಲ್ಲ ಅದೇ ಐಟಮ್ ಐಟಮ್ ಅದ ಐಟಮ್ ದೇ ಇನಿ ಎಂಗಳ ಮತಿ ಮೇದ ವೆಲ್ಡಿಂಗ್ ಯೂನಿವರ್ಸಿಟಿ ಓ ಓ ಓ ಅಂದು ಮತಿ ಮೇದ ವಾರ್ಷಿಕೋತ್ಸವ ವೆಲ್ಡಿಂಗ್ ಯೂನಿವರ್ಸಿಟಿ ಯೂನಿವರ್ಸಿಟಿ ವಾರ್ಷಿಕೋತ್ಸವ ಜಾತ್ರೆ ಎಂಕಲ್ನ ಅಂಚ ಏಪಲ ನಾನು ಗ್ಯಾರೇಜ್ ಡ್ರೆಸ್ ನುಪ್ಪನತ ಮಟ್ಟಿದ ಡ್ರೆಸ್ ಇನಿ ಲಾಕಿದ ಡ್ರೆಸ್ ಮಾಡ್ತಿದ್ದ ಇವನಿಗೆ ಐಕ್ ಓಡಾದು ಕೇಸವನ್ನ ಕೈಗೊಡ್ಲಿ ಹ್ಯಾಪಿ ಗ್ಯಾರೇಜ್ ಲೈಫ್ ಗ್ಯಾರೇಜ್ ಲೈಫ್ ಅತ್ತಮೆ ಹ್ಯಾಪಿ ಮ್ಯಾರೇಜ್ ಲೈಫ್ ಮ್ಯಾರೇಜ್ ಲೈಫ್ ಕೇಸವನ್ನ ಇದಕ್ಕೆ ಕುಡೋರ ಕೈಗೊರ್ರ ದಿಕ್ಕು ಈರ್ ಕೈಗೊರ್ಲೆ ಬಂತೆ ಅದಕ್ಕೆ ದಾಯದ ಮನ್ಬೆ ಈರ್ ಕೈಗೊರ್ಲೆ ಬಂತೆ ಎಲ್ಲ ದಾಯಗಂತ ಮನ ಮರ ಈರ್ ಕೈಗೊರ್ಲೆ ದಾದರ ಒಪ್ಪೋಡು ಹುಲ್ಲು ಈರ್ ಕೈಗೊರ್ಲೆ ಎನ್ನ ಬೆಳದಿ ಪ್ರೆಸಿಡೆಂಟ್ ಹೋಯ್ತಾ ಅವೇ ಪ್ರೆಸಿಡೆಂಟ್ ಅಂದು ಹೋಯ್ತಾ ವಾ ಬ್ಯಾಂಕ್ ದಾನ ವ್ಯವಸಾಯ ಸಂಘ ದಾನ ಹೋಯ್ತಾ ಒಂದು ಪ್ರೆಸಿಡೆಂಟ್ ನಮ್ಮ ಬಂಗಿನಾಲಿಗೆ ಪ್ರೆಸಿಡೆಂಟ್ ಬಂದಿನವೆ ಪ್ರೆಗ್ನೆಂಟ್ ಬಂಗಿನಾಲತ್ತ ಪ್ರೆಗ್ನೆಂಟ್ ಬಂಗಿನಾಲತ್ತ ಬಂಜಿನಾಲ್ ಥ್ಯಾಂಕ್ಸ್ ಅವರೇ ಕೈಗೊರ್ನಕ್ಕಿ ಕೈಗೊರ್ನಕ್ಕಿ ಒಕ್ಕೊಂಜೆ ಕೇಸವನ್ನ ಎನ್ನ ಬಿಡೋದ್ನ ಬಾಡಿ ಏಪಲ ಒಂಜೇ ಬಂಗರ ಕೇಸವಂಜಿದ್ನ ಟಾನು ದೇವರು ಕೃಷ್ಣ ದೇವರು ಸರಿ ಸರಿ ತಾನೆ ಸುದ್ದಿ ಇದ್ಯದೆ ಇಂಚಿನಲ್ಲೇ ಅವಾಡು ಅವು ಒಂದು ಅಂಡಿ ಅವನ್ ಎನ್ನ ಇಲ್ಲದ ಎರ್ಮೆ ಬಡೇತಿ ಮಾರ ಬಿಡದ್ಯಾ ಯಾಪರ ಇನ್ನು ಯಾವತ್ತಂದೆ ಅಸಲ ಇನಿ ಐಟಮ್ ಪೂರ ಮಲ್ತಲತ್ತ ಅಂಚೆ ದುಂಬೆ ಪಂತೆ ಮಾರಿಗೆ ಒಟ್ಟಿಗೆ ಕಡೆಕ ಈ ಬಲ ಸೀರೆ ಪುರ ತುತ್ತೊಂದು ಐತಾದ ಬಲ ನಮ್ಮ ಒಟ್ಟಿಗೆ ಕಡೆಕ ಅಂದ್ ಪಂತೆ ಕೇಂದ್ರ ಜಲ್ ಈ ಚಾಲೆಲ್ಲ ಪೊಪ್ಪೆ ಆಡ್ನಿ ತಾತಯ್ಯ ಯಾನ ಪಿದಡ್ನ ಬುಡ್ಚ ಈರ್ ದಾದ ಮಲ್ಪುನ ಅವ್ರು ಜಾಂಡ್ ಬಲೆ ಈರ್ ಕಡೆ ಪೂಜಾರ ಒಂಚೂರು ಕಡೆಲಿ ನಿಕ್ಕೆ ದಾದ ಅಂತೀನಿ ನಿಕ್ ಈ ನಮ್ಮ ಒಟ್ಟಿಗೆ ಕಡೆಕ ಅಂದ್ ಪಂತೆನಜ್ಜ ಈ ಸೀರೆ ತುತ್ತೊಂದು ಲಾಯ್ಕ ಐತಾದ ಬಲ ಅವ ಆವು ಬೇಗ ಬಲಿ ಈ ಪಂಡ ನಂಬಯ ಈ ಐಟಮ್ ಪೂರ ಮಲ್ತಿ ಪಲತ್ತೈತೆ ಮಲ್ತು ದೀದು ಎಂಕ್ ಬಲ ಸುನ ಬುಡ್ದು ಅಲ್ಲ ಮದ ಪಾಟಿಗೆ ನಿರಕರಕ್ಕೆ ಬೋದು ಏರೇರ ಅಯ್ಯೋ ಅಂಚಿನ ಮನ್ಕು ಅಲೆ ಈನ ಬಿಡದು ಕೂಡ ಬೊಬ್ಬೆ ಅವು ಬೊಡೆ ಕತ್ತಮೆ ಎರ್ನೆ ಒರಿಜಿನಲ್ ಎರ್ನೆ
ಮುರಡಿ ದಿಂಚಿ ಮೂಲೆ ತಿರ್ಗೊಂಡು ಎರ್ಮೆ ಇತ್ತಿನ ಪೂನು ಸೇಮತಿಯ ಪೂನು ಪೂರ ತಿಂತಲು ಎಂಕ್ ಡೌಟ್ ಉಂಟು ಎರ್ಮೆನ ಎರುವ ಸಮಾನ ಇಲ್ಕುದು ಬರ್ಬೆ ಇಚ್ಚೆ ಬರ್ಬೆ ಅವ ಒಪ್ಪಾ ಕಮ್ಮನೆ ಬರ್ತೀನಿ ಐಟಮ್ ಕಂಡಾಟಪ್ಪು ಪಂದಿದೇಡ ಮಲ್ಲೇಜ್ ಅಡ್ಡು ಉಂಡುದೇ ಓಪಿನಿ ಕುಹು ಕುಹು ಕೋಗಿಲೆಯೇ ನವಿಲೆ ಗಿರಿ ನವಿಲೆ ನೀವು ಕಂಡನಿ ತೀರ್ಥದಿ ಅಂತ ಅಲ್ಲ ಈ ಜನ ತಿಡ್ಲಾಕಿಲ್ಲ ಕುಂತಿನಿ ಇನ್ನು ನೀರು ಹೊಸ ರೂಪಿನ ದಿ ಇನಿ ವಿಶೇಷದಾದ ಗೊತ್ತುಂಡತಿ ಇನಿ ನಮ್ಮ ಮದ್ಮೆದ ವಾರ್ಷಿಕೋತ್ಸವ ಬಾಯಿ ಮುಚ್ಚಿನಿ ಎಕ್ಕಲಿ ಬಾಯಿ ಬಲಿ ಯಾಂಚೂರು ಮೊಬೈಲ್ ಪತ್ತಿ ದೀಪ ಚೂರು ನಲಿಪುಗ ಬಲಿ ಅಯ್ಯೋ ದೇವರಿ ಇರ್ ಪರಪುರುಷ ಇರ್ ಹೊಸ ಪುರುಷನಿ ಬಲಿ ಬೆಳ್ಳಿ ಮೋಡದೊಳಗಿಂದ ಬಂದ ರವಿಯೇ ಭೂಮಿ ದೇವಿ ಮಡಿಲಿನಲಿ ಪ್ರೀತಿ ಮೂರು ಒಡಲಿನಲಿ ಓ ದೇವಿರಲೇ ಇಲ್ಲದ್ರೆ ನಟು ನಾಯಿ ಬೈತೀನಿ ನಾನು ಕುರು ಬಾಕಿಲ್ ಮಾಡ್ತೀನಿ ಚಂದ ನಟುನಾಯ ಓ ದೇವಿರಿನೇ ತೂಲಗೆ ಅಂಕರ ತೂಲಗೆ ಯಾಂದಲ ನಿನ್ನ ತೊಂಬದಿನತ್ತು ಯಾನಿನ್ನ ಕಂಡ ನಿಂತು ಬುದಿನಿ ಈಗ ಚೇಚಿಲೆ ಪುಟ್ಟ ಈಗ ಚೇಚಿಲೆ ಅವೇ ಇಕ್ಲೆ ಗುಲಾಬಿ ಬೇಲೆ ಉಂಡು ಏಪತ್ತುಂಡಲ್ಲ ನಿನ್ನೊಂದು ಹಣೆ ಬರ ನಿನ್ನ ಇತ್ತಿರನೆ ಏಪಲ ಮುಖ್ಯ ರೀತಿ ಮೂರು ಹೆಚ್ಚಿನ ಒಂದು ಕನ್ನಡ ಮಲ್ಕೊಂಡೆಪ್ಪಲ್ಲ ಇನ್ನು ಬಿಡ್ತು ಗೊಂಜ ಹೆಚ್ಚಿನ ಇಲ್ಲ ಅವ್ರು ಯಾರು ಒಂಜಿ ಒಬ್ಬ ದೇವರೇ ಎಂಕಾಯನ ಎಲುಕಂತ ನನಗೆ ಗೊತ್ತಾವು ಸಿಂಕಿರಿ ಸಣ್ಣ ಮೇಜಿನ ಏರಿಯಾ ಲೆಕ್ಕಪ್ಪ ಒಂದು ದಿನ ಅದಲ್ಲ ಕಣ್ಣ ನಾನು ತಗೊಂಡು ಹೋಗ್ತಾನೆ ಇನ್ನೊಂದು ಸಂಟಾನಿ ಮದುವೆದ ಮಂಟಪ ಹೊರದಿಂಚಿ ಆಡೊಂದುಂಟು ಇನಿ ಮುಟ್ಟಲ್ಲ ರೆಸ್ಟೇ ಇದ್ದಿದ್ದಕ್ಕೆ ತಾಯ್ತು ಹೋಗಿನ ಆನೆ ಮದುವೆದ ಮಂಟಪದ ಆನೆ ತಾಳಿ ಕಟ್ತೀನಿ ಪಿದೆ ನಂಗೆ ನೆನಪುಂಡ ಪಿದೆ ಸ್ಟೇಜ್ ಮಾಡ್ತೀನಿ ಗೊತ್ತುಂಡು ಇನ್ನು ಆಟ ಟಿಕೆಟ್ ಅಮ್ಮೆ ಕಂಡೋಗ ಅಪ್ಪೆ ಬಲ್ಲಿ ಈರ್ ಎಂಕದಲ್ಲ ಮಕ್ಕರ್ ಮಲ್ಪನ ಬುಚ್ಚವಿ ಈತಾನೆ ಬರ ಪನೋಡೆಯಾನೆ ಎಣ್ಣಾನೆ ಬರ್ದಾದೊಂದು ಇತ್ಯಾನೆ ಗೀತಕ ನಿಲ್ಲಡೆ ಪೋಯ್ ಆರ್ನ ಕಾಪಿ ಬರ್ದುಂಡತೆ ಏತ್ ಶೋಕದ ಕಾಪಿ ಮಲ್ತು ಕೊರ್ಪೇರು ಗೊತ್ತುಂಡೆ ಈ ದಿನವಲ್ಲ ನಕಲೊಂದು ಕೋಪಿನ ನೆಲ್ಲಡೆ ನೀ ಪೋಯೇನಾ ಆರ್ ಎಂಚಿನ ಪಂಡಿರ್ ಗೊತ್ತುಂಡೆ ನಿನ್ನ ಕಂಡನಿ ಕೋಡೆ ಒನಸ್ತೋಲ್ ಪೆಟ್ಟು ತಿಂತು ಬೈದಿ ಅಂದ ಒನಸ್ತೋಲ್ ಪೆಟ್ಟು ತಿಂತಾರೆ ಪನ್ಪಿನಗೇನು ಅವೇನು ಬಣ್ಣತ್ತ ಬೇತಲ್ಲ ಬಂತ ಜಲತ್ತ ಆತೆ ಒಡೆ ನಿಂತಿ ಪನ್ಪಿನಗೇನು ಯಾನು ಈತ ಮೂಲ ನಮ್ಮನೆ ಕಮ್ಮೆನ ಬರಂತು ಆತ ನಮ್ಮನ್ನು ಲೇಯ್ತೇನೆ ಲೇಯ್ಗೆತ್ತ ಅದರ್ಲಾಗೆ ಸೀದ ಬಯ ಮಾತೆಲ್ಲ ಕೋರಿದವನ ಸ್ವಲ್ಪ ಕೋರಿದವನ ಸೌದು ಬಟ್ಟಲ್ ಬತ್ತೇರಿ ಕೋರಿದಲ್ಪ ಎಲ್ಲ ಬೋದು ಬಟ್ಟಲ್ ಬತ್ತೆ ಬಟ್ಟಲ್ ಬತ್ನಾಗ ಏನಿನ ಬಂಡೆ ಗೊತ್ತುಂಡ ಹೆಚ್ಚಿರಿ ಎನ್ನ ಸರದಿ ಬರ್ತದೆ ಐ ಬಳಸುನಾಯಿ ಬಂಡೆ ಕೂಪನ್ ಬಂಡೆ ವಾಮರ್ಲು ನೆನ್ನೆ ಹೂ ಅಂಡೆ ಬೆಟ್ಟು ಮಾಡ್ತೀನಿ ಇಮ್ಮೆನ ಕೋರಿಗಿಂತ ತಾಯ್ತು ನಮ್ಗೆ ಮಟನ್ ಇಕ್ಕೆ ಆಮೇಲೆ ಮಟನ್ ಬಳಸೋದಿತ್ತೆ ನನ್ನ ಕೋರಿ ಇದ್ದಾನೆ ಅವಳು ಆಮೇಲೆ ಮಟನ್ ಬಳಸೋದಿಲ್ಲ ಅದೇ ಬೋದು ಬಟ್ಟಲ್ ಬತ್ತೆ ಅವಳ ಬಳಸುನ ಇದ್ದಾದ ಬನ್ನಿ ಕೂಪನ್ ಮಕ್ಕಳೇ ವಾಮರ್ಲಿಯ ಕೂಪನ್ ಪವನ ಅವಳ ಬಟ್ಟಲ್ ಬತ್ತಲು ಕೂ ಅಂಡೆ ಅವಳ ಬೇಟೆ ಮಾಡ್ತೀನಿ ಈರ್ ಜೂಡ್ ಬೈದರ ಎನ್ನ ಪುಣ್ಯ ಅಂತ ಪನೋಡು ಇರಿನ್ ಕೂಪನ್ ಅಂತಿನ ದೇವರ ರಾಜ ಕೂಪನ್ ಅಯ್ಯೋ ದೇವರೇ ಕೂಪನ್ ಪಂಡ ಚೀಟಿ ಸೀಲಾಗದ ಕೊರ್ಪಿ ನಾವು ಮುಗಿಂಚಿನ ಯಾನ್ ಧರ್ಮಗ್ ಬಟ್ಟಲ್ ಬತ್ತ ಕೂಪನ್ ಪೆಟ್ಟಿದ್ದೀನಿ ಅವಡು ಬಡನಾಗ ಒಣಸಿಗೆ ಬೋಡಾದ ಪೆಟ್ಟಿದ್ದೀನತ್ತ ಐದು ದಾಲ್ ತಪ್ಪಿಜ್ಜಿ ಅವು ನಟನಲ್ಲಿ ತಿಂತಿ ನಮ್ಮಲ್ಲ ಒಂದು ನಟನ ಲಾಪ ನಮ್ಮಲ್ಲ ಸಂಘ ದಾಲಗಿ ನಾನಿಂದು ನಿಶೆ ಮಾಡ್ರಿ ಗಿಡಲ್ಲ ದಾದಿ ಬಂಗಾರ ಮೀನು ಬಂಗಾರ ಮೀನೆ ಮರಳೆ ಆತೋಡ್ ಕಣೆ 5 ವರ್ಷ ಕಾಸಿಜ್ಜಿ ವರ್ಷ ಈ ತಂದಲ್ಲ ಪಾಟ್ನಪ್ಪ ಮದ್ಮೆದ ವರ್ಷ ನಿಜವಾದ ಪೊಂಜೋಳು ಅಂಜೋಳೆ ಮಾಡುದು ಇನ್ನು ಮಲ್ಲ ತಿರುಗಿ ಗಿಡಲ್ಲ ಪೆರಾಡಿ ಇಲ್ಲಲ್ಲ ಪೆರಾಡಿ ಸಿಂಕಿರ್ನ ಹಾಲು ಬಂಜಿನಾಲ್ ಇದು ಹಾಲು ಬಂಜಿನಲ್ಲಿ ಆವಾಗ ಅಪ್ಪಂಡ ಈ ರಿಂಕ 500 ರೂಪಾಯಿ ಕಾಸು ಕೊರುತ್ತಿಕ್ಕು ನಾನು ಬಂಜಿನಾಲ್ ನಾನು ನಿಕ್ಕಿದ 500 ಕೊರಡಿ ಎಂಕುಲು ಇರುವೆರ್ಲ ಬೆಟ್ಟ ಮಾಡೋಂದಿ ಬೆಟ್ಟ ಏರ್ ಫಸ್ಟ್ ಬಂಜಿನ ಕ್ಲಾಪ್ ಇರು ಆ ಬಂದಿನ ಕ್ಲಾಕ್ 500 ರೂಪಾಯಿ ಕೊರದೆ ಇದು ಹಾಲಕ್ಕೆ ಬಂಜಿನಲ್ಲ ಐನಿ ಯಾನ್ IPL ಬೆಟ್ಟು ನಡಪುನ ಗೊತ್ತುಂಡೆ ಎಂಗ ನೆಟ್ಟರ ಬೆಟ್ಟು ನಡಪುನ ನಿನಗೆ ಗೊತ್ತಾಯಿ ಇಂಕೀರ್ ನಮಗೆ ತಿಟ್ಟಿ ಧೈರ್ಯ ಇತ್ತು ನಾನು ಐ ಓಡು ಕೊಡ್ತು ಕಟ್ಟದೆ ಅಲ್ವೋ ನನ್ನ ಧೈರ್ಯ ಬರ್ತೋನಿ ಹೆಚ್ಚು ಕಾರ್ಬ ಅರ್ಲು ವಾಟಿ ಅವು ಆಲಿಕ್ಕೆ ಬರ್ತೀನಿ ಹೆಂಗೆ ಹಾಲು ಬಂದಿನ ಅಲ್ಲಿ ತೂಲೆ ನಲಿಕೆ ನಲಿಕೆ ಅಂಡ ಈ ಟೈಮ್ ಹುಡುಗ ಮಾತ್ರ
ಮಾತ ಬೋಡ ವಾ ಟೈಮು ಬಿಳಿ ನಲಿಕೆಗೆ ವಾ ಟೈಮ್ ಅಂದಿಜ್ಜಿ ಈ ನಮ್ಮ ಟಿವಿ ತೂಪ್ಚರಿ ಇರು ಮುಕ್ಕಿಂಚಿನ ಮೇರುಂಚಿ ನದಿ ಈ ಪೊಣ್ಣುದಿ ಅಂದಿ ಅನ್ ಪೊನ್ನೆ ಈ ತತ್ತಿದ್ದೀರ್ ಬನ್ನಿ ಇಂದಿ ಲಕ್ಷ್ಮಿಕ್ಕ ಒಂದು ಪೊಣ್ಣು ಲೆಕ್ ಸುಲಭ ಆನು ಲೆಕ್ ಬಂಗ ಗೊತ್ತುಂಡಿ ಒಂದುದಿ ಸೂಪರ್ ಇರು ತಿಲೆ ಸುಲಭ ಸುಲಭನ ಆಂಡಲ ಯಾರು ಎಂಜ ಮಾಡ್ತೀನಿ ಈ ಟೈಮ್ ಹುಡುಗ ಮಾತ ತಪ್ಪು ಈ ಟೈಮ್ ಈ ಬಂಜಿನಲ್ಲ ಅದುರುಂಡು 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 ಗೆದುರುಂಡು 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 ನಿಜನೇ ಗೆದುರುಂಡು ದಾದಿ ದಾದಿ ಬಂಜಿನಲ್ಲತ್ತದೆ ಅದುರುಂಡುದಿ ಅಲೇ ಸುಜತಕ್ಕ ಯಾನ್ ಬಂಜಿನಲ್ಗೆ ಅಯ್ಯೋ ದೇವಿರಿ ಯಾನ್ ಮುರಣಿ ಈತ್ ಕಕ್ಕದಿನ ಆತಿ ಪಿಟ್ಟು ಬರ್ತಾವ ತೋಜುಂಡಿಯಾ ಅವಂಚ ಗೊತ್ತಾಯಿ ನಿನಗೆ ನಿಕ್ಲೆ ಪಲ ಹಾಟ್ ಬರ್ಪಿನತ್ತ ನಿಕ್ಲೆ ಪಿಂಟಾಪುಜಿ ಮುರಣ ಕೊರೋನಾದ ಪಗ ಮೊಲೆಗೆ ಬೆಂಟೆ ತಿಕ್ಕದಿನಿ ಹಾಟ್ ತಿಕ್ಕದಿನಿ ವಲ ಕಾಕದ ಅಂದಿ ಯಾನಿ ಏತ್ ಯಾಂಗ ಕತ್ತು ಜವಿ ಸಾರಿ ಸುಳ್ಳು ಬನ್ನಿ ಎನ್ನ 500 ರೂಪಾಯಿ ಓರಿಟಿ ಅವೆಂಜ ಕಾಲತ್ತಿಗೆ ಆಂಡ್ ಬಿಡು ಅಜ್ಜ ಚಿನ್ನು ಚಿನ್ನು ಹೆಚ್ಚಿನ ಅಂಶ ಮೂಲ ನಾಯಿ ತಾಂಕ ದಿತ್ತಲ್ಲ ತಪ್ಪದು ಅವು ಬಸ್ ಅಡಿಕೆ ಬುರ್ದುಪ್ಪು ಚಿನ್ನು ಗೋತು ನಿನ್ನ ಡಿ ಲಕ್ಷ್ಮಿಕ್ಕ ಎನ್ನ ಚಿನ್ನನ ಮಿನಿ ಓಲಡಲ ತೀಯರಿ ಚಿನ್ನು ಬಂಡೇರಿ ಮೂಲ ಕಂಡ ನಿನ್ ಮೂಲ ಚಿನ್ನು ತಿಳಿ ಸಪ್ರದೆ ಆಯ್ ಚಿನ್ನು ಹತ್ತು ಆಯ್ ಬಂದಲ್ಲದ ಜನ್ನು ನಿನ್ನ ಚಿನ್ನು ನಾಡು ನಾಯಿ ನಿನ್ನ ಚಿನ್ನು ಇಲ್ಲಾಡ ಕಡೆ ಒಂದುಲ್ಲಿ ತಾನೇ ಇಲ್ಲಾಡ ಕಡೆ ಒಂದುಲ್ಲಿ ಅಕ್ಕ ಇಲ್ಲಡ್ ಕಡೆಲೆ ಪಂಡ ಆರ್ ಬಚ್ಚುನು ಪನ್ಪೀರು ಇತ್ತೆ ಮೂಲ್ ಬತ್ತೆ ಕಡೆರೆ ಕುಲ್ದೇರಾರು ಮಲ್ಲೆಜ್ಜಿದೆ ಪಾಪ ಓಲಂಡಲ ಬೇಲೆ ಮಲ್ತನ ಅದ ಕಡೆ ಪುಲ್ಲದ ದಾದಂಡು ಇತ್ತೆ ಉಲಂದು ಕಡೆ ನಾಡಿ ಇತ್ತೆ ನಮ್ಮೆಲ್ಲದ ಜೋಕು ನಮ್ಮೆಲ್ಲದ ತಿನ್ಪನ ಇಜ್ಜಿ ಬೇತೆಗ್ಲ ಪಾಡ್ಗೆ ಪಾಡ್ಗೆ ಗೋಡ್ದು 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 ತಿನ್ಪು ಜನ ನಿನ್ನ ಕಂಡಲ್ಲ ಬಾಕಿದೆಲ್ಲ ಕಡೆ ಕಡೆ ಗೊತ್ತುಂಡ ಓಲಂಡದನ ಕಡೆ ಅಕ್ಕ ಎನ್ನ ಕಂಡೆ ನಿಂಡತ್ತಿ ಮೈಟ್ ಕೈಟಿಡಿ ಮಾಸ ಜಿಜ್ಜಿದಂಗ ಪೊರ್ಲ ತೊಜುಡು ಪದ ಆಸೆ ಅವು ಇಪ್ಪು ನನಿತಿ ಹೈಕ್ಯಾನರನ್ ದಿನಾಲ ಚಿಮ್ಮಕ್ ಕೂಲಿ ಪನ್ಪಿನಿ ಆರಿದ ಪಾತಿರಕ್ಕೆ ನೇಚಿ ಅವು ದಾಯ ಪನ್ನಗ ಮಾತಿರಗಳ ಜಿಮ್ ಬೋಪಿನ ಆಸೆ ಉಂಡು ಆಯಲ ಪಾಪ ಸಪೂರತ ಆಗೊಂದು ಉನ್ನೆ ತೊಂದಿದ್ನ ತೋರಾವಚ್ಚ ಆಗ್ಲೊಂದು ಆಸೆ ಅಜ್ಜ ಹಂಬಲಜ್ಜ ಆಗಿ ಮೂಲ ಕಡ ಪೊಣ್ಣು ಅಂಡ ಅವನೊಂದು ಕ್ರಮ ಉಂಡು ಜಿಮ್ಮುದಲ್ಪ ದಾದ ಪನ್ನಗ ಫುಲ್ಲು ಡ್ರೆಸ್ ಪಾಯರೆಚ್ಚಿ ಒಂದು ಹೆಂಗೆ ಚಡ್ಡಿಡು ಮಾತ್ರ ಪೋಯ ಚಲ್ಲಿ ಚಡ್ಡಿಡು ಒಂದು ಎಲ್ಲಷ್ಟಿಗೆ ಚಡ್ಡಿ ಆನ ಸೊಂಟೋಡು ಚಡ್ಡಿಲ್ಲ ಉಂಟು ಅವು ಪುಲ್ಕ ಜಾರು ಬತ್ತಲೆ ಬಾರ ಮರಲ್ಲ ಅದು ಈರನ್ನ ಕಂಡನಕ್ ಮಕ್ಕರ್ ಮಲ್ಪುನ ಅವು ದಾದ ಅಂದ ಜಾಡ ದಾದೇವು ಮೊಕಲ್ನ ಅದನ್ನು ಪೋಯಿಸನ್ ಜನ್ಮದ ವಾಯ್ಸ್ ಅವು ಮೊಕಲ್ ರಡ್ಜಿ ಅಲ್ಲ ಬಸ್ ಅಡಿಗೆ ಉಡ್ತೀರ್ತೀನಿ ಪೋಯಿ ಜನ್ಮದ ವಾಯ್ಸ್ ಯಶೋದ ಅವು ಎನ್ನ ಚಿನ್ನತೆ ಬಬ್ಬೆ ಬನ್ನಿ ಅಯ್ಯೋ ಅವು ಸಂಗತಿ ಬೀತಿ ದೇ ಚಿನ್ನು ಯಾವ ಇರ್ ಕಡೆ ಬಲೆ ಬಿದೆ ಬಲೆ ಇರ ಕಲ್ಲು ಓ ದೇವರ 4000 ರೂಪಾಯಿ ಕಾಣತ್ತು ಅಪ್ಪ ಮಟನ್ ಕಜ್ಪು 4000 ರೂಪಾಯಿ ಆತದೆ ಆ ಕಲ್ಲಿಗೆ ಪಡ್ಕೆ ಬೈತ ಬೈತ ತಮ್ಮ ಸೊಯ್ಯಟ ಪಡ್ಕೇಳಿ ಕಲ್ಲು ಅವೇನು ಸುರುಕೆ ಬಂದ್ರೆ ಸನ್ಯ ಪಡ್ಕೇಡಿ ಕಲ್ಲ ನಮ್ಮರ ಏಪರ ಜಾಗ್ರತೆ ಮಲ್ಕೊಡು ನೀರು ಪೂರ ಸರಿ ಬರೋಡಿ ಏಪಲ ಇದು ಪಡ್ಕೇಡಿ ಕಲ್ಲ ನನ್ನ ಲೇಟ್ ಮಲ್ಕೊಂಡು ಮುರ್ಚಿ ಸುಧಾಕರ್ ಆಫೀಸ್ ಅಲ್ಪ ನಿಂಡು ಶಾಪು ಅದೇ ಪೋದು ಕಲ್ಲ ರಟ್ಟಾದ ಬಲ ಪೋ ಈ ಉಡ್ತಿಂದ ಬಣ್ಣಗಾಯ ಪಾಂತೆ ಎಲ್ಲಕ ಉಲ್ಲೆತ್ತ ಉಡ್ತುನ ಪೋಪಿ ಅಂಚ ಚಿನ್ನು ನನ್ನ ಬನ್ನಗೆ ನೆನೆಪುಡು ಕಲ್ಲು ಬತ್ತುನ್ ಬಲೆ ನಾನ ಬಕ್ಕೊಂತ ಪಡಿಕೆಲ್ಲ ಬತ್ತಂಬಲ್ಲ ಒಂದು ಬಾಟ್ಲಿ ಬ್ಯಾಗಿನಿಗೆ ಬರ್ರೆಂಡು ಅಕ್ಕ ಈ ತಲ ಬೇಜಾರ್ ಮಲ್ತಲಚ್ಚಿ ಆರಾಯನತ್ನೆಗೆ ಹುಷಾರಾಪಿರ ಏಯ್ ಪೋಯಿನ ಈ ಲಾಡ್ ನಡಿ ಪುರು ಸೈದೇಲೆ ಎನ್ನ ಕಂಡ ನೀ ಮೂಲಿಚ ಒಂದತಿ ಅವೇ ಪಡೆ ಈ ರೀತಿ ಕೈ ಕೊರ್ಲೆಗೆ ಕೈ ಕೊರಚಿ ಉಂಗಿಲೆತ್ತನ ಲಕ್ಕವಳು ಮಲ್ಲಿಜಿ ಪಾಡ ಅಲ್ಲ ನೀವು ಅಕ್ಕ ಯಾಂದತಿ ನಮ್ಮ ಟೀಮ್ದ ಸೂಪರ್ ಸಿಂಗರ್ಗೆ ಸೆಲೆಕ್ಟ್ ಆತಿ ಕಂಗುರು ಹಲೋ ಆಯ್ಕೆ ಕಂಗುರು ಕೊಂಗುರು ಅಡ್ಬಿಡತ್ತಿ ಕಂಗ್ರಾಚು ಲೇಡಿ ಗೋಷನ್ ಮನ್ಪು ಲೇಡಿ ಗೋಷನ್ಗೆಲ್ಲ ನೀ ಪೆದ್ದರಿ ಬೋಪು ಸತ್ಯವಂತೆ ಮೊಲೆಗಳು ಒಂಜಿ ಚಾನ್ಸ್ ಇತ್ತು ನಮ್ಮ ಟಿವಿ ಒಂಜಿ ಸಿಂಗರ್ ಆಪಿನ ಲಾಯ್ಕಿದ ಒಂಜಿ ಪದ್ಯ ಬರೆದು ಕೊಡ್ತೆ ಇನಿ ಮುಟ್ಟಲ ಮೂಲ ಅವನು ತೂತಿಲ್ಲಜ್ಜಿ ಓಪನ್ ಮಾಡ್ತು ತೂತಲ್ಲ ಮೊಬೈಲ್ ಯಾನ್ ಜಾಲರಿಗೆ ಪೋಪೆ ಜಾಲರಿ ಬೋದು ಸೀದಾ ಅಲ್ತಿರುವ ಕಂಜಿ ಸುದತಿ ಕುರು ಲಾಗಿ ಸೀದಾ ಕಟಿ ಬೋದು ಒಂಜಿ ಪ್ರಾರ್ಥನೆ ಮಾಡ್ತು ಸೀದಾ ಬಿರೋ ನೀರಿಚ್ಚಿನೆಯ ನಿಮ್ಮ ಗ್ಯಾಲರಿ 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 ಉಂಟಲೆ ನಾಡುವೆ ತಿಕ್ಕಂಡು
ஒர மூசுது தூளே பிடுக்கு பிடுக்கு ஒர மூசுது தூளே பிடுக்கு ஒர மூசுது தூளே பிடுக்கு பிடுக்கு ஒர மூசுது தூளே பிடுக்கு ஒர உடலுக்கு போண்டா கிக்கு கிக்கு ஒர உடலுக்கு போண்டா கிக்கு கிக்கு நம்ம முகத்தா சேப்பு ஞக்கு ஞக்கு சொரபாடந்தேனே சொரபாடந்தேனே ஒய்தருண்ட நிக்ಲೆ ಸಾಕು ಆವು ಏ ಕಕ್ಕು ಕಕ್ಕ ಆತುಲಾಗಿದ ಪದ್ಯ ಬಾರ್ದಲ್ಪ ವಾಮಂಜೂರು ಬಾರ್ದಲ್ಪ ಹೊರ್ಲು ನಿಂಗದು ಪಿದೇ ಬಾತು ಬರೀತಿನ ಕವನ ಸಂಕಲ್ಪ ಚಲ ಮಾಡ್ತದುಲ್ಲನ ಗೊತ್ತಾಪುಡು ಗೊತ್ತಾಪುಡು ಭಾರತಲ್ಪನೆ ಕುಲ್ಲೊಂದು ಬರೀತೀನಿ ಒಂಚೂರು ಸಂಗೀತ ಜ್ಞಾನ ಬೋಡಿ ಅಲ್ಲೇ ಗೊತ್ತುಂಡ ಸಂಗೀತ ಏನಕ್ಕೆ ಅದು ಕಲ್ಪಲೆ ಅಕ್ಕ ಯಾಂತೆ ಪಂಪತಿಲಿ ಸೀರೆ ತೆರ್ಪರೆ ಬರ್ತೀನಿ ಕಾರಿಂಗೆಲ್ಲ ಕವನ ಏ ಅತ್ತಿ ಯಾನ್ ಪದ್ಯ ಪನ್ನದ ಮುಂದೆ ಹಿರಿಯನ್ನ ಕಾಲ್ ಪತ್ತೀನಿ ಪಾನೆ ಪಾನೆ ಶುರು ಮಲ್ಪುವೆ ಸಾತು ಕೊರ್ರೆ ಆ ಎಪ್ಪು ನೀ ಆ ಇಚ್ಚೆತ್ತ ಅದಕ್ಕೆ ನೋಡಾತು ಯಾನ್ ಅಂಚವ ಯಾವ ಸಾತು ಕೊರ್ನೆ ದಾತೆ ನೀನ ಯಾನ್ ಸ್ವರ ನಾಡ್ನಿ ದಿಕ್ಕನ ದಿಕ್ಕಿ ದಿಕ್ಕಿ ಬಗಲಿ ಎಟ್ಟಿ ಸುಕ್ಕ ಸುಕ್ಕಲ ಕಕ್ಕಿ ನೀರ ಕೂಕುರನ್ನಿ ಕುಂದಿರಿತ್ತಿಲ್ಲ ಎಟ್ಟಿ ಸುಕ್ಕಲ ಓ ಪುಂಡಿ ಓ ಕೋರಿ ಕಕ್ಕೆ ಎಲ್ಲ ನೀವಲ್ಲ ಎಲ್ಲಂಜಿ ಅಲೆ ಕಂಡನಿ ಮಗುರು ಐಟು 13 ದಿನ ತಿನ್ನೋ ಕುತ್ತಟ್ಟೆಂದು ತಟ್ಟೆಡು ಆನಿ ಬಲ ಬಲ ಇತ್ತ ಪೂ ಪೂ ದಾದೆ ಬಂದಾಗ ನಿನ್ನ ಸರಕೆ ಎಂದು ಶ್ರೀಲಂಕಾದ ಪುರ ಮಂಡೆ ಕಕ್ಕೆಲು ಬೈದಿನಿಗೆ ಯಾರು ಬಂಡೆ ಕಕ್ಕೆಲಡ ಎಲ್ಲಂಜಿ ಮುಟ್ಟ ಉಂತುಲು ಎಲ್ಲಂಜಿ ತಟ್ಟೆಡು ಪತವಾರ ಪದ ನಿಮಿರ ಸಾವುದ ಬಗ್ಗೆ ನಾವು ಅನ್ನದೆ ಯಾವ್ಯಾವ ಈ ರೇಪ ತುಂಡಲಿನ ಸ್ವರಕ್ ಮಕ್ಕರ್ ಮಲ್ಪನಾಂಡ್ ಮಕ್ಕ ಮುರನೆ ಯಾರು ಪುಗರಂದಿತ್ತೀರಿ ಏನ ಚಿನ್ನು ದದಿ ಚಿನ್ನು ಏತ್ ಗಂಟೆಗೆ ಪುಗರಂದಿತ್ತೀನಿ ರಾತ್ರಿ 11 ಗಂಟೆ ರಾತ್ರಿ 11 ಗಂಟೆಗೆ ಮಾತಾಂಜೋಲ ಪುಗಾರುನಿ ನಿಕ್ಕು ಕಂಡನಿ ಬೊಡಿದಿನ ನಡುಟು ನಿಕ್ಕೆಂಚಿನ ಮೂದಿನ ಅಲ್ಲಿಗೆ ಬೇಳೆ ಪೋಲೆ ಯಾಂದೆ ಉಲೆ ಕೂಡು ಕಡೆಲ ಪೋ ಉಲಾಪ ಉರ್ತೆ ಕಡೆ ಓ ಐ ಪಡ್ಕೆ ಮೈಕ್ ಬೈದೆತ ಅವೆ ನೆಕ್ಕದ ಕಿಮ್ಮು ಇದಿ ಪುಟ್ಟೆ ಬರ್ಪುನು ಎಂಕೊಂಜಿ ಕಿದಿಕಲು ಹೋಗ್ತಿದ್ದು ಇದು ಮಾತೆಲ್ಲ ಕಿದಿಕಲು ಆಡ್ ನಗಲೆ ಪುಲ್ ಪಕ ಪಂಕು कौन है वो कहाँ से वो आया चारों दिशाओं में तेज सा वो छाया उसकी भुजाएं बदले कथाएं भागीरथी तेरी तरफ शिव जी चले देख जरा ये विचित्र माया పడికే సూదిలా ఆయన మీటి జాగోనిత్తు నెయ్యి మళ్ళా కళ్ళు ತಿರ್ತು ತಗೊಂಡು ಬರ ಸಣ್ಣಿಯನಿಕ್ಕೆ ಅವಳು ಬಂಡೆಗಲ್ಲೊಂಜಿ ಸಿರುದ ಮಿತ್ತು ಬೂರ್ದಿ ಲೆಕ್ಕ ಬೂರ್ದಿನ ತಮ್ಮೂಲು ಬಂಡೆಗಲ್ಲು ಬರ್ಸೋಗು ಓ ಈ ದಂಟದ ಬೂರಿ ನನ್ನ ನಾನು ಏರ್ಕೊಂಡು ಹೋಗ್ತೀನಿ ಆಸ್ಪತ್ರೆಗೆ ಕಲ್ಲು ಕಲ್ಲೆ ಅಂಡೆ ಧರ್ಮಕೊಂಡ ಕಲ್ಲ ಅಕ್ಕ ಎನ್ನ ಚಿನ್ನ ಗುಂಡತ್ತಿ ಎಲ್ಲಂಚಿ ಟ್ಯಾಬ್ಲೆಟ್ ಮಂಗನ ವೇಷ ಉಂಡು ಅಕ್ಕ ದಿನಾಲು ಕಲ್ಲು ಪತ್ತಾರೆ ದೇವರ ಮಕ್ಕಳ ಪಾವಿಕ ತುಲಿ ಸಂತೆ ಅಣ್ಣಿ ಮೀರ ಹಲೋ ಏನಿ దాది కేశవన్న ఏనండి అక్కడ మోనితుంది విషయ దాది పల్లి
ನಮ್ಮ ಬಲ್ಲು ಪಾಡುಂಡೆ ಕಾಯಿಗಿಂಚಿನ ಬುದ್ಧಿ ഹലോ ഒപ്പിനങ്ങടുത്ത് അന്ന ഞാൻ കേശവ പണ്ടത് മന്നല്ല എല്ലാം തരുന്നില്ല എനിക്ക് ഇനിത്തൊന്ന് 13 ದಿನಕ್ಕೆ എനിക്ക് ಪಿಂಡ ಕೊಟ್ಟಿರ ಕೇಶವ ಬಂದಲೆ ಅನ್ನ ಸಮಾಧಾನ ಮಲ್ತೊಂದು ಮಾತಿರೆಗ್ಲ ಹೊರ ಪೋರೆ ಉಂಡು ಎಲ್ಲ ಈ ಭೂಮಿಲಿ ಶಾಶ್ವತ ಬಂದಿದ್ದೆ ಮಾತಾಡಲು ಪಾರೆ ಉಂಟು ಅನತ ನಮ್ಮಕ್ಕಲು ಉಂಟು ಮರ ಇದೆ ನಂಕಲುಂಟು ಮರಣ ಅನ್ ಪ್ರಾಯದ ರತ್ತ ಹುಷಾರಿತ್ತು ಜತ್ತ ಅಣ್ಣ ಈ ನಮ್ಮನೆ ಮಲ್ಕೊಂಡು ಗೊತ್ತಿತ್ತು ಜತ್ತ ಸರಿ ಇತ ದಾದ ಗೊತ್ತು ನಮ್ಮ ತಡ ಮಲ್ಪನತ್ತು ಇತ್ತಾಕ್ಲಿ ಸಂಬಂಧದಾಗ್ಲಿ ಆಗ್ಲಿ ಮಕ್ಳಿ ಪೂರ ಕಾಣೋದು ತಾನೆ ಮಾತ್ರೆಗ್ಲ ಮೆಸೇಜ್ ಮಲ್ತಾಂಡಿ ಪಂಡತ್ತ ಹಲೋ దాదాడి పిరించినండి బాది మీరు పాడున్న పళ్ళు కట్టాదారు జీవుడు లేరు ಓಕೆ ಎಕಡೊಂಜಿ ಪಂಚದ ದಯಮಲ್ತದ ಅವನ ಮಿತ್ತ ಮಾರ್ಗಿಲಕ ನೋಡು 2 ಜನಲ ತೀರ್ಪುಗಾರರು ಓಕೆ ಮಸ್ತ್ ಜನ ಬಂತೀರು ಆಯ್ತಾ ರೇಟ್ ಬಂತೀರು ಓಕೆ ಕಾರ್ಯಕ್ರಮ ಇಡೆಗೆ ಮುಗಿದಜಿ ಅಂಚೆರೆ ಬಂಪರ್ ಪ್ರೈಸ್ ಆದ ರೇಷ್ಮೆ ಸಾರಿ ಉಂಡು ದಯಮಲ್ತದ ಅವು ಅಕೇರಿಗೆ ಮನ್ಪುನು ದುಮ್ಮಲ್ತರ ನಾಂಡ 11 ಪೋಪರ್ ಅದಕ್ಕೋಸ್ಕರ ಅವಿನ ಅಕೇರಿ ಮಲ್ತಂದುಲ್ಲ ಇಂದತ್ತ ನಿಖರವಾಯಿನ ರೇಟ್ ಎಂಜೊಂದಕ್ಕೆ ಎನಗ 125 125 125 ಓಕೆ ಎಕ್ಸಾಕ್ಟ್ ರೇಟ್ ಬಂದಿರು ಅಶ್ವಿನ್ ಒಲ್ಪಲ್ಲೇರು ಅಶ್ವಿನ್ ಅಶ್ವಿನ್ ಸೊ ಐಕ್ ಸಮಯ ಅರ್ನ ಅರ್ನ ಬಡ್ಡಿ ದಿನ ಕೊಲ್ಲಾದ್ ಬೋತೀರಿ ಅರೆಗ್ಲ ಗೊತ್ತು ಒಂಜಿ ಒಳ್ಳೆ ರೇಟ್ ಅಂದ್ ನಾನು 29 ಏನೊಂಚೂರು ಅರ್ಜೆಂಟ್ ಉಲ್ಲ ದಯಮಲ್ತದ ಅರ್ನ ಧರ್ಮಪತ್ನಿ ಮಿತ್ತ ಮಾರ್ಗೆಲು ಬರುಡು ಪುದರ್ ಕೊರ್ನಾಗ ಕೊಡರ ನಿಕಲ್ದ ಕ್ಷಮೆಯಾಚನೆ ಮಲ್ತೊಂದುಲ್ಲೆ ಎಕಡವರ ಎಂಕಲೆಡ್ದ ಹತ್ರ ಒಂಜಿ ಎಲ್ಲಿಯ ತಪ್ಪಾಂಡ್ ಐಕ ಕ್ಷಮೆಯಾಚನೆ ಮಲ್ತೊಂದು ಪುದರ್ ಕೊರ್ನಾಗ ಗಟ್ಟಿಯಾದ ನಿಕಲ್ನ ಪುದರನ್ನು ಪಲ್ಲೆ ಓಕೆ ಒಂಜೇ ಪುದರ್ದಕ್ಕಲು 2 ಜನ ಅಲ್ಲೇರು ಓಕೆ ನಾನು ಒಂತೆ ಪೊರ್ತುಡು ಕೊಡರ ಉಮೇಶ್ ಮಿಜಾರ್ ಬರ್ಪೇರು ಬಂಜಾರ ತೆಲಿಪವರೆ ಸೊ ಏನಕ್ಕೆ ಐಟು ಒಂಜಿ ಎನ್ವಲಪ್ ಉಂಡು ಒಂಜಿ ಕಾರ್ಡ್ ಉಂಡು ದಯಮಲ್ತದ ಮಾತೆರ್ಲ ಸೈಲೆಂಟ್ ಆದ್ಕೊಳ್ಳೋಡು ಒಂಜಿ ವೇಳೆ ಗೊತ್ತಿತ್ತಿನಕಲು ದಯಮಲ್ತದ ಲಕ್ಕುದುಂತುಲೆ ಕೊಡ್ಲೆಸ್ ಪತ್ತೊಂದು ಯಾನೆ ನಿಕಲ ಕಾರ ಮೊದಲಿಗೆ ಬರ್ಪೆ ಒಂಜಿ ಸಿನಿಮಾಗ ಸಂಬಂಧಪಟ್ಟದುಂಡು ಒಂದೆಟ್ಟು ಇಂಚುಂಡು ಚಿತ್ರ ಒಂದು ನಿಕುಲು ಈ ಚಿತ್ರ ನಿಲ್ಕುಂದಾದ್ದಿ ಚಿತ್ರಲಿನ ಜೋಡಣೆ ಮಲ್ತದು ಒಂದೆತ್ತ ಒಂಜಿ ಪದ ಪನೋಡು ಒಂದು ಪದಕ್ಕೆ ಸಂಬಂಧಪಟ್ಟದುಂಡು ಆಲೋಚನೆ ಮಲ್ಪುಲೆ ಎನ್ನ ಕೈಟ್ ಒಂಜಿ ಕಾರ್ಡ್ ಉಂಡು ಈಮೇಕ ಪೂರ ಮರ್ಗಿಲಗಲ ತೊಚ್ಪವೇನ್ ಓಕೆನಾ ಎನ್ನ ಕೈಟ್ ಒಂಜಿ ಕಾರ್ಡ್ ಉಂಡು ಒಂಜಿ ಪೊರ್ಲ ಗಂಟದ ಪೊಣ್ಣು ಉಲ್ಲಾಲು ಕಾರ್ಲು ಉಂಡು ಬಂಗಾರ ಉಂಡು ಒರಿ ಗುರಿ ತೋಡೊಂದುಲ್ಲಿ ಓಕೆ ಎರೆಗಾಂಡಲು ಗೊತ್ತಿತ್ತಂಡ ಈ ಪದವನ್ನು ಪನೋಡು ಬೊಬ್ಬೆ ಪಂಡ ಐಜಿ ಲಕ್ಕದುಂತೋಡು ಎಸ್
ಚೂರು ಎದುರು ಬಲೆ. ಓಕೆ, ಅರೆ ಗೊತ್ತುಂಡು ದುಂಬಲೆ ಎದುರು ಬಲೆ. ಅವು ಉತ್ತರ ಸರಿಯಾ ತಪ್ಪ ಬಣ್ಣದ ಎಂಕಲ ಗೊತ್ತುಜ್ಜಿ ಅಂಡ ಬಾಕಿ ಏರ್ಲ ಪ್ರಯತ್ನ ಮಲ್ಪು ನಕಲು ಮಲ್ಪೊಲಿ ಐತೊಟ್ಟಿಗೊಂಜಿ ಸೀರೆ ರೆಡಿ ಅವಡು. ಸೀರೆ ಹರಿಶಣ್ಣ ಸೀರೆ. ಓಕೆ, ಮಿತ್ ಬಲೆ ಮೇರೇನ ಯಾನ್ ಪನ್ಪುಲ ಹಿಡಿದ್ರೆ ನಿಗಲ್ದುದು ಪರ್ ಬಹುಶಃ ಚಾಪರ್ಕ ಪನ್ಪಿನ ಒಂಜಿ ಮಲ್ಲ ಸಂಸ್ಥೆ ನಾಟಕ ತಂಡದ ಪ್ರತಿಭಾನ್ವಿತ ಕಲಾವಿದೆ ಮಸ್ತ್ ಬೊಡ್ಸೊಡ್ದಿಂಚಿ ರಂಗಭೂಮಿಡ್ ಸೇವೆ ಮಲ್ದೇರು ಅರೆಗಳ ಬರ ಜೋರಾಯನ ತಾಟಿ ಮಾತೆಲು ಗೊರಡು ಸಿನಿಮಾ ನಟಿ ಅಂಚನೆ ರಂಗಭೂಮಿ ನಟಿ ಅರ್ನ ಪುದರ್ ನಾರ್ ಪಂಡೆಡ್ಡತೆ ಎನ್ನ ಪುದರ್ ಪ್ರೀತಿ ಪಂದ್ ಯಾನ್ ಚಾಪರ್ಕ ತಂಡೋಡೆ ಆಕ್ಟ್ ಮಲ್ತೊಂದಿತ್ತೆ ಆಕ್ಚುಲಿ ಇತ್ತೆ ಚೂರು ಮಲ್ತೊಂದಿಜ್ಜಾತೆ. ಓಕೆ, ಒಂದು ಆನ್ಸರ್ ನಾರಿ ಅಂಕ ಕೆಬಿಟ್ ಬನ್ಪೇರು ದಯ ಬನ್ನಗ ಅವು ರೈಟ್ ಆರ್ ರಾಂಗ್ ಅಂದ್ ಬೊಕ್ಕ ಡಿಸೈಡ್ ಮನ್ಪುಗ ಅತೆ ಅಂದತೆ. ಓಕೆ, ಪ್ರೀತಿ ಪಂತೆರೆಂಡ ಥ್ಯಾಂಕ್ ಯು ಸೋ ಮಚ್. ಬೇತೆರೆಗಳ ಅಟೆಂಪ್ಟ್ ಮನ್ಪೊಲಿ ಸುಲಂಚೂರು ತೋಜ್ಜೆ ಇತ್ತೆ ತೋಜುಂಡೆ ಈಜಿನ 30 ರೂಪಾಯಿ ಕೊರ್ಲಿ ಅನ್ ರಿಕ್ಷಾ ಮಲ್ ತೊಂಬರ್ಬೇಡಿ ತೋಜುಂಡೆ ಇತ್ತೆ ಪಿರೋದಕ್ಲೆ ತೋಜುಂಡೆ. ಸರ್ ಕ್ಯಾಮರಾ ಸ್ವಲ್ಪ ಆಚೆ ಆ ಕಡೆ ತಿರುಗಿಸಿ ವಿಫೋರ್ ತೊಕ್ಕಲುಲ್ಲೇರು ಬಹುಶಃ ಏರ್ ಪೂರ ಈ ಒಂಜಿ ಕಾರ್ಯಕ್ರಮ ಬರತ್ತೆ ಅಕ್ಲೆಗಿ ಇಲ್ಲಡೆ ವೀಕ್ಷಣ ಮಲ್ಪನಂಚಿನ ಒಂಜಿ ಶುಭ ಸಂದರ್ಭ ಅಂದಪನೋಲಿ ಅವನು ಒದಗ ಅದಕ್ಕೊಂದು ಲೇರು V424x7 ಐತ ತಾಂತ್ರಿಕ ವರ್ಗದಕ್ಲಿಗೆ ಈ ಬೊತ್ತೊಂಡು ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದಲ್ಲ ಕರೆಕ್ಟ್ ಆದ ತೋಲೆ ಎನ್ನ ಕೈಟ್ ಒಂಜಿ ಚಿತ್ರ ಉಂಡು ಪ್ರೀತಿ ಪನ್ರೆ ಪೋಡ್ಚಿ ಶೋಭಕ್ಕ ಒಮ್ಮೆ ನಿನ್ನನ್ನು ಕಣ್ತು ಮೆಲ್ಲ ಇರು ಆನ್ಸರ್ ಪಂಡ್ರೆ ಕೆಬ್ಬು ಬತ್ತಿಲ್ಲ ದೀವರ ಬತ್ತಿಲ್ಲ ಕಂಡು ಕರೆಕ್ಟ್ ಆತೊಲ್ಲೆ. ಓಕೆ, ಬೇತೆ ಇರ್ಲ ಅಟೆಂಪ್ಟ್ ಮನ್ಪಲ್ಲಿ ಇತ್ತೆ ತೋಚುಂಡೆ ಕೈಟ್ ಚಿತ್ರ ತೋಚುಂಡೆ ಅಬ್ಬ ನಿಕುಲ್ ತೂಪಿನಾತಾವೆ ನಿಂಗು ನಾ ಅಂದ್ ಗೊತ್ತು ಜಿಮಾರ ಆನಮನೆ ಬಾಯ್ ಬಾಯ್ ಬಿಡ್ತೇರು ಕರೆಕ್ಟ್ ಆತೊಲ್ಲೆ. ಆರ್ ಫೋಟೋದೆತ್ತದ ಆಲೋಚನೆ ಮನ್ಪುನು ಮೊಬೈಲ್ ಎಂಚಿನ ಮಂಡೆ. ಓಕೆ ರೈಟ್, ಅಂಡ್ ಆತೆ ಈ ಪ್ರೈಸ್ ಏನ್ ಕೊಡೋದು ಮನ್ಪ ಅಂಚನೆ ಸಾರಿ ದಯಮಲ್ತದ ಸೀರೆದ ಹರೀಶಣ್ಣ ಹರೀಶರ್ ಕುರ್ಮಿಲ್ ಹರೀಶರ್ ದೀಕ್ಷಿತ್ ಸಾರಿ ಸಾರಿ ಒಂಜಿ ಸಾರಿ ಸಾರಿದೆ ಕ್ವಶನ್. ಓಕೆ, ಸೊ ಪ್ರೀತಿ ಪಂತೀರ್ ಐಡ್ದಕ್ಕ ಶೋಭಕ್ಕ ಪನ್ಪೇರು ಅವೆನ್ ಬಿಡುದು ಬೇತೆ ಇರ್ಲ ಅಟೆಂಪ್ಟ್ ಮಲ್ದಜೇರು ಫೋಟೋಸ್ ಮಾಲ್ತೆ ಇರತ್ತು ಇರತ್ತೆ ಕುಡಾರ ತೋಚ್ಪಾವಡ ಕುಡಾರ ತೋಚ್ಪಾವಡೆ ಇಂಚ ಗೊತ್ತಿತ್ತನ್ನು ಕೂಡ ರಡ್ಡು ಗಂಜು ಅಂತು ಆ ದೂರ ಬರ್ರ ಅಪ್ಪುಜಿ ಅಲ್ಲೂ ತೋಜುಂಡೆ ನೇ ಪಿರೋದಕ್ಲೆಗೆ ಅಲ್ಪ ತೋಜ್ಜಿಗೆ ತಿಮ್ಮಣ್ಣ ಒಂಚೂರು ಅಲ್ಪ ಎತ್ತರ ಗಾತ್ರದವರುಲ್ಲೇರು ನಮ್ಮ ಚಾಪರ್ಕ ತಂಡದ ಅದ್ಭುತ ಕಲಾವಿದೆ ರಂಗಭೂಮಿಡು ಖಳನಾಯಕನ ಪಾತ್ರದೊಟ್ಟಿಗೆ ಪೋಷಕ ಪಾತ್ರ ಮಲ್ದಿನಂಚಿನ ಹೊರ ತಿಮ್ಮಪ್ಪ ಕುಲಾಲ್ಗಳವರ ಜೋರಾಯನ ತಾಟಿಬಿಟ್ಟಲೆ ಅಪಗಪಗ ಈ ಕ್ಷೇತ್ರ ಬತ್ತದ ಮೂಲತ ಗಂಧ ಪ್ರಸಾದನ ಸ್ವೀಕಾರ ಮಲ್ತೊಂದಲ್ಲೇರು ಬಹುಶಃ ನಮ್ಮ ಸತೀಶ್ ಅಣ್ಣನ ಒಟ್ಟಿಗೆ ಮಸ್ತ್ ವರ್ಷ ರಂಗಭೂಮಿಡು ಬೆಲ್ತಿನ ಕುಲ ಬಹುಶಃ ಅರ್ಲ ಇತ್ತೆಲ್ಲ ರಂಗಭೂಮಿಡು ಬೆನ್ನು ಬೆನ್ನೊಂದಲ್ಲೇರು ನನ್ನ ಆರು ಎತ್ತರದ ಗಾತ್ರದ ಆರು ತೋಜ್ಪಾಯ್ರು ನನ್ನೆಲ್ಲ ತೋಜಿನ ಲೆಂಚಿದಿ ಇದು ತೂಲಿ. ಓಕೆ, ಆಡದೆ ಒಂಜಿ ಪದಕ್ಕೆ ಸಂಬಂಧಪಟ್ಟಿನಂಚಿನ ಫೋಟೋಸ್ ಒಂದು ಸಾಂಗ್. ಓಕೆ, ಇತ್ತೆ ಸಾರಿ ಬರೋದುಂಡು ಅವೇನೇನು ಬೊಕ್ಕ ಪನ್ಪಾಯ್ ಕ್ಯೂರಿಯಾಸಿಟಿ ಪಾಡಿ. ಎಸ್, ರೆಡ್ ಜನ ನಿಖಲ ಕೈತಲ್ಲ ರೆಡಿ ಇಲ್ಲರತೆ. ಎಸ್, ಬಾರಿ ಪೊರ್ಲ ಗಂಟದ ಒಂಜಿ ಸೀರೆ ಆರೆಂಜ್ ಆ್ಯಂಡ್ ಆರೆಂಜ್ ಪುದರ್ನೊಂಚೂರು ಗಟ್ಟಿ ಪನ್ಲೆ ಪನ್ನಾಗ ಪುದರ್ ಕಾಯ್ತಲ್ ಬರ್ಪಿನಕಲ್ಲ ನಿಖಲ ಕರೆಕ್ಟ್ ಆದ ಮೆಂಚರ್ ಮಲ್ಪಲ್ಲ ಅಲ್ಲಿ ರೈಟ್ ಅನ್ನ ರೈಟ್ ಸೈಡ್ ಬಲ್ಲಿ ಯಾನ್ ಪನ್ಪೆ ರೈಟ್ ಸೈಡ್ ಈ ರಾಮಿಡ್ ಲೆಫ್ಟ್ ಹಿಡಿದು ತೋರ್ಲೆ ರೈಟ್. ಹಾಂ ಬರ್ಪೆ ಪನ್ಪೆ ಬರ್ಪೆ. ಎಸ್ ರೂಪಕ
550 ಎಕಡೆ ಪೂರ ಏರಿಯಾಗೆ ಚಾನ್ಸ್ ತಿಕ್ಕಜಿತ್ತುಲೆ ಆಪರ್ಚುನಿಟಿ ತಿಕ್ಕಿದ್ದೀಜಿ ಅಕಲ್ ಕೂಡ ಖಂಡಿತವಾದ ಎತ್ತೆ ಪನೋಲಿ ರೂಪಕ ಬಂತೀರ 550 ಕರೆಕ್ಟ್ ಅದು ಪುದರ್ ಪನ್ ಲೆಕ್ಕ ಸುರುಟ್ಟು ನಿಕಲ್ನ ರೇಟ್ ಪನೋಡ್ ದುಂಬು ಪುದರ್ನ ಮೆನ್ಷನ್ ಮಲ್ತೊಲ್ಲೆ ಲೀಲಾವತಿ 380 ಲೀಲಾವತಿ ಓಕೆ ತುಳುಟ್ ಅರಬಿಕ್ ಪಣ್ಣು ಆಂಡ್ರಾರನ್ ನೇಮು ಫಸ್ಟ್ ಪುದರ್ ಪನ್ಲೆ ಪುಷ್ಪಾವತಿ 550 ಶೋಭಾ 250 ರೂಪಾ ದಿಸ್ ಇಸ್ ಬಿಗ್ ರೂಪಾ ಅಂಡ್ ದಿಸ್ ಇಸ್ ಸ್ಮಾಲ್ ರೂಪಾ 425 ಶೋಭಕ್ಕ 450 ಸುಜಾತ 550 ಪ್ರೀತಿ 350 ಸುಜಾತ ಸಾರಿ 350 ಸುಜಾತ ಪ್ರೀತಿ 200 ಓಕೆ ಪ್ರಮೀಳಕ್ಕ ಬಂತೇರ ಆಜುನುದು ಮೊಕಲ ಕಾಂಬಿನೇಷನ್ ಎಡ್ಡೆಂಡು ಮಾರ್ರೆ 6 ಕಂಟೆಂಟೇನು ನೀ ಏ ತುಪ್ಪಿ ಆಯ್ತಾ ತುತ್ತು ನೇರಿ ಕನಪುನಾರತ ಪನ್ಲೆ ರಜನಿ 350 350 ಪನ್ಲೆಕ್ಕ ಫಸ್ಟ್ ಇಯರ್ನ ಪುದರ್ ಪನ್ಲೆ ರಮ 270 ಅನುರಾಧ 300 ಸುರೇಖ 275 275 ಸೌಮ್ಯ 250 ಪಾವನ 400 ಬರ್ಪ ವೇಟ್ ಇಮೆ ಟುಲ್ಲೇರು ಎಸ್ ಸಾರಿ ಬೇಡವಾ ಅವರಿದ್ದಾರೆ ಅಲ್ಲಿ ಎಕ್ಸ್ಕ್ಯೂಸ್ ಮೀ ಹರೀಶ್ ಆಚಾರ್ಯರವರ ಧರ್ಮಪತ್ನಿ ಚಿಕ್ಕಣ್ಣರವರ ಹೆಸರು ಹೇಳಿ ರೇಖಾ 350 ವಿಜೇತ 275 ಮೇಘಾ 590 ಸುರುಟ್ಟು ಪುದರ್ ಪನೋಡು ತುಳಸಿ 325 ಆಶಾ 350 ಮ್ಯಾಮ್ ಒಂಚೂರು ಮರವು ಜಾಸ್ತಿ ಸುರೇಖಾ ಶೆಟ್ಟಿ 250 ನಯನ ಮನೋಹರ್ 610 ಆಳ್ವೇರ್ ಸುಕಲತಾ ಆಳ್ವ 400 ಅರ್ನಪುದರ್ ಜ್ಯೋತಿ 175 ಬಾರಿ ಚೀಪಂడి ಅಂಚಂಡ ಓ ಸುರೇಖತೆ ವೀಣಾ 425 ಬ್ಯಾಕ್ ಹಿಡ್ದು ಯವ್ವಾ ಪೋಪುಜಿ ಖಂಡಿತವಾದಲ್ಲ ಪೋಪುಜಿ ಅಂಜಿ ಬರ್ಕ ಬಹುಶಃ ಐತೊಟ್ಟಿಗೆ ನಿಕ್ಲಿ ಮಾತ್ರೆಗಳ ಟೀ ಬ್ರೇಕ್ ಒಂದುಂಡು ಮ್ಯಾಮ್ ಇರ್ನ ಪುದರ್ ಬೊಕ್ಕ ಯಶವಂತಿ 220 ಲತಾ 300 ಬ್ಯಾಕ್ ಹಿಡ್ದು ಚೂಡಿದಾರ್ ಪಾಡ್ನಕಲ್ಲ ಪನೋಲಿ ನಾನು ಇನ್ ಕೇಸ್ ಫ್ಯೂಚರ್ ಪನೋಡಪ್ಪನ್ ಪನ್ಲೆ ಆಜುನದು ಪುದರ್ ಶ್ರಾವಣಿ ಆಜುನದು 600 ಶ್ರೀದೇವಿ ಆಜುನುತ್ತ 15 ಹೇಳಿ ಮ್ಯಾಮ್ ಮುಟ್ಲಿಕ್ಕಿಲ್ಲ ಹೆಸರು ಸುಚಿತ್ರ 250 ಸರಿ ಅಲ್ಲ ಓಕೆ ರೈಟ್ ರೆಡ್ ಪ್ರೈಸ್ ಔಟ್ ದೀಕ್ಷಿತ್ ರೆಡ್ ಪ್ರೈಸ್ ಒಂಜಿ ಸಾರಿದ ಬೊಕ್ಕೊಂಜಿ ಲೋಟ್ ಹೇಮಾವತಿ 370 ವಿಮಲ 500 ನಾಗವೇಣಿ 630 630 630 630 ಹೋಗುದಾ ಓಕೆ ಓಕೆ ಬತ್ತೆ ಐಫೈ ಕೊರ್ನಿತ್ತ ಯಾ ನಿಂಚ ಐಫೈ ಕೊರ್ನಿಂದ ಪುದರ್ ಗಟ್ಟಿ ಬನ್ಲೆ ಚಂದ್ರಾವತಿ 150 ಬ್ಯಾಕ್ ಹಿಡ್ದು ಬತ್ತೆ ಕೈತಲ್ ಪನ್ಲೆ ಪುದರ್ ಪನೋಡು ಪಾರು ಏತ್ ಪನ್ಯಾರು 400 ಪಾರು ಅಂಚಿ ಬಲಿಪೊಚ್ಚಿ ಬೂರು ಓಕೆ ಏನ್ ಮಾಡಿದೆ ಸೋನಿ
225 ಸೋನಿ, ಬಬಿತಾ, ಕವಿತಾ 380 ಮೆನ್ಷನ್ ಏರ್ ಮನ್ಪಲ್ ಸರ್ ಮಲ್ತೊಂದಲ್ಲರ ಕವಿತಾ 380, ಸುರೇಖಾ ಆಳ್ವ 325, ಸುರೇಖಾ ಆಳ್ವ 325, ವೈಟ್. ಮಮತಾ ಗಣೇಶ್ 350, ಮಮತಾ ಗಣೇಶ್ ಈ ಮೇಡ್ದು ವೆಯ್ಟ್ ಬರ್ಪೆ ಪ್ಲೀಸ್ ಬರ್ಪೆ ಖಂಡಿತವಾದಲ್ಲ. ಓಕೆ, ಯಮುನಕ್ಕ ಬಂತೇರು 250 ಪಿಲಿಬೈಲಿಗೆ ಯಮುನಕ್ಕ. ಓಕೆ, ಸುಷ್ಮಾ 480, ಸುಷ್ಮಾ 480. ಓಕೆ, ಮೆರೆಡ್ ದಾತ್ರೇನೆ ಗಾಂಧಿ ಜಯಂತಿ ಪುರ ಹತ್ತೀನಿ ಅರ್ನ ಪುದರ್ ಜಯಂತಿ ಅಕ್ಕ 480, 520ಗೆ. ಓಕೆ ಸಾರಿ, ಇತ್ತ ಕೈತಲ್ ಬತ್ತೆ. ಸಂಗೀತಕ್ಕ 280 ಬೇತೆ ಪುದರ್ ಬನ್ಲೆ. ಪುಷ್ಪಕ್ಕ 425. ಓಕೆ ರೈಟ್. ನಳಿನಿ 360, ನಳಿನಿ. ಶ್ವೇತಾ 225, ಶ್ವೇತಾ 225. ಯಾ ಶೂರ್ ಅವೇನಾ ಮೆನ್ಷನ್ ಅಂತೀನಿ ಏನ್ ಬನ್ನು. ಓಕೆ, ಆಜುನುತ್ತಾ ಪುದರ್ ಬನ್ಲೆ. ವಸಂತಕ್ಕ ಆಜುನುತ್ತ 5 ವಸಂತಿ ಪುದರ್ ಬನ್ಲೆ. ವಿಜಯಲಕ್ಷ್ಮಿ 340, ದಿವ್ಯಾ 380. ಅಲ್ಪಕ್ಕೇನೊನ್ಲೆ ಅಲ್ಪ ಆಶಾರಾಜ್ ಕರೆಕ್ಟ್ ಅದು ಬರಲೆ. ಆಶಾರಾಜ್ ನಿಮ್ಮ ಹತ್ರ ಹೇಳಿ ಕಳಿಸಿದ್ದ, ಮತ್ತೆ ನಾನು ಆಗ ಪದಂಗಿ ಕೊಯ್ಲಿಕ್ಕೆ ಬಂದದಲ್ಲಿ. ಓ ಗಟ್ಟಿ ಪಾತ್ ರವಿ ವಸಂತಿ ಅಲ್ಪ ನೋಟ್ ಮನ್ಪಲೆ. ಚೆತ್ತು ರವಿ ವಸಂತಿ 340. ಏತಿ 300 ಇರೇಗದಾನೆ ಚಾಪರ ಒಂದು ಟೆನ್ಷನ್ ಇಜ್ಜ ಅಂದ ಬಾತಿರೋರು 340 ರವಿ ವಸಂತಿ ನೋಟ್ ಮನ್ಪಲೆ. ಅಲ್ಪ ಪ್ರಣಮ್ಯ ಅಡ್ಡಬುರಿಯ ಪನ್ನಮ್ಮ 250 ಪ್ರಣಮ್ಯ. ವೈಷ್ಣವಿ 300 ಪ್ರಣಮ್ಯ ಪನ್ನೇತ್ 250. ಈ ಸೀರೆ ಮಿನಿ ತಿಕ್ಕಂಡ ತುತ್ತಂದ ಮಿನಿ ಕುಲ್ಲೋಡು ಚಬುಕುದ ಅಡ್ಡ ಬಿಡುವೆ. ಡಿಂಪಲ್ ಪನ್ಲೆ ಸಿಂಪಲ್ 350, 350 ರಡ್ಲ ಒಂಜತೆ. ಚಾಕು ಬಿಸ್ಕೆಟ್ ಇಜ್ಜ ಫುಲ್ ಬುದರ್. ಇಂದಿರಾ 390, ಇಂದಿರಾ 390. ಓಕೆನಾ ಮತ್ತೆ ಅಂಜು 280, 280. ರೇಷ್ಮಾ 330, 230. ರೇಷ್ಮಾ 230. ಉಷಕ್ಕ 200. ಲತಾ ರೈಕುಲ್ 360. ನಿಮ್ಮ ಹತ್ರ ಬರದಿದ್ರೆ ಆಗ್ತದ, ಅಲ್ಲಿ ಒಮ್ಮೆ ಕೇಳಿ ವಿಚಾರಿಸಿ ಬಿಡ್ತೀನಿ. ರಕ್ಷಾ ಕಾಂಗ್ರೆಸ್ ಪಕ್ಷ. ರಕ್ಷಾ 190. ಓಕೆ 190. ಎಸ್ ಮ್ಯಾಮ್ ಇತ್ತೆ ಪನ್ಲೆ. ಪುದರ್ ಲತಕ್ಕ 275. ಯಶವಂತಿ BS 375. ದಟ್ಸ್ ಆಲ್ ಫಿನಿಶ್. ಮುಗಿದಿಜಿ. ನನ್ನ ಕೆಲವೆರ ಕೈತಲ್ ಬತ್ತೆ ಅಂತ ಬೇಜಾರು ಮನ್ಪುಜಿ ಕುಡರುಂಡು ಎರೆ ಪೂರ ಅವಕಾಶ ತೆಗೆದಿಜಿ ಕುಡರುಂಡು. ಬಂಪರ್ ಪ್ರೈಸ್ ಆದ ರೇಷ್ಮೆ ಸಾರಿ ದೀತೇರು. ಓಕೆ ರೈಟ್. ಇಂದ ಒರಿಜಿನಲ್ ರೇಟ್
ಸತೀಶ್ ಅಣ್ಣೆ ಆಯ್ತಾ ಬಾಕ್ಸ್ ಓಪನ್ ಮನ್ಪೋಯ್ರು. ಸೊ ಎಕಡೊಂಜಿ ಪ್ರಶ್ನೆಗೆ ಎಂದಿತ್ತಾನೆ ಒಂಜಿ ಪದಕ್ಕೆ ಸಂಬಂಧಪಟ್ಟದ ಫೋಟೋಸ್ ತೋಚ್ಪಾದಿತ್ತೆ ಆಯ್ತಾ. ರಿಯಲ್ ಸಾಂಗ್ ಸಿಂಗಾರ ಸಿರಿಯೇ ಅಂಗಾಲಿನಾಲಿ ಬಂಗಾರ ಗೆವ ಮಾಯೆ. ಕರೆಕ್ಟ್ ಆನ್ಸರ್ ಸುರುಕು ಕೊಡ್ತಿನಾರು ಪ್ರೀತಿ ದಯಮಲ್ತದ ಮಿತ್ತ ಮರ್ಗಿಲ್ಗೆ ಬರೋಡು. ಓಕೆ ಇತ್ತೊಂಚೂರು ಸೈಲೆಂಟ್ ಆಕ ಆಯ್ತಾ. ಒರಿಜಿನಲ್ ರೇಟ್ ಏರಿಯರಿ ಏತೈತೆ ಪಂತಾರಂದು ನಿಕ್ಲಿಗೆ ಮಾತ್ರ ಗೊತ್ತುಂಡು ಆಯ್ತಾ. ಒಟ್ಟಿಗೆ ಸಹಾಯಕರ್ತೇರು ಬರ್ತದೆ ಅವೇನು ಬರೆದಲ್ಲದು ತೊಂದರೆ ಆಯ್ತಾ. ಒರಿಜಿನಲ್ ರೇಟ್ ರಿಯಲ್ ರೇಟ್ ಚಾ ಪೂತಿ ನಡಿಗೆ ಸ್ಟಕ್ ಆತ ನಿಂಗೊನ್ಲಿ. The real rate is ಮೂಜಿ ಡಿಜಿಟ್ 3 ಡಿಜಿಟ್ ಓಕೆನಾ. ಸುರುತ ಡಿಜಿಟ್ ಪನ್ಪುಜಿ ಓಕೆ. ಸುರುತ ಡಿಜಿಟ್ ಏತದುಪ್ಪು 3 exactly ಓಕೆನಾ. ಎಸ್ ದ ಸೆಕೆಂಡ್ ಡಿಜಿಟ್ ಯಾನ್ ಪನ್ಪಿನ ಹಿಡ್ದಲ ಮುಲ್ಪದ ಧರ್ಮದರ್ಶುಲು ಅಣ್ಣೆ ನಮ್ಮ ಮಾತೇನಲ್ಲ ಮೋಕೆದ ಅಣ್ಣೆ. ಸೆಕೆಂಡ್ ಡಿಜಿಟ್ ಆರೇ ಪನ್ಪೇರು ರಡ್ನೆತ್ತ ನಂಬರ್ ಓಕೆ ಸಚ್ಚನ್ನ ಆಯ್ತಾ. ರಡ್ನೆತ್ತ ಫಸ್ಟ್ ಆಯ್ತಾ ರೇಟ್ದ ಸುರುತ್ತ ನಂಬರ್ ಯಾನ್ ಪಂಡೆ ಸೆಕೆಂಡ್ ನಂಬರ್ ನೀರು ಪನ್ಲೆ ಇದಾಯ್ತಾ ರೇಟ್ ಉಂಡತೆ. ಎನ್ಮ ಎನ್ಮ ಯಾನಂತ ಸಸ್ಪೆನ್ಸ್ ಅದು ಪೋಯಿಂದೆತ್ತೀನಿ ಮೈಕ್ ಆಫ್ ಅನ್ಪರೆ ಮರ ಕಟ್ಟದಿತ್ತೆ ಅಣ್ಣೆ ಪನ್ನಗ ಪೂರ್ವರಿಗೆಲ್ಲ ರಟ್ಟದಂಡು. 380 is the original rate 380. ಸೊ ಕರೆಕ್ಟ್ ಅದು ಬಂತಿನಗಲು ಓಕೆ. ಬಾರಿ ಪೊರ್ಲ ಗಂಟದ ಸುರುತ್ತ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಕೊಡ್ತೀನಿ ಅಂಚಿನ ನಮ್ಮ ಮೌಕ್ಯದ ರಂಗಭೂಮಿದ ಕಲಾವಿದೆ ಪ್ರೀತಿ ಮೇರೆಗೆ ಬಾರಿ ಪೊರ್ಲ ಗಂಟದ ಒಂದು ಇನಾಮು ತಿಕ್ಕೊಂದು ಜೋರಾಯಿನ ಕೈತಾಟಿ ಕೊಡು. ಓಕೆ ಅಲ್ಲಿ ಸತೀಶ್ ಅಣ್ಣಲ ಪಂಡೇರು ಚಾಪರ್ಕ ಸಂಸ್ಥೆಡು ಅವು ಏತೋ ವರ್ಷ ರಂಗಭೂಮಿನ ಸೇವೆ ಮಲ್ತಂದೊಟ್ಟಿಗೆ ರಡ್ಡು ಜನಲ ಒಂಜೇ ವೇದಿಕೆ ಪಟ್ಟದ ನಂಚಿನ ಮಹಾಮಲ್ಲ ಕಲಾವಿದರು ಹೊರ ಜೋರಾಯಿನ ತಾಟಿ ಬೊಟ್ಟು ಹುಡಕ್ಲಿ ಜೋರು ಬಟ್ಟಲೆ ಸಂತಲೆ ಸ್ವಲ್ಪ ಮೇಲು ಥ್ಯಾಂಕ್ ಯು. ಓಕೆ ಓಕೆ ಈತ ಟೋಟಲ್ ಲೆಫ್ಟ್ ಸೈಡ್ ಹಿಡಿದು ಒಂಜಿ ಆನ್ಸರ್ ಬೈದನತೆ ಅವು ಏರ್ ಬಂತೀನಿ ಕವಿತಾ ಸರಿಯೇ ಪೋಡಿಗೆಲ್ಲ ಮಾರಬುದವ್ರು ಬಂಡ್ರೆ. ಓಕೆ ಒಂಜಿ ಲೀಲಾವತಿ ರಡ್ಡೇನಾ. ಓಕೆ ರಡ್ಡು ಜನ ಲೀಲಾವತಿ ಬೊಕ್ಕ ಕವಿತಕ್ಕ ದಯಮಲ್ತದ ಮಿತ್ತ ಮರ್ಗ ಎಲ್ಗ ಬಲೆ ಲೀಲಾವತಿ ಫಸ್ಟ್ ಬಂದಂಗ ನೀರು ಲೀಲಾವತಿ. ಓಕೆ ಮೇರ್ ಕವಿತಕ್ಕ. ಓಕೆ ಬಲೆ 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 ರಪ್ಪ ಬಲೆ. ಓಕೆ ಅಂಚನೆ ಮುಂಡು ಕನಪೇರೆ ನಿಗಲ ಕೈತಾಲು ಆಯ್ತಾನೆ ರೇಟ್ ಬನ್ನೊಲ್ಲಿ. ಓಕೆ ರಡ್ಡು ಜನ ಅಂತಾರೆ ಬಾಲೆ ಒಂಜಿ ಚೀಟ್ ದೆಪ್ಪು ದನ್ಪಲ್ನ ಸುಪುತ್ರೆ. ಓಕೆ ಸಸ್ಪೆನ್ಸ್ ಸಸ್ಪೆನ್ಸ್ ಸಸ್ಪೆನ್ಸ್. ಓಕೆ ಇಂಚೂರು ತುಂಬಲೆ. ಓಕೆ ಎನ್ನ ಬಲತ್ತ ಬುಡ್ಡೆಟ್ಟುಲ್ಲೇರು ಲೀಲಾವತಿ ಅಕ್ಕ ಅಂಚನೆ ಎಡತ್ತ ಬುಡ್ಡೆಟ್ಟುಲ್ಲೇರು ಕವಿತಕ್ಕ. ವರನೇ ಪ್ರೈಸ್ ಕೊರಂಡ ಐಗ ದಮ್ಮಪ್ಪಜಿ ಅದೇ ನಂಗಲೊಂಜೂರು ಕೆಲವೇರು ಬಂದ್ಬರೆ ಕವಿತಕ್ಕಗೆ ತಿಕ್ಕೊಡು ಮಸ್ತ್ ಜನ ಲೀಲಾವತಿಕ್ಕಗೆ ತಿಕ್ಕೊಡೊಂದು ವಿನ್ನರ್ಸ್ ಆವಡೊಂದು ಇದೆ ನಿಖಲ ಪ್ರಕಾರ ವಿನ್ನರ್ಸ್ ಏರಾದುಪ್ಪೇರು. ಓಕೆ ಲೀಲಾವತಿ ಪನ್ಪಿನಕುಲು ಏತು ಜನ ಉಳ್ಳಾರು ಹೊರ ಕೈದೆರ್ಪುಲೆ ಏನೇ ಪಿಕ್ಚರ್ ಡಾಕ್ಟರ್ ಪರ ಮೇರೆ. ಓಕೆ ತೀರ್ಥಪಾಡ್ಲೆ ಇತ್ತೆ ಕವಿತಕ್ಕಾಗ ಓಟ್ ಮನ್ಪುರಾಕುಲು ಏತು ಜನ ಉಳ್ಳೇರು ಕವಿತಕ್ಕ ಬಾರಿ ಕಮ್ಮಿ ಕವಿತಕ್ಕ ಇತ್ತೆದ ಕಾಲ ಡೇರೆ ನಂಬರ್ ಲಾಪಜಿ. ಓಕೆ ದ ವಿನ್ನರ್ ಈಸ್ ಒನ್ ಅಂಡ್ ಓನ್ಲಿ ಕವಿತಕ್ಕ.
ಥ್ಯಾಂಕ್ ಯು ಸೋ ಮಚ್ ಲೀಲಾ ತೆಕ್ಕ ಕೊಲ್ಲೆ ಇಂಚನೆ ಎಸ್ ಅವೇನು ನಮ್ಮ ಧರ್ಮದರ್ಶಿಗಳು ಸತೀಶ್ ಅಣ್ಣೆ ಅರ್ನ ಹಸ್ತಾಂತರ ಬಂತೊಂದುಲ್ಲೇರು ಸೋಲ್ ಮೇಲೆ ಸಂದಾಯ್ತ ಮಲ್ತೊಂದು ಎಸ್ ಕುಡಂಜಿ ಮುಂಡು ರೆಡಿ ಆತಡು ಮುಂಡು ಅವೇನು ಬತ್ತೊಂದು ನಿಕಲ ಕೈತಲ್ ಬರ್ಪೇರು ಅಂಡ ಜೋಕೊಲ್ಡ ಪನ್ಪೊಂದು ದಯಮಲ್ತದು ಕುಸಲ್ದ ಎಗ್ಯಾನಾಗ ದಯಮಲ್ತದು ನಿಕುಲ್ ಪಾತ್ರ ಬಲ್ಲಿ ದಯಮಲ್ಪುನಂಚು ಆ ಕಲಾವಿದರ್ನ ಚಾತುರುಪು ನಿಗ್ಲೆ ಮುಟ್ಟೋಡು ಪನ್ಪೆನ ಒಂಜಿ ಪ್ರಯತ್ನ ಬರ್ಪೇರು ಅನಗ ನಿಕುಲ್ ಪಾತೆರ್ನ ಅನಗ ಅವು ಎಂಕುಲ್ ಪಾತೆರ್ ಅಂಚಿನ ಸ್ಪಷ್ಟತೆ ನಿಕಲ ಕೈತಲ್ ಮುಟ್ಟುಜಿ ಐಕೋಸ್ಕರ ದಯಮಲ್ತದು ಮಾತೆರ್ಲ ಶಾಂತ ರೀತಿದು తెలిపరితన తెలిపలే బొబ్బే పడలే విసిల్ పడలే అభ్యంతరజీ అండ్ అకలు మల్పునగా దయమల్తదు జోకులు సైలెంట్ ఆదుకులు ఓకేనా ఓకేనా రైట్ థ్యాంక్ యూ ముందు డైరెక్ట్ కైతలు ಬರ್ಪೇರು ಅಕೇರಿಗೆ ರೇಷ್ಮೆ ಸಾರಿ ಉಂಡು ಬಂಪರ್ ಪ್ರೈಸ್ 5 ದುಂಬು ಮಸ್ತ್ ಸಾರಿಲುಲ್ಲ ದಯಮಲ್ತದು ಏರೆ ತಿಕ್ಕದುಂಡು ಏರೆ ತಿಕ್ಕಿ 2 ಜನಕ್ಲ ಬೇಜಾರು ಬರ್ಚಿ ನಮ್ಮ ಮಾತೆರ್ಲ ಆಟಿದ ಒಂಜಿ ದಿನಟ್ಟು ಬಹುಶಃ ಮಾತೆರೆಗಳು ಗೊತ್ತಿತ್ತಿಲ್ಲಕನೆ ಒಲ್ತೊಡ್ದು ಆ ಒಂದಿನಂಚಿನ ಕೆಲಸಲು ಈ ಕ್ಷೇತ್ರಡಾತ ಜನ ಕಾರ್ಣಿಕದಾದ ಪಂಡದ ನಂಗೆ ಮಾತೆರೆಗಳ ಗೊತ್ತುಂಡು ಸೊ ಅಂಚಿನಲ್ಪ ನಮ್ಮ ಊರ್ ದಕ್ಕಲೆಗಳ ಒಂಜಿ ಮನೋರಂಜನೆ ಕೊರ್ಪಿನ ಹಿತ ದೃಷ್ಟಿಡು ಪ್ರತಿ ವರ್ಷಲ ಸತೀಶ್ ಅಣ್ಣೆ ಮುಲ್ಪ ಆಟಿಡ್ ಒಂಜಿ ದಿನ ಆ ಆಟಿದ ಪದ್ಧತಿದಾದ ಆನಿದ ತೆನಸುಲ್ದಾದ ಪನ್ಪೆನೇನ ಐತು ಒಟ್ಟಿಗೆ ಸಭಾ ಕಾರ್ಯಕ್ರಮದ ಒಟ್ಟಿಗೆ ಪ್ರತಿಭಾ ಪುರಸ್ಕಾರ ಅಂಚನೆ ಪನವದ ಅಡಚನೆತ್ತಿನ ಕ್ಲೇಮ್ ಪನವ್ ಕೊರ್ಪಿನಂಚಿನ ಒಂಜಿ ವಾಡಿಕೆ ಅಂಚನೆ ಒಂಜಿ ಮುಲ್ತನೆ ಪ್ರಶಸ್ತಿ ಪ್ರದಾನ ಒಂದೇನು ಪೂರ ಅಟ್ಟನೆ ಮಲ್ದೇರು ಪ್ರತಿ ವರ್ಷ ನಡಪುನ ಐತ ಒಟ್ಟಿಗೆ ಬಂದಲೆ ಕುಡರ ಪನ್ಪ ಒಂಜಿ ಆತ ಲಕ್ಕಿಡಿಪುಂಡು ಬರ್ಪಿ ವರ್ಷಕ್ಕೆ ನಿಕ್ಲೆ ಮಾತೆರೆಗಳು ಗೊತ್ತಿತ್ತಿಲ್ಲಕ್ನೆ ಕಡೆ ಸತೀಶ್ ಅಣ್ಣೆ ಪಂಡರಿ ಅನ್ನು ಕುಡರ ಪನೋಡುಂದಿಜ್ಜಿ ದಯಮಲ್ತದು ಪೋನಗ ಪ್ರತಿಯೋರಿಲ್ಲ ಒಂಜೊಂಜಿ ಬುಕ್ಕು ಕೊನೋಡು ಪಂಡದ ನಿಕ್ಲ ವಿದ್ಯಾಪನ ಮಲ್ಪನೊಟ್ಟಿಗೆ ಒಂಜಿ ಆತ ಸಾರಿಲ್ಲೊಲ್ಲ ಪ್ರಶ್ನೆ ಎಲ್ಲ ಉಂಡು ದಯಮಲ್ತದು ಏರ್ಲ ಪೋರ ಬಲ್ಲಿ ಪಂಡದ ನಿಕ್ಲ ವಿನಂತಿ ಮಲ್ತನೊಟ್ಟಿಗೆ ಕುಡರ ಬಂಜಾರ ತೆಲುಪಾರ ಬರೊಂದಲ್ಲೇರು ಉಮೇಶ್ ಮಿಜಾರ್ ಬುಕ್ಕ ಕೂಟದ ಕುಲು ಓಕೆ ಯಾಕಡೆ ಐನು ಬುಕ್ ಕೊಡ್ತೇರು ಸುರೇಖ ಆಳ್ವ ಐನು ಬುಕ್ಕು ಕೊಡ್ತಿನಾರು ಆರು ಒಡ್ತಿ ದಯಮಲ್ತದ ಮಲ್ಲ ಮನಸ್ಸು ಮಂತದ ಅರ್ಲಕನೆ ಮಸ್ತ್ ಮಸ್ತ್ ಕೊನೋದು ಒಂದು ಮನ್ಪುಲೆ ದಯಪನ್ನಗ ನಮ್ಮ ಊರ್ದ ಮುಲ್ಪದ ಕಲೆ ಕಾರ್ಣಿಕನಿಕಲಿ ದಾದೊಂದು ಗೊತ್ತುಂಡು ಅಂಚ ಅದುಪನಗ ಆ ಲಕ್ಕಿಡದೊಟ್ಟಿಗೆ ಪ್ರಚಾರ ಕೊರಲ ಕಲಾಪುಂಡು ಸೊ ಕಾರ್ಯಕ್ರಮದ ತುಂಬು ಕುಡರ ಬಂಜರ ತೆಲಿಪಾರ ಬರೊಂದಲ್ಲೇರು ಉಮೇಶ್ ಮಿಜಾರ್ ಬೊಕ್ಕ ಕೂಟದ ಕುಲು ಮಮ್ಮಿ ಜೀವೋಡಿಲ್ಲ ತಡಪೇರೆ ಏರು ಇಲ್ಲ ಒಂಜಿ ಬಾಯಿ ಕಲಿಬಾರ್ದು ಪಿಲಿಗೊಬ್ಬಿ ಮೈದಾನ ಮನಸ್ಸು ಮಲ್ಲ ಬಿರಿಯಾನಿ ನನಮಿನಿ ಈರುಂಡ ತಿಂಚ ಕಲಿಬಾರ್ದು ನಲ್ತಂದಂಡ ಯಾನ್ ಸೀತ ಅಪ್ಪೆಲಡೆ ಬೊಪ್ಪೆಯಾನ ಅಪ್ಪೆಲ್ಲಡೆ ಪೋಪಿ ನಿಗಂಟ ನಿಗಂಟಿ ಆ ಪಂಡ 2 ಲೀಟರ್ ಕಲಿ ಜಾಸ್ತಿ ಬಾರ್ಪೆ ಯಾನ್ ಅಪ್ಪೆದಿಲ್ಲಡೆ ಪೋಪೆ ಬನ್ನಿ ಅಪ್ಪೆದಿಲ್ಲಡೆ ಪೋಪಿ ಬನ್ನಿ ಎಂಚಾತನೆ ಫಂಕ್ಷನ್ ಲಾಯ್ಕ್ ಆತದೆ ಫಂಕ್ಷನ್ ಲಾಯ್ಕ್ ಆತಂಡು ಅಂಡ ದಾದಿ ಆ ಫಂಕ್ಷನ್ ಇಡದೆ ಪೂರ ತರಕಾರಿಯೇ ಆಜದಿರತ್ತ ಇರ ಕೊಂಚ ಕೋರಿ ಆಚಾರ ಪಂಡ ಸನ್ನೆ ಇರಿಗೆ ನೀನ ಮದ್ಮೆ ಆದಿ ಆನೆ ಆಜಿದ್ ಬೋತೆ ಅತತೆ ಎಂಜಿನ ಪನ್ನಗ ಕೋರಿಯೇ ಆಜೆ ಉಡುಂದಾಲೆಜ್ಜಿ ನಮ್ಮ ತರಕಾರಿ ನೇಪಲ ಜಾಸ್ತಿ ಫಾಲೋ ಮಲ್ತಾನ ನಮ್ಮ ಹೆಲ್ತ್ ಆದಪ್ಪು ಹೆಲ್ತಿ ಆದಪ್ಪು ಅವಿ ನೆನಪದಿ ಅವಂದ್ ಅತಿ ದಾದ ಗೊತ್ತುಂಡೆ ಮದ್ಮೆ ಸುರು ಯಾನ್ ಬತ್ತೆ ತೀರಿಲ್ಲಡೆ ಓ ದೇವರ ಈ ಒಂಜಿ ಬೈದಿನ ಕಿತ್ತಲ್ ನೆನಪು ಬರ್ಕೊಂಡು ಎಂಚಿನ ಎಂಟ್ರಿ ನಿನ್ನ ಸ್ಟಾರ್ಟ್ ಈ ಒಂಜಿ ಮದಿಮಲ ಅದು ಫಸ್ಟ್ ಕೊಂಚ ಇಲ್ಲು ಬಗ್ಗೆರೆ ಎನ್ನ ಅಮ್ಮೇರ್ನ ಫೋಟೋ ಮಿತ್ತಿತ್ತು ದಿವಂಗತ ಸಂಕಪ್ಪಣ್ಣ ಹೊಂಡದು ಅತ ಎದುರು ಇವರ್ನಾಗ ಎದುರು ಕೋದಿರ್ತೀಯ ಅತ ಈ ನಿಕ್ಕೊಂಜ ಕಲಸ ದಿದಿತ್ತನೆ ಅರಿತ ಈ ಇಂಚ ಬರ್ತೀನಿ ಒಂಜೇ ಚೌಟು ಸೀದಾ ಕಲಶದ ಅರಿಬೋದು ಎನ್ನ ಅಮ್ಮೇರ ಪಟಕ್ ಬೂರ್ದು ಅಮ್ಮೇರ ಪಟ ತೀರ್ತು ಬೂದು ದಾರಿ ಇಂದೇರ್ತು ಮಿತ್ತದ ಎಂಟ್ರಿ ಬೋರ್ಡ ಸಾಲಿಡ್ ಎಂಟ್ರಿಯಾ ಅವು ಸೈಡ್ ಎನ್ನ ಎಂಟ್ರಿ ಅಂಚೈತು ಈರ್ನ ಎಂಟ್ರಿ ತೆಂಕ ಆಗತ್ತೆ ಐ ಥಿಂಕ್ ಆತ್ ಇಂಟ್ರೆಸ್ಟ್ ಇಜ್ಜಿ ಕೊಂಜೋಲ್ ಎನ್ನ ಮಾತ್ರ ಎಂಟ್ರಿದ ಕೊಂಜೋಲ್ ನವ್ವೇ ಬಂಗದ ಅದ ಅಕಲ್ನ ಮಾತ್ರ ಅಕ್ಕಲೇದು ಎಂಟ್ರಿ ಸಾಯ್ತುಂಡಲ್ಲ ಎಂಟ್ರಿ ಬೇಜಾರಿ
ಅವಳು ಆ ನಮ್ಮನೆ ಎಂಟರ್ಟೈನ್ಮೆಂಟ್ ಮಲ್ತೇನೆ ಬೋಲು ನಮ್ಮ ಫಂಕ್ಷನ್ ಅಲ್ಪ ಅಂದ ಎಂಟರ್ಟೈನ್ಮೆಂಟ್ಗೆ ನಮ್ಮ ತಿಮ್ಮಪ್ಪನೆ ಬತ್ತ ನಲ್ದಿನ ಚೀರೊಂದು ಪದ್ಯಕ್ಕೆ ಏಪಲ ತಿಮ್ಮಪ್ಪನೆ ನಾಳಿ ಪುನಃ ತೂತಾನ ತೂತಿನಿ ಜಾನಿ ಪದ್ಯಕ್ಕೆ ನಲ್ದಿನಾರು ಫಸ್ಟ್ ಟೈಮ್ ಒಂಜಿ ತಿಮ್ಮಪ್ಪ ಕುಲಾಲ್ ಅನ್ನೇ ಬತ್ತದ ಒಂಜಿ ನಲ್ದಿನ ಒಂಜಿ ಎಂಚಿನ ಪದ್ಯ ಎನ್ನ ಯಾವ ಪದ್ಯ ಕುಟ್ಟೋಚಿ ಅವ ಪನ್ಪೆ ಟಿಟ್ಟಿರಿ ಕಾಣ ಕುರ್ಲಿ ಬಾತು ಕೋಲಿ ಬಂಬುಚ್ಚು ಕೊರುಂಗು ನೀರ್ನಾಯಿ ಕುಪ್ಪುಲು ಕೋಗಿಲೆ ಓ ಬಾವಲಿ ಕೇಂಕನು ಓ ಪಕ್ಕಿ ಸಾಲೆ ಪಲ್ಲು ಕುದುಕೆ ಕುಲ್ಪೆ ಯಾನ್ ಆತಲಾಕಿದ ಪಕ್ಕಿದ ಪದ್ಯವಂತೆ ಒಂಜಿ ತಿಮ್ಮಪ್ಪ ಒಂಜಿ ನಲ್ದಿರಿ ಯಾನ್ ಎಂಚ ನಲ್ದಿರ್ ನಿನ್ನು ಅರೆಗೆ ಆತಲಾಕಿದ ಸ್ಟೆಪ್ ಪೂರ ಗೊತ್ತಿತ್ತು ನತ ಎಂಚಿನ ನಾಡು ಫಂಕ್ಷನ್ ಲೈಕ್ ಮಲ್ತೇನೆ ಫಂಕ್ಷನ್ ಲೈಕ್ ಮಲ್ತಾರಿ ಆವಾಗ ಖುಷಿ ಆತು ನಿನ್ನ ನಿನ್ನ ಒಂಜಿ ಸೀರೆ ಎಂಚ ರೈಸ್ ಒಂದಿತ್ತನಿಯ ಸತ್ಯವಂತೆ ಅಪ್ಪಗನೆ ಎನ್ನದೆ ಗಿಫ್ಟ್ ಕೊಡುಂದು ಗೊರ್ಪಿನ ಗಿಫ್ಟ್ ಗಿಫ್ಟ್ ಎಸ್ ನಿಕ್ಕ ಗಿಫ್ಟ್ ಕೊರ್ಪೆ ದಾದಿ ಗಿಫ್ಟ್ ಅರೆ ಉಂಟು ದಾದಿ ಗಿಫ್ಟ್ ಒಂದು ಹೊರನೆ ಪಂಡು ನಂಡ ಆಯ್ತಾ ಒಂದು ಪೋಪುಡು ಮಜಾ ಪೋಪುಡು ಆಂಡಲಿ ಗಿಫ್ಟ್ ಕೊರ್ಪರ್ ಕನ್ಫರ್ಮ್ ಆತ್ತೆ ಆಲ್ರೆಡಿ ಆನುಡತ ದಾದ ಮಲ್ದೆ ಮಲ್ದಾರೆ ಆರ್ಡರ್ ಮಲ್ದೆ ಆರ್ಡರ್ ಮಲ್ದಾರ ಓ ಮನೆಗೆ ರಿಂಗ್ ಮೈ ಗಾಡ್ ಯು ಆರ್ ಗ್ರೇಟ್ ಹಸ್ಬೆಂಡ್ ಡಾರ್ಲಿಂಗ್ ರಿಂಗ್ ಪ್ಲೀಸ್ ಉಂಟು ಮಾರಾಯ ಬರೋಚ್ಚಾ ಯಾಕೇನು ಅಂತ ಒಂದು ಆರ್ಡರ್ ಕೊಡ್ತೇನಾ ನನ್ನ ಬರೀಚಾ ಕಾಲ್ ಮಾಡಿ ഹലോ എങ്ങനുണ്ട് വില ഇതണ്ണ എങ്ങനുണ്ട് സുഖമല്ലേ അതെ ഞാൻ സമ്പത്ത് ബന്ധലേ അതെ അതെ നമ്മൾ റിങ്ങിൻ്റെ ഒരു വിഷയം പറഞ്ഞിട്ടുണ്ടല്ലോ എന്തായി ഓ എത്ര നാളോ സരി എപ്പോ അപ്പോൾ നാളെ കിട്ടുമല്ലേ അപ്പോൾ ടിപ്പർ റെഡിയാക്കാം ಸರಿ ಬೇಕಟೆ ನಾಲ್ ಬರ್ಪನ ಖುಷಿದ್ದ ವಿಷಯನಿ ಅತಿ ರಿಂಗ್ ಟಿಪ್ಪರ್ ಇಡ್ತಾದ ಮೆರವಣಿಗೆ ಕನಪುರ ನೀರು ತುಯಿನಕಲ್ ತಾಜ ಪನ್ವೇರಿ ಇರ್ಲ ಅತಿಯ ಗುಯಲ್ ಪಾಡ್ನ ರಿಂಗ್ ಟಿಪ್ಪರ್ ಇಡ್ಕನ ಒಂದ ಎಂಚ ದೇಡ್ತೊಂದು ಬರ್ರೆ ಅವಡ ಮರ್ಲಿಯ ಗುಯಲ್ ಪಾಡ್ನ ರಿಂಗ್ ಪನ್ಯ ಅಂದು ಬಕ ಏನು ನಿನ್ನದು ನಾನು ಪಿರಿಲ್ ಪಾಡ್ನ ರಿಂಗ್ ನಿನ್ನೆ ಹಲೋ ಬಿರಿಯಲ್ ಪಾಡ್ನ ರಿಂಗ್ ಇಡು ಅರ್ಜೆಂಟ್ ದಂಕದಲ್ಲ ಒಂಜಿ ಬಾಜಿಲಾಡು ಅತನ ದಾತಲ ಒಂಜಿ ಹಾಂಡು ಅಪ್ಪಗ ನೀರು ಬರ್ರೆ ಅಪ್ಪಡ ನೀರು ಇಚ್ಚಿ ನಂಕ್ ಫಸ್ಟ್ ಗುಯಲ್ ರಿಂಗ್ ಮಾಡು ಗುಯಲ್ ರಿಂಗ್ ಫಸ್ಟ್ ಅವು ಗಿಫ್ಟ್ ಮರ್ಲೋಕೆ ಒಳು ಪಾತೆರೆ ಇಟ್ಟೆ ಕಲ್ತರಿ ಇರಡ್ ಬಾಕಿದ ದಾಳ ಅಂದಿರ ಅಂಚವ ನೋಡ್ಚಿ ಒಂಜಿ ಟೈಮ್ ದಾ ಮಲ್ಲ ಪಿಲಿ ಅಂತಿ ಮಾರ್ನೆ ಮಿದ ಹಲೋ ಟೆಲಿಫೋನ್ ಕೊಡ್ಚಿ ಊರುದಲ್ಲ ಬಂದಲಡ್ ಗಲಟಾಂಡ ಪಚ್ಚನಾಟ ಗಲಟಾಂಡ ಒರಿ ಪಾಪಿನಿ ಸಿಂಗಲ್ ಪಾಪಿನಿ ಒರಿ ಒರಿಯ ಬೋದು ನಿಲ್ಕುನ್ ಬರ್ಪಿನಿಯಾ ಸೈವೇರ್ ಹಾಕಲು ಗಲಾಟೆ ಮಾಡ್ತಾರೆ ನಂಗೆ ತಾನೆ ಆತಿ ಹಣೆ ಬರ ಆತಿ ಎನ್ನಟ್ಟು ಬಂದಾಗ ಈ ನಮ್ಮ ಪಾಶ್ ಡ್ರೆಸ್ ಪಂಡ ಆಯ್ಜಿ ಏನಲ್ಲೇ ಕೊಂಚೂರು ಪ್ರೆಸ್ಟೀಜ್ ಮೇಂಟೈನ್ ಮಾಡ್ಕೊಡ್ತಾನೆ ಮುರಾಣಿ ಎಮ್.ಎಲ್ ಬರ್ತಾ ಪ್ರೆಸ್ಟೀಜ್ ಏಪಲ ಕಂಡನಿ ಪಂಡಿನ ಪಾತ್ರಕ್ಕೆ ನೋಡು ಅಂದ ಮುರಾಣಿ ನಾಚಿಕೆಟ್ ಜನ ಇಂಚೋಗು ಒಂಜಿ ಓಟು ಗುಂತುದಿತ್ತ ಯಾಲ್ ಬಂಡೆ ಬೊಚ್ಚಿ ನಮ್ಮಂಚಿನಕ್ಲೆ ರಾಜಕೀಯ ಆಪುಜಿ ಬಂಡೆ ಕೇಂಡನ ಈ ಓಟು ಗುಂತು ಸೋತು ಬಾಯ ಎದುರುಡು ಉಂತುದಿನಂಚಿನ ಸೀತಕ ವಿನಾಯಿನಿ ಎಂಚ ಸನ್ನಿಲಿಯೊನ್ನು ಕಣತದ ನಲಿಪಾಯಿನಿ ಓಲ್ಲಲ್ ಪಲ್ಲೆ ಸನ್ನಿಲಿಯೊನ್ ವಾ ಬೀಡಿದ ಫ್ರೆಂಚ್ ಬೀಡಿ ಕಟ್ಟನಾಲ್ ಪಲ್ಲೆ ಬರ್ಪಿ ಸರ್ತಿ ಯಾನ್ ಓಟು ಗುಂತನ ಕಾಲೆ ನಲ್ಪ ಧ್ಯಾನ್ ವಿನ್ನವು ಸನ್ನಿಲಿಯೊನ್ನು ಮಿನಿ ಬೀಡಿ ಕಟ್ಟುಂಡ ಬೀಡಿದ ಬ್ರೇಂಚಿ ಹೋಪುಂಡ ಜವನೇರಿ ಜೋಕುಲು ಬೇಲೆ ಹೋತೆ ಸಾಲೆ ಹೋತೆ ಪೂರ ಬೀಡಿದ ಬ್ರೇಂಚಿ ಲೈನ್ ಉಂತುದುವ ಚೂರು ಜನರಲ್ ನಾಲೆಜ್ ಬಂಟಿನಲ್ಲ ಬೋಡಿ ಅವಂತೆ ಒಟ್ಟಾರೆ ಮಾಡ್ತು ರಿಂಗ್ ಬತ್ತಿಡಿಯೇ ಅಂದರ ಪಗಡ ಬ್ರೋ ಇಂಚ ದಿ ಫೋನ್ ರಿಂಗ್ ಬತ್ತಿನ ಫೋನ್ ರಿಂಗ್ ಬಾತಿರಿ ದಿ ಎನ್ನ ಬೊಂಬೈದ ಫ್ರೆಂಡ್ ತುಂಬುಚೆ ಏಕಾಡ್ ಸಿಕ್ಕಿದಾಲೆ ತುಂಬುಗ ಅಂಬುಜ हेलो हाँ अंबुजा बोलो अंबुजा हाँ बोलो दादा के क्या ओ बंगर है क्या मेरे कंडा ने पाड़ लिया था पद्राड़ फोन पाड़ लिया था हाँ ओरिजिनल नहीं माँ तो उपदी हेलो ससुर मत करो मेरे कंडा ने मेरे को एक प्रॉमिस कर दिया दादा प्रॉमिस यार वो मनी देता है एक मिनट दे वो मनी नागमणि अंबुजा वो नागमणि है हाँ वो दे all ತಿಕ್ಕುಡಿಗೆ ನೇರ ಬಾತೋನು ಅಲೆ ರಕೇನು तुम मुझा अम्बुजा बोल अम्बुजा क्या है वो नागमणि है क्या वो इधर नहीं मिलता है बंदाले में नहीं मिलता है पच्चनाड़ी में नहीं मिलता है वो बड़ा काड में जाने का वो सिराडी घाटी चारमाड़ी घाटी है ना हाँ उधर जाने का उधर वो पुंचा है ना उसका अंदर कहीं डाला हाँ मिलता है वो बड़ा उच्च है ना उसका मंडे पे मनी है हाँ क्या वो कंदोड़ी है वो काट उच्च है ये बड़ा उच्च है ना उसका मंडे पे है कब जाता है
आज मध्याह्न दोपहर खाना खा के जाता है। हाँ भैया मिलता है तू और तेरा कुटुंब आएगा। ये काम करो तुम अंबुजा, मंजल बस में आओ, ठीक है? ಕಟ್ವಾಲ್ ಬಂದ ಸೈಪಿ ನಾನು ಒಂದು ಭೂತದ ಮನೆ ಗಂಟೆ ಕಣೆ ರೆಗಾಸಿಜಿ ಅಲ್ಲಿ ನಾಗ ಮನಿಗೆ ಹೋತಲ್ ಮಂಡ್ಯ ಚುಡುಪನಾಗ ಮಾತಾ ಈ ರೀತಿ ಟೆನ್ಷನ್ ಆಪಿಂದೆ ಟೆನ್ಷನ್ ಆಪುಜ ಮಾರಾಯ್ದೆ ಮಲ್ಲ ಮಲ್ಲ ವಿಷಯ ಪಂಡಂದ ಟೆನ್ಷನ್ ಆಪುಜ ಎಂಚಿನ ಗುಬ್ಬಿದೆ ದಾದ ನಮ್ಮೊಂಡತ್ತಿ ಪುನಃ ಮುನಗ ದೂರ ಬೋಪಿನಿ ಎಂಜ ಪುನಃ ಮುನಗ ದೂರ ಬೋಪಿನಿ ನಂದಿ ಗುಡ್ಡೆಗಿಯ ನಮ್ಮ ಮಾತ್ರ ಬೇಗ ಪೊತ್ತುಬೋಡವ ನಮ್ಮ ಒರಿಯರವಲ್ಲಿ ತಾತೇರು ಆಯ್ತು ಬೋತಿನಲ್ಲ ಪುನಃ ಮೂನತ್ತು ನಮ್ಮ ಒಂಜಿ ಬಾಕಿ ಆತಿನಿ ಹನಿಮೂನು ಅವೇ ಹನಿಮೂನು ಈ ನನ್ನ ಹನಿಮೂನ್ಗೆ ಸ್ವಿಟ್ಜರ್ಲ್ಯಾಂಡ್ ಗೆ ತಿಳಿತೋಪಿನಿ ಅತ್ತೆ ಅನ್ ಕಜೌಲ್ಯಾಂಡ್ ಮೂಲೆ ಕೈತಲ್ಲ ಕಜೌಲ್ಯಾಂಡ್ ಉಂಟು ಅಡಿಲೆ ತಂದು ಬೋಪಿನಿ ಅವ ಈರ್ರಿ ಉಂದಾಡಿ ಇರ್ನ ಎನ್ನ ಒಂಜಿ ಪಾತ್ರೆ ಕೇಳಿದ್ದೀರಿ ಅಂದೆ ನನೆ ಯಾನ್ ಪನ್ನೆತ ಆಲು ಕೇಂಚಂಡ ಯಾನ್ ಇಲ್ಲದ ಬಾಬೇಲೆಲ್ಲ ಮಲ್ಪುಲೆ ಇಲ್ಲದ ಬೇಲೆನು ಪೂರ ಯಾನೆ ಮಲ್ಪುನ ಹಾಲು ದಾಲ ಮಲ್ಪುನ ಅಲ್ಲಿಗೆ ಸಣ್ಣ ಮೀರ್ರೆ ದಾದ ಮಲ್ಪರೀರೆ ರಂಗೋಲಿ ಸಮತ ಪಾಟ್ ಜ್ಞಾನತ್ತ ರಂಗೋಲಿ ಪಾಟ್ ಯಾನ್ ಕಾಣಲಾಕದು ಈರೊಂದು ಕುಂಟದ ಸತಿಗೆ ಬಾಜಂದ ಸತಿಗೆ ಆಂಡೆ ಇರ್ನ ರಂಗೋಲಿ ಯಾನ್ ಪಾಡ್ನ ಗೊತ್ತಡತಿ ಯಾನ್ ರಂಗೋಲಿ ಪಾಡುವೆ ಈ ರಂಗೋಲಿ ಪಾಡ ತುಕೋರ ಈರರ ಎನ್ನವಲಿ ಕಣ್ಣಂ ಕನ್ನವಲಿ ಕಡಂದಲೆ ಕಡಂದು ದೇ ರಂಗೋಲಿ ಪಾಡ ಅಂಚನೆ ರಂಗೋಲಿ ಅತ್ಯ ಮಕದಾದಿ ಬಿಜಿನ ವಾಯ್ನ ಡಿಡಿಜಿ ಮಾಡ್ತೀನಿ ಈ ಫಲಕ ಬಿಜಿನೋಲ್ ಪರ್ತಿ ಉಂಟು ಇಲ್ಲಾರ್ದಿಯ ಬಿಜಿನ ಬರ್ತೀನಿ ಅತ್ತೆ ಮಕ್ಳಿನ ಕಂಡನೆ ಬಿಡಿದ್ದೀನಿ ತೂ ಅಂದ ಏತ್ ಸಮಯ ಅಂಡಿ 10 ತಿಂಗೋಲೆ ಅನ್ ತೂ ಅಂದೆ ತುರುವತ್ತೀರ ಇಂಚಿನ ಜನಕುಲಿಯ ಯಾನ್ ಎನ್ನು ಒಂಜಿ ಫ್ಯಾಮಿಲಿ ಉಂಡು ನಮ್ಮ ನಿರೆ ಕರೆಕ್ಟ್ ಯಾನ್ ಅಂಚಿನ ಒಂಜಿ ಪೊನ್ನ ನಿಮುಟ್ಟ ತೂತುಜಿ ಇಂಚಿನ ಭಾಷೆ ಪಾತಿರುವಲ್ಲ 10 ಭಾಷೆನು ಪಾತಿರುವಲ್ಲ 10 ತಿಂಗಳು ದಿಕ್ಕೆ ತುಯರೆಜ್ಜೇರಿ 10 ಭಾಷೆ ಪಾತಿರುವಲ್ಲ ಅಯ್ಯೋ ದೇವರ ಯಾಕಲಿಲ್ಲ ಬಿಜಿನ ಮಾಡೋದುಂಡು ತಾತ ಸಂಗತಿ ಆಗುತ್ತ್ಯಾ ಅದೇ ಮಾನವ ದೇಹವು ಮೂಳೆ ಮಾಂಸದ ತಡಿಕೆ ಮಾನವ ಮೂಳೆ ಮಾಂಸದ ತಡಿಕೆ ಎಂಕು ಗೊತ್ತಾಂಡು 10 ತಿಂಗಳಾದಿತ್ತನತ್ತ ಬಾಲೆ ಪೆದದು ಬಾಲೆನು ಬಸ್ತಾಡಿಕೆ ದಕ್ಕದು ಬರ್ರೆ ಬಿದಾಡ್ನಿ ಅದು ಇತ್ತೇಲ್ ಬಾಲೆನ್ ಬಸ್ತಾಡಿಕೆ ದಕ್ಕರೆ ಬಿದಾಡ್ನಿ ಬಾಲೆ ಪೆದದು ಬಾಲೆನು ಬಸ್ತಾಡಿಕೆ ದಕ್ಕರೆ ಬಿದಾಡ್ನಿ ಇತ್ತೆ ಬರ್ಪಾಲು ದೇವರೇ ಕೊಲೆ ಮಲ್ತಲತ್ತ ಬಾಲೆನು ಶ ಇಂಚಿನೊಂಜಿ ಪುಣ್ಣು ಹೊಂಜೋನಿ ಅಂದ ಎಂಬಟ್ಟು ಕಾವಲಯ್ಯ ನು ಕಾವಲಯ್ಯ ನು ಕಾವಲಯ್ಯ ನು ಕಾವಲಯ್ಯ ಬಾತ ಆಡಾರ ಸುರ್ಮಲ್ ತಲ್ಮು ದದೆ ನಿಕೊಂಜಿ ಚೂರನ ಮಂಡೆ ಸಮುಂಡ ನಿಕ್ಕು ಆತಿಲೆ ಬಾಲೆನ್ ಕೊನದು ಬಸ್ತನಿಗೆ ದಕ್ಕಿದ ಬಂದ ದಿಯು ವಾ ಪೊಂಜೋದಿ ಅಲೆ ತುಲೆ ಕೇಳ ಆಲ್ ಫರಂದ ಬಕ ಫರಲತ ಈ ಯಾತಿನ ಬಾಲೆನು ಕುರುವಾಲೆನು ಒಂದು ಬಸ್ತಾಡಿಕೆ ದಕ್ಕದ ಬತ್ತತ ಸೋಯಟಾನಿಕೆ ಅಪಗನೆ ಈರ್ಬಲಿ ತಾನೆ ಬರಂದ ಬಕ ಬರ್ತೀನಿ ತಾನೆ ಆಗಿದ್ದಾಗ್ಯಾ ಅವು ಬಾಲೆನವು ಅವು ಎನ್ನ ಖಂಡನಿ ಅಂತ ಕಂಡನಿಂದ ದಾನ ಮಾರದು ಕಂಡನಿಂದ ದಕ್ಕುನಲ್ಲ ಅವು ಸಂಗತಿ ಬೇತೇನು ಅರೆ ಕೊಂಚ ವಾ ಜಿಮ್ಮುದ ಮರ್ಲಿಯೇ ಏಪತ್ತು ನೊಲ್ಲ 6 ಪ್ಯಾಕ್ ಆವಡು 6 ಪ್ಯಾಕ್ ಆವಡು ಅವು ಆನೆ ಜನ್ಮ ಒಂಜಿ ವರ್ಷದಿಂದ ಫೋನ್ದುಲೆ ಒಂಜಿ ಸಮಕಟ್ಟು ಒಂಜಿ ಪ್ಯಾಕೇಜ್ ಅವು ಮುಟ್ಲೆ ಫೋನ್ ಮಲ್ಲಜ್ಜಿ ಆರೋಗ್ಯ ವೃದ್ಧಿ ಸೌಂಡು ಆಂಡ ದಿನಕ್ಕೆ 1 ಲೀಟರ್ ತಾರದನ್ನೇ ಖಾಲಿ ಆಪು ಆಗುವ ತಾರದನ್ನೇ ಬರ್ಪಿನ ಮರ್ಲಿಯಾ ಬರ್ಪಿನತ್ತಿ ಪೂಜುನು ಈ ಕುರುಡು ಮರಿ ತಲಕ ಜಿಮ್ಮುದ ಕುಲ್ತುಲಿ ಎಣ್ಣೆ ಪ್ರಭುಜಿ ರೈಸ್ ಉನ್ನದಿ ಅಂಚ ಪೂಜಿನ ಮಲ್ಲಜ್ಜಿ ತಾರದನ್ನ ಘಾಟಕ್ಕೆ ವಾ ಪಿಜಿನುಲಿ ಇಲ್ಲ ಇಲ್ಲಲ್ ಬಿಡಿ ಯಾರನ್ನ ಮೈನಿಲೀಕೆ ಪಿಜಿನ್ ಅರೆ ಜಾಸ್ತಿ ಪಿಜಿನ್ ಹೊರ ಜೆತ್ತು ಪುನಃ ಪಿಜಿನ್ ಬುರೊಪ್ಪುನು ಯಾನ್ ಬೊಕ್ಕ ಕಣ್ಣು ಬುಲ ಜುವಲ್ಲೆರ ಅಂತೂ ಇಂತ ಆಡ್ದು ಜಾಸ್ತಿ ಪಿಜಿ ನಾಯನ ಮೈಟ್ ಬರತೊಂದುಂಡು ಐಡುವ ಕೈ ಹೊರ ಬುಡ್ಪಾ ತೂಪಿನಿ ಓ ದೇವರೇ ಆಗ ನಾನು ಪಿಜಿನ ಕೊನ ಪೂಜೆ ಲೆತೊಮ್ಮಲೆ ಲೆತೊಮ್ಮರಡು ಜಲ ಆರೆ ಬರ್ಪಿನಿ ಪಜ್ಜಿ ಮಾಡ್ತಾ ತೆತ್ತಿ ಬಿಡೋದು ಪಜ್ಜಿ ಮಾಡ್ತಾ ಕಿನ್ನಿ ಬಿದ್ದೇವ ತಿಲಕ ಅಕ್ಕ ಇವ ನರಮನೆ ಅಂಕೇನು ನಿಕ್ಕೊಂಚ ಮಲತೆ ನಾಲ್ಕು ನಿಕ್ಕು ಬೋಡಂಬೆ ಜಿಮ್ಮು ನಿಕ್ಕು 6 ಪ್ಯಾಕ್ ಗೆತ್ತ ಮೊಲ್ ನಿನ್ನ ಬಡಿದಿ ಬಂಪಲ್ಲ ಸೊಯಂಡಮೆ ನಿಕ್ಕೊಂಚೂರಂಡಲ್ಲ ಈ ಸತ್ಯವರ ಸಮಾತುಲಗೆ ಈ ಜುಮ್ಮು ದಕ್ಕಿನ ಕುಕ್ಕುದ ಕೊರಂಟದ ಲೆಕ್ಕ ಸನ್ನಿ ಮಿಡ್ತಿ ಜಿಮ್ಮು ಒಬ್ಬಿ ಗುಂಟ
ನಿಕ್ಕಿದಾಗಿ ಎನ್ನ ವಿಷಯ ಭಯಂಕರ ಜೋರ್ಲಿ ಯಾನ್ ದಾವ ಮಾಡ್ತ ನಿಕ್ಕಿದಾಗಿ ಮುಂದೆ ಎನ್ನ ಜೀವ ಇವೇನೆ ಮಾರೆ ಈ ದಾವ ಚಲ್ಮಲ್ ಆಗತ್ತೆ ಅಜ್ಜಿ ದುಮ್ಮು ನಟಪುರ ಕಂಡೋಟ ಇತ್ತು ಗೊತ್ತುಂಡ ಎಲ್ಲು ಎಲ್ಲು ಅತ್ಯ ಬಿತ್ತು ಕೊಡ್ತೀನಾ ಕರ್ಸು ಕರ್ಸತ್ತಾವು ಪಿಡ್ಸು ಕರ್ಸಿ ಏನಂದ ಚಲ್ಮಲ್ ಆಗತ್ತೆ ಅಜ್ಜಿ ಯಾನ ಬಂಬಿನಕೇನು ಸಾಧನೆ ಮಲ್ಪಡು ಸಾಧಿಸಿದರೆ ಸಬ್ಬಲಿಂಗಬಹುದು ಅಬ್ಬಾ ಬೇನೆ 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 ಕೋಡೆರಡ್ಡು ಪಪ್ಪಡ ತಿಂತೀನಿ ನಲ್ಲ ಕರಗತಿಚ್ಚಿ ಪಪ್ಪಡ ತಿಂತೀನಿ ಕರಗತಿಚ್ಚಿ ಬೊಕ್ಕ ಸಬ್ಬಲ್ ನಿಂಗಂಡ ಕರ ಸಬ್ಬಲ್ ನಿಂಗರೆ ಪಿಕ್ಕಾಸ್ ನಿಂಗರೆ ಬೋತುಲು ಅರ್ನ ಜೀವ ಸಫರುಂಡಂದಾತ ನಿಗುಲು ಮಕ್ಕರ ಐಕ್ಯ ಮಕ್ಕಳ ಅರೆಗ ಕಾಲಿ ಅರ್ನ ಜೀವ ತೂದು ಅರ್ನ ಫಿಗರ್ ತೂದು ಏತು ಜನ ಫಾಲೋವರ್ಸ್ ಇರ್ಲೇರು ಗೊತ್ತುಂಡೆ ಬಿರಗುಲ್ಲೇರು ಅಂಚನ ಫಾಲೋವರ್ಸ್ ಯಾವ್ಯಾವ ಬತ್ತಲ್ ಮೂಲ ಕನ್ನಡ ವಯಸ್ಸೊಂದು ಅದೇನೆ ನಿನ್ನ ಕನ್ನಡಕ್ಕೆ ಮಾತ್ರ ಹತ್ತಿದೆ ಫಾಲೋವರ್ಸ್ ಬಗೆರೆ ಎನ್ನ ಕನ್ನಡಕ್ಕೆ ಏತ್ ಫಾಲೋವರ್ಸ್ ಇಲ್ಲ ಗೊತ್ತಿಲ್ಲ ಈ ಕುದ್ಯದ ಜನ ಓಕ ನಮಕ್ಕಳ ಫಾಲೋವರ್ಸ್ ಉಳ್ಳೇರು ಪಲ್ಲಿ ಫಾಲೋವರ್ಸ್ ಉಳ್ಳೇರು ಬೇ ನಮಕ್ಕಳ ಏರು ಆಡಲ ಮಲ್ಲ ಮುತ್ತೂಟ್ ಫೈನಾನ್ಸ್ ದಾಖಲು ಬಜಾಜ್ ಫೈನಾನ್ಸ್ ದಾಖಲು ಕೈ ಸಾಲ ದಾಖಲು ಇಡೆ ಮುಟ್ಟ ಬರ್ತದೆ ಮರ್ಯಾದೆ ಕಾಸು ಇಲ್ಲ ಬಂದಲ್ಲ ಹಾಕುವ ಅಂತೀವಿ ನಮ್ಮ ಕಾಸು ಬತ್ತನ್ನ ಹಾಕದೆ ಕುಲ್ಲೇರ ಫಾಲೋವರ್ಸ್ ಉಪ್ಪಂದೆ ಕುಲ್ಲೇರ ಬಡ ಇರಿಂಚೇನೆ ತಿಳ್ಕೊಂಡೇ ಪಡು ನಮ್ಮ ಏಪಲದ ಲೆಕ್ಕ ಖುಷಿ ಅನ್ನಕ್ಕೆ ದಾದ ಇದೇವಲ್ಲ ತಮಿಳ್ದಲ್ಲೇ ನಿನ್ನ ಕಂಡನಿ ದುಂಬು ಟ್ಯಾಬ್ಲೆಟ್ ಮರ ಕುಟ್ಟಿಗೆ ಪಾಡು ಅಂತೀರ ದಾಲ ಕುಟ್ಟುವೆ ದಾಲ ಪೋಪ ಅವು ತಮಿಳ್ನಾಡದ ಡ್ಯಾನ್ಸ್ ಯಾನ್ ಕಲ್ಪಾದಿನ ಕುಟ್ಟರೆ ಏತ್ ಬಂಗೊಂಡು ಗೊತ್ತುಂಡೆ ಅವು ಸಮಯ ಲೆವೆಲ್ಡ್ ಬರೋದು ಗೊತ್ತಾನೆ ಸತ್ಯವನ್ಪ ಈ ನಿನ್ನೊಂದು ಡ್ಯಾನ್ಸ್ ಈ ಬೊಲ್ಲದ ಅಲ್ಪ ಪಾಂಪು ಆಡುವರು ಅಲ್ಪ ಎಂಗಲ ಊರುಡು ಜಲ್ಲಿ ಕಟ್ಟದವಳಿ ಆಯ್ನಾತಲಾಗಿಡು ಮಿದ್ದು ಎಣ್ಣೆ ಕಾದ ಕೊಳ್ಳತರು ನಾವು ನಕ್ಕಾದ ಎನ್ನ ಬೇನಲು ಪಂಡ್ರ ನೀ ಇಂದ ಎಲುಕ್ಕಾಗ ಎನ್ನ ಬೇನಾಲು ಪಂಡ್ರಿ ಅಡಿ ಓ ಪಿನ್ನ ಸಮಾಪಾರ ಅದು ಕೊಲ್ಲತರೊಲ್ಲೈ ಪಿನ್ನ ಅದು ಬೊಯ್ಯಿರಿ ಎಡಿ ತಮಿಳ್ ತರುಗುತೆ ಉನಕ ಮಲಯಾಳ ಮರಿಯೋ ಓ ಪಿನ್ನ ನಂಡೆ ಫಸ್ಟ್ ಕಂಡ ನೀ ಮಲಯಾಳಿಯಲ್ಲಿ ಓ ನಿಂದೆ ಫಸ್ಟ್ ಕಂಡ ನೀ ಮಲಯಾಳಂ ಅಲ್ಲಿ ಎಂದ പേര് വേലായുധൻ വേലായുധൻ നല്ല സൂപ്പർ പേര് എന്റെ കൊച്ചു വേലായുധൻ പുണമായി ശവമായി പോയി ഗുരുവായൂരപ്പ എങ്ങനെ തീരി ഓന് കുടിച്ചിട്ട് ലോർദടിക്ക് പോയി അങ്ങനെ തീരി ഇപ്പൊ ഇയാള് ഞൈക്കാറുമ്പോ എങ്ങനെയുണ്ട് ഇയാള് കൊൽപ്പില്ല ഹലോ അവ് മലയാളದ ಕೊಲ್ಪ ಮಾರಾಯ್ತಿ ಆಗ ಅವು ಕೊಲ್ಪ ಏಪಲ ಬರುದು ಆಳು ಸುಂದರನಂ ಸಾವುದ ಸುಂದರಿ ಸುಶೀಲನಂ ತಿಗಲ್ಲಟದ ಸುಶೀಲಿ ಮನ್ಮಥನಂ ಮನ್ಮತೆ ಅತ್ತ ಸಮತುಂಡ ಪನ್ವಾತಿರ್ದ ಕಡೆಯಲ್ಲಿ ಟೋಟಲಿ ನನಗಿಷ್ಟ ನೆಕ್ಕಿಷ್ಟ ಅಂತ ತಾವು ಹೆಂಗ್ ಖುಷಿ ಆಯ್ತು ನಿನ್ನದಕ್ಕೆ ಏನು ನಿನ್ನ ದುಂಬುದ ಕಂಡ ನೀವು ಇತ್ತದ ಕಂಡನ ಬಗ್ಗೆ ನಿನ್ನ ಅಭಿಪ್ರಾಯದಾದ ಪ್ರೀತಿ ಪನ್ಪಿನಿ ಕಡಲಪ್ಪಿಗೆ ಅವನ ಸಂಕಲಪ್ಪು ಬಂಗುಡೆ ಆಡು ಭೂತಾಯಿ ಆಡು ಮಾತಲ ಒಂಜತಿ ದೇವರೇ ತೀರಿಯಪ್ಪ ತೀರಿ ಅಯ್ಯೋ ದಾನಪ್ಪ ಆಮ್ಲೆಟ್ ಫೋನ್ ಹೋಗ್ತಾನ ಆಮ್ಲೆಟ್ ಫೋನ್ ಬಲ್ಕಂದೆ ಸಿಂಗಲ್ ಡಬ್ಬಲ ಆಂಬುಲೆನ್ಸ್ ಮಾರಾಜ ಆಮ್ಲೆಟ್ ಹತ್ತು ಮಲ್ತಾನ ಮಿಸ್ ಕಾಲ್ ಕೊರಿಯ ಮಲ್ಪಿಡ ಆಯ್ ನಿನ್ನ ಲವ್ವರ ಮಿಸ್ ಕಾಲ್ ಕೊರ್ರೆ ಅಂದ ಹಲೋ ಅನಸರ ಮಲ್ಪಚ್ಚಿ ಅರೆಗೊಂಚೂರು ಇಲಾಸ್ಟಿಕ್ ದ ಪ್ರಾಬ್ಲಮ್ ಉಂಟು ಇಲಾಸ್ಟಿಕ್ ದ ಪ್ರಾಬ್ಲಮ್ ಉಂಟು ಓ ಎಲಾಸ್ಟಿಕ್ ಟೈಟ್ ಇದ್ದೀರ ಚಡ್ಡಿಂದ ಮಾಡ್ಪತಿ ಚಡ್ಡಿದ ಇಲಾಸ್ಟಿಕ್ ಹಚ್ಚಿ ಅವು ಬಂದಿದ ಇಲಾಸ್ಟಿಕ್ ಅವು ಬಂದಿದ ಗ್ಯಾಸ್ಟಿಕ್ ಪತೀರಿ ಅಲ್ಲ ಅಲ್ಲ ಕಿನ್ನಕ್ಕಿನಿ ಆ ಪರುಪುರ ಕಡೆದುಂಡ ಹೆಂಗ್ ಜೀವನನೇ ಬರ್ತಿ ಟ್ರಾಜಿಡಿ ಮಾತಾಡೋದು ಚಾಲು ಮಾಡು ನಿನ್ನ ಬಿಡೋದಿಲ್ಲ ನಾನು ಚಾಲು ಮಾಡು ಹೆಂಗ್ ಜೀವನನೇ ಬರ್ತಿ ನೀವು ಸೇಕರಣ್ಣ ಯಾನ್ ವೈಟ್ ಕಮ್ಮಿಲ್ಲ ಈ ವೈಟ್ ಜಾಸ್ತಿ ಇಲ್ಲ ಅಂದವರ ಬನ್ನಿ ಈ ಇಂಚನೆ ಮಾತಾಡ್ ಮಾಡ್ತಾನ ಯಾನ್ ಪಾರ್ಬಲ್ ಬಲ್ದದ ಟೈಪೆ ನಮ್ಮ ನರಮಣಿ ಬಲ್ಲದೆ ತನ್ನ ಸುದ್ದಿ ಬಿನಿ ದೆತ್ತಂಡ ಜಾಗಿತ್ತೆ ನಿಕ್ಕೆ ಬಲ್ಲದೆ 20 ರೂಪಾಯಿ ಬಲ್ಲು ಖರ್ಚು ಮಾಡ್ತು ಬಲ್ಲದೆ ತನ್ನ ಅಂದ ಖಾಲಿ ಎಣ್ಣೆ ಪೂಜೆ ಜತ್ರ ನಿನ್ನ ಪಿಜಿನ ಕೂಡ ಜಾಗ ಬಲ್ಲು ಖರ್ಚು ಮಾಡ್ತು ಬಲ್ಲದೆ ತನ್ನ ಬಿದ್ದಾರ್ದೆ ಮಾತಾಡ ಚಾಲು ಮಾಡ್ತೀನಿ ಹೆಂಗ್ ಜೀವನನೇ ಬರ್ತಿ ಏನನ್ನ ಯಾನ್ ಏರಗಣ್ಣ ಮಾರುವೆ ದಾದವನ್ಯೋ ಏನನ್ನ ಯಾನ್ ಏರಗಣ್ಣೆಲ್ಲ ಮಾರುವೆ
ಪಾಪ ಕುಲ್ಲ ದೆತ್ತೊಂದು ದಾದಾಲ್ಪು ಬೊಲ್ತು ದಿಕ್ಕೆಲ್ದಿಯೋಡ ಅಂಚಿನ ಬರಪ್ಪ ಇರ್ದಾಯ್ ತಿಳಿಪಿನಿ ಆತ ಬೇಜಾರ ಬನೋಚಿ ಬೇಜಾರು ಅಕ್ಕಂಚಿನ ನಿಕ್ಕಲು ಅರೇನು ಬೇಜಾರು ಮಲ್ತಿಲಕ ಮಲ್ಪುನು ಗೊತ್ತಾನತಿ ಆರು ಕಲಿಯುಗದ ಆನೆ ದುಮ್ಮಲಂಚಿನೆ ದ್ವಾಂಪರ ಯುಗಟು ಕಾಂಪರ್ ಅವು ದ್ವಾಂಪರ ಹತ್ತಿದಿ ದ್ವಾಪರ ಯುಗ ಒವ್ಲಾಡು ಯುಗೊಂಡತ ಉಂಡು ದ್ವಾಪರ ಯುಗಟ ದಾನಂಡಿ ಸತ್ಯಗ ಬೋಡಾದು ಹೋರಾಡು ದಿನ ಸತ್ಯ ಹರಿಶ್ಚಂದ್ರಗಳ ಮೆರ್ಲಕನಿ ಇಂಥ ಪರಿಸ್ಥಿತಿ ಒತ್ತಿತ್ತು ಆನಿ ದಾದಾಂಡು ಸತ್ಯ ಹರಿಶ್ಚಂದ್ರನ ಮರ್ಯಾದಿ ಪೋನಗ ಮರ್ಯಾದಿ ಬರ್ತೀನಿ ಏನು ಅರ್ನ ಬಡಿದು ಚಂದ್ರಮತಿಲ ಮಗೆ ರೋಹಿತ್ ಶರ್ಮಿಲ ರೋಹಿತ್ ಶರ್ಮೆ ಅತ್ತು ವಿರಾಟ್ ಕೊಹ್ಲಿ ಸತ್ಯ ಹರಿಶ್ಚಂದ್ರ ರಟ್ಟು ಜೋಕುಲ ರಟ್ಟು ಜನಕ್ಕಿಂತ ಕೆಪ್ತಾಡಿದ್ದೆ ದದಿ ಓವಂಡಲ ಪುರಾಣ ಇತಿಹಾಸ ಸ್ಕೂಲ್ ದಂಡಲ ಓದು ಇದನ್ನ ಎರಡಂಡಲ ಕೇಂದ್ರ ಕಲ್ಪುಡು ಗೊತ್ತಿದ್ದಿನ ಒಟ್ಟಾರೆ ಪನ್ಪುನ ಒಟ್ಟಾರೆ ಬಗಲೊಂದು ಗೋಪಿನ ಹತ್ಯ ಪುರಾಣದ ಬಗ್ಗೆ ಮಾತಾಡೋದು ನನ್ನ ನಾಯಕ ಆತೆ ಕಂಡೀಷನ್ ಅಂಡ್ ಆಂಬಿಷನ್ ಆಫ್ ದ ಡೇ ಅವಬೋಡು ಒಟ್ಟಾರೆ ಬಗಲೊಂದು ಗೋಪಿನ ಹತ್ತು ಏಪಲ ಒಂದಿದ್ದಕ್ಕೆ ಗೊತ್ತಿದ್ದ ಅಂಡ ಎಂತಕ್ಕೇನು ಯಾರು ಮಾಡ್ಬೋದು ಜನಕ್ಕೆ ಪುರಾಣದ ಬಗ್ಗೆ ಚಂದ್ರಹಾಸ ಸ್ಟೋರಿ ಹೋಯ್ತು ಬರ್ತೀನಿ ಗೊತ್ತನಿಕ್ಕೆ ಸತ್ಯ ಹರಿಶ್ಚಂದ್ರ ಸತ್ಯ ಹರಿಶ್ಚಂದ್ರ ನೀ ಬನ್ಯ ಈಗ ಕೆಟ್ಟದು ಯಾನೆ ಸತ್ಯ ಹರಿಶ್ಚಂದ್ರ ಸ್ಟೋರಿ ಹೋಯ್ತು ಬರ್ತೀನಿ ಗೊತ್ತನಿಕ್ಕೆ ಸತ್ಯ ಹರಿಶ್ಚಂದ್ರ ಸ್ಟೋರಿ ಈ ಮಂಡಲ ನಿಕ್ಕೆ ಹಲೋ ಸತ್ಯ ಹರಿಶ್ಚಂದ್ರ ಸ್ಟೋರಿ ಹೋಯ್ತು ಬರ್ತೀನಿ ಗೊತ್ತನಿಕ್ಕೆ ವೈಟ್ ವರ್ಕ್ ಸೈನ್ಸ್ ಸತ್ಯ ಹರಿಶ್ಚಂದ್ರನ ಕತೆ ಬರ್ತೀನಿ ಸಾನ್ಸ್ಡ ವಾ ಟೀಚರ್ ಮಾರ ಕಲ್ಪಾದೀನಿ ಇಂಚಿನ ಅವಸ್ಥೆ ಮರ ಸತ್ಯ ಹರಿಶ್ಚಂದ್ರನ ಕತೆ ಗೊತ್ತಿಜ್ಜಿ ಆ ಎಲ್ಲ ಜೋಕುಲ್ಟ ಕೇಂದ್ರ ಅನ್ಪೇರಿ ಸತ್ಯ ಹರಿಶ್ಚಂದ್ರನ ಕತೆ ಒಂದನೇ ಕ್ಲಾಸ್ ಪಾಠ ಪುಸ್ತಕ ಬರ್ಬಿಡ ಅದು ಸತ್ಯ ಹರಿಶ್ಚಂದ್ರನ ಕತೆ ವೈಟ್ ಬರ್ಬಿನಿ ಮ್ಯಾಥ್ಸ್ ಹೆಂಗೆ ಇತ್ತಲ್ಲ ನೆನಪುಂಡು ಸುನಂದ ಟೀಚರ್ ಕಲ್ಪಾದೀನಿ ಸತ್ಯ ಪ್ಲಸ್ ಹರಿಶ್ಚಂದ್ರ ಈಸಿಕಲ್ ಟು ಸತ್ಯ ಹರಿಶ್ಚಂದ್ರ ಈ ಚಂದ ಕ್ಲಿಯರ್ ಅಲ್ಲಿ ಇತ್ತದ ಬತ್ ಪಾಡಿರ್ತಿ ದದಿ ನಿಕ್ಕೆ ಸ್ಟೋರಿ ಗೊತ್ತುಂಡತ ಅಮ್ಮಗೆ ಲೋಹಿತ ಅಶ್ವಿತ ಸ್ಟೋರಿ ತಾ ತನ್ಪನ್ ತಾನಂಡು ಸತ್ಯ ಹರಿಶ್ಚಂದ್ರ ಬಂಗಾನಗ ಚಂದ್ರಮತಿ ತನ್ನನ್ನು ತಾನೇ ಮಾರಿಯ ಬೇರೆ ದಾದಾಲ್ಪೀರು ಅರೆಗೆ ಬಂಗಾನಗ ಅರಿನಾರೇ ಮಾರಿ ಅಣ್ಣ ಆನಿ ಅಕ್ಕಲು ಆರಿನ ಮಾರ್ರೆ ಬಿಡಿ ಇರಂದು ಮೇರೆನ್ ಯಾನ್ ಮಾರ್ರೆ ಬಿಡುಪು ಇರಕ್ಕೆ ದಾದ ಅಂಚಿನ ಬಂಗಾತನ್ ಇರ್ದಾಯ ಇರೇನು ಮಾರ್ನು ಇರೇನು ಯಾನೇ ಮಾರ್ಜ ಈ ಮಾರು ಸಾವು ಗರೆ ನಾವು ಯಾಕಂತಿದ್ದೆ ಅರೆಗಾರ ಮಾರ್ರೆ ಬಂಗತಿ ಯಾ ನನ್ನ ಮಾರ್ನ ಒಂಜಿ ಸಾರ ಒಂಜಿ ವಾರ್ ಒಂಜಿ ಸಾರ ರಡ್ಡು ವಾರ್ 150 ರೂಪಾಯಿ 150 ಆಗ ನಾತ್ ಕಮ್ಮಿ ಆಯ್ನಿ ಆ ಮುಳ್ಳು ಮುಟ್ಟೆ ಗಾತಿ ಅವೇನೆ ನುಂಗೇಲ್ ಮೀಂದ ಲೆಕ್ಕ ನುಂಗದ ಮಾರ್ಕೆಟ್ ಕೊಂಡಲ್ಲ ನುಂಗೇಲ್ ಮೀಂದ ಕಂಡಲ್ಲ ಲೇಟ್ ರೂಪು ನೆಕ್ರಿ ರೂಪ ನುತ್ತಯ್ಯ ರಡ್ಡು ವಾರ್ ನುತ್ತಯ್ಯ ಮೂಜಿ ವಾರ್ ಯಾನ್ ಏನೋ ಮಾರ ಬಿದ್ದಾರ್ದಿನ ಯಾನ್ ಎಲ್ಲರ ಬಕ್ಕ ಬೇಲೆ ಬೊಪ್ಪೆ ಬನ್ನಿ ಮರತ ಮಿಲ್ಲಿಗೆ ಮರಗೊರ ಬೇಲೆ ಬೊಪ್ಪೆ ಬನ್ನಿ ಅಲ್ಲ ವಾ ಬೇಲೆ ಅಂತ ಕುಡುವರ ಬಂದ್ರಲ್ಲ ಮರತ ಮಿಲ್ಲಿಗೆ ಮರಗೊರ ಬೊಪ್ಪೆ ಬನ್ನಿ ಮರಂದು ಇರೇನು ಕೊಡ್ತೀರ್ಲೆ ಸರಿ ಅಥವಾ ಮರ ಹೋಗ್ಬಾರು ಅತ್ತಿ ಯಾಕ ಎಕರ್ಲಿಂತ ತೂಂದುಲೆ ಬಾರಿ ಚಲ್ಲು ಅಂತ ಬರತ್ತ ತಾನೆ ಅತ್ತ ಎಂಗುಲ ಅಂಚನೆ ಯಾನ ತಮಿಳ್ನಾಡ್ದಾರು ಯಾರು ತುಳುತಾರಂತ ಮಕ್ಕರ್ ಮಾಲ್ಪುನ ಗೊತ್ತುಂಡ ಅಪಗನ ಎಂಗುಲು ಒಟ್ಟಿಗೆ ಪೆರವಲ್ಲಿ ಆತ ಅಪಗನ ತುಳು ತಕ್ಕಲು ಈತೆ ಮರ್ಯಾದೆ ಕೊಪ್ಪಿನ ಎಂಗೆ ಅತ್ತಿ ಪಂಪಿನ ಕೇಳಿ ಈ ಬೋಲ್ಸಲ್ಲ ಆದುಪ್ಪಲೆ ಈ ಬುಲ್ಪರಲ್ಲಿ ತುಲೆ ಎಂಗುಲು ದಾಲ ಬೋಡು ಮಾಡ್ತೀನಿ ಮಕ್ಕರ್ ಮಾಡ್ತೀನಿ ಅತ್ತು ನಾವೇ ಗೊತ್ತಿನ ಅರ ಜೀವ ತೋದು ಎಂಗೊಂದು ಕುಸಲ್ ಮಾಡ್ತೀನಿ ಆತ ಎಂಗುಲು ನಿರಕಟ್ಟು ಒಂದು ಕುಸಲ್ ಮಾಡ್ತೀನಿ ಇತ್ತೆ ನಿಕುಲ್ ಪಂಡ್ ಬರ್ತೈತೆ ಈ ತಮಿಳ್ನಾಡು ಬರ್ತಾರೆ ಆರು ಮುಲ್ತಾರೆ ನಿಕುಲು ಮದುವೆ ಮೇಲೆ ಆತನ ದಾಲಾಲಿ ಎಂಗ್ಲಿಗೆ ದಾಲ ತೊಂದರೆ ಇತ್ತೆ ನಮ್ಮ ಊರ್ದಾಕು ನಮ್ಮ ಮೂಲೆ ಹೋಗ್ಪಾನ ನಮ್ಮ ಬಾಂಬೆ ಪೋಪ ಪೂನಾ ಪೋಪ ದುಬೈಗೆ ಪೋಪ ಬೊಂಬೈ ಪೋಪ ಮಾತಾ ಕಡೆ ಹೋದ ನಾವು ಬೆನ್ಪ ಅಲ್ಪದಕ್ಕೂ ಸಪೋರ್ಟ್ ಕೊಡ್ನೆ ತತ್ತ ಬೆನ್ಪಿನಿ ಇತ್ತೆ ಈ ದೂರದ ಬತ್ತು ನಂದಾನೆ ನಮ್ಮ ಮರೆದ ಊರಿನ ಖಂಡಿತ ಕೊಡ್ಪ ಮನುಷ್ಯರು ಮಾತೆಲ್ಲ ಒಂದೇ ಲೆಕ್ಕ ನಿಕುಲ್ ದಾಲ ಮಲ್ಪಲಿ ಅವೇ ಒಂದು ಹೆಂಗ್ ಖುಷಿ ಆಯ್ತು ಹಾ मोल तमिल दादा मोल एड्डे गुण बोडायनी मनुष्यत्व नंक बोडायनी आचार्य मोल दाउनी एड्डे टैलेंट उंदी टैलेंट ಕೂಡ ಯಾಕಂದ್ರೆ ಡ್ಯಾನ್ಸ್ ಕೂಡ ಉಂಟಾ मोल तमिलनाडु ಪದ್ಯವನ್ನು ಪದ ಸೂಪರ್ ಸಿಂಗರ್ ಸಿಂಗರ್ ಪಂತಿ ವರ ವರ ಓ ಗಾಡ್ ನೋ ಏ ವರ ವರ ಓಕೆ ಇರಂದತ ನಿಗಲ ಒತ್ತಾಗಿ ಅಂಬಾನ್ಪಿನಿ செய்தி சொல்லும் மயில மயில தன்ன மர தோப்புக்குள்ள மயில மயில அந்த ஓடி வந்து செய்தி சொல்லும் குயில மயில ஓடித சொல்லும் சொல்லும் என் பாட்டு மாலம் எரிமுகமாதும் பரமுகமால என்னல் ஓடி மின்னல் ஓடி வா மிருந்தாங்க மிருந்தாங்க நீ சிந்து வந்து கொந்துரா பந்தோடி பொம்பாங்காலும்
ಬರ್ತಾನೆ ಎನ್ನ ಜನ್ಮ ಈತಲಾಗ್ತಾನೆ ಪತ್ತಕ್ಕೆ ಜನ ಬಾರ್ಸ ಪಿರಾರ ಬಂತ ಬಲೆ ಬಲೆ ನನ್ನ ಬಂದ್ಬಿಟ್ಟಲ್ಲ ನನ್ನ ಬಿಲ್ಕುಲ್ ಬಂದ್ಬಿಟ್ಟಲ್ಲ ಅಲ್ಲೇ ಬಾರ್ಸೋಕೆ ಎಡ್ಡೆಟ್ಟದ ವಿಷಯ ಸರ್ ಬಂದ್ರೆ ಅಲ್ಲಿ ಈತ ಮೊನ್ನ ಟ್ಯಾಲೆಂಟ್ ಇನಿ ಮೊಲ್ಲ ಕುಡೊಂಜಿ ಟ್ಯಾಲೆಂಟ್ ಅವು ಅವು ಮೋಲ ಒಂಜಿ ಕೋರಿದ ಕಟ್ ಮಲ್ಪಲೆ ಸೂಪರ್ ಕಟ್ಟು ಅಂಜಿನ ಕಟ್ಟು ಏಳು ಮಲ್ಪೆ ನಿನ್ನ ಬೊಡೆದಿ ಕೋರಿದ ಕಜಿಪು ಮಲ್ಪಾಲು ಹಾ ಬಾರ್ಸೋಕ ಆ ಕಜಿಪ್ಪುನ ಏರಿರ್ಲ ಮಲ್ಪೆರ ಸಾಧ್ಯ ಸರಿ ಉನ್ಪಾರ್ ಏಪಲ ಕುಸಿಟ್ಟು ಏವರೇ ಮೂಲೊಂಜಿ ಕಜಿಪ್ ಮಲ್ಪಾಲು ನರಮನಿ ಬಿಡು ನಾಯಿತಿ ನಾನು ನರಮನಿ ಬಿಡು ನಾಯಿತಿ ನಾನು ನಂಜ ಕಜಿಪ್ ಮಲ್ಪು ಏನ್ ಬನ್ನಿ ನಾಯ್ತಿ ನಂದಿಂದು ಮುರಾಣಿಯನ್ ಬಟ್ಟಲ್ ಪಾರ್ತ್ ಜಾಲ್ದ ನಡುನ್ ತೀತೆ ಖಾಲಿ ನಾಯ್ತಿ ನಾನು ತಿನ್ನಿ ಆಗ್ತಿ ಅವು ಯಾನ್ ತಿನ್ನಿ ಆ ಕುಸಲ್ದ ಹೀಗೆ ಒಡೆಬುಟ್ಟನ ತಿನ್ಬಣ್ಣ 4-6 ದಿಕ್ಕಲ ಗೊತ್ತಾಂಡೆ ಸೊ ಕಲಾವಿದರಿಗೆ ನಿಗುಲು ಕೊರ್ಪಿನೆಂಚಿನ ಸ್ಥಾನಮಾನ ಇತ್ತಂದಂಡ ಆಶೀರ್ವಾದ ಇತ್ತಂದಂಡ ಬಂದಲೆ ಅವು ಕೈತಾಡಿ ಅವನ ಎದುರು ತಗೊಂಡು ಅಕ್ಲೆಗಲ ಅಕೇರಿನ ಕೊಂಡ್ರಾಜಿದೆ ಪನ್ನಗ ಅವೇ ಟೈಮ್ ಒಂಜಿ ಕೋ ಇನ್ಸಿಡೆನ್ಸ್ ತಲಕ ಬತ್ತಡು ಶ್ವಾನ ಎಸ್ ಮುಂಡುದ ಬಹುಶಃ ಬಂದಲೆ ಕೊಡೋರ ವಿಜ್ಞಾಪನೆ ಉಂಡು ಎಕಡೆ ಆಯಾಯ ಇಲ್ಲಡ್ದು ತೆನಸು ಕಂತಿತ್ತೇರಿಗೆ ಸೊ ಅಕ್ಲೆಗೊಂಜಿ ಇನಾಮು ಪಂಡದ ಅಟ್ಟನೆ ಮಲ್ದೇರು ಸೊ ಐಟ್ ಮೂಜು ವಿನ್ನರ್ ನಕಲುಲ್ಲೇರು ಆಟಿದ ತಿಂಗೊಲ್ದ ಆ ತೆನಸು ಬಹುಶಃ ನಮ್ಮ ಆಯ್ತಾ ಸಭಿರುಚಿ ಎಕಡೆ ತುಯ್ಯ ಸೊ ಆ ಮಲ್ದು ಇಲ್ಲಾರ್ದು ಮಲ್ತು ಕಲ್ದಿನ ಅಕ್ಲೆಗೆ ಬಾರಿ ಪೊರ್ಲ ಗಂಟದ ಮೂಜಿ ಇನಾಮುನು ಅಟ್ಟನೆ ಮಲ್ದೇರು ಐಡ್ದು ದುಂಬತ್ತವಾದು ಓಕೆ ಈ ಮುಂಡದ ರೇಟ್ 225 225 ಸರಿಯಾಯಿನ ಉತ್ತರ ಕೊರ್ನ್ಯಾರು ವಿನೇಶ್ ನೆತ್ತ ಸರಿಯಾಯಿನ ಉತ್ತರ ಕೊರ್ನ್ಯಾರು ಆರು ದಯಮಲ್ತದ ಓಕೆ ವಿನೇಶ್ ದಯಮಲ್ತದ ಬಿಂತ ಮರ್ಗೆಲ್ಗೆ ಬಲೆ ಅಂದ್ರೆ ಒಂದು ನಿಜವಾಯಿನ ರೇಟ್ ಅವ್ರಿಗೆ ಗೊತ್ತುಜ್ಜಿ ತಮ್ಮಲ್ಲನ ಕೈಟ್ 60 ತಿಕ್ಕುನಂಚನೆ ನಾವು ಒಂದು ಏರ್ಲ ನಿರೀಕ್ಷೆ ಡುಪ್ಪಾಯಿರು ಬಹುಶಃ ಅರೆಗ್ಲ ಗೊತ್ತುಜ್ಜಿ ಮಾಮನ ಕೈಟ್ ತಿಕ್ಕುನೊಂದು ನಮ್ಮ ಮಾತೆರ್ಲ ಸದ್ರದಾಯದಕ್ಕಲು ಜೋರಾಯಿನ ಕೈ ತಾಟಿ ಕೊಟ್ಲೆ ಓಕೆ ನಾನು ಬ್ಯಾಕ್ ಟು ಬ್ಯಾಕ್ ನೆಕ್ಲಿಗೆ ಪರ್ಬಂದ್ ಪಂಡ ತಪ್ಪ ಒಂದು ಅಕೇರಿಗೆ ಒಂಜಿ ಎಸ್ ಅವು ಬಂಪರ್ ಪ್ರೈಸ್ಗೆ ಸಣ್ಣ ಬನ್ನೊಂದುಲ್ಲೇರು ಮಲ್ಲ ಮಲ್ಲ ಅಂತ ಓಕೆ ಏನಾಗೈತೆ ಒಂಜಿ ಸಾರಿ ಉಂಡು ದಯಮಲ್ತದ 2 ಜನ ನಿಕಲ ಕೈತಲ್ಲಿ ಬರ್ಪೇರು ಸೊ ಐತ ರೇಟನ್ನು ಮೆನ್ಷನ್ ಮನ್ಪಲೆ ಒಂತೆ ಪಕ್ಕ ಮಲ್ಪುಗ ನಮ್ಮಡ ಪೊರ್ತು ಮಸ್ತ್ ಕಮ್ಮಿ ಉಂಡು ಪೊರ್ತು ಮಸ್ತ್ ಕಮ್ಮಿ ಉಂಡು ರೈಟ್ ಓಕೆ ಏನ್ ಪನ್ಪೆ ರೈಟ್ ಇತ್ತೆ ದತ್ತ ಮರ್ಗಿಲ್ಡದ ಬರ್ಕ ರೈಟ್ ಸೀರೆ ಪುದರ್ ಲತಕ್ಕ 900 ರಪ್ಪ ಪನ್ಲೆ ಪುದರ್ ಯಶವಂತಿ BS 700 ರೈಟ್ ಅಂಜು 600 ಅಂಜು ಯಶವಂತಿ BS ಪನ್ನಿ 700 ಅಂಜು ಪಂತೆರು ಆಜುನೂದು 600 ಲತಾ ರೈಕುಲು ಎನ್ಮನುದು 800 ರೇಷ್ಮಾ 850 ಬರೇನಾಗಲ ಅರೆಗ್ಲ ಒಂಚೂರು ಸಮಾಧಾನ ಬಂಡೆಡ್ಡೆ ದಯಮಲ್ತದ ಏರ್ಲ ಪೋವಡೆ ಅಕೇರಿ ಅಕರೆ ಬರೊಂದುಲ್ಲ ಐಡ್ದಕ್ಕ ಉಷಕ್ಕ ಆಜುನೋದು ಭುವಿತಕ್ಕ ವರ್ಮನೋದು ಬಂದುಲ ಕುಡೊಂಜಿ ವಿಚಾರ ಪನ್ಪೆ
ಬಹುಶಃ ಎಂಕಲ ತಂಡದ ರಡ್ಡು ಕಲಾವಿದರು ಉಲ್ಲೇರು ನಿತಿನ್ ತುಂಬೆ ಅಂಚನೆ ಹರಿಶ್ಚಂದ್ರ ಪೆರಾಡಿ ಬಹುಶಃ ಮಸ್ತ್ ಪುಂಜೊಲಿಗೆ ಕನ್ಫ್ಯೂಷನ್ ಉಂಡು ಆರ ಆಣ ಪೊಣ್ಣ ಅಂಡ್ ಅಂಡ ರಂಗಭೂಮಿಡ್ ಅವು ಏತು ನಾಟಕಲ ಮೋನೆಗೆ ಬಣ್ಣ ಪಾರ್ದು ಬೆತೆ ಬೇತೆ ಕ್ಯಾರೆಕ್ಟರ್ ತೆಲಿಪಾದಿನಾರು ಬುಲಿಪಾದಿನಾರು ನಮ್ಮ ಹರಿಶ್ಚಂದ್ರ ಪೆರಡಿ ಒಂಜಿ ರಿಮಿಕ್ಸ್ ಸಾಂಗ್ ಏಳು ಸೀರೆ ಬದಲಾವಣೆ ಮಲ್ಪನಂಚಿನ ಬಾರಿ ಪೊರ್ಲಗಂತದ ಡ್ಯಾನ್ಸ್ ನಡಪರುಂಡು ಐದು ದುಂಬು ಪಕ್ಕ ಪಕ್ಕ ಒಂದೊಂದು ಒಂದು ಸೀರೆದ ಪ್ರಶ್ನೆಯನ್ನು ಮುಗಿತೊನ್ವೆ ಎಸ್ ಭೂವಿತಕ್ಕ ಬಂತೇರು ವರ್ಮನೋದು ಎಸ್ ಮೆಲ್ಲ ಮೆಲ್ಲ ಬರ್ಪ ಈ ಮೆತ್ತ ಲೀಲಾವತಿ ಅಕ್ಕ 630 ರಕ್ಷಾ 550 ಮಲ್ಲಿಕಾ ಎನ್ಮನೋದು ಇರ್ಪಂಡರದೆ ಪ್ರಮೀಳಾ 775 775 ಒಂಚೂರು ಗಟ್ಟಿ ಬನ್ನೋಡಾಪುಂಡು ಖಂಡಿತವಾದಲಕ್ಕೇನು ಜೀರ್ಣ ಪುದರ್ನ ಗಟ್ಟಿ ಬನ್ಲೆ ಸುರೇಖಾ 830 ಭವ್ಯ 825 ಮೇಘಾ 720 ಮೇಘಾ 720 ಓಕೆ ಪವಿತ್ರ ವರ್ಮನೋದು ಎಮೆಟ್ ಉದರ್ ಪನ್ಲೆಮ್ಮ ಪ್ರತಿಮಾ ಪದ್ಮ 750 ಓಕೆ ಆಶಾಲತಾ 700 ಶಾಂತಕ್ಕ 725 ಶಾಂತಕ್ಕ ಚಂದ್ರಾವತಿ 1000 ಚಂದ್ರಾವತಿ ಯಶವಂತಿ 875 875 ಆಮೇಲೆ ಟ್ರೈ ಮನ್ಪಲೆ ಲಕ್ಕದಂತು ಪ್ರಣಮ್ಯ 670 670 ರೈಟ್ ಪುದರ್ ದಮಯಂತಿ ಅವು ಆಯ್ತಾ ಕತೆ ಗೊತ್ತು ಮೇರೆ ದಮಯಂತಿ ಮಯತ್ಮ ಓಕೆ ದಮಯಂತಿ ಅಕ್ಕ ಎದ್ದು ಬನ್ನಿ $750 ಅಕ್ಕ ಪ್ರಯತ್ನ ಮನ್ಪರೆ ಸೈಲೆಂಟ್ ಗುಲ್ಲು ಚುಂಚಿರ್ ಪನ್ಲೆ ಪುದರ್ ಪನ್ಲೆ ನಳಿನಕ್ಕ ವರ್ಮನೋದು ಮಮತಾ ಗಣೇಶ್ 650 ಸುರೇಖಾ ಆಳ್ವಾ 700 ವೈಷ್ಣವಿ 850 ಏನ್ ಮನುತ್ತ ಐವ ಬರ್ಪ ಬರ್ಚಿ ಪನ್ಲೆ ಡಿಂಪಲ್ 600 ಅರ್ನಕೇನ್ಲೆ ಕೂ ಅರ್ನ ಪುದರ್ ಬನ್ಲೆ ವಸಂತಿ ಅಕ್ಕ 790 790 ಓಕೆ ಪುದರ್ ಪನ್ಲೆ ರಮಾ 499 ಅಡೆ ಸೌಮ್ಯತೆ 580 ಸೌಮ್ಯ 580 ಪುದರ್ ಡೌಟ್ ಶ್ರೀದೇವಿ 570 570 ಅಲ್ಲೇ ಆಮೆಟೊಲ್ಲೇರು ಯಾನ್ ಉಂತಿನ ಫ್ಯಾನ್ದ ಗಾಳಿ ಓಕೆ ಏನು ಪಂಡರದೆ 640 ಪುದರ್ ಜ್ಯೋತಿ ಹೇಮಾವತಿ 650 ನಾಗವೇಣಿ 560 ನಾಗವೇಣಿ ವಿಮಲಾ ಆಜುನೋದು ವಿಮಲಕ್ಕ ಆಜುನೋದು ತುಲೆ ಎಕಡೆ ದಿಂಚಿ ಏನು ಬರೋದೇ ಉಲ್ಲೆ ತೋ ಏರೆ ಕಂಡಲ ಪ್ರಂಡ್ರೆ ಪ್ರಯತ್ನ ಇತ್ತಿ ನಕುಲ್ ದಯಮಲ್ತದ ಎದುರು ಬತ್ತು ಪನ್ಲೆ ಈಜಿನ ಎಂಕಲ್ಲ ಮೆಂಟರ್ ನಕುಲ್ ಬರ್ಪೇರೆ ಅಕಂಡಲ ಪನ್ಲೆ ಓಕೆ ಲಕ್ಷ್ಮೀ ಶೇರ್ ಬಂತೇರ್ ಏತಿ ಓಕೆ ಬಹುಶಃ ಪುತ್ರ ಪಂಡ ಜನ ಖಂಡಿತವಾದಲ್ಲ ತಪ್ಪ ಒಂದು ಆರ್ಲ ಈ ಕ್ಷೇತ್ರದ ಪರಮ ಭಕ್ತಿ ಎಂದು ಪಂಡದವಳು ಎನ್ನ ಬಾರಿ ಆಪ್ತ ಮಿತ್ರೆ ಈ ಸಭಾ ಕಾರ್ಯಕ್ರಮವನ್ನು ನಿಜವಾದಲ ಅರ್ನ ಎದುರುಡು ನಿರೂಪಕರು ಒಜೆ ಲೆವೆಲ್ದಲ್ಲ ಕುಲತ್ತು ಮಸ್ತ್ ಸಭಾ ಕಾರ್ಯಕ್ರಮ ಅಂಜನೆ ಮಸ್ತ್ ನಿರೂಪಣೆಡು ಪುದರ್ ಮಲ್ದಿನಾರು ನಮ್ಮೊಟ್ಟಿಗೂ ಇನ್ನಿತ ಸಭಾ ಕಾರ್ಯಕ್ರಮ ನಡಪದು ಕೊರ್ನ್ಯಾರು ವಿಜಯ್ ಲಕ್ಷ್ಮೀ ಸುವರ್ಣ ಉರ್ಲೇರು ಅವರ ಜೋರಾಯಿನ ಕೈತಾಟಿ ಇನ್ನಿತ ಕಾಂಡೇಡ್ದು ಮಧ್ಯಾಹ್ನ ಮುಟ್ಟ ನಿರಂತರವಾದ ಆ
పొలబు మనుపున వేదిక మిత పాతేర్న చాతుర్పు కొడుతున్నారు విజయ లక్ష్మీ సువర్ణ అరెగల ఈ పొడుతుడు సొల్ಮೇಲೆನ ಸಂದಾಯ ಮಲ್ತೊಂದುಲೆ ಬಂದುಲೆ ಯಾನು ಉಂದಿನ ಪಿರೋದ ಮರ್ಗಿಲು ಬಾರಿ ಪೊರ್ಲ ಕಟ್ಟಾದ ಅಚ್ಚು ಕಟ್ಟಾದ ಮಲ್ದಿನಾರು ನಮ್ಮ ಜೂನಿಯರ್ ಚಿಕ್ಕಣ್ಣ ಪಂಡ ತಪ್ಪ ಒಂದು ನಮ್ಮ ಕುಡ್ಲದ ಪೆರ್ಮದ ಕಲಾವಿದೆ ಆರ್ಲ ಹರೀಶ್ ಆಚಾರ್ಯ ಬಾರಿ ಶೋಕದ ಈ ಡೆಕೋರ್ ಮಲ್ದಿನಾರ ಹರೀಶ್ ಆಚಾರ್ಯ ಅರೆಗ್ಲ ಈ ಪೊರ್ತುಡು ಉಡಲ್ ತಿಂಜಿನ ಸೊಲ್ಮೇಲೆನ ಸಂದಾಯ್ತ ಮಲ್ತೊಂದುಲ್ಲ ಅಂಚನೆ ಈ ದಿನಕ್ಕೆ ಮಸ್ತ್ ಜನ ಬೆನ್ನಿ ಬೆಂತ ಬಂತೇರು ಅಕಲ ಪುದರ್ ಪಂಡ್ರೆ ಪೊಂಡ ಮಸ್ತೊಂದು ಅಂಡ ಮಾತೆರೆಗಲ ಈ ಪೊರ್ತುಡು ಸತೀಶ್ ಅಣ್ಣನ ಪರವಾದ ನಮ್ಮ ದೈವಸ್ಥಾನದ ಪರವಾದ ಅಕಲಿಗೆ ಮಾತೆರೆಗಲ ಉಡಲ್ ಜಿಂಜಿನ ಸೊಲ್ಮೇಲೆನ ಸಂದಾಯ್ತ ಮಲ್ತೊಂದು ನೊಟ್ಟಿಗೆ ಒಂದೆತ್ತ ನಿಖರವಾದ ಬೆಲೆ ನಮ್ಮ ಸತೀಶ್ ಅಣ್ಣೆ ಪನ್ಪೇರು ಶೋಭಾ 1250 ರೂಪಕ್ಕ ರೂಪ 700 ಎಸ್ ಹಾ ಇತ್ತೆ ಅಂದತ್ತ ಬಾರಿ ಶೋಕದ ಮಂಜಲ್ದ ಸಾರಿ ಕಾಟನ್ ಸಾರಿ ಈ ಕ್ಷೇತ್ರಡು ಸತೀಶ್ ಅಣ್ಣನ ಕೈಟ್ ತಿಕ್ಕೊಂದುಂಡು ಒಂದೆತ್ತ ದ ಒರಿಜಿನಲ್ ರೇಟ್ ಈಸ್ ಸೌಮ್ಯಕ್ಕ ಪಾವನಕ್ಕ ಮಸ್ತ್ ಜನ ಉತ್ತರ ಕೊಡ್ತಾರೆ ಈ ಮೇಡ್ದು ಡಿಂಪಲ್ ಸುರೇಖಾಳ್ವ ಮಮತಾ ಗಣೇಶ್ ಮಸ್ತ್ ಜನ ಈ ಮೇಡ್ದು ಹಿಂದಿರಕ್ಕದ ನೇತೆಟ್ಟುಕೊಳ್ತೀನಿ ಓಕೆ ಲತಾ ರೈಕುಲೆ ಏರ್ನ ಮಡಿಲಿಗೆ ಬೋರುನು ಸೀರೆ ಓಕೆ 3 digit ಓಕೆ ಗೆಸ್ ಮನ್ಪಲೆ ಫಸ್ಟ್ ಡಿಜಿಟ್ ದಾದಾದಪ್ಪು ಎನಿಗೆಸ್ ಬರ್ಪುಂಡೆ ಮಗ 2 ಬರ್ಪುಂಡೆ ಓಕೆ 2 ಅತ್ತ ಏತಾದಪ್ಪು the first digit is 7 okay second digit is number is oin be second digit is 5 the last digit is పోతజి చడవడు the last digit is another 5 755 755 so ಸರಿ ಉತ್ತರ ಕೊರ್ನಾಕಲು ದಯಾವಂತಿ ಉಂತಲೆ ಪನ್ಪೆ ದಮಯಂತಿ ಎಂಜಿನ ಬಂಗದ ಪುದರಿ ಒಂಜಿ ಬಸ್ತು ಮಿನಿ ದೊತ್ತೊಂಡು ಹೊರಡ ಸುತ್ತ ಸ್ಪೆಲ್ಲಿಂಗ್ ಪಾಡೋಡು ಓಕೆ ಒಂಜಿ ದಮಯಂತಿ ಬೊಕ್ಕೊಂಜಿ ರಜನಿ ಎಸ್ ಬಲಿ 2 ಜನ ಅಲ್ಲ ಸೇರೇನು ಪರ್ತು ಕೊರ್ರೆ ಅಂತ ಅಪ್ಪಾಜಿ ಯಾನ್ ಪಂಡೆ ಆ ಸ್ಟೋರಿ ಪನ್ಲೆ ದಮಯಂತಿ ಅಕ್ಕ ಬಲಿ ತಿರುಗಿಲಿ ಅನಿಚಿತ ಅಲ್ಲೇ ಒಳ್ಳು ಬರ್ಪೇನು ಬಚ್ಚಿನ ಒಂಥರ ಸುಲಭ ಮೇರು ಒಂಜಿ ಊತ ಕೊರಲ ಕಾಪು ಓಕೆ ಇದ್ರ ಬಲೆ ರಡ್ಡು ಲಾರ್ಡ್ಸ್ ಪಾಡ್ದೇರು ಸತೀಶ್ ಅಣ್ಣೆ ಓಕೆ ಎಸ್ ಮಗ ದ ವಿನ್ನರ್ ಈಸ್ ಯಾನ್ ಎಕಾಡು ದಿಂಚಿ ಪನೊಂದುಲ್ಲೆ ಒಂದೆತ್ತ ಉತ್ತರನ ಸತೀಶ್ ಅಣ್ಣನೆ ಕೊರುವರು ಬಹುಶಃ ಏರಾದುಪ್ಪು ರಡ್ಡು ಜನಟ್ಟು ಬಲತ ಮರ್ಗಿಲ್ಲ ಅತ್ತ ಎಡತ ಮರ್ಗಿಲ್ಲ ದ ವಿನ್ನರ್ ಈಸ್ ಸತೀಶ್ ಅಣ್ಣೆ ವಾ ಮರ್ಗಿಲ್ ತಿರ್ಗಾವೇರು ತೂಕ ಕೈ ಅರೇಗ್ ಬಿಡ್ತೀನ
ಅರೆಗೆ ತಿಕ್ಕೊಂದುಂಡು ಜೋರಾಯ್ನ ಕಾಯಿ ತಾಟಿ ಎಸ್ ಮಾತೆರ್ಲವರ ಜೋರಿ ತಾಟಿ ಪಟ್ಟೋಡಿ ಈರ್ಲ ಬೈದಾರ್ ಕೈತಾಲ್ ಈರ್ಲ ಬೈದಾರ್ ಅವೇ ದಮಂತಕ ತಾಟಿ ಬಿಟ್ಟು ಜಾರ ಓಕೆ ಕುಡಂಜಿ ಸಾರಿ ಬರ್ಪಡು ಮುಂಡು ರಡ್ಡು ಮುಂಡು ರಡ್ಡು ಮುಂಡುದ ಒಂಜಿ ಸಾರಿ ಲಾಸ್ಟ್ ರಡ್ಡು ನನ್ನ ಅಕೇರಿದಪ್ಪನು ಮುಂಡುದ ಜವಣೇರ್ ಪಕ್ಕ ಬನ್ಲೆ ಫಾಸ್ಟ್ ಅದು ಆಂಜೋಲೆ ಮಾತ್ರ ಪೊಂಜೋಲೆಗೆ ಸಾಧ್ಯ ಇಂದು ತುತ್ತೊಲೆ ಮನೆಕ್ ಕಾಂಡನಾಗೋ ಒಲ್ಲೊಪ್ಪು ಓಕೆ ಏರಾಂಡಲ ತುಂಬ ಎದುರ್ದ ಮರ್ಗಿಲು ಬತ್ತದ ಪ್ರಯತ್ನ ಮಲ್ಪೊಲಿ ಈ ಮುಂಡುದ ರೇಟ್ ಪನ್ಲೆ ಅರ್ಜುನ್ 200 ಅಂತ ಬಂತೀರಿ ಏನ ಪುದರ್ ಬನ್ಲೆ ಸರ್ ಅರ್ಜುನ್ 200 ಪುದರ್ ಇರ್ನ ರಾಧಾಕೃಷ್ಣ ಬಂತೇರಿ 240 ಸರಿಯಾ ಸರಿ ಇರ್ನ ಪುದರ್ ಪುಟ್ರಾಜ್ ಪುಟ್ಟ ಪನ್ಲೆ ಹಿರೇನು ಲೆಪ್ಪರ ಸುಲಭತೆ ಇಲ್ಲ ಕೋಪ ಅಂಡಲ್ಲ ಪುಟ್ಟ ಓಕೆ ಪುಟ್ರಾಜ್ 220 220 ಧನುಷ್ 300 ಸತೀಶ್ 250 ಅಂಡೆ ಉದರ್ ಅಯ್ಯಪ್ಪ 180 ಅಯ್ಯಪ್ಪ ಬಚ್ಚಿನಗಲ ಅರ್ಣ ಉದರ್ ಎವನ್ ಬಿನ್ ಅಯ್ಯಪ್ಪ ಓಕೆ ಅಂಡ ಭಾಸ್ಕರ್ 230 ಭಾಸ್ಕರ್ ಇರಿಡೆ ಬಲೆ ಸುಧಾಕರಣ್ಣ ಪಿರೋದ ಮಾರ್ಕೆಟ್ ನವೀನೇರ್ ಬಂದಿರ್ ಎತ್ತ 270 ನವೀನ್ ಬೋದೇಲ್ 270 ಅಭಿ ಬಂದಲೆ 270 270 ಚೇತು 210 ಚೇತು ಇರ್ನ ಬುಧಾರ್ಲ ಬನೋಡು ಅವು ಈರು ಬನೋಡು ಈರೇ ಬಲೆ ಹರೀಶ್ ಆಚಾರ್ಯ 220 ಹರೀಶ್ ಆಚಾರ್ಯ ಲೆಫ್ಟ್ ಹ್ಯಾಂಡ್ ಇರ್ನ ಬುಧರ್ ಈರು ಪಂಡ ಹಾಕ್ಲೆ ಗೊತ್ತಾಪ ನಾನು ಮೆನ್ಷನ್ ಮನ್ಪುವೆ ಯಶೋಧರ್ 230 ಓಕೆ ಲಕ್ಷ್ಮೀಶರೇ ಈರ್ಲ ಪ್ರಯತ್ನ ಬರೋಲಿ ಸರ್ ಇರ್ಕುಲ್ಲೊಂದು ಆಕುಲ್ಲ ಪನ್ನೊಂದುಲ್ಲ ಓಕೆ ರೈಟ್ ಕ್ಲೋಸ್ ಬಲೆ ಆಮೇಲೆ ಬರ್ರೆ ಪೂರ್ವ ಪೊಂಜಲ್ಲಿ ಕೊಲ್ತೀನಿ ಒಕ್ಕಾಕಲ್ಲಿ ಗೊತ್ತೊಂದರು ರೈಟ್ ಆಡತೆ ಓಕೆ ರೈಟ್ ಓಕೆ ನತ್ತ ರಿಯಲ್ ರೇಟ್ 140 140 ಕರೆಕ್ಟ್ ಅದು ಉತ್ತರ ಕೊಡ್ದು ಆಯ್ತಾ ರೇಟ್ ಒಂಚೂರು ಅಂಚಿಂಚುಂಡು ಅಂಡ್ ಐಕೆ ಸಂಬಂಧಪಟ್ಟದ ಕೈತಲಿತ್ತಿನಾರು ಮಾನಸ್ ಬಹುಶಃ ಸತೀಶ್ ಅಣ್ಣನ ಮೆಗ್ಗೆ ನಮಗೆ ಮನೋಹರ್ ಅಣ್ಣನ ಮಗೆ ಮಾನಸ್ಗೆ ತಿಕ್ಕೊಂದುಂಡು ಅವರ ಜೋರಾದ ತಾಟಿ ತುಲೆ ಐತ ರೇಟ್ ನಿಜವಾದ ಗೊತ್ತಿತ್ತೀನಿ ಸುಧಾಕರ್ ಅಣ್ಣಗ್ಲ ಗೊತ್ತುಜಿ ಎಂಕಲ ಗೊತ್ತುಜಿ ಬೇತೆ ಏರೆಗ್ಲ ಗೊತ್ತುಜಿ ಆಯ್ತಾ ಒರಿಜಿನಲ್ ರೇಟ್ ಗೊತ್ತೊಪ್ಪನು ಸತೀಶ್ ಅಣ್ಣಗ ಮಾತ್ರ ಬಹುಶಃ ಕೆಲವರು ಮನಸ್ಸು ಆಯ್ತು ತೀನಿ ಆಯ್ಲ ಇತ್ತೆಲ್ಲ ಬತ್ತೀನಿ ಆಗ್ಲ ಗೊತ್ತುಜಿ ಓಕೆ ರೈಟ್ ಕುಡಂಜಿ ಸಾರಿ ಬರೋದುಂಡು ಓಕೆ ಪಿಂಕ್ ಕಲರ್ದ ಸಾರಿ ಓಕೆ ರೈಟ್ ಇತ್ತೆ ಪಿರೋದ ಸುಧಾಕರಣ್ಣ ಪಿರೋದ ಮಾರ್ಕೆಟ್ ಪೋಂದ್ ಬಲೆ ಪಿರೋದ ಮಾರ್ಕೆಟ್ ತುಲೆ ಯಾರು ಬರ್ಪೇರು ಸುಧಾಕರಂಡೆ ಅಲ್ಪನಿಕಲ ಪುದಾರ್ ಕೊರ್ಲೆ ಆ ಸೈಡ್ ಪೂರೇರ್ಲ ಮಾತೆರೆಗಲ ಅವಕಾಶ ಉಂಡು ಐದು ಬೇರೆಗಲ ಬುಡ್ದು ಬೋದಿತ್ತಂಡ ಕ್ಷಮೆ ಪಡ್ಡು ಡಿಂಪಲ್ ಅಲ್ಪ ಪುದಾರ್ ಕೊರ್ಲೆ ಪ್ರಣಮ್ಯ ರೈಟ್ ಅದೇ ಪ್ರಣಮ್ಯ ಅವೇ ಬನ್ನಿ ಚೂರು ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ರೈಟ್ ಇದೆ ಈ ಸೈಡ್ ಇರೋದು ಬ್ರೋ ಹಿಯರ್ ನೋ ಮುಲ್ಪಲ್ಲ ಮೆನ್ಷನ್ ಮಲ್ಪಲೆ ಎಕ್ಸ್ಕ್ಯೂಸ್ ಮೀ ಅಲ್ಪ ಅಂಡದೆ ಪನ್ಪೆ ಮುಲ್ಪ ಅಲ್ಪ ದೋತನ್ಲೆ
ಓಕೆ ಐತ ಒಟ್ಟೊಟ್ಟಿಗೆ ಇನಿತ ನಮ್ಮ ಬಲತಮ್ಮರ್ಗೆಡ್ ಮಧ್ಯಾಹ್ನದ ಪೊರ್ತುಗು ಬಡವದ ಪೊರ್ತುಗು ಒಡಸ್ತ ಅಟ್ಟೆನದ ಒಟ್ಟಿಗೆ ಆಯಾಯ ಇಲ್ಲಾರ್ದು ತೆನಸನ್ನು ಕಂತಂದಿತ್ತೇರು ಪನ್ನಗ ಆಟಿ ತಿಂಗೊಲ್ದ ವಿಚಾರಗೂ ಸಂಬಂಧಪಟ್ಟ ನೆಂಚಿನ ತೆನಸಲಿತ್ತನು. ಸೊ ಆ ತೆನಸನ್ನು ಆಯ್ಕೆ ಮಲ್ತದ್ದು ತೀರ್ಪುಗಾರರು 3 ಜನನ ಆಯ್ಕೆ ಮಲ್ದೇರು. 3rd ವಿನ್ನರ್, 2nd ವಿನ್ನರ್ ಆ್ಯಂಡ್ ವಿನ್ನರ್ ಪಂಡದು. ಎಸ್ ಸರ್ ಅಲ್ಲಿ ಪಾಂಡೆ ನಟ ಮೆನ್ಷನ್ ಮಲ್ಪಲ್ಯಾ? ಓಕೆ ಓಕೆ. ರೂಪಾ 650 ರೂಪಾ, ಶೋಭಾ 575 ಶೋಭಾ. ಓಕೆನಾ? ಅಲ್ಪ ಸುಧಾಕರಣ್ಣ ಈರು ಈ ಮೆತ್ತ ಮಾತ್ರ ಬಂತ ಪನ್ಪನ್. ಓಕೆ ಆಡದೆ ಎಸ್ ಈ ಮಾಡಿದೆ. ಯಶವಂತಿ BS 700, ಲತಾ 800 ಮೂಜಿ ಸರಟ್ಟೆ ಪಿಕಪ್ ಆಯ್ತು. ಲತಾ ರೈ, ಲತಾ ರೈ 500. ಅಂಜು 530. ಅಂಜು. ಉಷಕ್ಕ ಅವರಡ್ಡು ಬೀರಿಯಲ್ಲಿ ಕರ್ತೆ 700 ಪಂಡ ಆಪುಂಡ 700. ಶೋಭಕ್ಕ ಎ 550. ಸುಜಾತ ಕುಡ್ಲ 300. ಅಗೈನ್ ಪ್ರೀತಿ 500. ಪ್ರೀತಿ 500. ಸುರೇಖಾ 450. ಸುರೇಖಾ. ದಮಯಂತಿ ಅಕ್ಕ 500. ಒಂದೇ ಫಿಗರ 500. ಚಂದ್ರವತಿ 800. ಚಂದ್ರವತಿ ಒಂಜಿ ಸಾರ ಇರ್ನ ಬುಧರ್. ಯಶವಂತಿ ಏತ್ ಬನ್ಯಾರ ಒಂಚೂರು ಮುಂಚೆ ಬಲ್ಲೆ. ಯಶವಂತಿ ಇರ್ನ ಬರೀಟುಲ್ಲೇರತ್ತೆ ಒಂಜಿ ಸಾರ. ಯಶವಂತಿ ಅತೆ ಕರೆಕ್ಟ್. ಓಕೆ ಯಶವಂತಿ ಒಂಜಿ ಸಾರ ಅಂಡ ಏಮಾಡ್ದ. ಮೇಘ ಸಾರಿ ರೇಷ್ಮಾ 475. ಓಕೆ ಬೇಗ ಬೇಗ ಬಲ್ಲೆ 475. ನನ್ನ ಬೇತೆ ಭೂವಿತಕ್ಕ 400. ಭೂವಿತ್ತ. ಸುರೇಖಾ ಶೆಟ್ಟಿ 375. ಓಕೆ ಅದೇ ರಪ್ಪ ಮಿತ್ ಬಲಿ ಸರ್. ಉಷಕ್ಕ 425 ಸರ್ ಮಿತ್ ಬಲಿ ಅಂಡೆ ಮಿತ್ ಬಲಿ ಸರ್ ಮಿತ್ ಬಲಿ. ಒಂತೆ ಫಾಸ್ಟ್ ಮಲ್ಪೊಡಿಗೆ ಕಾರ್ಯಕ್ರಮ ಮುಗಿಪುನ ಬುರ್ತಾಂಡು ಕರೆಕ್ಟ್ ಆದ 6 ಗಂಟೆಗೆ ಮುಗಿಪುನ ಅಟ್ಟನೇನು ಮಲ್ದೇರು ಆಯ್ತು. ಒಟ್ಟಿಗೆ ತೆನಸದ 3 ಪ್ರೈಸ್ ಬಾಕಿ ಉಂಡು. ದೀಕ್ಷಿತ್ ಓಕೆ ಸರಿ ಬರ್ತಾರ ಮೆತ್ತ ಬಲೆ. ಸುಧಾಕರಣ್ಣ ಮೆತ್ತ ಬಲೆ ಮೆತ್ತ ಮರ್ಗಿಲು ಬಲೆ ಒಂದೇ ಪಕ್ಕ ಪಕ್ಕ ಮಲ್ಪುಗ. ಓಕೆ ಓಕೆ ರಡ್ಡು ಫಿಗರ್ ಉಲ್ಲ ಮಲ್ಪ. ಸುಷ್ಮಿತಾ ಬೊಕ್ಕ ಭವ್ಯಶ್ರೀ. ಸುಷ್ಮಿತಾ ಬೊಕ್ಕ ಭವ್ಯಶ್ರೀ ದಯಮಲ್ತದೆ ಮಿತ್ತ ಮರ್ಗಿಲು ಬರೋಡು. ಸುಷ್ಮಿತಾ ಬೊಕ್ಕ ಭವ್ಯಶ್ರೀ ಆಯ್ತಾ. ಸೂಕ್ತವಾದ ಬೆಲೆ 855 855. ಸುಷ್ಮಿತಾ ಬೊಕ್ಕ ಭವ್ಯಶ್ರೀ ದಯಮಲ್ತದ ಮಿತ್ತ ಮರ್ಗಿಲ್ಗೆ ಬೆಲೆ
ಓಕೆ ರಡ್ಲು ಬಿನಲ್ಗೆ ಕಂಗ್ರಾಚುಲೇಷನ್ಸ್ ಆ್ಯಂಡ್ ಕಂಗ್ರಾಚುಲೇಷನ್ಸ್. ಈ ರೀತಿ ಕನ್ಪನ್ಕ ಯೂಸ್ ಮನ್ಪರ ಮಮ್ಮಿ ಕೊರ್ಪರೆ ಹಾಂ ಯಾನ್ ದಿಪ್ಪುನಾತ್. ಓಕೆ ತುಲೆ ನಿಗಲಿದುರುಡೆ ರಡ್ಡು ಜಂತಲ ಬುಧರ ಬರದ ನಮ್ಮ ಭೇದ ಭಾವ ಮಲ್ತೊಂದಿಜ್ಜ ತಿರ್ತು ಬಾಡದೆ ಈರು ಮಿತ್ತು ಬಲೆ ಈರತ್ತು ಈರು ಮಿತ್ತು ಬಲೆ ತಿರ್ಗಿಲೆ ಕಣ್ಣು ಮುಚ್ಚಿ ಇದು ಒಂಜೀಟು ತಿಪ್ಪುಲೆ. ಇರಬಹುದರಿಂಜಿನೆ ಇರ್ನೆಂಜಿನೆ ಶುಭ ರಡ್ಡೆನ್ಲ ಒಟ್ಟು ಮಂತನ ಶುಭ ಅಂದರೆ ಅರ್ನ ಸುಷ್ಮಿತಾ ಮೇರ್ನ ಭವ್ಯ ಶುಭ ಅಂದಪಡು. ದ ವಿನ್ನರ್ ಈಸ್ ಹೌದನ್ನ ಈ ಮೇತಾ ಪೂಜ ಬಗ ಆತು ಬಣ್ಣಗ ದ ವಿನ್ನರ್ ಈಸ್ ಸುಷ್ಮಿತಾ. ಥ್ಯಾಂಕ್ ಯು ಸೋ ಮಚ್. ಎಸ್ ತಿರ್ತ್ಬೋದು ಗುಂಡೆ. ಎಸ್ ಸತೀಶ್ ಅಣ್ಣೆ ಇತ್ತರಂದಾಂಡ ದಯಮಲ್ತದು ಎದುರ್ದು ಮರ್ಗಿಲ್ ಬಲಿ ಸತೀಶ್ ಅಣ್ಣೆ ಅರಿಜಿಂದಾಂಡ ಅರ್ನ ಧರ್ಮಪತ್ನಿ ಗೀತಕ್ಕ ದಯಮಲ್ತದು ಮಿತ್ತ ಮರ್ಗಿಲ್ಗೆ ಬಲೆ ಹಾಂ ಒಟ್ಟಿಗೆ ಬಲೆ ಗೀತಕ್ಕಲ ಬಲೆ ಮಿತ್ತ ಮರ್ಗಿಲ್ಗೆ. ಓಕೆ ಅಕೇರಿ ಅಕೇರಿ ಬರಂದಿಲ್ಲ. ಹಾಂ ಓಕೆ ರಪ್ಪ ಒಂದೆತ್ತ ಒಂಜಿ ಮುಂಡುಂಡು ಕೈಟ್ ನೇರಳೆ ಕಲ್ಲರ್ದ ಬಾರಿ ಪೊರ್ಲಗಂಟದ ಮುಂಡುಂಡು ಜವಣೇರಿಗೆ ಸಂಬಂಧಪಟ್ಟದುಂಡು ದಯಮಲ್ತದ ಪ್ರಯತ್ನ ಬಲೆ ಸುಧಾಕರಣ್ಣ ರಡ್ಡು ಮೆಂಟರ್ ನಕಲ್ ನಿಕಲ ಕೈತಲ್ ಬರ್ಪೇರೆ ಐನಾತು ಬೇಗ ಅಕಲ ಪುದರ್ನ ಮೆನ್ಷನ್ ಮಲ್ತೊಲ್ಲೆ ಶೋಕದ ಮುಂಡುಂಡು ನೇರಳೆ ಕಲ್ಲರ್ದ ಓಕೆ ಓಕೆ ರೇಟ್ ಮಲ್ತೊಂದು ಪುಲೆ ಐತ ಒಟ್ಟಿಗೆ ಎಕಡೆ ಅನ್ಪನ್ಲಕನೆ ಪೊಲಪ ಮಲ್ತಿನ ಅಂಚಿನ ಎಂಕಲ ಕೂಟದ ರೆಡ್ ಕಲಾವಿದರು ನಿತಿನ್ ತುಂಬೆ ಐತ ಒಟ್ಟಿಗೆ ಲಕ್ಷ್ಮೀಶ್ ಗಂಜಿ ಹರಿಶ್ಚಂದ್ರ ಪೆರಾಡಿ ಬಹುಶಃ ಎಕಡೆ ಗೀತಕ್ಕೇನೊಂದಿತ್ತೇರು ಆ ಡ್ಯಾನ್ಸ್ ನಾರು ತೂತೇರು ಆ ಕುಡರ ಆ ವೇದಿಕೆ ತೂವರೆ ಇಚ್ಛೆ ಪಡೆತೇರು. ಸೊ ಖಂಡಿತವಾದಲ್ಲ ಇರ್ನ ಇಚ್ಛೆದ ಮಿತ್ತಿಗೆ ಆ ವೇದಿಕೆ ಮಲ್ತೊಂದುಲ್ಲೇರು ಕಲಾವಿದರು. ಬಹುಶಃ ನಮ್ಮ ಓಲ ಎಡ್ಡೆ ಕಾರ್ಯಕ್ರಮ ಪೋರ ನಾನಗ ಕನ್ನಡದ ಎದುರು ಐತ ಮಲ್ಪರೆಂದೆ ಸಾಧಾರಣ ಒಂಜಿ ಅರ್ಧ ಗಂಟೆ ದೊತ್ತುನ ಅಂಚಿನಲ್ಪ ಆಣಾದು ಪುಟುದು ಪೊಣ್ಣುಲೆಗಳ ದಾಲ ಕಮ್ಮೀಜ್ ಬನದು ರಂಗಭೂಮಿಡಾವಡು ಯಕ್ಷಗಾನಡಾವಡು ಟೋಟಲ್ ಪನ್ಪಿನಂಡ ಅರ್ನ ಚಾತುರ್ಪ ಬನ ಸಕಲ ಕಲಾ ವಲ್ಲಭೆ ಯಕ್ಷಗಾನದ ಅರ್ಥಧಾರಿಯಾದ ಪಲಗದಿನಾರು ಎಂಕಲ ಕೂಟದ ಪೆರ್ಮೆದ ಕಲಾವಿದೆ ಹರಿಶ್ಚಂದ್ರ ಪೆರಾಡಿ ಐತ ಒಟ್ಟಿಗೆ ಡೈನಮಿಕ್ ಹೀರೋ ಪಂಡ ತಪ್ಪ ಒಂದು ಎಂಕಲ ಕೂಟದ ಪೆರ್ಮೆದ ನಟೆ ನಿತಿನ್ ತುಂಬೆ ಮೊಕಲು ಒಂಜಿ ರಿಮಿಕ್ಸ್ ಸಾಂಗ್ 7 ಸೀರೆ ಬದಲಾವಣೆ ಮಲ್ಪನಂಚಿನ ಒಂಜಿ ಬಾರಿ ಪೊರ್ಲ ಗಂಟದ ಡ್ಯಾನ್ಸ್ ಈ ಮಿತ್ತ ಚಾವಡಿ ನಡಪುನು ಅಂದ ನಿಕಲ್ಲ ಕೈತಾಟಿ ಇತ್ತಂಡ ಜೋರಾಯನ ಇತ್ತಂಡ ಕಲಾವಿದರಿಗೆ ಒಂಚೂರು ಉಮೇದು ಬರ್ಪುನ ಬನದು ಮಿತ್ತೋರ್ ಮಗಲ್ ಎಪ್ಪುಕೊರೊಂದುಲ್ಲ ನಿತಿನ್ ತುಂಬೆ ಐತೊಟ್ಟಿಗೆ ಹರಿಶ್ಚಂದ್ರ ಪೆರಾಡಿ. चलुवाता राजकुमारी कुमारी कुमारी तकदीन तक गुण से मयूरी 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 चलुवाता राजकुमारी तकदीन तक गुण से मयूरी मुत्तीन अरमನೆಯನ್ನೇ ಕಟ್ಟಿ ಕೊಡುವೆ ಹೊಳಪಿನ ನವರತ್ನಗಳ ಮುಟ್ಟಿ ಕೊಡುವೆ ಗಜಸೇನೆಯ ನಿಲ್ಲಿಸಿ ಗಂಧರ್ವ ಕನ್ಯೆಯ ಗಮನಿಸಿ ಕಾಯುವ ಚೆಲುವಾಂತ ಗೋಪಬಾಲನ್ನಿಷ್ಟಮೀರಾಗ ಕೋಗಿಲೆಯೇ ಕವಿಲಿನ ನಾಣ ಚಾಂದ
ചാർത്തും ഗോപികയെ ഗോപബാലനിഷ്ടമീരാഗ കോകിലയെ കവിളിലെ നാണച്ചാന്ത് ചാർത്തും ഗോപികയെ മധുവനമെത്തുമ്പോൾ രതിമന്ത്രമോദാം ഞാൻ മുത്തരയിലൊരമണിയായി നിൻലജ്ജ മാറ്റാം ഞാൻ വൈകിനാൻ മോഹമിന്നൊതുവാൻ എന്റെ രാധികേ ഗോപബാലൻ ഇഷ്ടമീരാഗ കോകിലയെ കവിളിലെ നാണച്ചാന്ത് ചാർത്തും ഗോപികയെ ഗോപബാലൻ ഇഷ്ടമീരാഗ കോകിലയെ കവിളിലെ നാണച്ചാന്ത് ചാർത്തും ഗോപികയെ జల్లు చెల్లివా కరి నకి కజనివా కత్తిరిన కైపువా కత్తిలంటి ఫిగరివా జల్లు చెల్లివా కరి నకి కజనివా కత్తిరిన కైపువా కత్తిలంటి ఫిగరివా అయినా లవ్ చేస్తే పోజే కొడతవే మనసే నీకిస్తే ఇచ్చడ్డేస్తవే ఎందుకే ఎదవ జన్మ ఏటిలోన దూకవే इनवे कन्याकुमारी करेंगे सवार रब ने बना दी जोड़ी अम्मडो अम्माडे జల్లు చెల్లివా కరి నకి కజనివా కత్తిరిన కైపువా కత్తిలాంటి ఫిగరివా కారగిచ్చి పచ్చెదునిపు కారగిచ్చి పచ్చెదునిపు ఉడలు దులైద కనా ఏననా पनीर मोकेदा बरसा शुरुवे आसेदार बसा कनुटुला तेरे పొన్నరు పొను పడిన గొంబే దేవలో కొడు మెరిన రంబే रोमियो रोमियो भड़के प्रेमियो काहे गले पड़े हो बिन बुलाए बारातियों ले तो गई कलेजा संग में हमें भी ले जा ये तो चोरी से है सीना चोरी कभी लगे मोनालिसा कभी कभी लगे लोलिता और कभी जैसे कादम्बरी हाय मेरी परम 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 सुंदरी हाय मेरी परम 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 सुंदरी सर से पैर तलक बेतहाशा हुस्न से भरी हाय मेरी परम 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 सुंदरी ಬರಡು ಜೋರಾಯಿನ ದಾಟಿ ಹರಿಶ್ಚಂದ್ರ ಬರಡಿ ಅಂಡ್ ನಿತಿನ್ ತುಂಬೆ ಕುಂದ ಸುತ್ತಿ ಮೈಲಾರಕ್ಕೆ ಬಂದೆ ನಾನು ಅಡ್ಡ ಸಿಕ್ಕಬೇಡಿ ತುಂಬಾ ಸ್ಪೀಡು ನಾನು ಅರ್ಜೆಂಟ್ ಆಗಿ ಹುಟ್ಟಿರುವೆ ಸೀರೆಯನ್ನು ಅಕ್ಕ ಸೆರಗಿಗೆ ಹಾಕಳ್ರಿ ಗುಂಡು ಪಿನ್ನು My name is Vasanti, ಬಂದ್ರಪ್ಪ ಬೆನ್ ಹತ್ತಿ
इश्क तेरा हुआ कटर आशिक हूँ नहीं कोई निकम्मा काजू कतली कमर खींचे सबकी नजर तेरे लटके झटके बोले रे छम्मा छम्मा पीऊंगा तुझे सुक्का रकमा వేల గోపెమ్మల మువ్వ గోపాలుడే మా ముద్దు గోవిందుడే. ಬಹುಶಃ ಈ ಒಂಜಿ ನೃತ್ಯಗೆ ಒಲ್ತೂರ್ದು ರಿಯಾಕ್ಷನ್ ಬರ್ತನ್ ಬಂದಾಗ ಇನ್ನಿತ ಅತಿಥಿಯಾದ ಬೈದಿನಾರ ನಮ್ಮಮ್ಮನೆ ಅಲ್ಪ ಕುಲೊಂದು ಇಂಚ ಬಲ್ತರತೆ ಒಂದು ಕಲಾವಿದರಿಗೆ ತಿರುಗು ನಂಜನ ಮಲ್ಲ ಗುರುದಾಕ್ಷಿಣ ಬಂಡ ಹೆಂಗಲ್ಲ ತಪ್ಪ ಅಂದು ಇದು ನಿಜವಾಗ್ಲೂ ನಮ್ಮ ಸೌಭಾಗ್ಯ ಅಮ್ಮ. ಸೊ ನಿಮ್ಮ ಆಶೀರ್ವಾದ ನಮ್ಮ ತಲೆ ಮೇಲೆ ಯಾವತ್ತೂ ಈಗಿನ ಇರಲಿ. ಸೊ ಕೊನೆಗೆ ಬರ್ತಾರೆ ಆವಾಗ ಅವರ ಒರಿಜಿನಲ್ ಗೆಟಪ್ ನಿಮಗೆ ಗೊತ್ತಾಗ್ಲಿಕ್ಕಿಲ್ಲ. ಒರಿಜಿನಲ್ ಗೆಟಪ್ ಅಕೇರಿಗೆ ಬರ್ಪೇರು ನಮ್ಮ ತಂಡದ ಮಾತ ಕಲಾವಿದರೆಲ್ಲ ಮಿತ್ತ ಮರ್ಗೆಲ್ಲ ಬರ್ಪೇರು ಇಡ್ದುಂಬು ಆ ಡ್ಯಾನ್ಸ್ದ ಚಾತುರ್ಪು ತೋಜನ ಅಂಜುನೆ ನಿತಿನ್ ತುಂಬ ಅಂಜುನೆ ಲಕ್ಷ್ಮೀಶ್ ಹರಿಶ್ಚಂದ್ರ ಪೆರಡಿಗೆ ಬರೋ ಜೋರಾಯಿನ ತಾಟಿದ ಮಾನಾದಿಗೆ ವಯಸ್ ಓಕೆ ಮುಂಡದ ರೇಟ್ ಬಂತೇರಿ ಆಯ್ತಾ. ಒರಿಜಿನಲ್ ರೇಟ್ ಬಹುಶಃ ಈತ್ ಗೊರ್ನೆಟ್ ವಿನ್ನರ್ ಅಂಡ್ ರನ್ನರ್ ನಮ್ಮ ಲಾರ್ಡ್ಸ್ ಬಾರ್ದು ಎತ್ತೊಂದಿತ್ತ ಅಂಡ ಇತ್ತದ ಮುಂಡು ಕರೆಕ್ಟ್ ಒರಿಯಗೆ ಬೋತನು ಕರೆಕ್ಟ್ ಆಯ್ನ ರೇಟನ್ನು ಕೊಡ್ತೇರು. ಸುನಿಲ್ ದಯಮಲ್ತದ ಮಿತ್ತ ಮಾರ್ಗೆಲ್ ಬರೋಡು ದ ಒರಿಜಿನಲ್ ರೇಟ್ ಈಸ್ 350 350. ಸುನಿಲ್ ಪನ್ಪಿನಾರು 350. ಸುನಿಲ್ ಸುನಿಲ್ ಮಿಸ್ಟರ್ ಸುನಿಲ್ ಎಸ್ ಬೇಗ ಬಲಿ ಸುನಿಲ್ ಅಣ್ಣ. ಕಂಗ್ರ್ಯಾಚುಲೇಷನ್ ಅಂಚನೆ ಯಾನ ಪನ್ಪುನತ್ ಯಾನ ನಿರೂಪಣೆ ಮಲ್ಪನ ಹೆಂಗ ತಾಟಿ ಬಟ್ಟರೆ ಖಂಡಿತವಾದಲ್ಲ ಸಾಧ್ಯ ಅಜ್ಜಿ ಆಯ್ತು. ಒಟ್ಟಿಗೆ ಒಂಜಿ ಬಂಪರ್ ಪ್ರೈಸ್ ಕಾತೊಂದುಂಡು ಆಯ್ತು. ಒಟ್ಟಿಗೆ ಏನಿತ ತೆನಸನು ಮಲ್ದಿನ ಅಕಲು ಮಸ್ತ್ ಜನ ಉಲ್ಲೇರು. ಸೊ ತೀರ್ಪುಗಾರರು ಆಯ್ಕೆ ಮಲ್ತದ 3 ಜನನು ಚಾಯ್ಸ್ ಮಲ್ದೇರು. ಸೊ ಅಕಲ ವಿನ್ನರ್ ನಕಲು ಬದಲು ಎಸ್ ಈತ ನನ್ನ ಬರೋದುಂಡು ಬಂಪರ್ ಪ್ರೈಸ್ ಇನ್ನಿತ ರೇಷ್ಮೆ ಸಾರಿ ಯಾರಿಗುಂಟು ಯಾರಿಗಿಲ್ಲ. ಎಕಡ್ದಿಂಚಿ ಕಾಟನ್ ಸೀರೆ ಬೋನಾಗ ಮಲ್ಲೆಜ್ಜಿಯ ಲಾಸ್ಟ್ ದೆಕ್ಕ ಉಂಡೊಂದು ಕಾತೊಂದಿತ್ತೇರಿ ಇತ್ತೆ ಮಿನಿ ಯಾನ್ ಕೈತಲ್ ಮಿಂತ ಪೋಯ್ಜಿನಿ ನನ್ನ ಗಂಟು ಬಲ್ತು ಬಾಡಿರು. ಓಕೆ ರೈಟ್. ಸೊ ಮೆಂಟರ್ ನಕುಲ್ ದಯಮಲ್ತದ ತೀರ್ಥ ಮಾರ್ಗಿಲ್ ಬರೋಡು ರಡ್ಡು ಜನಲ ಬಲ ತಪುಡು ಎಟ್ಲ ಎಡ ತಪುಡು ಎಟ್ಲ ರಡ್ಡು ಮೆಂಟರ್ ನಕುಲ್ಲ ದಯಮಲ್ತದ ಸುಧಾಕರಣ್ಣ ರೈಟ್ ಸೈಡ್ ತೊತ್ತೊನ್ಲೆ ತೇಜು. ಓಕೆ ತೇಜು ಬೊಕ್ಕ ಎಡತ ಬರ್ಗೆಲ್ಡ್ ಸುಧಾಕರಣ್ಣ ಬರಂದಲ್ಲೇರು ಎನ್ನ ಕೈಟ್ ವಾರಿ ಬೊರ್ಲ ಗಂಟದ ರೇಷ್ಮೆ ಸಾರಿ. ಓಕೆ ಅವು ಬನ್ನಟ್ಟ ಅವು ಆನಟ್ಟ. ಸೊ ಇನ್ನಿತ್ತ ತೆನಸ್ತ ಪ್ರೈಸನ್ ಬೊಕ್ಕ ಏನ್ ಪನ್ಪ ಐಡ್ ದುಂಬು ಇನ್ನಿತ್ತ ತೆನಸನ ಕಲ್ದಿನ ಅಕ್ಲೆ ನಾನು ಪುದಾರ್ದಪ್ಪ ಆಕಲು ದಯಮಲ್ತದ ಮಿತ್ತ ಮಾರ್ಗೆಲ್ ಬತ್ತದ ನಿಖಲಿಗೆ ಕೊರ್ಪಿನ ಸ್ಮರಣಿಕೆಯನ್ನು ದೂತ ನೋಡು ಬಣ್ಣದ ಭಿನ್ನಾಯ ಮಲ್ತೊಂದುಲ್ಲೆ. ತ್ರಿಶಾಲಿ ಬ್ರಾಕೆಟ್ ಅಶ್ವಿನಿ ಶಿವಾಜಿನಗರ ದಯಮಲ್ತದ ಮಿತ್ತ ಮಾರ್ಗೆಲ್ಗೆ ಬರೋಡು. ಐದು ಪಕ್ಕ ಶೋಭಾ ಲೋಕೇಶ್ ಮೂಡುಮನೆ ಶೋಭಾ ಲೋಕೇಶ್ ಮೂಡುಮನೆ ಆಯ್ನಾತ್ ಪಕ್ಕ ಪಕ್ಕ ಇತ್ತರ ನಣ್ಣ ದಯಮಲ್ತದ ಮಿತ್ತ ಮಾರ್ಗೆಲ್ಗೆ ಬಲೆ ಅಂಜನೆ ಖಂಡಿತವಾದಲ್ಲ ಈ ಸಾರಿನೊಂಜಿ ಮಿಸ್ ಮಲ್ಪೊಡ್ಚಿ ಸುಧಾಕರಣೆ ಕೈತಲ್ ಬತ್ತಿಜ್ಜೆರಡು ದೂರ ಎತ್ತದಾರೆ ಲೆತ್ತದ ಅವೇನು ಆಯ್ತಾ ರೇಟನ್ ಪನ್ಲೆ. ಶೋಭಾ ಲೋಕೇಶ್ ಮೂಡುಮನೆ ಐದಕ್ಕ ಗಾಯತ್ರಿ ನಾಗೇಶ್ ದೇವಿ ನಗರ ಗಾಯತ್ರಿ ನಾಗೇಶ್ ದೇವಿ ನಗರ. ಶೋಭಾ ಬಾಲಕೃಷ್ಣ ಮೂಡುಮನೆ ಶೋಭಾ ಬಾಲಕೃಷ್ಣ ಮೂಡುಮನೆ. ಓಕೆ ರವೆಲಾಡು ಮಲ್ದಿನಾರು ತ್ರಿಶಾಲಿ ಅಶ್ವಿನಿ ಶಿವಾಜಿನಗರ. ಹೆಸರು ಕಾಳು ಮತ್ತು ಚಟ್ನಿಗೆ ಒಂದು ತೇಟ್ನಿ ಇಂಚಿನ ಮಾರು ಬರೀತೀನಿ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್
ಸರ್ ಗ್ಲಾಮರ್ ಮಿಸ್ಟ್ ಶೋಭಾ ಲೋಕೇಶ್ 3 ಮನೆ ಐಟತ್ತು ನೆಟ್ ಒಂಜದು. ಓಕೆ ಮರ್ವಾಯಿ ಪುಂಡಿ ಗಾಯತ್ರಿ ನಾಗೇಶ್ ದೇವಿನಗರ ಹಲಸಿನಕಾಯಿಯ ಗಟ್ಟಿ ಶೋಭಾ ಬಾಲಕೃಷ್ಣ 3 ಮನೆ ಪತ್ರೊಡ್ಡೆ ಪ್ರಮಿಳಾ ಮಾಧವ ದೇವ್ ಚಟ್ನಿ ಶೋಭಾ ಮಂಜುನಾಥ್ ದೇವ್ ಚಟ್ನಿ ಚೆಲ್ಲಂಗಾಯಿ ಚಟ್ನಿ ಕಸ್ತೂರಿ ಬಂದಲೆ ತ್ವಜಂಕ್ ದೋಸೆ ಸಂತು ರಾಮ ಪೂಜಾರಿ ಪೊಂಗರದ ಇರತ ಗಟ್ಟಿ ನಯನ ಮನೋಹರ್ ಪೊಂಗರದ ಇರತ ಗಟ್ಟಿ ನಯನ ಮನೋಹರ್ ಪುನರ್ ಪುಳಿ ಸೊಪ್ಪಿನ ಚಟ್ನಿ ಜಯಂತಿ ತೊಯ್ಪಾಲ್ ಪತ್ರಡ್ಡೆ ಕುಡಂಜಿ ಪತ್ರಡ್ಡೆ ಆಶಾ ಸುಜಿತ್ ಪೆಜೆಕಾಯಿ ಚಟ್ನಿ ಭುವಿತಕ್ಕ ಬೇವು ಸೊಪ್ಪು ಚಟ್ನಿ ರೋಹಿಣಿ ಭಾಸ್ಕರ್ ಹಲಸಿನಕಾಯಿ ಗಾರಿಗೆ ಗೀತಾ ಎಸ್ ಕುಂದರ್ ಮೆಂತೆ ಗಂಜಿ ಯಶವಂತಿ ತೊಯ್ಪಾಲ್ ಜೀಗುಜ್ಜೆ ಚಟ್ಟಂಬಡೆ ಮೋಹಿನಿ ಸರಕೋಡಿ ದೇವ್ ಅಂಬಡೆ ಬೊಕ್ಕ ಪೆಲ್ತಡಿ ವಸಂತಿ ಗೋರಿಗುಡ್ಡೆ ತಿಮರ ಚಟ್ನಿ ಹೇಮಾವತಿ ಬೇವಿನ ತಿಮರ ಚಟ್ನಿ ಅಂಡತೆ ಬೇವಿನ ಸೊಪ್ಪಿನ ಚಟ್ನಿ ಮೋಹಿನಿ ಕಾರ್ಮಿಕ ನಗರ ಮಾವು ಶುಂಠಿ ಚಟ್ನಿ ಜಾನಕಿ ರಾಮಚಂದ್ರ ಅಶೋಕ್ ನಗರ ಆಯ್ನಾತು ಮಿತ್ತ ಬರ್ಗಿಲು ಬರುಡು ಬೇಗ ಅಂಜೂರ ಸುಕ್ಕ ಜಯಂತಿ ಬಂದಲೆ ಅಂಜೂರ ಸುಕ್ಕ ಸೋಣೆ ಸೊಪ್ಪು ಪತ್ರೊಡ್ಡೆ ಇಂದಿರಾ ಬಂದಲೆ ಪೆಲಕಾಯಿ ಪಾಯಸ ಮೀನಾಕ್ಷಿ ಶೇಖರ್ ಗಾಂಧಿನಗರ್ ಪೆಲ್ತಡಿ ಲಾಡು ದೀಕ್ಷಾ ಶಿವಾಜಿನಗರ ಪೆಲ್ತರಿ ಬೋಂಡ ಚಂದ್ರಕಲಾ ಶಿವಾಜಿನಗರ ಪೆಲ್ತರಿ ಬೋಂಡ ಎಂಚೆಂಚಿನ ತೆನಸುಲುಲ್ಲ ಪಂಡದು ನಂಗೆ ಇತ್ತ ಗೊತ್ತಾ ಒಂದುಂಡು ತೊಲೆ ಇತ್ತದ ಕಾಲಘಟ್ಟದ ನಮ್ಮ ಅವೇನು ಪೂರ ಮರತದ ಅಂಡ ಇನಿತ ದಿನ ನಂಗೆ ಮಾತೆರಗಲ ಖುಷಿ ಕೊರ್ಪಿನಂಚಿನ ವಿಚಾರ ನಮ್ಮ ಇಲ್ಲಡು ಓಪೂರ್ವ ತೆನಸಲು ಮಲ್ಪೊಲಿ ಪನ್ಪಿನೇನು ಈ ಅಕ್ಕನಕುಲು ತೋಜಾದು ಕೊಡ್ತೇರು ಮಿತ್ತ ಮರ್ಗೆಲ್ಡು ಉಪ್ಪಡ್ ಬಚ್ಚಿರ್ದ ಫ್ರೈ ಭವ್ಯ ಶಿವಾಜಿನಗರ ಕನಿಲ ದೋಸೆ ಶೋಭಾ ವೈದ್ಯನಾಥ ನಗರ ಕನಿಲ ದೋಸೆ ತೊಜಂಕ್ ದೋಸೆ ಸೇಮ್ ಆರೆ ಅಂಚನೆ ಚಟ್ನಿ ಆರೆ ಒಂಜೇನು ಕಣಪಿನ ಬಡ್ಚಿ ಐಟು ಮುರ್ಕಾತಿ ನಾಡು ಪಂಡದು ಮೂಜೇನು ಲಪತೊಂಬೈದೇರು. ಓಕೆ ಪೆಲ್ತಡಿ ಚಟ್ಟಂಬಡೆ ನಲಿನಾಕ್ಷಿ ತುಪ್ಪೆ ಪದಾವ್ ಪೂಂಬೆ ಚಟ್ನಿ ತಾರಾ ಎಕ್ಕರ್ ಪೆಲ್ಕಾಯಿ ಗಾರಿಗೆ ಗೀತಾ ವಾಮಂಜೂರ್ ರಚ್ಚೆ ಚಟ್ನಿ ವಿಶಾಲಾಕ್ಷಿ ಪಚ್ಚನಾಡಿ ಪೂಂಬೆ ಚಟ್ನಿ ಪುಷ್ಪಾವತಿ ಆಚಾರಿ ಪಚ್ಚನಾಡಿ ಪಲಕಾಯಿ ಪಾಯಸ ಸಂಜೀವಿನಿ ನೇಜುಗುರಿ ಕಡ್ಲೆ ಉಪ್ಪಡ್ ಪಚ್ಚಿರ್ದ ನಮಿತಾ ಬಂದಲೆ ಕನಿಲ ಬೊಕ್ಕ ಪೆಲ್ತರಿದ ವೇದ ನೇಜುಗುರಿ ತೇವು ಪದೆಂಗಿ ಅಂಬಡೆ ಧ್ವನಿ ಪಚ್ಚನಾಡಿ ಒಣ ಮೀನು ಚಟ್ನಿ ಸುರಕಾ ಶೆಟ್ಟಿ ಕೋಡಿಕಲ್ ದಯಮಲ್ತದ ಮಾತೆರ್ಲ ಮಿತ್ತ ಮರ್ಗಿಲ್ಗೆ ಬರುಡು ಮಾತೆರ್ಗಿಲ ಏರಾಂಡಲ ಪುದರ್ ಬುಡ್ದು ಬೋದಿತ್ತ ನಾಡ ಅಕುಲು ಈ ಪೊರ್ತುಡು ಬತ್ತದ ಎಂಕಲಿನ ಸಂಪರ್ಕ ಮನ್ಪೊಲಿ ತಪ್ಪು ಆಪಿನ ಸಹಜ ಅಂಡ ಇದು ಮಾತ ಅಕ್ಕನಕಲು ಸೇರೊಂದರು
ನಮ್ಮ ಮೂಡುಮನೆ ಬಂದಲೆ ಪಚ್ಚನಾಡಿ ನಮ್ಮನ ಮಾತೇರಲ್ಲ ಕಾಪುರಕ್ಷಣ ಮಲ್ಪುನಂಚಿನ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ರಿಜಿಸ್ಟರ್ಡ್ ಮೂಡುಮನೆ ಬಂದಲೆ ಪಚ್ಚನಾಡಿ ಮಾತ ಅಕ್ಕನಕುಲ್ಲ ಈ ಪೊರ್ತುಗಾನಕ್ಕೆ ಇಂಕ್ಲಿಗೆ ಸಹಕಾರ ಕೊಡ್ತಾರೆ ಒಂದೊಂಜಿ ಕುಟುಂಬ ಪಂಡ ತಪ್ಪ ಒಂದು ಪಾಲ್ಪಡತ್ತಿನಂಚಿನ ಅಕ್ಲಿಗೆ ಮಾತೇರೆಗ್ಲ ಇನಾಮನು ಕೊರ್ಪಿನಂಚಿನ ವ್ಯವಸ್ಥೆ ನಮ್ಮ ಧರ್ಮದರ್ಶಿಲು ಸತೀಶ್ ಪೂಜಾರಿ ಬಂದಲೆ ಅರ್ನ ಕೈಟ್ ಹಸ್ತಾಂತರ ಮಲ್ತೊಂದುಲ್ಲೇರು ಮಾತ ಅಕ್ಕನಕಲು ಅವೇನು ಸ್ವೀಕಾರ ಮಲ್ಪೊಡು ಸೊ ನಮ್ಮ ಕುಲ್ದಿನಕಲು ಅಕ್ಲೆಗೆ ಇಂಚ ಗೌರವ ಸಂದಾಯ್ತ ಮಲ್ತೊಂದು ಬಂದಾಗ ನಮ್ಮ ತಾಟಿ ಬೊಟ್ಟುಗ ಬಂದುಲೆ முகல் நட்டு மூஜி ஜனட்டு மூஜி வின்னர் சொல்லேரு ಈತ ಮಾತ ತೆನಸಲೇಡು ಆಯ್ಕೆ ಮಲ್ತದು ಮೂಜಿ ಜನನ ಮೂಜಿ ಜನನ ನಮ್ಮ ವಿಜೇತೆಯರಿಂದ ಗುರುತಿಸಾದ ಸೊ ಅಗ್ಲಗಿ ಈ ಪೊರ್ತುಡನಗ ಇನಾಮ ಕೊರಪಿನಂಚಿನ ಒಂದು ವ್ಯವಸ್ಥೆ ಉಂಡು ಎಸ್ ಮಿತ್ತ ಮರ್ಗಿಲ್ಗೆ ದಯಮಲ್ತದು ನಮ್ಮ ಇನಿತ ಕಾರ್ಯಕ್ರಮ ನೇರವಾದ ಏರ್ಪೂರ ಈ ಕಾರ್ಯಕ್ರಮಗ ಬರ್ರ ತುಚಿ ಅಂಚಿನಲ್ಪ ಅಕ್ಲಿಗೆ ಇಲ್ಲಡುಕೊಲ್ದೆ ವೀಕ್ಷಣ ಮಲ್ಪನಂಚಿನ ಮಾಮಲ್ಲ ಕಜ್ಜನು ಮಲ್ತೊಂದುಲ್ಲೇರು V4 ನ್ಯೂಸ್ 24x7 ನತ ಮಾತ ತಾಂತ್ರಿಕ ವರ್ಗದಕ್ಲಿಗೆ ಎಂಗಲ್ಲ ಧರ್ಮದರ್ಶುಲು ಅಂಜನೆ ಕೂಡ್ದಿನಂಚಿನ ಮಾತ ಸದ್ಭಕ್ತರ ಪರವಾದ ಉಡಲ್ ಜಿಂಜಿನ ಸುಲ್ಮೆಲಿನ ಸಂದಾಯ್ತ ಮಲ್ತೊಂದುಲ್ಲ ಓಕೆ ಎಸ್ ಓಕೆ ಅಕೇರಿಗನಗ ಅಕಲೊಟ್ಟಿಗೆ ಮಾತ್ರೆಗಳು ಉಂತುಲೆ ನಿಕಲೆಂಟೆ 2 ಜನ ವಿನ್ನರ್ ಅಂಡ್ ರನ್ನರ್ ಪಂಡದುಲ್ಲೆ ಓಕೆನಾ ಎಸ್ ಈತ ಮಾತ ತೆನಸು ಮಲ್ದೇರು ಅಂಚನೆ ಐಟ್ ತೀರ್ಪುಗಾರರು ಆಯ್ಕೆ ಮಲ್ದೇರು ತುಲೆ ಒಂದು ಎಂಗೊಲತ್ತು ತೀರ್ಪುಗಾರರು ಆಯ್ಕೆ ಮಲ್ತದ 2 ಜನ ವಿಜೇತರನ್ನು ಗುರುತಿಸಾದರು ಸೆಕೆಂಡ್ ವಿನ್ನರ್ ಈಸ್ ಪೆಲ್ತರಿ ಲಾಡು ಚಂದ್ರಕಲಾ ಶಿವಾಜಿನಗರ ಏರ್ ದಯಮಲ್ತದ ಎದುರ್ದ ಮರ್ಗೆಲ್ ಬಲೆ ಅರ್ನ ಅಮ್ಮಗೆ ದಯಮಲ್ತದ ಎದುರ್ದ ಮರ್ಗೆಲ್ ಬಲೆ ಆ ಪೆಲ್ತರಿ ಬೋಂಡ ಪೆಲ್ತರಿ ಬೋಂಡ ಪೆಲ್ತರಿ ಬೋಂಡ ಬೋಂಡ ಉಲ್ಲೇರಾರು ಚಂದ್ರಕಲಕ ಎಕ್ಸ್ಟ್ರಾ ಎತ್ತನ ತೀಲೇವೆ ತೀರ್ಪುಗಾರರ ನಮ್ಮನ್ನ ಕೊಡ್ದ ಟೇಸ್ಟ್ ಇಂಚು ಓಕೆ ಅರೆಗೆ ನಮ್ಮ ಧರ್ಮದರ್ಶುಲು ಎಸ್ ದ ವಿನ್ನರ್ ಈಸ್ ಏರಾದುಪ್ಪು ಮಸ್ತ್ ಐಟಮ್ ಉಂಡು ಪೆಲ್ತರಿ ಲಾಡು ದ ವಿನ್ನರ್ ಈಸ್ ದೀಕ್ಷಾ ಶಿವಾಜಿನಗರ ರಡ್ಲಾರೆ ಮಲ್ದಿಗೆ ನೋಡ್ಚ ಏನು ಬರ್ಪಿ ಸರಿ ಕ್ಯಾಟ್ರಿಂಗ್ ಪಾಡ್ ನೆಟ್ಟಲ್ಲ
ಬಕ ಈ ನಮ್ಮನೆ ಮೇರೆ ಅಟಿಲ್ ಮಂತದ ರಡ್ಡಲ ತೊಲೆ ಜರ್ಜಾಸ್ ನಕ್ಲೆ ಗೊತ್ತು ಜಿ ಏರ್ ಮಲ್ತೇರಿಂದು ರುಚಿತಿ ಏರು ಆಯ್ಕೆ ಮಲ್ತೇರು ಸೊ ವಿಜೇತರಾರೆ ವರ ಜೋರಾಯನ ತಾಟಿ ಬಟ್ಟುಗ ಎಂಗೊಂಜಿ ಪನ್ಪಿನ ಬೇಲೆವರಿಣ್ಣು ದ್ವಿತೀಯ ಬಕ್ಕ ಪ್ರಥಮನ್ ಕನಪೇರು ಒಡೆ ಎಕ್ಕಲ್ನು ಒಂಜೇ ಇಲ್ಲಾಡೆ ಪೋಯಿನ್ ಓಕೆ ಮಾತೆರ್ಲ ಬಂತಲೆ ಮಾತೆರ್ನಲ್ ಮೌಲ್ಯಲ್ಲ ಈ ಪೊರ್ತದ ಪೊರ್ಲ ತೆಲಿಕೆ ಅರಳದಲು ನಮ್ಮ ಗುಳಿಗಜ್ಜನ ಸಾನ್ನಿಧ್ಯದ ಎದುರು ನಡತಿಂಚಿ ಆಟಿಡೊಂಜಿ ದಿನ ನೆತ್ತ ಮಾತೆರ್ಲ ಕಾರ್ಯಕ್ರಮ ಅಕೇರಿ ದಂಚಿ ಬರೋದಿಲ್ಲ ಹಿಡ್ದಕ್ಕ ಇನ್ನಿತ ಬಂಪರ್ ಪ್ರೈಸ್ ಆದ ರೇಷ್ಮೆ ಸಾರಿಂಡು ಬಹುಶಃ ಮಾತೆರ್ನಲ್ ಕೈತಡ್ಲ ಎಂಗಲ್ಲ 2 ಜನ ಮೆಂಟರ್ನಕುಲು ಬೈದೇರು ಸುತ್ತಕರಣೆ ಅಂಚನೆ ತೇಜು ರೈಟ್ ಅತೆ ಎಸ್ ಏರು ಪೂರ ಪುದರ್ ಕೊಡ್ತು ಜರ ನಿಕ್ಲೆಗ್ ಕುಡರ ಸುವರ್ಣ ಅವಕಾಶ ಉಂಡು ಮಿಸ್ ಆದಿತ್ತ ನಕುಲು ಎದುರುಡೆ ಉಲ್ಲೇರು ಪುದರ್ನ ಬರಪಾಲೆ ಉತ್ತರ ಸರಿಯಾದ ಉಪ್ಪರ್ಲೆವು ತಪ್ಪಾದ ಉಪ್ಪರ್ಲೆವು ಅಂಡ ಪ್ರಯತ್ನ ಮಲ್ಪನೆಟ್ಟದಾಲ ನಮ್ಮ ಸಂಕೋಚ ಮಲ್ಪಡುಂದಿಜ್ಜಿ ಅಂಚದುಪುನಾಗ ಎಸ್ ಬಾರಿ ಪೊರ್ಲ ಗಂಟದ ಆಟಿಡೊಂಜಿ ದಿನಟ್ಟು ನಿಕಲು ಮಾತೆರ್ಲ ಪಾಲ್ಪಡೆತರಕ್ಕ ನಿಕಲ ಮೋಕೆ ಈ ಶ್ರದ್ಧಾ ಭಕ್ತಿ ಇಂಚೆನುಪ್ಪಡು ಈ ಕ್ಷೇತ್ರಡು ನಮ್ಮ ಮಲ್ಪುನಂಚಿನ ಮಾತ ಕೆಲಸ ಅಡ್ಲ ನಿಕಲ ಬೆರಿಸಗಾಯ ಅತ್ಯಗತ್ಯ ಅವರ ಜೋರಾದ ಮಾತ ಅಕ್ಕ ನಕಲಗಲ ಕುಡಾರ ಬಕ್ಕರ ತಾಟಿ ಬೊಟ್ಟೋಡು ಬನದು ತಾಟಿದ ಮಾನದಿಗೆ ಪೊರ್ತುಡು 2 ಬಾಕ್ಸ್ ಒಂಜೆ ಇಲ್ಲ ಡೆಮೋ ಓಕೆ ಅಕೇರಿ ದಂಚು ಬರೋದಿಲ್ಲ 5 ಬಕ್ಕ ನಮ್ಮ ಇನಿತ ಲೇಸುಗ ಪರೋಕ್ಷವಾದ ಪ್ರತ್ಯಕ್ಷವಾದ ಸಹಕಾರ ಮಲ್ದಿನಂಚಿನ ಮಾತ ಗುರು ಹಿರಿಯರಿಗೆ ಬಂಧುಲೆಗೆ ಈ ಪೊರ್ತುಡು ನಮ್ಮ ಚಾವಡಿದ ಪರವಾದ ಧರ್ಮದರ್ಶಿಲ್ನ ಪರವಾದ ಕೂಡ್ದಿ ಭಕ್ತರ್ನ ಪರವಾದ ಉಡಲ್ ಜಿಂಜಿನ ಸೊಲ್ಮೇಲೆನೆ ಸಂದೈತ ಮಲ್ತೊಂದುಲ್ಲ ನಿಕಲ ಬೆರಿಸಗಾಯ ಇಂಚೆನೆ ಎಂಕಲ ಮಿತ್ತು ಉಪ್ಪಡ ಪನೊಂದು ಅಕೇರಿ ದಂಚಿಗೆ ಬರೋದಿಲ್ಲ ಬಹುಶಃ ಸತೀಶ್ ಅಣ್ಣನ ಕೈಟ್ ಬಾರಿ ಪೊರ್ಲ ಗಂಟದ ಮೆನ್ಕುನ ಸೀರೆ ಉಂಡು ಒಂದು ಏರ್ನ ಮಟ್ಟೆಲಿಗೆ ಸೇರ್ನು ಪನ್ಪಿನ ಹೆಂಗ್ ಗೊತ್ತುಜ್ಜಿ ಎಸ್ ಐತ ರೇಟ್ ಪನ್ಪೇರು
ಓಕೆ ಏರ್ ಪೂರ ಪಂತರ್ ತುಲೆ ಏರ್ನ ಕಡೆಕು ಒಂದೊಂದು ಇನಿ ತಿಕ್ಕು ನಂಚನ ಆ ಕ್ಯೂರಿಯಾಸಿಟಿ ಆ ಕುತೂಹಲ ನಮ್ಮ ಓಕೆ ನಿಕುಲ್ ಸೈಲೆಂಟ್ ಗುಳ್ನ ಖಂಡಿತ ಬದಲ ಏನ್ ಪನ್ಪೆ ನಿಕುಲ್ಕಲೆ ಪಾತೇರ್ನಾಂಡ ಯಾನ್ ಪಾತೇರ್ ನಟ ಅರ್ಥ ಇಜ್ಜಿ ಒಂಜ ನಿಕುಲ್ ಪಾತರೋಡು ಇಜ್ಜಿ ಯಾನ್ ಪಾತೇರೋಡು ಜೋಕುಲ್ ಸೈಲೆಂಟ್ ಆದು ಪೋಡು ರೈಟ್ ಪಿನ್ ಡ್ರಾಪ್ ಸೈಲೆಂಟ್ ಸರ್ ಒಂಚೂರು ಮ್ಯೂಸಿಕ್ ಡೌನ್ ಓಕೆ ಸೀರೆಗೊಂದು ಸವಾಲ್ ಪಂಡ ತಪ್ಪ ಒಂದು ಮಸ್ತ್ ಜನ ಅಕ್ಕನಕಲು ಪೂರೆನ ಕೈತಡೆ ಎಂಕಲ ವೆಂಟರ್ನಕಲು ಬೈದಿರು ಸುಧಾಕರಣ ಅಂಚುನೆ ತೇಜು ನಿಕಲ್ ಮನಸ್ಸರ ಬೈದಿನ ಅಂಚುನ ರೇಟನ್ನು ಪಂತರು ಅಕಲು ಬರೆತೇರು ಓಕೆನಾ 4 ಡಿಜಿಟ್ ಬರ್ಪುಣ್ಯಕ್ 4 ಡಿಜಿಟ್ ಓಕೆನಾ ಫಸ್ಟ್ ಡಿಜಿಟ್ ದಾದಾದು ಎನಿವನ್ ಗೆಸ್ ಫಸ್ಟ್ ಡಿಜಿಟ್ The first digit is ಏನೇ ಮೆಂಟರ್ ನಕುಲ್ ಮೊಕುಲ್ ರೆಡ್ಡಿ ಜನ ಉಲ್ಲೇರ್ಗೆಲೆ ಮೂಲ್ ಒಟ್ಟು 5 ಜನ ಬಂತಿರ್ 7 ಜನ ಸರಿಯಾಯಿನ ಉತ್ತರ ಕೊಡ್ತಿರ್ಗೆ 7 ಜನ ತುಲೆ 7 ಜನಟ ಕೂಡ ಆಯ್ಕೆ ಮಲ್ಪಡು ಫಸ್ಟ್ ಡಿಜಿಟ್ ಈಸ್ 3 ಸೆಕೆಂಡ್ ಡಿಜಿಟ್ ಈಸ್ 0 3 0 3 digit is 4 3,045 ಐತ ಸಮೀಪಡು ಐಟ ಕೈತಲುಪ್ಪು ನಂಚುನ ಮಸ್ತು ಜನ ಉತ್ತರ ಸರಿಯಾದ ಉತ್ತರ ಕೊಡ್ತೇವೆ ಐಟ್ ಚೀಟ್ ಬಾರ್ದ ಎಸ್ ಸತೀಶ್ ಅಣ್ಣ ಆ ಚೀಟನ್ನು ತಿರ್ತಬಾರ್ದೊಂದುಲ್ಲೇರು ಪನ್ಪೆ ಒಡೆ ಬರ್ಪಿಂಗ್ ಬಲೆ ಬಾಬಾ ಬಲೆ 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 ತಿರ್ಗಲಿ ದೆಪ್ಪರೆಜ್ಜಿ ಮಗ ಅಂಚು ದೆಪ್ಪರೆಜ್ಜಿ ಬಲೆ ಪೋಸ್ ಕೊರ್ಲೆ ಉಂತಲೆ ದೆಪ್ಪಲೆ ಓಕೆ ಆರ ಆಯ್ಕೆ ಮಲ್ತದ ಸತೀಶ್ ಅಣ್ಣನ ಕೈಟ್ ಕೊರೊಂದುಲ್ಲೇರು ಆರ್ ಓಪನ್ ಮಲ್ತದ ಎಣ್ಣ ಕೈಟ್ ಕೊರ್ಪೇರು ಎಂಚಿನ ಲಕ್ಕಿ ಪರ್ಸನ್ ಮಾರ್ಯಾರು ಶೇ ಏರಾದಪ್ಪು ಮೂಜಿ ಸಾರ ಮೂಜಿ ಸಾರ ಉತ್ತರ ಕೊಡ್ತೀನಿ ಅಕ್ಕಲು ಏರ್ ಬಾರ ಉಲ್ಲಾರು ಹೊರ ಕೈದಾರ್ ಫುಲೆ ಮೂಜಿ ಸಾರ ಐಟ್ ಅಕ್ಕಲ ಮಾತಾರ ಚೀಟ್ ಲಕ್ಕದೊಂದು ಥರ ಬನ್ನಿ ಅತ್ತು ಕೈದಾರ್ ಪರ ಬನ್ನಿ ಪೀತಾಡ್ದ ಅಂಡ ರಾತ್ ಪಕ್ಕಲ್ಲ ಓಕೆ ಏರ್ ಮೂಜಿ ಸಾರ ಉತ್ತರ ಕೊಡ್ತಾರೆ ಕೈದಾರ್ ಫುಲೆ ನಮ್ಮ ಏತ ಮರ್ಕಾತಿ ಎಂದೇ ಅಕಲ ಪೂರೇರ್ನಲ್ಲ ಪುದರ್ ಪಾರ್ದ ನೆಟ್ ಐಟ ಆಯ್ಕೆ ಮಲ್ತದ ಐದಿನಂಚನ ಇನಿತ್ತ ಲಕ್ಕಿ ಪರ್ಸನ್ ಈಸ್ ಯಶವಂತಿ ಅಕ್ಕ ದಯಮಲ್ತದ ಮಿತ್ತ ಮರ್ಗಿಲಿಗೆ ಬರೋಡು ಯಶವಂತ ಅಕ್ಕ ಪೋನಗೊಂಜಿ 3,000 ಅದತ್ತೆ ಒಂಜಿ 500 ಎಣ್ಣಕ್ಕೆ ಸೇಕ ತಲ್ಲಲವೇ ಓಕೆ ಅರೆಗೆ ನಮ್ಮ ಧರ್ಮದರ್ಶುಲು ಇನಿತ ಬಂಪರ್ ಪ್ರೈಸ್ ಬಾರಿ ಪೊರ್ಲ ಗಂಟದಂಚೆ ಸಾರಿ ನಮ್ಮ ಧರ್ಮದರ್ಶುಲು ಅಂಚನೆ ಇನಿತ ಲೇಸ್ಗೆ ಪಾಲ್ ಪಡೆತಿನಂಚಿನ ಓಕೆ ಅರ್ನ ಮಸ್ತ್ ಉದ್ದೊಂಡು ಆಂಡ ಮಾತೆರ್ಲ ಅರೇನ್ ಲೆಪ್ಪುನು ದಾದಂದು ಕೆನ್ನಗ ನಮ್ಮಮ್ಮ ಸೊ ಆರ್ಯ ಮಿತ್ತ ಮರ್ಗೆಲ್ ಬತ್ತದ ಅರ್ನ ಕೈಟ್ ಬಾರಿ ಪೊರ್ಲ ಗಂಟದ ಒಂಜಿ ಸಾರಿನ ಪುಂಜೋಲು ಮಸ್ತ್ ಆಸೆ ಪಡಪನಂಚಿನ ಒಂಜಿ ವಸ್ತು ಒಬ್ಬೊಂದು ಕೆನಗ ಅವು ಸೀರೆ ಅವಿನಿ ಆತೇರ್ಲ 7 ಜನಟ ಆಯ್ಕೆ ಮಲ್ತದ ಯಶವಂತಿ ಅಕ್ಕನ ಮಟ್ಟೆಲ್ಗೆ ಸೇರ್ದಂಡು ಹೊರ ಜೋರಾಯ್ನ ತಾಟಿ ಬಾಕಿ ದಕ್ಕಲಿಗೆ ಏರಿಯಲ್ಲಿ ತಿಕ್ಕದಿಜ್ಜಿದ್ ಪನ್ನದ ನಂಗೆ ಬೇಜಾರು ಬುರ್ಚಿ ಓಕೆ ನಮ್ಮ ಕಲಾವಿದರ ಬೆದ್ರೆ ಈ ಕೂಟದ ಉಮೇಶ್ ಮಿಜಾರ್ ಬಕ್ಕ ಕೂಟದ ಕಲ್ಲು ದಯಮಲ್ತದ ಮಿತ್ತ ಮಾರ್ಗೆಲ್ ಬರೋಡು ಸಂಗೀತ ಒದಗದ ನಂಚಿನ ಶ್ರೀನಾಥ್ ಮೂಡಬೆದ್ರೆ ಅಂಜನೆ ನಿತಿನ್ ತುಂಬೆ ಉಮೇಶ್ ಮಿಜಾರ್ ಲಕ್ಷ್ಮೀಶ ಗಂಜಿಮಠ ಹರೀಶ್ ಚಂದ್ರ ಪರಡಿ ಆಯ್ತು ಒಟ್ಟಿಗೆ ಗಾಳಿಪಟ್ಟ ಹರೀಶ್ ಕಡಂದಲೆ ದಯಮಲ್ತದ ಮಿತ್ತ ಮಾರ್ಗೆಲ್ ಬರೋಡು ಕಲಾವಿದರಿಗೆ ಶಾಲು ಪದ್ಧತಿ ಗೌರವ ಸಂದಾಯ್ತ ಮಲ್ತೊಂದುಲ್ಲೇರು ನಮ್ಮ ಧರ್ಮದರ್ಶುಲೈನ ಸತೀಶ್ ಪೂಜಾರಿ ಬಂದಲ್ಲ ಬಹುಶಃ ಈ ಕ್ಷೇತ್ರ
ಬತ್ತದ ಎಂಕ್ಲೆಗ್ ಸುರುತ ಅವಕಾಶ ತೆಗೆದು ಖಂಡಿತವಾದಲ ಜನಕಲೇನ ಒಂಜಿ ತೆಲುಪನಂಚಿನ ಸೌಭಾಗ್ಯ ಸತೀಶ್ ಅಣ್ಣೆ ಉಮೇಶ್ ಮಿಜಾರ್ ಕೂಟಗ ಪನಗ ಆ ಕೂಟದ ಎಲ್ಲ ಯಾನ್ಲ ಒಂಜಿ ಸಕ್ರಿಯ ಕಲಾವಿದೆ ಸೊ ನಿಕಲ್ನ ತಾಟಿ ಯಾನ್ಲಗೇನು ಎಂಕ್ಲು ಬೋಡು ದಯಪನಗ ಆ ಕೂಟದ ಏನೇನು ಅವು ಎನ್ನ ಫ್ಯಾಮಿಲಿ ಸೊ ದಯಮಲ್ತದ ಮಾತ ಕಲಾವಿದರು ಮಿತ್ತ ಮರ್ಗೆಲ್ಡು ವಾಲಗಾವಡು ಉಮೇಶ್ ಮಿಜಾರ್ ಅಂಚನೆ ಲಕ್ಷ್ಮೀಶ ಗಂಜಿಮಠ ಹರೀಶ್ ಚಂದ್ರ ಪೆರಾಡಿ ನಿತಿನ್ ತುಂಬೆ ಗಾಳಿಪಟ್ಟ ಹರೀಶ್ ಕಡಂದಲೆ ಎಂಕ್ಲೆಗ್ ನಿರ್ದೇಶನ ಕೊರ್ಪಿನಾರು ಸಂಗೀತ ನಿರ್ದೇಶನ ಒದಗದಿನಾರು ಎಂಗಲ ತಂಡದ ಸಂಗೀತ ನಿರ್ದೇಶಕೆ ಶ್ರೀನಾಥ್ ಮೂಡಬಿದ್ರೆ ಆರ್ಲ ಮಿತ್ತ ಮರ್ಗೆಲ್ಡು ವಾಲಗಾವಡು ಮಾತ ಕಲಾವಿದರೆಗ್ಲ ಹೊರ ಜೋರಾಯಿನ ಕೈತಾಟಿ ನಮ್ಮಮ್ಮ ಆವಾಗದಿಂದ ನೀವು ನೋಡ್ತಾ ಇದ್ರಲ್ಲ ಆ ಸಾರಿ ಚೇಂಜ್ ಮಾಡಿದಂತ ವ್ಯಕ್ತಿ ಇಲ್ಲೇ ಇದ್ದಾರೆ. ಆಗ ಹುಡುಗಿ ಇದ್ರು, ಈಗ ಹುಡುಗನಾಗಿ ಮೇಲೆ ವೇದಿಕೆ ಮೇಲೆ ಬಂದಿದ್ದಾರೆ. ಎಸ್ ಕುಡಂಜಿ ಲೇಡಿ ಪಾಡ್ದಿನಾರು ಮೇರ್ ಕೆಲವರು ಎಕಡೆ 60 ಕುಲ್ನಾಗ ಗುಂಗೂರ್ಗು ಜಲ್ದೈತಿ ಅವೊಂಚೂರು ಕೆಬಿಕ್ ಬೂರ್ನೆ ಕಡೆ ಏರು ಅಲ್ಪ ಪಂಡೇರು ಅವು ಲಕ್ಷ್ಮೀಶ್ ಗಂಜಿ ಮಠ ದಯಮಲ್ತದ ಸತೀಶ್ ಅಣ್ಣೆ ಅಕ್ಲೆಗ್ ಶಾಲನು ಪಾಡ್ದು ಗೌರವ ಸಂದಾಯ್ತ ಮಲ್ಪಡು. ಬಹುಶಃ ಈ ಒಂಜಿ ವ್ಯಕ್ತಿ ಪನ್ನೊಂಡ ಮೇರ್ ಓಕೆ ಎಂಗಲ ಕೂಟದ ಸಕ್ರಿಯ ಕಲಾವಿದೆ. ಬಹುಶಃ ಡೈಲಾಗ್ ಅತ್ತ ಅರ್ನ ಮ್ಯಾನರಿಸಮ್ ತಲುಪದ ಒಂಚಿನ ಎಂಗಲ ಗಾಳಿಪಟ್ಟ ಹರೀಶ್ ಕಡಂದಲೆ ಪಂಡ ಈ ವ್ಯಕ್ತಿ. ಸೊ ಅರೆಗ ಸಾಲು ಪದ್ಧತಿ ಅಂಚನೆ ಲಕ್ಷ್ಮೀಶ್ ಗಂಜಿಮಠ ಶ್ರೀನಾಥ್ ಮುಡಬೆದ್ರೆ ಉಮೇಶ್ ಮಿಜಾರ್ ಹರಿಶ್ಚಂದ್ರ ಬೆರಡಿ ನಿತಿನ್ ತುಂಬೆ ಎಂಗಲ್ಲ ಸಕ್ರಿಯ ಸಾಧಾರಣ ನಮ್ಮ ಊರುಡ ತಂದೆ ಪರವೂರುಡ್ಲ ಯಶಸ್ವಿ ಕಾರ್ಯಕ್ರಮ ಪಣ್ಣಗ ಮಸ್ಕತ್ ಬ್ಯಾರಿನ್ ಕುವೈಟ್ ದುಬೈ ಅಬುದಾಬಿ ಇಂಚಿನೆ ಮಸ್ತ್ ಕೋಡಿಲೆಡ್ ಏಲ್ ಕಡಲ ಆಪುಡೆಟ್ ಬೋದು ಕಾರ್ಯಕ್ರಮ ಕೊರದು ಜನಕಲ್ನ ಪ್ರಶಂಸೆಗೆ ಪಾತ್ರ ಆತಿನ ಕೂಟ ಎಂಗಲ್ಲ ಉಮೇಶ್ ಮಿಜಾರ್ ಸಾರಥ್ಯದ ತೆಲಿಕದ ಗೊಂಚೇಲ್ ಆ ಯಜ್ಞ ಸುರಾಯಿ ನಡೆದಿಂಚಿ ನಿರಂತರವಾದ ಇನಾಮು ಪಡೆದು ಸಾಧಾರಣ 1000 ಜಾಸ್ತಿ ಕಾರ್ಯಕ್ರಮ ಕೊಡ್ತೀನಿ ನನ್ನ ಪೆರ್ಮೆದ ಕೂಟ ಪಂಡ ತಪ್ಪ ಒಂದು ಅವು ಉಮೇಶ್ ಮಿಜಾರ್ ತಂಡದ ತೆಲಿಕೆದ ಗೊಂಚೇಲ್ ಸೊಲ್ಮೇಲೆನೆ ಸಂದಾಯ್ತ ಮಲ್ತೊಂದುಲ್ಲ ಸೊಲ್ಮೇಲು ಮಾತ ಕಲಾವಿದರಿಗಳ ಸೊಲ್ಮೇಲೆನೆ ಸಂದಾಯ್ತ ಮಲ್ತೊಂದುಲ್ಲ ಫ್ರೂಟ್ಸ್ ದಿಲೆ ಒರೇ ದಿನ ಚಾನ್ಲಾರ್ ಓಕೆ ಅತಿಥಿ ಪೇಪರ್ದ ಪತ್ರಕರ್ತರ ಬಾಲಕೃಷ್ಣ ಬಂದಲೆ ದಯಮಲ್ತದ ಮಿತ್ತ ಮರ್ಗಿಲ್ ಬರೋಡು ಬಾಲಕೃಷ್ಣ ಬಂದಲೆ ಇನಿತ ಕಾರ್ಯಕ್ರಮಡು ಒಡೆಗೆ ಪಾಪಿನಿ ಮುಂತಲೆ ಆಕ್ಲೆ ತಿಕ್ಕನ ಆಲ್ತ ಪಿದಾಡ್ರೆ ಸುರು ಏಯ್ ಸಬಾಸ್ ಅಕೇರಿ ಮುಟ್ಟ ಇತ್ತಿನ ಅಕ್ಲೆಗೆ V4 ದಕಲ ಲೆಕ್ಕಡು ಬಾರಿ ಪೊರ್ಲಗಂಟ ದೊಂಜಿನ ಮುಂಡು ಓಕೆ ಚಾಪರ್ಕ ತಂಡದ ಸಕ್ರಿಯ ಕಲಾವಿದೆ ಬಹುಶಃ ನಂಗೆ ಮಾತೇರಗಳ ಚಿರಪರಿಚಿತರು ತಿಮ್ಮಪ್ಪ ಕುಲಾಲ್ ದಯಮಲ್ತದ ಮಿತ್ತ ಮರ್ಗೆಲ್ ಬರೋಡು ತಿಮ್ಮಪ್ಪ ಕುಲಾಲ್ ಅಂಚನೆ ಇನಿತ ಸಭಾ ಕಾರ್ಯಕ್ರಮದ ಬೊರ್ಲಗಂಟದ ಲೇಸುನ ನಿರೂಪಣೆ ಮಲ್ದಿನಾರು ಎನ್ನ ಆಪ್ತ ಮಿತ್ರ ಪಂಡ ತಪ್ಪ ಒಂದು ವಿಜೆ ಲಕ್ಷ್ಮೀ ಸುವರ್ಣ ನನ್ನ ದುಮ್ಮು ಬರ್ಪಿನಂಚಿನ ಸಿನಿಮರು ಖಳನಾಯಕನ ಪಾತ್ರಡು ಮಿನ್ಕರೊಲ್ಲೆರು ನಿಕಲ್ನ ಆಶೀರ್ವಾದ ಈ ಕಲಾವಿದನ ಮಿತ್ತಲುಪ್ಪಾಡು ಬಹುಶಃ ಒಂಜಿ ಲೇಸುಗೆ ಬಂದಾಗ ನಮ್ಮ ತುಳುನಾಡು ನೆನಪನ ಚೌಕಟ್ಟಲೆಗೆ ಸಂಬಂಧಪಟ್ಟ ಆದ್ಯ ಬೈದೇರು ಆ ಮುಂಡು ಬಕ ಪಂಚೆಡು ತುಳುನಾಡದ ಗರುಡೆ ಪಂಡ ತಪ್ಪ ಒಂದು ನಮ್ಮ ವಿಜೆ ಲಕ್ಷ್ಮೀ ಸುವರ್ಣ ಸೊಲ್ಮೆಲು ಅರ್ಜುನೆ ಇಡವರ ಮಟ್ಟ ಈ ಒಂದು ಕಾರ್ಯಕ್ರಮ ಪುರ್ಲುಕೂಟ ಜೊತಿನ ನಿರೂಪಕೆ ಮಿಮಿಕ್ರಿ ಕಲಾವಿದೆ ಚಿತ್ರನಟೆ ಮಿಮಿಕ್ರಿ ಶರಣ್ ಕೈಕಂಬ ಮೇರೆಗಲ ಶಾಲು ಅಂಚನೆ ನೆಂಪುದ ಕಾಣಿಕೆದ ಬುರುಟು ಹೊರಗಲ ಕ್ಷೇತ್ರದ ಪರವಾದ ಮಾನದಿಗೆ ಮತ್ತೊಂದಿಲ್ಲ ಸೊಲ್ಮೆಲು ఆయన ఆయన పండే ఎన్న ఆయన పండే ఎంకల్ కై దిక్కదు కైతు సులో పడాయి జంకల్ ఓకే ಓಕೆ ನಂಗೆ ನೇರ ಪ್ರಸಾರನ ಒದಗಾದಿನಂಚಿನ ರೆಡ್ ಛಾಯಾಗ್ರಾಹಕರನಕಲೊಟ್ಟು ನಮ್ಮಲ್ಲಿ ದಯಮಲ್ತದ ಹಾಕಲು ಮಿತ್ತ ಮರ್ಗಿಲ್ಗೆ ಬರಡು V4 ತಾಂತ್ರಿಕ ವರ್ಗದಕಲು ಏರಂಡಲಪ್ಪನ ವರಿ ಧನು ದಯಮಲ್ತದ ಮಿತ್ತ ಮರ್ಗಿಲ್ಗೆ ಬರಡು ಅರೆಗೆ ಶಾಲು ಪದ್ಧತದ ಸ್ಮರಣಿಕೆನ ಕೊರದದ್ದು ಧನು ಅಂಜನೆ ನೇರ ಪ್ರಸಾರ ಬದಕ ದಿನಕಲು V4 ದಕಲು ಐತೊಟ್ಟಿಗೆ ನಮ್ಮ ಛಾಯಾಗ್ರಾಹಕರು ಲೇರು ಪ್ರವೀಣ್ ಅನ್ನೆ ಆರ್ಲ ಮಿತ್ತ ಮರ್ಗಿಲ್ಗೆ ಬರೋಡು ಪ್ರವೀಣ್ ಅನ್ನೆ ದಯಮಲ್ತದ ಮಿತ್ತ ಮರ್ಗಿಲ್ಗೆ ಬರೋಡು ಪ್ರವೀಣ್ ಅನ್ನೆ ಒಂದು ನಿಮಿಷ
ಎಸ್ ಪ್ರವೀಣನ್ನೇ ಇನ್ನಿತ ಕಾಂಡೇಡ್ದು ಬಯ್ಯ ಮುಟ್ಟದ ಸಭಾ ಕಾರ್ಯಕ್ರಮ ಆದುಪ್ಪು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆದುಪ್ಪು ಬಚ್ಚಲಿಜ್ಜೆಂದ ಶ್ರದ್ಧಾ ಭಕ್ತಿಡ್ ಅರ್ನ ಛಾಯಾಗ್ರಹಣ ಮೂಲಕನ ನಂಗೆ ಕೈತಲಾಯ್ನಾರು ಪ್ರವೀಣನ್ನೇಗಲ ಈ ಪೊರ್ತುಡು ನೆಂಪುರು ಕಾಣಿಕೆಯನ್ನು ಕೊಡ್ದು ಸೊಲ್ಮೇಲಿನ ಸಂತಾಯ್ತ ಮಲ್ತೊಂದುಲ್ಲ ಓಕೆ ಇಡೆಗೆ ಇನ್ನಿತ ಓಕೆ ಓಕೆ ಇನ್ನಿತ ಈ ವೇದಿಕೆನ ನಿರ್ಮಾಣ ಮಲ್ದಿನಾರು ಕಲಾವಿದೆಲ ಪಂಡ ತಪ್ಪ ಒಂದು ರಂಗಭೂಮಿಡ್ಲ ಅಂಚನೆ ಚಲನಚಿತ್ರಡ್ಲ ಚಾತುರ್ಪು ಮೂಡಾಯಿನಾರು ನಮ್ಮ ಜೂನಿಯರ್ ಚಿಕ್ಕಣ್ಣ ಹರೀಶ್ ಆಚಾರ್ಯ ದಯಮಲ್ತದ ಮಿತ್ತ ಮರ್ಗಿಲ್ಗೆ ಬರೋಡು ಹರೀಶ್ ಆಚಾರ್ಯ ಅರೆಗ್ಲ ಈ ಪೊರ್ತುಡು ಬಾರಿ ಪುರ್ಲ ಗಂಟದ ವೇದಿಕೆನ ನಿರ್ಮಾಣ ಮಲ್ತು ಕೊಡ್ತಾರೆ ಹರೀಶ್ ಅಣ್ಣ ಕಲೆಕ್ ಬೆಲೆಗಟ್ಟರ ಒಂದಿಗೆ ಅಂಚಿನ ಮಾಮಲ್ಲ ಕಲಾವಿದೆ ನಮ್ಮ ಹರೀಶಣ್ಣಗ್ಲ ಈ ಪುರ್ತುಡು ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದು ಓಕೆ ಧ್ವನಿವರ್ಧಕ ಸ್ವರಬಕ್ಕ ಬುಲ್ಪುನ್ ಒದಗದಿನಾರು ಚೇತನ್ ದಯಮಲ್ತದ ಮಿತ್ತ ಮರ್ಗಿಲ್ಗೆ ಬರಡು ಚೇತು ದಯಮಲ್ತದ ಮಿತ್ತ ಮರ್ಗಿಲ್ಗೆ ಬರಡು ಜಯಂತ್ ಓಕೆ ಐತೊಟ್ಟಿಗೆ ಜಯಂತ್ ಅಣ್ಣೆ ಮಿತ್ತ ಮರ್ಗಿಲ್ಗೆ ಬಲ್ಲಿ ಬಾರಿ ಪೊರ್ಲ ಗಂಟೆ ನಿಜವಾದ ಅರೆಗೆ ಮಾತೆರ್ಲ ಕೈ ತಾಟಿ ಬಿಟ್ಟೋಡು ದಯ ಪನ್ನಗ ನಿರಂತರವಾದ ಕಾಂಡೇರ್ದು ಬಯ್ಯ ಮುಟ್ಟ ಎಂಗೊಲ್ ಪನ್ಪುನಂಚಿನ ಆ ಪಾತ್ರ ನಿಕಲ ಮನಸ್ಸು ಮುಟ್ಟೋಡಂದ ಕಾರಣಕರ್ತೆರ ಅಪಿನಿ ಅವ್ ಸೌಂಡ್ ಇಂಜಿನಿಯರ್ ಅರೆಗ್ಲೆ ಈ ಪೊರ್ತುಡು ನಮ್ಮ ಧರ್ಮದರ್ಶಿಲು ಸತೀಶ್ ಅಣ್ಣೆ ಶಾಲುನು ಪೊದೆತ್ತದು ಗೌರವ ಸಂದಾಯ್ತ ಮಲ್ಪಡು ಅರೆಗ್ಲ ಈ ಪೊರ್ತುಡು ಶಾಲನು ಪೊದೆತ್ತದು ಸ್ಮರಣಿಕೆಯನ್ನು ಕೊಡ್ದು ಗೌರವ ಸಂದಾಯ್ತ ಮಲ್ತೊಂದುಲ್ಲೇರು ಸೊಲ್ಮೇಲು ಸೊ ಇನ್ನಿತ ಲೇಸ್ಗ್ ಪ್ರತ್ಯಕ್ಷ ಅಂಚನೆ ಪರೋಕ್ಷವಾದ ಸಹಕಾರ ಮಲ್ದಿನಂಚಿನ ಮಾತ ಮಾನೇರೆಗ್ಲ ಈ ಪೊರ್ತುಡು ಉಡಲ್ ಜಿಂಜಿನ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದು ಪರಮ ಪವಿತ್ರ ಕ್ಷೇತ್ರ ನಂಗೆ ಮಾತೆರೆಗಳು ಗೊತ್ತುಂಡು ಶ್ರೀಮಂತ ರಾಜಗೊಳಿಗ ಕ್ಷೇತ್ರ ಮೂಡು ಮನೆ ಗೊತ್ತು ಬಂದಲೆ ಅಜ್ಜನ ದಯ ಮಾತೆರ್ನಲ್ಲ ಮಿತ್ತು ಪಡ್ಕೊಂಡೊಂದು ಪಾತೆರ್ಗ ಚುಕ್ಕೆದಿ ಒಂದುಲ್ಲೆ ಸರ್ವೇ ಜನ ಸುಖಿನು ಭವಂತು ಥ್ಯಾಂಕ್ ಯು ಒನ್ ಅಂಡ್ ಆಲ್ ಓಕೆ ದಯಮಲ್ತದು ಒಂದು ದಿನಕಲು ಜಾತಿ ಧರ್ಮ ಒವೆ ಇತ್ತು ನಂಡಲ ನಮ್ಮ ಈ ದೇಶದ ಸತ್ಪ್ರಜೆಗಳು ಸೊ ರಾಷ್ಟ್ರಗೀತೆದ ಒಟ್ಟಿಗೆ ನಮ್ಮ ಈ ಲೇಸನ್ನು ಮುಗಿತೊಂದಿಲ್ಲ बोलो भारत माता की सब ಸುಧಾಕರ್ ಹರೀಶ್ ಸುಧಾಕರ್ ಹರೀಶ್